ಕಂಬಳ ಸಮಿತಿದ ತೀರ್ಪುಗಾರನ ಸಂಚಾಲಕರು, ತೀರ್ಪುಗಾರನಿಗೆ ಸುತ ವಿಜಯ್ ಕುಮಾರ್ ಜೈನ್ ಕಂಗಿನ ಮನೆ ಈ ಪೊರ್ತುಡು ಪಾಲ್ಪಡ್ತಾರೆ. ಸಿದ್ದಕಟ್ಟ ಕೊಡಂಗಿದ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿ ಬರವಾದ ಸೇರ್ದಿನ ಎಲ್ಲ ನಿಜಮಂಡಲ ಬರವಾದ ಆತ್ಮೀಯವಾದ ಸ್ವಾಗತ ಮಂತಂದಿಲ್ಲ. ಅಂಚನೆ ಹಿರಿಯ ಬರವಣಿಗೆಗಾರರು ಸೋತ ನಗರಿ ಶಂಕರ್ ಶೆಟ್ರು ಈ ಪೊರ್ತುಡು ಪಾಲ್ಪಡ್ತಾರೆ. ಅರೆಲ್ಲ ಈ ಪೊರ್ತುಡು ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತ ಬರವಾದ ಎಲ್ಲ ನಿಜಮಂಡಲ ಬರವಾದ ಆತ್ಮೀಯವಾದ ಸ್ವಾಗತ ಮಂತಂದಿಲ್ಲ. ಅಂಚನೆ ನವಡಪ್ಪ ತಿರೋರಿ ಬರವಣಿಗೆಗಾರೆ ಸೂತ ದಿನೇಶ್ ಕಟ್ಟೆಪದವು ಆರ್ಲಾ ಈ ಪೊರ್ತುಡು ಪಾಲ್ಪಡ್ತಾರೆ. ಅರೆಲ್ಲ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಸಮೇತ ಬರದ ಆತ್ಮವಾದ ಸ್ವಾಗತ ಮತ್ತೊಂದುಲ್ಲ. ಅಂಚನೆ ಶ್ರೀತ ವಿಲಾಸ್ ಜೈನ್ ಮಂಗಳೂರು ಉಂಬೇರ್ಲ ಈ ಪೊರ್ತುಡು ಪಾಲ್ಪಡ್ತಾರೆ. ಶ್ರೀತ ವಿಲಾಸ್ ಜೈನ್ ರೇನೆ ವೀರ ವಿಕ್ರಮ ಜೋಡುಕರೆ ಕಮಲ ಸಮೇತ ಬರೋದನ್ನ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಣ್ಣ, ನಾಯರ್ದ ಯಜಮಾನರಾಗ ಗಮನಿಸಲಿ, ನಾಯರ್ದ ಎಲ್ಲಿ ವಿಭಾಗದ ಯಜಮಾನರಾಗ ಗಮನಿಸಲಣ್ಣ. ಹರೆತ ಉದಿಪನ ಆತಂದು ಒಂದೇ ಒಂಜಿ ಪಾಲ್ದ ಪಾಲ್ ದಾಕಲ್ ಕಟ್ನ ತೋಜಿ ಮಾತೆರ್ಲ ಒರ್ಮರೆ ಗಂಟೆದೊಳಗೆ ಕಡಿತಾರದ ಬರಡು. ಒರ್ಮರೆ ಗಂಟೆದ ಬೊಕ್ಕ ಕಟದ ಬತ್ತಾರಂಡ ಗೇಟ್ ದಲ್ಪ ಬೊಕ್ಪಾದನಿಗೆ ಗಿಡನ ಬರಡು. ಐಕೆ ಅವಕಾಶ ಮಂತ ಕೊರಂದೆ ಮಾತೆರ್ಲ ಒಟ್ಟಿಗೆನೆ ಬರ್ತದೆ. ನಾಯರ್ದಲ್ಲಿ ಜಪ್ಪನೊಂಜಿ ಪೊರ್ಲುಣ್ಣ ಮತ್ತು ಓಡು ಅಂಚಾದಿಪ ಮಾತೆರ್ಲ ಒರ್ಮರೆ ಗಂಟೆದೊಳಗೆ ಬಾಡಣ್ಣ, ಸಾಕಾರ ಕೊರೋಡ್ ನಿಕ್ಲಿ. ಅಂಚನೆ ನನರೇ ತೀರ್ಪುಗಾರ ಹಿರಿಯಾರು ಶ್ವೇತ ವೇಣೂರು ಕಜೆ ಮಾವೀರ್ ಜೈನ್ರ ಈ ಪೊರ್ತುಡು ಪಾಲ್ಪಡ್ತಾರೆ. ಅದೆಲ್ಲ ವೀರ ವಿಕ್ರಮ ಜೋಡುಕರೆ ಕಮಲ ಸಮೇತ ಬರವಾದು ಇರ್ಲಿನ ಯಜಮಾನರ ಸಮೇತ ಪರ ಇರ್ಲಿನ ಯಜಮಾನರ ಪರವಾದ ಸಮಸ್ತ ಕಮಲ ಅಭಿನಕಲ ಪರವಾದ ಆತ್ಮೀಯವಾದ ಈ ಒಂದು ಕಮಲ ಕೂಟకు ಸ್ವಾಗತ ಮಂತೊಂದುಲ್ಲ. ಸಮಯದ ಸರಿಯಾದ ಬಾರಿ ಪೊರ್ಲುಡು ಕಂಬಳನ ಉದ್ಘಾಟನೆ ಮಾಡಿದ್ದು ಉದ್ಘಾಟಕರಾದ ಪ್ರಕಾಶ್ ಆಚಾರ್ಯ, ಅಂಜನೆ ಗೌರವಾನ್ವಿತ ಅತಿಥಿಗಳು. ಕಂಬಳ ಸಮಿತಿಯ ಅಧ್ಯಕ್ಷರು, ಪದಾಧಿಕಾರಿಗಳಾದ ವಿಕ್ರಮ ಕರೆಕ್ಟ್ ವೀರ ಕರೆಕ್ಟ್ ಜತದ ವಿಕ್ರಮ ಕರೆಕ್ಟ್ ಮೆತ್ತ ಬರೋದಲ್ಲಿ. ಅವಳು ಮಾರ್ಗದ ಬರಿತು ಗಾಡಿ ದಿನಗಳು ಗಮನಿಸೋಡನ್ನ. A 19 EX 1864 ಒಂಜಿ ಆಕ್ಟಿವ್ ಗಾಡಿ ಇದು ಬಾರಿ ತೊಂದರೆ ಒಂದೊಂಡಿಗೆ ಆಯ್ತ. ಮಾಲಕೀರ್ನಕುಲು ಆ ಗಾಡಿನ ಬೇತ ಜಾಗಡು ಅಂತ ಅದು ಅಲ್ಪ ದಾಲ ತೊಂದರೆ ಒಂದಂಗೆ ಗಮನಿಸೋಡು. ಬೊಕ್ಕೊಂಜಿ ಪಿಕಪ್ ಕೆ 14 13 91 07, K 14 B 91 07 pickup ಗಾಡಿ. ಬೊಕ್ಕೊಂಜಿ ಎಲೆಕ್ಟ್ರಿಕಲ್ ಗಾಡಿ ಕೆ 19 ಎಚ್ ಎಲ್ 49 80. ಬೊಕ್ಕೊಂಜಿ ಆಕ್ಟಿವ್ ಗಾಡಿ ಕೆ 19 ಎಚ್ ಎಫ್ 32 75 ಐದು. ಬೊಕ್ಕೊಂಜಿ ಆಕ್ಟಿವ್ ಗಾಡಿ ಕೆ 21 93 23. ಬೊಕ್ಕೊಂಜಿ ಬೈಕ್ MH 04 CN 542. ಈತ ಗಾಡಿ ದಕಲು ನಿಕಲು ಅಲ್ಪ ಗಾಡಿನ ತೆರವು ಮಲ್ತದು ಎಂಕ್ಲೆಗ್ ಪಾರ್ಕಿಂಗ್ ವ್ಯವಸ್ಥೆ ಮಲ್ಪೆರ ಸಹಕಾರ ಮಲ್ಪೊಡ್ನಿಗೆಲ್ಲ ವಿನಂತಿ ಮಲ್ತೊಂದುಲ್ಲ. ಎರಡನೇ ವರ್ಷದ ಈ ಕಂಬಳಕೂಟಕ್ಕೆ ಆಗಮಿಸಿದಂತಹ ಅನುವಂಶೀಯ ಆಡಳಿತ ಮುಕ್ತೇಶ್ವರು ಆದಂತಹ ಕುಡುಂಬೂರು ಗುತ್ತು ಇದರ ಗುತ್ತಿನಾರ್ ಜಯರಾಮ್ ಶೆಟ್ಟಿ ಅವರು ನಮ್ಮೊಟ್ಟಿಗಿದ್ದಾರೆ. ಇವರನ್ನು ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ಹಲೋ, ಎರಡನೇ ವರ್ಷದ ಸಿದ್ದಕಟ್ಟೆ ಕೊಡಂಗಿ ನಡಪರಂಚಿನ ವೀರವಿಕ್ರಮ ಜೋಡುಕರೆ ಕಮಲಕೂಟಕ್ಕೆ ಆಗಮಿಸ ನೆಂಚಿನ ನಾಯರ್ದ ಎಲ್ಲಿರಲಿನ ಯಶಮಾರನಗಲಿಗೆ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವರನ ಆಶೀರ್ವಾದನಕ್ಕೇನೊಂದು 9:30 ಗಂಟೆಗೆ ಸರಿಯಾದ, 9:30 ಗಂಟೆಗೆ ಸರಿಯಾದ ನಾಬೆರ್ದ ಎಲ್ಲಿರಲಿನಗಲಿ ಕರೆಗೆ ಜಪ್ಪರ ತಯಾರಾದ ಬರಡು. 9:30 ಹಿಡಿದು 10 ಗಂಟೆದಲ್ಲ ಏರ್ ಮಾತ ಮಂಜಟ್ಟು ಹಿಡಿಪರ ಅಗಲಿಗೆ ಮಾತ್ರ ಕರೆಗೆ ಜಪ್ಪರ ಅವಕಾಶ ಇಪ್ಪುನಣ್ಣ. ಅವತ್ತನ ನೇರವಾದ ನಿಗಲಿ ಚಾನ್ಸ್ಗೆ ಗಿಡ ಹೊಡಪಡು ದೇದಿದ್ದು ನಾವೆರದ ಎಲ್ಲರನಾಗಲಿ ಗಮನಿಸಲೆ. ಜತ್ತಿ ಸುತ್ತು ಗಿಡ ವರ್ಲಜ್ಜಿ, ನೇರವಾದ ಚಾನ್ಸ್ಗೆ ಗಿಡ ಜತ್ತಿ ಸುತ್ತು ಗಿಡ ಹೊಡೆದು ಮನಸ್ಸಿತ್ನಾಗಲಿ. 9:30 ಗಂಟೆಗೆ ಒರ್ಮ ಗಂಟೆಲ 20 ನಿಮಿಷ ಅಂಡ್ ಒರ್ಮ ಗಂಟೆಲ 30 ನಿಮಿಷಕ್ಕೂ ಮಂಜೆಡ್ದಲ್ ಪೈಪೊಡು. 10 ಗಂಟೆ ಹಿಡ್ದು 1 ಮಿನಿಟ್ ಹಿಡ್ದು ಬೊಕ್ಕ ಬತ್ತಂಡಲ್ಲ ಮಂಜೆಡ್ದಡೆ ಬರೋಡು ನಿಜ್ಜಿ. ನೇರವಾದ ನಿಗಲಿ ಚಾನ್ಸ್ ಗಿಡವರ್ನಿ ಗೇಟ್ದಡೆ ಪೋಡು. ದೇದೀದ ನಿಗಲಿ ಗಮನಿಸೋಡಣ್ಣ. ಒಂದು ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿ ಕೊಡಂಗೆ ಕಂಬಳ ಸಮಿತಿ ಮರದನಂಚಿನ ತೀರ್ಮಾನ. ಅಂಚನೆ ಈ ವರ್ಷದ ಹೆಚ್ಚಿನ ಕಂಬಳಡ್ಲ ಒಂಜಿ ಟೈಮರ್ನ ಫಿಕ್ಸ್ ಮಲ್ದ. ಆ ಟೈಮರ್ ಜಪ್ಪರ ಸುರು ಆಯಿನ ಹಿಡ್ದು 30 ನಿಮಿಷದಲ್ಲೇ ಎರ್ಲು ಮಂಜಿಡ್ದಲ್ಪ ಇಪ್ಪೊಡೆ. ಅವು ಇಜ್ಜಿಂದ ಅಣ್ಣ ನೇರವಾದ ನಿಗಲಿ ಚಾನ್ಸಿಗೆ ಗಿಡ ಒಡು ಪನ್ನಂಚಿನ ತೀರ್ಮಾನನ ಕಂಬಳ ಸಮಿತಿಯಾಗಲಿ ಮಂದಿರೆ. ನಿಕ್ ಮಾತೆರ್ಲ ಪೊರ್ಲುದ ಸಹಕಾರ ಕೊರಡು. ಕಂಬಳ ಒಂಜಿ ನಿಯಮಿತ ಸಮಯದ ಮುಗ್ಯೋಡು, ಕಂಬಳಡೆ ಒಂಜಿ ನಿಯಮ ಪಾಲನೆ ಅವಡು, ಕಂಬಳಲ ಒಂಜಿ ಪೊರ್ಲುದ ಕೂಟ ಅವಡು, ಕಂಬಳಡು ಭಾಗವಹಿಸಬನಗಲಿ ಶಿಸ್ತಿಗೆ ಒಳಪಡಿಸವನೋಡು. ಈ ಕಂಬಳ ಸುಧಾರಣೆ ಆಪನಲ್ಪ ನಿಗಲ ಮಾತೆರ್ನ ಪೊರ್ಲುದ ಸಹಕಾರನ ಕೇರೊಂದು. 10:30 ಗಂಟೆಗೆ ಸರಿಯಾದ ಮಂಜುಡ್ದಡಿ ಕರೆಗೆ ಜಪ್ಪರ ಬರಡು. 9:30 ಗಂಟೆಗೆ ಸರಿಯಾದ 9:30 ಗಂಟೆ ಹಿಡಿದು 10 ಗಂಟೆ ಮುಟ್ಟ ಮಾತ್ರ ಮಂಜೊಟ್ಟೆಡೆ ಜಪ್ಪನಂಚಿನ ಅವಕಾಶ. ಆ ನಂತರ ಒವೇ ಕಾರಣಗಳ ಮಂಜೊಟ್ಟೆಡೆ ಜಪ್ಪರ ಅವಕಾಶ ಇಜ್ಜಿ. ನೇರವಾದ ಪಾಸ್ 19 ನಿಗಲಿ ಚಾನ್ಸಿಗೆ ಗಿಡ ಒಂದು ಬರಡು. ದಯದೀರ್ ಗಮನಿಸಲೇ ಇರ್ಲೇನೆ ಕಟ್ಟದನಾಗಲಿ ತಯಾರಾತ್ನಾಗಲಿ ಬಲೆ. ಈ ಪೊರ್ತುಂಡು ಮಾಡಪ್ಪ ಕಂಬಳ ಸಮಿತಿಯ ತೀರ್ಪುಗಾರರಾಯಿನ ಸತೀಶ್ ಹೊಸ್ಮಾರು ನಮ್ಮಡಪ್ಪ ಜೊತೆ ಒಂದುಲ್ಲೇರೆ. ಶ್ರೀಯುತ ಹೊಸ್ಮಾರ್ ಸತೀಶರಿಗೆ ಸಮಸ್ತ ಕಂಬಳ ಅಭಿಮಾನ ಪರ್ವದ ಆತ್ಮೀಯವಾದ ಸ್ವಾಗತ ಮಲ್ದನು. ಆಡ ವಿಜಯನ್ನ ಏನಿತ ಈ ಕಂಬಳ ಕೂಟೋಡು ಅಜಯ್ ಶೆಟ್ರು, ವಿಜಯ್ ಶೆಟ್ರು, ಭಾಸ್ಕರ್ ಶೆಟ್ರು, ದೀಪಕ್ ಶೆಟ್ರು 4 ಜನಲ ಎಂಗಲ ಗುತ್ತಿನಾರ್ನೊಟ್ಟಿಗೆ ಬತ್ತಿನಕಲು ಕುಟುಂಬದಾಕಲು ಉಪಸ್ಥಿತರುಲ್ಲೇರು. ಮೊಗಲಿನ ಸಮಿತಿದ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಎಸ್. ಕುಡುಂಬೂರು ದಗ್ಲದೆ ಕುಡುಂಬೂರು ಆದಪ್ಪ ಚೌಟರ್ನ ಸಂಬಂಧಿಕರ ಅವು ಗೊತ್ತುಜ್ಜಿ. ಕುಡುಂಬೂರು ಆದಪ್ಪ ಚೌಟರ್ ಅಂತ ಪಂಡ 70ನೇ ಇಸವಿದ ಸುರೂತ ವರ್ಷದ ಬಜಗೋಳಿದ ಕಂಬಳಡು ಬಲ್ಲದ ಮಲ್ಲ ವಿಭಾಗಡೆ ಒಂಜನೇ ಬಹುಮಾನದ ಸಮಾನ ಬಹುಮಾನ ಪಡೆಯಿನಾರ. ಸರಿ. ಕುಡುಂಬೂರು ದಪ್ಪುದಾರೆ ಆಧುನಿಕ ಕಂಬಳದ ಸುರೂತ ಕಂಬಳಲ್ಲ ಅಪ್ಪುದಾರ ನಮ್ಮ ಕೇಂದ್ರ. ಎಲ್ಪ ವರ್ಷ ಪಿರವು. 54 ವರ್ಷ ಪಿರ. 54. 1970 ಫೆಬ್ರವರಿ 1ನೇ ತಾರೀಕದ ಸುರೂತ ಆದಿತ್ಯವಾರ. ಏನಕ್ಕೆ ಬಾರಿ ಬದಲಾವಣೆ ಆಯ್ತು. ಕಂಬಳಲ್ಲಿ ಹಲವಾರು ಹೆಚ್ಚಿಗೆ ಆತ. ಕಂಬಳಡ್ ಭಾಗವಹಿಸೋಮನಗಳ ಸಂಖ್ಯೆ ಹೆಚ್ಚಿಗೆ ಆತಂದ್ರೆ ಒಂಜಿ ಕಾಂಡ ಶುರುವಾದ ಬೈಯಾಡ್ ಮುಗಿಪ್ನ ಕಂಬಳ ತೂತ. ಇನಿ ಕಾಂಡ ಶುರುವಾದ ಎಲ್ಲ ಕಾಂಡ ಮುಗಿಪುನಂಚಿನ ಪ್ರಯತ್ನ ನಮ್ಮಲ್ಲ ನಾ ಮಾತ ಇರ್ಲನಗಲ್ನ ಒಂಜಿ ಪೊರ್ಲುದ ಸಹಕಾರ ಇತ್ತಂಡ. ಆ ಕಂಬಳನ ಯಶಸ್ವಿ ಮಲ್ಪುಲಿನ್ ಪನ್ನ ಇನಿ ಈ ವರ್ಷದ ಸುರೂತ ಕಂಬಳ ನಮ್ಮ ಮಲ್ತು ತೋಜ್ಪಗ ಇರ್ಲನಗಲಿ ಪೊರ್ಲುದ ಸಹಕಾರ ಕೊರ್ಪರನ್ ಮನ್ನ ಭರವಸೆಡು ನಾನು 5 ನಿಮಿಷದಲ್ಲಿ ಮಂಜುಡದಡೆ ಬರೋಣ. ಕಟ್ಟದ ತಯಾರತ್ನಾಗಲಿ ಬಲೆ ಮಂಜುಟಡೆ ಜತ್ತದೆ ಜತ್ತಿ ಸುತ್ತಲ ಗಿಡವಡು ಚಾನ್ಸ್ಗಳ ಗಿಡವಡು ನನ್ನ ಉಮೇದದಾಗಲಿ ಮಾತ ಬಲೆ ನೇರವಾದ ಚಾನ್ಸ್ ಗಿಡಪನಗಲಿ ಬೊಕ್ಕ ಗೇಟ್ ದಡಿಗೆ ಪೋಂಡ. 10 ಗಂಟೆ ಇರ್ದ ಬೊಕ್ಕ ಒಂಜೇ ಒಂಜಿ ಇರ್ಲಿಗಿಲ್ಲ ಕರೆಕ್ ಮಂಜುಟಡೆ ಜಪ್ಪರ ಅವಕಾಶ ಕುರುಪುಜಿನ ಪೊನ್ನ ಇನ್ನು ವೀರವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿಗಳು ತೀರ್ಮಾನ ಮಂತಿದ್ದಾರೆ. 2024-25ನೇ ಇಸವಿದ ಈ ಸಾಲದ ಸುರೂತ ಕಂಬಳ ಸಿದ್ದಕಟ್ಟೆ ಕೊಡಂಗದ ವೀರವಿಕ್ರಮ ಜೋಡುಕರೆ ಕಂಬಳಕೂಟದ ಭಾಗವಹಿಸರ ಬೈದನ ಮಾತೇರಲ ಯಜಮಾನರನಗಲಿನಿ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲನ್ನ. ಗಮನಿಸಲೇ ನಾವೆರದಲ್ಲಿ ವಿಭಾಗದಾಗಲಿಗೆ 9 ಗಂಟೆಗೆ ಕರಗ ಜಪ್ಪರ ಆಹ್ವಾನ ಕೊಡ್ತಾನ. 9 ಗಂಟೆ ಹಿಡಿದು 10:30 ಗಂಟೆದಲ್ಲೇ ನಿಗ್ಲಿ ಕರಗ ಜತ್ತಾದಿಪ್ಪಡು. 9 ಗಂಟೆ ಹಿಡಿದು 10:30 ಗಂಟೆದಲ್ಲೇ ಏನು ಮಾತ ಮಂಜಟ್ಟಿಡುಲ್ಲಾರ ನಿಗಲಿಗೆ ಜಪ್ಪುನಂಚಿನ ಅವಕಾಶ ಉಂಟು. ದಯದಿದ್ದು ಗಮನಿಸಲೆ 1 ಗಂಟೆದ ಅವಧಿಡಿ ನಿಗಲಿ ಕರಗ ಜತ್ತಾದಿಪ್ಪಡು. ಒಂದು ಜಿಲ್ಲಾ ಕಂಬಳ ಸಮಿತಿ ಬೊಕ್ಕ ಈ ಕಂಬಳದ ವ್ಯವಸ್ಥಾಪಕರಾಗಲಿ ಜೊತೊಂದಂಚಿನ ನಿರ್ಧಾರ ಐಕೆ ಮಾತೆರ್ಲ ಪಾಲಿಸವರ್ಣಿಗೆ ತಯಾರಾದಿಪ್ಪಡು ಮನ್ಮಂಚಿನ ವಿನಂತಿನ ಮತ್ತೊಂದುಲ್ಲ. ವಿಜಯಣ್ಣ. ಓಬೋ. ಸಭಾ ಕಾರ್ಯಕ್ರಮ ಶುರು ಮಲ್ಪ. ಹಾ, ಪ್ರಾರಂಭ ಮಲ್ಪುಲಿ. ಜಿಲ್ಲಾ ಕಂಬಳ ಸಮಿತಿದ ತೀರ್ಪುಗಾರರು ಎರುತ್ ಯಜಮಾನರಾದಲ್ಲ ಕಮಲಕುಟ್ಟಡು ಭಾಗವಹಿಸನಾರು. ಶಿರ್ಲಾಲು ನಡಿಬಿಟ್ಟು ಸುದೀಪ್ ಹೆಗ್ಡೆರಿ ಕಮ್ಮಳಕೂಟಕ್ಕೆ ಆಗಮಿಸಿದರೆ ಸುದೀಪ್ ಹೆಗ್ಡೆರನ್ನು ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಗಳ ಪರವಾದಿ, ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದಿ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು ಮುಂದುವರಿಸಲಿ. ಕಾಲು ಗಂಟೆದ ಕಾರ್ಯಕ್ರಮ. ಆವು. 5 ನಿಮಿಷ ಹೆಚ್ಚಲಾವು. ವಕ್ರದುಂಡ ಮಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ ನಿರ್ವಿಘ್ನಂ ಕುರುಮೇ ದೇವ ಸರ್ವಕಾಲೇಶು ಸರ್ವದ ಶುಕ್ಲಂ ಬರದರಂ ವಿಷ್ಣುಂ ಶಶಿವರ್ಣಂ ಚತುರ್ಭುಜಂ ಪ್ರಸನ್ನವದನಂ ಧ್ಯಾಯೇ ಸರ್ವವಿಘ್ನೋಪಶಾಂತಯೇ ಸರ್ವಮಂಗಲ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾರ್ಥಕೆ ಶರಣ್ಯೇ ತ್ರಯಂಬಕಿ ಗೌರಿ ನಾರಾಯಣಿ ನಮೋಸ್ತುತಿ. ಕಾರ್ಯಕ್ರಮದ ಪ್ರಾರಂಭಡು ಸರ್ವ ವಿಘ್ನುಲೇನ ಪರಿಹಾರ ಮಲ್ಪಣಂಚಿನ ಮಹಾಗಣಪತಿ ದೇವರಿಗೆ ಪಾದಗಡ್ಡ ಬೋರೊಂದು, ನಮ್ಮನ ಮಾತ ಕಾಪುನ ಅಪ್ಪೆ ಉಳ್ಳಾಲ್ದಿನ ಪಾದಗಡ್ಡ ಬೋರೊಂದು, ಗ್ರಾಮ ದೇವರೈನ ಪೂಂಜಾ ದುರ್ಗಾ ಪರಮೇಶ್ವರಿ ದೇವರನ ಪಾದಗಡ್ಡ ಬೋರೊಂದು, ಗ್ರಾಮ ದೈವಲೆಗು ಅಡ್ಡ ಬೋರೊಂದು, ಈ ಸ್ಥಳ ಸಾನ್ನಿಧ್ಯಡು ನೆಲೆಯೈನ ಧರ್ಮ ದೈವಲೆಗು ಮಾತ ಅಡ್ಡ ಬೋರೊಂದು, ಸಿದ್ಧಗಟ್ಟೆ ಕೊಡಂಗೆ ವೀರವಿಕ್ರಮ ಜೋಡುಕರೆ ಕಂಬಳ ಕರೆತ ಉದ್ಘಾಟನೆ ಮಲ್ತದೈತೆ. ಉದ್ಘಾಟನಾ ಕಾರ್ಯಕ್ರಮ ಸಭಾ ಕಾರ್ಯಕ್ರಮ ಮಲ್ತೊಂದುಲ್ಲ. ಕಾರ್ಯಕ್ರಮದ ಪ್ರಾರಂಭಡು ಪ್ರಾರ್ಥನೆ ಕುಮಾರಿ ಶಿಪಾಲಿ ಹಿಂಗಾನಿ ಮಾತ ಪದಾಧಿಕಾರನಕಲು ವೇದಿಕೆ ತೊಡಂದು ನಿಕಲ್ಲ ವಿನಂತಿ ಮಲ್ತೊಂದುಲ್ಲೆ. ಶರಣು ಸಿದ್ಧಿ ವಿನಾಯಕ ಶರಣು ವಿದ್ಯಾ ಪ್ರದಾಯಕ ಶರಣು ಸಿದ್ಧಿ ವಿನಾಯಕ ಶರಣು ವಿದ್ಯಾ ಪ್ರದಾಯಕ ಶರಣು ಪಾರ್ವತಿ ತನಯ ಮೂರುತಿ ಶರಣು ಮೂಷಿಕ ವಾಹನ ಶರಣು ಪಾರ್ವತಿ ತನಯ ಮೂರುತಿ ಶರಣು ಮೂಷಿಕ ವಾಹನ ಶರಣು ಸಿದ್ಧಿ ವಿನಾಯಕ ಶರಣು ವಿದ್ಯಾ ಪ್ರದಾಯಕ ಶರಣು ಸಿದ್ಧಿ ವಿನಾಯಕ ಶರಣು ವಿದ್ಯಾ ಪ್ರದಾಯಕ ನಿಟಿಲ ನೇತ್ರನೆ ದೇವಿ ಸುತನೆ ನಾಗಭೂಷಣ ಪ್ರಿಯನೇ ನಿಟಿಲ ನೇತ್ರನೆ ದೇವಿ ಸುತನೆ ನಾಗಭೂಷಣ ಪ್ರಿಯನೇ ತಟಿತ ತಾಂಕಿತ ಕೋಮಲಾಂಗನೆ ತಟಿತ ತಾಂಕಿತ ಕೋಮಲಾಂಗನೆ ಕರ್ಣಕುಂಡಲಧಾರನೆ ಕರ್ಣಕುಂಡಲಧಾರನೆ ಶರಣು ಸಿದ್ಧಿ ವಿನಾಯಕ ಶರಣು ವಿದ್ಯಾ ಪ್ರದಾಯಕ ಶರಣು ಸಿದ್ಧಿ ವಿನಾಯಕ ಶರಣು ವಿದ್ಯಾ ಪ್ರದಾಯಕ ಬಟ್ಟಮುತ್ತಿನ ಪದಕ ಹಾರನೆ ಬಾಹು ಹಸ್ತ ಚತುಷ್ಟನೆ ಬಟ್ಟಮುತ್ತಿನ ಪದಕ ಹಾರನೆ ಬಾಹು ಹಸ್ತ ಚತುಷ್ಟನೆ ಇಟ್ಟ ತೊಡುಗೆಯ ಹೇಮ ಕಂಕಣ ಇಟ್ಟ ತೊಡುಗೆಯ ಹೇಮ ಕಂಕಣ ಪಾಶ ಅಂಕುಶಧಾರನೆ ಪಾಶ ಅಂಕುಶಧಾರನೆ ಶರಣು ಸಿದ್ಧಿ ವಿನಾಯಕ ಶರಣು ವಿದ್ಯಾ ಪ್ರದಾಯಕ ಶರಣು ಸಿದ್ಧಿ ವಿನಾಯಕ ಶರಣು ವಿದ್ಯಾ ಪ್ರದಾಯಕ ಶರಣು ಪಾರ್ವತಿ ತನಯ ಮೂರುತಿ ಶರಣು ಮೂಷಿಕ ವಾಹನ ಶರಣು ಪಾರ್ವತಿ ತನಯ ಮೂರುತಿ ಶರಣು ಮೂಷಿಕ ವಾಹನ ಶರಣು ಸಿದ್ಧಿ ವಿನಾಯಕ ಶರಣು ವಿದ್ಯಾ ಪ್ರದಾಯಕ. ಅಭಿನಂದನೆಲು ಕುಮಾರಿ ಶಿಪಾಲಿ ಹಿಂಗಾನಿ ಮೆರೆಗು. ಇನ್ನಿತ ಸಮಾರಂಭದ ಅಧ್ಯಕ್ಷರು ಗೊತ್ತಿನಾರು ಜಯರಾಮ್ ಶೆಟ್ರು, ಅನುವಂಶಿಕ ಆಡಳಿತ ಮುಕ್ತೇಸರ್ ಶ್ರೀ ಕ್ಷೇತ್ರ ಕುಡುಂಬೂರು, ಅಂಜನೆ ಕಂಬಳದ ಕರೆ ಉದ್ಘಾಟನೆ ಮಲ್ತಿನ ಪೂಂಜ ದೇವಸ್ಥಾನದ ಪ್ರಧಾನ ರಕ್ಷಕರನ ಶ್ರೀ ಪ್ರಕಾಶ್ ಆಚಾರ್ಯ ಬೊಕ್ಕ ಗಣ್ಯ ಅತಿಥಿಲೇನ ಮಾತ ಕಂಬಳ ಸಮಿತಿದ ಅಧ್ಯಕ್ಷರಾಯನ ಸಂದೀಪ್ ಶೆಟ್ರು ಉಡಲ್ ದಿಂಜಿದ ಸ್ವಾಗತ ಮಲ್ಪೊಂಡ ವಿನಂತಿ ಮಲ್ತೊಂದುಲ್ಲೆ. 9:30 ಗಂಟೆ ಅಣ್ಣ ಕಟ್ಟದ ತಯಾರಾತ್ನಾಗಲೇ ಬಲೆ 30 ನಿಮಿಷದ ಬೊಕ್ಕ ಒವ್ವೇ ಕಾರಣಗಳ ನಿಗಳಿಗೆ ಕರೆಕ್ಕೆ ಜಪ್ಪರ ಅವಕಾಶ ಇದ್ದಿ ಪಲ್ಲೆ. ಗುತ್ತಿನಾರ್ ಜಯರಾಮ ಶೆಟ್ರು ನಮ್ಮ ಅಧ್ಯಕ್ಷ ಆದ ಈ ವಹಿಸೊಂದೇರು. ಒಂಜಿ ಮಿನಿಟ್. ಅರೇನು ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ನಮ್ಮ ಕಮಲ ಕೂಟದ ಉದ್ಘಾಟನೆ ಮಲ್ತಿನ ಅಂಚಿನ ನಮ್ಮ ಪೂಂಜದ ಪ್ರಧಾನ ಅರ್ಚಕರು ಪ್ರಕಾಶ್ ಆಚಾರ್ಯರು ಮೆರೆಲ್ಲ ಈ ಕೂಟಕ್ಕೆ ಅನ್ನು ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ನಮ್ಮ ಕೂಟ ವೈದ್ಯ ಅಂಚಿನ ನಮ್ಮ ಪ್ರವಕರ ಪ್ರಮುಖರು ಅಧ್ಯಕ್ಷರು ಸಿ ಎ ಬ್ಯಾಂಕ್ ಸಿದ್ದಗಟ್ಟೆ ಮೆರೆಲ್ಲ ಯಾನು ಈ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ನಮ್ಮ ಡಾಕ್ಟರ್ ಸುದೀಪ್ ಕುಮಾರ್ ಅನಂತ ಪದ್ಮ ಆಸ್ಪತ್ರೆ ಸಿದ್ದಗಟ್ಟೆ ಮೆರೆಲ್ಲ ನಮ್ಮ ಕಂಬಕೂಟಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ರೋಟರಿ ಅವಿಲ್ ಮ್ಯಾನೇಜರ್ಸ್ ಸ್ಥಾಪಕ ಅಧ್ಯಕ್ಷರು ರೋಟರಿ ಕ್ಲಬ್ ಲೊರೋಟೋ ಹಿಲ್ಸ್ ಮೆರೆಲ್ಲ ಈ ಕಂಬಳಗೂ ಯಾನು ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ನಿತ್ಯಾನಂದ ಪೂಜಾರಿ ಕೆಂತಲೆ ಅರೆಲ್ಲ ಯಾನು ಈ ಕೂಟಕ್ಕೆ ಯಾನು ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ರಾಯ್ ಶೀತಲ ರಾಜೇಶ್ ಶೆಟ್ಟಿ ನಮ್ಮ ಕಮಲ ಕೂಟದ ಕೂಟ ನಮ್ಮ ಈ ನೆಟ್ಟುಲ್ಲೇರು ಕಮಿಟಿಲುಲ್ಲೇರು ಕೋಣದ ಯಜಮಾನರು ಅರೆಲ್ಲ ಈ ಕೂಟಕ್ಕೆ ಯಾನು ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ಬೊಂಬಾಡಿ ಪಂಚಿದಂಚಿನ ನಮ್ಮ ಪೋಯ್ ಸತ್ತಿದ ನಮ್ಮ ಕಮಲಗು ಮಸ್ತ್ ಸಹಕಾರ ಮಲ್ತಿನ ಅನಿಲ್ ಶೆಟ್ಟಿ ಒಡಿಪಾರ ಗೊತ್ತು ಅರೆಲ್ಲ ಈ ಕೂಟಕ್ಕೆ ಯಾನು ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ಪದ್ಮರಾಜ್ ಬಲ್ಲಾಲ್ ಮೇರ್ಲ ನಮ್ಮ ಕೂಟ ಉಳ್ಳೇರು ಅರೆಲ್ಲ ಈ ಕೂಟಕ್ಕೆ ಯಾನು ಸ್ವಾಗತ ಮಲ್ತೊಂದುಲ್ಲೆ. ಸ್ಥಳದಾನಿ ಅಂಚೆ ನಮ್ಮ ಓಬೆ ಪೂಜಾರಿ ಮತ್ತು ಬೊಕ್ಕ ಕೊರಗ ಪೂಜಾರಿ ಅರೆಲ್ಲ ಈ ಕೂಟಕ್ಕೆ ಯಾನು ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ನಮ್ಮ ಹರೀಶ್ ಶೆಟ್ರು ಬೊಂಬೈದ ಮಲ್ಲ ಉದ್ಯಮಿ ಕಾಪು ಅರೆಲ್ಲ ಯಾನು ಈ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲೆ. ಚಂದ್ರ ಶೆಟ್ರು ಮುಂಬೈ ಉದ್ಯಮಿ ಅರೆಲ್ಲ ಯಾನು ಈ ಕೂಟಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚೆ ನಮ್ಮ ಈನ ಸ್ಟೇಜ್ ನಿಂತ ಮಾತ ಗಣ್ಯ ಗಣ್ಯ ವ್ಯಕ್ತಿ ಯಾನು ಈ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದು ನಮ್ಮ ಬೊಕ್ಕ ಪಾತ್ರ ನಮ್ಮ ಕಿಶೋರಣ್ಣಿ ಪಣಪೇರು. ಇರಿತ ಸಮಾರಂಭದ ಅಧ್ಯಕ್ಷರಾಯನ ಗೊತ್ತಿನಾರು ಜಯರಾಮ್ ಶೆಟ್ಟರಿಗೆ ಕಂಬಳ ಸಮಿತಿದ ಅಧ್ಯಕ್ಷರಾಯನ ಸಂದೀಪ್ ಶೆಟ್ಟರು ಶಾಲಭಾರತ ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಅಂಚಿನ ಉದ್ಘಾಟನೆ ಮಲ್ತಿನ ಅಂಚಿನ ಶ್ರೀ ಪ್ರಕಾಶ್ ಆಚಾರ್ಯ ಮೇರೆಗೆ ರಾಘವೇಂದ್ರ ಭಟ್ರು ಶಾಲಪಾರದು ಗೌರವಿಸುವ ವಿನಂತಿ ಮಲ್ತೊಂದುಲ್ಲೆ. ಪ್ರಭಾಕರ ಪ್ರಭುಕುಲಿಗೆ ಶಿವಾನಂದ ರೈಕಳು ಶಾಲಪಾರದು ಗೌರವಿಸೋಡು. ರಾಜೇಶ್ ಶೆಟ್ಟರು ಕೊನೆಯೊಟ್ಟು ಶಾಲಪಾರದು ಗೌರವಿಸೋಡು. ಅಂಜನೆ ರೊಟೇರಿಯನ್ ಅವಿಲ್ ಮ್ಯಾನೇಜರ್ಸ್ ಮೇರೆಗೆ ಹರೀಶ್ ಪ್ರಸಾದ್ ಶೆಟ್ಟರು ಶಾಲಪಾರದು ಗೌರವಿಸೋಡು. ಡಾಕ್ಟರ್ ಸುದೀಪ್ ಕುಮಾರ್ ಮೇರೆಗೆ ಉಮೇಶ್ ಹಿಂಗಾನಿ ಮೇರೆ ಶಾಲಪಾರದ ಗೌರವಿಸೋಡು ವಿನಂತಿ ಮಲ್ತೊಂದುಲ್ಲೆ. ಅಂಜನೆ ಎಲ್ಲರೂ ಒಡಿಪರಗೊತ್ತು ಅನಿಲ್ ಶೆಟ್ರು ಉಪಸ್ಥಿತರಲ್ಲರು ಮೇರೆಗೆ ಸಂದೇಶ್ ಶೆಟ್ರು ಪಡಂಬು ಶಾಲಪಾರ್ದು ಗೌರವಿಸೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಹರೀಶ್ ಶೆಟ್ರು ಕಾಪು ಮೇರೆಲ್ಲ ಸಂದೇಶ್ ಶೆಟ್ರು ಶಾಲಪಾರ್ದು ಗೌರವಿಸೋಡು. ಚಂದ್ರ ಶೆಟ್ರು ಇನ್ನ ಮೇರೆನು ಚಂದ್ರಶೇಖರ್ ಮೇರೆ ಶಾಲಪಾರ್ದು ಗೌರವಿಸೊಂದು ವಿನಂತಿ ಮಲ್ತೊಂದುಲ್ಲೆ. ರೋಟೇರಿಯನ್ ವಿಜಯ್ ಫೆರ್ನಾಂಡಿಸ್ ಮೇರೆಗೆ ದೇವರಾಜ್ ಸಾಲಿಯಾನ್ ಮೇರೆ ಶಾಲಪಾರ್ದು ಗೌರವಿಸೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಪದ್ಮರಾಜ್ ಬಲ್ಲಾಲ್ ಮೇರೆಗೆ ಯತಿನ್ ಶಾಲಪಾರ್ದು ಗೌರವಿಸೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಅಂಜನೆ ಅಜಯ್ ಶೆಟ್ಟರಿಗೆ ಸಮಿತಿದ ಪದಾಧಿಕಾರುలు ಶಾಲಪಾರ್ದು ಗೌರವಿಸೋಡು. ವಿಜಯ್ ಶೆಟ್ಟರಿಗೆ ನವೀನ್ ಕುಂಜಾನ್ ಮೇರು ಶಾಲಪಾರ್ದು ಗೌರವಿಸೋಡು ವಿನಂತಿ ಮಲ್ತೊಂದುಲ್ಲೆ. ಭಾಸ್ಕರ್ ಶೆಟ್ಟರಿಗೆ ಚಂದ್ರಶೇಖರ್ ಶಾಲ್ಪಾರ್ದು ಗೌರವಿಸೋಡು. ದೀಪಕ್ ಶೆಟ್ಟರಿಗೆ ನವೀನ್ ಹೆಗ್ಡೆ ಶಾಲ್ಪಾರ್ದು ಗೌರವಿಸೋದು ವಿನಂತಿ ಮಾಡ್ತಂದ್ಲೆ. ಜೋಲಿ ಜುಬಾಲಿ ಬನ್ನಿ ಅತ್ತ. ಅಣ್ಣ ಅಣ್ಣ ಕಟ್ಟು ತಯಾರತ್ನಾಗ್ಲಿ ಬಲೆ, ಕಟ್ಟದ ತಯಾರತ್ನಾಗ್ಲಿ ಬಲೆ. 30 ನಿಮಿಷದ್ದು ಒಂಜಿ ಮಿನಿಟ್ ಎಲ್ಲ ಹೆಚ್ಚಿಗೆ ಕೊರ್ಪಿಜೇರು ದಯದೀದ್ ಗಮನಿಸಲೆ. ಐದು ಬುಕ್ಕ ಬತ್ತನಗಲಿ ನೇರವಾದ ನಿಗಲಿ ಚಾನ್ಸ್ಗೆ ಗಿಡವರ ಪೋಡಾಪುನು. ಕರಿನ ವರ್ಷ ಪೂಜಾ ದೇವಸ್ಥಾನದ ಪ್ರಧಾನ ಅರ್ಚಕರಾಯನ ಪ್ರಕಾಶ್ ಆಚಾರ್ಯರು ಕರಿನ ಉದ್ಘಾಟನೆ ಮಲ್ತೀರು. ದೇವರನ ಅನುಗ್ರಹ ಎಂಚಂಡು, ದೈವದ ಮಹಿಮೆ ಎಂಚಂಡು ಅವು ನಂಗೆ ಗೊತ್ತಿಜ್ಜಿ. ಅಂಚಾದೊಪ್ಪುನಗ 9 ತಿಂಗಳು ಮೂಜಿನೇ ಕಂಬಳಂದು ಕಂಬಳ ಕ್ಷೇತ್ರದ ಇತಿಹಾಸದೊಂಜಿ ಭಾರಿ ವಿಶೇಷವಾದ ಸಂಗತಿ ವಿಜಯಣ್ಣ. ದಯಪಂಡ ಮೊರನಿ ರೋಟರಿ ಕ್ಲಬ್ ಲೊರಟಿ ಇಲ್ಸದಕುಲಂಜಿ ಕಂಬಳ ಮಲ್ತೇರು. ಇಂದು 9 ತಿಂಗಳು ಮೂಜಿನೇ ಕಂಬಳ ನೆಕ್ ಮಾತ ಒಂಜಿ ಪೂರ್ಣ ಮನಸ್ಸುಡು ಶ್ರದ್ಧಾಭಕ್ತಿಡು ಪ್ರಾಮಾಣಿಕವಾದ ಉದ್ಘಾಟನೆ ಮಲ್ತಿನಂಚಿನ ಪ್ರಕಾಶ್ ಆಚಾರ್ಯರನ್ನ ಮಲ್ಲ ಮನಸ್ಸು ಐತಂಜನಿ ಅರನೊಟ್ಟಿಗೆ ಇತ್ತಿನ ಗೌರವಾನ್ವಿತ ಮಾತ ಅತಿಥಿಲಿನ ಇತ್ತೆ ಆರ್ನ ಉಪಸ್ಥಿತಿಡು ಗೊತ್ತಿನಾರ್ನ ಅಧ್ಯಕ್ಷತೆಡು ಕಾರ್ಯಕ್ರಮವನ್ನು ದೀಪಪಥವನ್ನೆತ್ತ ಮುಖಾಂತರ ಚಾಲನೆ ಕೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಎಂಗಲ ಪ್ರಜಾವಾಣಿ ಪೇಪರ್ದ ಮೋಹನ್ ಶ್ರೀಯಾನುಲ್ಲೇರು ಅರೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಅರೆಗೆ ಶಾಲ್ಪಾದ ಗೌರವ. ಬಾರಿ ಪೊರ್ಲುಡು ಸಭಾ ಕಾರ್ಯಕ್ರಮದ ಕಾರ್ಯಕ್ರಮ ದೀಪಪತ್ತವನೆತ್ತ ಮುಖಾಂತರ ಉದ್ಘಾಟನೆ ಮಲ್ತೇರು ಗೊತ್ತಿನಾರು ಜಯರಾಮ್ ಶೆಟ್ಟರ್ನ ದಿವ್ಯ ಉಪಸ್ಥಿತಿಡು ಕ್ಷೇತ್ರದ ಪೂಜ್ಯ ದೇವಸ್ಥಾನದ ಅರ್ಚಕರಾಯನ ಪ್ರಕಾಶಾಚಾರ್ಯರು ಬಕ್ಕ ಸಮಿತಿದ ಮಾತೇರ್ನಲ್ಲ ನೇತೃತ್ವಡು ಕರೆ ಉದ್ಘಾಟನೆ ಮಲ್ತದು ದೀಪ ಪ್ರಜ್ವಲನ ಮಲ್ತಿನಂಚಿನ ಪ್ರಕಾಶಾಚಾರ್ಯರು ರಡ್ಡ ಪಾತೆರ ಪಾತೆರೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಅಣ್ಣ ನಾವೆರ್ದ ಇಲ್ಲರ್ನಾಗ್ಲಿ ಕಟ್ಟು ತಯಾರಾತ್ನಾಗ್ಲಿ ಬಲೆ ಒಂಬತ್ತುವರೆಡ್ದು 10 ಗಂಟೆ ಹಿಡಿದು ಬೊಕ್ಕ ಕರೆಕ್ ಜಪ್ಪರ ಮಂಜೊಟ್ಟಿಡ ಅವಕಾಶ ಇಜ್ಜಿ. ದಯದೀದಿ ಗಮನಿಸಲೆ. ಆಯ್ನಾತ್ ಬೇಗ ನಿಗಲಿ ಕಟ್ಟದ ಮಂಜೊಟ್ಟೆಡಿ ಇಪ್ಪೊಡು. ನಮೋ ವಾಚೆ ಸಭಾ ವೇದಿಕೆ ಪುನಂಚಿನ ಮಾತ ಗಣ್ಯರೆಗ್ಲ ಅಭಿವಂದನೆ ಮಲ್ತೊಂದು ವೀರವಿಕ್ರಮ ಜೋಡುಕರೆ ಬಯಲು ಕಂಬಳ ಕೊಡಂಗೆ ಒಂದೆತ ರಡ್ನೇ ಕಂಬಳ ಈ ಉದ್ಘಾಟನಾ ಸಮಾರಂಭ. ಕಂಬಳ ದೇವೆರ್ನ ಒಂಜಿ ಪುದರ್ಡು ನಮ್ಮ ಮಲ್ತೊಂದುಲ್ಲ. ಈ ಕಂಬಳ ಅತ್ಯಂತ ಯಶಸ್ವಿ ಆವಡು. ಏಕಾಡ್ ಪಂಡ್ಲೇಕ ಒಂಜಿ ವರ್ಷದ ಉಲಾಯಿ ಒಂಜಿ ಮೂಜಿನೇ ಕಂಬಳ ನಮ್ಮ ಆಯೋಜನೆ ಮಲ್ತೊಂದುಂಡು. ಅವು ಭಗವಂತನ ನಿರ್ಣಯ ಇಪ್ಪೆರೆ ಯಾವು. ಈ 2024-25ನೇ ಈ ವರ್ಷದ ಜಿಲ್ಲಾ ಕಂಬಳ ಸಮಿತಿದ ಘೋಷಿತವಾಯಿನಂಚಿನ ಕಂಬಳದ ಪಟ್ಟಿಡು ನಮ್ಮ ಮೂಜಿನೇ ಕಂಬಳ ಇತ್ತಂಡು. ಅಂಡ ಇತ್ತೆ ಸುರುತ ಕಂಬಳ ಆಪ್ನಂಚಿನ ಯೋಗನ ದೇವರ ಅನುಗ್ರಹ ಮಲ್ತದೇರು. ಐದಾವರ ಈ ಕಂಬಳ ಅತ್ಯಂತ ಯಶಸ್ವಿಯಾದ ಭವಿಷ್ಯತ್ತಡ್ಲ ಕೀರ್ತಿವಂತವಾದ ಅವೇ ರೀತಿಯಾದ ನಿರ್ವಿಘ್ನದ್ದಾವರ ಆ ದೇವರನ ಅನುಗ್ರಹಡು ಈ ಕಂಬಳ ನಡಪಡು ಎಂದು ದೇವರಡ ಪ್ರಾರ್ಥನೆ ಮಲ್ತಂದು ಎನ್ನ ರಡ್ಡ ಪಾತ್ರನ ಭಗವದ್ದರ್ಪಣ ಮಲ್ಪ. ಆಶೀರ್ವಾದ ಮುಖ್ಯ. ಕರಿನ ವರ್ಷದಿಂದ ಎಂಜಿನ ತಪ್ಪುತ್ತನ್ನಲ್ಲ ಎಂಕಲಿಗೆ ಎಡ್ಡೆ ಮಾರ್ಗದರ್ಶನ ಕೊರದು ಈ ಕಾರ್ಯಕ್ರಮ ಪೊರ್ಲ ಒಂದು ಎಡ್ಡೆ ಮನಸ್ಸು ರಡ್ಡು ಪಾತೆರ ಪಂಡಿನ ಪೂಂಜಾ ದೇವಸ್ಥಾನದ ಪ್ರಧಾನ ಅರ್ಚಕರಾಯನ ಪ್ರಕಾಶ ಆಚಾರ್ಯರಿಗೆ ಕಂಬಳ ಸಮಿತಿದ ಮಾತ ಅಧ್ಯಕ್ಷರು ಗೌರವಾಧ್ಯಕ್ಷರ ಅಂಚೆ ಪದಾಧಿಕಾರಿಗಳ ಪರವಾದ ಕಂಬಳದ ಎರುತ್ತ ಯಜಮಾನ್ರನಕಲ ಪರವಾದ ಕಂಬಳ ಅಭಿಮಾನಿಲಿನ ಪರವಾದ ಹೃತ್ಪೂರ್ವಕವಾದ ಕೃತಜ್ಞತೆಯನ್ನು ಸಲ್ಲಿಸ ಒಂದು ಎಂಕಲ್ನ ಸಂದೀಪ್ ಶೆಟ್ಟರ್ನ ಬಂದು ಕರಿನ ವರ್ಷದಿಂದ ಕಂಬಳಗ ಬಾರಿ ಸಹಕಾರ ಕೊರ್ನಾರು ಎಲ್ಲೂರು ಒಡಿಪರ ಗೊತ್ತು ಅನಿಲ್ ಶೆಟ್ರು ರಡ್ಡು ಶಬ್ದ ಪಾತೆರೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಕೆಲವು ಸ್ಕೂಟರ್ ಅಡ್ಡ ದೀತಾರೆ. ಕೆ 21 93 23, ಕೆ 19 32 78, ಕೆ 19 74 12, ಕೆ 70 43 62, ಯಾನ್ ಕೆ ಪಾತೆರ್ನ 19 ಮಸ್ತ್ 70 ಕಡಿಮೆ. 19 ದಯಮಲ್ತದೆ ಮಾತ್ರ ಇನಿ ಮಸ್ತ್ ಜನ ಆ ಗಾಡಿ ಪಾತೆರ್ಲಿಂದ ನೆನ್ಪಿಪ್ಪೊಡು. ಕೊಂಚ ಪಾತೆರೊಂದುಲ್ಲೆ. ಪೂಂಜಾ ದೇವರಿಗೆ ಅಡ್ಡ ಬುರೊಂದು ಅಂಚನೆ ಇನಿಪುರ ಅತಿಥಿ ಬೋದಿನ ಅಗಲೇಗ್ ಪುರ ನಮಸ್ಕಾರ. ಒಂದು ಕಂಬಳ ಮಲ್ಪನಾಗ ಒಂಜಿ ಎನ್ನ ಮಾಮಗ ಒಂಜಿ ಬಾರಿ ಆಸೆ ಇತ್ತು. ಆಯ್ತು ಸ್ವರ್ಗ ಸ್ವರ್ಗವಾಸ ತೇರು ಎನ್ನ ಒಂಚೂರು ಹಿಂದಿಲ ಬರು ಎನ್ ಬಾಂಬೆದಾರ ಅರೆಗೊಂಜಿ ಆಸೆ ಇತ್ತುಂಡು ಒಂಜಿ ಕಂಬಳ ಒಂಜಿ ಮಲ್ಪೋಡು ಎನ್ನಡಿ ಅಪ್ಪಲ ಫೋನ್ ಪಾತೇರು ನಗವನ್ ಉಂತೇರು ಅನಿಲ್ ಒಂಜಿ ಕಂಬಳ ಒಂಜಿ ಮಲ್ಪೋಡು ಅಂದು ಅವು ಆಸೆ ಪಂಡ ಸಾಕಾರ ಮಲ್ದಿನ್ ಆರ್ ನಮಗೆ ಸಂದೀಪ್ ಶೆಟ್ ಏನ ನನ್ಕೆ ಐಕೆ ಹೆಂಗೆ ಬಾರಿ ಹೆಮ್ಮೆ ಆವೊಂದುಂಡು. ಇಂಕುಲ್ ಪಂಡ ಇಂಕುಲ್ ರಡ್ಡ್ ಜನ ಬಾವೆ ನನ್ಕೆ ಇತ್ತುಂಡಲ್ಲ ಇಂಕುಲ್ ಒಂಜಿ ಮೆಕ್ಕೆ ಪೆಲ ಇಲೆ ಕೌಲ್ಲ ಸುರುವ ಒಂದು ಕಮಲ ಮಲ್ಪುನಾಗ ಒಂದು ಬಾವ ಒಂಜಿ ಕಮಲ ಒಂಜಿ ಮಲ್ಪು ಜಪ್ಪುಡ ಅಂದು ಯಾ ಬಂಡೆ ನಿಕ್ ಇಡೀ ಊರುದ ಸಾಕಾರ ಉಂಡ ಅಗುಲ್ ನಿನ್ನ ಒಟ್ಟು ಉಲ್ಲೇರಾ ಬಕ್ಕ ದೇವರನ ಆಶೀರ್ವಾದ ಇತ್ತನ ಜಪ್ ಲೈಕ್ ಬಂಡೆ ಬಾವ ಉಲ್ಲೇರೇನ ಊರುದ ಒಟ್ಟಿಗೆ ಉಲ್ಲೇರು ಅಗುಲ್ ಇಂಕು ಉಂದು ತೊಂದುಲ್ಲೇರು ಬಾವ ಮಲ್ಪ ಮಲ್ಪಲೆ ಅಂದು ಐಕಾಯ್ ಒಂಜತ್ತೆ ಒಂದು ರಡ್ನೇ ವೀರ್ ವಿಕ್ರಮ ಕೊಡಂಗ ಒಂದು ರಡ್ನೇ ವರ್ಷದ ಸುರುತ ವರ್ಷಲ ಮಸ್ತ್ ಯಶಸ್ವಿ ಆತುಂಡು ಅಂಚನೆ ಈ ವರ್ಷಲ ಅಂಚನೆ ಯಶಸ್ವಿ ಆವಡ್ ಬಂದು ಯಾನ್ ದೇವರಡು ಅಡ್ಡವರೊಂದು ಪ್ರಾರ್ಥನಾ ಮಲ್ತೊಂದುಲ್ಲೆ. ಧನ್ಯವಾದ. ಏನ್ ರಡ್ಡ್ ಪಾತೆರ ಪಾತೆರುಜಿ ಬಂಡೇರು ಬಾರಿ ಪೊರ್ಲುಡು ಪಾತೇರಿರು ದಯಬಂಡ ಬಾವಗೆ ಬಾವನ ಬಲಗೆ ಆರ್ನ ತಮ್ಮಲೆನೊಂಜಿ ಆಸೆ ಎತ್ತನು ಅವು ನಿರಾಶೆಯರ ಬಲ್ಲಿಂದ ಬಾವಿ ಪನ್ನಗ ಐಕ್ ಬೆರಿಬೊಟದು ಕಂಬಳವನ್ನು ಪ್ರಾರಂಭ ಮಲ್ಪಲೆ ಯಾನು ಉಲ್ಲೆ ಪಂಡದು ಕರಿ ವರ್ಷ 1 ಲಕ್ಷ ರೂಪಾಯಿ ಕೊಡ್ತೀರು ಈ ಸರ್ತಿ ಒಂಜಿ ಪವನು ಕೊಡ್ತೀರು ಅವು ದಯ ಪನ್ನೋಡು ಪಂಡಂಡ ಬಾಕಿದಕಲು ಮಾತ ಇನಿ ಒಂಚೂರು ಪಿರಗೊರ್ಪಿನಕಲು ಉಪ್ಪುನು. ಆಂಡ ಅನಿಲ್ ಶೆಟ್ಟರ್ನ ಮನಸ್ಸು ಮಲ್ಲೆ ಈರ್ನ ಏಪಲ ಒಂಜಿ ಆಶೀರ್ವಾದ ಎಂಕ್ಲೆ ಉಪ್ಪಡು ಪಂಡದಿರಿಗೆ ಸೊನ್ಮೆನ ಸಂದಾಯ್ತ ಮಲ್ತೊಂದು ಸಿದ್ದಗಟ್ಟೆ ಸಿ ಎ ಬ್ಯಾಂಕ್ದ ಅಧ್ಯಕ್ಷರಾಯನ ಇನ್ನಿತ ಅತಿಥಿಲಾಯನ ಪ್ರಭಾಕರ ಪ್ರಭುಕುಲ್ ರಡ್ಡು ಪಾತೆರ ಪಾತೆರನ್ನು ವಿನಂತಿ ಮಲ್ತೊಂದುಲ್ಲೆ. ದುಮ್ಮತ್ತಾದ ಈ ಊರ್ದ ಎಲಿಯ ಮಾಗಣದ ಪೂಂಜ ಪಂಚದುರ್ಗಾ ಪರಮೇಶ್ವರಿ ಅಮ್ಮಗ್ ಅಡ್ಡಬೂರೊಂದು ಅಂಚನೆ ಈ ಊರ್ದ ಸ್ಥಳ ಸಾನ್ನಿಧ್ಯದ ಮಾತ ದೈವ ದೇವರೇನು ಪ್ರಾರ್ಥನೆ ಮಂತೊಂದು ವೀರ ವಿಕ್ರಮ ಜೋಡುಕರೆ ಈ ವರ್ಷದ 2ನೇ ವರ್ಷದ ಕಂಬಳದ ಉದ್ಘಾಟನಾ ಸಮಾರಂಭ ನಮ್ಮ ಮಾತ ಭಾಗ್ಯ ಒಂದುಲ್ಲ. ಇತ್ತೆ ಈ ಕಂಬಳ ಉದ್ಘಾಟನೆ ಮಂತಿನಂಚಿನ ನಮಗೆ ಮಾತೆರೆಗಳ ಮಾರ್ಗದರ್ಶಕರಾಯಿನಂಚಿನ ಶ್ರೀ ಕ್ಷೇತ್ರ ಪೂಂಜದ ಪ್ರಧಾನ ಅರ್ಚಕರಾಯಿನ ಪ್ರಕಾಶ್ ಆಚಾರ್ಯರೇ, ಅಂಚನೆ ಈ ಕಾರ್ಯಕ್ರಮದ ಒಂದು ಅಧ್ಯಕ್ಷತೆಯನ್ನು ವಹಿಸೊಂದು ಈ ಕಾರ್ಯಕ್ರಮದ ಇನಿ ಪ್ರಾರಂಭ ಆಯಿನ ಈ ಕಂಬಳ ಕೂಟ ಎಲ್ಲೆ ಮುಟ್ಟ ಒವ್ವೇ ಒಂಜಿ ವಿಘ್ನ ಇಜ್ಜಂದೆ ನೆರವೇರುಡು ಪನ್ಪಂಚಿನ ಎಡ್ಡೆ ಪಾತೆರೆ ಇತ್ತಿನಾರು ಶ್ರೀ ಗುತ್ತಿನಾರು ಜಯರಾಮ್ ಶೆಟ್ಟಿ ಅನುವಂಶಿಕ ಆಡಳಿತ ಮೊಕ್ತೇಸರ್ ಶ್ರೀ ಕ್ಷೇತ್ರ ಕುಡುಂಬೂರು ಗೊತ್ತು. ಅಂಚನೆ ಈ ಒಂಜಿ ಯಶಸ್ವಿ ಕಂಬಳ ಕೂಟದ ಅಧ್ಯಕ್ಷರು ಆತ್ಮೀಯರಾಯಿನ ಸಂದೀಪ್ ಶೆಟ್ಟಿ ಪೊಡುಂಬ, ಅಂಚನೆ ನೆತ್ತ ಪ್ರಧಾನ ಕಾರ್ಯದರ್ಶಿ ಅಂಚಿನ ಶಶಿಧರ್ ಶೆಟ್ಟಿ ಕಲ್ಲಾಪು, ಅಂಚನೆ ಈ ಕಂಬಳ ಕೂಟ ಯಶಸ್ವಿಯಾದ ಕರುಣ ವರ್ಷ ನಡತದೆ. ಈ ವರ್ಷಲ ನಡಪಡೊಂದಾಂಡ ನೆತ್ತ ಸ್ಥಳದಾನಿಲಿನ ನಮ್ಮ ನೆನಪು ಮಲ್ಪೊಡಾಪುಂಡು ಶ್ರೀ ಓಬಾಯ ಪೂಜಾರಿ ಅಂಚನೆ ಜೋಕುಲು, ಅಂಚನೆ ಕೊರಗ ಪೂಜಾರಿ ಅಂಚನೆ ಜೋಕುಲು ಕೊಡಂಗೆ, ಅಂಚನೆ ಈ ಯಶಸ್ವಿ ಕಂಬಳ ಕೂಟ ಆವಡೊಂದಾಂಡ ಕರ್ಣ ಯಥೋ ಸಮಯದಿಂಚ ರಾತ್ರಿ ಪಗಲಿ ಬೆಂದಿನಂಚಿನ ಮಾತ್ರ ಈ ಕಂಬಳ ಕೂಟದ ಪದಾಧಿಕಾರಿನಕಲೆ ಬಂಧುಲೆ ಈ ವರ್ದ ಮಾತ ಬಂಧು ಭಗಿನಿಯರೇ, ವೇದಿಕೆ ಅಂಚಿನ ಮಾತ ಗಣ್ಯರೇ, ಮೂರು ಸೇರ್ದಿನಂಚಿನ ಕಂಬಳದ ಕೂಟದ ಅಭಿಮಾನಿಲೆ, ಕಂಬಳದ ಯಜಮಾನ್ರೆ, ಕಂಬಳದ ಮಾತ ತೀರ್ಪುಗಾರನಕಲೆ ಈ ಕಂಬಳ ಕೂಟ ಯಶಸ್ವಿ ಆವಡೊಂದಾಂಡ ಪ್ರತ್ಯಕ್ಷ ಪರೋಕ್ಷವಾದ ಕೆಲಸ ಮಲ್ಪಂಚಿನ ಮಾತ ಬಂಧು ಭಗಿನಿಯರೇ. ಹಲೋ, ನಮಗ್ ಮಾತೆರೆಗಳ ಗೊತ್ತುಂಡು ಈ ಕರಾವಳಿ ಜಿಲ್ಲೆದ ಮಾತಾ ಸಂಸ್ಕೃತಿನ ಜಾನಪದ ಈ ಕೂಟನ ಇನಿ ರಾಜ್ಯ ರಾಷ್ಟ್ರ ಮಟ್ಟಡ್ ಅಂತಾರಾಷ್ಟ್ರೀಯ ಮಟ್ಟಡ್ ತೂಪುನಂಚಿನ ದಿನ ಇತ್ತಿಂದಾಂಡ ಈ ಕಮಲ ಕೂಟದ ಆ ಒಂದೊಂದು ಇನಿ ಸಿದ್ದಕಟ್ಟ ಕೊಡಂಗೆ ಕಮಲ ಸಮಿತಿ ಕೂಟೋಡ್ದು ಕರುಣ ವರ್ಷ ನಡತಿನಂಚಿನ ಕಮಲ ಯಶಸ್ವಿ ಆದ ಆದೇ ಇನಿ 2ನೇ ವರ್ಷೋಡು ನಮ್ಮ ಮಾತಾ ಪಾಲು ಪಡೆಯೊಂದಿಲ್ಲ. ಇತ್ತೆ ಕಾರ್ಯಕ್ರಮ ನಿರ್ವಾಹಕರು ಪನ್ಲೆಕನೆ ದೈವ ಇಚ್ಛೆ ಎಂಚೆ ಉಂಡು ನಮಕ್ ಪಂಡ್ರೆ ಸಾಧ್ಯ ಇಜ್ಜಿ. ಓಲೋಲು ಕಮಲ ಆವಡು ಅವು ಎಂಚ ವಿಜೃಂಭಣೆ ಆವಡು ಪನ್ಪುನಂಚಿನ ಸಂದೀಪ್ ಶೆಟ್ಟರ್ನ ಇಡೀ ತಂಡ ಅತನೆ ನವ ಮಾತ ನಿಮಿತ್ತ ಮಾತ್ರ ಅವು ಕಮಲ ಯಶಸ್ವಿ ಆವಡುಂದಾಂಡ ಒಂಜಿ ದೇವೇರ್ನ ದಯಲ ಬೋಡು, ಭಗವಂತನ ಆಶೀರ್ವಾದ ಬೋಡು. ಆ ದೃಷ್ಟಿಕೋನಡು ಇನಿ ಈ ಕಮಲ ಯಶಸ್ವಿ ಆವಡುಂದಾಂಡ ಪೂಂಜಾ ಪಂಚದುರ್ಗ ಪರಮೇಶ್ವರಿ ಅಮ್ಮನ ದೈವ ಇಚ್ಛೆ ಇತ್ತಿನಿಂದ ನಮಕ್ ಮಾತಿರಲ್ಲ ಪನೋಳಿ ಅಂಚಾದ ಇಪ್ಪನಗ ಈ ಕಮಲ ಕೂಟ ಇನಿ 2ನೇ ವರ್ಷೋಡು ಒಂದು ವಿಜೃಂಭಣೆ ಇತ್ತೆ ಉದ್ಘಾಟನೆ ಆತಂದು. ನನ್ನಲ್ಲ ಈ ಕಮಲ ಕೂಟ ಹೆಚ್ಚಿನ ವರ್ಷ ಈ ಜಾಗ ನಡಪಡು ಮಾತ ನಮ್ಮ ಕಮಲ ಅಭಿಮಾನಿಲು ಇಪ್ಪು ಇರುತ್ತ ಯಜಮಾನ್ರು ಇಪ್ಪು ಬೇತೆ ಬೇತೆ ಜನಕುಲು ಸಂಪೂರ್ಣ ಸಹಕಾರ ಕೊರುಂದಾಂಡ ಈ ಕಮಲ ಯಶಸ್ವಿಯಾರ ಸಾಧ್ಯತೆ ಉಂಡು. ಕರಿಣ ವರ್ಷ ನಡತಿನಂಚಿನ ಕಮಲ ಅಡ್ದಕ ರೋಟರಿ ಕ್ಲಬ್ ಲೊರಟೆ ಇಳಿಸಿದಕುಲ್ಲ ಒಂಜಿ ಕಮಲ ಮಲ್ಪೊಡು ಅವು ಓಲು ಮಲ್ಪೊಡು ಅಂತ ಪನ್ಪುನ ಅಕ್ಲಗ ಚರ್ಚೆ ಅನಗ ಅವು ಸಿದ್ದಕಟ್ಟ ಕೊಡಂಗೆಡೆ ಮಲ್ಪೊಡು ಪನ್ಪಂಜಿನ ಇಚ್ಛೆ ದಿವೊಂದು ಯಶಸ್ವಿಯಾದ ರೋಟರಿ ಕಮಲ ನಡತಂಡು. ಈ ರೋಟರಿ ಕಮಲ ನಡತಿನಂಚಿನ ಈ ದೃಶ್ಯನೇ ದೇಶ ವಿದೇಶಡು ಮಾತ ತುದು ಕಮಲಗೆ ಭಾರಿಯಾತ ಮಹತ್ವ ಬೈದು ಮಲ್ಪುನ ವಿಚಾರನಲ ಈ ಸಂದರ್ಭಡ್ ಪನೊಂದುಲ್ಲೆ. ಎಂಚಲಾವಡು ಇನಿ ಸಂದೀಪ್ ಶೆಟ್ಟಿ ಪೊಡುಂಬ ಅಂಚನೆ ಪದಾಧಿಕಾರಿನಕುಲು ಸ್ಥಳದಾನಿನಕುಲು ಮಾತ ಸೇರೊಂದು ಇನಿ ಕಮಲಕೂಟ ಇನಿ ಪ್ರಾರಂಭ ಆತನ ಈ ಕಮಲಕೂಟ ಮಾತೆರ್ನ ಸಹಕಾರಡು ಭಗವಂತನ ಆಶೀರ್ವಾದಡು ಪೂಂಜೆ ಅಮ್ಮನ ಒಂಜಿ ಕೃಪೆಟ್ಟು ಸೂರ್ಯ ಚಂದ್ರ ಇಪ್ಪು ಮುಟ್ಟ 100 ವರ್ಷ ಮುಟ್ಟ ಸತ ವರ್ಷ ಮುಟ್ಟ ಈ ಕಂಬಳ ಈ ಕೂಟ ನಡೆದದು. ಈ ಜಿಲ್ಲೆಡಿ ರಡ್ಡು ಜಿಲ್ಲೆಗೆ ಈ ರಾಜ್ಯಗೆ ಸಿದ್ಧಕಟ್ಟೆ ಕೊಡಂಗಡಿ ಕಂಬಳ ನಡತನಂಜನೆ ಕಂಬಳ ಯಶಸ್ವಿಯಾದ ನಿರಂತರವಾದ ನಡೆದು ಮನ್ಪುರಂಜನ ಪಾತ್ರ ಒರ್ಪಾಯ್ಲಕ ನಮಾತ ಸೇರ್ದು ಸಾಕಾರ ಕೊರ್ಕ ಮನ್ಪುನ ಪಾತ್ರ ಪಣದು ಈ ಒಂಜಿ ಕಂಬಳ ಕೂಟಗೆ ಲೆತ್ತದು ರಡ್ಡು ಪಾತ್ರೆ ಅವಕಾಶ ಮಂತು ಕೊಡ್ತಿರಂಜಿನ ವೀರ ವಿಕ್ರಮ ಕಮಲ ಸಮಿತಿ ಸಿದ್ಧಕಟ್ಟೆ ಕೊಡಂಗೆ ನತ್ತ ಅಧ್ಯಕ್ಷರು ಪದಾಧಿಕಾರಿಗಳ ಮಾದರಿಗಳ ಸೋಲುಮೇಲಿನ ಸಂದ ಒಂದು ರಡ್ಡು ಪಾತ್ರ ಉಂತವೆ. ಜೈ ಹಿಂದ್, ಜೈ ಕರ್ನಾಟಕ, ಜೈ ಕಮಲ. ಅಣ್ಣ ಬೆಲೆ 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 ಕಟ್ತಾರ ಬೆಲೆ ನಾನು ಇದು ಟೈಮರ್ ಚಾಲು ಮಲ್ಪ್ಲೆ ರತ್ನಾಕರ್. ನಮ್ಮ ಈ ಕಾರ್ಯಕ್ರಮ ಜಯರಾಮ್ ಉಡುಪ ಕಣಿಯೂರು ಆಸಿನ ಬೈದಿರ ಅರೇನ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದ್ಕೊಂಡೊಂದಲ್ಲ. ಬೆಲೆ ಅಂಜನೆ ನಮ್ಮ ಉದ್ಯಮಿ ಐನಂಚಿನ ಸತೀಶ್ ಕುಂಜಾಡಿ ಅರೆನ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಮಂಜು ಅವಕಾಶ ಇದ್ದಿ ದಯಮಲ್ತದ ಗಮನಿಸಲೆ ನೇರವಾದ ಬೊಕ್ಕ ಪುದರ್ ಕೊರ್ಲೆ ಬಾರಿ ಚಾನ್ಸ್ ಗಿಡವರನೇ ಅವಕಾಶ ಇಪ್ಪುನು. ಅನುಭವದ ಪಾತೆರ ಪಂಡದು ಎಡ್ಡೆ ಅನುಭವಿ ಪ್ರಭಾಕರ ಪ್ರಭುಕುಲು ಕಂಬಳಗೊಂಜಿ ಎಡ್ಡೆ ಆಶೀರ್ವಾದ ಮಾಡ್ತಾರೆ ಮೇರೆಗೆ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಒಂಜಿ ಪಾತೆರೊಂಡುಗೆ ಮಿತ್ತ ಸ್ವಾಮಿ ಮಲ್ಲೆ ತೀರ್ಥ ಭೂಮಿ ಮಲ್ಲೆ ನಂಬಿನಾಯನ ಕೈ ಬುಡ್ಪುಜಿ ದೈವದ ಪಾತೆರ. ಅವೇ ಪ್ರಕಾರ ಸಂದೀಪ್ ಶೆಟ್ಟರಂಚ ಅಕಲ್ನ ಪೂರ ತಂಡದ ಕೊಲ್ಲ ದೈವ ದೇವರನ್ನ ನಂಬದು ಜತ್ತಿ ನಿರ್ದವರ ಎಂಚಿನ ಅಡೆತಡೆ ತಿನ್ನಲ್ಲ ಪರಮಾತ್ಮ ನಿವಾರಣೆ ಮಲ್ತದು. ಇಂಥ ದಿನಟು ಪೊರ್ಲುಡು ಕಂಬಳ ಯಶಸ್ವಿಯರೆ ಎಂಕ್ಲೆಗ್ ಅನುಗ್ರಹ ಮಲ್ತದಿರ ಪನ್ಪಿನ ಪಾತೆರ ಪಣೊಂದು ಕಾರ್ಯಕ್ರಮದ ಅಕೇರಿಡು ಜಯರಾಮ್ ಶೆಟ್ಟರ್ ರಡ್ಡ ಆಶೀರ್ವಾದದ ಪಾತೆರ. ಸಮಿತಿ ಬಲೆ ಅಣ್ಣ ಇತ್ತೆ ಪ್ರಾರಂಭ ಆದ 30 ನಿಮಿಷದ ಬೊಕ್ಕ ಒವೇ ಒಂಜಿ ನಮ್ಮಂದ ಕಾರಣೊಳ್ಳ ನಿಗ್ಲಿಗೆ ಜಪ್ರ ಅವಕಾಶ ಕೊರ್ಬುಜ ದೇಮಲ್ತರ ಗಮನಿಸಲೆ ನಾಬೆರ್ದ ಎಲ್ಲರನಾಗ್ಲೆ ಐದು ಬೊಕ್ಕ ನಿಗ್ಲಿ ನೇರವಾದ ಈ ಕಾರ್ಯಕ್ರಮದ ಉಪಸ್ಥಿತರಿಪ್ಪನ ಜನ ಹೊಕ್ಕಾಡಿ ಕೋಳಿ ಕಂಬಳದ ಮಾಜಿ ಕಾರ್ಯದರ್ಶಿ ಲೈನ್ ಜನ ರಹಿಮಾನ್ ಉಲ್ಲೇರ್ ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದ್ಕೊಂಡಲ್ಲ. ಅಣ್ಣ ಅವಳು ಕಂಬಳದ ಕರೆಕ್ಟ್ ಆಮೇಟಿ ಇಮೇಟಿ ರೀತಿನ ಚೇರನ್ ಮಾತ ಎರುತ ಯಜಮಾನ ಕೊಣೊಂದು ಕಂಬಳದ ಎರುತ ಕೊಣೊಂದುಲ್ಲರಿಗೆ ದಯಮಲ್ತದ ನಿಕಲು ಕೊಣೇರೆ ಬಲ್ಲಿ ದಯಬತ್ತನ ಭಕ್ತಿನ ಪ್ರೇಕ್ಷಕರಿಗೆ ಕುಲ್ಯರ ತೊಂದರೆ ಆಪಡು ದಯಮಲ್ತ ನಿಕಲ್ ಒಂಜಿ ರಿಕ್ವೆಸ್ಟ್. ಸಿದ್ಧಕಟ್ಟೆ ಬಣ್ಣು ಬೋಸಮನೆ ಸಂದೀಪ್ ಶೆಟ್ಟರ್ನ ಸಾರಥ್ಯ ನಡಪುನಂಚಿನ ಸಿದ್ಧಕಟ್ಟೆ ಕೊಡಂಗೆದ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟಕ್ಕೆ ನಾವರದಲ್ಲಿ ವಿಭಾಗದಿರಲು ಕರೆಗೆ ಜತ್ತೊಂದಲ್ಲ ಬಲೆ ವೀರ ವಿಕ್ರಮ ಪದವು ಪಾಲಿದ ಮರ ಭಾರತ್ ಸಿದ್ಧಕಟ್ಟೆ ಭಾರತ್ ಸುಪಾರಿ ಇಮ್ರಾನ್ ರಣ ನಾವರದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಲ್ಲ. ಈ ಪೊರ್ತುಡು ಈ ಉದ್ಘಾಟನಾ ಸಮಾರಂಭದ ಪೊರ್ತುಡು ಈ ಕ್ಷೇತ್ರದ ಮಾಗಣ ದೇವಿಯರು ಮಾಗಣ ದೈವಲು ಅಂಚನೆ ನಮ ನಮ್ಮಂಚಿತ್ತನ ದೈವ ದೇವಿಯರನ್ನು ಪ್ರಾರ್ಥನೆ ಮಲ್ತೊಂದು ಈ ಸಮಾರಂಭದ ಉದ್ಘಾಟನೆ ಮಲ್ತಿಂಚಿನ ಪ್ರಕಾಶಾಚಾರ್ಯ ಅಂಚನೆ ವೇದಿಕೆ ಹಿಡಿತಿಂಚಿತ್ತನ ಮಾತ ಗಣ್ಯರೇ ಸೇರಿದಿಂಚಿತ್ತನ ಮಾತ ಕಮ್ಮಲ ಪ್ರೇಮಿರ ಸಿದ್ಧಕಟ್ಟೆ ಜೋಡುಕೊರೆ ವೀರವಿಕ್ರಮ ಕಮಲ ಕೊಡಂಗೆ ಗಮನಿಸಲೇ ಇತ್ತೆ ಸುರಾಯ್ ಸಮಯ ಈ ಸಮಯ ಹಿಡಿದು 30 ನಿಮಿಷದ ನಿಮಗೆ ಅವಕಾಶ ಕೊಡ್ತಾ 30 ನಿಮಿಷದೊಲೈ ಎಲ್ಲಿ ಭಾಗದಲ್ಲಿ ಕರಗಿದೆ ತಾದಿಪಡು ಮಂಜು ಕರೆಗೆ ಅವಕಾಶ ಮಲ್ತು ಕೊರ್ಪ ಬೊಕ್ಕ ಬತ್ತಿನಗಳಿಗೆ ನೇರವಾದ ಚಾನ್ಸ್ ಸಂಗತಿ ಸಂತೋಷದ ವಿಷಯ ಒಂಚೂರು ಗಮನ ಈ ಸರ್ತಿ ಸಂದೀಪ್ ಶೆಟ್ಟರ್ನ ನೇತೃತ್ವಡು ಸಹಕಾರಡು ನಡಪಿಂಚಿತ್ತನ ಈ ಜೋಡುಕೆರೆ ಕಂಬಳ ಯಶಸ್ವಿಯಾದ ನಡಪಾಡು ಮಾತೆರೆಗಳ ದೇವರ ಎಡ್ಡೆಕೊರಡು ಅಂಜನೆ ಮಾತ ಕಮಲ ಪ್ರೇಮಿಗಳು ಕಮಲ ಮಾಲೀಕರಿಗೆ ಮಾತೆರೆಗಳ ಹಾಲು ಒಂಜಿ ತೊಂದರೆ ಬರಂದಲಕ ಪೊರ್ಲುಡು ಇನಿ ಸುರುವಾಯನ ಎಲ್ಲ ಮುಟ್ಟಲ ಕಮಲೋತ್ಸವನ ಮಾತ ಪೊರ್ಲುಡು ದೇವೇರು ಮಲ್ಪಾಡು ಮಾತೆರೆಗಳ ಭಗವಂತನ ಅನುಗ್ರಹಪಾಡು ಉಲ್ಲಾಲ್ದಿನ ದಯೋಪಾಡು ನಮ ನಮ್ಮಿಂಚಿತನ ದೈವ ದೇವಿಯರನ ಅನುಗ್ರಹಪಾಡು ವರ್ಷ ವರ್ಷ ಬಾರಿ ವಿಜೃಂಭಣೆ ನಡಪಣ ಶಕ್ತಿನ ಭಕ್ತಿನ ದೇವಿಯರು ಕೊರಡು ಎಂದು ಪಣಂದು ಎನ್ನ ನಡ್ಡ ಪಾತ್ರವಂತ. ಭಾರಿ ಅನುಭವದ ಪಾತ್ರ ಆಶೀರ್ವಾದದ ಮೂಲಕ ಎಂಕಲೆಗೆ ಬೆರಿಬೊಟ್ಟದು ದೊಡ್ಡ ಪಾತೆರ ಪಣ್ಣ ಗೊತ್ತಿನಾರ ಜಯರಾಮ್ ಶೆಟ್ಟರಿಗೆ ಕಂಬಳ ಸಮಿತಿದ ಪರವಾದ ಹೃತ್ಪೂರ್ವಕವಾಯಿನ ಸೊಲ್ಮೇನ ಸಂದಾಯಿತ ಮಲ್ತೊಂದಲ್ಲ. ಇತ್ತ ಸಭಾ ಕಾರ್ಯಕ್ರಮದ ಅಕೇರಿಡು ವೇದಿಕೆ ಮಾತೆರೆಗಳ ರಾಘವೇಂದ್ರ ಭಟ್ರು ಧನ್ಯವಾದ ಸಮರ್ಪಣೆ ಮಲ್ಪಂದು ವಿನಂತಿ ಮಲ್ತೊಂದಲ್ಲ. ಆದ್ಮೇಲೆ ನಮ್ಮ ಕಂಬಳದ ಗೌರವ ಅಧ್ಯಕ್ಷರಾಯಿನಂಚಿನ ಸುರೇಶ್ ಶೆಟ್ಟರ್ ಬಂತೀರಿ. ಸ್ವಾಗತ ಇಜ್ಜಿನ ಧನ್ಯವಾದ ನಿಗಲ್ ರಡ್ಡೆ ಒಂಜಿನ ಕನ್ನಡ ಮಲ್ಪೊಡಿ ಎಂದು ದಯಪಂಡ ಇಡೀ ಕರ್ನಾಟಕದಗಳು ತೂಪೇರೆಂದು ಏಕೆ ಧನ್ಯವಾದ ಕನ್ನಡ ಬಂತಂದಲ್ಲೇ. ಈ ಗ್ರಾಮದ ಎಲ್ಲ ದೈವ ದೇವರುಗಳಿಗೆ ನಮಿಸುತ್ತಾ, ಈ ಪುಣ್ಯ ಮಣ್ಣಿನ ದೇವರುಗಳಿಗೆ ದೈವಗಳಿಗೆ ಮತ್ತೊಮ್ಮೆ ನಮಿಸುತ್ತಾ, ಈಗಾಗಲೇ ಹಲವಾರು ಪ್ರಥಮಗಳಿಗೆ ಇತಿಹಾಸವಾದಂತಹ ಕೊಡಂಗೆ ಕಂಬಳ, ಒಂದೇ ವರ್ಷದಲ್ಲಿ 3 ಕಂಬಳಗಳನ್ನು ಮಾಡಿದಂತಹ ಕೊಡಂಗೆ ಕಂಬಳ, ಜಿಲ್ಲೆಯಲ್ಲಿಯೇ ಪ್ರಥಮ ಬಾರಿಗೆ ಟೈಮರ್ ಅನ್ನು ಅಳವಡಿಸಿದಂತಹ ಕೊಡಂಗೆ ಕಂಬಳ, ಕಂಬಳದ ಇತಿಹಾಸದಲ್ಲಿಯೇ ಸಾಧನೆಗಳೆಲ್ಲವನ್ನೂ ಕೂಡ ಸವಾಲಾಗಿ ಸ್ವೀಕರಿಸಿಕೊಂಡು ಸಾಧಿಸಿ ತೋರಿಸಿದಂತಹ ಸಾಧನೆಯ ಕಂಬಳವೇ ಕೊಡಂಗೆ ಕಂಬಳ. ಇಂತಹ ವೀರ ವಿಕ್ರಮ ಜೋಡುಕರೆ ಸಿದ್ದಕಟ್ಟೆ ಕೊಡಂಗೆ ಕಂಬಳದ ಈ 2ನೇ ವರ್ಷದ ಈ ಕಾರ್ಯಕ್ರಮ ಉದ್ಘಾಟನಾ ಕಾರ್ಯಕ್ರಮದಲ್ಲಿ ಈ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಾಡಿದಂತಹ ಶ್ರೀ ಕ್ಷೇತ್ರ ಪೂಂಜ ದೇವಸ್ಥಾನದ ಪ್ರಧಾನ ಅರ್ಚಕರು ಆದಂತಹ ಶ್ರೀ ಪ್ರಕಾಶ್ ಆಚಾರ್ಯರವರಿಗೆ ನೆರೆದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾಗಿ ಆತ್ಮೀಯವಾಗಿ ಧನ್ಯವಾದಗಳನ್ನು ಹೇಳ್ತಾ ಇದ್ದೇನೆ. ಹಾಗೂ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿಕೊಂಡಂತಹ ಅನುವಂಶೀಯ ಆಡಳಿತ ಮುಕ್ತೇಶ್ವರ ಶ್ರೀ ಕ್ಷೇತ್ರ ಪೊಡಂಬರಗುತ್ತಿನ ಗುತ್ತಿನ ಜಯರಾಮ್ ಶೆಟ್ಟಿ ಅವರಿಗೂ ಕೂಡ ಧನ್ಯವಾದಗಳನ್ನು ಹೇಳ್ತಾ ಇದ್ದೇನೆ. ಹಾಗೂ ಹಿರಿಯರೊಂದು ಮಾತು ಹೇಳ್ತಾರೆ, ಒಂದು ಕಾರ್ಯಕ್ರಮ ನಿಗದಿತ ಸಮಯಕ್ಕೆ ಶುರುವಾದಾಗ ಅದು ಅಂದ, ನಿಗದಿತ ಸಮಯಕ್ಕೆ ಮುಗಿದಾಗ ಅದು ಆನಂದ. ನಿಗದಿತ ಸಮಯಕ್ಕೆ ಶುರುವಾಗಿ ನಿಗದಿತ ಸಮಯಕ್ಕೆ ಮುಗಿದರೆ ಕಾರ್ಯಕ್ರಮ ಮಾಡುಗರಿಗೆ ಮತ್ತು ನೋಡುಗರಿಗೆ ನಿರ್ಧಾರ ಒಂದು ಕಠಿಣ ನಿರ್ಧಾರದ ತೊಂದರೆ ನಿಗಲೆ ಒಂದೇನು ಪಾಲಿಸೋಡು 10.15 ಗಂಟೆದೊಳೆ ಬತ್ತನಗಳಿಗೆ ಚಾನ್ಸ್ ಗಿಡ ಅವರ ಅವಕಾಶವನ್ನು ಬೊಕ್ಕ ಬತ್ತನಗಳಿಗೆ ನೇರವಾದ ನಿಗಲಿಗೆ ಚಾನ್ಸ್. ದೊರಕ ತನಿಯ ಸುಂದರ ಬಜಾರ್ನೆಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ಅಣ್ಣ ಇತ್ತ ಸಮಯ ಎಕಡೆ ಕರೆಗೆ ಜಪ್ಪನಾಗ ಪ್ರಾರಂಭ ಮಾಡದಲ್ಲಿ ಸಮಯ ಮುಕ್ತಾಯ ಮುಕ್ತಾಯ ಅನಗ ಒಂಜಿ ಸೈರಾನ್ ಆಪುಂಡು. ಆ ಸೈರಾನು ದೊಲೈ ಎರ್ಲು ಕರೆಗೆ ಜತ್ತ ಅದಿಪ್ಪಡು ಬೊಕ್ಕ ಬಂತರನ್ನ ನಿಗಲಿಗೆ ಮಂಜುಟಿ ಕರೆಗೆ ಜಪ್ಪರ ಅವಕಾಶ ಇచ్చి ನಿಗಲೆ ನೇರವಾದ ಚಾನ್ಸ್ ಗಿಡ ಒಂಚಿನ ಅವಕಾಶ 10.15 ಗಂಟೆ ಸಮಯ ಕೊಡ್ತಾರಣ್ಣ. ಉಭಯ ಕಾರಣಕ್ಕೆ ನಿಗಲೆ ಕರೆಗೆ ಜಪ್ಪರ ಮಂಜುಟಿ ಬುಡ್ಬುಜೇರು ಒಂದು ಪ್ರತಿ ಒಂದು ವಿಭಾಗಗಳ ಅನ್ವಯ ಆಪುಂಡು. ದಯದಿದ್ದು ಗಮನಿಸಲೆ ಎರ್ಲ ಯಜಮಾನರುಗಳು ಗಮನಿಸಲೆ ಪ್ರತಿ ಒಂದು ವಿಭಾಗಗಳ ಒಂದು ಅನ್ವಯ ಆಪುಂಡು. ಅಂಚಾದ ಇಪ್ಪಡಾಗ ಮಾತೆರ್ಲ ನಿಗಲ ತಯಾರದಿಪ್ಪಲೆ ಪನ್ಯ ಪರ್ತಕ್ಕೂ ಸರಿಯಾದ ಎರ್ಲೇನೆ ಕೊನತದ ಮಂಜುಟಿಗೆ ಮುಂತಾವು. ಬಲೆ ಬಲೆ ಉಡುಪಿ ಕೊರಂಗ್ರಬಾಡಿ ಎರ್ಮಾಲ್ ಹೆಗ್ಡೆ ಬ್ರದರ್ಸ್ ನಾವರದಲ್ಲಿ ಭಾಗದಲ್ಲಿ ಕರಗಿದೆ ತಂದಿಲ್ಲ. ಎರ್ಮಾಲ್ ಹೆಗ್ಡೆ ಬ್ರದರ್ಸ್ ರತ್ನಾಕರ್ ಹೋಗೋ ಹೋಗೋ ಹಾ ಅನ್ನ ಸೈರನ್ ಆಯಿ ಬೊಕ್ಕ ಮಂಜೊಟ್ಟಿನ ಕರೆಗೆ ಜಪರ ಅವಕಾಶ ಇಜ್ಜಿ. ಮೂಲು ಕಂಬಳದ ವ್ಯವಸ್ಥಾಪಕರ್ನಗಲೇ ಕಂಬಳದ ಸ್ವಯಂ ಸೇವಕರ್ನಗಲೇ ಬತ್ತದ ಮಂಜೊಟ್ಟಿ ಇಡುತ್ತುವೇರಿ ಬೊಕ್ಕ ಕರೆಗೆ ಜಪರ ಅವಕಾಶ ಮಲ್ತು ಕೊರ್ಬಿಜೇರು. ಟ್ಯಾಂಕ್ ಹಿಡಿದು ನೀರು ಕೊನಪ್ಪನಾಗ್ಲಿ ಗಮನಿಸೋಡನ್ನ ಅಲ್ಪ ಗೇಟ್ ವಾಲ್ ಬಂದ್ ಅಲ್ಪವಾರೆ ಗೇಟ್ ವಾಲ್ ಬಂದ್ ಅಂತ ಪೈಪು ಬಿಚ್ಚಿಡು ಬೊಕ್ಕ ಟ್ಯಾಂಕಿ ನೀರು ಇದ್ದಂಗೆ ಕಾಪಡು ಗೇಟ್ ವಾಲ್ ಏರ್ಲ ಮುಟ್ಟೊಚ್ಚಿ ನೀರು ಬೋರ್ಡ್ನ ಏತ್ಲಾ ಕೊನಲೆ ಗೇಟ್ ವಾಲ್ ಬಂದ್ ಅಲ್ಪನ ಕೆಲಸ ನಿಗ್ಲು ಪೋಚಿ ಐಕೆ ಬೇತೇನಿ ಜನ. Surathkal ಖಂಡಿಗೆ ಕುಸುಮಾಕರ ಪೂಜಾರನ ಎ ಬೊಕ್ಕ ಬಿ ಇರ್ಲು ಕರಗಿ ಜತ್ತೊಂದುಲ್ಲ. ಸುರತ್ಕಲ್ ಖಂಡಿಗೆ ಕುಸುಮಾಕರ ಪೂಜಾರನ ಎ, ಸುರತ್ಕಲ್ ಖಂಡಿಗೆ ಕುಸುಮಾಕರ ಪೂಜಾರನ ಬಿ. ಅಂಚನೆ ಕಂಬಳ ಅಭಿಮಾನಿನ ಗಮನಕ್ಕೆ ನಿರ್ಮಲದ ದಿಶೆಡೆ ಎಂಕುಲು ನಲ್ಪ ಕೊಟ್ಟು ಕಸತ ತೊಟ್ಟಿ ಪಂದ್ ಬೋರ್ಡ್ ಪಾಡ್ದು ಐಟ್ ಪ್ಲಾಸ್ಟಿಕ್ ತೊಟ್ಟದೀತ ಮಲ್ಲ ಗೋಣಿ ದಯದೀದಿ ಮಾತಿರ್ಲ ಒವ್ವೇ ಒಂಜಿ ತಿಂಡಿ ತಿನಸ್ದ ಪ್ಯಾಕೆಟ್ ತಿಂದ ಆ ಗೋಣಿಗೆ ಪಾಡ್ದು ನಿಕ್ಕು ಸಹಕಾರ ಮಾಡ್ಕೊಡ್ ಬಂದು ನಿಕ್ಕಲ ಗಮನ ಬೊಕ್ಕೊರಕನ ಉಂಡಲ್ಲ. ನಲ್ಪ ಕೋಟುಂಡು ಕಸ ತೊಟ್ಟಿ ಪಂಡದು ಗೋಣಿ ಬಿದೀತ ಮಾತ ಎಲ್ಲ ಯಜಮಾನರನಕ್ಲ ಅಂಚನೆ ಕಮಲ ಬತ್ತನಕ ಮಾತ ಖಜಾನು ಐಕ್ಯ ಭಾರತವನ್ನು ಸಹಕಾರ ಮಾಡ್ಕೊಂಡು ನಿಕ್ಕಲ ಗಮನ ಕನ್ನಡ. 19 ನಿಮಿಷ 50 ಸೆಕೆಂಡ್ ಮಾತ್ರ ಬಾಕಿ ಪುಣು. ದಯದಿದ್ದು ಗಮನಿಸಲ್ಲ ಹಿಡಿದು ಕರೆಗೆ ಜಪ್ಪನಗಲಿ ತಯಾರಾದ ಬರೋಡು. ಕಾಂತಾವರ ಬಂದಿಟ್ಟು ನಿಖಿಲ್ ಮೋಕ್ಷ ಪೂಜಾರಿನ ನಾವರದಲ್ಲಿ ಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ಕಾಂತಾವರ ಬಂದಿಟ್ಟು ನಿಖಿಲ್ ಮೋಕ್ಷ ಪೂಜಾರಿನ ಎ, ಕಾಂತಾವರ ಬಂದಿಟ್ಟು ನಿಖಿಲ್ ಮೋಕ್ಷ ಪೂಜಾರಿನ ಬಿ ಎರ್ಲು ಕರೆಗೆ ಜತ್ತೊಂದಿಲ್ಲ. ನಾವರದಲ್ಲಿ ವಿಭಾಗದ ಎರಡನೇ ಚಾನ್ಸ್ ಬೆರಿಕ್ ಇಣಿತ ಕುಟ್ಟೋಡು ಭಾಗವಹಿಸಾರ ಬೈದನ ನಾವರದ ಮಲ್ಲ ವಿಭಾಗದ ಎರಡನೇ ಯಜಮಾನರನಗ್ಲೇನೆ ಸಿದ್ದಕಟ್ಟೆ ಕೊಡಂಗದ ವೀರ ವಿಕ್ರಮ ಜೋಡುಕರೆ ಕಮಲ ಕೂಟಕ್ಕೆ ನಿಗ್ಲೇನೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲನ್ನ. ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಬೆರಿಕ್ ನಾವರದ ಮಲ್ಲ ವಿಭಾಗದ ಕರಗಿ ಜಪರ ತಯಾರಾದ ಬರೋಡು. ನಿಗಲೆಗಲ ಅರ್ಧ ಗಂಟೆದ ಪುರುಷೋತ್ತು ಮಾತ್ರ ಇಪ್ಪನು. ಅರ್ಧ ಗಂಟೆ ನಿಗಲೆ ಕರಗಿ ಜತ್ತ ದಿಪ್ಪಡು. ಮಿಯಾರು ದುಗ್ಗನ ಮಜಲು ಸದಾನಂದ ಪೂಜಾರನ್ ನಾವರದಲ್ಲಿ ಭಾಗದರ್ಲು ಕರಗಿ ಜತ್ತೊಂದುಲ್ಲ. ಬಲೆ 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 ಅಣ್ಣ ನಿಗಲ ಒಂಚೂರು ಎದುರ್ಲೆತ್ತೊಳ್ಳೆಗೆ ಅಣ್ಣ ಪರತು ದೈನಾಗ್ಲ ಒಂಚೂರು ಎದುರ್ಲೆತ್ತೊಳ್ಳೆ ನಿಗಲ ಎದುರು ಬಲ್ಲೆನ. ಬಲೆ ಬಲೆ ನಿಗಲ್ ಬಲೆ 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 ಬಲೆ. ಮಂಗಳೂರು ಬಾಯಾಡಿ ಸಂಜಯರೇನ ನವರದಲ್ಲಿ ಭಾಗದ ಒಂದನೇ ನಂಬರ್ದ ಬಕ್ಕ ಎರಡನೇ ನಂಬರ್ದಿರಲು ಕರಗಿ ಜತ್ತೊಂದಿಲ್ಲ. ಮಂಗಳೂರು ಬಾಯಾಡಿ ಸಂಜಯ್ ಎ ಬೊಕ್ಕ ಬಿ. ನಿಖಿಲ್ ಬಲ್ಲೆಣ್ಣ ಬಲ್ಲೆ. ಬಲ್ಲೆ ಬಲ್ಲೆ ಅಣ್ಣ ಮಂಜಟ್ಟಿ ಇತ್ತನಾಗ್ಲಿ. ರಾಘವೇಂದ್ರ ಭಟ್ರು ವೇದಿಕೆ ಮೇಲೆ. ರಾಘವೇಂದ್ರ ಭಟ್. ಕಡೇತ 14 ನಿಮಿಷ 40 ಸೆಕೆಂಡ್ ಮಾತ್ರ ಬಾಕಿ ಪುಣು. ಕರೆಗೆ ಜಪ್ಪನಗ್ಲ ಹಿಡಿದುಂಬ ಬತ್ತಂದ್ರೆ ನಿಗಲೆ ತಯಾರಾದ ಬಂದ ಜೊತೆಗೆ ಬತ್ತನ್ನ ನಿಗಲೆ ಕರೆಗೆ ಜಪ್ಪಣವ ನಿಗಲೆಗೆ ಚಾನ್ಸ್ ಉಂಡು. ಬೊಕ್ಕ ಬತ್ತನಗ್ಲಿಗೆ ಜತ್ತಿ ಸುತ್ತೆ ಚಾನ್ಸ್. ಪ್ರತಿ ಒಂಜಿ ವಿಭಾಗಗಳ ಒಂದು ಅನ್ವಯ ಆಗುನು. ಕೇವಲ ನಾವೆಡ್ದ ಎಲ್ಲಿ ವಿಭಾಗದಾಗ್ಲಿಕ್ಕೆ ಮಾತ್ರ ಅತ್ತೆ ನಾವೆಡ್ದ ಮಲ್ಲಾಗ್ಲಿ ಬಲ್ಲುದ ಮಲ್ಲಾಗ್ಲಿ ನಾವೆಡ್ದ ಬಲ್ಲುದೆಲ್ಲಿ ವಿಭಾಗದಾಗ್ಲಿಗೆ ಈ ವಿಭಾಗದಾಗ್ಲಿ ಮಾತು ವಿಭಾಗದಾಗ್ಲಿಕ್ಕೆ ಆ ಸಮಯ ಅನ್ವಯ ಆಗುನು. ನನ್ನ ಇಪ್ಪುನಂಚಿನ ಸಮಯ 14 ನಿಮಿಷ 1 ಸೆಕೆಂಡ್ ಮಾತ್ರ ಇಪ್ಪುನು. ಬಲೆ ಬಲೆ ನಿಂಗೆ ಬಲೆ ಬಲೆ ಬಲೆನಾ ಬಲೆ ಬಲೆ ನೀವು ಮಂಜೊಟ್ಟಿ ದೂತಾದಾರಿ ಬಲೆ ಕರೆಕ್ಟ್ ಬಲೆ. ಅನಾರ ಪಟ್ರಮೆ ಮೋರ್ಲೆಗುಂಡಿ ಶ್ರೇಷ್ಠ ಶತ ಆನಂದ ಆಚಾರ್ಯನು. ನಮ್ಮ ಇನ್ನಿತ ಕಂಬಳ ಕೂಟಗಳು ತುಂಗಭದ್ರಾ ಕಂಬಳ ಸಮಿತಿ ಬೆಂಗಳೂರಿನಿಂದ ಪ್ರಧಾನ ಕಾರ್ಯದರ್ಶಿಗಳು, ರೋಟರಿ ಜಿಲ್ಲೆ 3181 the past assistant governor, Modakkappu club the Hegde brothers ನಾವರ್ದಲ್ಲಿ ವಿಭಾಗದಲ್ಲಿ ಕರೆಕ್ಟ್ ಬರೋದು. ಕಂಬಳ ಕೂಟಕ್ಕೂ ಬಲೆ ಬಲೆ ಅಣ್ಣ ಓ ಪಡಿವಾಲ್ ಸರ್. ಕಂಬಳ ಸಮಿತಿಯ ಸದಸ್ಯರಾದ ಪ್ರಭಾಕರ್ ಪ್ರಭು ಮೂಡಬಿದ್ರೆ ನೀವು ಪಡಿವಾಲ್ ಕಾರ್ತಿಕ್ ಹರ್ಷವರ್ಧನ್ ಪಡಿವಾಲ್ರಣ ನಾವರದಲ್ಲಿ ವಿಭಾಗದವರು ಕರೆಗೆ ತಂದಿಲ್ಲ. ಮೂಡಬಿದ್ರಿ ನ್ಯೂ ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಲ್ಸ್. ಮಾಳ ಹಂಚಬೆಟ್ಟು ಕೇಶವ ಶೆಟ್ಟಿಗಾರನೆರಲು ಕರೆಗೆ ತಂದಿಲ್ಲ ಬಲೆ. ಬಲೆ ನಾನು ಒಂಚೂರು ಎದುರ್ಲೆತ್ತಲ್ಲ ನಿನಗೆ. ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ನಾವರದಲ್ಲಿ ಭಾಗದ ಒಂದನೇ ನಂಬರ್ದ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ನಾವರದಲ್ಲಿ ಭಾಗದ ಎರಡನೇ ನಂಬರ್ದಲ್ಲೂ ಕರಗಿದ ತಂದಳು. ಅಣ್ಣ ಒರಿ ವಾಲಂಟಿಯರ್ ಸಾರಿ ಎರೇಂಜರ್ಸ್ ಒರಿ ಬರೋಡೋಣ ಲೈಟಿಂಗ್ಸ್ ಅಗ್ಲ ಒರಿ ಬರೋಡು. ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ನಾವರದಲ್ಲಿ ಭಾಗದ ಒಂದನೇ ನಂಬರ್ದ ಅಂದ ಅವು ಓ ಕಾಂತವರ ಬಂದೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರನರ್ಲು ಓ ಹಾ ಹಾ ಅವು ದೀಪೇರಿ. ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಒಂದನೇ ನಂಬರ್ದ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಎರಡನೇ ನಂಬರ್ದ ನಾಯಡದಲ್ಲಿ ಭಾಗದವರು ಕರೆಗೆ ಜೊತ್ತೊಂದಿಲ್ಲ. ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಎ, ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಿ. ಹಾ ಹಾ ಬೊಕ್ಕೊಂಜಿ ಹಾ ಹಾ ಅಣ್ಣ ಬರೀ ಎರೇಂಜರ್ಸ್ ಬರೀ ಬರೋಡೋಣ. ಹಾ ಎದುರ್ಲೆತ್ತಲ್ಲ ಎದುರ್ಲೆತ್ತಲ್ಲ. ಬಲೆ ನಕ್ರೆ ಕುರಪಲಕಟ್ಟೆ ಬಂಟ್ವಾಳ ಮಣಿಹಳ್ಳ ಕೊರಗಪ್ಪ ಬಂಗೇರನ ನಾವರದಲ್ಲಿ ಭಾಗದವರು ಕರಗಿ ಜತ್ತೊಂದಿಲ್ಲ. ಬಂಟ್ವಾಳ ಮಣಿಹಳ್ಳ ಎಂ ಕೊರಗಪ್ಪ ಬಂಗೇರನ ನಾವರದಲ್ಲಿ ಭಾಗದವರು ಕರಗಿ ಜತ್ತೊಂದಿಲ್ಲ. ಹಣ ಎದುರ್ಲೆತ್ತಲ್ಲ. ಹಾ ಹಾ ಎದುರ್ಲೆತ್ತಲ್ಲ. ಸಿದ್ದಕಟ್ಟೆ ಹೊಂಗಾರ ಎತ್ತಲು ಬಿಪಿನ್ ಉದಯ ಶೆಟ್ಟನ ನಾವರದಲ್ಲಿ ಭಾಗದಲ್ಲಿ ಕರಗಿ ಜತ್ತೊಂದಿಲ್ಲ. ಸಿದ್ದಕಟ್ಟೆ ಹೊಂಗಾರ ಎತ್ತಲು ಬಿಪಿನ್ ಉದಯ ಶೆಟ್ಟನ ನಾಡದಲ್ಲಿ ವಿಭಾಗದವರು ಕರಗಿ ತಂದು. ನಿಗಲು ಚೂರು ಎದುರ್ಲೆತ್ತಲ್ಲ, ಎದುರ್ಲೆತ್ತಲ್ಲ, ಎದುರ್ಲೆತ್ತಲ್ಲ. ಬಲೆ ಬಂಗಾಡಿ ಕಿಲ್ಲೂರು ಅಮಿತ್ ಅನಿಫೇರ್ನ ನಾವರದಲ್ಲಿ ವಿಭಾಗದವರು ಕರಗಿ ತಂದಲ್ಲ. ಒಂದು ಎದುರ್ಲೆತ್ತಲ್ಲ ನಲ್ಲ. ಹಳೆಯಂಗಡ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ ನೇರಲು ಕರಗಿ ತಂದುಲ್ಲ. ಪನೋಲಿ ಬೈಲು ಬಲ್ಲಾಯಿ ಚಂದಪ್ಪ ಪೂಜಾರನ್ನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿ ತಂದಲು. ಪನೋಲಿ ಬೈಲು ಬಲ್ಲಾಯಿ ಚಂದಪ್ಪ ಪೂಜಾರನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿ ತಂದಲು. ಮಂಚಕಲ್ಲು ಮಂಜೋಡಿ ಜೆ ಎಸ್ ಶ್ರವಣ್ ಕುಮಾರ ನೆರ್ಲು ಕರಗಿ ತಂದಲು. ಸವಣೂರು ನಾಲ್ಗುತ್ತು ಜಗನ್ನತ್ತ ಪೂಜಾರನ ನಾವರದಲ್ಲಿ ಭಾಗದರ್ಲು ಕರಗಿ ತಂದಲು. ಸೂರಿಬೈಲು ಕಂಡಿಗ ಸೈಪ್ ಸಾಹೇಬರ್ನ ನಾವರದಲ್ಲಿ ಭಾಗದವರು ಕರಗಿ ತಂದಲು. ಬಲೆ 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 ಬಲೆ. ಹಲೋ, ಆಡಿ ದಿಕ್ಕಾದೆ, ಆಡಿ ದಿಕ್ಕಾದೆ ದಿಕ್ಕಾದೆ. ಗಾಡಿ ದಿಕ್ಕ ಕಾಡು ಇದು. ಬಲೆ ಬಲೆ ಅನಂತಾಡ್ಯ ಬಲೆ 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 ನಿಗಲ್ ಬಲೆ ನಿಗಲ್ ಬಲೆ ಪೆರಂಗಾಲ್ದಾಗಲಿ. ವಾಮದ ಪದವ ಸಮನೆ ಶಮೀರ್ ನೆರ್ಲು ಕರಗಿದ ತಂದಲ್ಲ. ಬಲೆ ಬಲೆ ಪದವು ಪಾಲದ ಮರ ಭಾರತ ಸುಪಾರ್ ಅನಂತಾಡಿ ವಾಮದ ಪದವ ಸಮನೆ ಶಮೀರ್ ನೆರ್ಲು ಕರಗಿದ ತಂದಲ್ಲ. ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳ್ರ ನೆರ್ಲು ಕರಗಿದ ತಂದಲ್ಲ. ಬಲೆ ಆಜಾರಿ ನಿಮಿಷ ಮಾತ್ರ ಇಪ್ಪನು ದಯದೀದಿ ಗಮನಿಸಲಿ. ಆಜಾರಿ ನಿಮಿಷದಲ್ಲೇ ಎಂಗ್ಲು ಬತ್ತನ ಏರ್ ಮಾತ ಮಂಜೊಟ್ಟಿ ಅಗ್ಲೇನ ಕರೆಗೆ ಜಪಡವ ಬೊಕ್ಕ ಬತ್ತನಕ್ಲೆ ಮಂಜೊಟ್ಟಿ ಕರೆಗೆ ಜಪರ ಅವಕಾಶ ತಿಕ್ಕಂದೆ ಗಮನಿಸಲಿ. ಸರಿಯಾದ ನಿರ್ಧಾರ ನಿಖಿಲ್ ಜೊತೆ ಖುಷಿ ಆಪುಂಡು ಹೇಗೆ ಗೊತ್ತುಂಡು. ಮೂಡಬೆದ್ರೆ ನೀವು ಪಡಿವಾಳ್ಸ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳ್ರನ. ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳ್ರನ್ನಲು ಕರೆಗೆ ಜತ್ತೊಂದಲ್ಲ. ಮೂಡಬೆದ್ರೆ ನೀವು ಪಡಿವಾಲ್ ಸೇರ್ಲು ಕರೆಕ್ಟ್ ಬರೋದು ಇಪ್ಪನು. ಕಟೀಲು ಕೊಡೆತ್ತೂರು ಕಿನ್ನಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದವರು ಕರಗಿದ ತುಂದುಲ್ಲ. 10 9. ಸ್ವತ್ಕಲ್ ಕಂಡಿಗೆ ಕುಸುಮಾಕರ ಪೂಜಾರ ನಾಯರ್ ತೆಲ್ಯ ಎರಡನೇ ನಂಬರ್ ತೆರಲು. ಪೇತ್ರಿಕನ್ನಾರು ಮಹಾಬಲ ನಾಯ್ಕರ್ ನೆರಳು ಕರಗಿದ ತುಂದುಲ್ಲ. ಪೇತ್ರಿಕನ್ನಾರು ಮಹಾಬಲ ನಾಯ್ಕರ್. ದೊಡ್ಡರಂಗಡಿ ಸೈನ್ಯರ ಬಿಟ್ಟು ರವಿ ಸುವರ್ಣರ್ನ ಭಾಗದಲ್ಲಿ ಕರಗಿದ ತುಂದುಲ್ಲ. ನಿಖಿಲ್ ಮೋಕ್ಷಿ ಪೂಜಾರಿನ ನಾಯರ್ ತೆಲ್ಯ ಎರಡನೇ ನಂಬರ್ ತೆರಲು. ಅಣ್ಣ ಆ ಮಂಜೊಟ್ಟಿಗೆ ನಿಕಲ ಬಾಲ್ದಿಲ್ಲ. ಅಣ್ಣ, ಒಂದು ದುಮ್ಮಲೆ ತರಿ. ಬಾಲ್ದಿಲ್ಲ ಚೂರು ಪಿರದಿಲ್ಲ ಅಲ್ಲ. ಅಲ್ಲೇ ಮೋಲು ಪೂರ ಆಮೇಲೆ ಜಾಗುಂಡ ಚೂರು ಹಾಕದಿಲ್ಲ ದಯಮಾಲ್ತು. ಬೊಕ್ಕಾಡಿಗೋಳಿ 12 ಕಾವಲು ಆಂಧ್ರ ಬಗೆರ್ನ ನವರದಲ್ಲಿ ಭಾಗದಲ್ಲಿ ಕರೆಕೆ ಜತ್ತೊಂದಿಲ್ಲ. ಏರು ವಾಲಂಟಿಯರ್ ಏರು ಪಿರದಿಲ್ಲ ಬಾಲ್ದಿಲ್ಲ ಜಾಗುಂಡ ವೇಣೂರು ಗುಂಡೂರಿ. ಬಾರಿ ಬಂಗ ಆಪಣಣ್ಣ ದಯಮಾಲ್ತು. ವೇಣೂರು ಗುಂಡೂರಿ ದರ್ಬೆ ಪೂರ್ಣೇಶ್ವರನ ನವರದಲ್ಲಿ ಭಾಗದಲ್ಲಿ ಕರೆಕೆ ಜತ್ತೊಂದಿಲ್ಲ. ಪಿರದಿಲ್ಲ ಅಣ್ಣ ನವರದಲ್ಲಿ ಭಾಗದಲ್ಲಿ ನಿಜ ಮಾತಾಡಲ ದಯದಿದ್ದು ಗಮನಿಸಲಣ್ಣ. ಕಡೇತ 3 ನಿಮಿಷ ಮಾತ್ರ ಬಾಕಿ ಪುನಃ ಹಿಡಿದು ಬೊಕ್ಕ ಮಂಜುಟು ದಪ್ಪರ ಅವಕಾಶ ಇಜ್ಜಿ ಅಣ್ಣ ದಯದಿದ್ದು ಗಮನಿಸಲಿ. ಆ ಚಪ್ಪಲ್ ಮಧ್ಯಪಲ್ಲಿ ಬೇಜಾರು ಮಲ್ಪೋಚಿ ಅಣ್ಣ ಒಂದು ದುಮ್ಮಲೆ ತನಿ. ಸ್ಥಳಾವಕಾಶ ಬೋಡ ವಿನಂತಿ ಮಲ್ತೋನಿ. ಮಿಜಾರು ಹರಿ ಮೀನಾಕ್ಷಿ ತೋಟ ತಕಲ ನಾಯರ್ ತೆಲ್ಯ ಒಂದೇ ನಂಬರ್ ತೆರಲು. ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ಒಂದನೇ ನಂಬರ್ದ ನವರದಲ್ಲಿ ಭಾಗದ ಜತ್ತಿಯರು. ಎಡಮದವು ಕಣ್ಣೂರಿ ಮಾಧವ ಗೌಡ್ರನ್ನ ನವರದಲ್ಲಿ ಭಾಗದಲ್ಲಿ ಕರೆಕೆ ಜತ್ತೊಂದಿಲ್ಲ. ಕಡಂದಲೆ ಮಳ ಬಿಟ್ಟು ಶಿವರೂರು ಮಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣರನ್ನ ನವರದಲ್ಲಿ ಭಾಗದಲ್ಲಿ ಕರೆಕೆ ಜತ್ತೊಂದಿಲ್ಲ. ಮಿಜಾರು ಹರಿ ಮೀನಾಕ್ಷಿ ಓ ಬಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ಎರಡನೇ ನಂಬರ್ದ ನವರದಲ್ಲಿ ಭಾಗದ ಜತ್ತಿಯರು. ಮಾಳಕಲ್ಲೇರಿ ಶರತ್ ಭರತ್ ಶೆಟ್ಟರ್ನ ನವರದಲ್ಲಿ ಭಾಗದಲ್ಲೂ ಕರೆಕೆ ಜತ್ತೊಂದಿಲ್ಲ. ಬಲೆ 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 ಅಣ್ಣ. ಬಂಗಾಡಿ ಅಮೀದೇರ್ನ ನಾಯರ್ ತೆಲ್ಯರ್ಲು. ಬಂಗಾಡಿ ಅಮೀದೇರ್ನ ಬಲೆ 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 ಅಣ್ಣ ನಿಖಿಲ್ ಎದುರ್ಲೆ ತೊಲೆ. ಬಲೆ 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 ಬಲೆ. ಕೊಳಗಿರುವತ್ತವರು ರೋಷನ್ ಶಂಕರ ಪೂಜಾರಿ ನೆರಳು ಕರೆಗೆ ಜತ್ತೊಂದಿಲ್ಲ. ಅಣ್ಣ ನಿಖಿಲ ಸಮಯ ಮುಕ್ತಾಯ ಒಂದು ಬರ್ತದೆ ಗಮನಿಸಲಿ. ಅವೇಟ್ ತುಂಬು ಮಂಜುಟಿತ್ತನಕ್ಕೆ ಮಾತ್ರ ಕರೆಗೆ ಜಪ್ಪನ ಅಂಚಿನ ಅವಕಾಶ. ಬಲೆ ಬಲೆ ಮಂಜುಟಿತ್ತನಕ್ಕೆ ಬಲೆ ಬಲೆ ಬಲೆ. ಕುರಿಯಾಳ ಲವಿನ ಅರುಣ್ ಡಿಸೋಜರ್ನ ಅಣ್ಣ ನಿಖಿಲ್ ಒಂಚೂರು ಎದುರ್ಲೆ ತನಗೆ. Kuriyala Levina Arun D'Souza ಬಲೆ ಬಲೆ. ತಾಯ್ತಿ. ಅಣ್ಣ ಮಂಜೊಟ್ಟಿ ತನಕಲೆ ಮಾತ್ರ ಸಮಯ ಮುಕ್ತಾಯ ಆತನ ಮಂಜೊಟ್ಟಿ ತನಕಲೆ ಮಾತ್ರ ನಾನು ಜಪ್ಪನಂಚಿನ ಅವಕಾಶ ದಯವಿಟ್ಟು ಗಮನಿಸಲಿ. ಇಜ್ಜಗಂಗಿತ್ತಲು ದುಮ್ಮಪ್ಪ ಪೂಜಾರಿ ನೆರಳು ಕರಗಿ ತಂದು ಬೋಳಿಯಾರು ದೇವರಗೊಂಡೆ ಆದಿಲ್ ಸಾಬೇರ್ ನೆರಳು. ನಾಯರ್ದ ವಿಭಾಗದ ಸಮಯ ಆ ಒಂದು ಬತ್ತಂಡು. ಸಮಯ ಆಂಡ್ ಆಂಡ್ ಆತನ ಸಮಯ ಆತಂಡೆ ಇತ್ತ ಮಂಜೊಟ್ಟಿ ಏರು ಉಲ್ಲೆರ ಅಗ್ಲಿ ಆ ಪೊರ್ತರು ಮತ್ತೆ ಉತ್ತುದಿತ್ತೇರು ಅಗ್ಲಿ ಕರಿ ಜಪ್ಪನೊಂದಿನ ಅವಕಾಶ ಉಂಡು. ನನ್ನ ಮಂಜೊಟ್ಟಿ ಬರ್ನ ಅಗ್ಲಿ ಮಂಜೊಟ್ಟಿ ಬರ್ನ వచ్చి ಸೀದಾ ನಿಗ್ಲಿ ಗೇರ್ದ ಅಡಬೋರು. ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಎ, ಎರ್ಮಾಲ್ ಪುಚ್ಚೊಟ್ಟು ಬೀಡು ಎ. ಬೊಲ್ಲಾಡು ಗುತ್ತು ಸಾಗುದಿರಲು ಕರಗಿ ಜತ್ತೊಂದು ಬಲೆ ಬಲೆ. ಬಲೆ ನಿಗಿಲ್ ಬಲೆ ನಿಗಿಲ್ ಬಲೆ ಅಣ್ಣ ಬಲೆ ಬಲೆ ನಿಗಿಲ್ ಬಲೆ ನಿಗಿಲ್ ಬಲೆ ನಿಗಿಲ್ ಬಲೆ ನಿಗಿಲ್ ಬಲೆ ನಿಗಿಲ್ ಬಲೆ ನಿಗಿಲೆ ಚಪ್ರ ಪಕ್ಕದಕ್ಕಲ್ಲ ನಾನು ಸೀದಾ ಚಾನ್ಸ್ ನಿಗಿಲ್ ಬಲೆ ನಿಗಿಲ್ ಬಲೆ. ಪಿತ್ರೋಡಿ ಕಲಾಯ ಬೈಲು ಚೇತನ ಸುವರ್ಣ ನೆಲ್ಲು ಬಲೆ ಬಲೆ ನಿಗಿಲ್ ಬಲೆ ಅಣ್ಣ ಬಲೆ ಬಲೆ ಅಣ್ಣ ನಿಗಿಲೊಂಚೂರು ಎದುರ್ಲೆತ್ತಲ್ಲ ಈಗ ಎದುರ್ಲೆತ್ತ ಎದುರ್ಲೆತ್ತಲ್ಲ. ಹಳೆಯಂಗಡಿ ಕೊಪ್ಪಳದ ಕಲ ನಾಯರ್ದಲ್ಲಿಯರ್ಲು, ಹಳೆಯಂಗಡಿ ಕೊಪ್ಪಳದ ಕಲ ಬಲೆ ಬಲೆ ನಿಗಿಲ್ ಬಲೆ ನಿಗಿಲ್ ಬಲೆ ನಾಯರ್ದಲ್ಲಿಯರ್ಲು. ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ್ ನೆರಳು ಕರಗಿ ಜತ್ತೊಂದು ಬಲೆ ಆ ನಿಗಿಲ್ ಬಲೆ ನಿಗಿಲ್ ಒಂಜಿ ಬಾಲ್ದಾಗ್ಲೂ ಅಡೆ ಕಾಣು. ಅಣ್ಣ ನಾಯರ್ದಲ್ಲಿ ವಿಭಾಗದ ಯಜಮಾನ ಗಮನಿಸಲಿ. ಗಿಡ ಒಂದು ಪೋಯಿನಕಲ್ ಚಾನ್ಸ್ ಗಿಡ ಎಲ್ಲೇನು ಗೇಡ್ ದಡಪತ್ತೊಂದು ಬಲಿ. ನಾಯರ್ದಲ್ಲಿ ವಿಭಾಗದ ಚಾನ್ಸ್ ಗಿಡಯಾರ ಬಲಿ. ಮೇರ ಮಜಲು ಮಿಷನ್ ಬಾಡುವಿನ ವಾಸಿಯರ್ನರ್ಲು ಕರಗಿ ಜತ್ತೊಂದುಲ. ಬಲೆ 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 ನಿಖಿಲ್ ಜಪನಕಲ್ ಬಲೆ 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 ಬಲೆ. ಮೇರ ಮಂಜಲ್ ಮಿಷನ್ ಗಾಡಿವಿಂಡ್ ಬಾಸರ್. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಎ, ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಬಿಯರ್ಲು ಕರಗಿ ಜತ್ತೊಂದು. ಹಲೋ ಇತ್ತ ಮಂಜೊಟ್ಟಿ ಡೇರು ಉಲ್ಲೆ ರಗ್ಲೆ ಮಾತ್ರ ಜಪ್ಪನೊಂಚಿನ ಅವಕಾಶ ಬೊಕ್ಕದಾಗಲಿ ನಿಗ್ಲಿ ಗಮನಿಸಲನ್ನ ಒಂಜಿ ಶಿಸ್ತಿ ಕಂಬಳ ಕೂಟ ಇನಿ ಕಂಬಳದ ಜಿಲ್ಲಾ ಕಂಬಳ ಸಮಿತಿ ಅಂಚಿನ ಕಂಬಳದ ವ್ಯವಸ್ಥಾಪಕರ ಜೊತೆಯಾದ ಒಂಜಿ ಶಿಸ್ತಿನ ಅಳವಡಿಕೆ ಮಲ್ತೊಂದುಲ್ಲೇರಿ. ಅವು ದಯಗೊಂದು ಪಂಡ ಕಂಬಳ ಪೊರ್ತುಗು ಸರಿಯಾದ ಮುಗಿಪಡೋ ಪನ್ಪುನಂಚಿನ ಮಲ್ಲ ಇರಾದೆ ನಿಧಿ ಒಂದು ಐಕೆ ಬೋಡಾದೆ ಒಂಜಿ ಸಮಯ ನಿಗದಿ ಮಲ್ದಿರಿ ಐಕೆ ಪೂರಕವಾದ ನಮ್ಮ ಸಹಕಾರ ಕೊರಡು. ಕಿನ್ನಿಗೋಳಿ ಕಿನ್ನಿಗೋಳಿ ಕೊಲ್ಲೂರು ಗಜೇಂದ್ರ ಪಾಣಾರನೆಲ್ಲ ಕರಗಿ ಜತ್ತೊಂದುಲ್ಲ. ಕಂಬಳ ಮಾತ ತಡಾ ಒಂದುಂಡು ಐಕೆ ತಡಾಬುನ ಐಕೆ ದಾದನ್ನಲ ಒಂಜಿ ಪರಿಹಾರ ನಾಡೋಡು ಪನ್ಪುನಂಚಿನ ದೃಷ್ಟಿಡಿ ಪೊರ್ತುಗು ಸರಿಯಾದ ಎರ್ಲಿನ ಕರಗೆ ಜಪಡಾದೆ ಪೊರ್ತುಗು ಸರಿಯಾದ ಎರ್ಲಿನ ಸಾಲನ್ನು ಮಲ್ತಿದೆ ಆ ಕಂಬಳ ಬೇಗ ಮುಗಿಪುನಂಚಿನ ಮಲ್ಲ ಪ್ರಯತ್ನ ಇನ್ನು ಜಿಲ್ಲಾ ಕಂಬಳ ಸಮಿತಿ ಬೊಕ್ಕ ಪ್ರತಿ ಒಂಜಿ ಕಂಬಳದ ವ್ಯವಸ್ಥಾಪಕನಾಗಲಿ ಜೊತೆಯಾದ ಮಲ್ತೊಂದುಲಿರು ಐಕೆ ಬೋಡಾಬಣ ರೀತಿ ನಮ್ಮ ಸಹಕಾರ ಕೊಡೋಣ. ಕಂಬಳದ ಎರ್ಲಿನ ಯಜಮಾನರನಾಗ್ಲಿಕ್ಕೆ ವಿಶೇಷ ಬಣಿಚಿನ ಗೌರವ ಪ್ರತಿ ಒಂಜಿ ಕಂಬಳಲ್ಲ ಕೊರೊಂದುಲ್ಲ ದಯಿಂದ ಪಂಡ ಒಂಜಿ ಎರ್ಲಿನ ಸಾಂಕುನ ಆ ಪ್ರಯತ್ನಕ್ಕೆ ಪ್ರತಿ ಒರೆಲ್ಲ ಶರಣ ಪೇರು ಆತ ಪ್ರಯತ್ನ ಮತ್ತು ನಿಗ್ಲಿ ಎರ್ಲಿನ ಸಾಂಕುವರು ಐಕೆ ಸಲುವಾದ ನಿಗ್ಲಿಗೆ ವಿಶೇಷ ಬಣಿಚಿನ ಗೌರವವನ್ನು ಕೊಡ್ದು ಕಂಬಳ ಕೂಟಕ್ಕೆ ಆಮಂತ್ರಣ ಕೊರ್ಪ ಬತ್ತನಾಡಿದ ಬೊಕ್ಕ ಎಂಗ್ಲೊಂಜಿ ಜಿಲ್ಲಾ ಕಂಬಳ ಸಮಿತಿ ಬೊಕ್ಕ ಕಂಬಳದ ವ್ಯವಸ್ಥಾಪಕನಾಗಲಿ ಒಂಜಿ ಸಮಯ ನಿಗದಿ ಮಲ್ತಿಪ್ಪರು ಐಕೆ ಪೂರಕವಾದಲ್ಲ ನಿಗ್ಲಿ ಸಹಕಾರ ಕೊರಡು ಪಂಬನಂಚಿನ ವಿನಂತಿದ ಮಿತ್ತೆ. ನಿಗಲೇನು ಕಂಬಳಗೆ ಎಂಗ್ಲು ಒಪ್ಪುಕೊರ್ಪ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಣ ಏ ಬೊಕ್ಕ ಬೀರ್ಲು ಕರಗಿ ಜತ್ತೊಂದುಲ್ಲ. ಪಣೋಲಿಬೈಲು ಬಳ್ಳೈ ಚೇತನ್ ಚಂದಪ್ಪ ಪೂಜಾರನ ನಾವರದಲ್ಲಿ ಜಾತಿಯರ್ಲು. ಪಣೋಲಿಬೈಲು ಬಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರನೆಲ್ಲ ಕರಗಿ ಕರೆಕ್ಟ್ ಬರೋದಿಪ್ಪ. ತುಂಗಭದ್ರಾ ಜಿಲ್ಲಾ ಕಮಲ ಸಮಿತಿದ ಬರಿ ತೀರ್ಪುಗಾರ ಆ ತರಟಿ ಎರ್ಲೈನ್ ಬಿಡ್ತು ಕಮಲನ್ ಓಯ್ ಓಯ್ ಓ ಶುಭ ನುಡಿ ಪನೋಡು ಓನ ಓನ ವೇದಿಕೆ ದಿಕ್ಕಿನ ಮಹಾನ್ ಗಣ್ಯರೇ, ಸೇರ್ದಿನ ಮಹಾಜನಕರೇ, ಇನಿ ಫಸ್ಟ್ ಕಂಬಳ ಹಾಪಿನಿ 2024 2025 ಫಸ್ಟ್ ಕಂಬಳ ಹಾಪಿನಿ ಕೊಡಂಗಿ. ಈ ಒಂಜಿ ಉಡುಪಿರ ಬೆಟ್ಟು ದೀಕ್ಷಿತ್ ಕುಮಾರ್ ಶಿವಪ್ಪ ನಾರಾಯಣರು. ಹಲೋ ಎರ್ಲೇನಿ ಗಿಡ ಬಣಕ್ಕೆ ಒಂಜಿ ಸೂಚನೆ ನಿಗಲೆ is A beginning ಎರ್ಲು ಪಾರೊಂದು ಬರ್ನ. Hello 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 working together is a success ಬಂತೆ. ಅಣ್ಣ ಪರೋಡು ಪರೋಡು ಜತ್ತಿಯಲ್ಲಿ ತಡಮ ಪರಜಿ. ಹಲೋ ಹಲೋ ಬಲೆ ಬಲೆ ಅಡಕ್ಕೆ ಸರಿ ಬಂತು ಪರೋಡು. ಎಲೆಕ್ಟ್ರಿಷಿಯನ್ ಬಲೆ. ಹಲೋ ವೀರ ವಿಕ್ರಮ ಕೊಡಂಗೆ ಕಂಬಳದ ಅಧ್ಯಕ್ಷರಾಯಿನಂಚಿನ ಮಾನ್ಯ ಸಂದೀಪ್ ಶೆಟ್ಟಿ, ಕಾರ್ಯದರ್ಶಿ ಆಯಿನಂಚಿನ ಶಶಿಧರ್ ಶೆಟ್ಟಿ, ಅರಳ ಹೊಸಬೆಟ್ಟು ರಾಜೇಶ್ ಮಾತಾಡ್ತಾರೆ. ಹಲೋ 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 ಕೇಂದ್ರ ಹಲೋ ಕೇಂಡು ಕೆಂಡು ಅದಕ್ಕೆ ಎಂಕೆಗೆ ಏನು ಜ್ಞಾನ ಪಾತ್ಯ ನೀವು ಮೋಲ್ಗೆ ನೋಡು ಒಂಜಿ ಕಮಲ ಮಲ್ಪೊಡಂದು ಎಲೆಕ್ಟ್ರಿಷಿಯನ್ ಬಲೆನ ಮನುಷ್ಯ ಅಣ್ಣ ಪನೋಡು ಪನೋಡು ಜತ್ತಿಯರ್ಲು ಬಾರಿ ತಡ ಉಂಡು ಆಯ್ನ ಮನಸ್ಸು ಜತ್ತಿಯರ್ಲು ತಡ ಮಲ್ಪರಜಿ ಅಡೆಗೆ ಸರಿ ಮಲ್ತೊಂದು ಪನೋಡು. ಆಯ ಕೆಲಸ ರೂಪಕಾಯ ತರಿಯೇ ಬೊಕ್ಕ ಐತ ಪಿರಡ್ರೆ ಕೆಲಸ ಮಲ್ತದಂತ ಸಿದ್ದಕಟ್ಟೆಕೆರೆ ಬಳಿ ಇದ ಮುಟ್ಟ ಅತಾವಲ ಏನು ಸಾಹೇಬರು. ಮಲ್ಲ ಜನಕುಲ ಹಾತದಂದ್ರೆ ಅಕ್ಲೆ ಒಂಜಿ ಕನಸು. ಕಟೀಲ್ ಹಲೋ, ಕೊಡತೂರು ಹಲೋ, ಕಿನ್ನೆಚ್ಚಲ್ ಹಲೋ, ಲತಾ ಪ್ರಸಾದ್ ಶೆಟ್ಟರ್ನ ನಾವರದಲ್ಲಿ ಜಾತಿಯರ್ಲು. ಕಟೀಲ್ ಕೊಡತೂರು ಕಿನ್ನೆಚ್ಚಲ್ ಲತಾ ಪ್ರಸಾದ್ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದ ಜಾತಿಯರ್ಲು ಕರಡ ಬರೆದು. Hello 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 ಮೋಲ್ಕೆ ನೋಡು ಅದಕ್ಕೆ ಮೂಲ್ಕೇನಿಗೆ. ಕೈ ಬಿಟ್ಬೇಕು ಈ ಹಲೋ ಜಾಗ ಹಲೋ ಹಲೋ ಒಂಜಿ ಗುಡ್ಡೆ ರೂಪ ಇತ್ತು. ಒಂಜಿ ಒಂಜಿ ವಿಷಯದಾದ ಪಂಡ ಒಂಜಿ ಕೃಷಿ ಮಲ್ಪುಣ ಸಾಗುವಳಿ ಮಲ್ಪುಣ ಅಂಚಿನ ಜಾಗಲ ಅತ್ತು ಒಂಜಿ ಗುಡ್ಡೆ. ಈ ಗುಡ್ಡೆಡ್ ಒಂಜಿ ಕನ ಒಂಜಿ ಕಮಲ ಮಲ್ಪೋಡು ಕನಸು ಕಂಡಿಗೆ ಮಾತಾಡ ಎಣ್ಣೆದು ಮೊಕ್ಕು ಮಲ್ಲ ನಕುಲು ಮೊಕ್ಕುಲು ಕಮಲ ಮಲ್ಪುನ್ಗೆ ಮುಂದಿನ ಗುಡ್ಡೆ ದಾದ ಮಲ್ಪುನು ಪಂಡ ಅಕುಲು ರಾತ್ರಿಯ ಪಗಲು ಬೆಂದು ನಾಲೈನ್ ಜೆ ಸಿ ಬಿ ಕಂಟಿನ್ಯೂಸ್ ಕೆಲಸ ಮಲ್ತದು ಒಂದೇ ತಿಂಗಳುಡು ಕಾರ್ಯ ರೆಡಿ ಮಲ್ತದ ಒಂಜಿ ಹಲೋ, ಇತಿಹಾಸ ಹಲೋ, ಸೃಷ್ಟಿ ಹಲೋ, ಮಲ್ತ ಹಲೋ, ನಕಲಿ ಹಲೋ. ಪೂಜೆ ಜನಕುಲ್ಲ ಬೊಕ್ಕ ಸಮಿತಿ ದಾಖಲೆ ಅಕ್ಲಕ್ಲ ಸುರೂಟಿಯನ್ನು ಅಭಿನಂದನೆ ಅನ್ ಬಂತೆ. ಐದು ಬೊಕ್ಕ ಈ ಜಾಗ ಒಂಜಿ ಪುಣ್ಯದ ಜಾಗ. ಈ ಪುಣ್ಯದ ಜಾಗ ದಾಯಕಂದು ಪಂಪ ಪಂಡ ಈ ಜಾಗ ಶ್ರೀ ಓಬಯ್ಯ ಪೂಜಾರಿ ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟರ್ ನೇಮಕ ಬಿಎಲ್ ಕರಗಿ ಜೊತ್ತೊಂದುಲ್ಲ. ಶ್ರೀ ಕೊರಗಪ್ಪ ಪೂಜಾರಿ ಮತ್ತು ಮಕ್ಕಳು ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟರ್ ನೇರ್ಲು ಕರಗಿ ಜೊತ್ತೊಂದುಲ್ಲ. ಒಂಜಿ ಜೊತೆ. ಧರ್ಮಾರ್ಥ ಒಂಜಿ ಹಲೋ ಕೊಟ್ಟಿನ ಹಲೋ ಜಾಗ ಹಲೋ ಒಂದು ಪುಣ್ಯದ ಜಾಗ. ಒಂದು ಪುಣ್ಯದ ಪೇತ್ರಿಕ್ ಜಾಗ ಕಣ್ಣಾರ್ ಪಂಪ ಪಂಡ. ಮಹಾಬಲ್ಲೈಕೆರ ನಾವರದಲ್ಲಿ ಒಂದೇ ಜತಿಯರು. ವರ್ಷೋಡು. ಪೇತ್ರಿಕ್ ಕಣ್ಣಾರ್ ಅಕ್ಟೋಬರ್ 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 ಅಂತ ನೆಟ್ಟಾಯಿನಿ ನಮ್ಮ ರೋಟೆದಾಯಿನಿ ಹಾ ಅಕ್ಟೋಬರ್ ಬಕ್ಕ ಇದ್ದ ಒಂದು ನವೆಂಬರ್ ನವೆಂಬರ್ ಒಂದೇ ವರ್ಷೋಡು ಮೂಜಿ ಕಮಲ ಹಾಪಿನ ಇತಿಹಾಸಡೇ ಫಸ್ಟ್ ಅಣ್ಣ ನಾವರದ ಇಲ್ಲಿ ವಿಭಾಗದ ಕಲು ಜತ್ತಿಯರ್ಲಿಂಗ್ ಗಿಡ ಒಂದು ಬೈನಕಲು ಚಾನ್ಸ್ ಗಿಡ ಬರ ಗೇಟ್ ದಡೆ ಏರ್ಲೈನ್ ಪತ್ತೊಂದು ಬಲೆ ಐದು ನನೊಂದು ಇತಿಹಾಸ ಕೂಡ್ಲೆ ಗೇಟ್ ದಡೆ ಬತ್ತ ತಯಾರಿ ಪೋಟಿಗೆ ಕ್ಲಬ್ ಒಂಜಿ ಕಮಲ ಮಲ್ಪ ನಾವು ಸಬ್ ಜೂನಿಯರ್ ಆಂಡಲ ರೋಟಿ ದಕ್ಕಲು ಒಂಜಿ ಕಮಲ ಮಲ್ಪುಂಡು ಪಂಡ ಅವು ನನ ಒಂಜಿ ಇತಿಹಾಸ. ಐದು ಬಕ ಮೂರನೇ ಇತಿಹಾಸದ ಪಂಡ ಟೈಮಿಂಗ್ಸ್ ಸುರುಟು ಬಕ ಫಸ್ಟ್ ಕರ್ಪೆಗೌಡದಲ್ಲಿ ಕರಗಿ ಜೊತ್ತೊಂದುಲ್ಲ. ಬೋಳಂತೂರು ಖಂಡಿಗದ ನಾವರದಲ್ಲಿ ವಿಭಾಗದ ಕನ್ನಡ ಬರೆದ ಬೋಳಂತೂರು ಖಂಡಿಗ ಇತಿಹಾಸ ಈ ಮೂಜಿ ಇತಿಹಾಸ ಮುಕುಲು ಮಂತ್ರ ಅಂಡ ಒಂದು ಜಾಗನೇ ಪುಣ್ಯದಾವಣ. ಕೆ 19 ಎ ಎ 53 47 ನಂಬರ್ದ ಒಂಜಿ ಪಿಕಪ್ ಅಲ್ಪ ಅಡ್ಡದಿತ್ತಾರ್ಗೆನ ಆ ಗಾಡಿ ನಾವು ಪಡೆದಿಪ್ಪು. ಧರ್ಮಾರ್ಥ ಕೊತ್ತಿನಂಚಿನ ಶ್ರೀ ಓಬಯ್ಯ ಪೂಜಾರಿ ಮತ್ತು ಮಕ್ಕಳ ಕೊಡುಗೆ ಮತ್ತು ಶ್ರೀ ಕೊರಗಪ್ಪ ಪೂಜಾರಿ ಶಿಬರೂರು ಮಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರಣ ನಾವರದಲ್ಲಿ ವಿಭಾಗದ ಜತಿಯರು. ಕುಮಾರ ಪಾಂಡುಗೌಡರ್ನಲ್ಲೂ ಕರಗಿ ಜೊತ್ತೊಂದುಲ್ಲ. ಭವಿಷ್ಯಡು ಸಮಾಜಕ್ಕೊಂಜಿ ಎಚ್ಚ ಜನ ಪೇರನ್ ನಮ್ಮ ಪೇಟದ ಗುರು ಕಾಪು ನಡಿಕರ ಸಚಿನ್ ಕಮಲ ಶೆಟ್ಟರ್ನಲ್ಲೂ ಕರಗಿ ಜೊತ್ತೊಂದುಲ್ಲ. ಮತ್ತು ಉಡುಪಿಗೆ ಕಾಪು ನಡಿಕರ ಸಚಿನ್ ಯತೀಶ್ ಶೆಟ್ಟರ್ನಲ್ಲೂ ಕರಗಿ ಜೊತ್ತೊಂದುಲ್ಲ. ಅವಕಾಶ ಕೊಡುತ್ತಿ. ದಯಪಂಡ ಅಕುಲು ವಾಹನೋಡು ಬರೋಡು ವಾಹನೋಡು ಬಂದಾಗ ಕಮ್ಲೋಕು ಟಯರ್ಡ್ ಆಪುಂಡು ಆ ಟಯರ್ಡ್ ಆತಿನ ಕಮ್ಲು ಎರುಕುಲೆನ್ನೇ ಅಕುಲು ಗಿಡಪೇರು ಹಿಂಸೆ ಆಪುಂಡು ಒಂದು ಐಕ್ ಕೊಳಕಿರುವತ್ತೂರು ರೋಷನ್ ಶಂಕರ ಪೂಜಾರನ ನಾವರದಲ್ಲಿ ವಿಭಾಗದ ಜೊತೆ ಬಟ್ಟೆ ಏಬೊಕ್ಕ ಬಿಯರ್ಲು ಕರಗಿ ಜೊತೆ ಬಲೆ ಕೊಳಕಿರುವತ್ತೂರು ರೋಷನ್ ಶಂಕರ ಪೂಜಾರನ ಜೊತೆಯರು ಅನ್ನ ಕಂಬಳ ಖಾಲಿ ದಕ್ಷಿಣ ಕನ್ನಡ ಉಡುಪಿ ಬೊಕ್ಕ ಕಾಸರಗೋಡು ಜಿಲ್ಲೆಗೆ ಸೀಮಿತವಾಗಿದೆ ಅಂತ ಒಂದು ಇಡೀ ಕರ್ನಾಟಕ ರಾಜ್ಯದ ಒಂದು ಸಂಸ್ಕೃತಿ ಅವು ಮಾತ್ರ ಭಜರ ಇದು ರಾಜ್ಯದಿಂದ ರಾಷ್ಟ್ರಕ್ಕೆ ಹೋಗುವ ಸಂದರ್ಭ ಬಂದಿದೆ ಅಂದು ವಿವರಣೆ ಕೊಡಿ ಅಂಡ ಯಾನಿನಿ ಪನ್ಪುಂಡಾದ ಪಂಡ ಒಂದು ಜಿಲ್ಲಾ ಮಟ್ಟದತ್ತು ರಾಜ್ಯ ಮಟ್ಟದತ್ತು ರಾಷ್ಟ್ರ ಮಟ್ಟದತ್ತು ಅಂತಾರಾಷ್ಟ್ರೀಯ ಮಟ್ಟ ಒಂದು ದಾಯಕನ ಪನ್ಪ ನಮ್ಮ ಸೇವೆ ಮುಖಾಂತರ ವಿಶ್ವ ಪ್ರಸಿದ್ಧ ಹಾಯಿನಂಚಿನ ಅಂತಾರಾಷ್ಟ್ರೀಯ ಸಂಸ್ಥೆ ರೋಟರಿ ಕ್ಲಬ್ ಕೃಷಿಕರನ್ನ ಆಚರಣೆ ಕೃಷಿಕರನ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಬೆರಿಕನ್ನ ನಾವರದಮಲ ವಿಭಾಗದಾಗಲೇ ಕರಗಿದ ಬರ್ತಾ ಇರೋದು ನೋಡು. ನಾವರದಮಲ ವಿಭಾಗದ ಚಾನ್ಸ್ ಬೆರಿಕೆ ನಾವರದಲ್ಲಿ ವಿಭಾಗದ ಸಾಲ್ ಮಲ್ಪ ಅವೇನು ಬಾಲದ ಲೆಕ್ಕ ತೂದು ಒಂದು 25 ಕಂಬ್ಲೋಡು ಗಿಡಪ್ಪು ಏರಿ ನೆದ್ದು ಮಲ್ಲ ಒಂದು ಸ್ಯಾಕ್ರಿಫೈಸ್ ಏರ್ಲ ಮಲ್ಪ ಲೆಕ್ಕ ಇದ್ದಿ. ನಮ್ಮ ಭಾರತ ದೇಶ 75% ಆದಾಯ ಬರ್ಕೊಂಡು ಕೃಷಿಗೆ ಕೊಡಬಾರ್ನಾಡು ಕೆಂಪುಲು ತಾರನಾಥ್ ಕೃಷ್ಣಪ್ಪ ಪೂಜಾರಿ ನೆಲ್ಲು ಕರಗಿದ ತಂದಲು. ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯನ ನಾವರದಲ್ಲಿ ಕಮಲ ಮಾಡ್ತೇನೆ ಐದು ಬೊಕ್ಕ ಎಲ್ಲಜಿ ಏಪ್ರಿಲ್ 19 ಬೊಕ್ಕ 20 ಎಂಗುಲು ಶಿವಮೊಗ್ಗಡು ನಮ್ಮ ಜಿಲ್ಲಾ ಕಮಲ ಸಮಿತಿ ಬೊಕ್ಕ ಮಲೆನಾಡಿನ ನನ್ನ ಮಂಜೆಟ್ಟಿಗೆ ಏರ್ಲ ಬರಬಣ ಬರ್ಚಿ ದಯದಿದ್ದೆ ಮಂಜೆಟ್ಟಿಗೆ ಏರ್ಲಜಿ ಇತ್ತ ಎಕಡೆ ಸಮಯ ಕೊಡ್ತಿತ್ತ ಆ ಸಮಯ ಇತ್ತ ಏರ್ಲೇನು ಮಾತ್ರ ಇಂಗ್ಲು ಕರಗಿದ ಪ್ರಾಬ್ಲಮ್ ನಾನು ಏರ್ಲ ಮಂಜೆಟ್ಟಿಗೆ ಬರಬಣ ಬರ್ಚಿ ಸೀದಾ ಗೇಟ್ ಬಲಿ ಮೇರ ಬದಲು ಮಿಷನ್ ಗೋಡ್ವಿನ್ ವಾಸರ ನಾವರದಲ್ಲಿ ವಿಭಾಗದ ಜಾತಿಯರು ನಮ್ಮ Rotary club district 3181 Dakshina Kannada Mysuru Kodagu Chamarajanagar ಐದು ಪಕ್ಕ ರೋಟರಿ ಡಿಸ್ಟ್ರಿಕ್ಟ್ 3181 ನಮ್ಮ ಉಡುಪಿ ಚಿಕ್ಕಮಗಳೂರು ಹಾಸನ ಬೊಕ್ಕ ಶಿವಮೊಗ್ಗ ಶಿವಕ್ಷೇತ್ರ ಇಚ್ಚಕ್ಕಂಗಿತ್ತಲು ಧೂಮಪ್ಪ ಪೂಜಾರನ ನಾವರದಲ್ಲಿ ಜಾತಿಯರು ಐಕ್ ನಮ್ಮ ರೋಟರಿದ ಕುಲು ಮಾತ್ರ ಜಿಲ್ಲೆ ಕುಲು ಮಾತ್ರ ಪಂತೇನೆ ಕಮಲ ಕಮಲ ಮಲ್ಪುಲೆ ಪಳ್ಳಿಪಾಡಿ ಗರಡು ಮನೆ ಗರಡಿ ಮನೆ ಅನುಭವಿಸ್ತಾ ಆದ ಸಹಾಯ ಬೋರ್ಡು ಬಣ್ಣ ನಿಂಕುಲು ಮಲ್ಪ ಅನ್ನ ಪಂತೇರಿ ಅವು ಮಾತ್ರ ಅತ್ತಂದೆ ಇದನ್ನೇ ನಮ್ಮ ಉದಯ ವೀರಭದ್ರ ಕಂಬಳದ ಅಧ್ಯಕ್ಷರ ನಿಟ್ಟಪರಪಾಡಿ ಉಮೇಶ್ ಆಚಾರ್ಯನವರು ಸಂದೀಪ್ ಶೆಟ್ಟಿ ಹೊಕ್ಕಾಡಿಗೋಳಿ ಹನ್ನೆರಡು ಕವಲು ಆಂಧ್ರ ರೇಗೋರನ ನಾವರದಲ್ಲಿ ಜಾತಿಯರು ಬರ್ತದೆ ಯಥಾ ಒಂಜಿ ಪ್ಲಾನ್ ಕೊಟ್ಟಕುಲು ಅಕುಲೆ ಐದು ಬಕ್ಕ ಅಕುಲು ಪಂತರು ಎಕ್ಕಾಲ ಕಮಲ ಆವಡು ಐದು ಬಕ್ಕ ಎಂಕುಲು ನಿಕಲ್ನ ಪಿರಾಟ ಉಲ್ಲ ಅಂದ ಪಂದ ಒಂದು ಕೊಡ್ತೇನೆ ಅಂಚನೆ ಮೂಲಿತ್ತಿನಕುಲು ಮಾತ್ರ ಏಪ್ರಿಲ್ 19 ಬಕ್ಕ 20 ಶಿವಮೊಗ್ಗ ಎಂಕುಲು ಒಂಜಿ ಕಮಲ ಮಲ್ತೊಂದುಲ್ಲ ಮಾತ್ರ ನಿಕಲ ಸಾಕಡು ನಿಕುಲು ಮಾತ್ರ ಬತ್ತದು ನಿಕುಲು ಹಾಜರಾದ ಅವೇನು ಒಂಜಿ ಯಶಸ್ವಿ ಮತ್ತು ಕೊರಡು ಅಂತ ಕೇಳುಂದು ಎನ್ನ ರಡ್ಡು ಮಾತ್ರ ಮುಖ್ಯ. ಸಿದ್ದಕಟ್ಟೆ ಕೊಡಂಗಿಕ್ಲ ಕಂಬಳದ ಕೂರಿಯಳ ಲವಿನ ನಲ್ಲೂರು ಹರ್ಷ ಸುಂದರ್ ಶೆಟ್ಟಿ ಕರಗಿದ ಕೂರಿಯಳ ಲವಿನ ಅರುಣ್ ಡಿಸೋಸರ ನಾವರದಲ್ಲಿ ಜಾತಿಯರು ಬೆನುಗೋಡು ಪನ್ಪುನ ಆಶೆ ನದಿ ಒಂದು ನಂಜಿನ ಹಲೋ ಪಲ್ಲೆ ಏರ್ಲೈನ್ ಚಾನ್ಸ್ ಕಮಲ ಸಮಿತಿ ಚಾನ್ಸ್ ಚಾನ್ಸ್ ಬ್ಯಾನ್ ಬ್ಯಾನ್ ಧನ್ಯವಾದ. ಯಾವ ಹಲೋ ಅವನು ಮಾರ್ಗದ ಬರಿಟ್ಟು ಮಾತ ಗಾಡಿ ಉಂತ ಅದೇರಿಗೆ ದಯ ಮಲ್ತದ ನಿಕಲು ತೆರವ ಮಲ್ತದ ಪಾರ್ಕಿಂಗ್ ಅಲ್ಪ ನಿಕ್ಲೆ ವ್ಯವಸ್ಥೆ ಉಂಟು ಅಲ್ಪ ಗಾಡಿ ಉಂತ ಅವ್ರ ನಿಕಲ್ಡ ವಿನಂತಿ ಮಲ್ತೊಂದಲ್ಲ. ಅನ್ನ ರಾಜ್ಯ ಬೀದಿದ ಕೈತಲ್ಲ ನಿಂಗೆ ಮಾತ ಏರ್ ಮಾತ ಗಾಡಿ ಉಂಟದಾರ ಆ ಗಾಡಿ ಅಲ್ಪ ನಿಗ್ಲಿ ತೆರವುಗೊಳಿಸೋಡು ಐಕಂದೆ ಬೋರ್ಡ್ ಆದ ಪಾರ್ಕಿಂಗ್ the ವ್ಯವಸ್ಥೆ ಮಲ್ದಿರಿ ಐಕೊಂಜಿ ಟೀಮ್ ಮಲ್ತದಿರು ಅರ್ಕುಡೆಯಲು ಉಮನಾಥ್ ದೇವಡಿಗೆರ್ನ ತಂಡದಕಲು ವ್ಯವಸ್ಥೆ ಮಲ್ತೊಂದಲ್ಲೇರು ನಿಕಲು ಮಾತ ಗಾಡಿದ ಮಾಲಕ ಸಹಕಾರ ಕೊರಡು ವಿನಂತಿ ಮಲ್ತೊಂದಲ್ಲ. ಹಲೋ ಪಲ್ಲೆ ಚಾನ್ಸ್ ಕಲಿತೊಲ್ಲೇವೆ ಆ ವಾವ್ ಅಣ್ಣ ನಾವರದಲ್ಲಿ ವಿಭಾಗದಕಲು ಜಾತಿಯರ್ಲೆನ್ ಗಿಡವನ್ನು ಪೈನಕಲು ಚಾನ್ಸ್ ಗಿಡ ಬರ ಗಿಡದಡೆ ಏರ್ಲೆನ್ ಪತ್ತೊಂದು ತಯಾರಿ ತಯಾರಿಪೊಡು ನಿಕಲು ಕೂಡಲೇ ಬಲೆ ಚಾನ್ಸ್ ಗಿಡ ಬರ ಗಿಡದಡೆ ಬತ್ತ ತಯಾರಿಪೊಡು. ಅಣ್ಣ ನಿಗಲಿ ಸೀದಾ ಗೇಟ್ ದಡಿ ಪುದಾರ್ ಕೊರ್ಲೆ ಸೀದಾ ಗೇಟ್ ದಡಿವೆ ಪುದಾರ್ ಕೊರ್ದು ನಿಗಲಿ ಸೀದಾ ಗೇಟ್ ದಡಿ ಆಂಡ್ ಕರೆಗೆ ಜಪ್ಪನ ಸಮಯ ಮುಗಿನು ಮುಗಿನು ಮುಗಿನು. ಮಾಳಕಲ್ಲೇರಿ ಶರತ್ ಶೆಟ್ನ ನಾವರದಲ್ಲಿ ವಿಭಾಗದ ಜತಿಯರ್ಲು. ಮಾಲಕಲ್ಲೇರಿ ಶರತ್ ಭರತ್ ಶೆಟ್ಟನ ನಾವರದಲ್ಲಿ ವಿಭಾಗದವರು ಕರೆಗೆ ತಂದಿಪ್ಪಣ ಕರೆಕ್ಟ್ ಬರೋಂದಿಪ್ಪಣ ಮಾಳ ಕಲ್ಲೇರಿ ಬರೋಂದಿಪ್ಪಣರು. ಬೊಲ್ನಾಡು ಗೊತ್ತು ಸಾಗು ಪುಷ್ಪವತಿ ಬಾಲಕೃಷ್ಣ ಶೆಟ್ಟನ ನಾವರದಲ್ಲಿ ಜತಿಯರ್ಲು. ಬೊಲ್ನಾಡು ಗೊತ್ತು ಸಾಗು. ವಿಟ್ಲ ಪಂಚಲಿಂಗೇಶ್ವರ ದೇವರು ಕರೆಕ್ಟ್ ಜತ್ತೊಂದಿಪ್ಪಣ. ಅಣ್ಣ ಚಾನ್ಸ್ ಗಿಡವರ ಬಲೆ ಗೇಟ್ ದಡೆ ಬಲೆ ಅಣ್ಣ ನಾವರದಲ್ಲಿ ವಿಭಾಗ ತಗಲು ಗೇಟ್ ದಡೆ ಚಾನ್ಸ್ ಗಿಡವರ ಏರ್ಲೈನ್ ಪತ್ತೊಂದು ಪತ್ತು ನಿಖಲ್ ತಯಾರಿಪ್ಪಡು. ಉಡುಪೇರೆ ಬಿಟ್ಟು ದೀಕ್ಷಿತ ಕುಮಾರ್ ಶಿವಪಾಣರಣ ನಾವರದಲ್ಲಿ ಜತಿಯರ್ಲು. ಹಲೋ ಓ ಬಲ್ಲೆ ಚಾನ್ಸ್ ಆಗಲಿಲ್ಲ ತೊಲ್ಲೆ ಚಾನ್ಸ್ ತಗಲು ಗೇಟ್ ದಡೆ ಬತ್ತ ತಯಾರು ಉಳ್ಳೇರು. ಅವಕಾಶ ಇತ್ತು ನನ್ನ ವೀರ ಕರೆಕ್ಟ್ ಚಾನ್ಸ್ ಆಗಲಿ ಬಿಡ್ಬಲ್ಲಿ. ಹಾವು ಹಲೋ ಪಲ್ಲೆ ಪಲ್ಲೆ. ಸಿದ್ದಕಟ್ಟೆ ಕೊಡಂಗೆಡೆ ಕರಿನ ವರ್ಷದ ಪ್ರಾರಂಭ ಮಲ್ದ ನೆಂಚಿನ ಕಂಬಳೋತ್ಸವ ಈ ವರ್ಷ ಸುರೂತ ಅಗ್ಲಿಗೆ ಡೇಟ್ ತೆಗೆದ ಆ ಪ್ರಕಾರವಾದ ಕಂಬಳ ಕೊಟ್ಟನು ಇನ್ನು ಆಯೋಜನೆ ಮಲ್ತೊಂದು ಎರಡನೇ ವರ್ಷಕ್ಕೆ ಪಾದಾರ್ಪಣೆ ಮಲ್ದ ನೆಂಚಿನ ಕಂಬಳೋತ್ಸವ ಅಂದು ಒಂಜಿ ಸಮಯನೇ ಪ್ರಾರಂಭ ಮಲ್ದಿರಿ. ಇನಿ ಸ್ಕೈವ್ಯೂ ರತ್ನಾಕರಣ ತಂಡದಾಗಲಿ ಹೊಸ ಒಂಜಿ ಆವಿಷ್ಕಾರನ ಕಂಬಳ ಕೊಡುತ್ತಿದ್ದೀರಿ. ಅಲ್ಪ ಸಮಯನೇ ಅಳವಡಿಕೆ ಮಲ್ದಿರಿ. ಆ ಪ್ರಕಾರವಾದ ಅವೇ ಪೊರ್ತುಗೆ ಇರ್ಲು ಕರೆಗೆ ಬರೋಡು ಆ ಪೊರ್ತುದುಲೆ ಇರ್ಲೇನು ಬುಡ್ಪವನಂಚಿನ ವ್ಯವಸ್ಥೆಗೆ ಮಾತಿರ್ಲ ಬದ್ಧರಾದಿ ಕೊಡು ಪಂಡನಂಚಿನ ವಿನಂತಿಲ್ಲ ಕಂಬಳ ಸಮಿತಿದ ಪರವಾದ ನಿಗಲೆ ಮಲ್ತೊಂದುಲ್ಲ. ಕಂಬಳ ಅಂತ ಪನ್ಪಣ ಇನಿ ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ಎತ್ತದ ನಂಚಿನ ಒಂಜಿ ಕ್ರೀಡೆ ತುಳುನಾಡದ ಒಂಜಿ ಜಾನಪದ ಕ್ರೀಡೆ ಅಂಡಲ್ಲ ಇನಿ ಕೋಟಿಗಟ್ಟಲೆದ ಜನಕುಲು ತೂಪುನಂಚಿನ ಒಂಜಿ ಅದ್ದೂರಿದ ಕ್ರೀಡೆ ನಮ್ಮ ತುಳುನಾಡದ ಜಾನಪದ ಕ್ರೀಡೆ ಕಂಬಳೋತ್ಸವ. ಐಕೆ ಆ ಕಂಬಳ ಒಂಜಿ ಪೊರ್ತುಗು ಸರಿಯಾದ ಪ್ರಾರಂಭ ಆದ ಪೊರ್ತುಗು ಸರಿಯಾದ ಮುಗಿದು ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಒಂಜಿನ ನಂಬರ್ದ ನಾವರದಲ್ಲಿ ಇರಲು ಪೊರ್ತು ಸರಿಯಾದ ಮುಗಿದೆ. ಒಂದು ಶಿಸ್ತುಬದ್ಧವೈನಂಚಿನ ಕ್ರೀಡೋತ್ಸವ ಪಣದ ಇಡೀ ಜನಕುಲು ಒಪ್ಪುನಂಚಿನ ಒಂಜಿ ವ್ಯವಸ್ಥೆಗೆ ನಮ್ಮ ಬದ್ಧರಾವು. ಅರಳ ಹೊಸಬೆಟ್ಟು ಗೊತ್ತು ರಾಜೇಶ್ ಮಾರ್ತೇರ್ನ ನಾವರದಲ್ಲಿ ಜತಿಯರ್ಲು. ಅರಳ ಹೊಸಬೆಟ್ಟಿದ್ದರಲು ಕರೆಕ್ಟ್ ಬರೋದು ಪುನಃ ಎಲ್ಪ ಜತೆಯರ್ಲು ಇಣಿತ ಕುಟ್ಟೋಡು ಭಾಗವಹಿಸ ಒಂದಲ್ಲ ನಾವರದಲ್ಲಿ ವಿಭಾಗ. ಹಲೋ ಎರಡನೇ ವರ್ಷದ ಸಿದ್ದಕಟ್ಟೆ ಕೊಡಂಗದ ವೀರ ವಿಕ್ರಮ ಜೋಡುಕರೆ ಕಮಲ ಕೊಟ್ಟಡೆ ನಾವರದಲ್ಲಿ ವಿಭಾಗಡೆ ಎಲ್ಪ ಜತೆಯರು ಇಣಿತ ಕುಟ್ಟೋಡು ಭಾಗವಹಿಸದಿರಿ. ನಾವರದ ಮಲ್ಲ ವಿಭಾಗದ ಇರಲಿ ನಿಜಮಾನರಾಗಲಿ ದಯದಿದ್ದು ಗಮನಿಸಬಡನ್ನ 11 ಗಂಟೆ ಹಿಡಿದು 11.5 ಗಂಟೆ ಲೈ ನಾವರದ ಮಲ್ಲ ವಿಭಾಗದಲ್ಲಿ ನಿಮಗೆ ಕರಗಿಜ ಪರ ತಯಾರಾದ ಬಾಡು. ಹಲೋ ಓ ಅಲ್ಪ ಏರ್ಲೈನ್ ಪದೊಂದು ಬರ್ಪನ ಅಲ್ಪ ಒಂಜಿ ಗಾಡಿ ಉಂತದೇರ್ಗೆ ಒಲ್ಪಗೆ 61 97 ನಂಬರ್ದ ಗಾಡಿ ಆಲ್ಟೋ ಗಾಡಿ ಒಲ್ಪಣ. ಅಣ್ಣ ವಿಕ್ರಮ ಕರೆತ ಬರಿಟೆ ವಿಕ್ರಮ ಕರೆತ ಬರಿಟೆ ಒಂಜಿ ಕಾರ್ ಉಂತದರ್ಗೆ ಏರ್ಲೈನ್ ಪತ್ತೊಂದು ಬರ ಬಂಗಾಪನ್ಗೆ ಆಗ್ಲಿ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಎರಡನೇ ನಂಬರ್ ದಿರ್ಲು. ಹಲೋ ಪಲ್ಲೆ ಅನ್ನಿಗೆ ಪುದಾರ್ ಕೊರ್ಲೆ ಒಂಜಿ ಪಾಸ್ ಮತ್ತೊಂದು ಸೀದಾ ಗೆಡ್ತಾರೆ ಬಲ್ಲಿ. ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ಭಜನಾ ನಂಬರ್ದ ನಾವರದಲ್ಲಿ ಇರಲು. ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ಒಂಜೇ ಜಾತವಿ ಒಂಜೇನ ಹಲೋ ಪಲ್ಲೆ ಒಂಜಿ ವಿಶೇಷ ಬೈನಂಚಿನ ಕೊಡುಗೆ ಹಾ ನಾವಿಡದಲ್ಲಿ ವಿಭಾಗಡೆ ಚಾನ್ಸ್ ತಪ್ಪುಡ್ತುಡು ಏರ್ ಅತಿ ಕಡಿಮೆ ಸಮಯಡೆ ಎರ್ಲು ಪಾರ್ವಣ. ಹೆಚ್ಚು ಸ್ಪೀಡ್ ಅತಿ ಕಡಿಮೆ ಸಮಯಡೆ ವಾ ಎರ್ಲು ಪಾರ್ವಣ. ಆ ಎರುತ ಯಜಮಾನರನಗಳಿಗೆ 5 ಕೆಜಿ ಅರಿ ವಿಶೇಷ ಬೈನಂಚಿನ ಒಂಜಿ ಕೊಡುಗೆ ಉಂಡು. ನಾವರ್ದಮಲ್ಲ ವಿಭಾಗದ ಅತಿ ಕಡಿಮೆ ಸಮಯದ ಪಾರ್ನೆ ಚಾನ್ಸ್ ಪಡ್ತುಡು ಅತಿ ಕಡಿಮೆ ಸಮಯದ ಪಾರ್ನೆ ಇರಲಿಗೆ 25 ಕೆಜಿ ಕುಡು. ಬಲ್ಲುದಲ್ಲಿ ವಿಭಾಗಡೆ ಕಿಂಡಿಗೋಳಿ ಕೊಲ್ಲೂರು ಗಜೇಂದ್ರ ಪಾಣಾರಣ ನಾವರದಲ್ಲಿ ಜತಿಯರ್ಲು. ಹಲೋ ನ್ಯಾಯದಲ್ಲಿ ವಿಭಾಗಡೆ ಅತಿ ಕಡಿಮೆ ಸಮಯ ಸಮಯ ಪಾರ್ನಿ ಇರ್ಲಿಗೆ 25 ಕೆಜಿ ಕುಡುಲ 5 ಕೆಜಿ ಅರಿಲ. ನಾವರ್ದಮಲ್ಲ ವಿಭಾಗಲ ಅಂಚನೆ ಅತಿ ಕಡಿಮೆ ಸಮಯ ಚಾನ್ಸ್ ಪಟ್ಟು ಪಾರ್ನಿ ಇರ್ಲಿಗೆ 25 ಕೆಜಿ ಕುಡುಲ 5 ಕೆಜಿ ಅರಿಲ. ಬಲ್ಲುದಿಲ್ಲ ಅಂಚನೆ ಬಲ್ಲದಮಲ್ಲ ವಿಭಾಗಡೆ ಅತಿ ಕಡಿಮೆ ಸಮಯ ಪಾರ್ನಿ ಇರ್ಲಿಗೆ ಚಾನ್ಸ್ ಪಟ್ಟು ಮಾತ್ರ ಪಾರ್ನಿ ಇರ್ಲಿಗೆ 25 ಕೆಜಿ ಕುಡುಲ 5 ಕೆಜಿ ಅರಿಲ. ಬೊಕ್ಕ ಕಾಮಧೇನು ಮಂಜಲ ಕಿರಣ್ ಕುಮಾರ್ ಅಭಿಮಾನಿ ಬಳಗರ್ದೆ ಈ ಕೊಡುಗೆನು ಕೊರೊಂದುಲ್ಲೆರ್. ಒಂಜಿ ಕಂಬಳನ್ನು ಪ್ರೀತಿ ಮಲ್ತದೆ ಕಂಬಳಡು ಪಾರು ಪಡೆವನಂಚಿನ ಎರ್ಲೆಗ್ ಆ ಸ್ಪರ್ಧೆನು ತೂದು ಅವು ಪಾರ್ನಂಚಿನ ವೇಗನು ತೂದು ಆಗ್ಲೇ ಖುಷಿ ಆದ ಒಂಜಿ ವಿಶೇಷವಂಚಿನ ಕೊಡುಗೆನು ಕಾಮಧೇನು ಮಂಜಲ ಮಂಜಿಲ ಕಿರಣ್ ಕುಮಾರ್ ಅಭಿಮಾನಿ ಬಳಗದಾಗ್ಲಿ ಆ ಕೊಡುಗೆನು ಕೊರೊಂದುಲ್ಲೆರ್. ಹೊರ ಸೇರ್ತಾನ ಮಾತ ಬಂದುಲ ಆಗ ಅಭಿಮಾನಿ ಬಳಗದಾಗ್ಲಿ ಹೊರ ಗಟ್ಟಿ ಚಪ್ಪಾಳೆಯನ್ನು ಕೊರಡು. ಹಲೋ ಸರ್ ಓ ಓ ಒಂಜಿ ಪಾಲ್ದ ನಾಲ್ದೆ ಇರ್ಲೇಲಕ್ಕೂ ಬಣ್ಣಗ ಟೆಂಪಾಲ ಅದು ಅಂತ ಲೇಟ್ ಆಂಡಿಗೆ ಆಗಲಿ ಆ ಗೇಟ್ ಇದ್ದಾರೆ ಬರಡೆ. ಹಾ ಅವೇ ಸರಿ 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 ಪುದರ್ ಕೊರಡೆ ಆಗಲಿ ಸೀದಾ ಚಾನ್ಸ್ ಆವೆ. ಹಲೋ ಪಲ್ಲೆ ಚಾನ್ಸ್ ಆಗ್ಲಿ ವೀರ ಕರೆಕ್ಟ್ ಬಿಟ್ಪಾವಲ್ಯಾ ಇಜ್ಜಿ ಜಿತ್ತೆ ಒಂಜಿ ನಾಲ್ ಜೊತೆ ಇರಲ್ಲ ನಾಲ್ ಜೊತೆ ನಿಲ್ಲಿಕ್ಕೆ ಇರಲಿಲ್ಲನಾ ಅಂದ ಅಲ್ಪ ಒಲ್ಲ ಅಂದೆ ಅಣ್ಣ ಬಲ್ಲೆ ನಿಖಲ್ ಎದುರು ಎತ್ತಲ್ಲ ಬಲೆ ಎದುರು ಎದುರು ಬಲೆ. ಅಣ್ಣ ಚಾನ್ಸ್ ಗಿಡ ಅವರ ಬಲೆ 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 ಗೇಟ್ದಲ್ಲಿ ಬೋಲಾರ ನಾವರ್ದಿಲ್ಲ ವಿಭಾಗ ತಗಲೆ ಅಣ್ಣ ಕರೆತ ಚೀಟದೆತ್ತು ಬಿಡ್ಲೇವೆ. ಹಾ ಬನ್ನಿ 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 ಅಡಗೆ ಬಲ್ಲೆ. ಹಲೋ ಓ ಜತ್ತಿನ ಎರ್ಲೆಗಳ ತಡಮಲ್ಪರೆಜ್ಜಿ ಹೆಜ್ಜೆಜ್ಜಿ ಬೇಗ ಬಿಡ್ಪ ಅವರು. ಹಾ ಬೊಕ್ಕ ಬತ್ತದ ಬೊಕ್ಕ ಚಾನ್ಸ್ ಆಗಲಿ ತಡಮಲ್ಪರೆಜ್ಜಿ ಹೆಜ್ಜೆಜ್ಜಿ ಪಟಕ್ಕ ಬಿಡ್ಪ ಅವರು ಬೊಡ್ರಾಣೆ ನಾಯರ್ದ ವಿಭಾಗದಾಗ್ಲಿಗೆ ಕರೆಗೆ ಜಪರ ನಮ್ಮ ಆಹ್ವಾನ ಕೊಡ್ತ. ಹಾ ನಾವೆಡ್ದ ಎಲ್ಲಿರ್ಲಿನ ಚಾನ್ಸ್ ಬೇರಿಕೆ ನಾವೆಡ್ದ ಮಲ್ಲ ವಿಭಾಗದಾಗ್ಲಿ ಮಂಜುಟ್ಟಿ ತಯಾರಾದಿಪ್ಪಡು. ಹಾ ನಾವೆಡ್ದ ಮಲ್ಲ ವಿಭಾಗದ ಚಾನ್ಸ್ ಬೇರಿಕೆ ನಾಯರ್ದ ಎಲ್ಲಿ ವಿಭಾಗದ ಸ್ಪರ್ಧೆ ಪ್ರಾರಂಭ ಆಬನು. ಹಾ ಹಲೋ ಓ 71 ಗೊಂಜಿ ಪುದಾರ್ ಸೇರ್ ಸಾವಿರ ಪಲ್ಲೆ ವೇಣೂರುಗುಂಡೂರು ವಾಮಾಜೆ ಯಶ್ವಿ ಜ್ಞಾನೇಶ್ ರಮೇಶ್ ಪೂಜಾರಣ. ಹಾ ಹಲೋ ಓ ವೀರ ಕರೆ ಖಾಲಿ ಉಂಡತ್ತೆ ಆವ ಹೋಯ್ತಾ ಚಾನ್ಸ್ ಆಗಲಿ ಲೆಪ್ಪೋ ಲೆಪ್ಪೋ ನೇ ಒಂಜಿ ನಿಕುಲ್ ಬಲೆ ಎದುರು ಬಲೆ ಅಣ್ಣ ವೀರಗರಗೆ ಬಲೆ ಚಾನ್ಸ್ ತಗೊಳ್ ಬಲೆ ಸೀರಿಯಲ್ ನಂಬರ್ ಪಂಡದು ಪುದಾರ್ ಪಣ್ಣು ಆವ ಅಣ್ಣ ವೀರಗರಗೆ ಚಾನ್ಸ್ ತಗೊಳ್ಳೆ ತೊಲೆ ಬಲೆ ಚಾನ್ಸ್ ತಗೊಳ್ ಬಲೆ. Ratnakar chance right chance ಆಗ್ಲಿನಾ? ಆತುಜಿ ಆತುಜಿ. ಅಶ್ವತ್ಥ. ಪನ್ಪ ಪನ್ಪ ಪನ್ಪ. ವೀರಕರೆಕ್ ಲೆತ್ತೊನ್ನೆಗೆ. ಲೆತ್ತೋನು ಲೆತ್ತೋನುವಾ? ಹಾ. ಅಣ್ಣ ನಿಕುಲು ಎದುರು ಲೆತ್ತೋನೆ ಬಲೆ. ಅಣ್ಣ ವೀರಕರೆಗೆ ಬಲೆ ಚಾನ್ಸ್ ತಗೋ ಬಲೆ. ಅಣ್ಣ ನಿಕುಲು ಹಲೋ. ಜಾಗ ಬಿಡ್ಲೆ ಬಲೆ ಎದುರು ಬಲೆ. ಹಲೋ. ಓ ಓ. ಪರ್ಪುನ ನೀರಿದ ವ್ಯವಸ್ಥೆ ವೇದಿಕೆದ ಎಡತ ಭಾಗದ ಒಂಜಿ ಟ್ಯಾಂಕರ್ ಉಂಡು. ಏರೆಗ್ ಮಾತ ಪರ್ಪುನ ನೀರು ಬೋಡ ಅಲ್ಪರ್ಥ ಪತ್ತೊಂದು ಪೋಲಿ. ಪೋಲಿ. ಅಶ್ವತ್ಥರೇ. ಓ ಓ ಓ. ಬೀರ ಕರೆಕ್ಟ್ ಲೆತ್ತೊನ್ನೆ. ಲೆತ್ತೋ ಲೆಪ್ಪು ಲೆಪ್ಪು ಹಣ ಬಿಡ್ಲೆ ಬರಡು ಕರತ ಚೀಟದ ಎತ್ತು ಬಿಡ್ಲೆ. ಅಣ್ಣ ನಿಕಲ್ ನಂಬರ್ ಬನ್ನೋಡು ವೀರ ಕರೆತಕ್ ನಂಬರ್ ಏತ್ ನಂಬರ್? ಅಣ್ಣ 23. ಹಲೋ. ಓಬೋ. ವೀರ ಕರೆಟ ನಂಬರ್ 23. 23. ಬಂಗಾಡಿ ಕಿಲ್ಲೂರು ಹಮೀದ್ ಹನೀಫೇರ್ನ ನಾವರದಲ್ಲಿ ಚಾನ್ಸ್ ತೇರಲು ವೀರ ಕರೆಟ ತಯಾರ ಒಂದಲ್ಲ. ಸರಿ ಸರಿ. ಬುಡ್ರಾಣಿ ಬುಡ್ರಾಣಿ. ಹಲೋ. ಓ ಓ. ಪನ್ಪೆ ಅಣ್ಣ ಬುಡ್ಪ ಹೊಡ್ಚಿ. ಆವ ಆವ ಅಣ್ಣ ಬುಡೋಡ್ಚಿ. ಹಲೋ ಸತ್ಯರ. ಹಲೋ ಕೇನುಜಾ. Hello hello. Hello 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 hello. Hello. ಓ ಬೋ. ಕೇಂಡ ಇತ್ತಕೆಂಡು. 72 73. ಹಾ. ಪುದಾರ್ ಸೇರ್ಸಾವಡವೆ. ಮೂಡಬಿದ್ರೆ ಮೂಡಬಿದ್ರೆ ಹೊಸಬೆಟ್ಟು ಅರುಣ್ ಆರೋನ್ ರೋಡ್ರಿಗಸ್. ಹಲೋ. ಒಂದು ನಿಮಿಷ. ಹಾ. ಯಾನಿರಡ ಪನ್ಪ ಅವ ನಂಬರ್ ಸೇರ್ಸಲಿ. ಹಾ. 72 73 74 ಲೊರೆಟೊ ಮಹಲ್ ತೋಟ ಅನಿಯಾ Adrian Menezes A B C. Hello. Hello. 72 73 74 Loreto Menezes Aniya Adrian Menezes A B C. Loreto Mahal Thota Aniya Aniya Adrian Menezes Andrea. Adrian ಅಣ್ಣ ಎಡ್ರಿಯನ್ ಮಿನೇಜಸ್ ಮ್ಯಾನೇಜಸ್ ಮಿನೇಜಸ್ ಹಾ ಅಣ್ಣ ಬೊಕ್ಕ 75 76 ಮೂಲ. ಹಲೋ. ಹಾ ಪಲ್ಲೆ. 75 76 ಹಾ. ಬಿಲ್ಲೋಡಿ ಬಿಲ್ಲೋಡಿ ಸಾರಿ ಎಲ್ಲೋಡಿ ಸುಮುಖ ನಿಲಯ ಅಶೋಕ್ ಶೆಟ್ಟಿ ಎ ಬಿ. ಎಲ್ಲೋಡಿಯಾ? ಹಲೋ. ಬೊಲ್ಲೋಡಿ ಬೊಲ್ಲೋಡಿ ಒಲ್ಲೋಡಿಯಾ? ಬೊಲ್ಲೋಡಿ. ಒಲ್ಲೋಡಿ ಒಲ್ಲೋಡಿ ವಿಐಪಿ ಒಲ್ಲೋಡಿ. ಓ ಓ ಒಲ್ಲೋಡಿ ಸುಮುಖ ನಿಲಯ ಅಶೋಕ್ ಶೆಟ್ಟಿ ಎ ಬಿ. ಒಲ್ಲೋಡಿ ಸುಬುತ ನಿಲಯ ಅಶೋಕ್ ಶೆಟ್ಟಿ ಎ ಬಿ. ಅಶೋಕ್ ಶೆಟ್ಟಿ. ಆ ಬೊಕ್ಕೊಂಜಿ ರಡ್ಡು ಪುದಾರ್ ಮಂಡಾರ ಓ ಹಾ ಬೊಕ್ಕ ಬೊಕ್ಕ ಈ ರೀತಿ ಪುನರ್ ಪುದಾರ್ ಮಂಡಾರ ಓವು. ಒಂಜಿ ನಿಮಿಷ. Moodbidri Hosabettu Arun Aaron Rodrigues A B. Moodbidri Hosabettu Varun Aaron Rodrigues A B. A B. ಅಗ್ಲೆ number ಎತ್ತು ಗೊತ್ತುಂಡೆ? ಏತ್ ನಂಬರ್? 77 78. ಹಾ. 7 7 7 8 ಡಬಲ್ ಸೆವೆನ್ ಲ 7 8. ಅವಳು ವಿ I P parking ದಲ್ಪ ಒಂಜಿ ರಿಕ್ಷಾ ಉಂತಾದಾರಣ್ಣ. ಆ ಬತ್ತಿನ ಗಾಡಿಲೆ ತೊಂದರೆ ಆಪುಂಡು, ರಿಕ್ಷಾ ಒಂದು ದೆಪ್ಪೊಡು. ಆ ರಿಜ್ ಗಾಡಿದಾರಲ್ಲ ಅಂಚೆನೆ ಸರ್ತ ಉಂತಾವಡ ಅಂಚ ಉಂತಾವನತ್ತು. ಹಲೋ ಓಬೋ ಚಾನ್ಸ್ ತರು ಬಿಡ್ಪಣ ಅಗ್ಲೆಗೆ ಒಂದು ರಿಕ್ಷಾ ಉಂತಾವ ದೆಪ್ಪೊಡು. ಓ ಕೂಪನ್ 10 ರೂಪಾಯಿ ಮುಲ್ಪಡ್ದೆ. ಅವು ಗೊತ್ತುಜಿ. ಟೋಕನ್ 77 78. ಇತ್ತ ಚಾನ್ಸ್ ತರಲ ಬಿಡ್ಪಣ ವೀರ ಕರೆಕ್ಟ್. ಬುಡ್ಬಲೆ ಬುಡ್ಬಲೆ ವೀರ ಕರೆಕ್ಟ್ ಚಾನ್ಸ್ ತರಲು ಬುಡ್ಬಲೆ. ಹಲೋ ನಂಬರ್ 23 ವೀರ ಕರೆಕ್ಟ್. 77 78 ಒಂಜಿ ಟೋಕನ್ 10 ರೂಪಾಯಿ ಬಲ್ನೇವೆ. 77 78. ಹಾ ಬಿಡ್ಬಲ್ಲ ಅಣ್ಣ ಚಾನ್ಸ್ ತಗಲು. ನಂಬರ್ 23 ವೀರ ಕರೆಕ್ಟ್. ನಂಬರ್ 23 ಅದೇ ಬುಡ್ಬನೆ. ಹಾ. ಬಂಗಾಡಿ ಕಿಲ್ಲೂರು ಹಮೀದ್ ಹನೀಫೇರ್ನ ನಾವರದಲ್ಲಿ ಚಾನ್ಸ್ ಇರಲು ವೀರ ಕರೆಕ್ಟ್ ಅಣ್ಣ ಬಿಡ್ರೋಣೆ. ಬೋಡ್ತಾರೆ ನಂಬರ್ 23 ಬಂಗಾಡಿ ಕಿಲ್ಲೂರು ಹಮೀದ್ ಹನೀಫೇರ್ನ ನಾವರದಲ್ಲಿ ಚಾನ್ಸ್ ತರಲು. ಬಂಗಾಡಿ ಕಿಲ್ಲೂರು ಹಮೀದ್ ಹನೀಫೇರ್ನ ನಾವರದಲ್ಲಿ ಭಾಗದ ಚಾನ್ಸ್ ತರಲು. ನಮ್ಮ ಈ ಕಂಬಳಕೂಟಕ್ಕೂ ದಯಾನಂದ ಪೂಜಾರಿ ಸಿದ್ದಕಟ್ಟೆ 12.74 ಆತ್ಮೀಯವಾದ ಎದುರ್ಕೊಂಡಲ್ಲ. ನಂಬರ್ 29 ವೀರ ಕರೆಕ್ಟ್. ಹಲೋ ಓ ನಂಬರ್ 29 ವೀರ ಕರೆಕ್ಟ್. ಸರಿ. ವಾಮದ ಪದ ಹೊಸಮನೆ ಶಮೀರಣ್ಣ ನಾವರದಲ್ಲಿ ಚಾನ್ಸ್ ತರಲು ವೀರ ಕರೆಕ್ಟ್. ಆ ವೇದಿಕೆ ಎಡಭಾಗಡ್ ಪಾರ್ಕಿಂಗ್ ದಲ್ಪ ಒಂಜಿ ರಿಕ್ಷಾ ಉಂತಾದಾರಣ್ಣ. ಇದು ದೆಪ್ಪೊಡು ರಿಕ್ಷಾ ದಯಮಾಲ್ತದೆ. ಅವ 29 ಅದೇ. ನಂಬರ್ 29 ವೀರ ಕರೆಕ್ಟ್. ಶಿವಾನಂದ ರೈ ಬೈದೇರಿ ಅರೇನು ಈ ಕಾರ್ಯಕ್ರಮಕ್ಕೆ ಮೋಕೆಡು ಎದ್ಕೊಂಡೊಂದಲ್ಲ. ಅಣ್ಣ ಪಲ್ಲೆ ಪಲ್ಲೆ ಚಾನ್ಸ್ ತರು ತಡ ಮಲ್ಪರ ಜಡಗೆ ಸರಿ ಮಲ್ತ ಬನ್ನೋಡು. ಹಲೋ ಓ ಕರೆಕ್ಟ್ ಜವಾಬ್ದಾರಿ ಉಳ್ಳೇರತ್ತೆ. ಉಳ್ಳೇರು ಉಳ್ಳೇರು ಉಳ್ಳೇರು. ಪಟಕ್ಕ ಬಿಡ್ಪಾಡು ಆಗ್ಲೇ ಚಾನ್ಸ್ ಬಿಡ್ಬಾರು ಬಿಡ್ಬಾರು ಚಾನ್ಸ್ ತರು ತಡ ಮಲ್ಪರಂಜಿ. ಬೊಕ್ಕ ನಾವೆರ್ದ ಮಲ್ಲಗ್ಲಣ್ಣ ನಾವೆರ್ದಲ್ಲಿ ಚಾನ್ಸ್ ಬೇರೆ ನಿಗಲ್ ಮಂಜೊಟ್ಟಿಗೆ ಬರೋಡು ತಯಾರಾದ ಬರೋಡು ಬರೋಡು. ನಿಗಲೆಗ್ಲ ಅರ್ಧ ಗಂಟೆ ಮಾತ್ರ ಪುಡ್ಸೊತ್ತು. ಆ ಅರ್ಧ ಗಂಟೆದಲ್ಲೇ ನಾವೆರ್ದ ಮಲ್ಲ ವಿಭಾಗದಾಗಲ್ಲ ಕರಗಿ ದತ್ತ ಅದಿಪ್ಪೋಡು. ಆತ ಪಲ್ಲೆ ಪಲ್ಲೆ ಅಡೆಗೆ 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 ಸರಿ ಮಲ್ತ ಪನ್ನೋಡು ಚಾನ್ಸ್ ತರು ತಡಾಂಡು. ಅಣ್ಣ ಒಂದು ಚಾನ್ಸ್ ತರು ತಡ ಆಯ್ತಾ? ಜತ್ತಿರುವ ಜತ್ತಿರು ಜತ್ತಿರು ಈತ 29 ನಂಬರ್ ತಗಲ ಚಾನ್ಸ್ ತಗಲಿದ್ದಾನೆ ತಡ. ಅಣ್ಣ ದಾದೆ ಉಂತಲೆ ಒಂಚೂರು ಅಡೆಗೆ ಉಂತಲೆ ಸರಿ. ಅಣ್ಣ 77 78 ತಗಲಿ ಇಡಬಲೆ. ಅಣ್ಣ 77 78 ನಂಬರ್ ದಾಖಲೆ ಬರ್ತಾರೆ. ನಂಬರ್ 29 ವಾಮದ ಪದ ಹೊಸಮನೆ ಶಮೀರಣ್ಣ ನಾವರದಲ್ಲಿ ಚಾನ್ಸ್ ಇರಲು. ವಾಮದ ಪದ ಹೊಸಮನೆ ಶಮೀರಣ್ಣ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಇರಲು. ನಮ್ಮ ಈ ಕೂಟೋಡು 13.24 ಐನಂಚಿನ ರಾಜ ಉಲ್ಲೇರಿ ಅರೆ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದ್ಕೊಂಡಿಲ್ಲ. ಅಣ್ಣ ಮೂಡಬಿದ್ರೆ ಹೊಸಬೆಟ್ಟು ತಗಲೋರ ಬಲಣ್ಣ, ಮೂಡಬಿದ್ರೆ ಹೊಸಬೆಟ್ಟು ನಂಬರ್ 15 ವೀರ ಕರೆಕ್ಟ್ ಮೂಡಬಿದ್ರೆ ನೀವು ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ರನ್ನ ಬಲ ನಾವರದಲ್ಲಿ ಚಾನ್ಸ್ ತರಲು ವೀರ ಕರೆಕ್ಟ್ ನಂಬರ್ 15. ಪೂಂಜ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ತಂತಿರ್ಲ ಅರ್ಚಕರಾಯನ ಅಣ್ಣ ಮೂಡಬಿದ್ರೆ ಹೊಸಬೆಟ್ಟು ಕೃಷ್ಣ ಪ್ರಸಾದ್ ಆಚಾರ್ಯ ಎಂಗಳ ಈ ಕಾರ್ಯಕ್ರಮ ಮೂಡಬಿದ್ರೆ ಹೊಸಬೆಟ್ಟು ತಗಲಬಲೆ ಮೇರೆನ ಮೂಡಬಿದ್ರೆ ಹೊಸಬೆಟ್ಟು ಅರುಣ್ ಕೊಡಂಗೆ ವೀರ ವಿಕ್ರಮ ಸ್ವಾಗತ. ಅರೇನು ಸಂದೀಪ್ ಶೆಟ್ಟರ್ ಶಾಲ್ ಭಾರತ ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಹಲೋ ಚಾನ್ಸ್ ಆಗಲಿ ತರದೆ ಅಣ್ಣ ಫನೋಡು ಫನೋಡು ಸಂದರ್ಭ ಅಂದ ಆಯ್ತ ಬಾ ಆಯ್ತಾ ಒತ್ತುಗು ಇರ್ಲಿ ಇದ್ದಾರೆ ಗಿಡವನಾಗ್ಲಿ ತಂತಿರ್ಲಡೊಂಜಿ ವಿನಂತಿ. ಆಯ್ತಾ ಒತ್ತುಗು ಗಿಡವನಾಗ್ಲಿ ಇತ್ತರನಾಗ್ಲಿ ಲೈನ್ ಲೈನ್ ಪ್ರಕಾರನೇ ಬರ್ರ ಆಯ್ತು ಎದುರು ಒಂಜಿ ಎರು ಅಂದ ಎಂಕಲೆಗ್ ರಡ್ಡ್ ಶುಭಾಶೀರ್ವಾದ ಮಲ್ಪೊಂದು. ನಂಬರ್ 15 ಮೂಡಬಿದ್ರೆ ನ್ಯೂ ಪಡಿವಾಲ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ರನ್ನ ನಾವರದಲ್ಲಿ ಚಾನ್ಸ್ ತರಲೋ. ಮೂಡಬಿದ್ರೆ ನ್ಯೂ ಪಡಿವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ರನ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಇರಲು. ವೀರ ಕರೆಕ್ಟ್ ಬರೋದು ಪಡ ಮೂಡಬಿದ್ರೆ ನ್ಯೂ ಪಡಿವಾಲ್ಸ್ 12.87. ವೀರ ಕರೆಟ್ ನಂಬರ್ 31 ಕಟೀಲ್ ಕೊಡತುರ್ಕಿನ ಚಿಲ್ ಲತಾ ಪ್ರಸಾದ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು ವೀರ ಕರೆಟ್ ನಂಬರ್ 31. ಕಟೀಲ್ ಕೊಡತುರ್ಕಿನ ಚಿಲ್ ಲತಾ ಪ್ರಸಾದ್ ಶೆಟ್ಟರ್ನ ವೀರ ವಿಕ್ರಮ 12.93. ಎರಡನೇ ವರ್ಷದ ಈ ಪರ್ವ ಕಾಲೋಡು ಬಾರಿ ಖುಷಿ ಆಪುಂಡು ದಯಂದ ಬಣ್ಣಗ ಕರಿನ ವರ್ಷ ಕೆಲವೊಂಜಿ ಹಲೋ ಅಡೆತಡೆಟು ಓ ಚಾನ್ಸ್ ವಿಕ್ರಮ ಕರೆಕ್ಟ್ ಚಾನ್ಸ್. ಹಲೋ ವಿಕ್ರಮ ಕರೆಕ್ಟ್ ಚಾನ್ಸ್ ತರಲಿಲ್ಲ ಒಂಜಿ ಸಂದರ್ಭ ಬತ್ತಂಡೆ ಇತ್ತ ಬತ್ತನ ಚಾನ್ಸ್ ಅತ್ತ ಓ ಇತ್ತ ಬತ್ತನ ಜತ್ತಿ ಇರುವ ಅವೇನೊಂಜಿ ಮುಂದೆ ವಿಕ್ರಮ ಕರೆಕ್ಟ್ ಬತ್ತನ ಅನ್ನಂದು ಇತ್ತ ಚಾನ್ಸ್ ಬಿಡ್ತಾರೆ. ನಂಬರ್ 21 ಯಶಸ್ವಿ ಆದೆ ಬಂಡವಾಳ ಮನೆಹಳ್ಳ ಎಂ ಕೊರಗಪ್ಪ ಬಂಗೇರನ ನಾವರದಲ್ಲಿ ಚಾನ್ಸ್ ತರಲು. ಈ ಎರಡನೇ ವರ್ಷದ ಈ ಸಮಯಡ್ಲ ಈ ವರ್ಷಲ ದಾದ ಒಂಜಿ ಸಮಾಧಾನ ಅಂದ ಬಣ್ಣಗ ಕರಿನ ವರ್ಷ ಒಂಜೇ ದಿನ ಅಣ್ಣ ಈ ವರ್ಷ ಒಂಜಿ ಖುಷಿ ಆಪುಂಡು ದಾಯನ ಬಣ್ಣಗ ಒಂಜಿ ಬೇತೆ ದಿನ ಅವಲ್ಲ ಒಂಜಿ ಬೇತೆ ದಿನ ಹನ್ನೊಂದು ನಂಬರ್ 31 ವೀರ ಕರೆಕ್ಟ್ ಈ ಕಂಬಳ ಯಶಸ್ವಿ ನಂಬರ್ 45 ವಿಕ್ರಮ ಕರೆಕ್ಟ್ ಕುಟುಂಬ ಸಂದೀಪ್ ಶೆಟ್ಟರ್ನ ನೇತೃತ್ವಡು ಅಧ್ಯಕ್ಷತೆ ನಡತೊಂದುಂಡು ಇಂದು ಪೊರ್ಲಾದ ಯಶಸ್ವಿ ಆದ ನಡಪಡೆಂದು ಪಣಂದು ಊರ್ದ ಉಳ್ಳಾಲ್ದಿಡ ಪ್ರಾರ್ಥನೆ ಮಲ್ತೊಂದು ನಂಬರ್ ಆಜಿ ಬರ್ತಾರೆ ನಂಬರ್ ಆಜಿ ದೇವರ ಅನುಗ್ರಹ ಪ್ರಾಪ್ತಿ ಆವಡೆಂದು ಪಣಂದು ಎನ್ನ ರಡ್ಡು ಪಾತೆರನ್ನು ಮುಕ್ತಾಯಗೊಳಿಸಬೇಕು. ಕೃಷ್ಣಾರ್ಪಣ. ಪಾತೆರದ ದುನ್ನ ಮಲ್ಲೆ ಕೃಷ್ಣಪ್ರಸಾದ್ ಆಚಾರ್ಯರು ಕರಿವರ್ಷ ರಡ್ಡು ಕಂಬಳಾತನ ಬಂಡಿರು ಆಂಡ ನಿಖಲ ಮಾತ ಆಶೀರ್ವಾದದ ಫಲಟ್ಟು ಈ ಸರ್ತಿ ಕೊಡಂಗೆ ಕಂಬಳ ನಂಬರ್ 31 ವೀರ ಕರೆಕ್ಟ್ ಅಣ್ಣ ವೀರ ಕರೆಕ್ಟ್ ತಗೊಳ್ಳುತ್ತೆ ಬರ್ತಾ ಇದ್ಯಾ ನೆಕ್ ಕಾರಣ ನಂಬರ್ 31 ವೀರ ಕರೆಕ್ಟ್ ಕಟೀಲ್ ಕೊಡತುರ್ಕಿನ ಚಿಲ್ ಲತಾ ಪ್ರಸಾದ್ ಶೆಟ್ಟರ್ ನಾವರದಲ್ಲಿ ಚಾನ್ಸ್ ತರಲು ವೀರ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ನಂಬರ್ 45 ಫಲಟ್ಟು ಕಾರ್ಯಕ್ರಮ ಪೊರ್ಲವನ್ನು ಈರ್ನ ವಿಕ್ರಮ ಕರೆಕ್ಟ್ 45 ವೀರ ಕರೆಕ್ಟ್ ನಂಬರ್ 31 ಅಭಿನಂದನೆ ಸಲ್ಲಿಸುವ ಒಂದು ಕಂಬಳ ಸಮಿತಿದ ಪರವಾದ ಇರಗ ಕೃತಜ್ಞತೆಯನ್ನು ಕೋರೊಂದುಲ್ಲ. ವಿಕ್ರಮ ಕರೆತ 14.98 ಪಿತ್ರೋಡಿ ಕಲಾಯಿ ಬೈಲ್ ಚೇತನ್ ಸುವರ್ಣರ್. ನಂಬರ್ 24 ವೀರ ಕರೆಕ್ಟ್ ಕಂಬಳದ ಕ್ರೀಡಾಕೂಟದ ಈ ಕಾರ್ಯಕ್ರಮಕ್ಕೂ ಹಲೋ ಪ್ರಗತಿಪರ ಕೃಷಿಕರಾಯನ ಸಿದ್ದಕಟ್ಟೆ ಕೊಡಂಗೆ ವೀರ ವಿಕ್ರಮ ಹೃತ್ಪೂರ್ವಕವಾದ ಸ್ವಾಗತ ವಿನಂತಿ ಮಲ್ತೊಂದುಲ್ಲೆ. ಪ್ರಗತಿಪರ ಕೃಷಿಕರಾಯನ ಜಯರಾಮ್ ಶೆಟ್ಟಿ ಆರ್ ಬರಡುದ ಮಕ್ಕಳು ಬತ್ತ ಗಿಡ ದಾಂಡ್ ತಡ ಆಂಡ್ ಪಂಡ ದೈಕ್ ಇತ್ತ ಮುಲ್ಪ ಉಲ್ಲೆರು. ನಂಬರ್ 24 ವೀರ ಕರೆಟ್, ನಂಬರ್ 43 ವಿಕ್ರಮ ಕರೆಟ್. ನಂಬರ್ 24 ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು ವೀರ ಕರೆಟ್. ನಂಬರ್ 24, ನಂಬರ್ 43 ವಿಕ್ರಮ ಕರೆಟ್ ಬರ್ತಾರೆ. 53 47 ಕೆ 19 ಎ 53 47. ನಂಬರ್ 24 24 ಸರಿ. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು 13.16. ವೀರ ಕರೆಟ್ ನಂಬರ್ 7 ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರನ ಒಂದಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ನಂಬರ್ 7 ವೀರ ಕರೆಟ್, ನಂಬರ್ 43 ವಿಕ್ರಮ ಕರೆಟ್. ದೂರ ಓ ಪತ್ತೊಂದು ಪೋಪಣ. ಬಿಡ್ತಾರೆ. ನಂಬರ್ 43 ಕುದ್ರೆಪದವು ಭಂಡಾರದ ಮನೆ ಪ್ರೇಮ ಶೀಣೆಗುರಿಕಾರನ ನಾವರದಲ್ಲಿ ಚಾನ್ಸ್ ತರಲು. ಕುದ್ರಿಪದವು ಭಂಡಾರದ ಮನೆ ಪ್ರೇಮ ಶೀಣಗುರಿಕಾರನ 15.74. ನಂಬರ್ 32 ವಿಕ್ರಮ ಕರೆಟ್, ನಂಬರ್ 8 ವೀರ ಕರೆಟ್, ನಂಬರ್ 32 ಪೇತ್ರಿಕಣ್ಣರ್ ಮಹಾಬಲ್ ನಾಯ್ಕರ್ ಬರ್ತಾರೆ. ನಂಬರ್ 7 ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರನ ಒಂದಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ನಂಬರ್ 8 ಪೇತ್ರಿಕಣ್ಣಾರು ಮಹಾಬಲ. ಹಲೋ, ನಂಬರ್ 7 ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು. ನಿಖಿಲ್ ಕೂಡ ಪೋಡವೆ. ಹಲೋ ಓ ಚಾನ್ಸ್ ಗಿಡ ಆಗಲಿ ಸೆನ್ಸರ್ ದುಂಬು ಬರ ಬಲ್ಲಿ ಪಲ್ನೇವೆ ಸೆನ್ಸರ್ದ ದುಂಬ ಇದ್ದೀರಲ್ಲ. ನಂಬರ್ 11 ವೀರ ಕರಡ್ ಬರ್ತಾರೆ. ನಂಬರ್ 31 ಪೇತ್ರಿಕಣ್ಣರ್ ನಂಬರ್ ನಂಬರ್ 32 ಪೇತ್ರಿಕಣ್ಣರ್ ಮಹಾಬಲ್ ನಾಯ್ಕರ ನಾವರದಲ್ಲಿ ಚಾನ್ಸ್ ತರಲು. ಪೇತ್ರಿಕಣ್ಣಾರು ಮಹಾಬಲ್ ನಾಯ್ಕರನ ನಾವರದಲ್ಲಿ ಭಾಗದ ಚಾನ್ಸ್ ತರಲು. ನಂಬರ್ 32 13.50. ನಂಬರ್ 11 ವೀರ ಕರೆಟ್, ವಿಕ್ರಮ ಕರೆಟ್ ಜತ್ತಿ ಇರ್ಲಿಲ್ಲ. ಹಲೋ ಅವ್ ನಂಬರ್ 11 ವೀರ correct. Mangaluru Bayadi Sanjay A cameraman. ನಮ್ಮ ಈ ಕೂಟ ಯಶಸ್ವಿ ಆವಡಂದಾಂಡ ನಿಂಜ ಜನ ಸಹಕಾರ ಮಾಡ್ತಿದ್ದಾರೆ. ಅಣ್ಣ ಉಂತಲೆ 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 ಚಾನ್ಸ್ ತರಲಿ ತಡಮಲ್ಪರಜ್ಜಿ ಅಡಿಗೆ ಉಂತ ಸರಿ ಮಾತ್ರ ಬರೋಡು. ಬಂಗಾರ ಕೊಡ್ದು ನಂಬರ್ 11 ವೀರ ಕರೆಟೆ ಮಂಗಳೂರು ಬಾಯಾಡಿ ಮನೆ ಸಂಜಯ್ ವಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ವೀರ ಕರೆಟೆ. ದಾದೆ ಒಂದು ಓಯ್ ಓ ಕಾರ್ಯದರ್ಶಿ ಲೈನಂಚಿನ ಇಲಿಯಾಸ್ ಆಂಟಿಸ್, ಶಿವಮೊಗ್ಗ ಕಂಬಳ ಸಮಿತಿದ ಕಾರ್ಯದರ್ಶಿ ಲೈನಂಚಿನ ಇಲಿಯಾಸ್ ಆಂಟಿಸ್ ಅವರಿಗೆ ನಮ್ಮ ಕಂಬಳದ ಸಮಿತಿದ ಮಾತಾ ಪದಾಧಿಕಾರಿಗಳ ಕೃತಜ್ಞತೆಯನ್ನು ಸಲ್ಲಿಸ ಒಂದು ಕಂಬಳದ ಸನ್ಮಾನ ಮಲ್ಪಡೊಂದು ಬಂದ್ ಕೇಳೋದಲ್ಲ. ನಂಬರ್ ಬಲ್ಲೆ ನಂಬರ್ ಬಲ್ಲೆ ವೀರ ಕರೆಟೆ ಅಡೆಗೆ ಉಂತಲೆ ನಂಬರ್ ಬಲ್ಲೆ. ಹಲೋ ಕ್ಲಬ್ ವೀರ ಕರೆಟೆ ನಂಬರ್ 52 ಅವೆ. ಝೋನಲ್ ಲೆಫ್ಟಿನೆಂಟ್ ಆದ ಅಸಿಸ್ಟೆಂಟ್ ಗವರ್ನರ್ ಆದ ನಂಬರ್ 52 ವೀರ ಕರೆಟೆ ಶ್ರೀದೇವಿ ಅರಳ ಹೊಸಬೆಟ್ಟು ಗೊತ್ತು ರಾಜೇಶ್ ಮಾರ್ತಾರ ನಾವರದಲ್ಲಿ ಚಾನ್ಸ್ ತರಲು. ಕುಡ್ಲದ ರೋಟರಿ ಸಂಸ್ಥೆ ನಂಬರ್ 52 100 ಜನ ಮೆಂಬರ್ನ ಸೇರ್ಸಾಯನಂಚಿನ ನಮ್ಮ ಮೂಜಿ ಡಿಸ್ಟಿಕ್ ಶ್ರೀದೇವಿ ಅರಳ ಹೊಸಬೆಟ್ಟು ಗುತ್ತು ರಾಜೇಶ್ ಮಾರ್ತಾರ್ನ ರೋಟರಿ ಕ್ಲಬ್ ಒಂಜಿ ಭಗೀರಥ ಎಂದೆ ಬನೋಲಿ. ಶಿವಮೊಗ್ಗ ಜಿಲ್ಲೆಡ್ ತುಂಗಭದ್ರಾ ಕಂಬಳ ಸಮಿತಿದ ಬೆಂಗಳೂರು ಈ ಕಂಬಳಗೂ ಸುರೇಶ್ ಕೃಷ್ಣಯಾಚಾರ್ಯ ಬಿ ಆತ ಬಿ 13.74 ಬರ್ತಾರೆ. ನಂಬರ್ 47 ಮೇರ ಮಜಲು ಮಿಷನ್ ಗಾಡ್ವಿನ್ ವಾಸರ್ನ ಆವರದಲ್ಲಿ ಚಾನ್ಸ್ ತರಲು. ಮೇರ ಮಜಲು ಮಿಷನ್ ಗಾಡ್ವಿನ್ ವಾಸರ್ನ 12.96. ಕೆ 19 ಎ 53 47 ನಂಬರ್ದ ಒಂಜಿ ಪಿಕಪ್ ಗಾಡಿ ಅಲ್ಪ ಅಡ್ಡದಿತ್ತರ್ಗೆ ನಾ ಗಾಡಿನ ಅಲ್ಪ ದೆಪ್ಪೊಂಡಿಗ್ಲು. ಅಣ್ಣ ನಂಬರ್ 1 ಪರ 17 ರಡ್ಡು ವೀರ ಕರೆಟ್ ನಂಬರ್ 17 ವಿಕ್ರಮ ಕರೆಟ್ ನಂಬರ್ 2 ಸಿದ್ದಕಟ್ಟಕರ ಬಳಿ ಲತೀಫೇರ್ನ 1 ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು ವಿಕ್ರಮ ಕರೆಟ್ ನಂಬರ್ 2 18 ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ 2 ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು ವೀರ ಕರೆಟ್. 12 12 12 12 ಬಿಡ್ತಾರೆ ನಂಬರ್ 2 ಸಿದ್ದಕಟ್ಟಕರ ಬಳಿ ಲತೀಫೇರ್ನ ನಾವರದಲ್ಲಿ ಬಂಜನ ನಂಬರ್ದಲ್ಲೂ ಸಿದ್ದಕಟ್ಟಕೆರೆ ಬಳಿ ಲತೀಫೇರ್ನ ನಾವರದಲ್ಲಿ ಭಾಗದ ಚಾನ್ಸರ್ ಎ 13.87. ವಿಕ್ರಮ ಕರಟೆ ನಂಬರ್ 38 ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ಇರಲು ವಿಕ್ರಮ ಕರಟೆ ನಂಬರ್ 38 ವೀರ ಕರಟೆ ನಂಬರ್ 18. ಅಣ್ಣ ಬಾರಿ ಪಡ್ತಾ ಇದ್ದೇನೆ ಕೆಲ ಪಲ್ಲೆ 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 ಅಡಿಗೆ ಸರಿ ಮಂತ ಪಲ್ಲೆ ಬೋಡ್ತಾರೆ ನಂಬರ್ 18 ಮಿಜಾರು ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ನಾವರದಲ್ಲಿ 2 ನಂಬರ್ದ ಚಾನ್ಸ್ ತರಲು ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ 2 ನಂಬರ್ದ ನಾಡದಲ್ಲಿ ಚಾನ್ಸ್ ಇರಲು 13.03. ದಾದಾಣ ಹಲೋ ಓಬೋ ಸೆನ್ಸಾರ್ ಸರಿ ಉಂಡತೆ ಉಂಡು ಚಾನ್ಸರ್ ಬಿಡೋಲತೆ ಬಿಡಬಲೆ ಹಾ ಬಿಡೋಲಿ ಬಿಡಲಿ. ನಂಬರ್ 59 ವೀರ ಕರೆಟ್ ನಂಬರ್ 38 ವಿಕ್ರಮ ಕರೆಟ್ ನಂಬರ್ 59 ಕರ್ಪಿಗೋಡು ಸುರೇಂದ್ರ ಎನ್ ಪೂಜಾರನ 2 ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು ವೀರ ಕರೆಟ್ ಬಿಡ್ತಾರೆ. ನಂಬರ್ 59 ಕರ್ಪಿಗೋಡು ಸುರೇಂದ್ರ ಎನ್ ಪೂಜಾರನ ನಾವರದಲ್ಲಿ 1 ನಂಬರ್ದ ಚಾನ್ಸ್ ಇರಲು 2 ನಂಬರ್ದ ಚಾನ್ಸ್ ಇರಲು ವೀರ ಕರೆಟ್ ವಿಕ್ರಮ ಕರೆಟ್ ನಂಬರ್ 38 ವೀರ ಕರೆಟ್ ಕರ್ಪಿಕೋಡದಾಗ್ಲಿ ವಿಕ್ರಮ ಕರೆಟ್ ಮಾಳಕಲ್ಲಿರದಾಗ್ಲಿ 13.53 ವೀರ ಕರೆತ ವಿಕ್ರಮ ಕರೆತ 13.12. ಬಲೆ ನಂಬರ್ 51 ವೀರ ಕರೆಟ್ ನಂಬರ್ 17 ವಿಕ್ರಮ ಕರೆಟ್. ಅಣ್ಣ ನಂಬರ್ ಬಲ್ಲೆ ನಂಬರ್ 51 ವೀರ ಕರೆಟ್ ನಂಬರ್ 17 ವಿಕ್ರಮ ಕರೆಟ್ ಪಿಜಾರ್ ಹರಿಮೀನಾಕ್ಷಿ ತೋಟ ಎ ವಿಕ್ರಮ ಕರೆಟ್ 51 ಉಡುಪಿ ಹಿರಬೆಟ್ಟು ದೀಕ್ಷಿತ ಕುಮಾರ್ ಶಿವಪಾಣರ್ನೆರ್ಲು ವೀರ ಕರೆಟ್. ಪಲ್ಲೆ ಪಲ್ಲೆ ಕೊಡ್ತಾರೆ ನಂಬರ್ 17 ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ವಜನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಮಿಜಾರ್ ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ವಜನೆ ನಂಬರ್ದ ನಾವರದ ಎಲ್ಲಿಯರು ಕೊಡ್ತಾರೆ ನಂಬರ್ 51 ಉಡುಪಿ ಹಿರಬೆಟ್ಟು ಉಡುಪಿ ಹಿರಬೆಟ್ಟು 1257 ಉಡುಪಿ ಹಿರಬೆಟ್ಟು ದೀಕ್ಷಿತ ಕುಮಾರಿ ಶಿವಪಾಣರಣ ನಾವರದಲ್ಲಿ ಚಾನ್ಸ್ ತರಲು ನಂಬರ್ 51 ಉಡುಪಿ ಹಿರಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾಣರಣ 12.97. ಬರ್ತಾರೆ ನಂಬರ್ 21 21 26 26 Manchakallu Manjodi J S Shravan Kumar. ವೀರ ಕರೆಟ್ ನಂಬರ್ 7. 17:47. ವೀರ ಕರೆಟ್ ನಂಬರ್ 7. ವಿಕ್ರಮ ಕರೆಟ್ ನಂಬರ್ 44. ನಂಬರ್ 7 ವೀರ ಕರೆಟ್, 44 ವಿಕ್ರಮ ಕರೆಟ್. ಸುರತ್ಕಲ್ ಬಿಡ್ತಾರೆ ನಂಬರ್ 44. ಬೋಲಾಡ್ ಗುತ್ತು ಸಾಗು ಕುಸುಮಾವತಿ ಬಾಲಕೃಷ್ಣ ಶೆಟ್ಟರನ. 13:28, 13:28. ನಂಬರ್ 7 ವೀರ ಕರೆಟ್. ಅಣ್ಣ ವಿಕ್ರಮ ಕರೆಕಬಲಿ, ವಿಕ್ರಮ ಕರೆಕಬಲಿ ಬಿಡ್ತಾರೆ ನಂಬರ್ 7. ಸುರತ್ಕಲ್ ಖಂಡಿಗೆ ಕುಸುಮಾಕರ ಪೂಜಾರನ ಬಿ. ವೀರ ಕರೆಟ್ ನಂಬರ್ 49. 43. ಹಲೋ, ಒಂಜಿ ಎಲೆಕ್ಟ್ರಿಷಿಯನ್ ದಯಮಲ್ತ ವೇದಿಕೆ ದಡೆ ಬರಳು ವಿಜಯಣ್ಣ. ನಂಬರ್ 49 ವೀರ ಕರೆಟ್, ನಲ್ಲೂರು ಭಜಗೋಳಿ ಶಿವಪ್ರಸಾದ್, ದಿನೇಶ್ ಭಂಡಾರನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ವೀರ ಕರೆಟ್. ಹಲೋ, ಓ ಒಂಜಿ 15 ನಿಮಿಷದ ಪುರುಸೊತ್ತುಂಡಣ್ಣ. ನಾವೆರ್ದ ಮಲ್ಲರ ನೇಶಮಾನ ಗಮನಿಸಬಿಡು. 11:30 ಗಂಟೆಗೆ ಸರಿಯಾದ ನಾವೆರ್ದ ಮಲ್ಲರ್ಲು ಕರೆಕ್ ಜಪ್ಪರ ತಯಾರದ ಬರಡು. ನಾವೆರ್ದ ಇಲ್ಲಿರ ಚಾನ್ಸ್ ಬರೀಕ್ ನಾಯರ್ದ ಮಲ್ಲರ್ಲು ನಗಲಿ ಕರೆಕ್ ಜಪ್ಪರ ಬರಡಣ್ಣ. 30 ನಿಮಿಷದ ಕಾಲಾವಕಾಶಡು ನಾವೆರ್ದ ಮಲ್ಲರ್ಲು ಕರೆಕ್ ಜತ್ತದಾವಡು ಮಾತೆರ್ಲ ನಗಲ್ಲ ಕಟ್ಟದ ಒಂಜಿ ಪೊರ್ಲುದ ಸಹಕಾರ ಕೊರ್ಪರ ನನ್ನ ನಿರೀಕ್ಷೆ ನಮ್ಮಲ್ಲ. 11:30 ಗಂಟೆಗೆ ಸರಿಯಾದ ನಾಯರ್ದ ಮಲ್ಲರ್ನಲ್ಲಿ ಕಟ್ಟದ ಕರೆಕ್ ಜಪ್ಪರ ತಯಾರದ ಬರಡು. ಕೊಡ್ತಾರೆ ನಂಬರ್ 1 ಪದವು ಪಾಲದ ಮರ ಭಾರತ್ ಸುಪಾರಿ ಇಮ್ರಾನ್ ರಣ ನಾವರದಲ್ಲಿ ಚಾನ್ಸ್ ತರಲು ನಂಬರ್ 1. ಪದವು ಪಾಲದ ಮರ ಭಾರತ್ ಸುಪಾರಿ ಇಮ್ರಾನ್ ರಣ. ಅಣ್ಣ ಒಂಜಿ ಪಿಕಪ್ ಅಂತ ಅದಾರು ಅಂಡ್ ದೆಪ್ಪಡು. 14:48. ಕೆ 19 ಬಿಡ್ತಾರೆ ನಂಬರ್ 49 ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ನಾವರದಲ್ಲಿ ಚಾನ್ಸ್ ತರಲು. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ಒಂದಿನ ನಂಬರ್ದ ನಾವರದ ಇಲ್ಲಿರಲು. 12:65, 12:65. ವಿಕ್ರಮ ಕರೆಟ್ ನಂಬರ್ 10 ವೀರಕರ್ತ ನಂಬರ್ ಅಭಿವೃದ್ಧಿ 41. ವೀರ ಕರೆಟ್ ನಂಬರ್ 41. ವಿಕ್ರಮ ಕರೆಟ್ ನಂಬರ್ 10. 10. Hello hello Vijayanna, ಒಂಜಿ ಗಾಡಿ ಉಂತದರಿಗೆ ಪಿಕಪ್ ಗಾಡಿ ಸುಮಾರು ಉಂಡು. ಐಟ್ ನಂಬರ್ ಬಂಡಟ ಹೂ ಗಾಡಿ ನಂಬರ್ ಬಂಡ K19 AA 5347. 5347 ಒಂಜಿ ಪಿಕಪ್ ಗಾಡಿ ಅಕ್ಲೆಗೆ ಪಣದುಂಡು ಬಿಡ್ತಾರೆ. ನಂಬರ್ 41 ನಂಬರ್ ವೀರ ಕರೆಟ್, ವಿಕ್ರಮ ಕರೆಟ್ ನಂಬರ್ 10. ಶಿವಕ್ಷೇತ್ರ ಇಜ್ಜ ಗಂಗಿತಲು ಜಾನಕಿ ದುಮಪ್ಪ ಪುಷಾರನರು ನಂಬರ್ 10 ವಿಕ್ರಮ ಕರೆಟ್. 15:97 ವೀರ ಕರೆತ್ತ, 14:44 ವಿಕ್ರಮ ಕರೆತ್ತ. ನಂಬರ್ 11 ವೀರ ಕರೆಟ್, ನಂಬರ್ 33 ವಿಕ್ರಮ ಕರೆಟ್. ಸರಿ ಅಣ್ಣ, ನಾವಿರ್ದ ಮಲ್ಲರನಾಗ್ಲಿ ಒಂಜಿ 11:30 ಗಂಟೆದ ಪುರ್ತುಕು ಸರಿಯಾದ ನಿಗಲಿ ಕರೆಕ್ ಜಪ್ಪರ ಕಟ್ಟು ತಯಾರಾದ ಬರಡು. ಜಪ್ಪರ ಸುರಾಯಿ ನಡೆದು 30 ನಿಮಿಷದಲ್ಲಿ ಮಾತೆಲ್ಲ ಕರೆಕ್ ಜತ್ತದವಡು. ಒಂಜಿ ಕಂಬಳ ಶಿಸ್ತುದ ಕೂಟ ಅವಡು, ಸಮಯಗು ಮಹತ್ವ ಕೊರಡು, ಕಂಬಳ ಒಂಜಿ ಪೊರ್ತುಗು ಮುಗ್ಗಿಡು ಪನ್ನೊಂಜಿ ಇರಾದೇಡಿ ಈ ಮಾತ ವ್ಯವಸ್ಥೆ ನಮ್ಮಲ್ತದ. ಮಾತ ಇರ್ಲನಗಲಿ ಒಂಜಿ ಪೊರ್ಲುದ ಸಹಕಾರ ಕೊರಿಯರ್ಟ ಕಂಬಳಲ್ಲ ಒಂಜಿ ಅಂತಾರಾಷ್ಟ್ರೀಯ ಮನ್ನಣೆದ ಕ್ರೀಡಾಕೂಟ ಆಪನ ಅಂಚಿನ ದಿನಟು ನಮ್ಮಲ್ಲ. ಮಾತೆರ್ನೆಲ್ಲ ಪೊರ್ಲುದ ಸಹಕಾರನಕ್ಕೆ ಏನೊಂದು ಪೊರ್ತುಗು ಕರೆಕ್ ಜಪ್ಪನಲ್ಪ ಸಹಕಾರ ಕೊರಡು. ಅಂಚಿನಿ ಸಾಲದ ಪೊರ್ತುಳ್ಳ ಪೊರ್ತುಗು ಸರಿಯಾದ ನಮ್ಮ ಗಂತಡು ಕೊಡ್ತಾರೆ. ನಂಬರ್ 33 ದೊಂಡರಂಗಡಿ ಸೇನರೆ ಬಿಟ್ಟು ರವಿ ಸುವರ್ಣರ್ನ. ದೊಂಡರಂಗಡಿ ಸೇನರೆ ಬಿಟ್ಟು ರವಿ ಸುವರ್ಣರ್ನ. 12:50, 12:50. ನಂಬರ್ ಕೊಡ್ತಾರೆ ನಂಬರ್ 11 ಬಂಗಳೂರು ಬಾಯಾಡಿ ಸಂಜಯರ್ನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ನಂಬರ್ 11 ಮಂಗಳೂರು ಬಾಯಾಡಿ ಸಂಜಯರ್ನ ಒಂಜಿನ ನಂಬರ್ದ ನಾವರದ ಇಲ್ಲೇರು. ನಂಬರ್ 77 ವಿಕ್ರಮ ಕರಟ್ ನಂಬರ್ 77 14:23 number 77 number 77 Vikrama ಕರಟ್ 15:49 ಬರ್ತಾರೆ ನಂಬರ್ 34 ನಂಬರ್ 34 ವಿಕ್ರಮ ಕರಟ್ ಬರಂದು ಪುನಃ ನಂಬರ್ 12 ಕಾವಲು ಆಂಧ್ರ ರೇಗರ್ನ 16:84 ನಂಬರ್ 28 ವೀರಕರಡ್ ಬರ್ತಾರೆ ನಂಬರ್ 28 ನಂಬರ್ 28 ಸುರಬೈಲು ಖಂಡಿಗ ಸಾಹೇಬ್ ಸಾಹೇಬರ್ನ ನಾವರದಲ್ಲಿ ಚಾನ್ಸ್ ತರಲು ಸುರಬೈಲು ಖಂಡಿಗ ಸಾಹೇಬ್ ಸಾಹೇಬರ್ನ 14:54 ವೀರ ಕರಡ್ ನಂಬರ್ 56 ವಿಕ್ರಮ ಕರಡ್ ನಂಬರ್ 4 ಬರ್ತಾರೆ ಅದೇನು ಬುಡ್ಬನ ಬಿಡ್ತೀರಾ ಅಂಚಿನ ಪತ್ತೀರಾ ಹಂಚಿ ಹಂಚಿಡ್ ಬಿಡ್ತೀರ ಹಂಚಿಡ್ಲಾಗಿರು ಅತ್ತೆ ಚಾನ್ಸ್ದ ಕಂಜಿಲೇನು ಪೂರ ಬತ್ತಲೇಕನಿ ಇಲ್ಲಿ ತೊಂಬತ್ತು ಬಿಡೋಣ ಎಳಪತ್ತ ಇಡಮ್ಮ ಜೊತೆ ಇರಲಿನ ಪಾಲ್ಪಡುವಿಕೆದ ಕಂಬಳಕೂಟ. ಹಲೋ ಓ ಸೆನ್ಸಾರ್ ದರವರ ಬರೋಡು ಇದೆ. ಹಾಂ ಸೆನ್ಸಾರ್ ದರ ಆ ತಾರೀಕು ಬೋಲೇನಾ 72 ನಮ್ಮ ಜನ ಇದ್ಯಾ ಇಲ್ಲರತ್ತ ಬುಡೋಲತೆ ಉಲ್ಲೇರು ಉಲ್ಲೇರು ಬುಡೋಲಿಯಾ ಚಾನ್ಸ್ ತರಲು ಬುಡೋಲೇತಾ ಸೆನ್ಸಾರ್ ಅಂಚಿಂಚ್ ಪಲ್ಟಿ ಸುರತ್ತ ಫೌಲ್ ಸೆನ್ಸಾರ್ಗೆ ಏರೋ ಬುರ್ದುಂಡು ತೊಂದರೆ ಇದ್ದಾಲ ಅಬ್ಗೆ. ಆ ನಂಬರ್ ನಂಬರ್ 72 ವೀರ ಕರೆಕ್ಟ್ 72 ನಂಬರ್ ಆಯ್ತಾನ ಒಂಜಿ ನಂಬರ್ ಲೋರಟ್ಟ ಮಾಲ್ದೊಟ್ಟ ಅನಿಯಾ ಎಡ್ರಿಯಾನ್ ಮ್ಯಾನೇಜರ್ ಸರ್ನ ಬರ್ತಾರೆ ನಂಬರ್ 72 ಲೊರೊಟ್ಟ ಮಾಲ್ತೊಟ್ಟ ಅನಿಯಾ ಎಡ್ರಿಯಾನ್ ಮ್ಯಾನೇಜರ್ ಸರ್ನ ಒಂಜಿನ ನಂಬರ್ ದೇರು. ಹನ್ನೆರಡು 69 ವಾಣ್ಣ ವಾಣ್ಣ ಇಡತ್ತನಾರ ಹೋಗಿಡ ಜವಣ ಪನ್ಪುರಾತನಿಗೆ ಪೂರ ಪಂತ್ರಿ ಮಂಜೊಟ್ಟೆ ಡಾಡು ಗಂತ ಡಾಡು ಗಂತದ ಬಾಕಿಲ್ಡಾಡು ಒವೇ ನಮನದಾಗಲೇ ಅವಕಾಶ ಇಜ್ಜಿ ಒಂಜಿ ವೇಳೆ ನಾನು ಅಂಚ ಮಲ್ತಾಟ ನಿಗಿಲ ಫೋಟೋ ಜೆತ್ತದ ಬೋಡಿತ ನಂಚಿನ ವ್ಯವಸ್ಥೆ ಮನ್ಪುವ ಬರ್ತಾರೆ ನಂಬರ್ 27 ಸವಣೂರು ನಾಲ್ಗುತ್ತು ಜಗನ್ನಾಥ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು ನಂಬರ್ 27 ಸವಣಾಲ್ ನಾಲ್ಗುತ್ತು ಜಗನ್ನಾಥ್ ಪೂಜಾರನ. ಕೆಲವಾರು ನಿಯಮಗಳು ನಮಕ್ಕುಂಡು ಹಲವಾರು ನಿಯಮಗಳು ಇತ್ತುಂಡಲ್ಲ ನಮ್ಮ ಹೂವನ್ನು ಮಾತ ಪಾಲನೆ ಮಲ್ಪೊಡು ಮನೇನು ಮಾತ ವಿಚಾರನೆ ತೆರ್ಪದ ಐನು ತೆರಿಯೊಂದು ಅರ್ಥ ಮಲ್ತೊಂದು ಕಂಬಳದ ಹಿತದೃಷ್ಟಿ ನಮ್ಮ ಮಾತೆರ್ಲೈಟ್ ಪಾಲ್ಪಡಿ ಬಿಡುದು ನಿಗಲಡ ವಿನಂತಿ ಮಲ್ತೊಂದು 16 19 ಸಬಣಾಲು ನಾಲ್ಗುತ್ತು ಜಗನ್ನಾಥ ಪೂಜಾರ ನಂಬರ್ ಮೋಜಿ ವೀರ correct number 4 Vikrama correct. Hello ಓ ವಿಕ್ರಮ ಕರೆಕ್ಟ್ ಬಿಡ್ಬಾವಲತೆ ವಿಕ್ರಮ ಕರೆಕ್ಟ್ ಬಿಡೋಲಿಯಾ ಬಿಡೋಲಿ ಬಿಡೋಲಿ ವೀರ ಕರೆಕ್ಟ್ ನಂಬರ್ ಮೋಜಿ ವಿಕ್ರಮ ಕರೆಕ್ಟ್ ನಂಬರ್ 4 ಬರ್ತಾರೆ ನಂಬರ್ 4 ಲೊರೊಟ್ಟ ತನಿಯ ಸುಂದರ ಪುಷ್ಯರನ ಬರ್ತಾರೆ ನಂಬರ್ ಮೋಜಿ ವೀರ ಕರೆಕ್ಟ್ ನಂಬರ್ ಮೋಜಿ ನಂಬರ್ ಮೋಜಿ ವೀರಕರ ವಿಕ್ರಮಕರ 4 14:44 ವಿಕ್ರಮ ಕರೆತ ನಂಬರ್ 13 ವೀರ ಕರೆಕ್ಟ್ 15:55 ವೀರ ಕರೆತ ಬರ್ತಾರೆ ನಂಬರ್ 13 ನಂಬರ್ 13 ಕೋಲಾಡ್ ಚೌಕ ಮುಸುಕುಂಜಿ ಬೇರನ 13:53 ಕೊಡ್ತಾರೆ ನಂಬರ್ ಇರುವ ಎರ್ಮಾಳು ಪುಚ್ಚಟ್ಟು ಬೀಡು ಬಾಲಚಂದ್ರ ಲೋಕ ಶೆಟ್ಟರ್ನ ರಡ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಎರ್ಮಾಳು ಪುಚ್ಚಟ್ಟು ಬೀಡು ಬಾಲಕೃಷ್ಣ ಲೋಕ್ ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ 15 ನಂಬರ್ ದರ್ಲು 11:93 11:93 ಬರ್ತಾರೆ ವೀರ ಕರೆಟ್ ಬರೋದು ಪುನಃ ನಂಬರ್ 14 ಮಾಳ ಹಂಚಿಬಿಟ್ಟು ಕುಸುಮ ಕೇಶವ ಶೆಟ್ಟಿಗಾರನ್ 13:29 ವೀರ ಕರೆಟ್ ನಂಬರ್ 5 ಬರ್ತಾರೆ ನಂಬರ್ ವಿಕ್ರಮ ಕರೆಟ್ ನಂಬರ್ ಅಶ್ಪ ಮೆಜಾರು ನಿರ್ಕೆರೆ ಪೂಮರ ಪಾಂಡುಗೌಡ ಹಿರನಾವರದಲ್ಲಿ ಚಾನ್ಸ್ ಇರಲು ನಂಬರ್ 60 60 ವೀರ ಕರೆಟಾ ವಿಕ್ರಮ ಕರೆಟ್ 14:06 ವಿಕ್ರಮ ಕರೆತ ವೀರ ಕರೆಟ್ ನಂಬರ್ 5 ಅಣ್ಣ ಬಲೆ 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 ಅಣ್ಣ ನಿಕಲ್ ಎದುರು ಬಲೆ ಎದುರು ಎತ್ತೊಲ್ಲೆ ಬಲೆ ನಂಬರ್ 5 ಎರ್ಮಾಳ್ ಹೆಗ್ಡೆ ಬ್ರದರ್ಸ್ ನಕಲ ನಾವರದಲ್ಲಿ ಚಾನ್ಸ್ ಇರಲು ವೀರ ಕರೆಟ್ ಎರ್ಮಾಳ್ ಹೆಗ್ಡೆ ಬ್ರದರ್ಸ್ ಹಾ ಪಲ್ಲೆ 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 ನಾಯಿರ್ದ ಮಲ್ಲರ್ನಗಲಿ ಕಟ್ಟದ ರೆಡಿ ಪೋಡೋಣ ಮನಂಜಿ ಕಾಲು ಗಂಟೆದಲ್ಲೇ ನಿಗ್ಲಿನ್ ಲೆಪ್ಪ ಇರುವ ಜೊತೆ ಇರಲು ಚಾನ್ಸ್ ಗಿಡಾರ ಬಾಕಿ ಉಂಡು ಏನು ಬೆರಿಕೆ ನಾವಿರ್ದ ಮಲ್ಲರ್ಲು ಕರೆಗೆ ಜಪ್ರ ತಯಾರಾದ ಬರೋಡು ಬರೋಡು ನಂಬರ್ 57 ವಿಕ್ರಮ ಕರೆಕ್ಟ್ ನಂಬರ್ 5 ವೀರ ಕರೆಕ್ಟ್ ಅಣ್ಣ ಪೊರ್ತಾ ಇದೆ ವೀರ ಕರೆಕ್ಟ್ ತಕಲ ಅಂತ ಪೊರ್ತಾಂಡು ಪೊರ್ತಾಂಡು ಕಂಬಳಗೆ ಹಲವಾರು ಸುಧಾರಣೆಯಲ್ಲಿ ಬರ್ತದ ನಲ್ಲ ಕೆಲವಾರು ಸುಧಾರಣೆಯಲ್ಲಿ ಬೋಡು ಕಂಬಳ ಸುಧಾರಣೆ ಅಂಡ ನಮ್ಮನ ಇಡೀ ಒಂಜಿ ವ್ಯವಸ್ಥೆನೇ ಒಂಜಿ ಪೊರ್ಲುದ ಕೂಟ ಆಪುಂಡು ಆ ಒಂಜಿ ವ್ಯವಸ್ಥೆ ಪೊರ್ಲುದ ಕೂಟ ಅಂಡ ಕಂಬಳಡ್ ಪಾಲ್ ಪಡೆಬನ ನಂಗೆ ಮಾತಿರಗಿಲ್ಲ ಅವು ಗೌರವ ಆ ಗೌರವನ ಹೊರ್ತು ನೋಡು ಸಮಯನ ಅರಿತು ಸಮಯಗೂ ಬೆಲೆಯನ್ನು ಕೊರದು ಸಮಯ ಪಾಲನೆ ನಮ್ಮ ಮಲ್ಪೋಡು ಅಣ್ಣ ಚಾನ್ಸ್ ತಗಲು ಬಾರಿ ತಡ ಒಂದುಂಡು ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಮತ್ತು ಪಲ್ಲೆ ಬೋಡ್ತಾರೆ ನಂಬರ್ 5 ಎರ್ಮಾಳ್ ಹೆಗ್ಡೆ ಬ್ರದರ್ಸ್ ನಕಲನ ಅವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು ಎರಣ ನಂಬರ್ 5 ಎರ್ಮಾಳು ಹೆಗ್ಡೆ ಬ್ರದರ್ಸ್ ಎರ್ಮಾಳು ಹೆಗ್ಡೆ ಬ್ರದರ್ಸ್ 13:62 ಬರ್ತಾರೆ ನಂಬರ್ 57 ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ನಾವರದಲ್ಲಿ ಇರಲು 11:59 1159 ವೀರ ಕರಡು ನಂಬರ್ 19 ವಿಕ್ರಮ ಕರಡು ನಂಬರ್ 40 ವಿಕ್ರಮ ಕರಡು ನಂಬರ್ 40 ವೀರ ಕರಡು ನಂಬರ್ 19 ಬರ್ತಾರೆ ನಂಬರ್ 19 ಎರ್ಮಾಳ್ ಪುಚ್ಚಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ವಜನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ಎರ್ಮಾಳ್ ಪುಚ್ಚಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ವಜನ ನಂಬರ್ದ ನಾವರದಲ್ಲಿ ಇರಲು 12:06 ಅಣ್ಣ ವೀರಕರ್ತ ನಂಬರ್ 54 ವೀರ ಕರೆಟ್ ನಂಬರ್ 54 ವಿಕ್ರಮ ಕರೆಟ್ ನಂಬರ್ 40 ಬರ್ತಾರೆ ನಂಬರ್ 40 ಕುರಿಯಾಳ ಲವಿನ ಅರುಣ್ ಡಿಸೋಜರ್ನ ಕುರಿಯಾಳ ಲವಿನ ಅರುಣ್ ಡಿಸೋಜರ್ನ 13:41, 13:41. ವೀರ ಕರಡು ನಂಬರ್ 54, ವಿಕ್ರಮ ಕರಡು ನಂಬರ್ 8. ಬರ್ತಾರೆ ನಂಬರ್ ಎಡಮ ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರನ ಒಂಜಿನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು. ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರನ ಒಂಜಿನ ನಂಬರ್ದ ನಾವರದಲ್ಲಿರಲು. 12:33. ಬರ್ತಾರೆ ನಂಬರ್ 54, ಉಡುಪಿ ನಾಯಂಪಳ್ಳಿ 54, ಉಡುಪಿ ನಾಯಂಪಳ್ಳಿ ದೀಕ್ಷಾ ಚಂದ್ರಯ್ಯ ಆಚಾರ್ಯನ ನಾವರದಲ್ಲಿ ಚಾನ್ಸ್ ಇರಲು. 13:25. ವಣ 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 ವಾಯ್. ನಂಬರ್ 37 ವೀರ ಕರಡಿ. ತುಳುವಲ್ಲಿ ಹೇಳಿದೀವಿ, ನಿಮ್ಗೊಂದು ಕನ್ನಡದಲ್ಲಿ ಹೇಳ್ತಾ ಇದ್ದೀವಿ, ಆಯ್ತಾ? ಎಲ್ಲೆಲ್ಲಿ ಹೇಗಿರ್ಬೇಕು ಅನ್ನೋ ಸೂಚನೆ ಕೊಟ್ಟಿದ್ದೀವಿ, ಹಾಗಿದ್ರೆ ಒಳ್ಳೇದು. ಬರ್ತಾರೆ ನಂಬರ್ 56, ನಂಬರ್ 56 ಮುರಂಪೋಡಿ ಪ್ರಿಯಾನ್ ಪೂಜಾರ್ ಎರಡನೇ ನಂಬರ್. ನಂಬರ್ 37, 15:61. ನಂಬರ್ 37 ವೀರ ಕರಡು ಬರ್ನ ಪುನಃ ನಂಬರ್ 37 ಶಿಬಿರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಫಾಣಾರೇನ. ನಂಬರ್ 73, 12:58. ನಂಬರ್ 73 ವಿಕ್ರಮ ಕರಡು ಬರ್ನ ಪುನಃ. ಲೊರಟ್ಟ ಮಾಲ್ದೊಟ್ಟ ಅನಿಯಾ ಎಡ್ರಿಯನ್ ಮಿನಸೇಸರ್ನ ಎರಡನೇ ನಂಬರ್ ದೇರ್ಲು. 13:28. ನಂಬರ್ 69 ವೀರ ಕರಡು ಬರೆದ ಪುನಃ ನಂಬರ್ 69 ಬಜಗೋಳಿ ನಲ್ಲೂರು ಪ್ರೇಮನ ಹಿಲಾತಕ್ಕಲ ನಾವರದಲ್ಲಿ ಚಾನ್ಸ್ ಇರಲಿ. ನಂಬರ್ 12 ಏತೆ ನಂಬರ್ ಅಶ್ವತ್ಥವರ್ಮ ವೀರ ಕರೆಟ್, ನಂಬರ್ 16 ವಿಕ್ರಮ ಕರೆಟ್. 15:25. 15:59 ವಿಕ್ರಮ ಕರೆತ. ಅಂದ್ರೆ ಅಣ್ಣ 10 ಮಿನಿಟ್ದಲ್ಲೇ ನಾವರ್ದ ಮಲ್ಲರ್ಲ ಮಂಜೆಡ್ದಡೆ ಬರಡು. 10 ನಿಮಿಷ ಮಾತ್ರ ಬಾಕಿ ಪುನಃ 10 ನಿಮಿಷದಲ್ಲೇ ಮಂಜೆಡ್ದಡೆ ನಿಗಿಲು ಬತ್ತಟ ಗೌರವ ಆಧಾರ ಪೂರ್ವಕವಾದ ಕಂಬಳದ ಮರ್ಯಾದೆದ ಶಾಲನ್ನು ಪಾಡ್ದು ನಿಗಿಲಿನ ಕರಗಿ ಚಪ್ಪರ ಆಹ್ವಾನ ಕೊರೊಂದಿಲ್ಲ. ಸಿದ್ಧಗಟ್ಟೆ ಕೊಡಂಗೆ ವೀರವಿಕ್ರಮ ಜೋಡುಕರೆ ಕಂಬಳಗು ಒಂದು ಮುಖ್ಯ ಅತಿಥಿಯಾದ ಸಂತೋಷ್ ಶೆಟ್ಟಿ ಬೋಳಿಯಾರ್ ಮೇರೆ ನಂಬರ್ 36 ಮೇರನ ಕಂಬಳ ಸಮಿತಿಯ ಪರವಾದ ಉಳಲ್ ದಿಂಜಿದ ಸ್ವಾಗತ. ಸಂದೀಪ್ ಶೆಟ್ಟರ್ ಶಾಲ್ ಪಾರ್ದು ಮಾನಾದಿಗೆ ಮಲ್ಪೊಡ್ದು ವಿನಂತಿ ಮಲ್ತೊಂದಿಲ್ಲ. 13:09. ವೀರ ಕರಟ ನಂಬರ್ 50, ವಿಕ್ರಮ ಕರಟ ನಂಬರ್ 74. ವೀರ ಕರಟ ನಂಬರ್ 50, ವಿಕ್ರಮ ಕರಟ ನಂಬರ್ 74, 74 ವಿಕ್ರಮ ಕರಟ. ಬರ್ತಾರೆ ನಂಬರ್ 50 ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ ನಾವರದಲ್ಲಿ ಚಾನ್ಸ್ ತರಲು. ಬಂಟ್ವಾಳ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ ಸಮಿತಿ ದಾಖಲು ಮಾತಾ ಅರೇನು ಸ್ವಾಗತ ಮಲ್ತೊಂದು ವೇದಿಕೆ ಲತೊಂದು ಬಡವನಿಗೆಲ್ಲ ವಿನಂತಿ ಮಲ್ತೊಂದಲ್ಲ. 15:20. ನಂಬರ್ 70 ಬರ್ತಾರೆ ವೀರ ಕರಡು ಬರೆದ ಪುನಃ ನಂಬರ್ 70 ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ಲತಾ ಬೊಟ್ಲೆ ಅಲ್ಪ ಲಿಶಾನ್ ಗೌಡರ ನಾವರದಲ್ಲಿ ಚಾನ್ಸ್ ತರಲು. ನಂಬರ್ ಎಲ್ಪ ಬೊಟ್ಲೆ ಮಿತ್ತಬಾಲಿ ವೇದಿಕೆ. 14-17. ಒರಿಪುಲೆ ಬ್ಯಾಂಡ್ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ಲತಾ ಮಾಧವಗೌಡರನ್ನ 14-17. ಬೋಡ್ತಾರೆ ನಂಬರ್ 74 ಲೊರೆಟ್ಟೊ ಮಹಲ್ ತೋಟ ಅನಿಯಾ ಎಡ್ರಿಯಾನ್ ಮ್ಯಾನೇಜರ್ ನಾವರದಿಲ್ಲಿಯ ಮೂಜಿ ನಂಬರ್ದಿಲ್ಲ ನಂಬರ್ 22 ಬಲೆ ಸಚಿನ್ ಅಡಪೇರು ವೀರಕ್ಕರಟ ನಂಬರ್ 22. ಹಲೋ 13-65 ಕಡಬತ್ತನ 13-03. ನಂಬರ್ 30 ವಿಕ್ರಮ ಕರೆಕ್ಟ್ ನಂಬರ್ 35 ಹೇಗೆಲ್ಲ ಬಂಟ್ವಾಳ ಕ್ಷೇತ್ರದ ಶಾಸಕರೇನ ಉಳಿಪಾಡಿಗುತ್ತು ರಾಜೇಶ್ ನಾಯ್ಕರು ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಿದ್ರು. ಮೆರಿನ ಸಿದ್ಧಗಟ್ಟೆ ಕೊಡಂಗೆ ವೀರವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತವನ್ನು ಮಲ್ತದು ಸಂದೀಪ್ ಶೆಟ್ಟರ್ ಶಾಲಪಾಡದ ಮಾನಾದಿಗೆ ಮಲ್ಪೊಡ್ದು ನಂಬರ್ 30 ವಿಕ್ರಮ ಕರೆಕ್ಟ್ ಅನಂತಾಡಿ ವೈಶಾಖ ವೈಭವ ಮಡಿವಾಳರ ನಾವರದಲ್ಲಿ ಚಾನ್ಸ್ ತೆರಲು ವಿಕ್ರಮ ಕರೆಕ್ಟ್ ನಂಬರ್ 35 ರಾಜೇಶ್ ವೇಣೂರು ದರ್ಬೆ ಪೂರ್ಣೇಶ್ ಕುಮಾರ್ ನಾವರದಲ್ಲಿ ಚಾನ್ಸ್ ತೆರಲು ವೀರ ಆಶೀರ್ವಾದ ಮಲ್ಪೊಡ್ದು ವಿನಂತಿ ಮಲ್ತೊಂದುಲ್ಲ. ಕೊಡ್ತಾರೆ ನಂಬರ್ 35 ವೇಣೂರು ಗುಂಡೂರು ದರ್ಬೆ ಪೂರ್ಣೇಶ್ ಕುಮಾರನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತೆರಲು ವೇಣೂರು ಗುಂಡೂರಿ ದರ್ಬೆ ಪೂರ್ಣೇಶ್ ಕುಮಾರನ ವೀರ ಕರೆಕ್ಟ್. ಸಮಾರಂಭ ಉಪಸ್ಥಿತರುಪ್ಪಿನಂತ 15-53. ಸಂತೋಷ್ ಕುಮಾರ್ ನಂಬರ್ ಪ್ರೀತಿಪೂರ್ವಕವಾದ ವಿನಂತಿ ಮಲ್ತೊಂದು ಅನಂತಾಡಿ ವೈಶಾಖ ವೈಭವ ಮಡಿವಾಳ ನಂಬರ್ 48 ವೀರ ಕರೆಕ್ಟ್ ನಂಬರ್ 48 ವೀರ ಕರೆಕ್ಟ್ ರಾಜೇಶ್ 12-86 ವಿಕ್ರಮ ಕರೆಕ್ಟ್. ಹದಿನಾಲ್ಕು 31 ಇತ್ತೆ ಬತ್ತನ ವೀರ ಕರೆಕ್ಟ್ ನಂಬರ್ ಇತ್ತೆ ಬತ್ತನ ನಂಬರ್ ಐತಿ ಇತ್ತೆ ಬತ್ತನ ವೀರ ಕರೆಕ್ಟ್ ನಂಬರ್ ಐತೆ ರಡ್ಡನೇ ವರ್ಷ ಬನ್ನತೆ ಬುಡ್ನಗ ಈ ಒಂಜಿ ಸಂಭ್ರಮ ನೇರು ಪುದರ್ ಬನ್ನ ಹಲೋ ವಣ್ಣ 35 35 ಕಂಬಳ ಯಶಸ್ವಿ ಅದು ವಿಕ್ರಮ ಕರೆಕ್ಟ್ ಬತ್ತನ ವೀರ ಕರೆಕ್ಟ್ ಬತ್ತನ ನಡಪಾಡು ಬಂದது ಮಾತಿರ್ಲ ದೇವೆರಡ ಮಾತಿರ್ಲ ಕೈ ಮುಗಿದು ಕೇನೋಣ್ಣಿ ಧನ್ಯವಾದ. ಗಜೇಂದ್ರ ಪಾಣಾರ್ನ ಬಾರಿ ತುರ್ತು ಕಾರ್ಯಕ್ರಮ ಆರೆಗ್ ಬಾಂಬೆ ಪೋಯರುಂಡು ಆಂಡ ಒಂಜಿ ಪೊರ್ತುದ ಟಿಕೆಟ್ ಕ್ಯಾನ್ಸಲ್ ಮಲ್ತದು ಈ ಕಾರ್ಯಕ್ರಮ ಬರೋಡು ಪನ್ಪಿನತ್ತ ಉದ್ದೇಶಡು 12.5 ಗಂಟೆ ಟಿಕೆಟ್ ಮಲ್ತದು ಒಂಜಿ ಕಾರ್ಯಕ್ರಮ ನಿಮಿತ್ತ ವೀರ ಕರೆಕ್ಟ್ ನಂಬರ್ 65 ಎಂಕ್ಲೆಗ್ ಆಶೀರ್ವಾದ ಮಲ್ತಿನ ರಾಜೇಶ್ ನಾಯ್ಕರಿಗೆ ಸೊಲ್ಮೆ ಸಂದಾಯ ವಿಕ್ರಮ ಕರೆಕ್ಟ್ ನಂಬರ್ 67 67 65 ಕೊಡ್ತಾರೆ ನಂಬರ್ 65 65 ಸರಿ. ಪಳ್ಳಿಪ್ಪಾಡಿ ಗರಡಿ ಮನೆ ಅನ್ವರ್ ಎಂ ಸಾಹೇಬರ್ನ 14-01. ಈ ಪೊರ್ತುಡು ನಮ್ಮಡಪ್ಪ ಈ ಕಂಬಳದ ಪ್ರಧಾನ ತೀರ್ಪುಗಾರರ ಆಯ್ನ ಎಡ್ತೂರು ರಾಜೀವ್ ಶೆಟ್ಟರ್ ನಮ್ಮಡಪ್ಪ ಜೊತೆ ಒಂದುಲ್ಲೇರು. ಎಡ್ತೂರು ರಾಜೀವ್ ಶೆಟ್ಟರಿಗೆ ಸಮಸ್ತ ಕಂಬಳ ಅಭಿಮಾನ ಪರವಾದ ಆತ್ಮೀಯ ಸ್ವಾಗತವನ್ನು ಬಯಸಿದರು. ಬರ್ತಾರೆ ನಂಬರ್ 14 ನಂಬರ್ 14 ಅನಾರು ಪಟ್ರಮೆ ಮೂರ್ಲೆಗುಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯನ ನಾವರದಲ್ಲಿ ಚಾನ್ಸ್ ತರಲು ಅನಾರ್ ಪಟ್ರಮೆ ಮೂರ್ಲೆಗುಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯನ 13-44. ನಂಬರ್ 67 67 ಒಟ್ಟಾಡಿಗೋಳಿ ಮೇಲಿನ ಕೇಪಾಡಿ ಬರ್ಕೆ ವಸಂತ ಕೋಟ್ಯಾನ್ರನ ಬಳಗದರ್ಲು ನಂಬರ್ 75 14-57. ನಂಬರ್ 75 ವೀರ ಕರೆಕ್ಟ್ ನಂಬರ್ 75 ವೀರ ಕರೆಕ್ಟ್. ಅಣ್ಣ ನಾವೆರ್ದ ಮಲ್ಲೆರ್ಲು ಕಟ್ಟ ತಯಾರತ್ನಾಗ್ಲಿ ಮಂಜೂರು ದಡಿಬಲಿ ನಾನೊಂಜಿ 7 ಜೊತೆಯರ್ಲು ಚಾನ್ಸ್ ಗಿಡಾರ ಬಾಕಿ ಪುನಃ ಐನ ಬೆಳಿಗ್ಗೆ ನಾವೆರ್ದ ಮಲ್ಲೆರ್ಲು ಕರೆಕಿ ಜಪ್ಪರ ತಯಾರ ಅದಿಪ್ಪೋಡು. ಹಲೋ ಓ ಇತ್ತವತ್ತನ ಸಮಯ 12:79. 62. ವಿಕ್ರಮ ಕರೆಟ್ ನಂಬರ್ 53, ವೀರ ಕರೆಟ್ ನಂಬರ್ 62. 50 ಕಿದ್ದಾಟ ಕೆರಬಳಿಯ ಅತಾವುಲ್ಲಾ ಸಾಹೇಬರ್. ಬರ್ತಾರೆ ನಂಬರ್ 62. 62 ಬೆಳ್ಳಿಪ್ಪಾಡಿ ಕೊಡಪಟ್ಟಿ ಸುರೇಶ್ ಕೃಷ್ಣಯ್ಯಾಚಾರ್ಯ ನವೀನ ನಂಬರ್. 13 79. ಕೊಡ್ತಾರೆ ನಂಬರ್ 53, ನಂಬರ್ 53. ವಿಶೇಷವಾದ ಪೂಂಜಾ ಪಂಚದುರ್ಗ ಪರಮೇಶ್ವರ ಅಮ್ಮನ ಚರಣಪಾದ ಕಮಲಾರವಿಂದ ಗಡ್ಡ ಬುರ್ದು ನಮ್ಮ ಕಂಬಳದ ವೀರ ಐತಿಹಾಸಿಕ ವಿಕ್ರಮ ಕಂಬಳ ಪ್ರೇಮಿ ಜೋಡುಕೆರೆ ಬಯಲು ಕಂಬಳದ ಸಚಿನ್ ಅಡಪ ಈ ಪೊರ್ತು ನಮ್ಮ ಜೊತೆ ಒಂದು ಲೆರಿಸಿದ ಸಚಿನ್ ಅಡಪರಿಗೆ ಸಂದೀಪ್ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಅಧ್ಯಕ್ಷರ ರಾಜೇಶ್ ಆತ್ಮೀಯ ನಾಯ್ಕರ ಸ್ವಾಗತ ಬಯಸುವುದಿಲ್ಲ. ಅಂಚ ಇಡೀ 14:35. ಸಮಿತಿದಾಕ್ಲೆ ವಿಶೇಷವಾದ ನಮಸ್ಕಾರ ಮಂತೊಂದು ಕಂಬುಲಡೆ ಭಾರಿ ಶೋಕುಡು ಭಾರಿ ಪೊರ್ಲುಡು ಉದ್ಘಾಟನೆ ಆತಂಡು. ಉದ್ಘಾಟನೆ ಆತನಂಚಿನ ಪೊರ್ತು ಭಾರಿ ಶೋಕುಡು ಭಾರಿ ಪೊರ್ಲುಡು ದೇವರ ದೇವರನ ಆಶೀರ್ವಾದರು ಅವು ಸಮಾರಪಲ ಅವೇ ರೀತಿಯ ಆವಡು ಪಂಡದ ದೇವರ ಪ್ರಾರ್ಥನೆ ಮಂತೊಂದು ಕಂಬುಲಗೆ ಕಂಬುಲದ ವಿಶೇಷತೆ ಯಾನದಾಲ ಪಣಿಯರೆ ಪೋಪುಜಿ 16 ವರ್ಷದ ದುಂಬು ಎರು ಕಟ್ಟೊಂದಿತ್ತಂಡೆ 16 ವರ್ಷದ ಬೊಕ್ಕ ಪಿರ ನಮ್ಮ ಎರ್ಲು ಇನಿ ಈ ಕಂಬಳ ಕೊಡ್ತಾರೆ. ವೀರ ನಂಬರ್ ವಿಕ್ರಮ 46. ಜೋಡುಕೆರೆ ಕಂಬಳ ಜತ್ತೊಂದು ಅವೇ ನಂಗೆ ಖುಷಿ. ನಂಬರ್ ಇತ್ತೆ ರಾಜೇಶ್ 46 ನಾಯ್ಕರ ಒಂಜಿ ಪಾತೆರ ಅನಂತಾಡಿ ಪಂಡೆರ್. ಸ್ವಾತಿ ಕಂಬಳ ರಡ್ಡು ಸತ್ಯ ಸಾತ್ವಿಕ್ ಆಯ್ತು ಚಂದ್ರಶೇಖರ್ ಜವನೆರ್ನ ನಾವರದಲ್ಲಿ ಚಾನ್ಸ್ ಪ್ರೀತಿಡ್ ಭಾರಿ ಮಲ್ಲ ಬೇಲೆ ಇತ್ತನಲ್ಲ ಆ ಬೇಲೆ ಬುಡ್ದು ಅಕ್ಲೆ ನಮ್ಮ ಮೌನ ತೂದು ಪೋಡು ಪನ್ಪುನ ಉದ್ದೇಶ ಗುರು ರಾಜೇಶ್ ನಾಯ್ಕರ್ ಬತ್ತದೇರ್ನಾಂಡ ಮೆಕ್ಲಡ ಈ ಟೀಮ್ದ ಮೆತ್ತು ಏತು ಪ್ರೀತಿ ಇಪ್ಪೋಡು ನಮ್ಮ ಆಲೋಚನೆ ಮನ್ಪೋಡು. ಇನಿ ಕಂಬಳ ಹದ್ನಾಲ್ಕು ಮನ್ಪೆರೆ ಸೊನ್ನೆ ದಾಲ ಸೊನ್ನೆ. ಸುಲಭದ ಸಂಗತಿ ಹಲೋ. ಅತ್ತೆ. ಆನ ಓ, ಮುಲ್ತ ಒಂಜಿ ಜವನೆ ಆಜಿಎಲ್ ಪಾಲ್ದಕ್ಲ ಮಾತ್ರ ನಾವರದಲ್ಲಿ ವಿಭಾಗಡು ಚಾನ್ಸ್ ಬಾಕಿ ಪುನು. ಅಂದೆ. ನೇತೃತ್ವಡು ಈತ್ ಶೋಕು ಈತ್ ಪೊರ್ಲು ಭಾರಿ ಶೋಕದ ಒಂಜಿ ಈ ಅಣ್ಣ ನಾವರದಲ್ಲಿ ವಿಭಾಗ ಚಾನ್ಸ್ ಗಿಡವರ ಬಾಕಿ ಭಾರಿ ತಕ್ಲ ಬಲಣ್ಣ. ಶೋಕದ ವ್ಯವಸ್ಥೆ ಮಾರ್ಗದ ಕರ್ತವ್ಯ ಬಲೆ. ಬರಿಟ್. ರಡ್ಡನೇ ವರ್ಷದ ಕಂಬಳ ಯಾನಿ ಈತೆ ದೇವರೆಡ ಪ್ರಾರ್ಥನೆ ಮನ್ಪುಣಿ ನಿತ್ಯ ನಿರಂತರ ಅಣ್ಣ, ಒಂಟಿಗಟ್ಟ ಸುಹಾನ್. ವಿಕ್ರಮ ಜೋಡುಕರೆ ಈ ತರ ಕಂಬಳ ಕೂಡ್ಲೆ ಬರೋಡು. ನಡಪಡು. ಕಂಬಳ ಬಾಕಿದಕ್ಲೆಗೆ ಮಾದರಿಯಾವಡು ಸೂರ್ಯ ಚಂದ್ರರು ಇತ್ತಿನ ದಿನಲ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಬಾರಿ ಶೋಕುಡು ನಡಪಾಡು ಪಂಡದ ದೇವರ ಪ್ರಾರ್ಥನೆ ಮಂತದೆ ಪಾತೆರ ಅವಕಾಶ ಮಂತ ಕೊಡ್ತಾನೆ ನಿಕ್ಲೆಗೆ ಎನ್ನ ಉಡಲ್ದಿಂಜಿನ ಸೊಲ್ಮೇಲಿನ ಸಂದಾದಿ ಎನ್ನ ಪಾತೆರ ಉಂತವೆ. ಜೈ ಹಿಂದ್ ಜೈ ಕರ್ನಾಟಕ. ಅಣ್ಣ ಬಲ್ಲೆ ಬಲ್ಲೆ ಬಲ್ಲೆ. ಅಣ್ಣ 7 ಜೊತೆಯರು ಮಾತ್ರ ಬಾಕಿ ಪುನ್ ಚಾನ್ಸ್ ಗಿಡವರ ನಾವರದ ಮಲ್ಲರ್ನಾಗ್ಲಿ ಕಟ್ಟತಾರತ್ನಾಗ್ಲಿ ಬಲೆ ಬಲೆ ಬಲೆ. ಅನುಭವದ ನುಡಿಟ್ಟು ಅಣ್ಣ, ಚಾನ್ಸ್ ಗಿಡವರ ಬಾಕಿ ತನಕ ಬಲೆ, ಕರೆತಲು ಬಲೆ, ಕೂಡ್ಲೆ ಬಲೆ. ಸಂತೋಷ್ ಕುಮಾರ್ ಶೆಟ್ಟರ್ ಬೋಳಿಯಾರ್ ಮೇರೆಗೆ ಅಭಿನಂದನೆ ಸಲ್ಲಿಸುವ ಒಂದು ಮಾತಾ ರಂಗೋಡ್ಲ ಪೊಗರ್ತೆ ಪಡೆಯಿನಾರು. ಇನಿ ಕಂಬಳ ಕ್ಷೇತ್ರೋಡು ಪ್ರಧಾನ ತೀರ್ಪುಗಾರರಾಯಿನ ರಾಜೀವ್ ಶೆಟ್ಟಿ ಕೊಡ್ತಾರೆ. ನಂಬರ್ ಎತ್ತೂರು ಮೇರ 68. ಉಪಸ್ಥಿತರಿಲ್ಲರು. ಬಜಗೋಳಿ ಮೇರೆನೆ ಕಂಬಳ ಸಮಿತಿಯ ಜಪ್ಪು ಪರವಾದ ಮಹಾಕಾಳಿ ಹೃತ್ಪೂರ್ವಕವಾದ ಪಡ್ಪು ಸ್ವಾಗತ ಮತ್ತೊಂದು. ಸ್ವಸ್ತಿಕ್ ವಿಶ್ವನಾಥ ಬಂಗೇರನ ನಾವರದಲ್ಲಿ ಚಾನ್ಸ್ ನಂಬರ್ ಐತೆ ನಂಬರ್ ಐತೆ. ಆಶ್ವತ್ತ ಎಡಮ 68 ಜಪ್ಪು ಮಾಕಾಳಿ ಪಡ್ಪು ಸ್ವಸ್ತಿಕ್ ವಿಶ್ವನಾಥ್ ಬಂಗೇರನ. 16:25. ನಂಬರ್ 42 ವೀರ ಕರೆಟ್, ನಂಬರ್ 9 ವಿಕ್ರಮ ಕರೆಟ್, ಬೊಳ್ಳೂರು ದೇವರಗುಂಡಿ ಅದಿಲ್ ಸಾಹೇಬರ್ನ. ನಂಬರ್ 42 ವೀರ ಕರೆಟ್, ನಂಬರ್ 9 ವಿಕ್ರಮ ಕರೆಟ್. ಸರಿ. ಕಾಂತಾವರ ಬಂದೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರನ 2 ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು ವಿಕ್ರಮ ಕರೆಟ್. ಕೊಡ್ತಾರೆ. ನಂಬರ್ 9 ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರನ 2 ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತರಲು. ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರನ 1 ನಂಬರ್ದ ನಾವರದಲ್ಲಿ ಇರಲು. ಬಿ ಕಾಂತಾವರ ಬಿ 14:07. ನಂಬರ್ 42 ವೀರಕ್ಕರಡ ಬರೆದ ಪುನಃ ನಂಬರ್ 42. ಸರ್ 42 ಬಳ್ಳಾರಿ ದೇವರಗುಂಡಿ ಅದಿಲ್ ಸಾಹೇಬರ್ನ 13:44. ವೀರ ಕರೆಟ್ ನಂಬರ್ 58. ಅಣ್ಣ ನಿಖಿಲ್ ಮಾತು ಒಂದೇ ಕರೆ ಕಣದು. ಹಲೋ ಓ ಕರೆದ ಬರಡು ಏನು ಒಂದೇ ಕರೆಕ್ ಬರನು ಅಣ್ಣ. ಗಿಡವಡೆ ಅಣ್ಣ ಆಗಲ ಕರೆ ತುಲೆ ಚೀಟಡ್ ಕರೆ ತುಲೆ ಮಾತ ಒಂದೇ ಕರೆಕ್ ಬಂಡ ಆಪಣೊಂದು. ಬುಡ್ಬಲೆ. ಹಾ ನಂಬರ್ 58 ವೀರ ಕರೆಕ್ಟ್, ನಂಬರ್ 71 ವಿಕ್ರಮ ಕರೆಕ್ಟ್. ಕೊಡ್ತಾರೆ ನಂಬರ್ 58 ಕರ್ಪೆಕೋಡು ಸುರೇಂದ್ರ ಎನ್ ಪೂಜಾರನ ಒಂಜನೆ ನಂಬರ್ ದೆರ್ಲು. 14.23. ವೀರ ಕರೆಕ್ಟ್ ನಂಬರ್ 61, ವಿಕ್ರಮ ಕರೆಕ್ಟ್ ನಂಬರ್ 71. ಬರ್ತಾರೆ ನಂಬರ್ 61 ಕಾಪು ನಡಿಕೆರೆ ಸಚಿನ್ ಯತೀಶ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು. ಕಾಪು ನಡಿಕೆರೆ ಸಚಿನ್ ಯತೀಶ್ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಇರಲು. 13.84. ನಂಬರ್ 71 ವೇಣೂರು ವಾಮಾಜೆ ಯಶ್ವಿ ಜ್ಞಾನೇಶ್ ಕುಮಾರನ ನಾವರದಲ್ಲಿ ಚಾನ್ಸ್ ತರಲು. ವೇಣೂರು ಗುಂಡೂರಿ ವಾಮಾಜೆ ಯಶ್ವಿ ಜ್ಞಾನೇಶ್ ಪೂಜಾರನ್, ರಮೇಶ್ ಪೂಜಾರ್. 14.54. ನಂಬರ್ 39 ವೀರ ಕರೆಕ್ಟ್. ಹಲೋ, ಪನೋಲ್ ಬೈಲ್ ಬಳ್ಳಾಯ್ದಾಗಲಿ ಬರ್ತಾರಾ? ಓ ಬರ್ತಾರೆ ಬರ್ತಾರೆ, ಒಳ್ಳೇರು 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 ಒಳ್ಳೇರು. ಆಗ್ಲಿ ಬಿಡು ಬಲ್ಲೆ. ನಂಬರ್ 39 ವೀರ ಕರೆಕ್ಟ್. ಕೊಳಕಿರುವತ್ತೂರು ರೋಷನ್ ಶಂಕರ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು ವೀರ ಕರೆಕ್ಟ್. ವಿಕ್ರಮ ಕರೆಕ್ಟ್ ಏರು. ವಿಕ್ರಮ ಕರೆಕ್ಟ್ ಏರ್ಲೆಜ್ಜಿ ಬರ್ತಾರಾ? ಬಲೆ ಬಲೆ ನಂಬರ್ ಬಲ್ಲೆ. ನಂಬರ್ 78 ವಿಕ್ರಮ ಕರೆಕ್ಟ್, ನಂಬರ್ 39 ವೀರ ಕರೆಕ್ಟ್. ಬರ್ತಾರೆ ನಂಬರ್ 39 ಕೊಳಕೆರಬತ್ತೂರು ರೋಷನ್ ಶಂಕರ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ತರಲು. ಕೊಳಕೆರಬತ್ತೂರು ರೋಷನ್ ಶಂಕರ ಪೂಜಾರನೆರ್ಲು. 14.08. ವೀರ ಕರೆಕ್ಟ್ ನಂಬರ್ ಅಶ್ವತ್ತಾಜ್. ವೀರ ಕರೆಕ್ಟ್ ನಂಬರ್ ಅಶ್ವತ್ತಾಜ್, ವಿಕ್ರಮ ಕರೆಕ್ಟ್ ನಂಬರ್ 78. ಅಣ್ಣ ಬಲೆ ಬಲೆ ಪುರಾಣೆ ಪಲ್ಲೆ ಪಲ್ಲೆ ಅಡಿಗೆ ಸರಿ ಮಾಡ್ತ ಪಲ್ಲೆ. ಆ ಬರ್ತಾರೆ ನಂಬರ್ ಅಶ್ವತ್ತ ಆಜಿ ನೆಟ್ಟಪ್ರಪಾಡಿ ಉಮೇಶ್ ಆಚಾರ್ಯನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ತರಲು ನಂಬರ್ 66. ನೆಟ್ಟಪರಪಾಡಿ ಉಮೇಶ್ ಆಚಾರ್ಯನ್. ಪಲ್ಲೆ ನನಗೆ ಪಲ್ಲೆ. ನಂಬರ್ 55 ವೀರ ಕರೆಕ್ಟ್, ನಂಬರ್ 78 ವಿಕ್ರಮ ಕರೆಕ್ಟ್. ಅಣ್ಣ ವಿಕ್ರಮ ಕರೆಕ್ಟ್ ಬಾರಿ ಸೀದಾ ಪಲ್ಲೆ ಅಣ್ಣ, ನೀಟೇ ಬರಬಾರ್ದಾಗ್ಲಿ. ಬರ್ತಾರೆ ನಂಬರ್ 78 ಮೂಡಬಿದ್ರಿ ಹೊಸಬೆಟ್ಟು ವರುಣ್ ಆರೋನ್ ರೋಡ್ರಿಗಸ್ ರಡ ನಂಬರ್ ನಾವರದಲ್ಲಿ ಚಾನ್ಸ್ ತರಲು ವೀರ ಕರಟೆ ಬಿಟ್ಟು ವರುಣ್ ಆರನ್ ರೋಡ್ರಿಗಸ್ ಮುಂದಿನ ನಂಬರ್ದಲ್ಲಿ ಬಿ ಅಡ್ಡ ನಂಬರ್ದಲ್ಲತ್ತೆ ಬಿ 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 ವೀರ ಕರಟೆ ನಂಬರ್ 55 15.67 ವೀರ ಕರೆತ 15.44 ನಂಬರ್ 55 ಅವೆ 55 ಅದೇ ಹಾ ಕಕ್ಕೆಪದವು ಮೊರಂಪುಲೋಡಿ ಪ್ರಿಯಾನ್ಸ್ ಪೂಜಾರಿ ಮಂಜನ ನಂಬರ್ದರು ವೀರ ಕರಟೆ ನಂಬರ್ 25 ಪಣೋಲಿಬೈಲು ಬೊಳ್ಳೈ ಚಂದಪ್ಪ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ಇರಲು ವೀರ ಕರಟೆ ನಂಬರ್ 25. ಹಲೋ ಓ ಚಾನ್ಸ್ ಈ ಒಂಜಿ ಜೊತೆ ಇರಲು ಬತ್ತನ ಚಾನ್ಸ್ ಮುಗಿನತೆ ನಾವರದ ಮಲ್ಲಗಳು ಬರಡೆ ಅಂದೆ ಅಣ್ಣ ನೆಟ್ಟ ಬರಪಾಡಿ ತಕ್ಕಲು ಬರಡು ಚಾನ್ಸ್ ಗಿಡವರ ನೆಟ್ಟ ಪರಪಾಡಿ ನೆಟ್ಟ ಪರಪಾಡಿ ಉಮೇಶ್ ಆಚಾರ್ಯನರ್ಲು ಬಲೆ ಬಲೆ ನಾವರದ ಮಲ್ಲಗಳನ್ನ ಕಟ್ಟುತ್ತಾ ರತ್ನಗಳು ಮಂಜಟ್ಟಿಗೆ ಬಲೆ ಕಟ್ಟುತ್ತಾ ರತ್ನಗಳು ಬಲೆ ಬರ್ತಾರೆ ನಂಬರ್ 25 ಪನೋಳಿ ಬೈಲು ಬಲ್ಲಾಯಿ ಚಂದಪ್ಪ ಪೂಜಾರನ ನಾವರದಲ್ಲಿ ಚಾನ್ಸ್ ಇರಲು ಪನೋಲಿ ಬೈಲು ಬೊಳ್ಳಾಯಿ ಚಂದಪ್ಪ ಪೂಜಾರನ ನಾವರದಲ್ಲಿ ಭಾಗದ ಚಾನ್ಸ್ ಇರಲು 12.45 ವಿಜಯಣ್ಣ ಓ. ವಿಜಯಣ್ಣ ಓ ಓ ಓ ನಾಯದ ಇಲ್ಲೇ ಬಿಟ್ಟು ಒಂಜಿ 5 ನಿಮಿಷ ಅವಕಾಶ ಕೊರಡಿ ನಿಮ್ಗೆ. ನಂಬರ್ 64 ವಿಕ್ರಮ ಕರಟೆ ನೆಟ್ಟಪರಪಾಡಿ ಉಮೇಶ್ ಆಚಾರ್ಯನ ನಾವರದಲ್ಲಿ ಚಾನ್ಸ್ ತರಲು ವಿಕ್ರಮ ಕರಟೆ ನಂಬರ್ 84 ಅಣ್ಣ ನಿಖಲ ನಂಬರ್ ನಂಬರ್ 76 ವೀರ ಕರಟೆ ಅಣ್ಣ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಮುಗಿಯೋದು ಬರ್ತೇನೆ ನಾವರದ ಮಲ್ಲಗಳು ಬಲೆ ರಡೇ ಜೊತೆ ಚಾನ್ಸ್ ಮಾತ್ರ ವಾಕ್ಯ ಪುನಃ ನಾವರದ ಮಲ್ಲ ವಿಭಾಗದ ಬಲೆ ಬರ್ತಾರೆ ನಂಬರ್ 64 ಅಣ್ಣ, ನೆಟ್ಟಪರಪಾಡಿ ಓ, ಓ, ಓ. ಇರೇ ಏಕಡೋರ ಬಂಡೆ ಮಂಜಟಿಗೆ ಬತ್ತಿಗೆ ಹಾಕರಜ್ಜಿ ಬಂಡದೆ ಇರೇಗೆ ತುಳು ಭಾಷೆ ಅರ್ಥ ಆಪುಣತೆ ನೆಟ್ಟಪರಪಾಡಿ ಸುರೇಶ್ ಆಚಾರ್ಯನ ನಾವರದಲ್ಲಿ ಚಾನ್ಸ್ ತರಲು ಉಮೇಶ್ ಆಚಾರ್ಯನ ನೆಟ್ಟಪರಪಾಡಿ 64 ಉಮೇಶ್ ಆಚಾರ್ಯ ಹಲೋ 64 64 ಅವು ಹಾ 14.44 ಪಡುಮಾರನಾಡು ಕೆಂಪೋಲು ತರಣಾಥ ಕೃಷ್ಣಪ್ಪ ಪೂಜಾರನೇರು ಹಲೋ ಓಬೋ ವಿಜಯಣ್ಣ ಓಬೋ ಒಂಜಿ 5 ನಿಮಿಷ ಪನೋಲಿ ಅತ್ತಿ ಒಂದು ನಿಮಿಷ ರಡ್ ಜೊತೆ ಚಾನ್ಸ್ ಬಾಕಿ ಉಂಟು ಸರಿ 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 ಅಣ್ಣ ನಾವರದ ಮಲ್ಲಗಲೆ ಎರಡನೇ ವರ್ಷದ ಸಿದ್ದಕಟ್ಟೆ ಕೊಡಂಗದ ವೀರ ವಿಕ್ರಮ ಜೋಡುಕರೆ ಕಮ್ಮಲಕುಟ್ಟಡು ಭಾಗವಹಿಸರ ಬೈದಿನ ನಾವಿಡದ ಮಲ್ಲ ವಿಭಾಗದ ಇರಲಿ ನಿಜಮಾನರಂಗ್ಲೇನು ಕೊಡೋರನಿಗ್ಲೇನು ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲನ ರಡ್ಡು ಜತೆ ಇರಲಿ ನನ್ನ ಚಾನ್ಸ್ ಮಾತ್ರ ಬಾಕಿ ಪುಣು ನಾವಿಡದಲ್ಲಿ ವಿಭಾಗದ ಚಾನ್ಸ್ ರಡ್ಡು ಜತೆ ಇರಲಿ ಮಾತ್ರ ಬಾಕಿ ಪುಣನ ನಾವಿಡದ ಮಲ್ಲಾಗ್ಲಿ ಒಂದೇ ಒಂಜಿ ಪಾಲ್ದಾಗ್ಲಿ ಮಂಜೊಟ್ಟಿಗೆ ಬೈಜರು ಸಮಯ ಎತ್ತ ಪ್ರಾರಂಭ ಆಪುಣು. ಆ ಪ್ರಾರಂಭ అయిన ಸಮಯ ಎದ್ದ 30 ನಿಮಿಷದ ಬಲ ಏರು ಮಾತ ಬರ್ಪಾರ ನಿಗ್ಲಿಗೆ ಮಂಜಟ್ಟಿಗೆ ಕರೆಗೆ ಜಪ್ಪರ ಅವಕಾಶ ಉಂಟು. ಇದ್ದಿಂದ ಅಂಡ ಸೀದಾ ಗೇಟ್ ಬೋಡು ನಿಗ್ಲಿಗೆ ಚಾನ್ಸ್ ಸ್ವಲ್ಪ ಸೀದಾ ಚಾನ್ಸ್ ಗೇಟ್ ಬೋದು ನಿಗ್ಲಿಗೆ ನೇರವಾದ ಚಾನ್ಸ್ ಜತ್ತು ಸುತ್ತು ಗಿಡ ನಂತರ ಅವಕಾಶ ತಿಕ್ಕಂದು. ವೀರ ಕರಟೆ ನಂಬರ್ 76 ಬರ್ತಾರೆ ನಂಬರ್ 76 ಉಲ್ಲೋಡಿ ಸುಮುಖ ನಿಲಯ ಅಶೋಕ್ ಶೆಟ್ಟರ್ನ ಎರಡನೇ ನಂಬರ್ದಿರಲು. 13.62. ನಂಬರ್ 66 ವೀರ ಕರಟೆ ನೆಟ್ಟಪರಪಾಡಿ ಉಮೇಶ್ ಆಚಾರ್ಯನ ನಾವಡದಲ್ಲಿ ಚಾನ್ಸ್ ತರಲು ವೀರ ಕರಟೆ. ಹಲೋ ಓ ಅಕೇರಿದ ಒಂಜಿ ಮಾತ್ರ ಚಾನ್ಸ್ ಮಾತ್ರ ಬಾಕಿ ಇಪ್ಪುಂಡು ಅಂದ್ ಒಂಜಿ ಅತ್ತರ್ಲ ಚಾನ್ಸ್ ಬಾಕಿ ಉಂಡು ನಾವೆರ್ದ ಮಲ್ಲಗ್ಲೆ ಎಕ್ಕಡ್ದೊಕ್ಕ ಲೆಪ್ಪು ಲೆಪ್ಪು ಕೊರೊಂದುಲ್ಲ ಒಂಜಿ ರಡ್ಡು ಮೂಜಿ ಪಾಲ್ದಕಲು ಬರೋಂದುಲ್ಲೇರು ಅಣ್ಣ ನಾವೆರ್ದ ಮಲ್ಲ ವಿಭಾಗದ ಇರ್ಲೆ ನಿಜಮಾನರಾಗಲಿ ಗಮನಿಸವಡು ನಿಗ್ಲೆ ಕೊನೆಯ ಸಮಯದ ಉಲೈ ನಿಗ್ಲೆ ಕರಗಿ ಜಪ್ಪರ ತಯಾರಾದ ಬರೋಡೆ. ನಂಬರ್ 66 ನೆಟ್ಟಪರಪಾಡಿ ಉಮೇಶ್ ಆಚಾರ್ಯನ ನಾವರದಲ್ಲಿ ಚಾನ್ಸ್ ತರಲು. ರಾಘವೇಂದ್ರ ಭಟ್ರೆ ಸ್ವಾಗತ ಮಲ್ತದಕ್ಲೆ ಮಾನಾದಿಗ. 14:52. ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಕಣಿಯೂರು ಕಾಂಪ್ಲೆಕ್ಸ್ the ಮಾಲೀಕರ ಆಯ್ನಂಚಿನ ತೇಜಸ್ ಶೆಟ್ಟಿ ಉಲ್ಲೇರು ಅರಣಿ ಕಾರ್ಯಕ್ರಮಕ್ಕೂ ಮೋಕೆ ಹಿಡಿದುಕೊಂಡಲ್ಲ ಮೇರೆಗೆ ಶಾಲ ಪಾಡ್ದು ಮಾನನಿಗೆ ಮಲ್ಪೊಡೊಂದು ಕೇನೊಂದುಲ್ಲೆ. ಅಂಚೆನೆ ನಮ್ಮೊಟ್ಟಿಗೆ ಕಣಿಯೂರು ಕಾಂಪ್ಲೆಕ್ಸ್ the ನನರಿ ಮಾಲೀಕರ ಆಯ್ನಂಚಿನ ಪ್ರದೀಪ್ ಜೈನ್ ನಮ್ಮೊಟ್ಟಿಗೆ ಉಲ್ಲೇರು ಅರಣ್ಯ ಕಾರ್ಯಕ್ರಮಕ್ಕೂ ಆತ್ಮೀಯವಾದ ಸ್ವಾಗತಿಸೋದಿಲ್ಲ. ನಾಯರ್ದ ಮಲ್ಲ ವಿಭಾಗದ ಇರಲಿ ಯಜಮಾನರು ದಯದೀರ್ ಗಮನಿಸಲೆಣ್ಣ ಸುರುತ ಇರಲು ಕರೆಕ್ ಜಾತಿ ಬೊಕ್ಕ ಅರ್ಧ ಗಂಟೆದ ಸಮಯಾವಕಾಶ ಉಂಡು. ಅರ್ಧ ಗಂಟೆ ಹಿಡಿದು ಎರಲು ಜತ್ತದಾಯಿಜಿಂದ ಬೊಕ್ಕದಕ್ಕಲು ಸೀದಾ ಬೋದು ಗಂತಡು ಪೊಗ್ಗಲ್ ಚಾನ್ಸ್ ಗಿಡ ಒಂದು ಬರ್ರೆ ಅವಕಾಶ ಧೈರ್ಯದ ಗಮನಿಸಲೆ. ಅರ್ಧ ಗಂಟೆದಲೈ ನಾಯರ್ದ ಮಲ್ಲ ಇರಲು ಮಾತ ಕರೆಕ್ ಜತ್ತಾವಡು ತಡ ಅಂಡ ಇಡೇ ಇರಲು ಬರ್ಪಿನ್ ಬುಡ್ಚಿ ಸೀದಾ ಗಂತದಡೆ ಪೋಡು ಧೈರ್ಯದ ಗಮನಿಸಲೆ. ಆಯ್ನದ್ ಬೇಗ ಎರ್ಲಿನ ಕಟ್ಟು ತಯಾರಾದ ಬಲಿ ಕಂಬಳ 24 ಗಂಟೆ ಮುಗಿಪೋಡು ಪಂಪಿನ ಮಲ್ಲ ಒಂದು ಆಸೆ ದೀವೊಂದು ಒಂದು ಆತ ಸಭೆ ಸಮಾರಂಭ ಮಲ್ತೊಂದು ಕಂಬಳ ಬೊಡಿಯರೆ ಬಲ್ಲಿ ಕಂಬಳದ ಮುತ್ತಿ ಪ್ರೀತಿ ಪುಟ್ಟೋಡು ಒಂದು ಪಂಪನ ದೃಶ್ಯದ ಕಾರ್ಯಕ್ರಮವನ್ನು ಮಲ್ತೊಂದುಂಡು. ನೇಕ ಮಾತ ಪೊರುದ ಸಾಕಾರ ಕೊರ್ಪರೊಂದು ಪಂಪನ ಮಲ್ಲ ನಿರೀಕ್ಷೆ ಎಲ್ಲ ಉಂಡು. ಬ್ಯಾಂಡ್ ಬ್ಯಾಂಡ್ ಅಂಚಾದು ಪೊರುದ ಸಾಕಾರ ಕೊರಡೋದು ಕೂಡ ವಿನಂತಿ ಮಲ್ತೊಂದುಲ್ಲ. ಪದ್ಮ ಇಂಟರ್ಲಾಕ್ದ ಮಾಲೀಕರ ಐನಂಚಿನ ಮಹಾವೀರ್ ಜೈನ್ ನಮ್ಮೊಟ್ಟಿಗೆ ಉಲ್ಲೇರು ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೂ ಮೋಕೇಡು ಎದ್ಕೊಂದ್ರ. ಪುಂಚ ಪೂಂಜ ಪಂಚದುರ್ಗ ಪರಮೇಶ್ವರಿ ದೇವರನ ಆಶೀರ್ವಾದನಕ್ಕೇನೊಂದು ಸಿದ್ದಕಟ್ಟೆ ಕೊಡಂಗಿದ ವೀರ ವಿಕ್ರಮ ಜೋಡುಕರೆ ಕಮಲಕೂಟಗೆ ನಾವೆರ್ದ ಮಲ್ಲರನಾಗಲೇ ಕರಗಿ ಜತ್ತಂದುಲ್ಲಾರೆ. ಸಿದ್ದಕಟ್ಟೆ ಪೊಡಮೋ ಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರನ ಒಂದನೇ ನಂಬರ್ದ ನಾವೆರ್ದ ಮಲ್ಲರ್ಲು. ಸಿದ್ದಕಟ್ಟೆ ಪೊಡಂಬ ಸರೋಜಿನಿ ಸಂಜೀವ್ ಶೆಟ್ಟರನ್ನ ಎರಡನೇ ನಂಬರ್ದ ನಾವೆರ್ದ ಮಲ್ಲರ್ಲು. ಸಿದ್ದಕಟ್ಟೆ ಪೊಡಂಬ ಸರೋಜಿನಿ ಸಂಜೀವ್ ಶೆಟ್ಟರನ ಎ ಸಿದ್ದಕಟ್ಟೆ ಪೊಡಂಬ ಸರೋಜಿನಿ ಸಂಜೀವ್ ಶೆಟ್ಟರನ ಬಿ ಎರ್ಲು ಕರೆಕ್ಟ್ ಜಾತನಲ್ಲ. ಒಂದು ಸಂದರ್ಭ ಒಂದು ವೆಯ್ಟ್ ಲಿಫ್ಟರ್ ಆದಿತ್ತದ ಈ ಕಂಬಳದ ಅಧ್ಯಕ್ಷರಾದ ನಮ್ಮ ಊರು ಒಂಜಿ ಪೊರ್ಲುದ ಕಂಬಳ ಅವಡು ನಮ್ಮ ಊರದ ಜವಣರನೆ ಮಾತೆರನ್ನು ಒಟ್ಟುಕು ಬಾಡಂದು ಕರಿನ ವರ್ಷ ಹೊಸ ಕರಮ್ ಅಂತದೆ ಈ ವರ್ಷ ಒಂದು ಆ ಕಂಬಳ ಮೂಜಿ ಕಂಬಳ ಮಲ್ಪನ ಆಯೋಜನೆ ಮಲ್ಪನಂಚಿನ ಒಂದು ಅಧ್ಯಕ್ಷರಾದಪ್ಪನ ಸಂದೀಪ್ ಶೆಟ್ಟರನ ನೇತೃತ್ವ ನಡಪನಂತಿನ ಈ ಕಂಬಳಗೆ ಆರ್ನ ಅಪ್ಪನ ಬುದಾರ್ಡು ಆರ್ನ ತೀರ್ಥರೂಪಿನ ಸಂಜೀವ್ ಶೆಟ್ರು ಸಿದ್ದಕಟ್ಟದ ಬಾಗಡೆ ಪುದರ್ ಪಡೆಯಿನ ಒಬ್ಬ ಓಟಗಾರ ಆದಿತ್ತೆ ಕೊಳಕಿರುವತ್ತೂರು ಸುಬ್ಬಯ್ಯ ಕೋಟೆಯನ್ನ ನಾಮರದ ಮಲ್ಲರನ್ನು ಗಿಡದ ಬಹುಮಾನ ಪಡೆದಿತ್ತು ಒಬ್ಬ ಓಟಗಾರೆ. 79 80ನೇ ಇಸ್ವಿದ ಆ ವರ್ಷ ಮಾತಾ ಕಂಬಳದ ನಾಮರದ ಮಲ್ಲ ವಿಭಾಗದ ಒಂದನೇ ಬಹುಮಾನ ಪಡೆ ಹೊಂದಿತ್ತು ಒಬ್ಬ ಓಟಗಾರನ ಶ್ರೀಮತಿ ಸರೋಜಿನಿ ಸಂಜೀವ್ ಶೆಟ್ಟರನ ಒಂದನೇ ನಂಬರ್ದ ನಾಮರದ ಮಲ್ಲರ್ಲು ಶ್ರೀಮತಿ ಸರೋಜಿನಿ ಸಂಜೀವ್ ಶೆಟ್ಟರ ಎರಡನೇ ನಂಬರ್ದ ನಾಮರದ ಮಲ್ಲರ್ಲು ಕರೆಕ್ಟ್ ಜಾತನಲ್ಲ. ಉದ್ಘಾಟನಾ ಸಮಾರಂಭಡು ಅತಿಥಿಯಾದ ಬರಡುತ್ತನು ಅನಿವಾರ್ಯ ಕಾರಣಡು ತಡವಾದ ಈ ಕಾರ್ಯಕ್ರಮ ಬೈದಿನ ಸಿದ್ದಘಟ್ಟ ಹಾಲು ಉತ್ಪಾದಕರ ಸಂಘದ ಅಧ್ಯಕ್ಷರಾದ ರತ್ನಕುಮಾರ್ ಚೌಧರಿ ಕಂಬಳ ಸಮಿತಿಯ ಪರವಾದ ಸ್ವಾಗತ. ನಿಮಿಷದ ಕಾಲಾವಕಾಶದಲ್ಲಿ ಮಂಜೂರು ಮಾತ್ರ ಅವಕಾಶ. ಅನಂತರ ಬತ್ತನಗಲ ನೇರವಾದ ಬೋದು ಚಾನ್ಸ್ಗೆ ನಿಗಲಿರು ಗಿಡವರು. ಅದೇ ರೀತಿ ಇನ್ನಿತಾಯಿ ಕಂಬಳಗೂಟಗೂ ಸಂಘಬೆಟ್ಟು ಗ್ರಾಮ ಪಂಚಾಯತಿದ ಮಾಜಿ ಅಧ್ಯಕ್ಷರು, ವ್ಯವಸಾಯ ಸೇವಾ ಸಹಕಾರಿ ಸಂಘದ ಉಪಾಧ್ಯಕ್ಷರಾಯನಂಜನ ಸತೀಶ್ ಪೂಜಾರಿ ಅಳಕ್ಕೆ ಬೈದರೆ ಬೇರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಾಡಿದ್ರು. ಜನಾರ್ದರ ಬಂಗೇರ பேரு ಶಾಲು ಪಾಡ್ದು ಎದ್ಕೊಂಡು. ಬಲೆ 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 ಕಟ್ಟದ ರತ್ನಾಗ್ಲಿ ಬಲೆ ಯಾವ ಬಂಗಾಡಿ ಮನ್ನಡ್ಕ ಶೈಲೇಶ್ ಗೌಡ್ರನ್ನ ನಾವರ್ದ ಮಲ್ಲರ್ ಕರೆದ ತಂದಿಲ್ಲ. ಬಂಗಾಡಿ ಮನ್ನಡ್ಕ ಶೈಲೇಶ್ ಗೌಡ್ರನ ಮನ್ನಡ್ಕ ಉಲ್ಲೇಂದು ಬಂಡ ಸರಿ ಸುಮಾರು 88 96 ಮುಟ ನಾವರದ ಮಲ್ಲ ವಿಭಾಗದ ಮನ್ನಡ್ಕದ ಬುಲ್ಲೆ ಭಾರ್ಯಾತ್ ಬಹುಮಾನ ಪಡೆಯಿನೇರು. ಬಹುಶಃ ಕಮ್ಮಳ ಅಂದ್ ಪಣ್ಣಂಚ ಒಂದು ಸಂದರ್ಭ ಎಡ್ಡೆ ಇರಲಿ ತನ್ನ ಕಮಲ ಕೂಟೋಡು ಪಾಲ್ ಪಡೆಯೋಡು. ನಂತರ ಏತು ವರ್ಷ ಪುಂಡಲ ಪೀರ ಕಮಲಡು ಭಾಗವಹಿಸೋಡು ನನ್ನ ತಲೆ ತಲಾಂತರದ ಮನೆತನದ ತಿಕ್ಕುವಿರಿ. ಬಂಗಾಡಿ ಮನ್ನಡ್ಕ ಶೈಲೇಶ್ ಗೌಡ್ರನ್ನ ನಾವಿರದ ಮಲ್ಲಿರ್ಲು ಕರೆಕ್ಟ್ ಜಾತೊಂದುಲ್ಲೇರು. ಕಂಬಳದ ಕೂಟಣಿ ಅಂಚ ಒಂದು ಸಂದರ್ಭ ಕಂಬಳ ಬೋರ್ಡು ನನಗೆ ಪುರ್ಲು ಎರ್ಲಿನ ಕಣತೆ ಭಾಗವಹಿಸವರು. ನಮ್ಮ ಕಣತ್ತನ ಪೈರಿಡಿದ ಕಣತ್ತನ ಎಡ್ಡೆ ಪಾರಿ ನನ್ನ ಕಂಬಳ ಕೂಟಾಡು ಭಾಗವಹಿಸವರು. ಎಡ್ಡೆ ಎರ್ಲಿನ ನಾಡ್ದು ಪತ್ತೊಂಬತ್ತದ ಕಂಬಳ ಭಾಗವಹಿಸೋಡು ಬನ್ನ ನಿರಂತರ ಕಂಬಳ ಕೂಟಾಡು ಪಾಲ್ ಪಡೆವನಗಲಿ ನಮ್ಮ ತೋರ ತಿಕ್ಕುವರು. ಇಂಚಪದ ವರ್ಷ 17 18 ಬೊಕ್ಕ ವಾರ್ಯಾತ್ ಜವಣರು 5 ಜನ 6 ಜನ ಒಟ್ಟುಗಾದ ಕಂಜಿಲೇನು ಸಾಂಕದು ಆ ಸಬ್ ಜೂನಿಯರ್ದ ಇರ್ಲಿಡ ಇರ್ಲೇನು ಕಟ್ಟದ ಕಂಬಳಡ್ ಪಾಲ್ ಪಡವನಗಲಿ ನಮ್ಮ ತುಪ್ಪ ಒವೇ ಇತ್ತಂಡಲ್ಲ ತುಳುನಾಡದ ಕಂಬಳಡ್ ನಮ್ಮ ಭಾಗವಹಿಸಬಡು. ನಮ್ಮ ಇರ್ಲು ಕರೆಕ್ಟ್ ಪಾರ್ನ ಪುರ್ಲು ತುವಡು ಎಡ್ಡೆ ಬಲ್ತಂಡ ನಂಗೆ ಬಹುಮಾನ ತಿಕ್ಕೋಡು. ಐಕೆ ಪುರ್ಲುದ ಕರೆ ನಿರ್ಮಾಣ ಬಂತದೆ, ಒಡಿತನಂಚಿನ ನೀರದ ವ್ಯವಸ್ಥೆ ಬಂತದೆ. ಪವನದ ಬಹುಮಾನ ಹೊಂದಿ ಒಂದು 2ನೇ ವರ್ಷದ ಸಿದ್ಧಕಟ್ಟೆ ಕೊಡಂಗಿದ ವೀರ ವಿಕ್ರಮ ಜೋಡುಕರೆ ಕಮಲಕೂಟ ನಮ್ಮ ಪಾಲ್ ಪಡೆಯೊಂದಿಲ್ಲ. ಎದುರದ ಬುಡೇಟೆ ಆ ಕುರ್ಚಿನ ಪಾಡ್ದು ಕಂಬಳದ ಇರಲಿನ ಯಜಮಾನರಿಗೆ ಕುಲ್ಲರನ್ನು ಪ್ರತ್ಯೇಕ ಆಸನದ ವ್ಯವಸ್ಥೆ ಮಾಡಿದೆ. ಯಜಮಾನರಲ್ಲಿ ಕುಟುಂಬ ಸಮೇತ ಬತ್ತಲ್ಲ ಕಂಬಳ ತೂಡು ಅಗಲಿಗಿಂದಲೇ ಈ ಪ್ರತ್ಯೇಕ ಆಸನದ ವ್ಯವಸ್ಥೆ ಎಲ್ಲ ಈ ಕಂಬಳದ ಆಯೋಜನೆ ಮಾಡ್ತಾರೆ. 5 ನಿಮಿಷ ಅಣ್ಣ, ನಾನು 24 ನಿಮಿಷ 25 ನಿಮಿಷ ಉಂಟು. 25 ನಿಮಿಷದ ಉಲಾಯಿ ಮಂಜಟೆಗೆ ಬರ್ತಾರೆ ನಂಡ ಕರೆಕ್ ಜಪ್ಪನ ಗಿಡಪಿನ ಅವಕಾಶ ಎಲ್ಲ ಉಂಟು, ಚಾನ್ಸ್ ಗಿಡವರಲ್ಲ ಉಂಟು. ಇದು ಬೊಕ್ಕ ಬರ್ತಾರೆ ನಂಡ ನೇರವಾದ ನಿಗಲಿ ಚಾನ್ಸ್ಗೆ ಗಿಡವರ ತಯಾರಾವಡಪ್ಪನು ದಯದೀದಿ ಗಮನಿಸಲೆ. ಅಣ್ಣ ಒಂಜಿ ಸೂಚನೆ, ಪದ್ಮ ಹೋಲೋ ಬ್ಲಾಕ್ಸ್ದ ಮಾಲಕೆರೆನ ಶ್ರೀ ಮಾವೀರ ಜೈನ್ ನಡ್ಡಿಯೋಡಿಗುತ್ತ ಮೂಲ ಉಪಸ್ಥಿತರಿಲ್ಲಿರಿ. ಆರ್ನ ಮಗೆ ಪ್ರಶಾಂತ್ ಜೈನ್ಲ ಮೂಲ ಉಪಸ್ಥಿತರಿಲ್ಲಿರಿ. ಒಂದು ದಾಯ ನೆನಪು ಮಲ್ಪನ ವಂಡ ಕರಿನ ವರ್ಷ ಈ ಕಂಬಳದ ಕರೆಕ್ ವರ್ಮನೋದು ಸ್ಕ್ವೇರ್ ಫೀಟದ ಇಂಟರ್ಲಾಕ್ ಅನ್ನು ಉಚಿತವಾದ ಆರ್ನ ಲೆಕ್ಕಡು ಪಾರ್ದು ಕೊಡ್ತೀರಿ. ಈ ವರ್ಷಲ ವರ್ಮನೋದು ಸ್ಕ್ವೇರ್ ಫೀಟದ ಇಂಟರ್ಲಾಕ್ ಅನ್ನು ಆರೇ ಸ್ವಂತ ಖರ್ಚಿಟ್ಟು ಪಾರ್ದು ಕೊಡ್ತೀರಿ. ಅರೆಗೆ ಕಂಬಳ ಸಮಿತಿದ ಪರವಾದ ಅಭಿನಂದನೆ ಸಲ್ಲಿಸುವ ಒಂದು ದುಂಬುಗಲ ಆರ್ನ ಸಾಕಾರ ಎಂಕ್ಲೆ ಬೋರ್ಡು ಅರಿನ ದೇವೇರು ಆಶೀರ್ವಾದ ಮಲ್ಪಾಡು ಪಂಡದು ದೇವೇರಡ ಪ್ರಾರ್ಥನೆ ಮಲ್ತಂದು ಅರೆಗೆ ಶುಭನ ಹಾರೈಸೊಂದುಲ್ಲ. ಆರ್ನ ಮಗಕ್ಕೆ ಪ್ರಶಾಂತ್ ಜೈನ್ರಿಗೆ ಉಮೇಶ್ ಶೆಟ್ರು ಶಾಲು ಪಾರ್ದ ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲ. ಕರಿನೇ ವರ್ಷ ಒಂದು 30,000 ಆತದ ಇಂಟರ್ಲಾಕ್ ಕೊಡ್ತಾರೆ. ಈ ವರ್ಷ ಒಂದು 30,000 ಬಜೆಟ್ ದಾತು ಪಾರ್ದು ಪೂರಾನಾಗ 40,000 ಆಪುಂಡು. ಕೊರುಪು ನಂಚಿನ ಮಲ್ಲ ಮನಸ್ಸು ಇತ್ತಂಡ, ಮಲ್ಪು ನಂಚಿನ ಪೊರ್ಲುದ ಕೂಟ ಇತ್ತಂಡ, ಐಕ್ ಸಹಕಾರ ಕೊರು ನಂಚಿನ ವಾರ್ಯಾತ ಜನ ಸಹಕಾರಿ ಬಂಧುಲುಲ್ಲೇರು. ನಮ್ಮ ಊರದ ಕಂಬಳ ಪೊರ್ಲವಡು ಆ ಊರದ ಕಂಬಳದ ಪೊರ್ಲುನು ತೂದು ಸಂತೋಷ ಪಡಪನ ಅಭಿಮಾನಿಲೆಡು ನಮಲ ಎಂಗುಲು ಎಂಗುಲ್ಲ ಉಲ್ಲ ಅಂತ ಪಣದು ಭಾಗವಹಿಸ ಒಂದಿಪ್ಪನ ಮಹಾವೀರ್ ಶೈನ್ ನಡ್ಡಿಯೊಡುಗುತ್ತು ಮೇರೆಗೆ ನನಾತ ಶಕ್ತಿ ಬರಡು ನನಾತ ಈ ಕಂಬಳಗಾರನ ಹಿಡಿದು ಕೊಡುಗೆ ತಿಕ್ಕಡು ಶುಭ ಹಾರೈಸವನು. ಯೋಗಲ ಬೋಡು ಐನ ಪಡೆಯೊನ್ನ ಭಾಗ್ಯ ನಂಕಲ ಬೋಡು ಅದೇ ಐಕೆ ದೇವರ ದೇವ ಅನ್ಪಿನಿ ವಿಜಯನ್ನ ಯೋಗ್ಯತೆ ಇತ್ತದೆ ಯೋಗ ಕೂಡುದು ಬತ್ತಂಡ ಇನ್ನು ಮಾತ ವ್ಯವಸ್ಥೆಯಲ್ಲಿ ಪೂರಕವಾದ ಬರ್ಬೋದು. ನನ ಒಂಜಿ ಪೂರ ಆಯ್ಬಕ್ಕ ಒಂಜಿ 10 ನಿಮಿಷ ಅವಕಾಶ ಕೊರಡು ದಯಪಂಡ ಹೆಜ್ಜೆ ಇರ್ದಕ್ಕೆ ಏನಂದೇಜಿ ಕಂಬಳಗು ಮಾತ ಸಮಿತಿ ದಕುಲ್ ಮಾತ ಬಹುಮಾನ ದೇತೋನು ಆಂಡ ಮೂಲ ಕೊರ್ನೆ ನಂಕುಲು ಒಂಜಿ ಲೆತ್ತು ಪನ್ಪುಣ ಒಂಜಿ ಧರ್ಮ ಉಂಡು ಈರ್ ಹೇಳಿಕೆ ಕೊರಿಬಕ್ಕ ಮೂಲ ಮೈಕ ಶುರು ಮಲ್ಪು ನವಿ. ಸಿದ್ದಕಟ್ಟೆ ಪೊಣ್ಣು ಹೊಸಮನೆ ಸರೋಜಿನಿ ಸಂಜಯ್ ಶೆಟ್ಟನ ನಾಯರ್ತಮಲ್ಲ ಒಂಜನ್ ನಂಬರ್ ತೇರ್ಲು ಕನ್ನಡ ಬರಂದು ಸಿದ್ದಕಟ್ಟೆ ಪೊಣ್ಣು ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟನ ಹುಯ್ಯ ನಂಬರ್ ಮಲ್ಲರ್ಲು. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ನಾವೆರ್ದ ಮಲ್ಲರ್ಲು. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 2 ನಂಬರ್ದ ನಾವೆರ್ದ ಮಲ್ಲರ್ಲು. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 3ನೇ ನಂಬರ್ದ ನಾವೆರ್ದ ಮಲ್ಲರ್ಲು. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಎ, ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಬಿ, ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಸಿ ಇರಲು ಕರೆಕ್ಟ್ ಜಾತನಲ್ಲೇ. ಒಂದು ದಶಕದ ಕಂಬಳ ಕ್ಷೇತ್ರದ ನಾವರ್ದ ಮಲ್ಲ ವಿಭಾಗದ ಪುದರ್ ಬಡೇನೇರ್ಲು. ಸತತ 5 ವರ್ಷ ಸರಣಿ ಶ್ರೇಷ್ಠ ರತ್ನಕುಮಾರ್ ಚೌಟ್ರಿ ಕಂಬಳದ ಕೂಟೋಡು ನಾವೆರ್ದ ಮಲ್ಲ ವಿಭಾಗಡೆ ನಾವೆರ್ದ ಇಲ್ಲಿ ವಿಭಾಗಡೆ ನಿರಂತರ ಪಾಲ್ ಪಡೆವನ ಜೊತೆ ಕರಿನ ವರ್ಷದ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯ ಇರುತ್ತೆ ಯಜಮಾನರು. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 1ನೇ ನಂಬರ್ದ ನಾವೆರ್ದ ಮಲ್ಲರ್ಲು. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ದ ನಾವೆರ್ದ ಮಲ್ಲರ್ಲು. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 3ನೇ ನಂಬರ್ದ ನಾವೆರ್ದ ಮಲ್ಲರ್ಲು. ಕರೆಕ್ ಜತ್ತೊಂದುಲ್ಲೇರು. ಈ ಕಂಬಳ ಯಶಸ್ವಿ ಆದ ಪೂರ್ಣ ರೀತಿಯಲ್ಲಿ ಯಶಸ್ವಿ ಆವಾಡು ಎಂದು ಪಡೆದು ನಾನು ಎನ್ನ 2 ಶುಭಾಶಯಗಳನ್ನು ಕೊರತು ಎನ್ನ 2 ಮಾತುಗಳನ್ನು ಮುಕ್ತಾಯ. ಜೈ ಹಿಂದ್. ಸೊಲ್ಮೇಲು ರತ್ನಕುಮಾರ್ ಚೌಟ್ರಿಗೆ ಸಂಘಬೆಟ್ಟು ಗ್ರಾಮ ಪಂಚಾಯತದ ಮಾಜಿ ಅಧ್ಯಕ್ಷರು ಅಂಜನೆ ಇತ್ತ ಸದಸ್ಯರು ರಡ್ಡು ಶಬ್ದ ಏರು ಸಮಿತಿ ದಕಲು ವಿನಂತಿ ಮಲ್ತೊಂದುಲ್ಲೇರು ಎಂಗ್ಲೊಂಜಿ ಆಶೀರ್ವಾದ ಮಲ್ಪಲಿ. ವೀರ ವಿಕ್ರಮ ಜೋಡು ಕರೆ ಕಂಬಳ ಕೊಡಂಗೆ 2ನೇ ವರ್ಷದ ಈ ವೀರ ವಿಕ್ರಮ ಕಂಬಳ ಕೊಡಂಗೆ ನಡಪುಣ ಈ ಕಂಬಳ ನಮ್ಮ ಮಾತಿರಲ ಈ ಕಂಬಳೋಡು ಸೇರೊಂದ ಇಂದು ಈ ಕಂಬಳ ಯಶಸ್ವಿಯವಡು ದೇವರಿ ನಮ್ಮನ ದುರ್ಗಾ ಪರಮೇಶ್ವರಿ ಎಲ್ಲ ಮುಟ್ಟ ಈ ಕಂಬಳಗ ಆಶೀರ್ವಾದ ಮಲ್ಪಡೊಂದು ಪನ್ನೊಂದು ಎನ್ನ ಪಾತ್ರ ಮುಗಿಪ. ಜೈ ಹಿಂದ್, ಜೈ ಕರ್ನಾಟಕ. 20 ನಿಮಿಷದಲ್ಲಿ ಮಂಜೇಡದಲ್ಲಿ ಪೈಪು ನಾವೆರ್ದ ಮಲ್ಲರ್ನಲ್ಲಿ ದಯದೀತ್ ಗಮನಿಸಲಿ. 5 ಬೊಕ್ಕ ಬತ್ತಂದ ನೇರವಾದ ಚಾನ್ಸ್ಗೆ ಗಿಡ ಒಟ್ಟಿಗೆ ಈಗಿನ ಬಾರಿ ಪೊರ್ಲುದ ಸಹಕಾರ ಕೇನೊಂದಿಲ್ಲ. ಕಂಬಳ ಕೂಟದ ಬರಿ ಪೊರ್ಲುದ ಓಟ ಕೊರ್ನಂಚಿನ ನಾವೆರ್ದ ಮಲ್ಲರ್ನಗ್ಲು ಪೊರ್ಲುದ ಸಹಕಾರ ಕೊರುಡು ವಿನಂತಿ ಇಲ್ಲ ಮಲ್ತಾನು. ಕಕ್ಕೆಪದ ಉಪ್ಪೆರಿಂಗಾಲೆ ಬಾಬು ತನೆಪ್ಪ ಗೌಡ್ರ ನಾವೆರ್ದ ಮಲ್ಲರ್ಲು. ಕಕ್ಕೆಪದ ಉಪ್ಪೆರಿಂಗಾಲೆ ಬಾಬು ತನೆಪ್ಪ ಗೌಡ್ರನ್ನ ನಾವೆರ್ದ ಮಲ್ಲರ್ಲು ಕರೆಕ್ಟ್ ದತ್ತನಲ್ಲ. ಒಂಜಿ ಇಲ್ಲದ ಐನಿ ಗಿಡ ಪುನರಾದು ಕೃತಿಕ್ ಗೌಡ್ರು ಗಿಡ ಒಂದಿತ್ತದು. ವೆಂಕಪ್ಪ ಗೌಡ್ರನ್ನ ಪುದರ್ಡು ನಾವರ್ದ ಮಲ್ಲ ವಿಭಾಗದ ಗಿಡ ಒಂದಿತ್ತು ಬಹುಮಾನ ಪಡೆಯನಾಗಿದೆ. ಆದಿನತ್ತ ವೇಗದ ಓಟದ ಇರ್ಲಿತ್ತು ನಾವು ಕಕ್ಕೆಪದ ಪೆರಂಗಾಲೆ. ಆ ನಂತರ ಬಲ್ಲದ ವಿಭಾಗ ಎಲ್ಲ ಬೋದು ಬಹುಮಾನ ಪಡೆಯನೇರ್ಲನಾಗಲು. ನಿರಂತರ ಕಂಬಳ ಕೂಟೋಡು ಒಂಜಿ ಕುಟುಂಬದ ಮಾತ ಸಹೋದರನಾಗಲಿ ಒಟ್ಟಿಗೆ ಭಾಗವಹಿಸಬನಾಗಲಿ. ಇಲ್ಲದ ಒಬ್ಬ ಕುಡಿ ಕೃತಿಕ್ ಗೌಡ್ರಿ ಐನ ಗಿಡಪ್ಪನಾರೆ ಆನಿದಿನ ಮಾತಾವ್ದು ಬಿಟ್ಟು ನಮ್ಮ ಮೊಹಮ್ಮದಲ್ಲ ಇನ್ನಿಲ್ಲ ಆ ಇರ್ಲಿ ನಟು ಕರೆಕ್ಕಿ ಜಪ್ಪೇರು ಮುಂಡಪ್ಪೇರು ಇಲ್ಲ ರೀತಿ ಗೊತ್ತಿದ್ದಿ ಮುಂಡಪ್ಪೇರು ಕಮಲ ಬರು ಜರ ಮೊಹಮ್ಮದ್ ಬಕ್ಕ ಮುಂಡಪ್ಪೇರಡಿ ಎಲ್ಲಿಯ ಜೀವಕುಲು ಭಾರಿ ವೇಗುಡು ಫಾರ್ನ ಇರ್ಲಿ ನಾಪಕ ಬಿಡೊಂದಿತ್ತೇರು. ಬಹುಶಃ ನಮ್ಮ ಊರ್ದ ಇರ್ಲಿ ನಂಜಿ ಮಾದ ಬುಣ್ಣ ಇಟ್ಟು ಖುಷಿ ಇತ್ತಂಡೆ. ನಮ್ಮ ಊರ್ದ ಇರ್ಲು ಬಹುಮಾನ ಪಡೆನಗ ಮಾತೆರಗಿಲ್ಲ ಐಟು ಸಂತೋಷ ಪಡಮನ ಕುಟುಂಬಿಕರ್ನಾಗ್ಲಿತ್ತೇರು. ಇಲ್ಲದ ಪೊಂಜವು ಸಮೇತ ನಮ್ಮ ಇರ್ಲು ಪಿರಬರ್ನಗ ಆರತಿ ಪತ್ತೊಂದು ಉತ್ತುನಂಚಿನ ದಿನಕ್ಕುಲಿತ ಒಂದು ಕಂಬಳದ ಪ್ರೀತಿ. ಅಚ್ಚ ಅವಿಭಕ್ತ ಕುಟುಂಬಗೂ ಪೂರಕವಾದಿ ಪುನಂಚಿನ ಕಕ್ಕೆಪದ ಪೆರಂಗಾಲೆ ಬಾಬು ತನೆಪ್ಪ ಗೌಡ್ರನ್ನ ನಾವೆರ್ದ ಮಲ್ಲಿರ್ಲು ಕರೆಕ್ ಜಾತನುಲೆ. ದುಂಬಾರಜ್ಜಿ ದುಂಬಾರಜ್ಜಿ ಅವೇ ಬಂಗಾಡಿ ಮನ್ನಡ್ಕ ಪಿತ್ರೋಡಿ ಕಲಾಯಿ ಬೈಲು ಚೇತನ್ ಸುವರ್ಣರನ್ನ ನಾವೆರ್ದ ಮಲ್ಲೆರು. ಪಿತ್ರೋಡಿ ಕಲಾಯಿ ಬೈಲು ಚೇತನ್ ಸುವರ್ಣರನ್ನ ನಾವೆರ್ದ ಮಲ್ಲೆರ್ಲು ಕರೆಕ್ ಜಾತನಲ್ಲ. ಬಂಗಾಡಿ ಮನ್ನಡ್ಕ ಶೈಲೇಶ್ ಗೌಡರನ್ನ ನಾಯರ್ದ ಮಲ್ಲೆರು. ಕಂಬಳ ಕುಟ್ಟೋಡು ನಿರಂತರ ಪಾಲ್ಪಡೆಯೊಂದು ಎಲ್ಲಿ ವಿಭಾಗ ಹಿಡಿತದೆ ಏರು ಗಿಡ ಹೊಂದಿತ್ತದೆ ಮಲ್ಲ ವಿಭಾಗ ಎಲ್ಲ ಸ್ಪರ್ಧೆ ಕೊರದಿಪ್ಪನ ಪಿತ್ರೋಡಿ ಕಲಾಯಿ ಬೈಲು ಚೇತನ್ ಸುವರ್ಣರನ್ನ ನಾವೆರ್ದ ಮಲ್ಲೆರ್ಲು ಕರೆಕ್ ಜಾತನಲ್ಲೇರು. ಪದವು ದಂಬೆದಾರು ಜಯಶೆಟ್ರನ ನಾಬೆರ್ದ ಮಲ್ಲರು. ಪದವು ದಂಬೆದಾರು ಜಯಶೆಟ್ರನ ನಾವೆರ್ದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಒಂಜಿ ಊರದ ಎರ್ಲನ ಜೊತೆ ಭಾಗವಹಿಸಕೊಂಡಿರ್ತದೆ. ಕಂಬಳ ಕುಟ್ಟೋಡು ಪಾಲ್ ಪಡೆಯೋಡು ನನ್ನ ಆಸಕ್ತಿ ಇತ್ತನ್ನ ಮಾತಾ ಜವಣರ್ನ ಒಟ್ಟುಗೂಡುವಿಕೆ ಇತ್ತನ್ನ ಎರ್ಲನ ಇನಿ ಕಟ್ಟದ ಕಂಬಳೋಡು ಪಾಲ್ ಪಡೆಯವರ ಆಪುಡು. ಪದವು ದಂಬೆದಾರು ಜಯಶೆಟ್ರನ ನಾವೆರ್ದ ಮಲ್ಲೆರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಲ್ಲರ್ನ ಒಂದನೇ ನಂಬರ್ದ ನಾವರ್ದ ಮಲ್ಲ. ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಲ್ಲರ್ನ ಎರಡನೇ ನಂಬರ್ದ ನಾವರ್ದ ಮಲ್ಲರ್ಲೋ. ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಲ್ಲರ್ನ ಎ, ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಲ್ಲರ್ನ ಬಿ ಎರ್ಲು ಕರೆಕ್ಟ್ ಜಾತೊಂದಲ್ಲ. ನಾಸಾ ವಿಜ್ಞಾನ ಸಂಸ್ಥೆ ಹಿಡಿತದೆ ಯು ಎಸ್ ಎಡ್ ಬೇಲೆಗಿತ್ತಂಡಲ್ಲ. ನೂಜಿಪ್ಪಾಡಿದ ಆನೆಯ ದಿನ 95-96ನೇ ಇಸ್ವಿಡ್ಲ ನೂಜಿಪ್ಪಾಡಿ ಕೇಶಪ್ಪಯ್ಯರ್ನ ಬುದಡಿರ್ಲು ಗಿಡ ಹೊಂದಿತ್ತಾರೆ, ಬಹುಮಾನ ಪಡೆಯೊಂದಿತ್ತಾರೆ. ಇಂಚಪದ ಮೂಜಿ ವರ್ಷದ ಬೊಕ್ಕ ಬಲ್ಲದೆಲ್ಲಿ ವಿಭಾಗ ನಾವರದೆಲ್ಲಿ ವಿಭಾಗ ಬಹುಮಾನ ಪಡೆ ಹೊಂದಿತ್ತದೆ. ನಾವರ ಕರಿನ ವರ್ಷದ ಬೊಕ್ಕ ನಾವರದ ಮಲ್ಲ ವಿಭಾಗ ಎಲ್ಲ ಸ್ಪರ್ಧೆ ಕೊರದು ಬಹುಮಾನ ಪಡೆಪನ ಇರ್ತ ಯಜಮಾನ್ರೆ. ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಲ್ಲರ್ನ ಒಂದನೇ ನಂಬರ್ದ ನಾವರದ ಮಲ್ಲರ್ಲು. ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಲ್ಲರ್ನ ಎರಡನೇ ನಂಬರ್ದ ನಾವೆರ್ದ ಮಲ್ಲಿರ್ಲು ಕರೆಕ್ಟ್ ಜತ್ತೊಂದಲ್ಲೇ. ವಿನಿತ ಕೂಟೋಡು ಉದ್ಯಮ ಭೋಜರಾಜ್ ಶೆಟ್ರು ವೇದಿಕೆಡುಲ್ಲೇರು. ಅರೆನ ಕಂಬಳ ಸಮಿತಿಯ ಪರವಾದ ಸ್ವಾಗತ ಮತ್ತೊಂದು ರಾಘವೇಂದ್ರ ಭಟ್ರ ಶಾಲ್ ಪಾಡ್ದ ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮತ್ತೊಂದು. ವಾ ದೇಶಕ್ಕೂ ಪೋಂಡಲ್ಲ ಎಲ್ಲೂ ನಮ್ಮನ ಊರದ ಕಂಬಳ. ವಾ ದೇಶೋಡು ಇತ್ತಂಡಲ್ಲ ಊರುಗು ಬತ್ತನ ನಮ್ಮ ಕಂಬಳದ ಭಾಗವಹಿಸೋಡು ನನ್ನ ಉಮೇದ್ ಮಲ್ಲ. ಕಂಬಳ ಕೂಟ ಹೊಡಿತನ ಆ ಖುಷಿ, ಆ ಕೆಸರು ಮೇಕ್ರಿಂಕಿನಂಚಿನ ಸಂತೋಷ, ಇದು ಮಾತ ಜನಕ್ಕಲ್ನೊಟ್ಟಿಗೂ ನಮ್ಮ ಪಾಲ್ಪಡೆ ಬಂದನ್ನ ಆ ನೆಮ್ಮದಿ ಕಂಬಳಡು ತಿಕ್ಕುಣು ತಿರಿಯನ್ನಗಲಿ ಇರ್ತೇವೆ. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ನಾಯರ್ದ ಮಲ್ಲ ಒಂಜನ್ ನಂಬರ್ ತೆರಲು. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ಭಜನ ನಂಬರ್ದ ನಾವರ್ದ ಮಲ್ಲರ್ಲೋ. ಕನ್ನಡ ಬರಂದಪ್ಪನರ್ಲೋ. ಬೋಳದ ಗುತ್ತು ಎ. ಕಡೇತ 14 ನಿಮಿಷ ಉಂಡಣ್ಣ. 14 ನಿಮಿಷ ಮಾತ್ರ ಬಾಕಿ ಪುನಃ ಐದು ನಿಗಿಲು ಮಂಜೆಡ್ದಡೆ ಬರೋಡು ಮಂಜೊಟ್ಟೆ ನಿಗಿಲಿ ಇಪ್ಪೋಡು ಅಪ್ಪ ಇತನ ಮಾತ್ರ ನಿಗಿಲಿಗೆ ಜತ್ತಿ ಸುತ್ತಲು ಗಿಡ ಅವರುಂಡು ಚಾನ್ಸ್ ಗಿಡ ಅವರುಂಡು. ಇದನ್ನ ಐದು ಬೊಕ್ಕ ಬತ್ತಂಡ ಮಾತ ವಿಭಾಗ ಇಲ್ಲ ಒಂದು ಒಂಜೇ ನಿಯಮ ಅನ್ವಯ ದಯದಿ ನಿಗಿಲಿ ಗಮನಿಸೋಡು ಈ ಒಂಜಿ ಶಿಸ್ತು ನಿಯಮಗಳು ನಿಗಿಲಿ ಬದ್ದರ ಅವಡು ನಿಗಿಲ ವಿನಂತಿ ಮಾಡ್ತಾರ. ನಕ್ರೆ ಮಹೋದರ ನಿವಾಸ ತುಕ್ರ ಭಂಡಾರನ ನಾವರದ ಮಲ್ಲರು. ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರಿನ ನಾವರದ ಮಲ್ಲರು ಕರೆಕ್ಟ್ ಜಾತೊಂದಲ್ಲ. ಕಮಲ ಕ್ಷೇತ್ರದ ಒಂದು ದಶಕರದ ಮಿತ್ತಿಯರ್ಲಿನ ಪಾಲ್ ಪಡೆವನ ಇರುತ್ತೆ ಶಮಾನ್ರು. ಬಲುದ ಇಲ್ಲಿಯ ನಾವೆರದ ಇಲ್ಲಿ ಬಹುಮಾನ ಪಡೆಯುವಂತಿತ್ತದೆ. ಕರಿನಿ 2 ವರ್ಷದ ಇಂಚಪ್ಪ ಬಲದ ಮಲ್ಲ ವಿಭಾಗ ಇಲ್ಲ ನಾವರದ ಮಲ್ಲ ವಿಭಾಗ ಇಲ್ಲ. ಓಡದ ಗುತ್ತು ಸತೀಶ್ ಶೆಟ್ಟರ್ನ ನಾಯರ್ದ ಮಲ್ಲ ರಡ್ಡೆ ನಂಬರ್ ತೆರಲು. ಕಡು ಬರಂದಪ್ಪನಾರ್ಲು ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ಎರಡನೇ ನಂಬರ್ದ ನಾವರದ ಮಲ್ಲರ್ಲು. ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರನ ನಾವರದ ಮಲ್ಲರ್ಲು ಕರೆಕ್ಟ್ ಜಾತೊಂದಿಲ್ಲ. ನಾರ್ಯ ನಡಿಗುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್. ನಾರ್ಯ ನಡಿಗುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ನಾವೆರ್ದ ಮಲ್ಲಿರಲು ಕರೆಕ್ಟ್ ತಂದಿಲ್ಲ. ಕಂಬಳಡ್ ಪಾಲ್ ನನ್ನ ಹೊಸ ಹೊಸ ಪುದರು ನಮಕೇರ್ವ ಒಂಜಾತು ಊರ್ದ ಪುದರು ದುಂಬುದ ದಿನಟ್ಲ ಕಂಬಳ ಕ್ಷೇತ್ರದ ನಿರಂತರ ಪಾಲ್ಪಡೆಯವರಿದ್ದಾರೆ. ನಾರ್ಯ ನಡಿಗುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ನಾಯರ್ದ ಮಲ್ಲಿರ್ಲು ಕರೆಕ್ಟ್ ತಂದಿಲ್ಲ. ಕಟೀಲ್ ಕೊಡತ್ತೂರು ಕಿನ್ಯಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ರನ್ನ ನಾವರ್ದ ಮಲ್ಲರು. ಕಟೀಲ್ ಕೊಡತ್ತೂರು ಕಿನ್ಯಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ರನ್ನ ನಾವರ್ದ ಮಲ್ಲರ್ಲು ಕರೆಕ್ಟ್ ತಂದಿಲ್ಲ. ನಾವರ್ದ ಎಲ್ಲಿ ವಿಭಾಗಡೆ ಬಹುಮಾನ ಪಡೆದಿತ್ತು ನಿರ್ದೇಶಮಾನರು. ಬೋಳದಗುತ್ತು ಮೂಜಿ ವರ್ಷ ಸತೀಶ್ ಶೆಟ್ಟರ್ನ ನಾಯರ್ದ ಮಲ್ಲ ಮೂಜನೇ ನಂಬರ್ ತೆರ್ಲು. ಬಹುಮಾನ ಪಡೆಯಿನಾಗ ಬೋಳದಗುತ್ತು ಸಿ ಬೋಳದಗುತ್ತು ಸತೀಶ್ ಶೆಟ್ಟರ್ನ ಮೂಜನೇ ನಂಬರ್ದ ನಾವರ್ದ ಮಲ್ಲರು. ಕಟೀಲ್ ಕೊಡತ್ತೂರು ಕಿನ್ಯಚ್ಚಿಲು ಲತಾ ಪ್ರಸಾದ್ ಶೆಟ್ಟರ್ನ ನಾಯರ್ದ ಮಲ್ಲರ್ಲು ಕರೆಕ್ ಜತ್ತೊಂದುಲ್ಲೆರ್. ಬಲೆ ಏರು. ಕಾರ್ಕಳ ನೆಕ್ಲಾಜೆ ಗುತ್ತು ಪ್ರವೀಣ್ ಪ್ರದೀಪ್ ಕೋಟ್ಯಾನ್ರನ್ನ ನಾಬರದ ಮಲ್ಲರು ಕರೆಕ್ ಜತ್ತೊಂದುಲ್ಲೆರ್. ಕಾರ್ಕಳ ನೆಕ್ಲಾಜೆ ಗುತ್ತು ಪ್ರವೀಣ್ ಪ್ರದೀಪ್ ಕೋಟ್ಯಾನ್ರನ್ನ ನಾಬೆರ್ದ ಮಲ್ಲರು ಕರೆಕ್ ಜತ್ತೊಂದುಲ್ಲೆರ್. ಕರಿನ ವರ್ಷ ಬಲದಲ್ಲಿ ವಿಭಾಗದ ನಾಬರದಲ್ಲಿ ವಿಭಾಗದ ಬಹುಮಾನ ಪಡೆಯ ನಿರ್ದೇಶ. ಕಂಬಳ ಕ್ಷೇತ್ರಕ್ಕೆ ಇಂಚಪ್ಪ ಒಂಜಿ ದಶಕದ ಇಂಚಪ್ಪ ಬತ್ತಂಡಲ್ಲ ಕರಿನ ವರ್ಷ ಬಾರ್ಯಾತ್ ಬಹುಮಾನ ಪಡೆಯಿನ ಯಜಮಾನರು ಇಂಥ ದಿನ ನಾವೆರ್ದ ಮಲ್ಲ ವಿಭಾಗದ ಕರೆಕ್ ಜತ್ತೊಂದುಲ್ಲೆರ್. ಕಾರ್ಕಳ ನೆಕ್ಲಾಜೆ ಗೊತ್ತು ಪ್ರವೀಣ್ ಪ್ರದೀಪ್ ಕೋಟ್ಯಾನ್ರನ್ನ ನಾವೆರ್ದ ಮಲ್ಲರು. ಚಕ್ಕೆಬದವ್ ಪೆರಿಂಗಾಲು ಬಾಬು ತಂಜಪ್ಪ ಗೌಡನ ನಾಯರ್ದ ಮಲ್ಲ. ಕೆಂತಲೆ ಪ್ರೀತಂ ಪ್ರವೀಣ್ ಡಿಕೋಸ್ಟರ್ನ ನಾವೆರ್ದ ಮಲ್ಲರು. ಕೆಂತಲೆ ಪ್ರೀತಂ ಪ್ರವೀಣ್ ಡಿಕೋಸ್ಟರ್ನ ಈ ಕಂಬಳಡು ಒಬ್ಬ ಸದಸ್ಯ ಆದಿತ್ತದೆ. ಇಂಥ ಕಂಬಳಡ್ ನಮ್ಮ ಅಡಿಗರು ವಿಡವಡು ಬನ್ನಂಚಿನ ತೀರ್ಮಾನ ಮಂತದ್ರೆ ಅಡಿಗರು ವಿಡ ಒಂದು ಪಿಲ್ಲರು. ಕೆಂತಲೆ ಪ್ರೀತಂ ಪ್ರವೀಣ್ ಡಿಕೋಸ್ಟರ್ನ ನಾವೆರ್ದ ಮಲ್ಲರು ಕರೆಕ್ಟ್ ತಂದಲ್ಲ. ಬೆಳವಾಯಿ ಕಂಡಿಗೆ ಬಾರಿಕೆ ಮನೆ ರತ್ನಾಕರ್ ಶೆಟ್ಟರನ್ನ ನಾವಿರದ ಮಲ್ಲರು. ಬೆಳವಾಯಿ ಕಂಡಿಗೆ ಬಾರಿಕೆ ಮನೆ ರತ್ನಾಕರ್ ಶೆಟ್ಟರನ್ನ ನಾವಿರದ ಮಲ್ಲರು ಕರೆಕ್ಟ್ ಜಾತನಲ್ಲ. ನಾವೆರ್ದ ಇಲ್ಲಿ ವಿಭಾಗದ ಬಹುಮಾನ ಪಡೆದ ಪಿತ್ರೋಡಿ ಕಲಾಬೈಲು. ವಿಭಾಗ ಇನ್ನಿತ ದಿನ ಸ್ಪರ್ಧೆಗೆ ಕರೆಕ್ಟ್ ಚೇತನ್ ಸುವರ್ಣರ್ನ ನಾಯರ್ದ ಮಲ್ಲ ಇರ್ಲು ಪಿತ್ರೋಡಿ ಕಲಾಯಿ ಬೈಲು. ಯಾನ್ ಮೇರೆಗೆ ಬರದು ಗೊತ್ತಿದೆ. ಹಲೋ. ಬಲೆ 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 ಬಲೆ, ನಾನು ಆಜಿ ಮಿನಿಟ್ ಇಪ್ಪು, ನಾನು ಅದೇ ನಿಮಿಷ ಇಪ್ಪು. ಹಲೋ, ಕೆ 19 ಎ ಇ 3671 ಗಾಡಿ ಅವಳು ರೋಡ್ ಸೈಡ್ ಉಂಡುಗೆ. ಭಾರ್ಯ ಬಲಿದಡ್ಡ ಗುತ್ತಿಯಂಡ ಪರಮೇಶ್ವರ ಗಾಡಿ ಗೌಡ್ರನ್ನ. ತೆರವ ಮಲ್ತು ಬರೋಣ. ಭಾರ್ಯ ಬಲಿದಡ್ಡ ಗುತ್ತಿಯಂಡ ಕೆ ಪರಮೇಶ್ವರ 19 ಎ ಇ ಗೌಡ್ರನ್ನ 3671. ನಾವೆರ್ದ ಮಲ್ಲೆರ್ಲು ಕರೆಕ್ಟ್ ಜಾತೊಂದಲ್ಲ ಡೊಂಬಯ್ಯ ಬೇಡ, ಪರಮೇಶ್ವರ ಡೊಂಬಯ್ಯ ಗೌಡ್ರ. ಪಿಕಪ್ ಎಕಡ್ಲ ಎತ್ತು ಬಂದ ಗಾಡಿ ಎತ್ತು ಬರೋಣ. ಸಂದರ್ಭ ನೂಲುಪಾಡಿ ಡಾಕ್ಟರ್ ಎಕ್ಕಲೆ ಅವಕಾಶ ಪ್ರವೀಣ್ ಹೊಳ್ಳರ್ನ ನಾಯರ್ದ ಮಲ್ಲ ಮಾತ್ರ ಒಂಜೇ ನಂಬರ್ ದೇರ್ಲು. ಇರ್ಲಿನ ಗಿಡ ಒಂದಿತ್ತು ನೀರು ಯಜಮಾನರಾದ 4 ವರ್ಷ ಪಿರಪ್ಪ ನಾಬೆರದಲ್ಲಿ ವಿಭಾಗದ ಬಹುಮಾನಲ್ಲ ಪಡೆಯಿನಾರು. ಭಾರ್ಯ ಬಲ್ಲಿದಡ್ಡ ಗುತ್ತಿಯಂಡ ಪರಮೇಶ್ವರ ಡೊಂಬಯ್ಯ ಗೌಡ್ರನ್ನ ನಾವೆರ್ದ ಮಲ್ಲೆರ್ಲು ಕರೆಕ್ಟ್ ಜಾತೊಂದಲ್ಲ. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ನಾವೆರ್ದ ಮಲ್ಲೆರ್ಲು. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ನಾವೆರ್ದ ಮಲ್ಲೆರ್ಲು ಕರೆಕ್ಟ್ ಜಾತೊಂದಲ್ಲ. ಕಂಬಳ ಕ್ಷೇತ್ರದ ಒಂದು 25 ವರ್ಷದ ಮಿತ್ತೆ ಕೂಟೋಡು ಪಾಲ್ ಪಡೆವನಾಗಲಿ. ಆನೆ ದಿನ ಮಾಂಕು ಭಂಡಾರನ ಬುಧವಾರ ಜೂನಿಯರ್ ದಿರ್ಲಿನ ಪ್ರಾರಂಭ ಮಾಡ್ತದೆ. ಅನಂತರ ನಾವೆರ್ದ ಮಲ್ಲ ವಿಭಾಗದ ಈ ಸರಣಿ ಶ್ರೇಷ್ಠ ಬಹುಮಾನ ಇಂಜಿನ ಉಂಡು. ಆ ಪ್ರಾರಂಭದ ವರ್ಷ ಸುರೂತ ವರ್ಷ ನಾವೆರ್ದ ಮಲ್ಲ ವಿಭಾಗದ ಸರಣಿ ಶ್ರೇಷ್ಠ ಪಡೆಯಿನಾರು ಮಾಂಕು ಭಂಡಾರ. ಇನಿ ಬೆಳ್ಳಿಪ್ಪಾಡಿ ವಾಮದ ಪದವು. ಕೇಶವ ಮಾಂಕು ಭಂಡಾರನ ನಾವೆರ್ದ ಮಲ್ಲೆರ್ಲು ಕರೆಕ್ಟ್ ಜಾತೊಂದಲ್ಲ. ವಾಮದ ಪದವು ದಂಬೆದಾರು ಜಯಶೆಟ್ಟನ ನಾಯರ್ದ ಮಲ್ಲ. ವಾಮದ ಪದವು ದಂಬೆದಾರು ಜಯಶೆಟ್ಟನ ನಾವರ್ದ ಮಲ್ಲೆರ್ಲು. ಕಂಬಳ ಕೂಟಡು ನಿರಂತರ ಪಾಲು ಪಡೆಪನ ಆ ಖುಷಿ ಬೇತೆ. ನಮ್ಮ ಹೆಂಚಿನ ಬೇನೆ ಬೇಸರ ಇತ್ತಲ್ಲ ಈ ಆದಿ ತಿಂಗಳು ಆ ಶನಿವಾರ ಆದಿತ್ಯವಾರ ಕಂಬಳ ಕೂಟೋಡು ಪಾಲು ಪಡೆದು ಐಟಿ ತಿಕ್ಕು ನಂಚಿನ ಸಂತೋಷ ಮಲ್ಲ ಅಂತ ತಿರಿಯೊಂದು ಕಂಬಳ ಕೂಟೋಡು ಪಾಲು ಪಡೆಯವನಲ್ಲ. ಎರ್ಲಿನ ಕಟ್ಟದ ಇರುತ್ತೆ ಯಜಮಾನರಾದ ಪಾಲು ಪಡೆವನಗಲ್ಲೇರು, ಎರ್ಲಿನ ಗಿಡದ ಸಂತೋಷ ಪಡೆವನಗಲ್ಲೇರು, ಎರ್ಲಿನೊಟ್ಟಿಗೆ ಮಾದಾಬುಡ್ದು ಖುಷಿ ಪಡೆವನಗಲ್ಲೇರು, ಈ ಎರ್ಲಿನ ತೋದು ಮನೀಪಂದ ಕುಲೊಂದು ತೋದುಲ ಖುಷಿ ಪಡೆವನಗಿಲ್ಲ ಕುಲ್ಲೇರು. ಮೂಜಿ ನಿಮಿಷ ಅಣ್ಣ. ಅಣ್ಣ ಎರಲೆ ಪತಂದ್ ಮನ್ನ ಒಂಚೂರು ಆ ಬರಿಯ ಬಲ್ಲಿ ಅವೇ. ವೇಣೂರು ಗುಂಡೂರಿ ವಾಮಜ ಯಶ್ವಿ ಜ್ಞಾನೇಶ್ ರಮೇಶ್ ಪೂಜಾರ ಒಂಜಿ ಪುದರ್ಲ ಒರಿಯರ ಬಲ್ಲಿ ವಾ ಅದೇ. ನಮನಿ ಕಾಗದ ಬರ್ನಲ ಎಡ್ರೆಸ್ ಗಿಲ್ಲಡಿಗೆ ಎತ್ತೋಡು. ಅತಾ. ಕಂಬಳಡ್ ಒಂಜಿ ಪುದರ್ಡ್ ಖುಷಿ ಉಂಡು. ಒಂಜಿ ಪುದರ್ ಇಲ್ಲದ ಆ ಪುಲ್ಲಿರ್ದು ಪತ್ತಿನ ಅಧ್ಯರ್ನ ಮಟ್ಟ ಪುದರ್ ಪಾಡ್ನ ಆ ಪ್ರೀತಿ ಕಂಬಳಡ್ ಉಂಡು. ಒಂಜಿ ಅವಿಭಕ್ತ ಕುಟುಂಬಡ್ ನಮ್ಮ ಒಟ್ಟಿಗೆ ಇಪ್ಪಡು. ನಮ್ಮ ಪುದರ್ ನನಾತ್ ಪರಿಚಯ ಅವಡು. ನಮ್ಮ ಇಲ್ಲದ ಪುದರ್ದ ಜೊತೆ ನಮ್ಮ ಜೋಕುಲ ಪುದರ್ ಇಲ್ಲ ಎರುಗಿಡು ಪುರಂಚಿನ ಇರು ಮಾಂಡ್ರೊಲ್ಲೇರು. ಅಣ್ಣ ಎರಲೆ ಪತ್ತದ ಮನ್ನ ಒಂಚೂರು ದಂಡೆ ಬಿಡ್ದು ಆ ಬರಿಯ ಬರೋಡು ಮುಲ್ಲಿ ಎರಲೆ ಬಿಡ್ಪೇರೆ ಏರು ತಾಕ ಪಣದಲ್ಲಿ ಒಂಚೂರು ದಂಡೆ ಬಿಡ್ದು ಬಲಿ ನೋಡುತ್ತ. ಉಡುಪಿ ಹಿರೇಬೆಟ್ಟು ಪಟ್ಲ ಯಶೋಧ ವಾಸುದೇವ ಭಟ್ರನ. ಉಡುಪಿ ಹಿರೇಬೆಟ್ಟು ಪಟ್ಲ ಯಶೋಧ ವಾಸುದೇವ ಭಟ್ರನ ನಾವೆರ್ದ ಮಲ್ಲೆರ್ಲು ಕರೆಕ್ಟ್ ಜಾತೊಂದಲ್ಲೇರು. ಹಿರೇಬೆಟ್ಟು ಪಟ್ಲ ವಾಸುದೇವ ಭಟ್ರನ ಬದಲು ಬಲ್ಲದೆಲ್ಲಿ ವಿಭಾಗಡೆ ನಾವರದ ಇಲ್ಲಿ ವಿಭಾಗದ ಬಹುಮಾನ ಪಡೆತೇವೆ. ಕಂಬಳ ಕೂಟದ ನಿರಂತರ ಪಾಲ್ಪಡಬನ ಜೊತೆ ಕಂಬಳಡು ಇನಿ ನಾವರದ ಮಲ್ಲ ವಿಭಾಗದ ಸ್ಪರ್ಧೆಗೆ ಕರೆಕ್ಟ್ ಉಡುಪಿ ಹಿರೇಬೆಟ್ಟು ಪಟ್ಲ ಯಶೋಧ ವಾಸುದೇವ್ ಭಟ್ರನ. ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೋಲ್ಡರ್ನ ನಾಯರ್ದಮಲ್ಲ ರಡ್ಡನೇ ನಂಬರ್ ತೆರಲು ನೂಜಿಪ್ಪಾಡಿ ಬಿ. ಕಾರಂದೂರು ಪುಷ್ಪಕ್ಕೆ ಪದ್ಮನಾಭ ಕುಲಾಲರನ್ನು ನಾವೆರದ ಮಲ್ಲರು. ಬಲ್ಲವಂಜ ಕಾರಂದೂರು, ಬಲ್ಲಂಜೂರು ಕಾರಂದೂರು ಪುಷ್ಪಕ್ಕೆ ಪದ್ಮನಾಭ ಕುಲಾಲರನ್ನ ನಾವೆರದ ಮಲ್ಲರು ಕರೆಕ್ಟ್ ತಂದರು. ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಗ ಎ 7 ಮಾಣಿಗುತ್ತು 4 ಪ್ರಸನ್ನ ರಘುರಾಮ್ ನಾಯ್ಗರ್ ಬಿ. ಮಾಣಿಗುತ್ತು ಪ್ರಸನ್ನ ನಕ್ರೆ ರಘುರಾಮ್ ಮಹೋದರ ನಿವಾಸ ನಾಯ್ಗರ್ನ ಈಶಾನ್ಯ ಚುಕ್ರ ಸಿ. ಭಂಡಾರ ನಾಯರ್ದ ಮಲ್ಲ ಇರಲು ನಕ್ರೆ ಮಹೋದರ ನಿವಾಸ. ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಕರ್ನ ಒಂದನೇ ನಂಬರ್ದ, ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಕರ್ನ ಎರಡನೇ ನಂಬರ್ದ, ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಕರ್ನ ಮೂರನೇ ನಂಬರ್ದ ನಾವೆರ್ದ ಮಲ್ಲೆದು ಕರೆಕ್ಟ್ ಜಾತಂದಲ್ಲ. ಪತ್ಲೆ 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 ಮೆಲ್ಲ ಪತ್ಲೆ. ಕಂಬಳ ಕುಟ್ಟಡು ಮಾಣಿ ಸಂಜೀವ್ ಶೆಟ್ರು, ಮಾಣಿ ವಿಶ್ವನಾಥ್ ಶೆಟ್ರು ಸರಿ ಸುಮಾರು 70-80 ದಶಕದ ಇರ್ಲಿನ ಗಿಡಪ್ರಾಂಚಿನ ಓಟಗಾರ ಆಗಿದ್ದಾರೆ. 80-90 ದಶಕ ಇಡೀ ಭಾರತದ ಅತ್ಯಂತ ವೇಗದ ಓಟಗಾರೆ ಮಾಣಿ ಆನಂದ ಶೆಟ್ರು ಇಂಡಿಯಾದ ಒಬ್ಬ 100 ಮೀಟರ್ ವೇಗದ ಓಟಗಾರ ಆಗಿದ್ದಾರೆ. ಆನಂತರ ಮಾಣಿ ಸಶಿನಂದ ಶೆಟ್ರು ಕಂಬಳ ಕೂಟೋಡು ಇರ್ಲಿನ ಗಿಡದ ಬಹುಮಾನ ಪಡೆಯುತ್ತಿದ್ದಾರೆ. ಕರಿನ ವರ್ಷ ಮಾಣಿ ನಾಗರಾಜ್ ಶೆಟ್ರು, ಬಹುಶಃ ಸಂಜೀವ್ ಶೆಟ್ಟರ್ನ ಸುಪುತ್ರಿ ಕಮಲ ಕೂಟೋಡು ಇರ್ಲಿನ ಕಟ್ಟದ ಬಹುಮಾನ ಎಲ್ಲ ಪಡೆಯಿನಾರು. ಇಂಥ ದಿನ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಗರ್ನ ಒಂದನೇ ನಂಬರ್ ಕಟೀಲು ಕೊಡತ್ತೂರು ಕಿನ್ನೆತ್ತಿಲು ಲತಾ ಪ್ರಕಾಶ್ ಶೆಟ್ಟರ್ನ ನಾಯರ್ದ ಮಲ್ಲ ಇರಲು ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಕರ್ ಎರಡನೇ ನಂಬರ್ದ, ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಕರ್ನ ಮೂರನೇ ನಂಬರ್ದಿರ್ಲು ಕರಿಕ್ ಜತ್ತಂದಲೆ. ಕರೆಕ್ ಜಪ್ಪುನ ಪೊರ್ತು ಮುಗಿನಣ್ಣ, ಕರೆಕ್ ಜಪ್ಪುನ ಪೊರ್ತು ಮುಗಿಲೆ ಮಂಜು ಹಿಡಿತನಾಗಲಿ ಮಾತ್ರ ಕರೆಕ್ ಜಪ್ಪರ ಅವಕಾಶ. ನನ್ನದಾಗಲಿ ಸೀದಾ pass Kateel ಕೊಟ್ಟು chance Kateel ಗೆ ಕೊಡತ್ತೂರು ಕಿನ್ನೆತ್ತಿಲು ಲತಾ ಪ್ರಕಾಶ್ ಶೆಟ್ಟರ್ನ ನಾಯರ್ದ ಮಲ್ಲ ಇರಲು. ನನ್ನದಾಗಲಿ ಬತ್ತನಾಗಲಿ ಪಾಸ್ಗೆ ತುಂಬೋದ್ರೆ ಇಲ್ಲಿ ಸೀದಾ ಗೇಟ್ಗೆ ಚಾನ್ಸ್ಗೆ ಗಿಡವರ ತಯಾರ. ಬಲೆ ಬಲೆ ಬಲೆ. ಮುಗ್ಗ ದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ನಾವರದ ಮಲ್ಲರ್ಲು. ಮುಗ್ಗ ದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ನಾವರದ ಮಲ್ಲರ್ಲು ಕರೆಕ್ಟ್ ಜಾತಂದಲ್ಲ. ನಾವರದ ಎಲ್ಲಿ ವಿಭಾಗಡ್ ಕರಿನ 4-5 ವರ್ಷ ಬಾರಿ ಆತ ಸ್ಪರ್ಧೆನೆ ಕೂಡ ನಿಂತನಾರು. ಕೆಂತಲ ಇಂಥ ದಿನ ಪ್ರೀತಮ್ ನಾವರದ ಮಲ್ಲ ವಿಭಾಗದ ಎರಡು ಸ್ಪರ್ಧೆಗೆ ಕರೆಕ್ಟ್ ಜಾತಂದಲ್ಲರು. ಮುಗ್ಗ ದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರ್ ನಾವರದ ಮಲ್ಲರು. ಬಲೆ ಮಂಜು ಇತ್ತಂಗ್ಲಿ ಬಲೆ. ಅಡಿಗೆ ಅಡಿಗೆ ಗಂತಡಿ ಗಂತಡಿ ಸರಿ ನೋಡ್ಪಡಿ. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರನ್ನ ನಾವರದ ಮಲ್ಲರು. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರನ್ನ ನಾವರದ ಮಲ್ಲರ್ಲು ಕರೆಕ್ ಜತ್ತೊಂದಲ್ಲ. 4 ವರ್ಷ ಪಿರಪ್ಪ ಕಂಬಳ ಕ್ಷೇತ್ರಕ್ಕೆ ಪಾದಾರ್ಪಣೆ ಮಂತದೆ. ನಾವರ್ದ ಎಲ್ಲಿ ವಿಭಾಗದ ಬಹುಮಾನ ಪಡೆದೆ. ಕರಿನ ವರ್ಷ ನಾವರ್ದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಯಿನ ಇರ್ತ ಯಜಮಾನ್ರೆ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರನ್ನ ನಾವರದ ಮಲ್ಲರ್ಲು ಕರೆಕ್ ಜತ್ತೊಂದಲ್ಲ. ಕಂಬಳ ಕ್ಷೇತ್ರಡೆ ಇಂಚಪದ ದಿನಟ್ಟು ಬರ್ತದಲ್ಲ ಜೂನಿಯರ್ದ ವಿಭಾಗದ ಭಾಗವಹಿಸ್ತವರ ಪ್ರಾರಂಭ ಮಲ್ತನ ವರ್ಷನೇ ನಾವರದ ಎಲ್ಲಿ ವಿಭಾಗದ ಬಹುಮಾನ ಪಡೆಯುತ್ತಾರೆ. ಅನಂತರ ಕರಿನ ವರ್ಷ ನಾವರದ ಮಲ್ಲ ವಿಭಾಗಕ್ಕೆ ಬರ್ತದೆ. ನಾವರದ ಮಲ್ಲ ವಿಭಾಗ ಎಲ್ಲ ಬಹುಮಾನ ಪಡೆಯ ಸುಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರನ್ನ ನಾವೆರದ ಮಲ್ಲರು ಕರೆಕ್ಟ್. ಇರುವೈಲು ಪಾಣಿಲ ಬಾಡ ಪೂಜಾರನ ನಾವೆರದ ಮಲ್ಲರು. ಇರುವೈಲು ಪಾಣಿಲ ಬಾಡ ಪೂಜಾರನ ನಾವೆರದ ಮಲ್ಲರ್ಲು ಸರಿ ಸುಮಾರು 25 ವರ್ಷಲ ಕಂಬಳ ಕ್ಷೇತ್ರ ಹಿಡಿತಿದ್ದಾರೆ. ನಾವರದ ಎಲ್ಲಿ ವಿಭಾಗ ಹಿಡಿತು ಇಂಚಪದ 13 ವರ್ಷದ ಬಕ್ಕ ನಾವರದ ಮಲ್ಲ ವಿಭಾಗಕ್ಕೆ ಬರ್ತದೆ. ಒಂದು ದಶಕಡೆ ಅತ್ಯಂತ ವೇಗದ ಇರ್ಲನ ಬಾಳಿಕೆ ಮನೆ ರತ್ನಾಕರ ಶೆಟ್ಟರ್ ನಾಯರದ ಮಲ್ಲರ್ಲು. ಇರುವೈಲು ಪಾಣಿಲ ಬಾಡ ಪೂಜಾರನ ನಾವೆರದ ಮಲ್ಲರ್ಲು. ಅರ ಸುಪುತ್ರಗೆ ಈ ವರ್ಷ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಂಬಳ ಕ್ಷೇತ್ರದ ಸಾಧನೆಗೆ ರಾಜ್ಯೋತ್ಸವ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಲಾತಿಕ್ಕಿದ್ರೆ ಇರುವೈಲು ಪಾಣಿಲ ಬಾಡ ಪೂಜಾರನ ನಾವರದ ಮಲ್ಲರ್ಲು ಕರೆಕ್ಟ್ ತಂದಲ್ಲ. ಸಿದ್ಧಗಟ್ಟೆ ಪುಡುಂಬ ನಮ್ಮ ಜವನೆರ್ನ. ಸಿದ್ಧಕಟ್ಟೆ ಪುಡುಂಬ ನಮ್ಮ ಜವನೆರ್ನ. ಸಿದ್ಧಕಟ್ಟೆದ ಕಂಬಳಡು ನಮ್ಮ ಜವನೆರ್ನ ಇರ್ಲು ಬೋಡು. ನಮ್ಮ ಜವನೆರ ಸಿದ್ಧಕಟ್ಟೆ ಕಂಬಳಾಡ್ಬೋಡು ಇರ್ಲುಲ ಕರೆಕ್ಟ್ ಬಾರಿ ಹತ್ತು ಪೊರ್ಲುಡು ಪಾರೋಡು. ನಮ್ಮ ಜವನೆರ ಎಂಚ ಬೆಂತೆರ ಅಂಚೆನೆ ಇರ್ಲು ಬಲಿಪೋಡು. 75 ವರ್ಷದ ಅರ್ಲ ತೋರ್ತಿಕ್ಬಿರಿ. ಒಂದು 14 ವರ್ಷದ ಜವನೆಲ್ಲ ಉಂಡು. ಒಂದು 70ರಿಂದ 14 ವರ್ಷದ ಮಟ್ಟದ ನಮ್ಮ ಜವನೆರ್ನ ಸಿದ್ಧಕಟ್ಟೆ ಕುಟುಂಬ ನಮ್ಮ ಜವನೆರ್ನ ಇರ್ಲು ಕರೆಕ್ಟ್ ಆಗ್ತದಲ್ಲ. ಪದವು ಹೊಸಮನೆ ಶಮೀರ್. ಪದವು ಹೊಸಮನೆ ಶಮೀರ್ ಇರ್ಲು ಕರೆಕ್ಟ್ ಜಾತಂದ್ರೆ. ಬಲೆ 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 ಬೇಗ ಬಲೆ. ಬೆಳ್ಳಾರೆ ಕುಂತು ಬಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ ನಾವಿರದ ಮಲ್ಲರು. ಜಗತ್ತು ಪ್ರವೀಣ್ ಪ್ರದೀಪ್ ಕೋಟ್ಯ ಅಂಡ್ರನ ನಾಯಿರ್ದ ಮಲ್ಲ ಒಂಜೇ ನಂಬರ್ ದೇರ್ಲು. ಬೆಳ್ಳಾರೆ ಕುಂಟು ಬಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ ನಾವಿರದ ಮಲ್ಲರು ಕರೆಕ್ಟ್ ಜಾತದಲ್ಲ. ಬಲೆ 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 ಆಂಡ್ ನನದಾಗ್ಲಿ ಬರ್ನು ಬರ್ಚಿ ಅಣ್ಣ. ನನ್ನ ಮಂಜೋಟಿಗೆ ಎರಲ ಬರ್ನು ಬರ್ಚಿ. ನನ್ನ ಇತ್ತನ್ನ ಪುದರ ಬರ್ಯಾರ ಮಾತ್ರ ಇಡ ಬಲೆ ಎರಲು ಸೀದಾ ಗೇಟ್ ಬಾಟ್. ನಾರ್ಯಗುತ್ತು ಸಂತೋಷ್ ಕುಮಾರ್ ರೈ ಬೋಳ್ಯಾರ್. ನಾರ್ಯಗುತ್ತು ಸಂತೋಷ್ ಕುಮಾರ್ ರೈ ಬೋಳ್ಯಾರ್ ಮೇರೆ ಇರಲು ಕರೆಕ್ಟ್ ಜಾತದಲ್ಲ. ಒಂದು ಸಂದರ್ಭ ಡಬಲ್ ಐದು ವಿಭಾಗ ಇರಗತ್ತೆ ಬಹುಮಾನ ಪಡೆಯಿನಾರು. ನಾವರದ ಮಲ್ಲ ವಿಭಾಗದಲ್ಲಿ ಇರ್ಲಿನ ಕಟ್ಟದ ಗಿಡತ್ತನಾರು. ನಾರ್ಯಗುತ್ತು ಸಂತೋಷ್ ಕುಮಾರ್ ರೈ ಬೋಳ್ಯಾರ್ ಇರಲು ಕರೆಕ್ಟ್ ಜಾತದಲ್ಲ. ನನ್ನದಾಗಲಿ ಬರ್ನು ಬರ್ಚಾನ ಇಡೆ ನನ್ನ ಪುದರ್ ಕೊರತ್ ಮಾತ್ರ ಇಡೆ ಬಲ್ಲೆ ಎರ್ಲು ಸೀದಾ ಗೇಟ್ ದಡೆ ಪೋ. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ನಾಯರ್ದ ಮಲ್ಲೇರ್ಲು. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನೆರ್ಲು. ನಾರ್ಯಗುತ್ತು ಬೋಳಿಯಾರ್ ಸಂತೋಷ್ ಕುಮಾರ್ ರೈಕಲ್ ನಾವಿರದ ಮಲ್ಲೇರ್ಲು ಕರೆಕ್ಟ್ ಜಾತನಲ್ಲ. ಹಲೋ ಓ ಓ ಹಲೋ ಓ ಭಾರ್ಯ ಬಲ್ಲಿ ದಡ್ಡ ಗುತ್ತಂಡ ಪರಮೇಶ್ವರ ಡೊಂಬಯ್ಯ ಗೌಡ್ರನ ನಾಯರ್ದ ಮಲ್ಲೇರ್ಲು. ಭಾರ್ಯ ಬಲ್ಲಿ ದಡ್ಡ ಗುತ್ತಂಡ ಪರಮೇಶ್ವರ ಡೊಂಬಯ್ಯ ಗೌಡ್ರನ್ನ ನಾವರದ ಮಲ್ಲೇರ್ಲು ಕರೆಕ್ಟ್ ಬಂದು ಪುನರ್ಲು. ಈ ಪೊರ್ತುಂಡು ನಮ್ಮಡಪ್ಪ ಜಿಲ್ಲಾ ಕಮಲ ಸಮಿತಿಯ ಕೋಶಾಧಿಕಾರಿ ಚಂದ್ರಾಸ ಸಾಧು ಸನಿಲ್ರ ಜೊತೆ ಒಂದು ಸೀತಾ ಚಂದ್ರಾಸ ಸಾಧು ಸನಿಲ್ರಿಗೆ ಸಮಸ್ತ ಕಮಲ ಅಭಿಮಾನ ಪರ್ವದ ಆತ್ಮೀಯವಾದ ಸ್ವಾಗತ ಬಯಸೋದಿಲ್ಲ. ಹಲೋ ಹಲೋ ಎರಡನೇ ವರ್ಷದ ಸಿದ್ದಕಟ್ಟೆ ಕೊಡಗಿದ ವೀರ ವಿಕ್ರಮ ಜೋಡ್ಕರೆ ಕಮಲಕೂಟದ ನಾಗರದ ಇಲ್ಲಿ ವಿಭಾಗ 70 ಎಡಮ ಜತೆಯಲ್ಲಿ ಪಾಲ್ಪಡೆಯೊಂದುಲ್ಲರನ ಸುರೂತ ಸತ್ತಿದ ಸಾಲೆ ಎಂಚ ಮುನಿಯಾಲ್ ಉದಯಕುಮಾರ್ ಶೆಟ್ಟರ್ಗಿಲ್ಲ, ಮಂಚಕಲ್ ಮಂಜೋಡಿ ಜೆ ಶ್ರವಣ್ ಕುಮಾರ್ ರೆಗಿಲ್ಲ, ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ 2ನೇ ನಂಬರ್ ಜತೆಗಿಲ್ಲ, ಒಕ್ಕಾಡಿಗೋಳಿ 12 ಕಾವಲು ಆಂಧ್ರೋ ರೇಗರೆಗಿಲ್ಲ, ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ 1ನೇ ನಂಬರ್ ಜತೆಗಿಲ್ಲ, ಜಪ್ಪು ಮಾಕಾಲಿ ಪಟ್ಪು ಸ್ವಸ್ತಿಕ್ ವಿಶ್ವನಾಥ್ ಮಂಜರೆಗಿಲ್ಲ, ಕಾಂತಾರ ಬಾಂಧವ್ ನಿಖಿಲ್ ಮೋಕ್ಷಿ ಪೂಜಾರನ 1ನೇ ನಂಬರ್ ಜತೆಗಿಲ್ಲ, ಸವಣಾರು ನಾಗದತ್ತು ಜಗನ್ನಾಥ್ ಪೂಜಾರರೆಗಿಲ್ಲ, ಸುರತ್ಕಲ್ ಕಂಡಿಗೆ ಕುಸುಮಾಕರ್ ಪೂಜಾರ 2ನೇ ನಂಬರ್ ಜತೆಗಿಲ್ಲ, ಶ್ರೀದೇವಿ ಅವಳ ಹೊಸಬೆಟ್ಟ ರಾಜೇಶ್ ಮಾತಾರೆಗಿಲ್ಲ, ಕೊಣಲು ಬೈಲು ಬೊಳ್ಳಾಯಿ ಚಂದಪ್ಪ ಪೂಜಾರರೆಗಿಲ್ಲ, ಶಿವಕ್ಷೇತ್ರ ಇಜ್ಜಗಂಗಿತಲು ಜಾನಕಿ ದಿಮಪ್ಪ ಪೂಜಾರರೆಗಿಲ್ಲ, ದೊಂಡರಂಗಡಿ ಸೇನರ ಬಿಟ್ಟು ರವಿ ಸುವರ್ಣರಿಲ್ಲ, ಕುದ್ರಿಪ ಪದವು ಭಂಡಾರ ಮನೆ ಪ್ರೇಮ ಶೀನಾ ಗುರಿಕಾರರೆಗಿಲ್ಲ, ವಿಜಾರ ಹರಿಮಿನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ 1ನೇ ನಂಬರ್ ದೇರ್ಲಾಗಿಲ್ಲ, ಮೂಡಬೆದ್ರೆ ಹೊಸಬೆಟ್ಟು ವರುಣ್ ಆರೋನ್ ರೋಡಿಗೆ ಸರ್ 2ನೇ ನಂಬರ್ ದೇರ್ಲಾಗಿಲ್ಲ, ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರೆಗಿಲ್ಲ, ಕಕ್ಕೆಬದ ಪುರಂಪಲೋಡಿ ಪ್ರಿಯಾಂಶ್ ಪೂಜಾರನ್ 2ನೇ ನಂಬರ್ ದೇರ್ಲಾಗಿಲ್ಲ, ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನ 1ನೇ ನಂಬರ್ ದೇರ್ಲಾಗಿಲ್ಲ, ಮಂಗಳೂರು ಬಾಯಾಡಿ ಸಂಜಯರ್ನ 2ನೇ ನಂಬರ್ ದೇರ್ಲಾಗಿಲ್ಲ, ಗೊರೊಟ್ಟ ಮಾಲ್ತೋಟ ಅನಿಯಾ ಎಡ್ರಿಯಾನ್ ಬಿನಾಜೇಸರ್ನ 1ನೇ ನಂಬರ್ ದೇರ್ಲಾಗಿಲ್ಲ, ಸಿದ್ದಕಟ್ಟೆ ವೇಣೂರು ಕುಂಡೂರಿ ವಾಮಾಜೆ ಎಸ್ ಪಿ ಜ್ಞಾನೇಶ್ ರಮೇಶ್ ಪೂಜಾರಿ ನಾಯರ್ದ ಮಲ್ಲೇರ್ಲು. ಸಿದ್ದಕಟ್ಟೆ ಕೆರಬಳೆ ಲತೀಫೇರ್ನ 2ನೇ ನಂಬರ್ ದೇರ್ಲಾಗಿಲ್ಲ, ಬಂಗಾಡಿ ಕಿಲ್ಲೂರು ಹಮೀದ್ ಹನಿ ಪೆರಗಿಲ್ಲ, ವೇಣೂರು ಗುಂಡೂರಿ ದರ್ಬೆ ಪೂರ್ಣೇಶ್ ಕುಮಾರ್ ರೆಗಿಲ್ಲ, ಉಲ್ಲೋಡಿ ಸುಮುಖ ನಿಲಯ ಅಶೋಕ್ ಶೆಟ್ಟರ್ನ 1ನೇ ನಂಬರ್ ದೇರ್ಲಾಗಿಲ್ಲ, ಮೂಡಬಿದ್ರಿ ಹೊಸಬೆಟ್ಟು ವರುಣ್ ಆರೋನ್ ರೋಡಿಗೆ ಸರ್ನ 1ನೇ ನಂಬರ್ ದೇರ್ಲಾಗಿಲ್ಲ, ಸುರತ್ಕಲ್ ಕಂಡಿಗೆ ಕುಸುಮಾಕರ ಪೂಜಾರನ 1ನೇ ನಂಬರ್ ದೇರ್ಲಾಗಿಲ್ಲ, ಕಕ್ಕೆಬದ ಪುರಂಪಲೋಡಿ ಪ್ರಿಯಾಂಕ್ ಪೂಜಾರನ 1ನೇ ನಂಬರ್ ದೇರ್ಲಾಗಿಲ್ಲ, ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳರಿಗಿಲ್ಲ, ಬಜಗೋಳಿ ಮಲ್ಲೂರು ಪ್ರೇಮಾನಿಲೆ ಹರ್ಷ ಸುಂದರ್ ಶೆಟ್ಟರಿಗಿಲ್ಲ, ಮೂಡಬಿದ್ರಿ ನ್ಯೂ ಪಡಿವಾಲ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳರಿಗಿಲ್ಲ, ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ 2ನೇ ನಂಬರ್ ದೇರ್ಲಾಗಿಲ್ಲ, ಉಡುಪಿ ರಬೆಟ್ಟು ಪಟ್ಲ ಯಶೋಧ ವಾಸುದೇವ ಭಟ್ರ ನಾಯರ್ದ ಮಲ್ಲೇರ್ಲು. ಉಡುಪಿ ರಬೆಟ್ಟು ಪಟ್ಲ ವಾಸುದೇವ ಭಟ್ರನ ನಾಯರ್ದ ಮಲ್ಲೇರ್ಲು. ನಾವರ್ದ ಮಲ್ಲೇರ್ನಾಗ್ಲನ್ನ ಕರೆಕ್ಟ್ ಬತ್ತ ಮಿತ್ ಬತ್ತನೆರ್ಲು ಚಾನ್ಸ್ ಗಿಡ ಗೇಟ್ ದಡೆ ಬೋಡು ರೆಡ್ ಎಲ್ಲ ಕರೆದೆತ್ತದೆ ಚೀಟದೆತ್ತದೆ ಚಾನ್ಸ್ ಗಿಡ ಒಂದು ಬರೋಡು. ಕೋಟೋಡು ಆರಾಧ್ಯ ಡೆವಲಪರ್ಸ್ ರಾಜೇಶ್ ಶೆಟ್ಟರ್ ಜಪ್ಪುಗುಡ್ಡೆ ಉಪಸ್ಥಿತರಿಲ್ಲರು ಮೆರೆನೆ ವೀರವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಅವತ್ತಂದೆ ಕರಿನ ವರ್ಷ ಈ ವರ್ಷ ಆರು ಒಂಜಿ ಪವನ್ ಬಂಗಾರ ಎಂಗಳಿಗೆ ಬಹುಮಾನದ ರೂಪ ಕೊಡ್ತೇರು. ಅರೆನ ಸ್ವಾಗತ ಮಲ್ಪಣೆ ತೊಟ್ಟಿಗೆ ಅರೆಗೊಂಜಿ ಎಲ್ಲ ಸನ್ಮಾನ ಕಾರ್ಯಕ್ರಮ ಸಂದೀಪ್ ಶೆಟ್ಟರ್ ಸಮಿತಿದ ಪದಾಧಿಕಾರಿ ಇತ್ತ ಮಲ್ಪೊಡ್ದು ವಿನಂತಿ ಮಲ್ತೊಂದುಲ್ಲೆ. ಶಿರುವ ವಿಶ್ವನಾಥ್ ಪ್ರಭುಕುಲು ಕಮಲಕೂಟದ ತೀರ್ಪುಗಾರ ಸಾಕರ್ ಮಲ್ಪನ ವಿಶ್ವನಾಥ್ ಪ್ರಭುಕುಲ ನಮ್ಮಡಪ್ಪ ಜೊತೆ ಒಂದು ಅರೆಲ್ನ ಪ್ರೀತಿಪೂರ್ವಕವಾದ ಆತ್ಮೀಯ ಮಧ್ಯೆ ಸ್ವಾಗತ ಮಲ್ತದಲ್ಲ. ಮೇರಮಜಲ್ ಮಿಷನ್ ಗಾಡಿನ ವಾಸರಿಗಿಲ್ಲ, ಪಿತ್ರೋಡಿ ಕಲಾಯಿ ಬೈಲು ಚೇತನ್ ಸುವರ್ಣರಿಗಿಲ್ಲ, ಉಡುಪಿರಬೆಟ್ಟು ದೀಕ್ಷಿತ್ ಕುಮಾರ್ ಶಿವಪಾಣರಿಗಿಲ್ಲ, ಒಕ್ಕಾಡಿಗೋಳಿ ಮೇಲಿನ ಕೇಪಾಡಿ ಬರಿಕೆ ವಸಂತ ಕೋಟ್ಯಾನ್ ಬಳಗದಾಗಲಿಲ್ಲ, ವಿಜಾರ ಹರಿವಿನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ 2ನೇ ನಂಬರ್ ರೆಗಿಲ್ಲ, ವೇಣೂರು ಗುಂಡೂರಿ ವಾಮಾಜೆ ಎಸ್ ವಿ ಜ್ಞಾನೇಶ್ ರಮೇಶ್ ಪೂಜಾರ್ ರೆಗಿಲ್ಲ, ಸಿದ್ದಗಟ್ಟೆ ಹೊಂಗಾರಿತ್ತಲು ರಾಜೇಶ್ ಶೆಟ್ಟರ್ ಸನ್ಮಾನದ ಪೀಠನು ಎಡಬದು ಕಣ್ಣೂರಿ ಮಾಧವ ಅಲಂಕಾರ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲ. ಮೊಳಕಲ್ಲೇರಿ ಬರಸ್ ಶರತ್ ಶೆಟ್ಟರಿಗಿಲ್ಲ, ಪದೋಪಾಲದ ಮರ ಮಾನಿಗೊತ್ತು ರಘುರಾಮ್ ನಾಯ್ಕರ್ನ ನಾಯರ್ದ ಮಲ್ಲ ಒಂಜೆ ನಂಬರ್ ತೆರಲು. ಮಾಣಿಗೊತ್ತು ಪ್ರಸನ್ನ ರಘುರಾಮ್ ನಾಯ್ಕರ್ನ ಒಂಜನೇ ನಂಬರ್ ತೆರಲು. ಅಣ್ಣ ಫೋಟೋಗ್ರಾಫರ್ ಅವರ ಸ್ಟೇಜ್ ಅಂತಲ್ಲ ಫೋಟೋಗ್ರಾಫರ್ ಎಡಪದವು ಕಣ್ಣೂರಿ ಮಾಧವ ಗೌಡರಿಗಿಲ್ಲ, ನಿತ್ಯ ಪ್ರಭಾರಿ ಉಮೇಶ್ ಆಚಾರ್ಯಗಿಲ್ಲ, ಮೊಳಕಲ್ಲಾರಿ ಭರತ್ ಶರತ್ ಶೆಟ್ಟರಿಗಿಲ್ಲ ಪದವಪಾಲದ ಮರ ಭಾರತ್ ಸುಪಾರಿ ಇಮ್ರಾನ್ ರೇಗಿಲ್ಲ ಹೊಳೆಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಿಗಿಲ್ಲ ಪಡುಮಾರನಾಡು ಕೆಂಪುಳು ತಾರನಾಥ ಕೃಷ್ಣಪ್ಪ ಪೂಜಾರಿಗಿಲ್ಲ ವಾಮದ ಪದ ಹೊಸಮನೆ ಶಮೀರ್ ರೇಗಿಲ್ಲ ಕಲತ್ರಬಾದೆ ಅಭಿವೃದ್ಧಿ ನಿವಾಸ ಪ್ರತೀಕ್ಷಾ ಕೃತಿಕ್ ಪೂಜಾರಿಗಿಲ್ಲ ಉಡುಪಿ ನಾಯಂಪಳ್ಳಿ ದೀಕ್ಷಾ ಚಂದ್ರಯ್ಯ ಆಚಾರ್ಯಗಿಲ್ಲ ಲೊರೊಟ್ಟ ತನಿಯ ಸುಂದರ ಪೂಜಾರಿಗಿಲ್ಲ ಬೋಲಾಡಗುತ್ತು ಸಾಗು ಕುಸುಮಾವತಿ ಬಾಲಕೃಷ್ಣ ಶೆಟ್ಟರಿಗಿಲ್ಲ ಸಿದ್ದಕಟ್ಟೆ ಕೆರಬಳ್ಳಿ ಅತಾವುಲ್ ಸಾಹೇಬರಿಗಿಲ್ಲ ಲೊರೊಟ್ಟ ಮಾಲ್ತೋಟ ಅನಿಯಾ ಎಡ್ರಿಯಾನ್ ಮ್ಯಾನೇಜರ್ಸ್ ಎರಡನೇ ನಂಬರ್ ರೆಗಿಲ್ಲ ಕಿನ್ನಿಗೋಳಿ ಕೊಲ್ಲೂರು ಗಜೇಂದ್ರ ಪಾಣಾರೆಗಿಲ್ಲ ಮಾಳ ಹಂಚಿಬೆಟ್ಟು ಕುಸುಮಾ ಕೇಶವ ಶೆಟ್ಟಿಗಾರರಿಗಿಲ್ಲ ಕರ್ಪೆಗೌಡ ಸುರೇಂದ್ರಯ್ಯನ ಪೂಜಾರನ ಒಂದನೇ ನಂಬರ್ ಇರಲಿಲ್ಲ ಕೂರಿಯಾಳ ಲವಿನಾ ಅರುಣಾ ಡಿಸೋಜರಿಗಿಲ್ಲ ಮಂಗಳೂರು ಬಾಯಾಡಿ ಸಂಜಯರ್ನ ಒಂದನೇ ನಂಬರ್ ಇರಲಿಲ್ಲ ಅನಾರ್ ಪಟ್ರಮೆ ಮರುಳಗಂಡಿ ಶ್ರೇಷ್ಠ ಸಿತ ಆನಂದ ಆಚಾರ್ಯರಿಗಿಲ್ಲ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ಲತಾ ಲಿಶಾನ್ ಗೌಡರಿಗಿಲ್ಲ ಬೋಳ್ಯಾರ್ ದೇವರಗುಂಡಿ ಅನಿಲ್ ಸಾಹೇಬರಿಗಿಲ್ಲ ಕೊಳಕೆ ಬಲ್ಲ ಮಂಜಕಾರಂದವರು ಪದ್ಮನಾಭ ಕುಲ್ಲಾಳ್ರಿನ ನಾಯರ್ದ ಮಲ್ಲೇರ್ಲು ವೇದಿಕೆಡ್ ಬೋಳ್ಯಾರ್ ದೇವರಗುಂಡಿ ಅದಿಲ್ ಸಾಹೇಬರಿಗಿಲ್ಲ ಕೊಳಕೆ ಗೊತ್ತು ರೋಷನ್ ಶಂಕರ ಪೂಜಾರಿಗಿಲ್ಲ ಅರೆನೆ ಕಂಬಳ ಸಮಿತಿಯ ಪರವಾದ ಸ್ವಾಗತ ಮಲ್ತೊಂದು ಉಮೇಶ್ ಶೆಟ್ಟರಿಗೆ ಶಾಲ ಪಾರ್ದ ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದು ಮುಸಕುಂಜಿ ಬ್ಯಾರೆಗಿಲ್ಲ ಮಿಜಾರ್ ನೀರ್ಕೆರೆ ಪೂಮಾರ ಪಾಂಡುಗೌಡರಿಗಿಲ್ಲ ದೀಪಕ್ ಶೆಟ್ಟಿ ಪಂಜಿ ಮಗರು ಗೊತ್ತು ಕರ್ಪೆಗೌಡ ಸುರೇಂದ್ರ ಎನ್ ಉಮೇಶ್ ಪೂಜಾರಿ ಶೆಟ್ಟರ್ ಶಾಲ ಪಾರ್ದ ಬಂಟ್ವಾಳ ಮನೆಯಲ್ಲಿ ಎಂ ಕೊರಗಪ್ಪ ಬಂಗೇರಿಗಿಲ್ಲ ಕಟೀಲ್ ಕೊಡತೂರು ಕಿನ್ನಚ್ಚಿ ಲತಾ ಪ್ರಸಾದ್ ಶೆಟ್ಟರಿಗಿಲ್ಲ ಪಲಿಪಾಡಿ ಗರಡಿ ಮನೆ ಅನ್ವರ್ ಎಂ ಸಾಹೇಬರಿಗಿಲ್ಲ ಎರ್ಮಾಳ್ ಹೆಗ್ಡೆ ಬ್ರದರ್ಸ್ ಆಗಿಲ್ಲ ಅನಂತಾಡಿ ಸಾತ್ವಿ ಚಂದ್ರಶೇಖರ್ ರೆಗಿಲ್ಲ ಉಲ್ಲೋಡಿ ಸುಮುಖ ನಿಲಯ ಅಶೋಕ್ ಶೆಟ್ಟರ್ ಎರಡನೇ ನಂಬರ್ ಇರಲಿಲ್ಲ ಸಿದ್ದಕಟ್ಟೆ ಕೆರಬಳ್ಳಿ ಲತೀಪೇರ್ನ ಒಂದನೇ ನಂಬರ್ ಇರಲಿಲ್ಲ ಲೊರಟ್ಟ ಮಾಲ್ತೋಟ ಅನಿಯಾ ಎಡ್ರಿಯಾನ್ ಮಿನೇಜಸ್ನ ಮೂರನೇ ನಂಬರ್ ಇರಲಿಲ್ಲ ಬೆಳ್ಳಿಪ್ಪಾಡಿ ಕೊಡಪಟ್ಟೆ ಸುರೇಶ್ ಕೃಷ್ಣಯ್ಯ ಆಚಾರ್ಯನ ಒಂದನೇ ನಂಬರ್ ಇರಲಿಲ್ಲ ಬೆಳ್ಳಿಪ್ಪಾಡಿ ಕೊಡಪಟ್ಟೆ ಸುರೇಶ್ ಉಮೇಶ್ ಕೃಷ್ಣಯ್ಯ ಅಣ್ಣ. ಆಚಾರ್ಯನ ಎರಡನೇ ನಂಬರ್ ಇರಲಿಲ್ಲ ಕಾಪು ದೀಪಕ್ ನಡಿಕೆರೆ ಶೆಟ್ಟರಿಗೆ ಸಚಿನ್ ಶಾಲ ಪಾರ್ದ ಯತೀಶ್ ಮಾನಾದಿಗೆ. ಶೆಟ್ಟರಿಗಿಲ್ಲ ದೀಪಕ್ ಶೆಟ್ರು ಅಂಜನೆ ಈ ಕೂಟೋಡು ಕದ್ರಿಕಂಬಳದ ಧೀರಜ್ ಶೆಟ್ರು ಕೀರ್ತಿ ಶೆಟ್ರು ನೀರಜ್ ನಾವೆಲ್ಲ ಶೆಟ್ರು ಎಲ್ಲೆಲ್ಲ ಉಪಸ್ಥಿತರಿದ್ದಾರೆ. ಕರೆದ ಪರಿಡೆ ಬರೋಣ. ಮಕ್ಕಳನ್ನ ಮಾತೆರೆಲ್ಲ ನಾವೆಲ್ಲ ಮಲ್ಲರನ್ನ ಸ್ವಾಗತ ಚಾನ್ಸ್ ಬರಿಕೆ ಮಲ್ತೊಂದು ನಾವೆಲ್ಲ ಎಲ್ಲೆಲ್ಲೂ ಸಾಲಿಗೆ ಅಕ್ಲೆಗೆ ತಯಾರು. ಶಾಲ ಪಾರ್ದ ಮುಖದ ಇಪ್ಪಿಲ. ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲೆ ನಾವೆರ್ದ ನಾವೆರ್ದ ಮಲ್ಲೇರು. ಎಲ್ಲೆಲ್ಲ ಕರೆದ ಪರ ಬರಡು ಮುಗ್ಗದ ಇಪ್ಪಿಲ ಮುಗ್ಗದ ಇಪ್ಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಿನ ನಾಯರ್ದ ಮಲ್ಲೇರು ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಕರಿನ ನಾಯರ್ದ ಮಲ್ಲ ಎರಡನೇ ನಂಬರ್ ತೆರಲು ಮಾಣಿಗುತ್ತು ಪಿ ಒಂಜಿ ಪ್ರೀತಿದ ಮಿತ್ತು ಆರ್ನ ಮಿತ್ತದ ಅಭಿಮಾನದ ಮಿತ್ತು ಕರಿ ವರ್ಷಲ ರಾಜೇಶ್ ಶೆಟ್ಟಿ ಬಲೆ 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 ಸಹಕಾರ ಮಲ್ತಿದ್ದೀರಿ ಅಡಿಗೆ ಅಡಿಗೆ ಉಂತಲೆ. ಬಹುಮಾನ ರೂಪಡು ಒಂಜಿ ಪವನ್ ಕೊಡ್ತೀರು ಅರೆಗ್ ದುಂಬುಗಲ ಕೊರ್ಪಿನಂಚಿನ ಭಾಗ್ಯನು ದೇವರು ಕೊರಡು ಆರ್ ಮಲ್ಪುನ ಉದ್ಯಮ ಕ್ಷೇತ್ರಡು ಎಂಚಿನ ದುರಿತೊಲಿತ್ತನಲ ಪರಮಾತ್ಮೆ ದೂರ ಮಲ್ತದು ಉತ್ತರೋತ್ತರ ಅಭಿವೃದ್ಧಿ ಮಲ್ಪಡು ಪಂಡದು ದೇವರ ಪ್ರಾರ್ಥನೆ ಮಲ್ತದು ಕಂಬಳ ಸಮಿತಿಯ ಪರವಾದ ಅರೆಗ್ ಕೃತಜ್ಞತೆಯನ್ನು ಸಲ್ಲಿಸೊಂದುಲ್ಲ ಅಂಚನೆ ವೇದಿಕೆ ಉಪಸ್ಥಿತರುಪುಣಂಚಿನ ಪಂಜಿಮಗರು ಗೊತ್ತದ ದೀಪಕ್ ಶೆಟ್ರು ಕದ್ರಿ ಕಂಬಳದ ಧೀರಜ್ ಶೆಟ್ರು ಕದ್ರಿ ಕಂಬಳದ ಕೀರ್ತಿ ಶೆಟ್ರು ಕದ್ರಿ ಕಂಬಳದ ನೀರಜ್ ಶೆಟ್ರು ಮೊಗಲೆ ಮೋಜ್ ಜನ ಅಕಲ ಆಶೀರ್ವಾದ ದೇವಿಯರ ಮಲ್ಪಾಡು ಅಕಲ ಕೆಲಸ ಕಾರ್ಯ ದೇವರನ್ನ ಪೂರ್ಣ ಅನುಗ್ರಹ ಒಪ್ಪಡು ಪಂಡದು ಕಂಬಳ ಸಮಿತಿಯ ಸಿದ್ದಕಟ್ಟೆ ಪರವಾದ ಪಡುಂಬ ಜವಣ್ಯರ್ನ ಹೃದಯದ ಕೃತಜ್ಞತೆ ನಾಯರ್ದ ಮಲ್ಲ ಎರಲು ನಾವೆರ್ದ ಮಲ್ಲರನ್ನ ಚಾನ್ಸ್ ಬರಿಕೆ ನಾವೆರ್ದ ಎಲ್ಲಿರನ್ನ ಸಾಲಣ್ಣ ಹಲೋ? ಓ ಲಿಸ್ಟ್ ಒಂಜಿ ಬರಡು ಸೀಟ್ ಕರೆದಿತ್ತೊಂದುಲ್ಲೇರೆ ಅತ್ತತ್ತ ಲಿಸ್ಟ್ ಲಿಸ್ಟ್ ನಾವೆರ್ದ ಮಲ್ಲ ಅಂದ್ ಬತ್ತನ್ ಬತ್ತನ್ ಚಾನ್ಸ್ ಬೈದನ್ ಬೈದನ್ ಪ್ರಗತಿಪರ ಕೃಷಿಕರಾಯನ ವೇಣೂರು 33 ಜೊತೆ ನಾವೆರ್ದ ಮಲ್ಲ ವಿಭಾಗದ ನವೀನ್ 72 ಜೊತೆ ಅರೆಗೆ ನಾವೆರ್ದ ಇಲ್ಲಿ ವಿಭಾಗದ ಜನಾರ್ದನ ಬಂಗೇರ್ 111 ಜೊತೆ ಇರಲು ನಾವೆರ್ದ ಎಲ್ಲಿ ಬೊಕ್ಕ ಮಲ್ಲ ವಿಭಾಗದ ಇಂತ ಕೂಟಡು ಪಾಲ್ಪಡೆಯೊಂದಿಲ್ಲ ವಿಜಯ ಕರ್ನಾಟಕ ಪೇಪರ್ದ ಪ್ರತಿನಿಧಿ ನಮ್ಮೊಟ್ಟಿಗೊಲ್ಲರೆ ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಮೋಕೆಡ್ ಎದ್ಕೊಳೊಂದುಲ್ಲ ಕರೆದೆತ್ತರು ಪೋಯ್ಲಿಕ್ಕನಿ ನಾವೆರ್ದ ಇಲ್ಲಿರ್ಲಿಕ್ಕೆ ನಾವೆರ್ದ ಮಲ್ಲಿರ್ಲಿನ ಚಾನ್ಸ್ ಬೇರಿಕೆ ಸಾಲಣ್ಣ ನಿಗಿಲ್ ನಿಗಿಲ್ನ ಸಾಲು ಒಂದು ತೂ ಒಂದು ಆ ಪುರ್ತುಗು ತಯಾರು ಪೋಡು ಪತ್ತು ಪತ್ತು ಸಾಲು ನೆಲೆತ್ತು ಬನ್ನೊಂದು ಬರಪ ತನ್ನ ಬೆರಿತ ಸಾಲು ಎಂಗೆಲ್ಲ ನಂದು ನಂಬರ್ ಉಂಡು ಒಂದು ನಿಗಿಲ್ ತೀರ್ದು ರೆಡಿ ಅದೀಪ ಅಂದೆ ನಾವೆರ್ದ ಮಲ್ಲಿರನ ಚಾನ್ಸ್ ಬೇರಿಕೆ ನಾವೆರ್ದ ಇಲ್ಲಿರನ ಸುರುತ ಸಾಲ 32 ಸಾಲದಾಗೆಲ್ಲ ಕರೆದೆತ್ತದ ಆ ತಾರೀಕು ಬರ್ಪಿರಿ ಇರುವೈಲ್ಪಾಣಿಲ ಬಾಡ ಪೂಜಾರಿ ನಾಯರ್ದ ಮಲ್ಲೇರ್ಲು ಇರುವೈಲ್ಪಾಣಿಲ ಬಾಡ ಪೂಜಾರ ನಾವರ್ದ ಮಲ್ಲರ್ಲು ಇರುವೈಲ್ಪಾಣಿಲ ಬಾಡ ಪೂಜಾರನ ಅಣ್ಣ ನಾಯರ್ದ ಮಲ್ಲ ಚಾನ್ಸ್. ಬಲೆ ಬಲೆ ಹಲೋ ಓ ನಾವೆರ್ದ ಮಲ್ಲ ಚಾನ್ಸ್ ಗಿಡನ ಕರೆದಿತ್ತು ಉಲೈ ಬರೋಡು ಅಂದಂದು ಕರೆದೆತ್ತು ಅವೇ ಬರೋಡು. ಕರೆಕ್ಟ್ ಗಿಡವನ್ನು ಬರೋಡು ಅಂದಂದು ಅಣ್ಣ ಒಂಜಿ ಟೆಂಟ್ ದಲ್ಪ ಕಾರ್ ಉತ್ತದ್ರಿಗೆ K 19 MN 6141 6141 Shri Durga ಅಂದ್ ಪುದಾರಿತನ ಗಾಡಿ ಐನಲ್ ಪಡೆದ ದೆಪ್ಪೊಡು ಇದಿನ ಎರಡು ಜನ ಪಿಟ್ಟರ್ ನಗಲು ಬೈದಿರಿ ನಾಲ್ ಟೈರ್ಲ ದೆತ್ತದ ಆ ಗಾಡಿನ ಲಿಫ್ಟ್ ಮಂತ್ವೇರು. ಉಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾರ್ದ ಮಲ್ಲೇರ್ಲು ಉಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ ನಾವರ್ದ ಮಲ್ಲ. ಹಲೋ ಓ ಓ ಕಿರಣ್ ಮಂಜಿಲ ಅಭಿಮಾನಿ ಬಳಗದಾಗಲಿ ಟೈಮಿಂಗ್ಸ್ ಎಡ್ಡೆ ಪಾರ್ನೆ ಇರ್ಲೆಗೆ 25 ಕಿಲ ಕುಡು ಇರ್ಲೆ ನೊಟ್ಟುಕು ಬತ್ತನಗಲಿಗೆ ಮಧ್ಯಾಹ್ನದ ಗಂಜಿ ಉಣಸಗ ಐದು ಬಯ್ಯದ ಕಾಣಲ್ಲ 5 ಕಿಲ ಅರಿ ಎಡ್ಡೆ ಟೈಮಿಂಗ್ಸ್ ಇರಲಿ ಕೊರ್ಬುನ ಒಂದು ತೀರ್ಮಾನ ಮಲ್ದಿರೆ ನಾವೆರ್ದೆ ಇಲ್ಲಿ ವಿಭಾಗದ ಕಡಿಮೆ ಸಮಯ ಪಾರ್ದನ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟನೆರ್ಲೆಗೆ ಕಿರಣ್ ಮಂಜಿಲ ಅಭಿಮಾನಿ ಬಳಗದಗಲಿ ಕೊರ್ನಂಚಿನ 25 ಕಿಲ ಕುಡುಲ 5 ಕಿಲ ಅರಿಲ ಬಹುಮಾನ ತಿಕ್ಕದ್ರೆ ತಿಕ್ಕದನರೆಗೆ ನಿಗಲೊಂಜಿ ಚಪ್ಪಾಳೆ ತಟ್ಟಿದ ಅಭಿನಂದಿಸೋಡು ಕೊರ್ನ್ಯಾರೆಗಲ ನಾನಾತ ಕೊಡುಗೆ ಈ ಕಂಬಳ ಕೊರ್ಪುಲೆಕ್ಕ ಆವಡು. ಹನ್ನೊಂದು 51 ಉಡುಪಾರ್ದ 59. ನಾವಿರ್ದೆ ಇಲ್ಲಿರ್ನಾಗಲಿ ನಾವಿರ್ದ ಮಲ್ಲ ಚಾನ್ಸ್ ಬೇರಿಗೆ ಸಾಲ್ಗೆ ತಯಾರೋಡೋಣ. ಒಂಜಿ ಮಿನಿಟ್ ತೆಚ್ಚಿ ಕಾಪರೆಜ್ಜಿ ಪ್ರತಿ ಒಂಜಿ ಸಾಲದ ಬೆರಿಟ್ಲ ಐತೆ ಬೆರಿತ ಸಾಲಾಗಲಿ ತಯಾರಾದಿ ಪೋಡು. ಪದವು ಹೊಸಮನೆ ಸಮೀರನ ನಾಯದ ಮಲ್ಲೇರ್ಲು ಚಾನ್ಸ್ ತರಲು ಬರ್ತಾರ ಚಾನ್ಸ್ ತರಲು ಚಾನ್ಸ್ ತರಲು ಗೇಟ್ ದಾಡೆ ಒಂಜೊಂಜಿ ಪಾದಾಗ್ಲು ಬೈಜಾರ್ ನಿಗ್ಲು ನಾಯದ ಮಲ್ಲ ಚಾನ್ಸ್ ತಾಗ್ಲು ಬಲೆ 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 ಬಲಿ ಬಲಿ ಮೊಗರೊಟ್ಟು ನಿತ್ಯಾನ್ ಶೆಟ್ಟರು ಉಪಸ್ಥಿತರುಳ್ಳರು. ಆದರೆ ಕರಿವರ್ಷ ನಾರೆಗುತ್ತು ಬೋಲ್ಯಾರು ಸಂತೋಷ್ ಕುಮಾರ್ ಶೆಟ್ಟನ ನಾಯರದ ಮಲ್ಲೇರ್ಲು ಈ ವರ್ಷಲ ಸಹಕಾರ ಮಲ್ತೊಂದುಲ್ಲೇರು ದುಂಬುಗಲಾರನ ಸಹಕಾರ ಎಂಕ್ಲಿ ಬೋಡೊಂದು ಪಣೊಂದು ನಾರಿಗುತ್ತು ಬೋಲ್ಯಾರು ಸಂತೋಷ್ ಕುಮಾರ್ ರೈಕ್ಲ. ಅನುಗ್ರಹ ಪಂಡದ ಅರೆಗೆ ಕೃತಜ್ಞತೆಯನ್ನು ಸಲ್ಲಿಸ ಒಂದುಲ್ಲ. ಪತ್ಲೆ ಪತ್ಲೆ ಹಲೋ ಓ ನಾಯರದ ಮಲ್ಲ ಚಾನ್ಸ್ ತಾಕ್ಲೆ ವೀರ ಕೆರೆಟ್ ಬರಡೆ ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರಿನ ನಾಯರದ ಮಲ್ಲ ಚಾನ್ಸ್ ತೇರ್ಲು ಒಂಜಿ ವೀರ ಮಿನಿಟ್ ಕೆರೆಟ್ ಒಂಜೇ ಮಿನಿಟ್ ನಂಬರ್ 12. ಎಲ್ಲಿ ಅಪ್ರಾಯಡು ಬಾರಿ ಕಾರ್ಬಾರ್ ಮಲ್ತಿನ ವ್ಯಕ್ತಿ ಸಂತೋಷ್ ಶೆಟ್ರು ಎಂಗಲ ಪುರಲ್ದಾರ್ ಮಾತಾ ಕ್ಷೇತ್ರವುಳ್ಳ ಬೆಂದದು ಇತ್ತ ಪೊಳಲಿ ಬುಡಲಿ, ಬುಡಲಿ. ಟೈಪ್ ಒಂಜಿ ಪಿಲಿನಲಿಕೆದ ತಂಡವನ್ನು ಕಟ್ಟೊಂದು ಬಾರಿ ಸಾಧನೆ ಮಲ್ತಿನಾರು ಸಂತೋಷ್ ನಾಯ್ಕೊಡಿ, ಶೆಟ್ರು ಈ ವೇದಿಕೆ ಉಪಸ್ಥಿತರುಳ್ಳರು. ಅರೇನು ಸಿದ್ಧಗಟ್ಟೆ ಕೊಡಂಗೆ ವೀರ ವಿಕ್ರಮ ಜೋಡುಕರ ಕಂಬಳ ಸಮಿತಿಯ ಪರವಾದ ಸ್ವಾಗತ ಮಲ್ತೊಂದು ಸಂದೀಪ್ ಶೆಟ್ಟರ್ ಸಾಲು ಬೆಳ್ಳಾರೆ ಕುಂಟುಮಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ ನಾಯರದ ಮಲ್ಲೇರ್ಲು ಬೆಳ್ಳಾರಿ ಕುಂಟುಮಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರನ. ಹಲೋ ಓ ವಿಜಯಣ್ಣ ಪಲ್ಲೆ ನಾಯರ್ದ ಮಲ್ಲ ಒಂಜಿ ಗೇಟ್ ದಲ್ಪ ಜಬಡ ಬೇರೆ ಅಲ್ಪ ಪುದಾರ್ ಬರೆಯೋಡು ಬರೆ ಪನ್ನಿ ಪನ್ನೆ. ಪುತ್ತೂರು ತಿಂಗಳಾಡಿ. ಪುತ್ತೂರು ತಿಂಗಳಾಡಿ ಲೋಹಿತ್ ಬಂಗೇರ. ಲೋಹಿತ್ ಬಂಗೇರ್ನ ಬಾಲಾಯ ಬಿಡ್ಚಾ ತಿಂಗಳಾಡಿ ಬಾಲ ಬೊರ್ಚಿಗೆ ಬಡ್. ಹಾ ಬಿಡ್ಲಿ ಚಾನ್ಸ್ ಇಲ್ಲ ಬಿಡ್ಲಿ ಬಿಡ್ಬಾಲಿ. ನಕ್ರೆ ಮಾವತರ ನಿವಾಸ ಐಶಾನಿ ತುಕ್ರ ಭಂಡಾರಣ್ಣ ನಾಯರ್ದ ಮಲ್ಲ ಚಾನ್ಸ್ ತೇರ್ಲು ವೀರ ಕರೆಕ್ಟ್ ಹಣ ಬಲೆ ವಿಕ್ರಮ ಕರೆಕ್ಟ್ ಜತ್ತಿರ್ಲು. ಹಲೋ ಓ ಓ ಎರಡನೇ ವರ್ಷದ ಸಿದ್ದಕಟ್ಟೆ ಕೊಡಂಗೆದ ವೀರವಿಕ್ರಮ ಜೋಡುಕರೆ ಕಮಲಕೂಟುಗ ಆಗಮಿಸೈನ ಬಲ್ಲುದ ಎಲ್ಲಿಯ ಬಲ್ಲುದ ಮಲ್ಲರನ ಯಜಮಾನರಿಗೆ ಪ್ರೀತಿಪೂರ್ವಕವಾಯಿನ ಆತ್ಮೀಯ ಸ್ವಾಗತವನ್ನು ಬಯಸೊಂದಿಲ್ಲ. 3 ಗಂಟೆಗೆ ಸರಿಯಾದ ಬಲ್ಲುದ ಎಲ್ಲಿಯ ಬಲ್ಲುದ ಮಲ್ಲರನಲ್ಲಿ ಕರೆಕಿ ಜಪ್ಪರ ತಯಾರಾದ ಬರಡು. ಸಮಯ ಆಗಲಿಲ್ಲ 30 ನಿಮಿಷನೇ. ಆ 30 ನಿಮಿಷದಲ್ಲಿ ಬತ್ನಾಗಲಿ ಮಾತ್ರ ಕರೆಕಿ ಜಪ್ಪರ ಅವಕಾಶ. ದಯದೀರಿ ಗಮನಿಸೋಣ, 2 ಗಂಟೆ ಪುರುಸೊತ್ತು ನಲ್ಲ. 3 ಗಂಟೆದ ಸಮಯಗೂ ನಾವೆರ್ದ ಎಲ್ಲಿರ್ಲಿನ ಸಾಲು ಮುಗಿನ ಬೆರಿಕೆ ಮಾನಿಗೊತ್ತು ಪ್ರಸನ್ನ ರಘುರಾಮ ನಾಯಕರ್ನ ಮೂಜನೇ ನಂಬರ್ದನ ನಾಯದ ಮಲ್ಲೇರ್ಲು. ಮಾಣಿಗುತ್ತು ರಘುರಾಮ್ ನಾಯಕರ್ನ ಮೂಜನೇ ನಂಬರ್ದರ್ಲು. ಒಂದು ವೇಳೆ ಸಾಲು ಮುಗಿದಿದ್ದಂಡಲ್ಲ 3 ಗಂಟೆಗೆ ಸರಿಯಾದ ನಿಗಲೇನೆ ಗೌರವ ಆದರ ಪೂರ್ವಕವಾದ ಕರಿಕಿ ಜಪ್ಪರ ಆಹ್ವಾನ ಕೊರತ ಆ ಪೂರ್ತು ಎಂಗ್ಲು ಕರಿಕಿ ಜಪ್ಪ ಗುಣಸ್ಮಿ ನಿಮ್ಮಂತದ ಆರಾಮುಡು ಮರಸೊಂದದ ನಿಗ್ಲಿ 2 ಗಂಟೆದ ಪುರುಸೊತ್ತು ನನ್ನ ನಾನು 1 ಗಂಟೆ ಬಿಟ್ಟು ಕೊಡೋರ ಎಚ್ಚರಿಕೆ ಕೊರಪ ಅಂತ 3 ಗಂಟೆಗೆ ಪುರ್ತು ಸರಿಯಾದ ನಿಗ್ಲಿ ತಯಾರಾದ ಬರೋ. ವಿಕ್ರಮ ಕರೆಟ್ ಕೆಂತಲ ಪ್ರೀತಮ್ ಪ್ರವೀಣ್ ಡಿಕೋಸ್ತರ ನಾಯರ್ದ ಮಲ್ಲ ಚಾನ್ಸ್ ತೇರ್ಲು ವಿಕ್ರಮ ಕರೆಟ್ ನಂಬರ್ 14 ವೀರ ಕರೆಟ್ ನಂಬರ್ 16 ನಕ್ರೆ ದಕಲು ವೀರ ಕರೆಟ್ ಕೆಂತಲೆ ದಕಲು ವಿಕ್ರಮ ಕರೆಟ್. ಕೆಂತಲೆ ಪ್ರೀತಮ್ ಪ್ರವೀಣ್ ಡಿಕೋಸ್ತರ ನಾಯರ್ದ ಮಲ್ಲ ಚಾನ್ಸ್ ತೇರ್ಲು. ಹಲೋ ಓ ಓ ಚಾನ್ಸ್ ಕೆಂತಲೆ ಕೆಂತಲೆ ಪ್ರೀತಮ್ ಪ್ರವೀಣ್ ಡಿಕೋಸ್ತರ 14:02 14:02 ಕೆಂತಲೆ ಪ್ರೀತಮ್ ಪ್ರವೀಣ್ ಸರ್. ಅಣ್ಣ ನಾಯರ್ದ ಮಲ್ಲ ಬಾಕಿ ತಗಲಿ ರಡ್ಡು ಬಾದಾಕ್ಲು ಮಾತ್ರ ಚಾನ್ಸ್ ಗಿಡ ಅಂದು ಒಪ್ಪನ ಬಾಕಿ ದಾಖಲೆ ಒರಿಲ್ಲ ತೋಜಾರ ನಿಗ್ಲು ಕತ್ತದಾನೆ ಬಲೆತ್ತಾ ನಾಯರ್ದ ಮಲ್ಲ ವಿಭಾಗ ದಾಖಲೆ ಚಾನ್ಸ್ ಗಿಡ ಬಲಿ. ಹಲೋ ಹಲೋ ಓ ಓ ಚಾನ್ಸ್ ಇರಲಿಲ್ಲ ನೋಡು ಅಣ್ಣ ನಾಯರ್ದ ಮಲ್ಲ ಚಾನ್ಸ್ ಗಿಡಾರ ಬಲೆ ಒಂಜಿ ಒಂಜಿ ಪಾಲ್ ಇದ್ದಾರ ಮುಲ್ಪ ಗೇಡ್ದಲ್ಪ ನಾವೆರ್ದ ಮಲ್ಲೆರ್ಲು ಚಾನ್ಸ್ ಗಿಡಾರ ಬತ್ತಿಜೇರಿಟ ನಾವೆರ್ದ ಎಲ್ಲಿರನ ಸಾಲು ಸುರು ಮಲ್ತಂದು ಬೊಕ್ಕ ಚಾನ್ಸ್ ಗಿಡರ್ಲ ಅವಕಾಶ ತಿಕ್ಕ ನಾನು ದೇಮಲ್ತ ಕಮರ್ಷಾಲೆ ಅಂದು 34 ಜೊತೆ ಇರಲಿಲ್ಲ ಹಾ ಚಾನ್ಸ್ ಗಿಡಾರ ಬರಡೆ ಕರೆದ ಎತ್ತುಲೇ ಬರಡೆ ಜಪ್ಪನಾಗ ಸಹಕಾರ ಕೊಡ್ತಾರೆ ಕಂಬಳ ಕುಟ್ಟೋಡು ವೇಗದ ಒಂದು ಓಟನ ಕೊರ್ಬನಂಚಿನ ಇರಲು 34 ಜೊತೆ ನಾವರ್ದ ಮಲ್ಲ ವಿಭಾಗದ ಸ್ಪರ್ಧೆ ಇಡುಲ್ಲರೆ ಒಂಜಿ ಬೇಗ ಚಾನ್ಸ್ ಗಿಡಂಡ ಬಾರಿ ಒಂಜಿ ಪುರ್ಲುದ ಕಂಬಳ ನಮನ ಅವಡು 34 ಜೊತೆ ನಾವರ್ದಮಲ್ಲ ವಿಭಾಗಡು, 78 ಜೊತೆ ನಾವೆರ್ದ ಇಲ್ಲಿ ವಿಭಾಗಡು, 116 ಜೊತೆ ನಾವೆರ್ದ ವಿಭಾಗಡು ಇಂಥ ಕುಟುಡು ಸ್ಪರ್ಧೆಡು ಭಾಗವಹಿಸ ಒಂದುಲ್ಲೇರು. ಕಂಬಳಡು ನನಾತ್ ಜನ ಇರ್ತೀವಿ ಯಜಮಾನರಿಗೆ ಬರೋಲ್ಲೇರು. ಅಣ್ಣ ನಾಯರ್ದ ಮಲ್ಲ ವಿಭಾಗದ ಗಮನಿಸಲಿ ಚಾನ್ಸ್ ಗಿಡದಲ್ಲಿ 21 ಬಲಿ ಬತ್ತಿಜರ್ದಂಡ ನಾಯರ್ದ ಎಲ್ಲಿ ವಿಭಾಗದ ಸಾಲು ಪ್ರಾರಂಭ ಆಪುಂಡು ಬೇಗ ಬಲಿ. ಬಣ್ಣ ಬಣ್ಣ ಹಂಚಿಕೊಳ್ಳಲಿ ಹಂಚಿಕೊಳ್ಳಲಿ ವಾಯ್. ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರ ನಾಯರ್ದ ಮಲ್ಲ ಚಾನ್ಸ್ ತೆರಲು. ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರ ನಾವರ್ದ ಮಲ್ಲರ್ಲು. ನಕ್ರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರ 11:97 11:97. ಉಡುಪಿರ ಬೆಟ್ಟು ಪಟ್ಲ ಯಶೋಧ ವಾಸುದೇವ ಭಟ್ರನ ನಾಯರ್ದಮಲ್ಲ ಚಾನ್ಸ್ ತೆರಲು ವಿಕ್ರಮ ಕರೆಕ್ಟ್. ಸರಿ ವೀರಕಾರಿಕೆ ಬರ್ತಾರೆ ಅಣ್ಣ ವೀರಕಾರಿಕೆ ಬರೋಡು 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 ಬಲೆ ಬಲೆ. ಕಕೆಬದವ ಪೆರಿಂಗಾಳು ಬಾಬು ತನಿಯಪ್ಪ ಗೌಡರನ್ನ ನಾಯರ್ದಮಲ್ಲ ಚಾನ್ಸ್ ತೆರಲು ವೀರ ಕರೆಟ್. ವೀರ ಕರೆಟ್ ಕಕ್ಕೆಬದವ ಪೆರಿಂಗಾಲ್ ದಕಲೆ ವಿಕ್ರಮ ಕರೆಟ್ ಉಡುಪಿ ಇರಬೆಟ್ಟು ಪಟ್ಲ ದಕಲೆ. ಕಕ್ಕೆಪದವು ಪೆರಿಂಗಾಳು ಬಾಬು ತನಿಯಪ್ಪ ಗೌಡರ ನೆರಳು ವೀರ ಕರೆಟ್. ಉಡುಪಿರ ಬೆಟ್ಟು ಪಟ್ಲ ಯಶೋಧ ವಾಸುದೇವ ಭಟ್ರನ ನಾಯರ್ದಮಲ್ಲ ಚಾನ್ಸ್ ತೆರಲು ವಿಕ್ರಮ ಕರೆಟ್. ಉಡುಪಿರ ಬೆಟ್ಟು ಪಟ್ಲ ಯಶೋಧ ವಾಸುದೇವ ಭಟ್ರನ ನಾಯರ್ದಮಲ್ಲ ಚಾನ್ಸ್ ತೆರಲು. ಉಡುಪಿ ಹಿರೇಬೆಟ್ಟು ಪಟ್ಲ ಯಶೋಧ ವಾಸುದೇವ ಭಟ್ರನ ನಾವರ್ದಮಲ್ಲ ಚಾನ್ಸ್ ತೆರಲು. ಉಡುಪಿ ಹಿರೇಬೆಟ್ಟು ಪಟ್ಲ ಯಶೋಧ ವಾಸುದೇವ ಭಟ್ರನ 12:88. ಬಂಗಾರಿ ಮನ್ನಡ್ಕ ಶೈಲೇಶ್ ಗೌಡರ ನಾಯರ್ದಮಲ್ಲ ಚಾನ್ಸ್ ತೆರಲು ವಿಕ್ರಮ ಕರೆಟ್. ಅಣ್ಣ ಭಾರತ್ ಸುಪಾರಿ ಇದ್ದಾರೆ, ಭಾರತ್ ಸುಪಾರಿ ಒಂಜಿ ಗಿಂಚಿ ಬರಲಿ. ಬಂಗಾರಿ ಮನ್ನಡ್ಕ ಶೈಲೇಶ್ ಗೌಡರನ್ನ ನಾಯರ್ದಮಲ್ಲ ಚಾನ್ಸ್ ತೆರಲು. ಬಂಗಾರಿ ಮನ್ನಡ್ಕ ಶೈಲೇಶ್ ಗೌಡರನ್ನ 13:39. ಹಲೋ ಓ ನಾವೆರ್ದ ಎಲ್ಲಿ ಐತಿ 22ನೇ ಸಾಲದಾಗಲಿ 10ನೇ ಸಾಲಿಗೆ ಬರ್ತೀರವೇ ಬೊಕ್ಕದ ಸಾಲವೇ ಕಂಟಿನ್ಯೂ. ವೀರ ಕರಟೆ ಕಕ್ಕೆಪದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ ನಾವರ್ದಮಲ ಚಾನ್ಸ್ ತರಲು. ವಿಕ್ರಮ ಕರಟೆ ಸಿದ್ದಕಟ್ಟೆ ಪೊಡಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ವಜಿನ ನಂಬರ್ದನ ಕೊಡ್ತಾರೆ. ಕಕ್ಕೆಪದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರನ್ನ ನಾವರ್ದಮಲ ಚಾನ್ಸ್ ತರಲು. ಕಕ್ಕೆಪದವು ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರನ್ನ, ಕಕ್ಕೆಪದವು ಪೆರಂಗಾಲೆ ಬಾಬು ತನಿಯಪ್ಪ ಗೌಡ್ರನ್ನ 12:14 12:14. ಸಿದ್ದಕಟ್ಟೆ ಪೊಡಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ವಜಿನ ನಂಬರ್ದ ನಾವರ್ದಮಲ ಚಾನ್ಸ್ ತರಲು ವಿಕ್ರಮ ಕರಟೆ. ಬೆಳವಾಯಿ ಕಂಡಿಗೆ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ಟರ್ನ ನಾವರ್ದಮಲ ಚಾನ್ಸ್ ತರಲು ವೀರ ಕರೆಟ್. ಗಾಡಿ ದಖಲು ಗಮನಿಸೋಡು K70E 4127, K19HS 3913, K70J 8353, K19HM 6820, K70H 9713. ಈತ ಗಾಡಿ ದಾಖಲು ಮಾರ್ಗದ ಬರಟು ಉಂತಾದವರಿಗೆ ಐನಕುಲು ತೆರವು ಮಲ್ತದು ಅಂಚಿಂಚಿ ಅವಕಾಶ ಮಲ್ತು ಲಾಕ್ ಬಾರ್ನ ಸಿಸ್ಟಮ್ ಮಲ್ಪು ಬಕ್ಕೆ. ಚಾನ್ಸ್ ಗಿಡವರ ಬಲೆ ನಾವರದ ವಿಭಾಗ ತಗಲು ಚಾನ್ಸ್ ಗಿಡವರ ಕೂಡಲೇ ನಕಲಿ ಎರಲಣ್ಣ ಗೇಡದಾಡಿ ಬತ್ತೊಂದು ಬರಡು. ಮುಪ್ಪತ್ತ ನಾಲ್ಕು ಜೊತೆ ನಾವಿರದ ಮಲ್ಲೈಟ್ 78 ಉಣಸು. ಸಿದ್ದಕಟ್ಟೆ ಪಡುವ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ವಂಜನ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತರಲು. ಸಿದ್ದಕಟ್ಟೆ ಪಡುವ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ನಾಯರದ ಮಲ್ಲ ಒಂಜನೇ ನಂಬರ್ದ ಚಾನ್ಸ್ ತರಲು. ವಿಕ್ರಮ ಕರೆಕ್ಟ್ ಬರೋದಪ್ಪನ ಸಿದ್ದಕಟ್ಟೆ ಪಡುಂಬ ಹೊಸಮನೆ ಎ 12.91 12.91. ಬಲ್ಲದ ಎಲ್ಲಿ ಬಲ್ಲದ ಮಲ್ಲ ಇರಲಿನ ಯಜಮಾನರಕುಲು ದಯದೀದು ಗಮನಿಸೋಡಣ್ಣ. 3 ಗಂಟೆಗೆ ಸರಿಯಾದ ಬಲ್ಲದ ಇಲ್ಲಿಯ ಬಲ್ಲದ ಮಲ್ಲ ಇರಲಿನ ಕಟ್ಟದ ಕರೆಕ್ಟ್ ಜಪ್ಪಿರ ತಯಾರಾದ ಬರಡು ದಯದೀದು ಗಮನಿಸಲೇ. ಅರ್ಧ ಗಂಟೆದಲ್ಲಿ ಮಾತಾ ಇರಲ್ಲ ಕರೆಕ್ಟ್ ಜತ್ತ ಆವಡು. ಒಂದು ವೇಳೆ ತಡ ಅಂಡ ಗಂತುಡು ಪೊಕ್ಕದು ಸೀದಾ ಚಾನ್ಸ್ ಗಿಡ ಇರ್ತಾರ ಅವಡು. ಒಂದು ನಿಗಂಟು ಮಲ್ದಂಡ ಅಣ್ಣ ಮನೆ. ಕಾರ್ಕಳ ನೆಕ್ಲ ಜಗತ್ತು ಪ್ರವೀಣ್ ಪ್ರದೀಪ್ ಕೋಟಿ ಆಂಡ್ರನ ನಾವರದ ಮಲ ಚಾನ್ಸ್ ತರಲು ವಿಕ್ರಮ ಕರಟೆ. ಬೆಳವಾಯಿ ಕಣ್ಣಿಗೆ ಬಾಳಿಕ ಮನೆ ರತ್ನಾಕರ್ ಶೆಟ್ಟರ್ನ ನಾವರದ ಮಲ ಚಾನ್ಸ್ ತರಲು ವೀರ ಕರಟೆ. ಅಣ್ಣ ವೀರ ಕರ್ತಗಳು ಅಂತ ಬರ್ತಾ ಇದ್ಯಾ? ಪರಡು ಪರಡು ಪರಡು. ಬೆಳವಾಯಿ ಕಣ್ಣಿಗೆ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ಟರ್ನ ನಾವರದ ಮಲ್ಲ ಚಾನ್ಸ್ ತರಲು. ಬೆಳವಾಯಿ ಕಣ್ಣಿಗೆ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ಟರ್ನ ನಾಯರದ ಮಲ್ಲ ಚಾನ್ಸ್ ತರಲು. ವೀರ ಕರೆಕ್ಟ್ ಬರೋದಪ್ಪನ ಬೆಳವಾಯಿ ಕಂಡಿಗ ಮನೆ 12.18 12.18 12.10 ಸಾರಿ 12.10. ಭಾರ್ಯ ಬಳ್ಳಿ ದಡ್ಡ ಗುತ್ತೆಂಡ ಪರಮೇಶ್ವರ ಡೊಂಬಯ್ಯಗೌಡರನ್ನ ನಾವರದ ಮಲ್ಲ ಚಾನ್ಸ್ ತರಲು ವೀರ ಕರೆಕ್ಟ್. ಹಲೋ ಓ ಒಂಜಿ ವರ್ಷದ ಮೂಜಿ ಕಂಬಳ ಆತ ಎಂಚಿನ ಮಂಡ್ಲಿಗೆ ಹೊರ ಮಲ್ಲ ಕಂಬಳ ಪೋಯ್ ಸರಿ. ಬೊಕ್ಕ ಒಂಜಿ ಮಧ್ಯೊಡು ಒಂಜಿ ಸ್ನೇಹ ಕೂಟ ಅಂಚನೆ ಇನಿ ಒಂಜಿ ಪಿರ ಒಂಜಿ ಸುರೂತ ಕಂಬಳ ಪಾಸ್ ಇರ್ ಪಾಸ್. ಹಾ. ಒಂಜಿ ವರ್ಷಡು ಮೂಜಿ ಕಂಬಳನ್ನು ಆಯೋಜನೆ ಮಲ್ತಿನಂಚಿನ ಸಿದ್ದಕಟ್ಟೆ ಕೊಡಂಗೆದ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟ ಕರಿನ ನವೆಂಬರ್ ನವೆಂಬರ್ ಅಕ್ಟೋಬರ್. ಕಾರ್ಕಳ ನೆಕ್ಲೆಜ್ ಗೊತ್ತು ಪ್ರವೀಣ್ ಪ್ರದೀಪ್ ಕೋಟಿ ಅಂಡ್ರನ ಅವರದ ಮಲ್ಲ ಚಾನ್ಸ್ ತೆರಲು ವಿಕ್ರಮ ಕರೆಟ್ ವೀರ ಕರೆಟ್ ಬಾರಿಯ ಬಳ್ಳಿ ದಡ್ಡ ಗುತ್ತಂಡ ಪರಮೇಶ್ವರ ಡೊಂಬೇಗೌಡ ಅವರದ ಮಲ್ಲ ಚಾನ್ಸ್ ತೆರಲು. ಕಾರ್ಕಳ ನೆಕ್ಲಾಜೆ ಗುತ್ತದಕ್ಕಲು ವಿಕ್ರಮ ಕರೆಟ್ ಚಾನ್ಸ್ ತೆರಲು 12-15. ಬಾರಿಯ ಬಳ್ಳಿದಡ್ಡ ಗುತ್ತಿ ಎಂಡದಕ್ಕಲು ವೀರ ಕರೆಟ್ 12.65 12.65. ಹಲೋ ಓ ವಿಕ್ರಮ ಕರೆಕ್ಟ್ ಜತಿ ಇರಲಿಲ್ಲ. ಹೌದಾ ತಡ ಆಯ್ತು. ಒಂಜಿ ಇತ್ತ ಬತ್ತನಕ್ಲು ಅಲ್ಪಡೆ ಬತ್ತೀನ ಅಲ್ಪನೆ ಬತ್ತೀನಿ. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ ರಡನ ಮರ್ದ ನಾವರ್ದ ಮಲ ಜತಿ ಇರಲು ವಿಕ್ರಮ ಕರೆಕ್ಟ್ ವೀರ ಕರೆಕ್ಟ್ ನಾರ್ಯಗುತ್ತು ಸಂತೋಷ್ ಕುಮಾರ್ ರೈಕಲ್ ಬೋಳಿಯಾರ್ ನಾವರ್ದ ಮಲ ಚಾನ್ಸ್ ಇರಲು ಬರ್ತಾರೆ. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ರಡ ನಂಬರ್ದ ನಾವರ್ದ ಮಲ ಜತಿ ಇರಲು. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಎರಡನೇ ನಂಬರ್ದಿರ್ಲು ವಿಕ್ರಮ ಕರೆಕ್ಟ್ ಬರಂದು ಪುನಃ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಬಿ. ಬರ್ತಾರೆ ನಾರ್ಯ ಗೊತ್ತು ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ನಾವರ್ದ ಮಲ್ಲ ಚಾನ್ಸ್ ತರಲು. ನಾರ್ಯ ಗೊತ್ತು ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್. ನಾರ್ಯ ಗೊತ್ತು ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ನಾಯರದ ಮಲ್ಲ ಚಾನ್ಸ್ ತರಲು ವೀರ ಕರೆಕ್ಟ್ ಬರಂದು ಪುನಃ 13.29 13.29. ಮಾಣಿಗೊತ್ತು ಪ್ರಸನ್ನ ರಘುರಾಮ ನಾಯಕರ್ನ ವಜನ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತೆರಲು ವೀರ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರ್ನ ವಜನ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತೆರಲು ವಿಕ್ರಮ ಕರೆಕ್ಟ್. ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಕರ್ನ ವಂಜನ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತರಲು. ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಕರ್ನ ವಂಜನ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತರಲು. ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಕರ್ನ ನಾಯರ್ನ ಮಲ್ಲ ಒಂಜನೇ ನಂಬರ್ದ ಚಾನ್ಸ್ ಇರಲು 13.38 13.38. ಆತ್ಮೀಯವಾದ ಸ್ವಾಗತಿಸುವುದಿಲ್ಲ. ಪದವು ದಂಬೆದಾರು ಜಯೇಶ್ ಶೆಟ್ಟರ್ನ ನಾವರ್ದ ಮಲ್ಲ ಚಾನ್ಸ್ ತರಲು ವೀರ ಕರೆಕ್ಟ್. ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರ್ನ ನಾವರ್ದ ಮಲ್ಲ ಒಂಜಿನ ನಂಬರ್ದ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್. ಬಿಡ್ತಾರೆ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರ್ನ ನಾವರ್ದ ಮಲ್ಲ ಒಂಜಿನ ನಂಬರ್ದ ಚಾನ್ಸ್ ತರಲು. ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರ್ನ ನಾಯರ್ದ ಮಲ್ಲ ಒಂಜನೇ ನಂಬರ್ದ ಚಾನ್ಸ್ ಇರಲು ವಿಕ್ರಮ ಕರೆಕ್ಟ್ ಬರೋದು ಪುನಃ ನೂಜಿಪಾಡಿ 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 ಎ 12.44 12.44. ಹಲೋ ಓ ವಿಕ್ರಮ ಕರೆಕ್ಟ್ ಜತ್ತಿ ಇರಲು. ಪುತ್ತೂರು ತಿಂಗಳಾಡಿ ಲೋಹಿತ್ ಬಿಡ್ತಾರೆ. ಪುತ್ತೂರು ತಿಂಗಳಾಡಿ ಲೋಹಿತ್ ಬಂಗೇರನ ನಾವರ್ದ ಮಲ್ಲ ಛತ್ತಿ ಇರಲು. ಪುತ್ತೂರು ತಿಂಗಳಾಡಿ ಲೋಹಿತ್ ಬಂಗೇರನ ನಾಯರದ ಮಲ್ಲ ಇರಲು ವಿಕ್ರಮ ಕರೆಕ್ಟ್ ಬರಂದು ಪುನಃ ಪದವು ದಂಬೆದಾರು ಜಯ ಶೆಟ್ಟರ್ನ ನಾವರ್ದ ಮಲ್ಲ ಚಾನ್ಸ್ ತರಲು. ಪದವು ದೊಂಬೆದಾರು ಜಯ ಶೆಟ್ಟರ್ನ ನಾಯರದ ಮಲ್ಲ ಚಾನ್ಸ್ ಇರಲು ವೀರ ಕರೆಟ್ ಬರಂದುಪನ ಪದವು ದೊಂಬೆದಾರು ಜಯ ಶೆಟ್ಟರ್ನ 12.93 12.93. ವಿಕ್ರಮ ಕರೆಕ್ಟ್ ಸಿದ್ದಕಟ್ಟೆ ಪಡಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ರಡ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ಇರಲು. ವೀರ ಕರೆಕ್ಟ್ ವೇಣೂರುಗೊಂಡೂರಿ ವಾಮಾಜೆ ಜ್ಞಾನೇಶ್ ರಮೇಶ್ ಪೂಜಾರನ ನಾವರದ ಮಲ್ಲ ಚಾನ್ಸ್ ಇರಲು ವೀರ ಕರೆಕ್ಟ್. ಪಲ್ಲೆ ಪಲ್ಲೆ ಅಣ್ಣ ಪಲ್ಲೆ. ಹಾ ಹಲೋ ಓ ಇರ್ಲು ಬರೊಂದು ಪೋಡು ಬುಡ್ಪ ಅಣ್ಣ ಅಣ್ಣ ಪಲ್ಲೆ ಪಲ್ಲೆ ಅಡೆಗೆ ಸರಿ ಮಲ್ತ ಪಲ್ಲೆ ದೊಮ್ಮ ಬೀರ ಮಲ್ ಪರಜ್ಜಿ ಅಡೆಗೆ ಉಂತಾಲೆ ಅಡೆಗೆ ಸರಿ ಇತ್ತರ ನೋಡು. ವೇಣೂರು ವಾಮಾಜೆ ಜ್ಞಾನೇಶ್ ರಮೇಶ್ ಪೂಜಾರನ ನಾವರದ ಮಲ್ಲ ಚಾನ್ಸ್ ತರಲು. ವೇಣೂರು ಗುಂಡೂರಿ ವಾಮಾಜೆ ಜ್ಞಾನೇಶ್ ರಮೇಶ್ ಪೂಜಾರನ ನಾವರದ ಮಲ್ಲ ಚಾನ್ಸ್ ತರಲು ವೀರ ಕರೆಟ್ ಬರಂದುಪನ ವೇಣೂರು ಗುಂಡೂರಿ ವಾಮಾಜೆ ಜ್ಞಾನೇಶ್ ರಮೇಶ್ ಪೂಜಾರನ 13.40. ಸಿದ್ದಕಟ್ಟೆ ಪಡಮ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ರಡ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತರಲು. ಸಿದ್ದಕಟ್ಟೆ ಪಡಮ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ನಾಯರದ ಮಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ತರಲು ವಿಕ್ರಮ ಕರೆಟ್ ಬರಂದುಪನ ಸಿದ್ದಕಟ್ಟೆ ಪಡಮ ಹೊಸಮನೆ ಬಿ 13.11 13.11. ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಕರ್ನ ರಡ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತರಲು ವೀರ ಕರೆಟ್. ವಿಕ್ರಮ ಕರೆಟ್ ಪಿತ್ರೋಡಿ ಕಲೆಬೇಲು ಚೇತನ್ ಸುವರ್ಣರ ನಾವರದ ಮಲ್ಲ ಚಾನ್ಸ್ ತರಲು ವಿಕ್ರಮ ಕರೆಟ್. ಓ ಮುರಾಣಿ ಮುರಾಣಿ ಮಧ್ಯಾಹ್ನ ಮುಟ್ಟ ದುಂಬು ಮಧ್ಯಾಹ್ನ ಬೊಕ್ಕ ಬರ್ಸ ಐದು ಬೊಕ್ಕ ಪೋಯಿನ ಬರ್ಸ ಪುಲ್ಲೆ ಕಾಂಡೆ ಉಂಟೆ ಮೈಂದು ಅಂದು ತಡೆಯರ್ ತೀರಂದ್ರ ದುಂಬು ಅತೆ ನು ತಿಂಗಳು ಪಂಡ್ಲೆಗೆ ನವೆಂಬರ್ ನನ್ನ ಫೆಬ್ರವರಿ ಮಾರ್ಚ್ ಏಪ್ರಿಲ್ ಮುಟ್ಟಲ್ಲ ಕಂಬಳ ಉಂಡು ಅತ ದುಂಬು ಎಂಚೆ ಇಪ್ಪು ಒಂದು ನಿಘಂಟು ಮಾಡ್ತಾ ಉಂಟು ಇತ್ತೇನೆ ಅತೆ ಇತ್ತೇನೆ ಇಂಚ ಅವೇ ನನ್ನ ಎಂಚ ಪಂಡದೇ ಸುಖೈಜಿ ಅತೆ ನರಮಣ್ಣ ಲೆಕ್ಕನೆ ಅಣ್ಣ ಪಲ್ಲೆ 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 ಅಡೆಗೆ ಸರಿ ಮಲ್ತ ಪಲ್ಲೆ. ಪಿತ್ರೋಡಿ ಕಲಾಯಿಬೈಲು ಚೇತನ್ ಸುವರ್ಣರ್ನ ನಾವರದ ಮಲ್ಲ ಚಾನ್ಸ್ ತರಲು. ಪಿತ್ರೋಡಿ ಕಲಾಯಿಬೈಲು ಚೇತನ್ ಸುವರ್ಣರ್ನ ನಾಯರದ ಮಲ್ಲ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್ ಬರಂದುಪನ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಕರ್ನ ರಡ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತರಲು. ಕಲಾಯಿ ಬೈಲು 12.77 ಮಾಣಿಗುತ್ತು ಬಿ ಮಾಣಿಗುತ್ತು ಪ್ರಸನ್ನ ಬಿ 11.94 19.94 11.94 ನಾನು 19 ಬಂಡೆನಾ ಓಕೆ ರಿಜಿಸ್ಟ್ರೇಷನ್ 11.94. ನಾರ್ಯ ನಡಗುತ್ತು ವಿಜೇಶ್ ವೇಣುಗೋಪಾಲ ನಾಯ್ಕರ ಅವರದ ಮಲ್ಲ ಚಾನ್ಸ್ ತರಲು ವೀರ ಕರೆಟ್. ಅಣ್ಣ ವಿಕ್ರಮ ಕರೆಕ ಬಲೆ ಎರಳುತ್ತಲ್ಲ ಬಲೆ. ಅಣ್ಣ ವಿಕ್ರಮ ಕರೆಕ ಬಲೆ ಎರಳೆಪ್ಪಲಿ. ಎರಳು ಇಜ್ಜನ ಗೇಟೆಡ್ ಕರೆಕ್ಟ್ ಎರಲುಲ್ಲ ಮಾತ ಒಂಜೇ ಕರೆಕ ಪೋಂಡ ಅಣ್ಣ ಬಲೆ ವಿಕ್ರಮ ಕರೆಕಲ ಅಲೆಪ್ಪಲಿ. ಹಲೋ ಓ ಅಂಚೆ ತಕರಾರು ಇತ್ತು ಅವ್ರಿಗೆ ಗೇಟೆಡ್ ಚೀಟಿ ಎತ್ತು ಬಿಡ್ಲಿಲ್ಲ ಚೀಟಿ ಎತ್ತದೇ ಬಿಡ್ಪುನು ಬುಕ್ಕ ಒಂಜೇ ಕರೆ ಕಾಪುನು ಇಂಚವು ಅಣ್ಣ ನಿಕಲು ಒಂಜೇ ಕರೆಕ್ ಪೋಂಡ ಆಪಣೊಂದು ಎ ಬಿ ಇತ್ತು ನಕಲು ಒಂಜಿ ಆ ಕರೆಕ್ಟ್ ಒಂಜಿ ಈ ಕರೆಕ್ಟ್ ಗಿಡವಡು ಮಾತೆಲ್ಲ ಒಂಜೇ ಕರೆಕ್ ಬೋಂಡ ಆಪುಂಡ? ಗಿಡ ಉಡು ಒಂಜೇ ಕರೆಕ್ಟ್ ಗಿಡ ಉಂಡು ಬೊಕ ಚೀಟಿ ದೆಪ್ಪುಂದೆ ಅವಳು ಅಂದ್ ಕೊಡ್ತಾರೆ. ನಾರಿಯ ನಡಿಗೊತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ ನಾವರದ ಮಲ್ಲ ಚಾನ್ಸ್ ತರಲು. ನಾರಿಯ ನಡಿಗೊತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ನಾಯರದ ಮಲ್ಲ ಚಾನ್ಸ್ ತರಲು ವೀರ ಕರೆಕ್ಟ್ ಬರಂದಪ್ಪನ ನಾರಿಯ ನಡಿಗುತ್ತು 12:69 12.69. ಇರುವೈಲು ಪಾಣಿಲ ಬಾಡ ಪೂಜಾರನ ನಾವರದ ಮಲ್ಲ ಚಾನ್ಸ್ ತರಲು ವೀರ ಕರೆಕ್ಟ್. ಇರುವೈಲು ಪಾಣಿಲ ಬಾಡ ಪೂಜಾರನ ನಾವರದ ಮಲ್ಲ ಚಾನ್ಸ್ ತರಲು. ಇರುವೈಲು ಪಾಣಿಲ ಬಾಡ ಪೂಜಾರನ ನಾಯರದ ಮಲ್ಲ ಚಾನ್ಸ್ ತರಲು ವೀರ ಕರೆಕ್ಟ್ ಬರಂದಪ್ಪನ ಇರುವೈಲು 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 ಪಾಣಿಲ 12:41 12.41. ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರ್ನ ರಡ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತರಲು ವೀರ ಕರೆಕ್ಟ್. ಅಣ್ಣ ವಿಕ್ರಮ ಕರೆಗ ಬಲೆ ಒಂಜಿ ಬಾಲ್ ದಕ್ಕಲು ಬರ್ಪುಜಾರ ಮಾತ ಒಂಜೇ ಬಾಲ್ ದಕ್ಕಲು ಒಂಜೇ ಕರೆಕ್ ಪೋಂಡ ಆಪುನ ಅಣಿಕಲು ಬಲೆ ಬಲೆ ಬಲೆ. ಬಲೆ ಬಲೆ ನೆಕ್ಕ ಬಲೆ ಈ ಕರೆಕ್ ಬಲೆ. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಮೊಜಿರ ನಂಬರ್ದ ನವರದ ಮಲ್ಲ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್. ಒಂದು ಎರ್ಲು ಬರೋಡತ್ತ ಅಣ್ಣ ಪಲ್ನೆ ಡಿಕ್ಕಲ್ ಪಲ್ನೆ ದಾಯ ತಡ ಮಲ್ಪೋರು ವೀರ ಕರೆ ತಗಲು ಸರಿತನ ಪಲ್ನೆ. ಅಣ್ಣ ಚಾನ್ಸ್ ತರಲು ಬಾರಿ ಪಡ್ತಾ ಇದ್ದು ಕೊಡ್ತಾರೆ. ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರ್ನ ರಡ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತರಲು. ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರ್ನ ನಾಯರದ ಮಲ್ಲ ರಡ್ಡೇ ನಂಬರ್ದ ಚಾನ್ಸ್ ತರಲು ವೀರ ಕರೆಕ್ಟ್ ಬರಂದಪ್ಪನ ನೂಜಿಪ್ಪಾಡಿ ನೂಜಿಪ್ಪಾಡಿ ಬಿ 11.93 11.93. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಮೂಜಿನ ನಂಬರ್ದ ನಾವರದ ಮಲ ಚಾನ್ಸ್ ತರಲು ವಿಕ್ರಮ ಕರೆಟ್. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡ ಅಣ್ಣ ಏರ್ ಬಿಡ್ಪಾರೆ ಅಕ್ಲು ಉಡ್ಬೇರ. ಕಟೀಲ್ ಕೊಡತೂರು ಕಿನ್ನೆಚ್ಚಿ ಲತಾ ಪ್ರಸಾದ್ ಶೆಟ್ಟರ್ನ ನಾವರದ ಮಲ ಚಾನ್ಸ್ ತರಲು ವೀರ ಕರೆಟ್. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಮೂಜಿನ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತರಲು. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ನಾಯರದ ಮಲ್ಲ ಮೂಜಿನ ನಂಬರ್ದ ಚಾನ್ಸ್ ತರಲು ವಿಕ್ರಮ ಕರೆಟ್ ಬರೋದಪ್ಪನ. ಬೋಳದ ಗುತ್ತು ಬೋಳದ ಗುತ್ತು ಬೋಳದ ಗುತ್ತು ಸಿ 12.35 12.35. ಕಟೀಲು ಕೊಡತೂರು ಕಿನ್ನೆಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ಟರ್ನ ನಾವರದ ಮಲ್ಲ ಚಾನ್ಸ್ ತರಲು. ಕಟೀಲು ಕೊಡೆತ್ತೂರು ಕಿನ್ನಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ಟರ್ನ ನಾಯರದ ಮಲ್ಲ ಚಾನ್ಸ್ ಇರಲು ವೀರ ಕರೆಟ್ ಬರೋದಪ್ಪನ. ಕಟೀಲ್ ಕೊಡೆತ್ತೂರು 14.03 14.03. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಹರಣ ನಾವರದ ಮಲ್ಲ ಒಂಜಿನ ನಂಬರ್ದ ಚಾನ್ಸ್ ತರಲು ವೀರ ಕರೆಟ್. ವಿಕ್ರಮ ಕರೆಕ್ ಜರ ಇರಲ್ಲ. ಹಲೋ ಓ ಬರ್ಪುನ 27ನೇ ತಾರೀಕು ದಾನಿ ಶಿರ್ವದ ಕಂಬಳ ವಿಶೇಷ ಬಂಡ ಬಲ್ಲದ ಇರಲಿಗೆ ಮಾತ್ರ ಅವಕಾಶ. ಐಟ್ಲ ವಿಶೇಷ ಇಂಜಿನ್ ಮರ ಸುತ್ತಿರಿ ಅಂದು ಜೂನಿಯರ್ ಸಬ್ ಜೂನಿಯರ್ ಎರಡು ವಿಭಾಗಗಳ ಸ್ಪರ್ಧೆ ಉಂಟು. ಅಂದು ಮರ ಸುತ್ತಂದೆ ಹೆಜ್ಜಿ ಬಲ್ಲಡು ಗಿಡಪ್ಪ ನಿಂಚಿನ ಮಣ್ಣಿಗೆ ಮರ ಸುತ್ತಂದೆ ಬಲ್ಲಡು ಗಿಡ ಅವಡು. ಅಣ್ಣ ನಾವರದ ಮಲ್ಲ ವಿಭಾಗ ಚಾನ್ಸ್ ಗಿಡವರು ಬಾಕಿ ನಗಲು ಬಲೆ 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 ಕೂಡಲೇ ಬಲೆ. ಇರ್ಲ ಚಾನ್ಸ್ ಆಯಿ ಕೂಡಲೇ ಕರೆ ರಿಪೇರಿ ತಯಾರಿ ಪಡೋಣ ಅವೇ. ನಾವರದ ಮಲ್ಲ ಚಾನ್ಸ್ ಬೇರೆ ನಾವರದ ವಿಭಾಗದ ಸಾಲು ನಾವರದೆಲ್ಲ ಸಾಲದಕ್ಕೂ ತಯಾರಾವಡು. ಪಲ್ಲೆ ಪಲ್ಲೆ ಅಣ್ಣ ಪಲ್ಲೆ ಪೊಡ್ತಾನೆ ಪೊಡ್ತಾನೆ. ಹಲೋ ಓ ಓ ಓ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ನಾವರದ ಮಲ್ಲ ಒಂಜಿನ ನಂಬರದ ಚಾನ್ಸ್ ತರಲು. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ನಾಯರದ ಮಲ್ಲ ಚಾನ್ಸ್ ತರಲು ವೀರ ಕರೆಟ್ ಬರೋದಪ್ಪನ. ಬೆಳ್ಳಿಪ್ಪಾಡಿ ಕೈಪ ಬಿ ಎ ಎ 11.81 11.81. ಬಳ್ಳಮಂಜಕ್ಕಾರಂದೂರು ಹೊಸಮನೆ ಶ್ರೀಮತಿ ಪುಷ್ಪಕ್ಕೆ ಪದ್ಮನಾಭ ಕುಲಾಲ್ರನ್ನ ನಾವರದ ಮಲ್ಲ ಚಾನ್ಸ್ ತೇರ್ಲು ವೀರ ಕರೆಟ್. ಅಣ್ಣ ನಾವರದ ಮಲ್ಲ ವಿಭಾಗದ ಚಾನ್ಸ್ ಗಿಡವರ ಬಾಕಿತ್ ನಗಲು ಅಣ್ಣ ಬಲೆ ಕೂಡ್ಲೆ ಬಲೆ ನಿಗಲು ತಡ ಮಲ್ಪರೆ ಜನ ಚಾನ್ಸ್ ಗಿಡವರ ಬಾಕಿತ್ ನಗಲು ಕೂಡ್ಲೆ 221 ಕರೆಕ್ ಬರಡು. ಬೆಳ್ಳಾರೆ ಕುಂಟೆ ಪಣಿಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ನಾವರದ ಮಲ್ಲ ಚಾನ್ಸ್ ತೇರ್ಲು ವಿಕ್ರಮ ಕರೆಕ್ಟ್. ಬಳ್ಳಮಂಜ ಕಾರಂದೂರು ದಕ್ಲು ವೀರ ಕರೆಕ್ಟ್. ಬಳ್ಳಮಂಜ ಕಾರಂದೂರು ಹೊಸಮನೆ ಶ್ರೀಮತಿ ಪುಷ್ಪಕ್ಕೆ ಪದ್ಮನಾಭ ಕುಲಾಲ್ರನ್ನ ನಾವರದ ಮಲ್ಲ ಚಾನ್ಸ್ ತರಲು. ಬಳ್ಳಮಂಜ ಕಾರಂದೂರು ಹೊಸಮನೆ ಶ್ರೀಮತಿ ಪುಷ್ಪ ಕೆ ಪದ್ಮನಾಭ ಸಾಲಿಯಾಂದ್ರನ ನಾಯರದ ಮಲ್ಲ ಚಾನ್ಸ್ ತರಲು ವೀರ ಕರೆಟ್ ಬರಂದಪ್ಪನ 12:23 12.23. ಬೆಳ್ಳಾರೆ ಕೊಂಟೆಪ್ಪನೆ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ನಾವರದ ಮಲ್ಲ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್. ಹಲೋ ಓ ಬೋ ಬಲ್ಲದಕ್ಲೆ 3 ಗಂಟೆಗೆ ಪಂಟ 1.5 ಗಂಟೆ ಕೊಂಬು ಕೇಳೊಂದುಂಡು ಅಂದು ತಯಾರಾವೊಂದು ರಕಲು ಆತ. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ನಾವರದ ಮಲ್ಲ ಒಂಜಿನ ನಂಬರ್ದ ಚಾನ್ಸ್ ತೇರಲು ವೀರ ಕರೆಕ್ಟ್. ನಾಯರದ ಮಲ್ಲ ಚಾನ್ಸ್ ಬೆರಿಕೆ ನಾಯರದ ಎಲ್ಲಿ ಸಾಲದಿರಲು ತಯಾರಾಡೋಣ. ಹಲೋ ಓ ಅವನ್ ಅಡ್ಜಸ್ಟ್ಮೆಂಟ್ ಮಾಡಿರುತ್ತೆ ಅವು ಏತ್ನ ಸಾಲು ಎಕಡೆ ಬೇಕು ಆ ಒಂದು ಬಂಡಾರ ಅಂದ್ ಎಕಡೆ ಅವು ಲಿಸ್ಟ್ ಇತ್ತು ಜಿ ಒಂದು ಬಂತ ಅವ್ರು ಸಾರಿ ಮಲ್ತ ಕಡಪಡು ಬಂತ. 31ನೇ ಸಾಲದಕ್ಕೂ 25ನೇ ಸಾಲ. ಬೆಳ್ಳಾರ ಕುಂಟೆಪಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ನಾವರದ ಮಲ್ಲ ಚಾನ್ಸ್ ತರಲು. ಬೆಳ್ಳಾರ ಕುಂಟೆಪಣಿ ಗೊತ್ತು ಪ್ರಮೋದ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತರಲು. ವಿಕ್ರಮ ಕರೆಕ್ಟ್ 13:15. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂದನೇ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತರಲು. ಬೋಳದ ಗುತ್ತು ಎ 11:90 11.90. ಹಲೋ ಓ 30ನೇ ಸಾಲದಕ್ಕೂ 25ನೇ ಸಾಲಗ 31 ಆತ. ಒಂದು ನಿಮಿಷ ಇಂತುಲೆ ವಿಜಯ್ ಒಂದಲ್ಲ ಒಂಜಿ ಒಂಜಿಲ್ಲ ಅವ್ರು ಯಾವಡು 31ನೇ ಸಾಲದಕ್ಕೂ 25ಕ್ಕೆ ತಯಾರಾವು. 32ನೇ ಸಾಲದಕ್ಕೂ 30. 22ನೇ ಸಾಲದಕ್ಕೂ 10. ಉಂಗುಡ್ದು ಜಾರು. ಹಲೋ 22ನೇ ಸಾಲದಕ್ಕೂ 10. ಒಂದು ಅಕಲ್ ನೋವು ಒಪ್ಪಂದ ಆತು ಮುಲ್ಪಡ್ತಿ ಪಿದಾಡಿದೆ ನಾವೇ. ವಾವ್. ಬೊಕ್ಕದಕ್ಕೂ ಎಂಚೆಂಚ ನಂಬರ್ ಉಂಡು ಅವೇ ನಂಬರ್ಗೆ ತಯಾರಾಗೋದು. ಮುಕ್ಕುಲ್ಲ ಮಾತ್ರ ಅಡ್ಜಸ್ಟ್ಮೆಂಟ್ ಅಂದು ಸಾಲದಿರಲಿಲ್ಲ ಎತ್ತೊನ್ಲಿ. ವಾವ್. ಇತ್ತೆ ವಿಕ್ರಮ ಕರೆಕ್ಟ್ ಏರ್ಲು ತೋಜದಾನೆ. ವಿಕ್ರಮ ಕರೆಕೆ ಏರ್ಲ ಬರೊಂದಿದ್ದೀರ ಮಾತ ವೀರ ಕರೆಕೆ ಬಂದು ಆ ಪೂಜೆ ಅಂದ್ರೆ ನಾಂಡ ಹಾಕಲು ಬರ್ಪುಜೆ ಇರತ್ತೆ. ಬರ್ಪುಜೆ ಬಂಡ ಅಂಚ ಅಕಲ್ನ ಖುಷಿ ಪ್ರಕಾರ ಅಂಚ ಗಿಡ ಉಂಡ ಆಪಣ ಬೊಕ್ಕ ಚೀಟಿ ಲೇಪಂದ ಬೊಕ್ಕ ಒಂಜಿ ಕತ್ತೆದ ಅಂದಪ್ಪ ಮಾತ ಒಂದೇ ಕರೆ ಬಾ ಚೀಟಿ ತುಲೆ ಸುರುಕು ಆಯ್ತು ಅಡ್ಡ ವೀರ ಕರೆಂದು ಬರೀತ ನಾನು ಕೆಲಸ ಅಂತ ಒಂದು ಅಕಲ್ ಚಕ್ಕರ ಆಪಣ ಉಂಡು. ಸಿದ್ದಕಟ್ಟೆ ಪಡುಮ ನಮ್ಮ ಜವಣರ ನಾವರದ ಮಲ್ಲ ಚಾನ್ಸ್ ತೇರಲು ವೀರ ಕರೆಕ್ಟ್. ಹಣ ಬಲೆ ನಿಗುಲ್ ನಿಕ್ಕು ಬಲೆ ವಿಕ್ರಮ ಕರೆಕ್ಟ್ ಬರ್ತಾರೆ. ಸಿದ್ದಕಟ್ಟೆ ಪಡುಮ ನಮ್ಮ ಜವಣರ ನಾವರದ ಮಲ್ಲ ಚಾನ್ಸ್ ತೇರಲು. ಸಿದ್ದಕಟ್ಟೆ ಪಡುಂಬ ನಮ್ಮ ಜವಣೇರ್ನ ನಾಯರದ ಮಲ್ಲ ಚಾನ್ಸ್ ತೇರಲು ವೀರ ಕರೆಕ್ಟ್ ಬರಂದಪ್ಪನ Siddakatte ಪೊಡುಂಬ ಸಿದ್ಧಕಟ್ಟೆ ಪೊಡುಂಬ ನಮ್ಮ ಜವಣೆ 14.85 14.85. ಪದವು ಪಾಲದ ಮರ ಹೊಸಮನೆ ಶಮೀರನ ನಾವರ್ದ ಮಲ್ಲ ಚಾನ್ಸ್ ತೇರಲು ವೀರ ಕರೆಟ್. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಂಕು ಭಂಡಾರನ ರಡ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತೇರಲು ವಿಕ್ರಮ ಕರೆಟ್. ಅಣ್ಣ ನಾವರ್ದ ಮಲ್ಲ ವಿಭಾಗದ ಚಾನ್ಸ್ the ಬೇರೆಕೆ ನಾವರ್ದ ಎಲ್ಲಿ ವಿಭಾಗದ ಸಾಲು. ಅಣ್ಣ ನಾವರ್ದ ಎಲ್ಲಿ ಸಾಲದಕ್ಕಲ್ಲಿ ತಯಾರಾವಡು. ಸುರೂತ ಸಾಲಿಗೆ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ಇರ್ಲಿಗಿಲ್ಲ, ಮಂಚಕಲ್ಲು ಮಂಜೋಡಿ ಜೆ ಎಸ್ ಶ್ರವಣ್ ಕುಮಾರ್ ಇರಗಿಲ್ಲ, ಎರ್ಮಾಳು ಪುಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ ರಡ ನಂಬರ್ದ ಇರ್ಲಿಗಿಲ್ಲ, ಹೊಕ್ಕಾಡಿಗೋಳಿ 12 ಕವಲು ಆಂಧ್ರ ರೋಗಿರ್ನ ಇರ್ಲಿಗಿಲ್ಲ, ಎರ್ಮಾಳು ಪುಚ್ಚೊಟ್ಟಬೇಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ ಒಂಜಿನ ನಂಬರ್ದ ಇರ್ಲಿಗಿಲ್ಲ, ಜಪ್ಪು ಮಹಾಕಾಳಿ ಪಟ್ಪು ಸ್ವಸ್ತಿಕ್ ವಿಶ್ವನಾಥ ಬಂಗೇರಗಿಲ್ಲ. ಏರಾವ್ ಹೂಯರ್ಲು ಪದವು ಪಾಲಿದ ಮರ ಹೊಸಮನೆ ಶಮೀರ್ನ ನಾವರ್ದ ಮಲ್ಲ ಚಾನ್ಸ್ ತೇರ್ಲು. ವಾಮದ ಪದವು ಹೊಸಮನೆ ಸಮೀರ್ ಸಾಹೇಬರ್ನ ನಾಯರದ ಮಲ್ಲ ಚಾನ್ಸ್ ತೇರ್ಲು. ಪಾಲಿದ ಮರ ಅಂತ ಆಕಾರ ಉಂಟು ಅಂದ್ಬಿಡ್ಲಿ. 14.87 14.87 ವಾಮದ ಪದವು ಹೊಸಮನೆವೇ. ಅಣ್ಣ ರಾಯ್ ದರ್ಶನ್ ಗೌಡ, ದರ್ಶನ್ ಗೌಡ ಹಲೋ ಈ ತರಕ್ಕೆ ಬರೋಡ್ಗೀರು. ಹಲೋ ಓ ಅವು ಇತ್ತೆ ಬತ್ತಿನವ ವಾಮದ ಪದವು ಹೊಸಮನೆವೇ. ಅನ್ನ ನೆಟ್ ಪದವು ಪಾಲಿದ ಮರ ಹೊಸಮನೆ ಪಾಲಿದ ಮರ ಕೆತ್ತಿದ್ದಿತ್ತು ಸೈಯರ್ ಆಯ್ತು ಅಂದ ಐನು ಕಡ್ತದಿರ್ಗೆ ಇತ್ತೆ ಪಾಲಿದ ಮರ ಇದ್ದು ಮಾತ್ರ. ಸಾಲದಕ್ಕಲು ಬತ್ತೀರಾ? ಸಾಲದಕ್ಕಲು ಬತ್ತಿಜೇರು ಅಣ್ಣ ನಾವರ್ದೆಲ್ಲ ಸಾಲದಕ್ಕಲು ಸುರುತ ಸಾಲದಕ್ಕಲು ಬರೋಡು ಬಾಕಿ ಪುನಣ್ಣ ಹಾ ಸಾಲದಕ್ಕಲು ತಯಾರಾವಡು. ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ನೇರಲ, ಮಂಚಕಲ್ಲು ಮಂಜೋಡಿ ಜೆ ಎಸ್ ಶ್ರವಣ್ ಕುಮಾರ್ ನೇರಲು. ಅಣ್ಣ ನಿಖಲ್ ಸುರುತ ಸಾಲಕ್ಕೆ ತಯಾರದು ಬರೋಡು. ಕರೆರಿ ಪಿರಿದಕ್ಕಲು ಉಳ್ಳರ ಆಯ್ತು. ಬರೀಕ್ ಎರ್ಮಾಳು ಪುಚ್ಚೊಟ್ಟು ಬೇಡು ಬಿ ಹೊಕ್ಕಾಡಿಗೋಳಿ 12 ಕವಲು, ಎರ್ಮಾಳು ಪುಚ್ಚೊಟ್ಟು ಬೇಡು ಎ ಜಪ್ಪು ಮಹಾಕಾಳಿ ಪಡ್ಪು, ಕಾಂತಾವರ ಬಂದೊಟ್ಟು ಎ ಸವಣೂಲ್ ನಾಲ್ಗೊತ್ತು, ಸುರತ್ಕಲ್ ಕಣ್ಣಿಗೆ ಬಿ ಶ್ರೀದೇವಿ ಅರಳ ಹೊಸಬೆಟ್ಟು ಗೊತ್ತು, ಪನೊಳ್ಳಿ ಬೈಲು ಬಳ್ಳೈ ಶಿವಕ್ಷೇತ್ರ ಇಜ್ಜ ಕಂಗಿತ್ತಲು, ದೊಡ್ಡರಂಗಡಿ ಸ್ಟ್ಯಾಂಡರ್ಡ್ ಬೆಟ್ಟು, ಕುದುರೆಪದವು ಭಂಡಾರದ ಮನೆ. ಅಣ್ಣ ನಾವರ್ದೆಲ್ಲ ಸಾಲದಕಲ ನಾವರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಬೇರೆಕೆ ನಿಖಲ ಕೂಡ್ಲೆ ತಯಾರಾದ ಬರೋಡೆ. ಹಲೋ ಓ ಮೂಜಿ ಗಂಟೆಗೆ ಬಲ್ಲದ ಎಲ್ಲಿ ಬಲ್ಲದ ಮಲ್ಲ ಇರ್ಲಿಕ್ಕೆ ಪಂಟ ಅಂದ್ ಐದು ತುಂಬಿ ಎಲ್ಲಿ ಸಾಲ ಅದ ಆವಡು ಆವಡು. ಒಂದು ವೇಳೆ ಬನ್ನಗ ತಡ ಅದು ಮೂಜಿ ಗಂಟೆ ಅಕುಲು ತಯಾರಾಯರಡು ಬಲ್ಲದಕ್ಲು ಮುಕ್ಕಳಿಗೆ ಸಾಲ ಬೊಕ್ಕನೆ ಅಂದ್ ಅತನ ಇಟ್ಟ ಕಾತುಗಳು ಹಾ ಐದು ತಯಾರಾಪನ ಎಡ್ಡೆತ್ತ ಎಡ್ಡೆತ್ತ ಕೂಡಲೇ ತಯಾರದ ಬರೋಡು. ಅಣ್ಣ ನಾವರ್ದೆಲ್ಲ ಸಾಲದಕಲು ಸುರತ ಸಾಲದಕಲು ತಯಾರದ ಬಲೆ ಮುನಿಯಾಲು ದಕಲ್ಲ ಮಂಚಕಲ್ಲು ಮಂಜೋಡು ದಕಲು ಕೂಡಲೇ ಬಲೆ ಬಲೆ ಬಲೆ. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ರಡ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತೇರಲು ವೀರ ಕರೆಟ್. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ರಡ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತೇರಲು ವಿಕ್ರಮ ಕರೆಟ್. ಸ್ಟೇಜ್ ಕೈ ತಲ್ತಿದ್ದಾರೆ DL 9CX 4175 ಗಾಡಿ ಒಂಚೂರು ದೆಪ್ಪಲಣ್ಣ. ಪಾರ್ಕಿಂಗ್ ವ್ಯವಸ್ಥೆ ಮಲ್ಪನಿತ್ತ ಸದಸ್ಯರನಾಗ್ಲು ಪೂರ ಜನಲ ಒಟ್ಟುಗು ಒರಣಿ ಒಣಸು ಬರಚಿ ಒಂತೆ ಜನ ಬತ್ತದು ಒಂತೆ ಜನ ಬೊಕ್ಕ ಬಲೆ. ಅಣ್ಣ ತಡ ಒಂದುಂಡು, ತಡ ಒಂದುಂಡು, ಚಾನ್ಸ್ ತಡ ಒಂದುಂಡು ಅಣ್ಣ. ರಡ್ಡು ಕರತಕಲ್ಲ ಬಾರಿ ಪಡ್ತಾನೆ ಪುಡ್ತಾರೆ. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ರಡ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತರಲು. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ನಾಯರದ ಮಲ್ಲ ರಡ್ನೇ ನಂಬರ್ದ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್ ಬರೋದಪ್ಪನ ಬೆಳ್ಳಿಪ್ಪಾಡಿ ಕೈಪ ಬಿ 11.83, 11.83. Puttur Tingaladi Lohith ಬಂಗೇರಣ್ಣ ನಾವೃತ ಮಲ್ಲ ಚಾನ್ಸ್ ತೆರಲು ವಿಕ್ರಮ ಕರೆಟ್. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ರಡ ನಂಬರ್ ಬರ್ತಾರೆ. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ರಡ ನಂಬರ್ದ ನಾವೃತ ಮಲ್ಲ ಚಾನ್ಸ್ ತೆರಲು. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ನಾಯರದ ಮಲ್ಲ ರಡನೇ ನಂಬರ್ ತೆರಲು. ವೀರ ಕರೆಟ್ ಬರಂದೊಪ್ಪನ ಬೋಳದ ಗುತ್ತು, ಬೋಳದ ಗುತ್ತು, ಬೋಳದ ಗುತ್ತು ಬಿ 12.47, 12.47. ಪುತ್ತೂರು ತಿಂಗಳಾಡಿ ಲೋಹಿತ್ ಬಂಗೇರನ ನಾವರದ ಮಲ್ಲ ಚಾನ್ಸ್ ತೆರಲು. ಪುತ್ತೂರು ತಿಂಗಳಾಡಿ ಲೋಹಿತ್ ಬಂಗೇರನ ನಾಯರದ ಮಲ್ಲ ಚಾನ್ಸ್ ತೆರಲು. ವಿಕ್ರಮ ಕರೆಟ್ ಬರಂದೊಪ್ಪನ ಪುತ್ತೂರು ತಿಂಗಳಾಡಿ ಲೋಹಿತ್ ಬಂಗೇರಿನ 13.43, 13.43. ಹಲೋ ಓ ಗಿಡವನಾರು ಇಡೆ ಬರೋಡಿಗೆ ಏರು ಇತ್ತ ಗಿಡವನ್ ಬತ್ತನ ಗಿಡವನಾರು ಅಂದ್ ಏರಂದು ಬಾಣಂದೆ ಒಂಟಿಗಟ್ಟೆ ರಿತೇಶ್ ಆದಿಪೋಡು ಕೂಡ್ಲೆ ಗಂಧ ತಡೆ ಬರೋಡಿಗೆ. ಮಾಣಿಗುತ್ತು ಪ್ರಸನ್ನ ರಘುರಾಮನಾಗಿರ್ನ ಮೋಜಿನ ನಂಬರ್ದ ನಾವೃತಮನ ಚಾನ್ಸ್ ತೆರಲು ವೀರ ಕರೆಕ್ಟ್. ಅಣ್ಣ ನಾವರದಲ್ಲ ಸಾಲಕ್ಕಲು ಬಲೆ ಮುನಿಯಾಲು ಉದಯಕುಮಾರ್ ಶೆಟ್ಟರ್ ನೆರಳ ಮಂಚಕಲ್ಲು ಮಂಜೋಡಿ ಜೆ ಎಸ್ ಶ್ರವಣ್ ಕುಮಾರ್ ನೆರಳು ಅಣ್ಣ ನಿಕುಲ್ ಬಲನ ಶ್ರೋತ ಸಾಲದಕ್ಕಲು ಕೂಡಲೇ ಬಲೆ ಆಯ್ತು ಬರೀಕೆ ಎರ್ಮಾಳು ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ರಡ ನಂಬರ್ದೆಲ್ಲುಳ ಹೊಕ್ಕಾಡಿಗೋಳಿ 12 ಕವಲು ಆಂಧ್ರ ರೇಗರ್ ನೆರಳು ಅಣ್ಣ ನಿಕಲ ಬರಡು ಆಯ್ತು ಬರೀಕೆ ಎರ್ಮಾಳು ಪುಚ್ಚೊಟ್ಟು ಎ ಜಪ್ಪು ಮಹಾಕಾಳಿ ಪಡ್ಪು. ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಕರ್ನ ಮೂಜನ ನಂಬರ್ದ ನಾವರದ ಮಲ್ಲ ಚಾನ್ಸ್ ತೆರಲು. ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಕರ್ನ ನಾಯರದ ಮಲ್ಲ ಮೂಜನ ನಂಬರ್ದ ಚಾನ್ಸ್ ತೆರಲು. ವೀರ ಕರೆಕ್ಟ್ ಬರಂದೊಪ್ಪನ ಮಾಣಿಗುತ್ತು ಸಿ 12.50, 12.50. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನಾವರದ ಮಲ್ಲ ಚಾನ್ಸ್ ತೆರಲು ವೀರ ಕರೆಕ್ಟ್. ವಿಕ್ರಮ ಕರೆಕ್ಟ್ ಬರ್ಬಿದ್ದೀರಾ? ವಿಕ್ರಮ ಕರೆ ಫ್ರೀ ಅಣ್ಣ ಸಾಲದಗಳು ಬರ್ತಾರ ನಾವರದಲ್ಲಿ ಸಾಲದಗಳು ನನ್ನ ಏರ್ ಬರ್ತೀರಿ ಚಾನ್ಸ್ ಚಾನ್ಸ್ ಒಂಜಿ ರಡ್ಡು ಪಾಲ್ದಕ್ಲು ಕರೆಕ್ಟ್ ಉಳ್ಳೇರು ರಡ್ಡೆ ಇಪ್ಪುನು ರಡ್ಡೆ ಇಪ್ಪುನತೆ ಹೊಸ್ಮಾರದಕ್ಲು ಉಳ್ಳೇರು ಮೊಗ್ಗದ ಇಪ್ಪಿಲ್ಲದಕ್ಕೆಲ್ಲ ಉಳ್ಳೇರು ಅಣ್ಣ ನಾವರದೆಲ್ಲ ಸಾಲದಗಳು ಎಕಾಡದ ಬೊಕ್ಕಲ್ ಎತ್ತ ಬರೋಣ ಒಂಜೇ ಒಂಜಿ ಪಾಲ್ದಕಲು ಬರ್ಪುನ ತೋಜಿನಿಗಳು ದಾದ ಕತೆ ಒಂದು ಮುನಿಯಾಲ್ದಕಲ ಮಂಚಕಲ್ಲು ಮಂಜೋಡಿದಕಲು. ಹಲೋ ಓ ಕರೆಕ್ ಏರ್ ದುಂಬು ಬತ್ತೀರ ಬತ್ತನಕಲಿ ದಿಂಜ ಕಾಪೇರೆ ಬುಡ್ಪುನ ಬುಡ್ಪುನ ಮುನಿಯಾಲ್ದಕುಲ್ಲ ಮಂಚಕಲ್ದಕುಲ್ಲ ಎರ್ಮಾಳು ಪುಚ್ಚಟ್ಟು ಬೇಡು ಹೊಕ್ಕಾಡಿಗೋಳಿ 12 ಕವಲು ಎರ್ಮಾಳು ಪುಚ್ಚಟ್ಟು ಬೇಡು ಎ ಜಪ್ಪು ಮಹಾಕಾಳಿ ಪಡುಪು ಕಾಂತಾವರ ಬಾಂದೊಟ್ಟು ಎ ಸವಣೂರು ನಾಲ್ಗುತ್ತು ಸುರತ್ಕಲ್ ಖಂಡಿಗೆ ಬಿ ಶ್ರೀದೇವಿ ಅರಳ ಹೊಸಬೆಟ್ಟು ಗುತ್ತು ಪಣೋಲಿಬೈಲು ಬೊಳ್ಳಾಯಿ ಶ್ರೀ ಶಿವಕ್ಷೇತ್ರ ಇಜ್ಜ ಕಂಗೀತಿಲು ದೊಡ್ಡೇರಂಗಡಿ ಶೇಣರ ಬಿಟ್ಟು ಕುದುರಿಪದು ಭಂಡಾರಮನೆ ಮಿಜಾರು ಹರಿಮೀನಾಕ್ಷಿ ದೋಟ ಎ ಮೂಡಬಿದ್ರೆ ಹೊಸಬೆಟ್ಟು ಬಿ ಶಿಬರೂರು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ ನಾವರದ ಮಲ್ಲ ಚಾನ್ಸ್ ತೆರಲು. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನಾಯರದ ಮಲ್ಲ ಚಾನ್ಸ್ ತೆರಲು. ವೀರ ಕರೆಕ್ಟ್ ಬರಂದು ಪರ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ 11.90, 11.90. ಮೊಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ನಾವೃತ ಮಲ್ಲ ಚಾನ್ಸ್ ಇರಲು ವೀರ ಕರೆಟ್ ಅಣ್ಣ ಏರ್ ಬತ್ತೇರು ಸಾಲದಕಲು ಅಣ್ಣ ಮುನಿಯಾಲ್ ದಕಲು ಬಲೆ ಮುನಿಯಾಲು ಮಂಚಕಾಲ ದಕಲು ಬತ್ತೇರು. ಹಲೋ ಓ ಈ ಎರ್ಲು ಬತ್ತಿ ಕೂಡ್ಲೆ ಕರೆ ರಿಪೇರಿ ಮಲ್ತನುವ ಆವ್ ಆವ್ ಅಣ್ಣ ಮುನಿಯಾಲ್ ದಕಲು ಬಲೆ ಬಲೆ ಕರತಲು ಬಲೆ ಮಂಚಕಾಲ ದಕಲು ಬತ್ತಾಂಡ್ ಅಣ್ಣ ನೆತ್ತ ಬೆರಿತ ಸಾಲದಕಲ ಎರ್ಮಾಳು ಪುಚ್ಚೊಟ್ಟು ಬೇಡು ಬಿ ಹೊಕ್ಕಾಡಿಗೋಳಿ 12 ಕವಲು ನಿಕಲ ಬರಡು ಆಯ್ತು ಬೇರೆ ಎರ್ಮಾಳು ಪುಚ್ಚೊಟ್ಟು ಎ ಜಪ್ಪು ಮಹಾಕಾಳಿ ಪಡ್ಪು. ಅಣ್ಣ ಕರೆತ್ತೊಲಾಯ್ ಬತ್ತಿ ಬೊಕ್ಕ ಏರ್ಲ ಎರ್ಲೆಗೆ ಹಾ ಕರೆಜ್ಜಿ ದಯದಿದ್ದು ಗಮನಿಸಲಣ್ಣ ಕರೆತ್ತ ಉಲಾಯ್ ಬತ್ತಿ ಬೊಕ್ಕ ಇದು ಮಕ್ಕಳ ಚಾನ್ಸ್ ತಗಲ್ಲ ಕತೆ ಇಂಜಿನ ಅಣ್ಣ ಚಾನ್ಸ್ ತಗಲ್ ಪೊರ್ತಾ ಇದ್ಯಾ ದಾದೆ ಒಂದು ಬಲೆ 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 ಲೆಪ್ಲೆ ಬಲೆ ಹಲೋ ಅಣ್ಣ ಪಲ್ಲೆ ದಾದೆ ಒಂದು ಪಲ್ಲೆ ಪಲ್ಲೆ ಅಡೆಗೆ ಅಡೆಗೆ ಪಲ್ಲೆ ಅಡೆಗೆ ಪಲ್ಲೆ ಇದು ಬೇಗ ಬೇತಕ್ಲು ಪೂರ ಬೇಗ ಬುಡಿಯರ ಮಗ್ಳು ಗರ್ವನ ಅತ್ತತ್ತ ಅಣ್ಣ ಒಂದು ದುಂಬ ಬಿರಾಣಿ ಮಲ್ಪನ ಮೊಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ನಾವರ್ದ ಮಲ್ಲ ಚಾನ್ಸ್ ತರಲು. ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ಆಯರದ ಮಲ್ಲ ಚಾನ್ಸ್ ತರಲು ವೀರ ಕರೆಟ್ ಬರಂದಪ್ಪನ ಮುಗ್ಗದೈಪಿಲ ಮುಗ್ಗದೈಪಿಲ ಮುಗ್ಗ ದೈಪಿಲ 12:30 12.30 ಪಟಕ್ಕ ಒಂಜಿ ಕರೆ ರಿಪೇರಿ ಮಲ್ ಬಾಯ್. ಆವ್ ಆವ್ ಅಣ್ಣ ನೆಗಲ್ ಬಲೆ ಗಂತು ಬಲೆ ಗಂತು ಬಲೆ ನಾಯರ್ ಪಕರ್ಲಿ. ಅಣ್ಣ ಹೊಕ್ಕಾಡಿಗೋಳಿ 12 ಕವಲ್ ಬಲೆ. ಅಣ್ಣ ಮುನಿಯಾಲ್ ದಕಲ್ ಬತ್ತಿಜಾರ ಬಲೆ ಕರತಲ ಬಲೆ. ಅಣ್ಣ ಹೊಕ್ಕಾಡಿಗೋಳಿ 12 ಕವಲ್ ದಕಲ್ ಬಲೆ ಹೊಕ್ಕಾಡಿಗೋಳಿ ಉಳ್ಳಾರ. ಪಾರ್ಕಿಂಗ್ ದಕಲು ಗಮನಿಸೋಡು ನಿಕಲು ಮೂಲ ವೇದಿಕೆ ದಡೆ ನಿಕಲೆ ವನಸ್ಸ ವ್ಯವಸ್ಥೆ ಉಂಡು ಸ್ವೀಕಾರ ಮಲ್ತು ಪೋಡುಂದು ನಿಕಲ ವಿನಂತಿ ಮಲ್ತೊಂದ. ಹಲೋ, ಪಾರ್ಕಿಂಗ್ the ವ್ಯವಸ್ಥೆ ಇದೆ ಸ್ವಯಂ ಸೇವಕರು. ಅಲ್ಲೊಂಜಿ ರೆಡ್ ಲೈಟ್ ರೆಡ್ ಮಾರ್ಕ್ ಪಾಡ್ದಂಡೆ ಅಂದ್ ಅಲ್ಪ ಒಂಜಿ ಸೆನ್ಸಾರ್ ಎಲ್ಲ ಪಾಡ್ದಂಡೆ ಐಡ್ದ ಪಿರಡ್ದೆ ಎರುತ್ತದು ಬಿಡೋಡು ಅಂದ್ ಐಡ್ದ ದುಂಬ ರೆಜ್ಜಿ ಅಂದ್ ಅಂದ್ ವಾಯರ್ಲ ವಾ ಸಾಲಿಡ್ಲ ಅವೇ ಒಂಜಿ ವೇಳೆ ಚೂರು ದುಂಬತ್ತನ ಒಂಜಿ ರಡ್ ರಡ್ ಜನಕ್ಕೆ ಒಂಜಿ ಫೋಲ್ ಅವಕಾಶ ಉಂಡು. ಒಂಜಿ ವೇಳೆ ಐತ ಬೆರಿತ ಆಮೇದ ಮೇಟೆ ಎರುತ್ತದು ಕೊರು. ಸರಿ ಅಲ್ಲೇ ಗಂತರದು ಒಂಜಿ ದುಂಬುಳ ವೈದ್ಯರಿಗೆ ಚೂರು ಕರೆಕ್ಟ್ ಆ ಕೆಂಪು ಲೈನ್ ಹಿಡಿದು ಎದುರು ಬರ್ರೈಜಿ ಸಾಲದ ಪೊರ್ತುಡ್ಲ ಅಂಚೆನಿ ಮಾಂತ ಕೊಡ್ಲ ಇರ್ಲೇನೊಂಜಿ ಪುರ್ಲುಡು ಉತ್ತದ ಕೊರಿಯಟ ಕಂಬಳ ಎತ್ತು ಬೇಗಲ ಮುಗಿಪರಾಬ. ಇನಿ ಜಪ್ಪು ನೈಟ್ ಇದ ಮುಟ್ಟದ ಇರ್ಲನಗಲ ಸಹಕಾರ ಬಾರಿ ಪೊರ್ಲು ಕೊರ್ತಾರೆ. ನನದಾಗಲ ಕೊರ್ಪೇರು ಬಲ್ಲದಾಗಲ ಎಕಡೆ ಕೊಂಬುಕೆ ಅಂದದು ಅಂಚಾದೆ ಸಮಯ ಒಲ್ಪ ನಮ್ಮದು ಸದುಪಯೋಗ ಮಲ್ಪರಾಬಣ ಇನ್ ಮಾತ ಉಪಯೋಗ ಮಲ್ತಂದ ಬಾ ಇರ್ಲನ ಸ್ಪರ್ಧೆಗೆಲ್ಲ ತೊಂದರೆ ಆರ ಬಲ್ಲಿ ಅಂದ ಅಣ್ಣ ಚೂರು ಐಪ್ಲಿ ಒಂಜಿ ಮಿನಿಟ್ ಒಂಜೇ ಮಿನಿಟ್ ಇರ್ಲನ ಬೈದಾರತ್ತ ನಾಯರ್ ಪಗಡು ತಯಾರಾತೇರು ಇದೆ ಬೆರಿತ ಸಾಲಾಗ್ಲಿ ಉಳ್ಳೇರಾ ಉಳ್ಳೇರು ಆಯ್ತಾ ಬೆರಿತ ಸಾಲಾಗ್ಲೇ ಪನ್ನೊಂದು ಇಪ್ಪಡು ಪ್ರತಿ ಒಂಜಿ 15 15 ಸಾಲ ಎತ್ತೊಂದು ಇಪ್ಪು ಐನ ಕಂಟಿನ್ಯೂಷನ್ 15 ಏಟೆ ಇಪ್ಪಡು ಅದೇ 5 ಸಾಲ ಆಗಿಡ್ಲೆ ಕೂಡ 5 ಸಾಲದಾಗ್ಲೇ ಆ್ಯಡ್ ಮಲ್ತೊಂದು ಪೋಡು ಎಲ್ಲದಾಗ್ಲಿ ಮದತ್ ಇಪ್ಪುನು. ಭರತ್ ಕುಮಾರ್ ಬೆರಿಕೆ ಎರ್ಮಾಳ್ ಪುಚ್ಚೋಟು ಬಿಡಿದಾಗಲ್ಲ ಹೊಕ್ಕಾಡಿಗೆ ಒಳ್ಳೆದಾಗಲ್ಲ ಐನ ಬೆರಿಕೆ ಎರ್ಮಾಳ್ ಪುಚ್ಚೋಟು ಬಿಡಿ ಎ ಜಪ್ಪು ಮಕಾಳಿ ಕಾಂತಾರ ಬಂದೊಟ್ಟು ಎ ಸವಣೂರು ನಾಲ್ಗುತ್ತು ಸುರತ್ಕಲ್ ಕಂಡಿಗೆ ಶ್ರೀದೇವಿ ಅರಳ ಪಣೋಲ್ ಬೈಲು ಶಿವಕ್ಷೇತ್ರ ಇಜ್ಜ ಗಂಗಿತ್ತಲು ಈತ ಜನ ತಯಾರಿ ಪಡಣ ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲ. ತೀರ್ಪುಗಾರನಕಲು ಗಂತಡು ಎರುಬುಡುಪುನಕಲು ಒರಿಯೊರಿಯ ಬತ್ತದು ಬಡಾವಾಪುಂಡು ಒಣಸ್ ಮಲ್ತ ಪೋಡುಂದು ನಿಕಲ್ದ ವಿನಯಪೂರ್ವಕವಾದ ವಿನಂತಿ. ಅಣ್ಣ ಜಪ್ಪು ಮಹಾಕಾಳಿ ಬರ್ಪು ತಕಲ್ ಬತ್ತಾರ ಬನ್ನಗ ಒರಿಯೊರಿ ಬರ್ಲೆ ಜಪ್ಪು ಮಹಾಕಾಳಿ ಬರ್ಪು ಬರೋಲಿ ಉಲ್ಲರ ಬಲೆ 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 ನಿಂಗೆ ಬಿಟ್ಟು ಬಲೆ ಪಲ್ ಪಲ್. ಅಣ್ಣ ಜಪ್ಪು ಮಹಾಕಾಳಿ ಬರ್ಪು ತಕಲ್ ಬತ್ತಾರ ಭರತ್ ಕುಮಾರ್ ಜೈನ್ ಕೆಲ್ಲ ಬುತ್ತಿಗೆ ಉಲ್ಲರ ಆಯ್ತಾ ಬೆರಿಕೆ ಕಾಂತವರ ಬಾಂದೊಟ್ಟು ತಕಲ್ಲ ಸವಣೂರು ನಾಲ್ಕು ತಗಲ ಅಣ್ಣ ನಿಕಲ ಬರೋಡು ಕಾಂತವರ ಬಾಂದೊಟ್ಟು ಉಲ್ಲೇರು ಸವಣೂರು ನಾಲ್ಕು ತಗಲ ಬರೋಡು ಬಲಗಿತಾರೆ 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 ಆಯ್ತಾ ಬೆರಿಕೆ ಸುರತ್ಕಲ್ ಕಂಡಿಗೆ ಬಿ ಶ್ರೀದೇವಿ ಅರಳ ಹೊಸಬೆಟ್ಟು ಗುತ್ತು ರಾಜೇಶ್ ಮಾರ್ತೆರ್ನೆರ್ಲು ನಿಕಲ ಬರೋಡು ಓಣ್ಣ ಪಾಡಿರತ್ತೆ ತೀರೆಗ್ಲೊಂಜಿ ಬೇಲೆ ಉಂಡು ಪಾಪ ನೀಗ್ಲಿ ಜವನ್ ಎರಿಂಚವ್ಲರ ಅರೆ ಎಂತೂಪ ಪೂರ ಆಂಡ ಇನಿ ಬೆಜ್ಜಿಲ್ಲ ಇಜಿನ ಒಂತೆ ಎರಿನ ಎಲ್ಲೆಲ್ಲ ಬೆಜ್ಜಲ್ಲ ಬಲಿ ಅಂಡ ಬಲ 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 ಬೇಗ ಬಲ ಬೇಗ ಬಲ. ಹಲೋ ಓ ಬಿಡಿ ಬಿಡಿ ಬಿಡಿ. ಮುನಿಯಾಲು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ ವೀರ ಕರೆಕ್ಟ್ ಮಂಚಕಲ್ ಮಂಜೋಡಿ ಎಸ್ ಶ್ರವಣ್ ಕುಮಾರ್ ವಿಕ್ರಮ ಕರೆಕ್ಟ್ ವೀರಕ್ಕರೆ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ಗೆ ವಿಕ್ರಮ ಕರೆ ಮಂಚಕಲ್ ಮಂಜೋಡಿ ಎಸ್ ಶ್ರವಣ್ ಕುಮಾರ್ ರೇಗೆ. ವೀರಕರೆತ್ತ ವೀರಕರೆತ್ತ 11:72 ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್. ಬಲೆ ಎರ್ಮಾಳು ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ರಡ ನಂಬರ್ ತೆಲ್ಲು ವೀರ ಕರೆಕ್ಟ್ ಹೊಕ್ಕಾಡಿಗೋಳಿ 12 ಕವಲು ಆಂಧ್ರ ರೇಗುವರ್ನೆರ್ಲು ವಿಕ್ರಮ ಕರೆಕ್ಟ್. ಬೆರಿಕೆ ಎರ್ಮಾಳು ಪುಚ್ಚೊಟ್ಟು ಬೀಡು ಎ ಜಪ್ಪು ಮಕಾಲಿ ಪಡ್ಪು ಐದು ಬರಿ ಕಾಂತಾವರ ಬಂದೊಟ್ಟು ಸವಣ ನಾಲ್ಗುತ್ತು ಸುತ್ಕಲ್ ಕಂಡಿಗ ಶ್ರೀದೇವಿ ಅರಳ ಪಣೋಲಿ ಬೈಲು ಬಳ್ಳಾಯಿ ಶಿವಕ್ಷೇತ್ರ ಇಜ್ಜ ಕಂಗಿತ್ತಲು ದೊಂಡರಗಂಡಿ ಸೆಂಡರ್ ಬಿಟ್ಟು ಕುದ್ರಿಪದ ಬಂಡಾರದ ಮನೆ ಮಿಜಾರು ಹರಿ ಮೀನಾಕ್ಷಿ ಎ ಮೂಡುಬಿದಿರೆ ಹೊಸಬೆಟ್ಟು ಬಿ. ಹಲೋ ಓ ಹೊಕ್ಕಾಡಿಗೋಳಿ 12 ಕವಲು ಆಂಧ್ರ ರೇಗುವರ್ನೆರ್ಲು ಎರ್ಮಾಳು ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ರಡ ನಂಬರ್ದೆಲ್ಲಾಡ ಸಾಲನ ಪತ್ತಂದನೆ ಆಡ್ದವರ ಸೀದಾಗಿಡತ್ತೊಂದು ಬರೋಡು ಬರ್ರಿ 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 ತಡ ಮಲ್ಪಾಯರ್. ಅಣ್ಣ ಕಡನಲ್ಲ ದಾಮಣ್ಣಿ ಈ ತರಕ್ಕೆ ಬರೋಡುಗೆ ವೈ ಅಣ್ಣ ಪಲ್ಲೆ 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 ಇದು ಬರಿಕೆ ಎರ್ಮಾಳ್ ಪುಚ್ಚೊಟ್ಟಿ ಬೀಡು ಎ ಜಪ್ಪು ಕಾಲಿ ಜಪ್ಪು ಮಾಕಾಲಿ ಎರ್ಮಾಳ್ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ ರಡ ನಂಬರ್ದ ನಾವರ್ದ ಮಲ್ಲೇರ್ಲೋ. ಎರ್ಮಾಳ್ ಪುಚ್ಚೊಟ್ಟು ಬೇಡು ಬಾಲಚಂದ್ರ ಲೋಕಾಯಿ ಶೆಟ್ಟರ್ನ ರಡ್ನೇ ನಂಬರ್ದ ನಾವರ್ದ ಎಲ್ಲಿರ್ಲೋ. ಹೊಕ್ಕಾಡಿಗೋಳಿ 12 ಕವಲು ಆಂಧ್ರೆ ರಾಘರ್ನೆರ್ಲು. 12-18. ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಶೆಟ್ಟನ ಒಂಜಿನ ನಂಬರ್ ಇರ್ಲಿಗೆ ವಿಕ್ರಮಕರೆ, ಜಪ್ಪು ಮಹಾಕಾಳಿ ಪಡುಪು ಸ್ವಸ್ತಿಕ್ ವಿಶ್ವನಾಥ್ ಬಂಗೇರನ್ನ ಇರ್ಲಿಗೆ ವೀರಕರೆ. ಇದು ಬೆರಿತ ಸಾಲಾಗಲ ಉಳ್ಳೇರ್ತಾ ಕಾಂತವರ ಬಂದೋಡು ತಕ್ಲು ಅಣ್ಣ ಸವಣೂರು ನಾಲ್ಕು ತಕ್ಲು ಬರ್ತಾರ ಬರಡು ಬರಡು ಸವಣೂರು ನಾಲ್ಕು ಒಂಜಿ ಮಿನಿಟ್ ಬತ್ತಿ ಜೇರ್ದ ಬತ್ತ ನೆರ ಬಿಡ್ಲೆ ಸವಣೂರು ನಾಲ್ಕು ತಗ್ಲು ಬರ್ತಾರ ಅಣ್ಣ ಕಾಂತವರ ಬಾಂದೋಡು ತಕ್ಲು ಕರೆಕ್ಟ್ ಉಳ್ಳೇರು ಸವಣೂರು ನಾಲ್ಕು ತಕ್ಲು ಅಣ್ಣ ನಿಖಲು ಕೂಡ್ಲೆ ಬರಡು ಸಾಲು ಬತ್ತುವರ್ ನನ್ನ ಕೂಡ್ಲೆ ಬಲೆ ಆಯ್ತಾ ಬೇರೆ ಸುರತ್ಕಲ್ ಕಣ್ಣಿಗೆ ಕುಸುಮಾಕರ ಪೂಜಾರನ ರಡನ ಮಾಡ್ತಿರ್ಲುಳ ಶ್ರೀದೇವಿ ಅರಳ ಹೊಸಬೆಟ್ಟು ಗೊತ್ತು ರಾಜೇಶ್ ಮಾಡ್ತಿರ್ನಿರ್ಲು ಅಣ್ಣ ನಿಖಲ ಬಲೆ ಆಯ್ತಾ ಬ್ರೇಕ್ ಪಣೋಲಿ ಬೈಲು ಬೊಳ್ಳೈ ಶಿವಕ್ಷೇತ್ರ ಇಜ್ಜ ಕಂಗಿತ್ತಲು. ಹಲೋ ಓ ಮಾತಿರಗಲ ಗೊತ್ತುಂಡು ಏತೇತ್ ಪೊರ್ತುಗು ಸಾಲು ಅಂದು ಅಪ್ಪಗ ಲೆಪ್ಪೆರೆಜ್ಜಿ ಅಕುಲು ತಯಾರಾದ ಬರೋಡು ಅನ್ನಂದು ಲೆಪ್ಪುನೇಟ ಕಾಪೆರೆಜ್ಜಿ ಆತ ಆತ ಹಾ ನಿಗಂಟ ಅದು ಬೋತಿನ ಅತ್ತ ಮುಲ್ಪ ಅನ್ನಂದು ಹಾ ಬುಡ್ರಾಣಿ ಬುಡ್ರಾಣಿ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ ಒಂಜಿನ ನಂಬರ್ ವಿಕ್ರಮ ಕರೆಟ್ ವೀರ ಕರೆಟ್ ಜಪ್ಪು ಮಹಾಕಾಳಿ ಪಟ್ಟು ಪಡುಪು ಸ್ವಸ್ತಿಕ್ ವಿಶ್ವನಾಥ್ ಬಂಗೇರ್ನೇರು. ಸಿದ್ದಗಟ್ಟೆ ಬಿಲ್ಲವ ಸಂಘದ ಗೌರವಾಧ್ಯಕ್ಷರ ಅಣ್ಣ ಸವಣೂರು ನಾಲ್ಕು ತಗಲು ಬರ್ತಾರ ಬಂಗೇರು ಉಪಸ್ಥಿತರಿಲ್ಲರು ಆರ್ನ ಬರ್ತಾರ ಬಲೆ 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 ಒಂದು ಕರತಲ ಬಲೆ ಅರೆಣ ಅಣ್ಣ ನಿಗುಲು ಎದುರು ಎದುರು ಬಲೆ ಬಂದೊಟ್ಟು ವೀರ ವಿಕ್ರಮ ಜೋಡು ಎದುರು ಬಲೆ. ಕಂಬಳ ಸಮಿತಿಯ ಪರವಾಗಿ ಅಣ್ಣ ನಿಗುಲ ಬಲೆ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಸಿದ್ದಗಟ್ಟೆ ಸೇವಾ ಸಹಕಾರಿ ಬ್ಯಾಂಕ್ದ ಕಾರ್ಯನಿರ್ವಹಣಾಧಿಕಾರಿ అయిన ಶ್ರೀಮತಿ ಆರತಿ ಶೆಟ್ಟರು ಉಪಸ್ಥಿತರಿಲ್ಲರು ಅರೆಲ್ಲ ಕಂಬಳ ಸಮಿತಿಯ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಹಲೋ ಓ ಓ ಅಣ್ಣ ಬಲೆ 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 ಅಡಗೆ ಅಡಗೆ ಫಿರ ಬಲೆ ಬಲೆ ಫಿರ ಬಲೆ ಫಿರ ಬಲೆ ಫಿರ ಬಲೆ ಇಡಗೆ ಬಲೆ ಗಂತಕ್ಕೆ ಬಲೆ ಒಂದು ಮೋಕಲ್ ತಿರ್ಗಾ ಇರಂದ ನಿಖಲ ತಿರ್ಗಾವನು. ಹಲೋ ಓ ಅವು ತಿರ್ಗಾವನ ಕ್ರಮಕ್ಕಲು ಬರೋ ಶುರುವಾತನ ಇಜ್ಜಿ ಇತ್ತ ಒಂಜಿ ಬಾಲ್ದಕಲು ಒಂಚೂರು ಲಾಗಿದ್ದೇರು ತಿರ್ಗಂಡು ಅಕುಲ್ ತಿರ್ಗಾ ಇರಂದ ಅಕುಲ್ಲ ಹಾ ಹಾ ಅಂಚ ತಿರ್ಗಾವಡ ತಿರ್ಗಾಜಿಂದ ಆಪ ಜಾವು ಬಲೆ ಬಲೆ ಉಂತಲೆ ಬಲೆ ಅಣ್ಣ ಒಂತ ಗಟ್ಟಿ ಭಾತೋಲ್ಲೇ ಇರ್ಲೇನು ದಾಯ್ ಭಾತೋ ಮೋಪಾರೆ ಈ ಎಡ್ಡೆ ಬೇಲೆಯಲ್ಲಿ ಮಾತ್ರ ಮಲ್ತಲೆಕ್ಕ ಮಲ್ಪೋಲಿ ಹಾಳು ಬೇಲೆಯಲ್ಲಿ ಮಾತ್ರ ಮಲ್ತೆ ಏನ್ ಮಾಡಿ ನಮ್ಮ ಮಲ್ಪುನಕ್ಕೆ ದಾದ ಅರ್ಥ ಇದ್ದು ಆತ ಬಲೆ ಬಲೆ ಅಡಿಗೆ ಪಿರ ಬಲೆ ಪಿರ ಬಲೆ ಪಿರ ಬಲೆ ಮಕ್ಕಳು ತಡ ಮಲ್ತೀರಿ ತಡ ಮಲ್ತೀರಿ. ಹಲೋ 3 ಗಂಟೆಗೆ ಬಲ್ದ ಬಲ್ದ ಮಲ್ಲೆ ಬಂತ ಅಣ್ಣ ನಿಖಲು ಅಂತ ಸಹಕಾರ ಕೊರಚ ಸಾಲಾದ ಅವಳು ಉಂತಲೆ ಒಂತ ಗಟ್ಟಿ ಮಲ್ದುತ್ತಲೆ ಗಂತದೆ ಅಣ್ಣ ಅಕುಲು ಉಂತದಿರು ನಿಕುಲು ಅಡೆಗೆ ಬತ್ತ ಉಂತಾವಡು ಬಲೆ ಬಲೆ ಮೆಲಾನ್ ಲೆಪ್ಪಲೆ ಮೆಲಾನ್ ಲೆಪ್ಪಲೆ ಬೋಡ್ತಾರೆ ಎರ್ಮಾಳ್ ಪುಚ್ಚಟ್ಟು ಬೀಡದಕ್ಲು ವಿಕ್ರಮ ಕರೆಟ್ ವೀರ ಕರೆಟ್ ಜಪ್ಪು ಮಹಾಕಾಳಿ ಪಡುಪುದಕ್ಲು ನಾಯರ್ದ ಎಲ್ಲಿ ಇರ್ಲೇನ ಸುರೂತು ಸರ್ತಿದ ಮೂಜಿನೇ ಸಾಲ್ ವಿಕ್ರಮ ಕರೆತ ವಿಕ್ರಮ ಕರೆತ 12:41 ವಿಕ್ರಮ ಕರೆತ ಎರ್ಮಾಳ್ ಪುಚ್ಚಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲಿ 12.41. ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರನ ಒಂದಿನ ನಂಬರ್ದಲ್ಲಿ ವೀರ ಕರೆಟ್ ಸವಣೂರು ನಾಲ್ಗೊತ್ತು ಜಗನ್ನಾಥ ಪೂಜಾರನಿರಲು ವಿಕ್ರಮ ಕರೆಟ್ ಅಣ್ಣ ಸುರತ್ಕಲ್ ಕಣ್ಣಿಗೆ ದಕಲೊಳ್ಳೆರು ಶ್ರೀದೇವಿ ಅರಳ ಹೊಸಬೆಟ್ಟು ಗೊತ್ತು ದಕಲು ಬರ್ತಾರ ಹಲೋ ಓ ಏರೆಲ್ಲ ಕಾಪೇರೇಜ್ ಬತ್ತನಕ್ಲೇನ್ ಬಿಡ್ಪಾವ್ನೆ ಜಿ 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 ಕಾಪರೇಜ್ ಏರಲ್ಲ ಕಾಪನ ಪ್ರಶ್ನೆನೇ ಇಜ್ಜಿ ಹಾ ಪಣೋಳಿ ಬೈಲು ಬಳ್ಳಾಯಿ ಚಂದಪ್ಪ ಪೂಜಾರನಿರಲ್ಲ ಶಿವಕ್ಷೇತ್ರ ಇಜ್ಜಕಂಗಿತಲು ಜನಕಿ ಧೂಮಪ್ಪ ಪೂಜಾರನಿರಲು ಅಣ್ಣ ನಿಗಲ ಬಲೆ ಪಣೋಳಿ ಬೈಲು ಬಳ್ಳಾಯಿ ಶಿವಕ್ಷೇತ್ರ ಇಜ್ಜಕಂಗಿತಲು ಬತ್ತಾರ ಬಲೆ ಬಲೆ ಕರತಲ ಬಲೆ ಬೋಡ್ತಾರೆ ಕಾಂತಾವರ ಬಾಂಧವಟ್ಟು ನಿಖಿಲ್ ಮೋಕ್ಷ ಪೂಜಾರ ಒಂಜನ ನಂಬರ್ ವೀರ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಸವಣೂರು ನಾಲ್ಗುತ್ತು ಜಗನ್ನಾಥ ಪೂಜಾರನೆರ್ಲು ವೀರ ಕರೆತ ವೀರ ಕರೆತ ವೀರಕರೆತ 12:30. ವೀರಕರೆತ ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರನ 1ನೇ ನಂಬರ್ ದೆರ್ಲು 12:30. ಸುರತ್ಕಲ್ ಖಂಡಿಗೆ ಕುಸುಮಾಕರ ಪೂಜಾರನ 2 ನಂಬರ್ ದೆರ್ಲು ವೀರ ಕರೆಟ್. ಶ್ರೀದೇವಿ ಅರಳ ಹೊಸಬೆಟ್ಟು ಗೊತ್ತು ರಾಜೇಶ್ ಮಾರ್ತಿರ್ನೆರ್ಲು ವಿಕ್ರಮ ಕರೆಟ್. ಅಣ್ಣ ಪನೊಳಿ ಬೇಲು ಬಳ್ಳ ಇದಕ್ಕಲ್ಲ ಬತ್ತಾರ. ಶಿವಕ್ಷೇತ್ರ ಇಜ್ಜ ಕಂಗಿತ್ತಲು, ಶಿವಕ್ಷೇತ್ರ ಇಜ್ಜ ಕಂಗಿತ್ತಲ್ಲಗಲು ಅಣ್ಣ ಉಲ್ಲಾರ. 77 ಜೊತೆ ಬಲ್ಲ ನಾಯರದ ಎಲ್ಲಿ ವಿಭಾಗಗಳು 3ನೇ ವರ್ಷ 2ನೇ ವರ್ಷದ ಕೂಟಡು ಪಾಲ್ಪಡೆದೆ. ಸುರೂತ ಸರ್ತಿದ ಸಾಲು ನಡತೊಂದುಂಡು. 3 ಗಂಟೆಗೆ ಬಲ್ಲದ ಎಲ್ಲಿ ಬಲ್ಲ ಮಲ್ಲೇರ್ಲ ನಕ್ಲಿಗೆ ಪಂಟ ಅಕಲ್ಲ ಚಾನ್ಸ್ ಬೆರಿಕ್ ಅಡ್ಡಪಲೈ ಕಣಪಲೈ ದಕ್ಕಲಿಗ್ಲ ಕರೆಕ್ ಜಪ್ಪೆರೆ ಅನುಕೂಲ ಮಲ್ತಕೂರ್ಪ. ನಾಯರ ವಿಭಾಗಗಳು 34 ಜೊತೆ ಇರಲು ಕೂಟಡು ಪಾಲ್ಪಡೆದ. ಅಣ್ಣ ಇಜ್ಜ ಕಂಗಿತ್ತಲು ಬತ್ತಾರ. ಶಿವಕ್ಷೇತ್ರ ಇಜ್ಜ ಕಂಗಿತ್ತಲು ಬತ್ತಾರ. ದೊಂಡರಂಗಡಿ ಸೇನರ ಬೆಟ್ಟದಗಲುಳ್ಳಾರ. ಕುದುರೆಪದವು ಬಂಡರದ ಮನೆ ಉಳ್ಳಾರ. ಮೆಜಾರು ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೋಳ. ಮೂಡಬಿದ್ರೆ ಹೊಸಬೆಟ್ಟು ವರುಣ್ ಆರೋನ್ ರೋಡ್ರಿಗೆ ಸರ್ನ 2 ನಂಬರ್ದಿಲ್ಲ. ಅಣ್ಣ ನಿಗಲ ಬಲೆ. ಮೆಜಾರು ಹರಿ ಮೀನಾಕ್ಷಿ ದೋಟ ಎ, ಹೊಸಬೆಟ್ಟು ಮೂಡಬಿದ್ರೆ ಹೊಸಬೆಟ್ಟು ಬಿ. ಉಂತಾರೆ ಉಂತಾರೆ ಅಡಿಗೆ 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 ಉಂತಾಡು, ಅಡಿಗೆ ಉಂತಾಡು. ಬೋಡ್ತಾರೆ. ಸುರತ್ಕಲ್ ಖಂಡಿಗೆ ಕುಸುಮಾಕರ ಪೂಜಾರನ 2ನೇ ನಂಬರ್ ದೆರ್ಲು ವೀರ ಕರೆಟ್. ವಿಕ್ರಮ ಕರೆಟ್ ಶ್ರೀದೇವಿ ಅರುಳ ಹೊಸಬೆಟ್ಟು ಗುತ್ತು ರಾಜೇಶ್ ಮಾರ್ತೆರ್ನೆರ್ಲು. ವೀರ ಕರೆತ, ವೀರ ಕರೆತ 12:65. ವೀರ ಕರೆತ ಸುರತ್ಕಲ್ ಖಂಡಿಗೆ ಕುಸುಮಾಕರ ಪೂಜಾರನ 2ನೇ ನಂಬರ್ ದೆರ್ಲು 12:65. ಅಣ್ಣ ಬಲೆ ಗಂತ ಬಲೆ ನಿಖಲ್ ಇಜ್ಜ ಕಂಗಿತ್ತಲಕಲು. ಪನೊಳೆ ಬೈಲು ಬಳ್ಳೈ ಚಂದಪ್ಪ ಪೂಜಾರನೆರ್ಲು ವಿಕ್ರಮ ಕರೆಟ್. ಶಿವಕ್ಷೇತ್ರ ಇಜ್ಜ ಕಂಗಿತ್ತಲು ಜಾನಕಿ ಧೂಮಪ್ಪ ಪೂಜಾರನೆರ್ಲು ವೀರ ಕರೆಟ್. ಎತ್ತ ಬೆರಿತ ಸಾಲೆ ದೊಂಡೆರಂಗಡಿ ಸೇನರ ಬೆಟ್ಟು ರವಿ ಸುವರ್ಣರೆಗ್ಲ. ಕುದುರೆಪದವು ಭಂಡಾರದ ಮನೆ ಪ್ರೇಮ ಶೀನ ಗುರಿಕಾರರೆಗ್ಲ. ಆಯ್ತ ಬೆರಿಕ್ ಮೆಜಾರು ಹರಿ ಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಗಲ. ಮೂಡಬಿದ್ರೆ ಹೊಸಬೆಟ್ಟು ವರುಣ್ ಆರೋನ್ ರೋಡ್ರಿಗೆ ಸರ್ನ 2 ನಂಬರ್ದಲ್ಲಗಲ. ಅಣ್ಣ ಮೆಜಾರ್ ದಗಲ ಮೂಡಬಿದ್ರೆ ಹೊಸಬೆಟ್ಟದಗಲ ಬಲೆ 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 ಮೆಜಾರ್ ದಗಲು ಬಲೆ. ಮೂಡಬಿದ್ರೆ ಹೊಸಬೆಟ್ಟದಗಲು ಬತ್ತಾರ. ಮೂಡಬಿದ್ರೆ ಹೊಸಬೆಟ್ಟು ಬಲೆ ಬಲೆ. ಆಯ್ತ ಬೇರೆ ಶಿಬರೂರು ಮಟ್ಟಿಕಾಲದಕಲ್ಲ ಕಕ್ಕೆಪದವು ಮೊರಂಪ್ಲೋಡಿದಕಲ ನಿಕಲ ಬಲೆ. ಶಿಬರೂರು ಮಟ್ಟಿಕಲ್ಲು ಕಕ್ಕೆಪದವು ಮೊರಂಪ್ಲೋಡಿ ಬಿ. ಹಲೋ ಓ ಓ ಪಣೋಲ್ ಬೈಲ್ದಕ್ಕೆಲ್ಲ ಶಿವಕ್ಷೇತ್ರ ಅನ್ನಂದು ಬೋಡ್ತಾರೆ. ಪಣೋಲಿ ಬೈಲು ಬಳ್ಳಾಯಿ ಚಂದ ಪೂಜಾರ್ನೆರ್ಲು ವಿಕ್ರಮ ಕರೆಟ್. ವೀರ ಕರೆಟ್ ಶಿವಕ್ಷೇತ್ರ ಇಜ್ಜ ಕಂಗಿತಲು ಜಾನಕಿ ದುಮಪ್ಪ ಪೂಜಾರ್ನೆರ್ಲು. ವಿಕ್ರಮ ಕರೆತ, ವಿಕ್ರಮ ಕರೆತ 12:68. ವಿಕ್ರಮ ಕರೆತ ಪಣೋಲಿ ಬೈಲು ಬುಳ್ಳಾಯಿ ಚಂದಪ್ಪ ಪೂಜಾರ್ನೆರ್ಲು 12:68. ಅಣ್ಣ ದೊಡ್ಡರಂಗಡಿ ದಕ್ಲತ್ತ ದೊಡ್ಡರಂಗಡಿ ಶರಣರು ಬಿಟ್ಟು ರವಿ ಸುವರ್ಣನಿರಲು ವಿಕ್ರಮ ಕರೆಟ್. ಕುದುರೆಪದವು ಭಂಡಾರದ ಮನೆ ಪ್ರೇಮ ಶೀನ ಗುರಿಕಾರನಿರಲು ವೀರ ಕರೆಟ್. ನೆದ ಬೆರಿಕ್ ಮಿಜಾರು ಅರಿಮೀನಾಕ್ಷಿ ತೋಟದಕ್ಕೆಲ್ಲ ಮೂಡಿಬೆದ ಹೊಸಬೆಟ್ಟು ದಕ್ಕಲ ಬರಡು. ಒರ್ಮಣಿ ಸಾಲಿಗೆ ಶಿಬರೂರು ಮುಟ್ಟಿಕಲ್ಲ ದಕ್ಕಲ ಕಕ್ಕೆಬದ ಮೊರಂಪ್ಲೋಡ್ ದಕ್ಕಲ ಬರಡು. ಪತ್ನಿ ಸಾಲಿಗೆ ನಲ್ಲೂರು ಬಜಗೋಲಿ ಶಿವಪ್ರಸಾದ್ ನಿಲಯ ದಕ್ಕಲ ಮಂಗಳೂರು ಬಾಯಾರ್ ದಕ್ಕಲ ಬರಡು. ಪತ್ತೊಂಜನೇ ಸಾಲುಗಳು ಒರಟೆ ಮಹಲ್ ತೋಟ ಸಿದ್ದಕಟ್ಟೆ ಕೆರೆಬಲಿ ಸಾಲದಿರಲು ಮಾತಿರಲ ಬರಡು. Hello 22 ಸಾಲ ತಕಲೆ 10ನೇ ಸಾಲಕ್ಕೆ ಬರಡು ಮಾಲ ಕಲ್ಲೇರಿ ತಕಲ ಪದವು ಪಾಲದ ಮನ ತಕಲ ಬರಡು ಅಕ್ಕಲೆ ನಿಘಂಟು ಮಲ್ತೊಂದು ಪೋತೀನಿ ಬರುವೀರು ಇತ್ತೆ ಕರೆಕ್ಟ್ ತಿನ್ನಕಲ್ಲ ಕತ್ತಿದಾದ ಓ ಓಹೋ ಹಲೋ ಓ ಓ ಓ ಹಾಂ ಯಾ not reachable ಅಂದಿನಿ ಹತ್ತು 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 ಸ್ವಲ್ಪ ಅಣ್ಣ ಉಂತಲೆ ಉಂತಲೆ ಅಣ್ಣ ಮಿಜಾರ್ ತಕಲ ಮೂಡಬಿದ್ರೆ ಹೊಸಪೇಟೆ ತಕೊಳ್ಳಾರ ಹಾ ತಡ ಬಲ್ತಿರತಿ ಹಲೋ ಬಿಡ್ಪೇರು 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 ಬಿಡ್ರೆ ಬಿಡ್ರೆ ಚೂರು ಉಂತರಕ್ಕೆ ಏನೊಂದು ಜೇರು ಅಂದ ಹಾ ಹ್ಮ್ ಹ್ಮ್ ಹೇಳಿ ಅಪ್ಪ ದಿಜ್ಜ ಉಂಟು ಒಂಚೂರು ಉಂಟು ಜೊತೆ ಒಂಜೇರು ಉಂತರಕ್ಕೆ ಒಂಜಿ ಅವಕ್ಕೆ ಅಂಜಿರಿ ಅಭ್ಯಾಸ ಮಲ್ತುಂಡ ಅಭ್ಯಾಸ ಆಪುಂಡು ಆಪುಂಡು ಇತ್ತನೆ ಸರಿಯಾವಡು ಆತೆ ಈ ಕುದಿ ಮಲ್ಪುನಗ ಹ್ಮ್ ಖಾಲಿ ಪಾರ್ಲೂನೇ ಅತ್ತೆ ಬಾಕಿ ದಿನ ಮತ್ತೆ ರಿಪೇರಿ ಮಲ್ಪುನ ಅವಶ್ಯಕತೆ ಉಂಟು ಅಂದು ಹ್ಮ್ ಕುದಿ ಮಲ್ಪುಣ್ಣ ಇಕ್ಕಿಂದತಿ ಕುದಿ ಬಂಡೆಂಜಿನ ಅಭ್ಯಾಸ ಆ ಅಭ್ಯಾಸುಡು ಅವನು ಬರ್ಪುಂಡು ಅಂದು ಹ್ಮ್ ಅವು ಕಮ್ಮಲೋಡ್ಲ ಅವೇ ಅಭ್ಯಾಸ ಆವಡು ಅಂದೆ ಹಲೋ ಓ ಓ ಇಂಚಾಂಡ ಆಯ್ಜಿ ನನ್ನ ಸರಿ ಮಂದ ಸರಿ ಮಂದಲ್ನೆ ಅಡೇಗೆ ಒಂಜಿ ಸೆಕೆಂಡ್ ಅಂತ ಬರಲಿ ಏತು ಬರ್ತಲ್ಲ ಚೂರು ಉಂತು ಜಿನ್ ಬಂಡ್ರೆ ಅಪ್ಪಜವು ಅಲ್ಲೇ ಒಂಜಿ ಕರೆತ ಉಂತನ ಒಂಜಿ ಕರೆತ ಉಂತು ಭಲೆ ಭಲೆ ತಡ ಬಲ್ತೀರಿ ಮಕ್ಕಳು ಬತ್ತೀರಿ ಬತ್ತೀರಿ ಬಲಿ ಅಡೆ ಉಂತಲೆ ಬೂರ್ತಾರೆ ದುಂಡೇರಂಗಡಿ ಸೇಣೆರೆ ಬಿಟ್ಟು ರವಿ ಸುವರ್ಣನೇರ್ಲು ವಿಕ್ರಮ ಕರೆಟ್ ಕುದ್ರಿಪದವು ಭಂಡಾರದ ಮನೆ ಪ್ರೇಮ ಶೀನಿ ಗುರಿಕಾರ್ ನೇರ್ಲು ವೀರ ಕರೆಟ್ ವಿಕ್ರಮ ಕರೆತ ವಿಕ್ರಮ ಕರೆತ 13.07 ವಿಕ್ರಮ ಕರೆತ ದುಂಡೇರಂಗಡಿ ಸೇಣೆರೆ ಬಿಟ್ಟು ರವಿ ಸುವರ್ಣನೇರ್ಲು 13.07 ಅಣ್ಣ ಬಲೆ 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 ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ಒಂದೇ ನಂಬರ್ದಲ್ಲಿ ವೀರ ಕರೆಟ್ ಮೂಡಬೆತ್ರಾಯ ಹೊಸಬೆಟ್ಟು ವರುಣ್ ಹ್ಯಾರುಣ್ ರೋಟರಿ ಕ್ರಾಸ್ ಎರಡನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ಮತ್ತೆ ಬೆರಿಕೆ ಶಿಬಾರವರು ಮುಟ್ಟಿಕಾಲ ದಾಖಲ ಕಕ್ಕಬದ ಮನಪುರ ದಾಖಲ ಉಲ್ಲರ ಬಲೆ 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 ಆಯ್ತಾ ಬೆರಿಕೆ ನಲ್ಲೂರು ಬಜಗೋಲ್ ದಾಖಲ ಮಂಗಳೂರು ಬಾಯಾರ್ ದಾಖಲೆ ಲೊರೆಟೋ ಮಹಾಲ್ ತೋಟ ಸಿದ್ದಘಟ್ಟಕೆರೆ ಬಲಿ ಮಾಳಕಲ್ಲೇರಿ ದಕ್ಕಲ ಪದವು ಪಾಲದ ಮನ ದಕ್ಕಲ ಬರಡು ಪತ್ನಿ ಸಾಲಕ್ಕೆ ಬರಡು ಬಲಿ ಸರ್ತಿ ಸರ್ತಿಗಳ ಲೆಪ್ಪರೇಜಿ ಅಕ್ಕುಲೆ ಪನ್ನೋಡು ಎಂಗ್ಲೇನ್ ಲೆಪ್ಪೊಡ್ಚು ಎಂಗ್ಲು ಉಲ್ಲ ತಿಮ್ಮಲು ಅಂದ ಅಂದ ಅಂದು ಪಂಡಿಜಿನ ಮೇಲೆ ನತ್ತು ಬತ್ತಾರೆ ನಾಂಡಕ್ಲು ಅಂದ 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 ಅರೆ ಉಂತಲೆ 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 ಬುಡ್ತೀರಿ ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ಒಂದನೇ ನಂಬರ್ ವೀರ ಕರೆಟ್ ವಿಕ್ರಮ ಕರೆಟ್ ಮೂಡುಬಿದ್ರೆ ಹೊಸಬೆಟ್ಟು ವರುಣ್ ಆರ್ಯನ್ ರೋಡ್ರಿಗಸರ್ನ ಎರಡನೇ ನಂಬರ್ ದಿರ್ಲು ವೀರ ಕರೆತ ವೀರ ಕರೆತ 12.53 ವೀರ ಕರೆತ ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟರ್ನ ಒಂದನೇ ನಂಬರ್ ದಿರ್ಲು 12. 53 12.53. ಬಲೆ ಬಲೆ ಅಣ್ಣ ಶಿಬಾರವರು ಮುಟ್ಟಿಕಲ್ ದಾಖಲತ್ತ ಹಾಂ ಕಾಕೆಬದ ಮನ ದಾಖಲೆ ಬಲೆ. ಶಿಬರವರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣೇರ ನೆರಳು ವೀರ ಕರೆಟ್. ಕಕ್ಕೆಪದ ಮರಂಪುಲೋಡಿ ಪ್ರಿಯಾನ್ಸ್ ಪೂಜಾರಿನ ಎರಡನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ನೆತ್ತ ಬಿರಿಕ್ ನಲ್ಲೂರು ಬಜೆ ಗೋಲಿ ದಕ್ಕಲ್ಲ ಮಂಗಳೂರು ಬಾಯಾರ್ ದಕ್ಕಲ್ಲ. ಅಣ್ಣ ಮಾಲಕಲ್ಲೇರಿ ದಕ್ಕಲ್ಲ ಉಳ್ಳಾರ? ಮಾಲಕಲ್ಲೇರಿಲ ಪದವು ಪಾಲೆದ ಮರ. ಹಾ ಹಲೋ ಓ ಓ ಮಿಲನ್ ಮಿಲನ್ಲ ದಯನ್ಲ రెండు ಮೌಂಟನ್ ಅಕುಲು ಒಲ್ಪನ ತಿರುಗೊಂದು ಪೋಡು ಅಂದಂದು ಅಕುಲು ಹೊರ ಮಂಜೊಟ್ಟು ತಡೆ ಬರೋಡು ಒಂದು ಪನ್ನೋಡು ಅಕಲೆ ಮಿಲನ್ಲ ದಯನ್ಲ ಶಾಲೆಗೆ ಚಕ್ಕರ ಪಡೆದು ಕಂಬಳಕ್ಕೆ ಬೈದಿರು ಮುಲ್ ತಪ್ಪ ಒಂದು ಉಳ್ಳಿರು ಓಡಿ ಪೋತಿರು ಈಜಿ. ಹ್ಮ್ ನಿಗಲಿದೆ ಗಂತರ್ ದುಂಬ ರಜ್ಜೆ ದುಂಬೆ ಬಂತಂಡು. ಶಿಬರೂರು ಮುಟ್ಟಿಕಲ್ದಕ್ಲು ವೀರ ಕರೆಟ್ ವಿಕ್ರಮ ಕರೆಟ್ ಕಕ್ಕೆ ಬದು ಬನಪ್ಲು ಹೊಡಿದಕ್ಲು ದಾನ ಕತೆ ಪುಟ್ರಾಣಿ ಪುಟ್ರಾಣಿ. ಬೋರ್ತಾರೆ. ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರ್ ನೆರಳು ವೀರ ಕರೆಟ್ ವಿಕ್ರಮ ಕರೆಟ್ ಕಕ್ಕೆ ಬದ ಮೊರಂಪ್ಲೋಡಿಗೆ ಪ್ರಿಯಾನ್ಸ್ ಪೂಜಾರ್ ಎರಡನೇ ನಂಬರ್ ತೆರಳು. ವೀರಕರೆತ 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 ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರ್ ನೆರಳು 12:57 12.57. ಹಲೋ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನೀಲ ದಿನೇಶ್ ಭಂಡಾರಿನ ಒಂಜ ನಂಬರ್ ದೆರ್ಲು ವೀರ ಕರೆಟ್. ವಿಕ್ರಮ ಕರೆಟ್ ಮಂಗಳೂರು ಬಾಯಾಡಿ ಸಂಜಯ್ ಸಂಜಯ್ ರಡ್ಡ ನಂಬರ್ ದೆರ್ಲು. ನೆತ್ತ ಬೆರಿಕ ಲೊರೆಟ್ಟ ದಾಖಲ ಸಿದ್ಧಗಟ್ಟೆ ದಾಖಲಣ್ಣ ನೆತ್ತ ಬೆರಿತ ಸಾಲ ದಾಖಲು ತಯಾರವರು. ಹಲೋ ಬೆಲೆ ಬೆಲೆ ಓ ಮಾವ್ರ ಈ ಸಾಲದ ಬೆರಿಕ ಮಾಳ ಕಲ್ಲಿರ್ದಾಗೆಲ್ಲ ಪದವು ಪಾಲಿತ ಮರತಕಲ್ ತಯಾರವು ಅಂದ. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ಬೆಲೆ ದಿನೇಶ್ ಭಂಡಾರನ ಒಂದನೇ ನಂಬರ್ದಲ್ಲಿ ವೀರ ಕರೆಟ್. ಮಂಗಳೂರು ಬಾಯಾಡಿ ಸಂಜಯರ್ನ ಎರಡನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ನಲ್ಲೂರು ಬಜಗೋಳಿ ದಕ್ಕಲೆ ವೀರ ಕರೆಟ್ ಮಂಗಳೂರು ಬಾಯಾಡಿ ದಕ್ಕಲೆ ವಿಕ್ರಮ ಕರೆಟ್. ನೆತ್ತ ಬಿರಿಕ್ ಮಾಲಕಲ್ಲೇರಿ ದಕ್ಕಲ ಪದವು ಪಾಲದ ಮರ ತಕ್ಕಲ್ಲ. ಬಿಟ್ಟರೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ದಿನೇಶ್ ಭಂಡಾರನ ಒಂದನೇ ನಂಬರ್ದಲ್ಲಿ ವೀರ ಕರೆಟ್. ಮಂಗಳೂರು ಬಾಯಾಡಿ ಸಂಜಯರ್ನ ಎರಡನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ವೀರ ಕರೆತ ವೀರ ಕರೆತ ವೀರ ಕರೆತ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನೆಲೆಯ ದಿನೇಶ್ ಭಂಡಾರನ ಒಂದನೇ ನಂಬರ್ದಲ್ಲೂ 12:72. ಮಾಲಕಲ್ಲೇರಿ ಭರತ್ ಸರಸ್ ಶೆಟ್ಟರ್ ವಿಕ್ರಮ ಕರೆಟ್. ಪದವು ಪಾಲದ ಮರ ಭಾರತ್ ಸುಪಾರಿ ಇಮ್ರಾನ್ ನೆರಳು ವೀರ ಕರೆಟ್. 26ನೇ ಸಾಲ್. ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ ನೆರಳು ವಿಕ್ರಮ ಕರೆಟ್. ಪದವು ಪಾಲದ ಮರ ಭಾರತ್ ಸುಪ್ರಾರಿ ಇಮ್ರಾನ್ ನೆರಳು ವೀರ ಕರೆಟ್. ನೆತ್ತ ಬೆರಿಕ ಲೊರೆಟೋ ಮಹಾಲ್ ತೋಟ ತಕ್ಕಲ್ಲ ಸಿದ್ಧಘಟ್ಟ ಕೆರೆಬೆಲ್ ತಕ್ಕಲ ಬರಡು ಉಳ್ಳಾರ ಲೊರೆಟೋ ಮಹಾಲ್ ತೋಟ ಉಳ್ಳಾರ. ಆಯ್ತ ಬೆರಿಕ ಬಂಗಾಡಿ ಕಿಲ್ಲೂರು ಅಮೀದೇರಲ ವೇಣೂರು ಗುಂಡೂರು ದರ್ಬೆ ತಕ್ಕಲಿ. 13ನೇ ಸಾಲಿಗೆ ಉಳ್ಳೋಡಿ ಸುಮಕ್ಕ ನೆಲೆ ತಕ್ಕಲ್ಲ ಮೂಡಬಿದ್ರೆ ಹೊಸಬೆಟ್ಟು ತಕ್ಕಲ್ಲ. 14ನೇ ಸಾಲಿಗೆ ಕಕ್ಕೆಬದವ್ ಕಂಡಿಗ ಸುರತ್ಕಲ್ ಕಂಡಿಗ ಬಕ ಕಕ್ಕೆಬದವ್ ಮುರಂಪ್ಲೋಡಿ ಎ. 15ನೇ ಸಾಲಿಗೆ ಅನಂತಾಡಿ ಬಜಗೋಳಿ ನಲ್ಲೂರು ಮೂಡಬಿದ್ರೆ ನಿಪ್ಪಾಡಿ ವಾಲ್ಸ್ ನಲ್ಲೂರು ಬಜಗೋಳಿ. ಮೇರೆ ಮಜಲು ಪಿತ್ರೋಡಿ ಕಲೆಯಬೈಲು ತಯಾರಾವಡು. ಹಲೋ ಓ ಬರ್ಪಿನ 30ನೇ ತಾರೀಕು ದಾನಿ ಕಕ್ಕೆ ಪದವದ ಸತ್ಯಧರ್ಮ ಜೋಡುಕರ ಕಂಬಳಕೂಟ ಆನಂದ್ ಕಂಬಳಕೂಟದ ವ್ಯವಸ್ಥಾಪಕರು ಬೈದೇರು ಶಿವಾನಂದ ಕಕ್ಕೆ ಪದವಿ ಪುರ್ತಕು ನಮ್ಮಡಪ್ಪ ಉಪಸ್ಥಿತರಲ್ಲಿರಿ. ಶಿವಾನಂದ ಕಕ್ಕೆ ಪದವಿ ಮೇಲಿನ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದ ಸೇರಿದ ಸಮಸ್ತ ಕಮಲ ಅಭಿಮಾನಿಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಾಡ್ತೊಂದಲ್ಲ. ಅಂದಂದು ಕಕ್ಕೆ ಪದವು ಕಂಬಳದ ಹೆಚ್ಚಿನ ಸದಸ್ಯರು ಈ ಪುಸ್ತಕ ನಮ್ಮಡಪ್ಪ ಉಪಸ್ಥಿತರಲ್ಲಿರಿ. ಅಂದು ಇಕ್ಕ್ಯಾರ ಬತ್ತೀರಿ ಬತ್ತೀರಿ. ಹಾಂ ಒಟ್ಟಿಗೆ ಸುಮಾರು ಜನ ಉಳ್ಳೇರು. ಕಕ್ಕೆ ಪದವು ಕಕ್ಕೆ ಚಿದಾನಂದ ರೈಕುಲ್ ಉಳ್ಳೇರು. ಅಂದು ಲತೀಶ್ ಕುಕ್ಕಾಜಿ ಉಳ್ಳೇರು. ಲತೀಶ್ ಕುಕ್ಕಾಜಿ ಉಳ್ಳೇರು. ಬರ್ತಾರೆ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನಲ್ಲಿ ವಿಕ್ರಮ ಕರೆಟ್. ಪದವಿ ಪಾಲದ ಮರ ಭಾರತ್ ಸುಪಾರಿ ಇಮ್ರಾನ್ರಲ್ಲಿ ವೀರ ಕರೆಟ್. ವಿಕ್ರಮ ಕರೆತ ವಿಕ್ರಮ ಕರೆತ ವಿಕ್ರಮ ಕರೆತ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನೆಲ್ಲು 12:65. ಲೊರೆಟೊ ಮಹಲ್ ತೋಟ ಅಣಿಯ ಎಂಡ್ರಿಯನ್ ಮಿಜೇಶನ ಒಂದೇ ನಂಬರ್ ದಿರಲು ವಿಕ್ರಮ ಕರೆಟ್. ಸಿದ್ದಘಟ್ಟ ಕೆರಬಳಿ ಲತೀಪೇರ್ನ ಎರಡನೇ ನಂಬರ್ ದಿರಲು ವೀರ ಕರೆಟ್. ಮತ್ತೆ ಬೆರಿಕ್ ಬಂಗಾರಿ ಕಿಲ್ಲೂರು ಹಮಿ ಹನೀಪೇರ್ನೆರ್ಲೆಗಳ ವೇಣೂರು ಗುಂಡೂರು ದರ್ಬೆ ಪೂರ್ಣೇಶ್ ಕುಮಾರ್ ರೆಗ್ಲ. ಬೊಳ್ಳೋಡಿ ಸುಗುಮಕ್ಕ ನಿಲಯ ಅಶೋಕ್ ಶೆಟ್ನ ಒಂದೇ ನಂಬರ್ ದರ್ಲೆಗಳ ಮೂಡಬಿದ್ರ ಹೊಸಬೆಟ್ಟು ವರುಣ್ ಹ್ಯಾರುಣ್ ರೋಡಿಗರ್ ಶೆಟ್ನ ಒಂದೇ ನಂಬರ್ ದರ್ಲೆಗಳ. ಶ್ರೋತ್ಕಲ್ ಖಂಡಿಗೆ ಕುಸುಮಾಕರ ಪೂಜಾರನ ಒಂದೇ ನಂಬರ್ ದರ್ಲೆಗಳ. ಕಕ್ಕೆಪದ ಮುರಂಪ್ಲೋಡಿ ಪ್ರಿಯಾನ್ಸ್ ಪೂಜಾರನ ಒಂದನೇ ನಂಬರ್ ದರ್ಲೆಗಳ. ಅನಂತಾಡಿ ವೈಶಾಖ್ ವೈಭವ್ ಮಂಡಳಿಗಳ ಬಜಗೋಲ್ನಲ್ಲೂರು ಪ್ರೇಮ ನಿಲಯ ಹರ್ಷ ಸುಂದರ್ ಶೆಟ್ಟ ನೆಲೆಗಳ. ಮೂಡಬಿದ್ರಣಿ ಪಡಿವಾಳ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳ್ ರೆಗ್ಲ. ನಲ್ಲೂರು ಬಜಗೋಲಿ ಸುಪ್ರಸಾದ್ ನಿಲಯ ದಿನೇಶ್ ಪಂಡನ್ ಎರಡನೇ ನಂಬರ್ ದೆಲೆಗಳ. ರೋಡಿ ಲೊರಟ್ಟ ಮಹಲ್ ತೋಟ ಅನಿಯಾ ಎಡ್ರಿಯನ್ ಮೆನಜಸ್ನ ಒಂದನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಸಿದ್ದಕಟ್ಟ ಕೆರೆಬಳಿ ಲತೀಫೆರ್ನ ಎರಡ ನಂಬರ್ದಲ್ಲಿ ವೀರ ಕರೆಟ್. ಅಡೆ ಉಂತಲೆ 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 ಉಂತಲೆ. ದುಂಬು ದುಂಬು ಬೋರ್ಚಿ ಬೋರ್ತಾರೆ ಬೋರ್ತಾರೆ. ಲೊರಟ್ಟ ಮಹಲ್ ತೋಟ ಅನಿಯಾ ಎಡ್ರಿಯನ್ ಮ್ಯಾನೇಜರ್ಸ್ನ ಒಂದನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಸಿದ್ದಕಟ್ಟ ಕೆರೆ ಬಳಿ ಲತೀಫರ್ನ ರಡ ನಂಬರ್ದಲ್ಲಿ ವೀರ ಕರೆಟ್. ವಿಕ್ರಮ ಕರೆತ ವಿಕ್ರಮ ಕರೆತ ವಿಕ್ರಮ ಕರೆತ ಲೊರೊಟ್ಟ ಮಹಲ್ ತೋಟ ಅನಿಯಾ ಎಡ್ರಿಯನ್ ಮ್ಯಾನೇಜರ್ಸ್ನ ಒಂದನೇ ನಂಬರ್ದಲ್ಲಿ 13:03. ಬಂಗಾಡಿ ಕಿಲ್ಲೂರು ದಾಖಲೆ ವಿಕ್ರಮ ಕರೆಟ್. ವೇಣೂರು ಗುಂಡೂರು ದರ್ಬೆ ದಾಖಲೆ ವೀರಕರೆ ಬಲಿ. ನೆತಬೆರಿಕ್ ಒಳ್ಳೋಡಿ ಸುಮುಖ ದಾಖಲ ಮೂಡಬಿದ್ರೆ ಹೊಸಬೆಟ್ಟು ದಾಖಲ ಬಲಿ. ಮೂಡಬಿದ್ರೆ ಹೊಸಬೆಟ್ಟು ಒಳ್ಳೋಡಿ ಬಂಗಾಡಿ ಕಿಲ್ಲೂರು ಅಮೀದ್ ಹನಿ ಪೇರ್ನೆರಲು ವಿಕ್ರಮ ಕರೆಟ್. ವೇಣೂರು ಗುಂಡೂರು ದರ್ಬೆ ಪೂರ್ಣೇಶ್ ಕುಮಾರ್ ನೆರಳು ವೀರ ಕರೆಟ್. ಬೋರ್ತಾರೆ ಬಂಗಾಡಿ ಕಿಲ್ಲೋರು ಹಮೀದ್ ಹನೀಫರ್ ನೆಲ್ಲು ವಿಕ್ರಮ ಕರೆಕ್ಟ್. ವೇಣೂರು ಕೊಂಡೋಜಿ ದರ್ಬೆ ಪೂರ್ಣೇಶ್ ಕುಮಾರ್ ನೆಲ್ಲು ವೀರ ಕರೆಕ್ಟ್. ವಿಕ್ರಮ ಕರೆತ ವಿಕ್ರಮ ಕರೆತ ವಿಕ್ರಮ ಕರೆತ ಬಂಗಾಡಿ ಕಿಲ್ಲೂರು ಮೊಹಮ್ಮದ್ ಹನೀಫರ್ ನೆರಳು 13-15. ಒಳ್ಳೋಡಿ ಸುಮುಖ ನಿಲಯ ಅಶೋಕ್ ಶೆಟ್ನ ಒಂದೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಮೂಡಬಿದ್ರೆ ಹೊಸಬೆಟ್ಟು ದಾಖಲೆ. ಬಲೆ ಬಲೆ ಸೋತ್ಕಾಲ್ ಕಣ್ಣಿಗೆ ಕುಸುಮಾಕರ ಪೂಜಾರ ಒಂದೇ ನಂಬರ್ದಲ್ಲಿ ವೀರ ಕರೆಕ್ಟ್. ಕಕ್ಕೆಬದ ಮರಂಪುಳೋಡಿ ಪ್ರಿಯಾಂಶ್ ಪೂಜಾರ ಒಂದೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಇದು 14ನೇ ಸಾಲ. 14ನೇ ಸಾಲವೇ. ಸುರತ್ಕಲ್ ಕಣ್ಣಿಗೆ ಕುಸುಮಾಕರ ಪೂಜಾರನ ಉಜ್ಜಯಿನಿ ನಂಬರ್ದಲ್ಲಿ ವೀರ ಕರೆಕ್ಟ್. ಕಕ್ಕೆಪದವು ಮರಂಪುಳೋಡಿ ಪ್ರಿಯಾಂಶ್ ಪೂಜಾರನ ಉಜ್ಜಯಿನಿ ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್. ನೆತ್ತ ಬೆರಿಕೆ ಒಲ್ಲೋಡಿ ಸುಮುಖ ನೆಲದಕ್ಕಲ ಮೂಡಬಿದ್ರೆ ಹೊಸಬೇಡ ತಕ್ಕಲ್ಲ ಉಲ್ಲಾರ ಒಲ್ಲೋಡಿ ಒಲ್ಲೋಡಿ ಉಂಡಾ ಮೂಡಬಿದ್ರೆ ಹೊಸಬೆಟ್ಟು ಮೂಡಬಿದ್ರೆ ಹೊಸಬೆಟ್ಟು ಹಾ ನಿಕ್ಲೆ ವೀರಕರೆ ಮೂಡಬಿದ್ರೆ ಹೊಸಬೆಟ್ಟು. ಸ್ವತ್ಕಲ್ ಕಂಡಿಗೆ ದಕ್ಕಲೆ ವೀರ ಕರಟಿ ವಿಕ್ರಮ ಕರಟಿ ಕಕ್ಕೆಪದ ಮುರಂಪುಳೋಡು ದಕ್ಕಲೆ. ಬರ್ತಾರೆ ಸುರತ್ಕಲ್ ಕಣ್ಣಿಗೆ ಕುಸುಮಾಕರ ಪೂಜಾರನ ಒಂದನೇ ನಂಬರ್ದಲ್ಲಿ ವೀರ ಕರೆಕ್ಟ್. ಕಕ್ಕೆಪದವು ಮರಂಪುಳೋಡಿ ಪ್ರಿಯಾಂಶ್ ಪೂಜಾರನ ಒಂದನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ವೀರ ಕರೆತ ವೀರ ಕರೆತ ವೀರ ಕರೆತ ಸುರತ್ಕಲ್ ಕಣ್ಣಿಗೆ ಕುಸುಮಾಕರ ಪೂಜಾರನ ಒಂದನೇ ನಂಬರ್ದಲ್ಲೂ 12-96. ಇದು 13ನೇ ಸಾಲ. 13ನೇ ಸಾಲ. ಒಳ್ಳೋಡು ಸುಮುಖ ನೆಲೆ ಅಶೋಕ್ ಶೆಟ್ನ ಒಂದೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಮೂಡಬದ ಹೊಸಬೆಟ್ಟು ವರುಣ್ ಹ್ಯಾರುಣ್ ರೋಟಿಗರ್ಷನ ಒಂದೇ ನಂಬರ್ದಲ್ಲಿ ವೀರ ಕರೆಕ್ಟ್. ಹಲೋ ಓ ಎರಡನೇ ವರ್ಷದ ಸಿದ್ಧಕಟ್ಟ ಕೊಡಂಗದ ವೀರ ವಿಕ್ರಮ ಜೋಡುಕರೆ ಕಂಬಳಕೋಟಡು ನವರದ ಮಲೆ ವಿಭಾಗಡು 37 ಜೊತೆಯಲ್ಲೂ 34 ಜೊತೆಯಲ್ಲೂ ಕೋಟಡು ಪಾಲು ಪಡೆದಿರಿ. ನವರದ ಮಲೆಯನ್ನು ಸುರೂತ ಸದ್ಯ ಸಾಲು ಎಂಚ ಬೆಳ್ಳಿಪಾಡಿ ಕೈಪ ಮಾಂಕು ಭಂಡಾರನ ಒಂದನೇ ನಂಬರ್ದಲ್ಲಿಗಳ ವಾಮದ ಪದವು ಹೊಸಮನೆ ಶಮೀರ್ ರೆಗ್ಲ. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಎರಡ ನಂಬರ್ದಲ್ಲಿಗಳ ಸಿದ್ಧಕಟ್ಟ ಪಡಂಬು ನಮ್ಮ ಜವನರೆಗ್ಲ. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ ಒಂದನೇ ನಂಬರ್ದಲ್ಲಿಗಳ ಕಟೀಲು ಕೊಡತ್ತೂರು ಕಿನ್ನಚ್ಚಿ ಲತಾ ಪ್ರಸಾದ್ ಶೆಟ್ಟರೆಗ್ಲ. ಬುಡ್ಪ ಬುಡ್ಪ ಉಡ್ಲಿ ಬರ್ತಾರೆ. ಒಳ್ಳೋಡಿ ಶಿವಮೊಗ್ಗ ನಿಲಯ ಅಶೋಕ್ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ಮೂಡಬಿದ್ರೆ ಹೊಸಬೆಟ್ಟು ವರುಣ್ ಆರ್ ಎನ್ ರೋಡ್ಗೆ ಸರ್ ಒಂದನೇ ನಂಬರ್ದಲ್ಲಿ ವೀರ ಕರೆಕ್ಟ್. ವಿಕ್ರಮ ಕರೆತ ವಿಕ್ರಮ ಕರೆತ ವಿಕ್ರಮ ಕರೆತ ಒಳ್ಳೋಡಿ ಶಿವಮೊಗ್ಗ ನಿಲಯ ಅಶೋಕ್ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲೂ 12-96. ಅನಂತರ ದಕ್ಕಲ್ಲ ಬಜೆಗೋಲ್ ದಕ್ಕಲ್ಲ ಬಜಗೋಳಿ ನಲ್ಲೂರು ಪ್ರೇಮ ನಿಲಯ ಹರ್ಷ ಸುಂದರ್ ಶೆಟ್ಟಿ ನೆರಳಿಗೆ ವೀರಕರೆ. ಅನಂತಾಡಿ ವೈಶಕ್ ವೈಭವ್ ಮಡಿವಾಳ ನೆರಳಿಗೆ ವಿಕ್ರಮಕರೆ. ಮತ್ತೆ ಬೆರಿಕ್ ಮೂಡಬಿದ್ರೆ ಪಡಿವಾಸ್ ತಕ್ಕಲ ನಲ್ಲೂರು ಬಜಗೋಲಿ ಬಿ. ಹೊಸಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ಟರೆಗಳ ಕೆಂತಲೆ ಪ್ರೀತಂ ಪ್ರವೀಣ್ ಡಿಕೋಸ್ತರೆಗಳ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ರಡ ನಂಬರ್ದರೆಗಳ ಪುತ್ತೂರು ತಿಂಗಳಾಡಿ ಲೋಹಿತ್ ಬಂಗರ್ರೆಗಳ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯ್ಕರ್ನ ರಡ ನಂಬರ್ದರೆಗಳ ವೇಣೂರು ಕುಂಡೋರಿ ವಾಮಾಜೆ ಜ್ಞಾನೇಶ್ ರಮೇಶ್ ಪೂಜಾರಿಗಳ ನಕ್ರ ಮಹೋದರ ನಿವಾಸ ಈಶಾನಿ ದುಕ್ರ ಭಂಡಾರಿಗಳ ಬಂಗಾಡಿ ಮನ್ನಡ್ಕ ಶೈಲೇಶ್ ಗೌಡರಿಗಳ ಬೆಳವಾಯಿ ಕಣ್ಣಿಗೆ ಬಾಳಿಕೆ ಮನೆ ರತ್ನಾಕರ ಶೆಟ್ಟೆಗಳ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯ್ಕರ್ನ ಒಂದನೇ ನಂಬರ್ದಲ್ಲಿಗಳ ಕಕ್ಕಮದೇ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರಿಗಳ ನಾರ್ಯಗುತ್ತು ಗೋಲಿಯಾರ ಸಂತೋಷ್ ಕುಮಾರ್ ರೇಖಲಿಗಳ ಕಾರ್ಕಳ ನೆಕ್ಲಾದಿ ಗೊತ್ತು ಪ್ರವೀಣ್ ಪ್ರದೀಪ್ ಕೋಟೆ ಅಂಟಗಳ ಬೆಳ್ಳಾರ ಕುಂಟಮನ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರೆಗಳ ಬಳ್ಳಮಲ್ಲ ಕಾರಂದೂರು ಹೊಸಮನೆ ಶ್ರೀಮತಿ ಪುಷ್ಪಾ ಕೆ ಪದ್ಮನಾಭ ಕುಲಾಲ್ರೆಗಳ ಸಿದ್ದಕಟ್ಟಪಡಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ರಡ ನಂಬರ್ದಲ್ಲಿಗಳ ಮುಗ್ಗದೈಪಲ ಪ್ರಶಾಂತ ವೆಂಕಪ್ಪ ಪೂಜಾರಿಗಳ ಪದವು ದಂಬೆದಾರು ಜಯಶೆಟ್ಟರೆಗಳ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಮೂಜನೇ ನಂಬರ್ದಲ್ಲಿಗಳ ಸಿದ್ದಕಟ್ಟಪಡಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲಿಗಳ ಇರುವೈಲುಪ್ಪಾಣಿಲ ಬಾಳ ಪೂಜಾರಿಗಳ ಉಡುಪಿ ಹಿರೇಮಠ ಪಟ್ಲ ಯಶೋಧ ವಾಸುದೇವ ಭಟ್ರೆಗಳ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳರ್ನ ಒಂದನೇ ನಂಬರ್ದಲ್ಲಿಗಳ ಪಿತ್ರೋಡಿ ಕಲಾಯಬೈಲು ಚೇತನ್ ಸುವರ್ಣರೆಗಳ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ರಡ ನಂಬರ್ದಲ್ಲಿಗಳ ನಾರ್ಯನಡಗುತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯಕರೆಗಳ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯ್ಕರ್ನ ಮೂಜಿನ ನಂಬರ್ದಲ್ಲಿಗಳ ಭಾರ್ಯ ಬಲ್ಲಿದಂಡ ಗುತ್ತಂಡ ಪರಮೇಶ್ವರ ಗೌಡ್ರೆಗಳ ನಾವರದ ಮಲ್ಲರನ್ನ ಕರೆದ ಪರ ಈ ತಾರೀಕು ಬರಡು. ಅಣ್ಣ ಹಲೋ ಓ ಹಳೆಯಂಗಡಿ ಕೊಪ್ಪಳ ದಕ್ಕಲ ಪಡುಮಾರ್ನಾಡ್ ಕೆಂಪುಳ ದಕ್ಕಲು 26 ಆಜನೇ ಸಾಲಿಗೆ ಬರೋಡಕ್ಲು ಹಳೆಯಂಗಡಿ ಕೊಪ್ಪಳ ದಕ್ಕಲ ಪಡುಮಾರ್ನಾಡ್ ದಕ್ಕಲ 26ನೇ ಸಾಲಿಗೆ ಬರೋಡು. 23ನೇ ಸಾಲದಾಗ 26ನೇ ಸಾಲ ಬರೋಡು. ಅದೇ ಅಂದ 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 23ನೇ ಸಾಲದಾಗಲಿ 26ನೇ ಸಾಲಿಗೆ ಬರೋಡು. ಇತ್ತ 15ನೇ ಸಾಲತಿ ಹಳೆಯಂಗಡಿ ಕೊಪ್ಪಳ ಅಂದಂದು ಅನಂತಾಡಿ ವೈಶಾಖ ವೈಭವ ಮಡಿವಾಳರ ನಿಲುವು ವಿಕ್ರಮ ಕರೆಟ್. ಬಜಗೋಳಿ ನಲ್ಲೂರು ಪ್ರೇಮ ನಿಲಯ ಹರ್ಷ ಸುಂದರ ಶೆಟ್ಟರ್ ನಿಲುವು ವೀರ ಕರೆಟ್. ಹಲೋ ಓ ಅವಳ ಬದಲಾವಣೆ ಆಪುಜಿ ಪೇರು ಪಡುಮಾರನಾಡ್ ದಕ್ಕಲ ಬರೋಡಣ್ಣ. ಬದಲಾವಣೆ ಆಪುಜಿ ಅಂಡ ಏತ್ ಪೊರ್ತುಕೊಂಡು ಆತ್ ಪೊರ್ತುಗೆ ಬರೋಡು. ಅದೇ ಪ್ರಕಾಶರೇ ಓ ಅಣ್ಣ ಪಡುಮಾರನಾಡು ಕೆಂಪುಳ ದಕ್ಕಲ ಅವೇ 23ನೇ ಸಾಲಿಗೆ ಬರಡು. ಅವು ಎದುರುದೇರಲ್ಲ ನಕಲ ಅಕ್ಲೆಗ್ ಮರಸುಂದರ ಬಾಯರುಂಡು ಬೋರ್ತಾರೆ ಬೋರ್ತಾರೆ. ಅನಂತಾಡಿ ವೈಶಾಖ್ ವೈಭವ ಮಣಿಬಾಳ್ರನಲ್ಲಿ ವಿಕ್ರಮ ಕರೆಕ್ಟ್. ನಲ್ಲೂರು ಬಜಗೋಳಿ ನಲ್ಲೂರು ಪ್ರೇಮ ನಿಲಯ ಹರ್ಷ ಸುಂದರ ಶೆಟ್ಟರ್ನಲ್ಲಿ ವೀರ ಕರೆಕ್ಟ್. ವಿಕ್ರಮ ಕರೆತ ವಿಕ್ರಮ ಕರೆತ ವಿಕ್ರಮ ಕರೆತ ಅನಂತಾಡಿ ವೈಶಾಖ್ ವೈಭವ ಮಣಿವಾಳ್ರ ನೆಲ್ಲು 12:65. ಮೂಡುಬಿದ್ರೆ ನೀವು ಪಡಿವಾಲ್ ಸಾರ್ಥಿಕ್ ಹರ್ಷವರ್ಧನ ಪಡಿವಾಲ್ ಸೇರಿನ ವೀರ ಕರೆಟ್. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಿನ ಎರಡನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ಮೂಡುಬಿದ್ರೆ ನೀವು ಪಡಿವಾಳ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳ್ರ ನಿಲ್ಲು ವೀರ ಕರೆಟ್. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರಿನ ಎರಡನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್. ನೆತ್ತ ಬೆರಿಕ್ ಮೇರೆ ಮಜಾಲು ಮಿಷನ್ ಗಾಡ್ವಿನ್ ವಾಷರ್ ನೆರ್ಲೆಕ್ಲ ಪಿತ್ರೋಡಿ ಕಲಾಬೈಲು ಚೇತನ್ ಸುವರ್ ನೆರೆಗ್ಲ. ಉಡುಪಿರ ಬೆಟ್ಟು ದೀಕ್ಷಿತ್ ಕುಮಾರ್ ಶಿವಪ್ಪ ನೆರೆಗಳ ಉಕ್ಕಾಡಿಗೋಳಿ ಮೇಲಿನ ಕೇಪಾಡಿ ಬರ್ಕೆ ವಸಂತ್ ಕೋಟೆಯನ್ ಬಲಗದಕ್ಲೆಗ್ಲ. ಅಣ್ಣ ಮೇರೆ ಮಜಾಲದಕ್ಕೆಲ್ಲ ಪಿತ್ರೋಳಿ ಕಲಾಬೆಲ್ದಕ್ಕೆಲ್ಲ ನೆತ ಬೇರಿ ಕುಲ್ಲಾರಾ ಮೇರೆ ಮಜಲು ಪಿತ್ತೋಳಿ ಕಲಾಬೈಲು ಉಡುಪಿರಬೆಟ್ಟು ಒಕ್ಕಡಿಗೋಲಿ ಮಿಜಾರು ಹರಿ ಮೀನಾಕ್ಷಿ ತೋಟದಕಲು ವೇಣೂರು ಗುಂಡೂರು ವಾಮಜದಕಲು ಬಳಿ ಸರಿ ಉಂತಲಿ ಸರಿ ಉಂತಲ್ಲ ಅಡಿಗೆ ದುಮ್ಮು ದುಮ್ಮು ಬೋರ್ಚಿ ಹಾ ಬರ್ತಾರೆ ಮೂಡಬಿದ್ರೆ ನೀವು ಪಡಿವಾಳ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳ್ರನ್ನೆಲ್ಲ ವೀರ ಕರೆಕ್ಟ್. ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನೆಲೆ ದಿನೇಶ್ ಭಂಡಾರ್ನ ರನ್ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ವೀರ ಕರೆತ ವೀರ ಕರೆತ ವೀರ ಕರೆತ ಮೂಡಬಿದ್ರೆ ನೀವು ಪಡಿವಾಳ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳ್ರನ್ನೆಲ್ಲು 12:26 12:53. ಮೇರೆ ಮಜಲು ಮಿಷನ್ ಗಾಡ್ವಿನ್ ವಾಸೇರ್ ನೆಲ್ಲು ವೀರ ಕರೆಟ್. ಪಿತ್ರೋಡಿ ಕಲಾಬೈಲ್ ಚೇತನ್ ಸುವರ್ಣ ನೆಲ್ಲು ವಿಕ್ರಮ ಕರೆಟ್. ಮೇರೆ ಮಜಲ್ ದಕ್ಕಲು ವಿಕ್ರಮ ಕರೆಟ್ ವೀರ ಕರೆಟ್ ಪಿತ್ರೋಡಿ ಕಲಾಬೈಲ್ ದಕ್ಕಲು. ಮೇರೆ ಮಜಲ್ ಮಿಷನ್ ಗಾಡ್ವಿನ್ ವಾಸರ್ ನೆಲ್ಲು ವಿಕ್ರಮ ಕರೆಟ್. ಪಿತ್ರೋಡಿ ಕಲಾಬೈಲು ಚೇತನ್ ಸುವರ್ಣ ನೆಲ್ಲು ವೀರ ಕರೆಟ್. ನೆತ್ತ ಬೇರಿಕೆ ಮಿಜಾರು ಹರಿಮೀನಾಕ್ಷಿ ತೋಟ ದಕ್ಕಲ ವೇಣೂರು ಗುಂಡು ರೋಮಾಜ ದಕ್ಕಲಾರ ಉಡುಪಿರ ಬೆಟ್ಟ ದಕ್ಕಲ ಒಕ್ಕಾಡಿಗೋಳಿ ದಕ್ಕಲಾರ ಬರ್ತಾರೆ. ಮೇರೆ ಮಜಲ್ ಮಿಷನ್ ಗಾಡ್ವಿನ್ ವಾಸರ್ ನೆಲ್ಲು ವಿಕ್ರಮ ಕರೆಕ್ಟ್. ಪಿತ್ರೋಡಿ ಕಲಾಬೈಲು ಚೇತನ್ ಸುವರ್ಣರ್ ನೆಲ್ಲು ವೀರ ಕರೆಕ್ಟ್. ವಿಕ್ರಮ ಕರೆತ ವಿಕ್ರಮ ಕರೆತ ವಿಕ್ರಮ ಕರೆತ ಮೇರೆ ಮಜಲ್ ಮಿಷನ್ ಗಾಡ್ವಿನ್ ವಾಸರ್ ನೆಲ್ಲು 13:23. ಉಡುಪಿ ಬೆಟ್ಟ ದೀಕ್ಷಿತ್ ಕುಮಾರ್ ಶೋಪಾನವರಲ್ಲಿ ವಿಕ್ರಮ ಕರೆಕ್ಟ್. ಒಕ್ಕಾಡಿಗೋಲಿ ಮೇಲಿನ ಕೇಪಾಡಿ ಬರ್ಕೆ ವಸಂತ ಕೋಟೆಯನ್ನು ಬಲಗದರ್ಲು ವೀರ ಕರೆಕ್ಟ್. ಸರಿಯತಾ ಒಕ್ಕಾಡಿಗೋಲಿ ಅತ್ತತ್ ಒಂದು ಉಡುಪಿರ ಬೆಟ್ಟು ಒಕ್ಕಾಡಿಗೋಲಿ ಅತ್ತೆ ಹಾ ನೆತ ಬೆರಿಕ್ ಮಿಜಾರ್ ಅರಿಮಿನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟ ನಟ ನಂಬರ್ ತೆರಲ ವೇಣೂರು ಗುಂಡೂರು ವಾಮಾಜೆ ಎಸ್ ವಿ ಜ್ಞಾನೇಶ್ ರಮೇಶ್ ಪೂಜಾರಣ ಇರಲಿಲ್ಲ. ಸಿದ್ದಕಟ್ಟ ಹೊಂಗಾರ ಎತ್ತಲು ಬಿಪಿನ್ ಉದಯ ಶೆಟ್ಟರೆಗಳ ಸುರಿಬೈಲು ಕಂಡಿಗ ಸಾಹಿಬ್ ಸಾಹೇಬರಿಗಳ ಎಡಬದವ್ ಕಣ್ಣೂರಿ ಮಾಧವ ಗಡ್ರೆಗಳ ನೆಟ್ಟಬರಪಾಡಿ ಉಮೇಶ್ ಆಚಾರ್ಯನಿರ್ಲೆಗಳ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಿಗಳ ಪಡುಮಾರನಾಡಿ ಕೆಂಪುಳ ತಾರನಾಥ್ ಕೃಷ್ಣ ಪೂಜಾರಿಗಳ ವಾಮದ ಪದ ಓಸಮನೆ ಸಮೀರ್ ರೇಗಳ ಕಲತ್ರಪಾದ ಅಭಿವೃದ್ಧಿ ನಿವಾಸ ಪ್ರತೀಕ್ಷಾ ಕೃತಿಕ ಪೂಜಾರಿಗಳ ಉಡುಪಿ ಹಿರಿಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪ್ಪಣ್ಣವ್ರನ್ನೆಲ್ಲ ವಿಕ್ರಮ ಕರೆಟ್. ಹೊಕ್ಕಾಡಿಗೋಳಿ ಮೇಲಿನ ಕೇಪಾಡಿ ಬರ್ಕೆ ವಸಂತ ಕೋಟ್ಯಾನ್ ಬಳಗದಗನೆರಲು ವೀರ ಕರೆಟ್. ಬಿಡ್ತಾರೆ. ಉಡುಪಿ ಹಿರೇಬೆಟ್ಟ ದೀಕ್ಷಿತ್ ಕುಮಾರಿ ಶಿವಪ್ಪಣ್ಣವ್ರನ್ನೆಲ್ಲ ವಿಕ್ರಮ ಕರೆಟ್. ಹೊಕ್ಕಾಡಿಗೋಳಿ ಮೇಲಿನ ಕೇಪಾಡಿ ಬರ್ಕೆ ವಸಂತ ಕೋಟ್ಯಾನ್ ಬಳಗದಗನೆರಲು ವೀರ ಕರೆಟ್. ವಿಕ್ರಮ ಕರೆತ ವಿಕ್ರಮ ಕರೆತ ವಿಕ್ರಮ ಕರೆತ ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪ್ಪಣ್ಣವ್ರನ್ನೆರಲು 13:30. ಅಣ್ಣ ಸಿದ್ಧಗಟ್ಟೆ ಹೊಂಗಾರ ದಕ್ಕಲ ಸುರಿಬೈಲ್ ದಕ್ಕಲ ಬಲೆ ಇದಕ್ಕ ಗಂತಿ ಬಲೆ ಸಿದ್ಧಗಟ್ಟೆ ಹೊಂಗಾರ ಐತಲು ಸುರಿಬೈಲು ಖಂಡಿಗೆ ದಕ್ಕಲ ಬಲೆ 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 ಐತ ಬೆರಿಕೆ ಎಡಬದ ಕಣ್ಣೂರು ದಾಖಲ ನಿಟ್ಟ ಪರಪಾಡಿ ದಾಖಲ ಐತ ಬೆರಿಕೆ ಮಿಚಾರ ಹರಿಮಿಣಾಶಕಲ ವೇಣೂರು ಗುಂಡೂರಿ ದಾಖಲ ಇತ್ತ ಸಿದ್ಧಗಟ್ಟೆ ಹೊಂಗಾರ ಐತಲ್ಲ ಸುರಿಬೈಲು ಖಂಡಿಗೆ ದಾಖಲ ಗಂಧ ಬಲೆ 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 ಹಲೋ ಓ ಓ ಇತ್ತ ಪದ್ಮನ ಮನೆ ಸಾಲತಿ ಆತ ತಾಕಲು ಗಿಡ್ಪನ ಬರೋಡತ್ರಿ ಇತ್ತ ಏರುಲಿ ಕರೆಕ್ಟ್ ಇತ್ತ ಸಿದ್ಧಗಟ್ಟೆ ಹೊಂಗಾರ ತಿರುದಕ್ಕಲ ಸುರಿಬೈಲ್ ಖಂಡಿಗೆ ದಾಖಲ ಲೆತ್ತೊಂದು ಉಳ್ಳಂಕ್ಲು ಬತ್ತಾರಾ ಅಂಡ ಬಲೆ ಸಿದ್ಧಗಟ್ಟೆ ಹೊಂಗಾರ ತಿರುದಕ್ಕಲ ವಿಕ್ರಮಕರೆ ವೀರಕರೆ ಸುರಿಬೈಲ್ ದಕ್ಕಲ ಬಲೆ ಹಲೋ ಓ 20ನೇ ಸಾಲ ಅವೇ ಸಿದ್ಧಗಟ್ಟೆ ಹೊಂಗಾರ ಐತಲ್ಲ ಸುರಿಬೈಲು ಖಂಡಿಗೆ ಅತೆ ಅಂದ ಸಿದ್ಧಗಟ್ಟೆ ಹೊಂಗಾರ ಬಿಪಿನ್ ಉದಯನ್ ಸೆಟ್ಟಣಲ್ಲಿ ವಿಕ್ರಮಕರ ವೀರಕರ ಸುರುಬೈಲ್ ಖಂಡಿಗ ಸೈಬ್ ಸಾಹೇಬರಿಗೆ ನೆತ್ತಬೆರಿಕೆ ಎಡಪದ ಕಣ್ಣೂರಿ ಮಾದಾಗೌಡರಿಗಳ ನಿಟ್ಟಪುರಪಾಡಿ ಉಮೇಶ್ ಆಚಾರ್ಲ ಐತ ಬೆರಿಕೆ ಮಿಜಾರು ಹರಿಮಾ ಹರಿಮೀನಾಕ್ಷ ವೇಣೂರು ಗುಂಡೂರು ದಾಖಲ ತೆರವಡು ಅನ್ನೆತ್ತ ಬೆರಿತಾಕ್ಲ ಬರಡಣ್ಣ ಎಡಪದ ಕಣ್ಣೂರು ದಾಖಲ ನಿಟ್ಟೆ ಪರಪಾಡಿ ಐತ ಬೆರಿಕೆ ಮಿಜಾರು ಹರಿಮೀನಾಕ್ಷ ವೇಣೂರು ಗುಂಡೂರು ದಾಖಲ ಗಂತರು ಉಂತೋಡು ಗಂತರು ಉಂತೋಡು ದುಂಪರ ಮಲ್ಪರಜ್ಜಿ. ಹಲೋ ಓ ಓ 2ನೇ ವರ್ಷದ ಸಿದ್ಧಕಟ್ಟೆ ಕೊಡಂಗದ ವೀರ ವಿಕ್ರಮ ಜೋಡುಕರೆ ಕಮಲಕೋಟಗು ಜಿಲ್ಲಾ ಕಮಲ ಸಮಿತಿ ತೀರ್ಪುಗಾರರು ಕುಕುಂದೂರು ಶಂಕರ ಭಟ್ ರವೀಂದ್ರ ಕುಮಾರ್ ರಂಜಾಳ ವಿದ್ಯಾಧರ್ ಜೈನ್ರು ಈ ಪರ್ತಕು ನಮ್ಮಡಪ್ಪ ಉಪಸ್ಥಿತರಲ್ಲಿ ಗೌರವಾನ್ವಿತ ರವೀಂದ್ರ ಕುಮಾರ್ ಕುಕ್ಕುಂದೂರು ಬೊಕ್ಕ ವಿದ್ಯಾಧರ್ ಜೈನ್ ರಂಜಾಳ ಮೇರೆಗೆ ಕಮಲಕೋಟದ ವ್ಯವಸ್ಥಾಪಕನ ಪರವಾದ ಸೇರಿದ ಸಮಸ್ತ ಕಮಲ ಅಭಿಮಾನಿಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಣ್ಣ ಪುರ್ತಾಂಡು ಆಯ್ತು ಆಯ್ತು ಜಬಲ್ ಪಡಜ್ಜಿ ಅಪ್ಪನ ಸರಿ ಮಲ್ಪೋಣ ಸರಿ ಮಲ್ಪೋಳು ಉಂತು ಜಂದು ಒಂತ ಸರಿ ಮಲ್ತೋನಿ. ಅಣ್ಣ ಬೆಳ್ಳಿಪಾಡಿ ಕೈಪದಾಗ್ಲಿ ಕರಣ್ ಮಲ್ಪರ ಸಿದ್ಧಕಟ್ಟೆ ಹೊಂಗಾರ ಹಿತ್ಲು ಬಿಪಿನ್ ಉದಯ್ ಶೆಟ್ಟರ್ನಲ್ಲಿ ವಿಕ್ರಮ ಕರೆಟ್ ಸುರಬೇಲು ಖಂಡಿಗೆ ಸೈಬ್ ಸಾಹೇಬರ್ನಲ್ಲೂ ವೀರ ಕರೆಟ್. ಅಣ್ಣ ವೇಣೂರು ಗುಂಡೂರದಾಗಲಿ ನಾವ್ರದ ಮಲ್ಲ ಕರಣ್ ಮಲ್ಪರ ಬರೋಡು. ಹಲೋ ಓ ಪೋಪರ ಇರು ಪೋಪರ ಕರೆದಪ್ಪಾರ ಏರು ಮುಲ್ಲರಿ ಮುಲ್ಲರಿ ಹಾಕಲ ವೇಣು ಗುಂಡೂರು ದಾಖಲ ನೆತ್ತ ಬೆರಿಕೆ ಹಾಕಲಿ ಸಾಲು ಉಂಡ ತಂಚ ಬತ್ತೇರಿ ಬತ್ತೇರಿ ಕಡಪಡಿ ಅವ್ರ ಅವೋ ನಿಖಿಲ್ ಏನಂತ ಗಟ್ಟಿ ಮಲ್ಪಡ ಆಯ್ತಿಂದು ಸಿದ್ಧಗಟ್ಟೆ ಹಾವು ಅಡಿಗೆ ಅಡಿಗೆ ನೀರು ಪಡೆದ ಮೇಲೆ ಉಂತಲೆ ಅಡಿಗೆ ಅಡಿಗೆ ನೀರು ಪಡೆದು ಉಂತಲೆ ಉಂತಲೆ ಅನ್ನೆತ್ತ ಬೆರಿತಕ್ಕಲ್ಲ ತಾರವನಿಕ್ಲು ಎಡಪದ ಕಣ್ಣೂರ್ಲ ನಿಟ್ಟ ಪರಪಾಡ್ದಾಕಲ್ಲ ಮಿಜಾರು ಹರಿಮಿಣಾಕ್ಷಲ್ಲ ವೇಣೂರು ಗುಂಡಿರ್ದಾಕಲ್ಲ ಕರೆಕ್ಟ್ ಇಪ್ಪಡು ಲೆಪ್ಪಿಲಕ ಮಲ್ಪೊಡ್ಚಿ. ಬಲೆ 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 ಅಣ್ಣ ಒಂದೊಂದು ಸಾಲ ಬಾರಿ ಪೊರ್ತಾಂಡು ಎರು ಉಂತು ಜಂದು ಒಂತ ಸರಿ ಮಲ್ತೇನೆ ನೀರು ಪಾಡ್ದು ಜಾಗ್ರತೆಯಲ್ಲಿ ತೊನಿ. ಉಂತಲೆ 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 ಅಡಿ ಉಂತಲೆ ಉಂತಲೆ ಹಲೋ ಮಾರ್ರೆ ಓ ಓ ಓ ಒಂತೆ ಜಲ್ದಿ ಅವಡು, ಒಂತೆ ಜಲ್ದಿ ಅವಡು. ಅಂತ ಪ್ರಯತ್ನ ಒಂಜಿ ಎರುಯೆ ಬಾರಿ ಚೆಕ್ ಉಂತುಜ ಅಡೆ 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 ಉಂತ ಅಣ್ಣ ಬೆಳ್ಳಿಪಾಡಿ ಕೈಪದಾಗ್ಲು ಒಂಜಿ ಕರೆ ನಿನ್ನೆ ಮಲ್ಪರ ಕೂಡಲೇ ಬರೋಡಿದೆ. ಹಲೋ, ರಡ್ಡ ವರ್ಷದ ಸಿದ್ದಕಟ್ಟೆ ಕೊಡಂಗದ ವೀರವಿಕ್ರಮ ಜೋಡುಕರೆ ಕಮಲಕೋಟಗು ಜಿಲ್ಲಾ ಕಮಲ ಸಮಿತಿ ತೀರ್ಪುಗಾರರು ಇದು ಬಡ್ಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ರಿ ಪೊರ್ತುಗು ನಮ್ಮ ಜೊತೆ ಬಿಡ್ತಾರೆ. ಸಿದ್ದಕಟ್ಟೆ ಹೊಂಗಾರ ಹಿತ್ತು ಬಿಪಿನ್ ಉದಯ ಶೆಟ್ಟರ್ನೆಲ್ಲ ವಿಕ್ರಮ ಕರೆಕ್ಟ್, ಸುರಿಬೈಲು ಕಂಡಿಗ ಸೈಫ್ ಸಾಹೇಬರ್ನೆಲ್ಲ ವೀರ ಕರೆಕ್ಟ್. ವೀರ ಕರೆತ ವೀರ ಕರೆತ ವೀರ ಕರೆತ ಸುರಿಬೈಲು ಕಂಡಿಗ ಸೈಫ್ ಸಾಹೇಬರ್ನೆರಳು 13:07 13:31. ಮನೆ ಅಜಿತ್ ಕುಮಾರ್ ಜೈನರಿಂದ ಕಮಲಕೋಟದ ವ್ಯವಸ್ಥಾಪಕನ ಪರವಾದ ಸೇರಿದ ಸಮಸ್ತ ಕಮಲ ಅಭಿಮಾನಿಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಎಡಪದವ ಕಣ್ಣೂರಿ ಮಾಧವ ಗೌಡರನಲ್ಲಿ ವಿಕ್ರಮ ಕರೆಕ್ಟ್, ನಿಟ್ಟಪರಪಾಡಿ ಉಮೇಶ್ ಆಚಾರ್ನಲ್ಲಿ ವೀರ ಕರೆಕ್ಟ್. ಎಡಪದ ಕಣ್ಣೂರು ಬೆಲೆ, ಎಡಪದ ಕಣ್ಣೂರು ಬೆಲೆ ಗಂತಿಗೆ ಬೈದ್ಯರ ಎಡಪದ ಬೆಲೆ, ಎಡಪದವ ಕಣ್ಣೂರಿ ಮಾಧವ ಗೌಡನಲ್ಲಿ ವಿಕ್ರಮ ಕರೆಕ್ಟ್, ವೀರ ಕರೆಕ್ಟ್, ನಿಟ್ಟಪ್ಪರಪಾಡಿ ಉಮೇಶ್ ಆಚರಣೆರ್ಲು 21ನೇ ಸಾಲ ಅವೇ. ಐತ ಬರಿಕ ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಸೆಟ್ಟನ ರಡ್ಡ ನಂಬರ್ ತೆಲೆಗ್ಲ ವೇಣೂರು ಗುಂಡೂರಿ ವಾಮಾಜೆ ಎಸ್ ವಿ ಜ್ಞಾನೇಶ್ ರಮೇಶ್ ಪೂಜಾರಿಗ್ಲ 21ನೇ ಸಾಲು ಇತ್ತೆ. ಈಗ ಪನಂದ ಬಿಡ್ರವಲ್ಲೆ, ಪನಂದ ಬಿಡ್ರವಲ್ಲೆ ನೀವು. ಹಲೋ, 19ನೇ ಸಾಲು ಬಿಡು ಪಾಪ. ಮಿಜಾರು ಹರಿಮೀನಾಕ್ಷಿ ಹಾಕ್ಲ ವೇಣೂರು ಗುಂಡಿರ್ ದಕ್ಲ ನಿಗ್ಲು ಪನ್ನೋಡು ಏರು ಬದಲ ನೋಡ್ಪಣ ಅವೇ. ಮಿಜಾರು ಹರಿಮೀನಾಕ್ಷಿ ದೋಟ ಹರಿಯಪ್ಪ ಶೆಟ್ಟನ ರನ್ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್, ವೇಣೂರು ಗುಂಡರಿ ವಾಮಾಜೆ ಯಶ್ವಿ ಜ್ಞಾನೇಶ್ ರಮೇಶ್ ಪೂಜಾರ್ನಲ್ಲಿ ವೀರ ಕರೆಕ್ಟ್. ಸರಿ, ಅಣ್ಣ ವಾಮದ ಪದ ಹೊಸ ಮನೆ ಶಮೀರ್ ಸಾಬೇರ್ ಕರಣಿ ಮಲಪರ ಬರೋಡಿ. ಹಲೋ, ಅಡೆ ಉಂತಲಿ, ಅಡೆ ಉಂತಲಿ, ಸರಿ ಮಲ್ಪಲೇಡಿ. ಅಡಿ ಗಡಿ ಗಡಿ ಉಂತಲಿ, ಅಡೆ ಉಂತಲಿ ಉಂತಲಿ. ಗಂತ ಪ್ರತಿ ಬಾರಿ ಆಗಲ ಒಂದೇ ಕ್ರಮ ಅಣ್ಣ ಪಣ್ ಪಣ್ ಕೇಂಡು ನೀವು ಅರ್ಥ ಮಾಡ್ತಾನೆ ಅವ ಒಂಚೂರು ಉಂತಲಿ ಉಂತಲಿ ಉಂತ ಸಾಕಾರ ಕೊಡ್ಲಿ ಒಂಚೂರು ಉಂತಲಿ ಉಂತಲಿ. ದಾದಿ ಇಂಚಿನ ಮಾರೆ. ಹಲೋ ಅತ್ತ ನಿಖಲಿ ಏರು ಸರಿ ಇದ್ದಿದ್ದಮ್ಮ, ಏರು ಸರಿ ಮಲ್ತು ಉಂತ ಬರ ಬನ್ನಿ. ಮಾರು ಒಂದು ಪ್ರತಿ ಸಾಲ ತರ ಒಂದು ದಾಯ್ ತಂದು ಪೊಕ್ಕಡೆ ಅಣ್ಣ ಅಂತ ಸಾಕಾರ ಕೊಡ್ಪಾರ ದಾಯ್ ಪೊಕ್ಕಡೆ ಬರ್ತೇರೆ ಬರ್ತಾರೆ. ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ ರಡನ್ನಮರದಲ್ಲಿ ವಿಕ್ರಮ ಕರೆಕ್ಟ್. ವೇಣೂರು ಗುಂಡೂರಿ ಹೋಮಾಜೆ ಯಶ್ವಿ ಜ್ಞಾನೇಶ್ ರಮೇಶ್ ಪೂಜಾರ್ ನಿಲುವೀರ ಕರೆಕ್ಟ್. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲೂ 13:46. ಕಂಬಳ ಸಮಿತಿ ದಕಲೊಂದು ತೀರ್ಮಾನ ಮಲ್ತದಿರು ಮಂಜೊಟ್ಟಿಡ ಹಾಕಿ ರಜ್ಜಿಂದು. ಎಡಪದವ್ ಕಣ್ಣೂರಿ ಮಾಧವಗೌಡರ್ನೆಲ್ಲ ವಿಕ್ರಮ ಕರೆ ವೀರಕರೆ ನಿಟ್ಟಪರಪಾಡಿ ಉಮೇಶ್ ಆಚಾರ್ಯನೇ ಇರಲು. ಎಕಡೆ ನಿಖಲೆ ಗೊಂಜಿ ವಿಜಯಕುಮಾರ್ ನೆತ್ತಬರಿಗೆ ಹಳೆಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಿಗಳ ಪಡುಮಾರಡ ಕೆಂಪುಳು ತಾರನಾಥ ಕೃಷ್ಣಪ್ಪ ಪೂಜಾರಿಗಳ ಅಂಚನೆ ಐತವರಿಗೆ ಹೋಮದ ಪದವು ಹೊಸಮನೆ ಸಮೀರ್ಯಗಳ ಕಲತ್ರ ಪದ ಅಭಿವೃದ್ಧಿ ನಿವಾಸ ಪ್ರತೀಕ್ಷಾ ಕೃತಿಕ ಪೂಜಾರಿಗಳ ಉಡುಪಿ ನಾಯಂಪಳ್ಳಿ ದೀಕ್ಷಾ ಚಂದ್ರಯಾಚಾರ್ಯಗಳ ಲೊರೆಟ್ಟೋ ತನ್ಯಸುಂದರ ಪೂಜಾರಿಗಳ ಬೋಳಿಯಾರ್ ದೇವರಗುಂಡಿ ಅದಿಲ್ ಸಾಹೇಬರಿಗಳ ಕೊಳಕೇರುತ್ತು ರೋಷ್ ಬುಡ್ತೇರೆ ಬರ್ತಾರೆ. ಎಡಬದವು ಕಣ್ಣೋರೆ ಮಾಧವ ಗೌಡರನೆಲ್ಲ ವಿಕ್ರಮ ಕರೆಕ್ಟ್. ನಿಟ್ಟಪರಪಾಡಿ ಉಮೇಶ್ ಆಚಾರ್ಯನೆಲ್ಲ ವೀರ ಕರೆಕ್ಟ್. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಎಡಬದವು ಕಣ್ಣೂರಿ ಮಾಧವ ಗೌಡರನೆಲ್ಲು 13:65 13:86. ಪಡುಮಾರ ಹಳಂಗಡಿ ಕೊಪ್ಪಳ ಉಳ್ಳೇರು ಅಣ್ಣ ಅಣ್ಣ ನಾಯಿರ್ತೆ ಎಲ್ಲ ವಿಭಾಗದ ಹಿಡಿದು ಯಜಮಾನ ಅಮ್ಮಸಾಲೆ ನಿಕ್ಲೆ ವಾ ಪೊರ್ತು ನಿಕ್ಲೆ ಸಾಲ ಮಣ್ ಗೊತ್ತು ಎರ್ಲೆ ಲೆತ್ತೊಂದು ಇಂಗ್ಲು ಎರ್ಲೆ ಪತಂದು ಬರ್ಪುಜಾರ ನಿಕ್ಲೆ ದಾತ ಕತೆ ಬನ್ನಿ ಒಂದು ಸಹಕಾರ ಕೊರ್ಪಾರ ಎರ್ಲೆ ಪತಂದು ಬರ್ಪಾರ. ಹಲೋ ಓ ನಾವಿರ್ದು ಎಲ್ಲಿ ವಿಭಾಗದ 22 ಸಾಲ ಅಂಡತೆ ಆಂಡ್ ನನ್ನ 17 ಸಾಲ ಬಾಕಿ ಉಂಡು. ಬಲ್ಲದ ಎಲ್ಲಿ ನಿಜಮಾನ ನಗಲಿಗೆ ನಾವಿರ್ದು ಎಲ್ಲಿ ಸಾಲದ ಬೇರೆ ಕರೆಕ್ಕೆ ಜಪ್ಪರ ಕಟ್ಟು ತಯಾರೋಡ ಪಂತ ಅಂದೆ ನನ್ನೆಲ್ಲ ಕೆಲವು ಪಾಲ್ದಾಗಲೇ ನೀರ್ದ ಟ್ಯಾಂಕಿ ತಲ್ಪ ಉಳ್ಳೇರಿ ಅಣ್ಣ ದಯದಿದ್ದೆ ಬಲ್ಲದ ಎಲ್ಲೇರು ನಿಜಮಾನರಾಗ್ಲೇನೆ ಈ ಕೂಟೋಗ ಬೊಕ್ಕರ ಮೌಕಿಡಿ ಎತ್ಕೊಂಡೊಂದು ಅಣ್ಣ ಪಡುಮಾರ್ ನಡೆದಕ್ಲೆ ಅಣ್ಣ ಎದುರ್ದು ಎರ್ತಾಗ್ಲು ಕರೆಕ್ಟ್ ಉಳ್ಳೇರು ದಾದಿ ಎಂಚಿನ ಬಲ್ಲ ಬಾಗ ನಾಯರ್ ದೇವ್ರಕ್ಕೆ ಬಲ್ಲ ಬಾಗ ಪಂತ ಬಲ್ಲೇರು ಈಗ ನಾಯರ್ ದೇವ್ರಕ್ಕೆ ಇನ್ನು ಬಲ್ಲ ಬಿಚ್ಚಿದ್ರೆ ಬಲ್ಲ ಮಾಡದಿಲ್ಲ ನಾಪಣ ಅಂಚನೆ ಬಲ್ಲದ ಮಲ್ಲೆಲ್ಲ ನಿಜಮಾನ ಬುಡ್ಪ ಬ್ಯಾಂಗ್ಲು ಅಣ್ಣ ಪಡುಮಾರ್ ನಡೆದಕ್ಲೆ ಬರಡು ಅಲೆಂಗಡಿ ಕೊಪ್ಪಳ ನಂದಗೋಕುಲ ದಾಖಲೆ ಕರೆಕ್ಟ್ ಉಳ್ಳೇರು ಪಡುಮಾರ್ ನಾಡ್ದಾಕ್ಲು ನಿಖಲೆಗೋಸ್ಕರ ಒಂಜಿ ಸಾಲ ತುಂಬಿರಮಂತದನು ಅಣ್ಣ ಹೋಮದ ಬದ ಹೊಸಮನೆ ಕಲತ್ರ ಪಾದೆ ಉಳ್ಳಾರ ಕಲತ್ರ ಪಾದೆ ಹೋಮದ ಬದ ಹೊಸಮನೆ. ಹಲೋ ಮಾವ್ರೆ ಓ ಓ ಬಲ್ಲದು ಎಲ್ಲಿ ಮಲ್ಲ ಒಟ್ಟಿಗೆ ಜಪ್ಪರತೆ ಅನಂದ್ ಪಡುಮಾರ್ ನಾಡ್ದಾಗಲು ಏರು ಬರಡು ಒಂಜಿ ನಿಮಿಷ ಕಾಪು ಬಾಯ್ಜಿನ ಅಣ್ಣ ಬಲೆ ನಿಖಲ್ ಬಲೆ ವಾಮದ ಪದಾವು ಕಲತ್ರ ಪಾದೆ ಉಲ್ಲೆ ರೆಡ್ ಪಾಲ್ದಾಗಲ್ಲ ಬಲೆ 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 ಒಂಜಿ ಅಡ್ಜಸ್ಟ್ಮೆಂಟ್ ಮನ್ಪುಲೆ ಅಂದ ರಡ್ಡು ಪಾಲ್ದಾಗಲ ಉಲ್ಲೇರಂದಾಂಡ ಮಾತೆರೆಗೆಲ್ಲ ಮರ ಸುಂದರಂಡುಗೆ ಅಂದ ಹಾ ಒಂಜೊಂಜಿ ಬಲೆ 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 ಮತ್ತೆ ಬೇರೆ ಹೋಮದ ಪದಾವು ಕಲತ್ರ ಪಾದೆ ಅಭಿವೃದ್ಧಿ ನಿವಾಸ ದಕಲು ಉಡುಪಿ ನೇಂಪಲ್ಲಿ ಲೊರೆಟೋ ತಣಿಯ ಸುಂದರ ಪೂಜಾರಲು ಐತೆ ಬೇರಿಕ ಬೋಲಿಯಾರ್ ದೇವರಗೊಂಡೆ ಕೊಲಕ್ಕಿರೊತ್ತೂರು ಇತ್ತ ಏರ್ ಬತ್ತೀರಿ ಪ್ರಕಾಶರೇ? ಇತ್ತೆ ಹಳೆಯಂಗಡಿ ಕೊಪ್ಪಳ ದಕ್ಕಲ ಪಡುಮಾರನಾಡ ದಕ್ಕಲ ಉಳ್ಳೇರು. ವೀರಕರೆ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಿ ನೆರ್ಲೆಗ್. ವಿಕ್ರಮಕರೆ ಪಡುಮಾರ್ನಾಡು ಕೆಂಪುಲು ತಾರಾನಾಥ್ ಕೃಷ್ಣ ಪೂಜಾರಿ ನೆರ್ಲೆಗ್. ಬಲೆ ಬಲೆ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಿ ನೆರಳು ವೀರ ಕರೆಟ್. ಪಡುಮಾರನಾಡು ಕೆಂಪಳು ತಾರನಾಥ್ ಕೃಷ್ಣಪ್ಪ ಪೂಜಾರಿ ನೆರಳು ವಿಕ್ರಮ ಕರೆಟ್. ನತ್ತೆ ಬಿರಿಕು ಅಹಮದಾಬಾದ ಹೊಸಮನೆ ಸಮೀರ್ ರೇಗಳ ಕಲತ್ರಪದೆ ಅಭಿವೃದ್ಧಿ ನಿವಾಸ ಪ್ರತೀಕ್ಷಾ ಕೃತಿಕಾ ಪೂಜಾರಿ ರೇಗಳ. ಬತ್ತರ ಉಲಾಯಿ ಉಳ್ಳೇರು ಉಳ್ಳೇರು ಉಳ್ಳೇರು. ಉಡುಪಿ ನೇಂಪಲ್ಲಿ ದೀಕ್ಷಾ ಚಂದ್ರಯ್ಯ ಆಚಾರ್ಯಗಳ ಲೊರಟು ತನಿಯ ಸುಂದರ ಪೂಜಾರಿಗಳ. ಆಗಲ್ಲ ಗೇಟ್ ದಪ್ಪ ಇಪ್ಪೋಡು. ಆಯ್ತಾ ಬಿರಿಕ್ 31ನೇ ಸಾಲ ದಾಖಲೆ ಬರೋಡು. ಬೋಲಿಯಾರ ದೇವರಗುಂಡಿ ಆದಿಲ್ ಬರ್ತಾರೆ. ಹಳೆಯಂಗಡಿ ಕೊಪ್ಪಳದಗಲ ವೀರ ಕರೆಟ್, ಮಾರ್ನಾಡು ಕೆಂಪಲ್ ದಗಲ ವಿಕ್ರಮ ಕರೆಟ್. ವೀರ ಕರೆತ ವೀರ ಕರೆತ ವೀರ ಕರೆಟ್ ಬತ್ತನ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಣೆರ್ಲು 13:30. ವಾಮದ ಪದ ಹೊಸಮನೆ ಸಮೀರ್ ವೀರ ಕರೆಟ್. ಕಳತ್ರಪದ ಅಭಿವೃದ್ಧಿ ನಿವಾಸ ಪ್ರತೀಕ್ಷಾ ಕೃತಿಕಾ ಪೂಜಾರಿ ನೆರಳು ವಿಕ್ರಮ ಕರೆಟ್. ವೀರಕರೆ ವಾಮದ ಪದ ಹೊಸಮನೆ ಸಮೀರ್ ರೆಗೆ. ವಿಕ್ರಮಕರೆ ಕಳತ್ರಪದ ಅಭಿವೃದ್ಧಿ ನಿವಾಸ ಪ್ರತೀಕ್ಷಾ ಕೃತಿಕಾ ಪೂಜಾರಿ ನೆರಳಿಗೆ. ಅದೇ ಬೇರೆ ಉಡುಪಿನ ಎಂಪಲ್ಲಿ ದಕ್ಕಲ ಲೋರೋಟ ದಕ್ಕಲ್ಲ. ಆಯ್ತ ಬೇರೆ 31ನೇ ಸಾಲದ ಬೋಲಿಯಾರ್ ದೇವರಗುಂಡಿ ದಕ್ಕಲ ಕೊಲಕ್ಕೆ 23 ದಕ್ಕಲ. ನವರಂಗ್ ವಹಿಸದ ಮಾಲಕರೈನ ಭೋಜ ಶೆಟ್ರು ಈ ಕಾರ್ಯಕ್ರಮ ಬೈದೇರು. ಅರೇನು ಸಿದ್ಧಗಟ್ಟೆ ಕೊಡಂಗೆ ವೀರವಿಕ್ರಮ ಜೋಡುಕರ ಕಂಬಳ ಸಮಿತಿದ ಪರವಾದ ಉಡಲ್ ದಿಂಜಿದ ಸ್ವಾಗತ ಮಲ್ತೊಂದುಲ್ಲ. ಅರೆಗು ಉಮೇಶ್ ಶೆಟ್ರು ಶಾಲ್ ಪಾಡ್ದು ಮಾಣಾದಿಗೆ ಮಲ್ಪೊಡು. ಬೊಕ್ಕೊರಿ ಕೆಎಸ್ಆರ್ಟಿಸಿದ ನಿವೃತ್ತ ಅಧಿಕಾರಿ ರಮೇಶ್ ಶೆಟ್ರು ವಾಮದ ಪದವು. ವಾಮದ ಪದವದಗಲು ವೀರ ಕರೆಟ್ ಕಲತ್ರ ಪಾದಗಲು ವಿಕ್ರಮ ಕರೆಟ್. ವೀರ ಕರೆತ್ತ ವೀರ ಕರೆತ್ತ ವೀರ ಕರೆಟ್ ಬತ್ತನ ವಾಮದ ಪದವು ಹೊಸಮನೆ ಶಮೀರ್ ನೆರಳು 13:46 13:82. ಪ್ರಕಾಶರೇ ಉಡುಪಿ ನೇಂಪಳ್ಳಿ ದಕ್ಕಲ ಲೋರೇಟು ದಕ್ಕಲ ಬಲ್ಲೆ. ನಾವೆರ್ದ ಎಲ್ಲೆಲ್ಲೇನು ಸಾಲದ ಬರೀಕ್ ಬಲ್ಲದ ಎಲ್ಲಿ ಎಲ್ಲು ಬಕ್ಕ ಬಲ್ಲದ ಮಲ್ಲೆಲ್ಲು ಕರಗಿದಪ್ಪರ ತಯಾರಾವರ್ತ ತಯಾರಾದ ಬರಡು ಕೊಂಬುಕೆ ಏನೊಂದುಂಟು ಕೆಲವರ್ನ ನಾ ಬಲ್ಲದ ಎಲ್ಲಿ ಬಕ್ಕ ಬಲ್ಲದ ಮಲ್ಲೆಲ್ಲ ಯಜಮಾನಗಳು. ನಾವೆರ್ದ ಎಲ್ಲಿಯೋ ಬಗ್ಗೆ ನಾನೊಂದು 10 ಸಾಲ ಮಾತ್ರ ಬಾಕಿಪ್ಪು. ನಾವೆರ್ದ ಎಲ್ಲಿ ನನ್ನ ಸಾಲದ ಬರೀಕ್ ಬಲ್ಲದ ಎಲ್ಲಿ ಬಕ್ಕ ಬಲ್ಲದ ಮಲ್ಲೆಲ್ಲು ಕರಕಿಜ ಪರ ಕಡೆ ತಯಾರಾದ ಬರಡನ. ಅಣ್ಣ ಲೋರೇಟು ದಾಖಲೆ ಬಲ್ಲೆ ಲೋರೇಟು ದಾಖಲೆ ಲೋರೇಟು ದಾಖಲೆ ಬಲ್ಲೆ. ಹೊಸ್ಮಾರು ಸುರೇಶ್ ಆಯ್ತಾ ಬೇರಿಕೆ ಬೋಲಿಯಾರ್ ದೇವರಗುಂಡಿ ದಾಖಲೆ ಕೊಲಕ್ಕೆ 23 ದಾಖಲೆ. ಅರೇನು ಕಂಬಳ ಲೋರೇಟು ದಾಖಲೆ ಬಲ್ಲೆ. ಸ್ವಾಗತ ಮಲ್ತೊಂದು ಕಿರಣ್ ಮಂಜುಲಾ ನಿಖಲತಿ ನಿಖಲತಿ ನಿಖಲ್ ವೀರ ಬಲ್ಲೆ ಮಲ್ತೊಂದುಲ್ಲೆ ನಿಖಲ್ ವೀರ ಬಲ್ಲೆ ಕೊಲ ಲೋರೆಟೋ ಮಹಲ್ ಲೋರೆಟೋ ತನಿಯ ಸುಂದರ ಪೂಜಾರಿ ಲೋರೆಟೋ ತನಿಯ ಸುಂದರ ಪೂಜಾರಿ ನಿಕ್ಲೆ ಗೊತ್ತಾ ಪೂಜಾ ಮಾರ್ಯ ನಿಕ್ಲೆ ಗೊಂಜಿ ಸಾ ಚೀಡಿ ದತ್ತ ಬೋನಾಗಲ್ಲ ನಿಕ್ಲೆ. ಇದು ಬತ್ತಿದ್ದೀರಾ ಉಳ್ಳೇರು ಉಳ್ಳೇರ. ಉಡುಪಿ ನಾಯಂಪಳ್ಳಿ ದೀಕ್ಷೆ ಚಂದ್ರಯ್ಯ ಆಚಾರ್ಯಗೆ ವೀರಕರೆ ಲೊರೆಟೋ ತನಿಯ ಸುಂದರ ಪೂಜಾರಿಗೆ ವಿಕ್ರಮಕರೆ. ರೆಡ್ ಬಲ್ದಾಗೆಲ್ಲ ಬತ್ತೀರಾ? ಬತ್ತೀರಿ ಬತ್ತೀರಿ ಬತ್ತೀರಿ. ಮತ್ತೆ ಬೆರಿಕ್ ಬೋಲಿಯಾರ್ ದೇವರಗೊಂಡ ದಾಖಲ ಕೊಲಕ್ಕರ ಒತ್ತೂರು ದಾಖಲ ತಯಾರಾದ ಇಪ್ಪಡು. ಆಯ್ತ ಬೆರಿಕ್ ಬೋಲ್ನಾಡು ಗುತ್ತು ಸಾಗು ಸಿದ್ಧಘಟ್ಟಕೆರೆ ಬಲಿ. ಆಯ್ತ ಬೆರಿಕ್ ಲೊರೆಟೋ ಮಹಾಲ್ ತೋಟ ಕಿನ್ನಿಗೋಳಿ ಕೊಲ್ಲೂರು ಮಾಳ ಹಂಚಿಬೆಟ್ಟು ಕರ್ಪೆಗೋಡು ಕುರಿಯಾಲ ಮಂಗಳೂರು ಬಾಯಾಡಿಯೇ ಆಯ್ತ ಬೆರಿಕ್ ಲೊರೆಟೋ ಮಹಾಲ್ ತೋಟ ಸಿ ಬೆಲ್ಲಿಪಾಡಿ ಕೊಟಪಟ್ಟಿಯ ಎ. ಆಯ್ತ ಬೆರಿಕ್ ಅನಾರ್ ಪಟ್ರಮೆ ಮೂರ್ಲೆಗುಂಡಿ ಪಿಟ್ಲ ಪಂಚಲಿಂಗೇಶ್ವರ ದಾಖಲೆ ಬರಡು. ಬಲಿ ಬಲಿ ಬಲಿ. 72 ಜೊತೆ ನಾವೆರ್ದು ಎಲ್ಲೇ ವಿಭಾಗಡೆ ಅಲ್ಲೇ ಉಡುಪಿ ನಾಯಂಪಳ್ಳಿ ದಗಲೆ ವೀರ ಕರೆಟ್ ಲೊರೆಟ್ಟೋ ದಗಲೆ ವಿಕ್ರಮ ಕರೆಟ್. ಕರೆತ ವೀರ ಕರೆತ ವೀರ ಕರೆಟ್ ಬತ್ತನ ಉಡುಪಿ ನಾಯಂಪಳ್ಳಿ ದೀಕ್ಷಾ ಚಂದ್ರಯ್ಯ ಆಚಾರಣೆಯರ್ಲು 14-15 14-33. ಬೋಲಿಯಾರ್ ದೇವರಗೊಂಡಿ ಆದಿಲ್ ಸಾಹೇಬ್ ನೆರಳು ವಿಕ್ರಮ ಕರೆಟ್. ಕೊಳಕೆರತ್ತು ರೋಷನ್ ಶಂಕರ್ ಪೂಜಾರಿ ನೆರಳು ವೀರ ಕರೆಟ್. ವೀರಕರೆ ಕೊಳಕೆ ಇರುವತ್ತವರೆಗೂ ವಿಕ್ರಮಕರೆ ಬೋಳಿಯಾರ್ಗೆ. ನವೀನನ್ನೆಲ್ಲ ಪುಷ್ಪರಾಜ್ ಶೆಟ್ಲ ಬರೊಂದುಲ್ಲೇರು ನಮ್ಮ ಸಮಿತಿದ ಸ್ವಯಂ ಸೇವಕಿಯರು ಅವಳು ಜನಕುಲೆ ಕುಲ್ಯರೆ ಚೇರ್ದಿದ ಅವಕಾಶ ಮಲ್ತುಕೊಡನೆಗೆಲ್ಲ ವಿನಂತಿ ಮಲ್ತೊಂದುಲ್ಲ ಸಮಿತಿದ ಸದಸ್ಯರ್ನಕುಲು ದಯಮಲ್ತು ದಯಬಂಡ ಬಾರಿ ದೂರದ ಬತ್ತಿನಕಲಿಗೆ ಕಂಬಳ ತೋಡೊಂದೊಂಜಿ ಆಶೆ ಅಪ್ಪುಡು ನಮ್ಮ ಕುಲ್ಲುನ ವ್ಯವಸ್ಥೆ ಮಲ್ತಂಡ ಬಾರಿ ಶಾಂತ ರೀತಿಡು ಕುಲ್ಲುದು ಐನಾಕಲು ಖುಷಿ ಪಡೆಪೇರು ಸಹಕಾರ ಮಲ್ಪೊಂಡಿಗೆಲ್ಲ ವಿನಂತಿ ಮಲ್ತೊಂದುಲ್ಲ. ವೀರಕರೆ ಕೊಳಕೆ ಇರುವತ್ತೂರ್ದಗಲಿಗೆ ವಿಕ್ರಮ್ ಕರೆ ಬೋಳಿಯಾರ್ ದೇವರ ಗುಂಡಿದಗಲಿಗೆ. ಅಲ್ಲೇ ಬೋಳಿಯಾರ್ ದೇವರ ಗುಂಡಿ ತಗಲು ವಿಕ್ರಮ ಕರೆಕ್ಟ್ ಕೊಳಕೆ ಇರುವತ್ತೂರು ತಗಲು ವೀರ ಕರೆಕ್ಟ್. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆಕ್ಟ್ ಬತ್ತನ ಬೋಳಿಯಾರ್ ದೇವರ ಗುಂಡಿ ಆದಿಲ್ ಸಾಹೇಬರ್ ನೆರಳು 13-11 13-75. ಬೋಲ್ನಾಡು ಗುತ್ತು ಸಾಗು ಕುಸುಮಾವತಿ ಬಾಲಕೃಷ್ಣನ ಇರ್ಲಿಗೆ ವೀರಕ್ಕರೆ. ಸಿದ್ದಘಟ್ಟ ಕೆರೆ ಬಳಿ ಅತಾವುಲ್ಲಾ ಸಾಹೇಬರ್ನಲ್ಲಿಗೆ ವಿಕ್ರಮಕ್ಕರೆ. ಬೋಲ್ನಾಡು ಗುತ್ತು ಸಾಗು ಕುಸುಮಾವತಿ ಬಾಲಕೃಷ್ಣ ಶೆಟ್ಟರ್ನಲ್ಲಿಗೆ ವೀರಕರೆ. ಸಿದ್ದಘಟ್ಟ ಕೆರೆ ಬಳಿ ಅತಾವುಲ್ಲಾ ಸಾಹೇಬರಿಗೆ ವಿಕ್ರಮಕರೆ. ಮತ್ತೆ ಬೆರಿಕ ಲೊರೆಟೊ ಮಹಲ್ ತೋಟ ಅಣಿಯ ಎಂಡ್ರಿಯನ್ ಮಿನಜೇಶ್ವರ ಎರಡನೇ ನಂಬರ್ ದೇಲೆಗಳ ಕಿನ್ನಿಗೋಲಿ ಕೊಳ್ಳೂರು ಗಜೇಂದ್ರಪ್ಪ ಅನ್ನಾರೆಗಳ ತಯಾರಲ್ಲ ತಯಾರಲಿ. ಮಾಲ ಹಂಚಿಬೆಟ್ಟು ಕುಸುಮ ಕೇಶವ ಶೆಟ್ಟಿಗಾರೆಗಳ ಕರ್ಪೆಗೌಡು ಸುರೇಂದ್ರ ಎನ್ ಪೂಜಾರನ ಒಂದನೇ ನಂಬರ್ ದೇರ್ಲೆಗಳ ಕುರಿಯಾಳ ಲವೀನ ಅರುಣ್ ಡಿಸೋಜರಿಗಳ ಮಂಗಳೂರು ಬಾಯಾಡಿ ಸಂಜಯನ ಒಂದನೇ ನಂಬರ್ ದೇರ್ಲೆಗಳ ಐತ ಬೆರಿಕ ಲೊರೆಟೊ ಮಹಲ್ ತೋಟ ಅಣಿಯ ಎಂಡ್ರಿಯನ್ ಮಿನಜೇಶ್ವರನ ಮೂರನೇ ನಂಬರ್ ದೇರ್ಲೆಗಳ ಬೆಳ್ಳಿಪಾಡಿ ಕೊಡಪಟ್ಟಿಯ ಸುರೇಶ್ ಕೃಷ್ಣಾಚಾರ್ಯನ ಒಂದನೇ ನಂಬರ್ ದೇರ್ಲೆಲ್ಲ ತಯಾರಾವರು. ವಿಭಾಗಡ್ 78 ನಾವೆರ್ದ ಮಲ್ಲು ವಿಭಾಗಡ್ 34 116 ಜೊತೆ ನಾವೆರ್ದ ವಿಭಾಗಡ್ ಎರಡನೇ ವರ್ಷದ ಕೋಡಂಗಿದ ವೀರ ವಿಕ್ರಮ ಜೋಡುಕರೆ ಕಂಬಳಕೂಟಾಡ್ ಪಾಲ್ಪಡೆವರ ಏರ್ಲು ಜೈದೇರ್ ಕರೆಕೆ. ಅಲ್ಲೇ ಬೋಲ್ನಾಡು ಗುತ್ತು ತಗಲು ವೀರ ಕರೆಕ್ಟ್ ಸಿದ್ದಕಟ್ಟೆ ಕೆರೆ ಬಳಿ ತಗಲು ವಿಕ್ರಮ ಕರೆಕ್ಟ್. ಮಾಲ್ತೋಟ ಮಾಲ್ತೋಟ ವೀರ ಕರೆತ ವೀರ ಕರೆತ ಬೋಲ್ನಾಡು ಗುತ್ತು ಸಾಗು ಕುಸುಮಾವತಿ ಬಾಲಕೃಷ್ಣ ಶೆಟ್ಟಿ ನೆರಳು 13-23 15-29. ಲೊರಟೆ ಮಹಲ್ ತೋಟ ಅಣಿಯ ಎಂಡ್ರಿಯನ್ ಮಿನಿಸ್ಟರ್ನ ಎರಡನೇ ನಂಬರ್ ದೇರ್ಲು ವಿಕ್ರಮ ಕರೆಕ್. ಕಿನ್ನಿಗೋಲಿ ಕೊಳ್ಳೂರು ಗಜೇಂದ್ರ ಪಾಣೇರ ನೆರಳು ವೀರ ಕರೆಕ್. ಸರಿ. ಹಾ ಐದ ಬೇರಿಕ ಮಾಲ ಹಂಚಿಬೆಟ್ಟು ಕುಸುಮ ಕೇಶವ ಶೆಟ್ಟಿಗಾರಲ ಕರ್ಪೇಗೌಡ ಸುರೇಂದ್ರ ಎನ್ ಪೂಜಾರನ ಒಂಜನೇ ನಂಬರ್ ತಿರ್ಲಿಕ್ಲ. ಅದೇ ಬೇರಿಕ ಕುರಿಯಾಲ ಲವಿನ ಅರುಣ್ ಡಿಸೋಜರಿಗಳ ಮಂಗಳೂರು ಬಾಯಾಡಿ ಸಂಜಯನ ಒಂಜನೇ ನಂಬರ್ ತಿರ್ಲಿಕ್ಲ. ಅದೇ ಬೇರಿಕ ಲೊರೆಟೊ ಮಹಾಲ್ ತೋಟ ಅನಿಯಾ ಎಂಡ್ರಿಯನ್ ಮಿನಿಜರ್ನ ಮೂಜನೇ ನಂಬರ್ ತಿರ್ಲಿಕ್ಲ. ಬೆಳ್ಳಿಪಾಡಿ ಕೊಟಪಟ್ಟಿಯ ಸುರೇಶ್ ಕೃಷ್ಣಯಾಚಾರ್ಯನ ಒಂಜನೇ ನಂಬರ್ ತಿರ್ಲಿಕ್ಲ. ಐತ ಬೇರಿಕ ಅನಾರ್ ಪಟ್ರಮೆ ಮೂರ್ಲೆಗುಂಡಿ ಶ್ರೇಷ್ಠ ಸುತ್ತ ಆನಂದಾಚಾರ್ಯಗಳ ವಿಟ್ಟ ಪಂಚಲಿಂಗೇಶ್ವರ ಬಸವನಗುಡಿ ಲತಾ ಲಿಶಾನ್ ಗೌಡರಿಗಳ. ಇತ ಲೊರಟ ಮಹಲ್ ತೋಟ ನನಿಯ ಎಡ್ರಿಯನ್ ಮಿನೇಜಸ್ ರಡ್ಡ ನಂಬರ್ ದೆರಕಲಿ ವಿಕ್ರಮಕರೆ ಕಿನ್ನಿಗೋಳಿ ಕುಲ್ಲು ಗಜೇಂದ್ರ ಪಾಣಾರೇಗ ವೀರಕರೆ ಅದೇ ಓ ಅವೇತ ಓ ಲೊರೆಟಲ್ಲಿ ಕಿನ್ನಿಗೋಳಿ ಲತಾ ಅಂದಂದು ಲೊರಟ ಮಹಲ್ ತೋಟ ಎಲ್ಲ ಕಿನ್ನಿಗೋಳಿಲ್ಲ. ಅಲ್ಲೇ ಲೋರಟ್ಟ ಮಹಲ್ ತೋಟದಾಗಲು ವಿಕ್ರಮ ಕರೆಕ್ಟ್, ಕಿಲ್ಲು ಕಿನ್ನಿಗೋಳಿ ಕೊಲ್ಲೂರ್ದಾಗಲು ವೀರ ಕರೆಕ್ಟ್. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಲೋರಟ್ಟ ಮಹಲ್ ತೋಟ ಅನಿಯಾ ಎಡ್ರಿಯನ್ ಮಿನೇಜರ್ನ ರಡ್ಡ ನಂಬರ್ದಲ್ಲೂ 13:07 14:11. ಪ್ರದೀಪ್ ಮಾಲ ಹಂಚಿಬೆಟ್ಟ ಕುಸುಮ ಕೇಶವ ಶೆಟ್ಟಿಗಾರ ನೆರಳು ವೀರ ಕರೆಕ್ಟ್, ಕರ್ಪೆಗಳು ಸುರೇಂದ್ರ ಎನ್ ಪೂಜಾರಣ ಒಂಜೇ ನಂಬದಲ್ಲಿ ವಿಕ್ರಮ ಕರೆಕ್ಟ್. ಅಗಲ್ ಬರೋಡು ಐದು ಬಕ್ಕ ಕುರಿಯಾಲ ದಕ್ಕಲ್ಲ ಮಂಗಳೂರು ದಕ್ಕಲಿಲ್ಲ. ಕರ್ಪೆಗೋಡು ವಿಕ್ರಮ ಕರೆಕ್ಟ್, ಮಾಲ ವೀರ ಕರೆಕ್ಟ್. ಬಲೆ ಬಲೆ ಹಲೋ ಈ ಕಂಬಳಕೂಟಕ್ಕೆ ಹಲೋ 21 ಸಾಲ ಅವೇ ಸುಲ್ಕೇರಿ ಶಾಲೆ ಕುರಿಯಾಲ ಲವಿನ ಅರುಣ ಡಿಸೋಜರ್ ನೆರಳು ವೀರ ಕರೆಕ್ಟ್, ಬಂದಿರುತ್ತಾರೆ. ಮಂಗಳೂರು ಬಾಯಾಡಿ ಸಂಜಯ ಒಂಜೇ ನಂಬದಲ್ಲಿ ವಿಕ್ರಮ ಕರೆಕ್ಟ್. ಕುರಿಯಲ್ಲ ವೀರಕರೆ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇನೆ. ವೀರಕರೆ ಕುರಿಯಾಲ ತಗಲಿಗೆ ವಿಕ್ರಮ ಕರೆ ಮಂಗಳೂರು ಬಾಯಾಡಿ ತಗಲಿ. ಸುಲ್ಕೇರಿ ಶಾಲೆಯ ವ್ಯವಸ್ಥಾಪಕರು ಆದಂತಹ ಗಣೇಶ್ ಹೆಗ್ಡೆ ಅವರು ಕೂಡ ಬಂದಿದ್ದಾರೆ, ಅವರನ್ನು ಕೂಡ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಹಾಗೂ ಸುಲ್ಕೇರಿ ಶಾಲೆಯ ಯೋಗೀಶ್ ಅವರು ಬಂದಿದ್ದಾರೆ, ಅವರನ್ನು ಕೂಡ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಆತ್ಮೀಯವಾಗಿ ಸ್ವಾಗತ. ಬೇರಿಕೆ ಮಾಲ ಹಂಚಿಬೇಟ ತಕ್ಕಲ್ಲ ಕರ್ಪೇಗೌಡ ತಕ್ಕಲ್ಲ ಉಳ್ಳಾರ ಮಾಲ ಹಂಚಿಬೇಟ ಕರ್ಪೇಗೌಡು ಐತ ಬೇರಿಕೆ ಲೋರೆಟ ಮಹಲ್ ತೋಟ ಬೆಳ್ಳಿಪಾಡಿಗೌಡ ಪಠ್ಯ. ಅಣ್ಣ ಪಾತೋಲ್ನೆ ಪಾತೋಲ್ನೆ ಗಟ್ಟಿ ಮನ್ಪುಲೆ ಅನ್ನ ಶಾಮಿಯಾನ ಬೊಕ್ಕ ಪೆಂಡಲ್ದ ವ್ಯವಸ್ಥೆದಾಗಲಿ ಏರಣ್ಣ ಏರಿಂದ ಗೊತ್ತು ಜಂಗ್ಲಿಗೆ ಅಂಚೆ ಹತ್ರ ಪುದಾರ್ ಬಂಡ್ರ ಆ ಪೂಜಿ ಒರಿ ಬಲ್ಲೆಣ್ಣ. ಏರು ಉಂತಾರೆಗೆ ಅಂಜಂದು ಉಂತವನಂಚಿನ ತಾಕತ್ತಿ ಜನಗಳ್ಡ ಎಂಚಿ ಎಂಚಿ ಎರ್ಲೇನು ಉತ್ತವೇರು ಪ್ರಕಾಶರೇ ಆತ. ವೀರಕರೆ ಕುರಿಯಲ್ಲ ವಿಕ್ರಮಕರೆ ಮಂಗಳೂರಿಗೂ ಅಣ್ಣ ಪೆಂಡಲ್ ಅರೇಂಜರ್ಸ್ ಅಣ್ಣ ಒರಿ ಬಲಿ ಮಂಜುಟ್ಟಿದ್ದಾಡಿ ಬಲಿ. ಅಣ್ಣ ಮಾಲ ಹಂಚಿಬೆಟ್ಟು ದಕ್ಕಲ ಕರ್ಪೆಗೋಡು ದಕ್ಕಲ ನೆತ್ತ ಬೆರಿಕೆ ತಯಾರಾಳಿ ಕರ್ಪೆಗೋಡು ಮಾಲ ಹಂಚಿಬೆಟ್ಟು ಐತೆ ಬೆರಿಕೆ ಬೋರ್ತಾರೆ ಅಲ್ಲೇ ವೀರಕರೆ ಕುರಿಯಾಳದಗಳಿಗೆ ವಿಕ್ರಮಕರೆ ಮಂಗಳೂರು ಬಾಯಾಡಿಗೆ. ವೀರ ಕರೆತ ವೀರ ಕರೆತ ವೀರ ಕರೆಟ್ ಬತ್ತನ ಕುರಿಯಾಳ ಲವಿನ ಅರುಣ್ ಡಿಸೋಜರ್ ನೇರ್ಲು 13.07 14.90 13.07. ಮಾಲ ಹಂಚಿಬೆಟ್ಟು ಕುಸುಮ ಕೇಶವ ಶೆಟ್ಟಿಗಾರನಲ್ಲಿ ವೀರ ಕರೆಟ್ ಕರ್ಪೆಗೇಡು ಕರ್ಪೆಗೌಡು ಸುರೇಂದ್ರ ಎನ್ ಪೂಜಾರಿನ ಒಂದೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ ವಿಕ್ರಮ ಕರೆ ಕರ್ಪೆಗೌಡು ಸುರೇಂದ್ರ ಎನ್ ಪೂಜಾರಿನ ಒಂದೇ ನಂಬರ್ದಲ್ಲಿ ವೀರ ಕರೆ ಮಾಳ ಹಂಚಿಬೆಟ್ಟು ಕುಸುಮ ಕೇಶವ ಶೆಟ್ಟಿಗಾರರಿಗೆ. ನೆತ್ತಬೆರಿಕಲ್ ಹೊರಟ ಮಹಲ್ ತೋಟ ಅನಿಯ ಎಂಡ್ರಿಯನ್ ಮಿಜೇಶ್ವರನ ಮುಜ ನಂಬರ್ದಲ್ಲಿಗ್ಲ ಬಿಲ್ಲಿಪಾಡಿ ಕೊಡಪಟ್ಟಿಯ ಸುರೇಶ್ ಕೃಷ್ಣಯಾಚಾರ್ಯನ ಒಂದೇ ನಂಬರ್ದಲ್ಲಿಗ್ಲ ಐತ ಬೇರಿಕೆ ಪ್ರೇತಿ ಅನಾರ್ ಪಟ್ರಮೆ ಮೂರ್ಲೆ ಗುಂಡಿದಕ್ಕಲ್ಲ ವಿಟ್ಲ ಪಂಚಲಿಂಗೇಶ್ವರ ಬಸವನ ಗುರುತಾಕಲಿ ಪೇತ್ರಿ ಕಣ್ಣಾರ ದಾಖಲೆ ಕಾಂತವರ ಬಾಂದೊಟ್ಟು ಬಿ ಐನ ಬೇರಿಕೆ ಕೋಲ್ನಾಡು ಚೌಕ ಮಿಜಾರು ನಿರ್ಕರೆ ಬೊಕ್ಕ ಐತ ಬೇರಿಕೆ ಕರ್ಪೆಗೋಡು ಈ ಬಿ ಬಂಟೋಳ ಮನೆಯಲ್ಲ ಕಟೀಲ್ ಕೊಡೆತಿರು ಕಿನ್ನಚ್ಚಲು ಪಲ್ಲಿಪಾಡಿ ಗಾಡಿ ಮನೆ ಎರ್ಮಾಲ್ ಅನಂತಾಡಿ ಒಳ್ಳೋಡು ಸುಮುಖ ನಿಲಯ ಬಿ ಸಿದ್ದಘಟ್ಟ ಕೆರೆ ಬಳಿ ಎ ಬೆಳಿಬಾರಿ ಕೊಡಪಟ್ಟಿಯ ಬಿ ಕಾಪು ನಡಿಕೆರೆ ಐನ ಬೇರಿಕೆ ಬಲ್ಲದ ಎಲ್ಲಿ ವಿಭಾಗದ ಕಲ ಬಲ್ಲದ ಮಲ್ಲ ವಿಭಾಗದ ಕಲ ಕಡಿತ ತಯಾರಾದ ಬರೋಡು. ಅಣ್ಣ ಏರಣ್ಣ ಉಂತಲೆ ಉಂತಲೇನು ಉಂತಲೆ ಪ್ರಕಾಶರೇ ಓ ನಮ್ಮ ಈ ಪೆಂಡಲ್ ಬಕ್ಕ ಶಾಮಿಯಾನ ದೇರೇಂಜರ್ ಸೇರ್ ಗೊತ್ತುಂಡ ಏರಿಗೆ ದಾಲ್ಮೆ ಮಾಹಿತಿ ಅವು ಸೌಂಡ್ಸು ರಾಜಯೋಗ ಮಧ್ವ ದಕಲ ಅಂದಿ ಅಣ್ಣ ಮಧ್ವ ದಗಲಿ ಏರ್ಲವಣ್ಣ ಹೊರ ಬಲೆ ಹಲೋ ಓ ಓ ಮಗುಲು ಎಕಡೆ ಬರ್ತದ ಜೇರಿಂದ ಬೊಕ್ಕೊಂದು ಸಾಲ ಅಡ್ಜಸ್ಟ್ಮೆಂಟ್ ಮಲ್ತು ಬುಂಡು ಇತ್ತೆಂಚ ಬೇಗ ಬಿಡುತ್ತೆ ಮಗುಲು ಅತ್ತ ಎಂಜ ಗೊತ್ತುಂಡಿ ಏರ್ಲ ಒಂಜಿ ಉಂತರಕ್ಕೆ ಎಂಚಿ ಅಂದ ಉಂತರಕ್ಕೆ ಎಂಜಿ ಗಂತಿ ಬನ್ನಾಗ ಏರು ರಿವರ್ಸ್ ಹಾಕೊಂಡು ಹಾ ಪ್ರಕಾಶರ್ ಏರು ಉತ್ತುಜಿನ್ ಬಂದು ಮಸ್ತ್ ಬರ್ ತುಮಲ್ ಪರ ಜಿ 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 ಹಾ ಇಜಿಂದ ಸೈರನ್ ಬರ್ಮುಡು ಅದೇ ಅದೇ ಪಿರೋ ಬುಡ್ಪೇರಿಂದ ಅನಗ ಪಿರೋ ಇಪ್ಪು ನೀರು ಐಕು ಕೂಡ ಪಣರುಂಡು ಮಾತಾಡ್ಬಿಟ್ಟು ಪಿರೋ ಇಪ್ಪುಂಡು ತೂವಲ್ನೆ ತಾದ ಮಲ್ಪುಂಡು ಮೇರು ಸಂಗತಿ ಅದಾತಿ ಅರೆ ಬರ್ತಾರ ಮೇಡ ಒಂದು ಮುಲ್ಪ ಗಂತದ ದುಂಬು ಪಾರಜ್ಜಿ ಅಂದಪ್ಪ ಗಂತಕ್ಕೆ ಬಾರಿ ಜಾಗ ಕಮ್ಮಿ ಆತೆ ಅಲ್ಲಿ ತಿರ್ಗದು ಬನ್ನಾಗ ಅಂದ್ ಗಂತದಲ್ಪನೆ ಪಕ್ಕ ದುಂಬು ಪೋದು ಪೋದು ಅಭ್ಯಾಸ ಅಲ್ಲ ಆತಂಡು ಒಂಜಿ ರಡ್ಡು ಗೆರೆ ಎಲ್ಲ ಉಂಡು ಆ ಗೆರೆ ದುಂಬು ಪಾರಜ್ಜಿ ಈ ಹೊಸ ಸಿಸ್ಟಮ್ ಗೋರಂತೆ ಜನಕ್ಕೂ ಎಡಿಕ್ಟ್ ಆವಡತ್ತವರ ಐದು ದುಂಬು ದುಂಬು ಬತ್ತಿರದಂಡ ಮೂಲು ಒಂಜಿ ಲೈಟ್ ಬಾರ್ದೇರು ಅಂದಪ್ಪ ಏತು ಪೂರ ಆಬುಡು ಆತು ಪೂರ ವ್ಯವಸ್ಥೆ ಎಲ್ಲ ಒಂದುಂಡು ಕಮ್ಮಲ ಒಟ್ಟಾರೆ ತಾತ್ಪರ್ಯ ದಾದ ಬಣ್ಣಗ ಕಮ್ಮಲ ಒಂಜಿ ಬೇಗ ಮುಗ್ಯೋಡು ಅಲ್ಲೇ ಮಾಳ ಹಂಚಿಬಿಟ್ಟದಾಗಲು ವೀರ ಕರೆಕ್ಟ್ ಕರ್ಪೆಗೌಡದಾಗಲು ವಿಕ್ರಮ ಕರೆಕ್ಟ್. ವಿಕ್ರಮ ಕರೆತ ವಿಕ್ರಮ ಕರೆತ ವಿಕ್ರಮ ಕರೆಟ್ ಬತ್ತನ ಕರ್ಪೆಗೋಡು ಸುರೇಂದ್ರ ಎನ್ ಪೂಜಾರನ ಒಂಜಿನ ನಂಬರ್ದಲ್ಲೂ 13.85 13.88. ಪೇತ್ರಿ ಕಣ್ಣಾರ್ ಮಾಬಲ್ ನಾಯ್ಕರ್ ನೆರಳು ವಿಕ್ರಮ ಕರೆಟ್ ಕಾಂತಾವರ ಬಂದೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರಿ ಎರಡ ನಂಬರ್ದಲ್ಲಿ ವೀರ ಕರೆಟ್ 32ನೇ ಸಾಲ್. ಅನಾರ್ ಪಟ್ರಮೆ ಮೂಲೆ ಗುಣದಕ್ಕಲ ವಿಟ್ಲ ಪಂಚಲಿಂಗೇಶ್ವರ ದಕ್ಕಲುಳ್ಳಾರ ಅನಾರ್ ಪಟ್ರಮೆ ಬಲೆ ಬಲೆ ಅಣ್ಣ ಲೊರೆಟೋ ಮಹಾಲ್ ತೋಟ ಐದು ಒಕ್ಕ ಬೆಳ್ಳಿಬಾಡಿ ಕೊಡಪಟ್ಯ ನೆತ್ತ ಬೇರಿಕೆ ಬರೋಡು ನೆತ್ತ ಬೇರಿಕೆ ಲೊರೆಟೋ ಮಹಾಲ್ ತೋಟದಕ್ಕಲ್ಲ ಬೆಳ್ಳಿಬಾಡಿ ಕೊಡಪಟ್ಯ ಬಂಡ ಬಕ್ಕಾಗಲೇ ಬೇಜಾರಾಪುಂಡು ಚೂರ್ ಮಾತ ಎರ್ಲಿನ ಗಿಡ್ಪುನಾಗಲು ಪ್ರಕಾಶರೇ ಓ ಓ ಅಲ್ಪಂತ ಕೆಲವು ಎರ್ಲು ಗಿಡ್ಪುನಾಗಲೆಗಲ ಒಂತ ಅಲ್ಪ ಅಪಗ ಅಪಗ ಪನೋಡ್ ನಮ್ಮ ಮಂಜೊಟ್ಟೆ ಬತ್ತದ ಪಕ್ಕಾಡಿ ಜಿಂಡಲ ಸೋಲು ಗೆಲುವು ಪನ್ಮನವು ಇತ್ತನವೇ ಅನ್ನಲ್ಲ ಮಂಜೊಟ್ಟಿಗೆ ಬರಡು ತುಂಬು ದಾದ ಪೂರ ಮಲ್ಪರ ಉಂಡು ಕರೆಕ್ಟ್ ಮಲ್ಪಲು ಮಂಜೊಟ್ಟಿಗೆ ಬತ್ತಿ ಬಕ್ಕು ಪಂಡಿನ ಹಿಡಿದು ಬಕ್ಕಲ ಮಲ್ಪನ ಸರಿಯಾತ್ತೆ ಅಲ್ಲೇ ಅನಾರ್ ಪಟ್ಟ ಮತ 32ನೇ ಸಾಲ್. ಹಾ ಪೇತ್ರಿ ಕಣ್ಣಾರದಾಗಲಿ ವಿಕ್ರಮ ಕರೆಕ್ಟ್ ಕಾಂತವರ ಬಾಂದೊಟ್ಟದಾಗಲಿ ವೀರ ಕರೆಕ್ಟ್. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆಕ್ಟ್ ಬತ್ತನ ಪೇತ್ರಿ ಕಣ್ಣಾಲು ಮಾಬಲ್ ನಾಯ್ಕರ್ ನೇರ್ಲು 13.34 14.59. ಲೊರೆಟೋ ಮಹಾಲ್ ತೋಟ ಅಣಿಯಾ ಎಂಡ್ರಿಯನ್ ಮಿನಜೇಶ್ವರನ ಮೂಜೆ ನಂಬರ್ ದೇರಲು ವಿಕ್ರಮ ಕರೆಟ್ ಬೆಳ್ಳಿಬಾಡಿ ಕೊಡಪಟ್ಟಿಯ ಸುರೇಶ್ ಕೃಷ್ಣಯಾಚನ ಒಂಜೇ ನಂಬರ್ ದೇರಲು ವೀರ ಕರೆಟ್ 38ನೇ ಸಾಲ ಅವೇ 32 ಮನ ಬದಲಾವಣೆ ಆತನು ಕಡೆ ಇತ ಒಂಜಿ ಸೆಕೆಂಡ್ ಉತ್ತವರ ಜಗಲಿ ಒಂದು ಶಾಮಿಯಾನ ಕಟ್ರೋಣ ಓ ನಿನ್ನೊಂಜಿ ಬುಡ್ಪವನ್ ಬಾಂದ ಆವು ಬಲೆ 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 ಎಂಗ್ಲು ಶಾಮಿಯಾನನೇ ಪಕ್ಕ ಕಟ್ಟುವ ಅಣ್ಣ ನಾಯರ್ದ ಎಲ್ಲಿ ಎಲ್ಲಿನ ಸಾಲ್ ಪೂರ ಪೂರ ಆಡು ಪೂರ ಆಡು ಒಂಜಿ ಐನಾ ಸಾಲಿ ಪುನತೆ ಆವಿ ಆವ್ ಆವ್ ಬಲೆ ಬಲೆ ಅಣ್ಣ ಅನಾರು ಪಟ್ರಮೆ ವಿಟ್ಲ ಪಂಚಲಿಂಗೇಶ್ವರ ಉಳ್ಳಾರ ಎಂತ ಬಿರಿಸ್ತಾತ ಸಾಲ್ಗು ಬಲೆ ಎಂತ ಬಿರಿತ ಸಾಲ್ಗು ವಿಚಾರ ಬಲೆ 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 ಎಂತ ಬೆರಿತ ಸಾಲ್ಗು ಆಯ್ತಾ ಬೇರಿಕೆ ಕರಪೆಗೋಡುಲ ಬಂಟುವಾಲ ಮನೆ ಅಲ್ಲಲ್ಲ. ಹಲೋ ಓ 32 ಮನೆ ಸಾಲ 30ನೇ ನಂಬರ್ ಆತಾ ಲೋರೆಟ್ಟೋಲ ಬೆಳ್ಳಿಪಾಡಿ ಕೊಡಪಟ್ಟಣ ಅಂದ ಅಂದ ಆವಾ ವೀರ ಕರೆಟ್ ಬೆಳ್ಳಿಪಾಡಿ ಕೊಡಪಟ್ಟ ಸುರೇಶ್ ಕೃಷ್ಣಾಚಾರ್ಯನ ಒಂಜಿನ ಮಧ್ಯದಲ್ಲ ವಿಕ್ರಮ ಕರೆಟ್ ಲೊರೆಟ್ಟೋ ಮಹಲ್ ತೋಟ ಅನಿಯಾ ಏಡ್ರಿಯನ್ ಮ್ಯಾನೇಜರ್ನ ಮೂಜಿನ ನಂಬರ್ ದೇರಲ್ಲ ನೆತ್ತ ಬೆರಿಕ ಅನಾರ್ ಪಟ್ರ ಮೆದಾಕಲ್ಲ ವಿಟ್ಲ ಪಂಚಲಿಂಗೇಶ್ವರ ದಾಕಲ ಬರಡು ಬರಡು ಆಯ್ತಾ ಬೆರಿಕ ಕರ್ಪೆಗೌಡ ದಾಖಲೆ ಬಂಟ್ವಾಳ ಮಣಿಯಲ್ಲ ದಾಖಲೆ ಕೋಲ್ನಾಡು ಚೌಕ ದಾಖಲೆ ಮಿಜಾರ ನಿರ್ಕೆರೆ ದಾಖಲೆ ಕಟೀಲು ಕೊಡೆತ್ತೂರು ಪಲ್ಲಿಪಾಡಿ ಗರಿಮನೆ ದಾಖಲೆ ಎರ್ಮಾಲ್ ದಾಖಲೆ ಅನಂತಾಡ್ ದಾಖಲೆ ಒಳ್ಳೋಡಿ ಸುಮಕ್ಕ ದಾಖಲೆ ಸಿದ್ದಕಟ್ಟೆ ದಾಖಲೆ ಬೆಳ್ಳಿಬಾಡಿ ಕೊಡಪಟ್ಟಿಯ ಕಾಪು ನಡಿಕೆರೆ ದಾಖಲೆ ಏರ್ಲ ಬರ್ಪುಜಿನ್ ಬಂಡ್ರಜಿ ಮಾತಾರ್ಲ ಬರೋಡು ಬರೋಡು 3.5 ಗಂಟೆಗೆ ಸರಿಯಾದ ಬಲ್ಲುದ ಮಲ್ಲಾಂಚನೆ ಬಲ್ಲುದ ಎಲ್ಲಿ ವಿಭಾಗ ದಾಖಲೆ ಪಂತ ಅಕುಲ್ಲ ಕಟ್ಟು ತಯಾರಾದ ಮಂಜೂರ್ತಾರೆ ಬರೋಡೆ ತಡಮಲ್ಪರ ಇಜ್ಜಿ ಆತ ಪೊರ್ತುಕು ನಮ್ಮ ಈತ ಮಾತ ಸಾಲ್ ಮುಗಿತು ಕೊರ್ಪ ಆತಿ ಅಂದ್ 3 ಗಂಟೆಗಿಂದ ಪಂತ ಈ ಸಾಲು ಮುಗಿಗುಡ್ಲೆ ಕರಕ ಜಪ್ಪರ ತಯಾರಾದ ಬರೋಡೆ ಬಲ್ಲದ ಮಲ್ಲ ವಿಭಾಗದ ಅಂಚಿನ ಬಲ್ಲದ ಎಲ್ಲಿ ವಿಭಾಗದ ಇರಲಿ ಯಜಮಾನರಗಳು ದಯದಿದ್ದು ಗಮನಿಸೋಣ ಸುಮಾರು ಪೊರ್ತು ಮುನಿಗಳು ಪಂತ ಕಟದ ತಾರಾತ್ನಾಗಲು ಕಿರಿಯ ವಿಭಾಗದ ಇರ್ಲಿನ ಸಾಲು ಮುಗ್ಗಿನಾಗ ಮಂಜೊಟ್ಟಿಗೆ ತಾರಾದ ಬರೋಡು ಕಟ್ರೆ ಬಾಕಿತ್ನಾಗಲು ಕೂಡಲೇ ಕಟ್ಟೋಡು ದಯದಿದ್ದು ಸಹಕಾರ ಕೊರಡು. ಹಿರಿಯರು ಎಂಕಲ ಮಾತ ಮಾರ್ಗದರ್ಶಕರ ಒಂದು ಜಿನ ಉಂತಾವಡು ಮೂಡಬಿದ್ರೆ ಜಗದೀಶ್ ಅಧಿಕಾರಲು ವೇದಿಕೆ ಬರಂದೊಲ್ಲಿರು ಅರೆನ ಸ್ವಾಗತ ಮಾಡ್ತದೆ. ಲೊರೆಟ್ಟ ಮಹಲ್ ತೊಟ್ಟಾನಿಯಾ ಎಡ್ರಿಯನ್ ಮ್ಯಾನೇಜರ್ ಸೇರ್ರ ಮೂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ಬೆಳ್ಳಿಪಾಡಿ ಕೊಡಪಟ್ಟ ಸುರೇಶ್ ಕೃಷ್ಣಾಚಾರ್ಯನ ಒಂಜಿನ ನಂಬರ್ದಲ್ಲಿ ವೀರ ಕರೆಕ್ಟ್. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಲೊರೆಟ್ಟ ಮಹಲ್ ತೋಟ ಅನಿಯಾ ಎಡ್ರಿಯನ್ ಮ್ಯಾನೇಜರ್ ಸೇರ್ನ ಮೂಜಿನ ನಂಬರ್ದ 13.34 14.34. ಎಲ್ಪತ್ತ ಎಡ್ಮ ಜೊತೆ ನಾವಿರ್ದ ಎಲ್ಲಿ ವಿಭಾಗದಿರ್ಲು 34 ಜೊತೆ ನಾವಿರ್ದ ಮಲ್ಲವು 34ನೇ ಸಾಲವೇ how Karpegowda Surendra N Pujari ಎರಡನೇ ನಂಬರ್ದಲ್ಲಿ ವೀರ ಕರೆಕ್ಟ್ ಬಂಟ್ವಾಳ ಮಣಿಯಲ್ಲ ಎಂ ಕೊರಗಪ್ಪ ಬಂಗೇರ್ನಲ್ಲಿ ವಿಕ್ರಮ ಕರೆಟ್ ಮತ್ತೆ ಬೆರಿಕ್ ಅನವರ್ ಪಟ್ರಮೆ ಮೂರ್ಲೆ ಗುಂಡಿ ದಾಕಲ್ಲ ವಿಟ್ಲ ಪಂಚಲಿಂಗೇಶ್ವರ ದಾಕಲ್ಲ ಶ್ರೀಮಾನ್ ಜಗದೀಶ್ ಕೋಲ್ನಾಡು ಚೌಕ ದಾಕಲ್ಲ ಮೀಜಾರ್ ದಾಕಲ್ಲ ಸಿದ್ಧಗಟ್ಟೆ ಕೊಡಗೆ ವೀರವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿದ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅರೇನು ರಾಘವೇಂದ್ರ ಭಟ್ರು ಶಾಲ ಪಾಡದ ಮಾನಾದಿಗೆ ಮಲ್ಪೊಡ್ದು ವಿನಂತಿ ಮಲ್ತೊಂದುಲ್ಲ. ಎಲ್ಪತ್ತ ಎಡಮ ಜೊತೆ ನಾವಿರ್ದ ಎಲ್ಲಿ ವಿಭಾಗದಿರ್ಲು ಕರೆಕ್ ಜತ್ತದ ಚಾನ್ಸ್ ಆದ ಸುರುತ ಸುತ್ತದ ಸಾಲ್ ಮುಗ್ಗಿನ ಬರ್ತದೆ. 34 ಜೊತೆ ನಾವಿರ್ದ ಮಲ್ಲ ವಿಭಾಗದಿರ್ಲು ಕರೆಕ್ ಜತ್ತದ ಚಾನ್ಸ್ ಮುಗ್ಗಿದ್ದೆ. ಬಲುದ ಮಲ್ಲ ಅಂಚನೆ ಬಲುದ ಎಲ್ಲಿ ವಿಭಾಗದ ಇರಲಿ ಯಜಮಾನ್ರ ಕುಲ್ತಾ ಇದ್ದಿದ್ದು ಗಮನಿಸೋಡು. ನಾನೊಂಜಿ 45 ಸಾಲ್ ಮಾತ್ರ ಎಲ್ಲೇ ವಿಭಾಗದ ಇರಲಿನ ಬಾಕಿ ಪುಣ್. ರವೀಂದ್ರಣ್ಣ ಓ ಬಲ್ಲದ ಒಂಜಿ ಬಾಲ್ ದಾಖಲು ಮರಸೊಂದು ಬತ್ತ ಆಂಡ್ ಬರೋಡತ್ತ ಬರೊಂದುಳ್ಳೇರು. ಈ ವರ್ಷ ಒಂಚೂರು ಬಾರಿ ಕ್ರಮಟ್ಟು ಶಿಸ್ತುಡು ಮತ್ತ ಕಮಲ ಮಲ್ಪನೈಕೆ ಆಯೋಜನೆ ಮಲ್ಪನೈಕೆ ಮಾತೆರ್ಲ ಒಪ್ಪಿಗೆ ಕೊಡ್ತೀರಿ. ಅಂಚ ಪೊರ್ತುಗು ಸರಿಯಾದ ಮಾತೆರ್ಲ ಬರ್ಪೇರು. ಕಟ್ಟಗೋಡು ಸುರೇಂದ್ರ ಎನ್ ಪೂಜಾರನ ರಡ್ಡ ನಂಬರ್ದಲ್ಲೂ ವೀರ ಕರೆಟುಲ್ಲ. ಬಂಟ್ವಾಳ ಮಣಿಯಲ್ಲ ಎಂ ಕೊರಗಪ್ಪ ಬಂಗೇರನೆರ್ಲು ವಿಕ್ರಮ ಕರೆಟುಲ್ಲ. ಹಲೋ ಓ ಓ ಕೊಂಬುಕೇನು ನೋಡತ್ತ ಕೋಣದ ಕೊಂಬುಕೇನು ನೋಡತ್ತ ಕೊಂಬುಕೇನು ಒಂಜಿ ಬಾಲ್ದಾಗಲೇ ಬತ್ತಾತನು ಅಂದ್ರೆ ಜಲ್ದಿ ಮಲ್ಪಡತ್ತ ನಿಗಲು. ಕಂಬಳ ಸಮಿತಿಯ ಪರವಾದ ಸ್ವಾಗತ ಮಲ್ತದಲ್ಲ. ಅರೆಗೆ ಸಂದೀಪ್ ಶೆಟ್ರು ಶಾಲ ಪಾಡ್ದು ಮಾನಾದಿಗೆ ಮಲ್ಪೋಡು. ನಮ್ಮ ಕುಡ್ಲ ಚಾನಲ್ ದಕ್ಕನ ನೇರ ಪ್ರಸಾರ ಕರೀಡನ 4 ವರ್ಷದಿಂಚಿ ಕಮಲ ಕ್ಷೇತ್ರುಡು ಈ ಜಿಲ್ಲೆದ ಮಾತಾ ಕಮಲ ಕುಟ್ಟಲ ನೇರ ಪ್ರಸಾರ ಮಲ್ತೊಂದು ಜನಕ್ಕಲು ಓಲೋಲಿಪ್ಪಿರು ಅವಲೇ ಕಮಲ ತೋಜಾಂಚನ ವಿಶೇಷ ವ್ಯವಸ್ಥೆ. ಕರ್ಪಕೋಡು ಸುರೇಂದ್ರನ್ ಪೂಜಾರ ರಡ್ಡನ ಮೊದಲು ವೀರ ಕರೆಟ್. ಬಂಟ್ವಾಳ ಮಣಿಯಲ್ಲ ಎಂ ಕೊರಗಪ್ಪ ಬಂಗೇರನರು ವಿಕ್ರಮ ಕರೆಟ್. ವೀರ ಕರೆತ್ತ ವೀರ ಕರೆತ್ತ ಕರ್ಪೆಗೌಡ ಸುರೇಂದ್ರ ಎನ್ ಪೂಜಾರನ ರಡ್ಡ ನಂಬರ್ದ ವೀರ ಕರೆಟ್ ಬತ್ತನ 13:34 13:62. ಅನಾರ್ ಪಟ್ರಮೆ ಮೂರ್ಲಗುಂಡಿ ಶ್ರೇಷ್ಠ ಶ್ರುತ ಆನಂದ ಆಚಾರ್ಯನೆಲ್ಲ ವಿಕ್ರಮ ಕರೆಟ್. ವಿಟ್ಲ ಪಂಚಲಿಂಗೇಶ್ವರ ಬಸವನಗುಡಿ ಲತಾ ಲಿಶಾನ್ ಗೌಡರ್ನೆಲ್ಲ ವೀರ ಕರೆಟ್. ನತೆ ಬಿರಿಕ್ ಕೋಲ್ನಾಡು ಚೌಕ ಮೂಸ ಕುಂಜಿ ಬೇರೆಗಳ ಮಿಜಾರು ನಿರ್ಕರೆ ಪೂಮರ ಪಾಂಡುಗೌಡರಿಗಳ. ಮುಪ್ಪನೇ ಸಾಲ್ ಅನಾರ್ ಪಟ್ರಮದಕಲು ವಿಕ್ರಮ ಕರಟೆ ವೀರ ಕರಟೆ ವಿಟ್ಲ ಪಂಚಲಿಂಗೇಶ್ವರ ದಕಲು. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಅನಾರ್ ಪಟ್ರಮೆ ಮೂರ್ಲೆಗುಂಡಿ ಶ್ರೇಷ್ಠ ಶ್ರುತ ಆನಂದಾಚಾರ್ಯನ 13:61 14:56. ಅಣ್ಣ ಕೋಲಾರ ಚೌಕ ಮೂಸಕುಂಜ ಬೇರೆಗೆ ವಿಕ್ರಮ ಕರೆ ಮಿಜಾರು ನಿರ್ಕರೆ ಪೂಮಾರ ಪಾಂಡುಗೌಡರ ನೆಲಗೆ ವೀರ ಕರೆ ಬಲೆ ಐತ ಬೇರೆ ಕಟೀಲು ಕೊಡೆ ತುರ್ದಕ್ಕಲ ಪಲ್ಲಿ ಪಾಡಿ ಗಾಡಿ ಮನೆ ತಕ್ಕಲು ಅವು ಇತ್ತ ಬಂಡಾಪಂಡೆ ಇತ್ತೆ ವಾ ಅಡ್ಜಸ್ಟ್ಮೆಂಟ್ ಲಜ್ಜಿ ಬಲದೇಕಲ್ ಕಡದ ತಯಾರಾದ ಬತ್ತೇರೆ ಅಣ್ಣ ಕಟೀಲು ಕೊಡೆ ಪಲ್ಲಿ ಬಾಡಿ ಇಲ್ಲಾರಾ ಸಾಲ್ದ ನಾಲ್ ಸಾಲ್ದ ಮಾತಾ ಇರ್ಲಿ ನಗಲು ಬರೋಡು ತಡ ಬರ ಜನ ಒಂಜೂರು ಪಿರ ಬಲೆ ಕೊಲ್ನಾಡ್ದಾರೆ ಇತ್ತೆ ಏರ್ ಬತ್ತೇರೆ ಇತ್ತೆ ಕಟೀಲು ಕೊಡೆತ್ತೂರು ದಕ್ಕಲ್ಲ ಪಲ್ಲಿಪಾಡಿ ಗಾಡಿ ಮನೆ ತಕ್ಕಲ್ಲ ಅಂದು 35ನೇ ಸಾಲ್ ಏರ್ಲ ಇತ್ತೆ ಆಪುಜಿ ಬಂಡ್ರಜ್ಜಿ ಬಾಕಿ ವರಿಂದ ಸಾಲ್ದ ಮಾತಾ ಇರ್ಲಿ ನಗಲು ದಯದಿ ತಡಮಲ್ ಪಂದ ಬರೋಡು ಅಣ್ಣ ಬಲೆ ಕಟೀಲು ಕೊಡೆತ್ತೂರು ಲತಾ ಪ್ರಸಾದ್ ಶೆಟ್ಟರ್ನೆಲ್ಲ ವೀರ ಕರೆಕ್ಟ್ ಪಲ್ಲಿಪಾಡಿ ಗಾಡಿ ಮನೆ ಅನ್ವಾರ್ ಎಂ ಸಾಹೇಬರ್ನೆಲ್ಲ ವಿಕ್ರಮ ಕರೆಕ್ಟ್ ಆಯ್ತಾ ಬೆರಿಕೆ ಎರ್ಮಾಲ್ ಹೆಗ್ಡೆ ಬ್ರದರ್ಸ್ ಅನಂತಾರ್ದಕ್ಕೆಲ್ಲ ಬರಡು ತಯಾರ್ಲೇರಾ ಉಳ್ಳೇರು ಆಯ್ತಾ ಬೆರಿಕೆ ಕೋಲ್ನಾಡು ಚೌಕಲ್ಲ ಮಿಜಾರು ನಿರ್ಕರಲ್ಲ ಕಡೀಲ್ ಕೊಡೆತ್ತೂರು ಕಿಲ್ಲಚ್ಚಿ ಲತಾ ಪ್ರಸಾದ್ ಶೆಟ್ಟಿ ನೇರ್ಲು ವೀರ ಕರೆಟ್ ವಿಕ್ರಮ ಕರೆಟ್ ಪಲ್ಲಿಪಾಡಿ ಗರಡಿ ಮನೆ ಅನ್ವರ್ ಎಂ ಸಾಯ್ಬೇರ್ ನೇರ್ಲು. ಹಲೋ ನಮ್ಮ ಈ ಕಾರ್ಯಕ್ರಮ ನಾವೆರ್ದ ಮಾತ ಸಾಲ್ ಮುಗಿಪೋರತ್ತ ಸಂದೇಶ್ ಉಳ್ಳೇರು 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 ಉಳ್ಳೇರತ್ತ ಉಳ್ಳೇರು ಪಿದೇಡಿ ಉಳ್ಳೇರು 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 ಎರಡು ಮುಂಚೆ ಸಾಲ್ ದಾಖಲು ನಾಲ್ ಸಾಲ್ ಮಾತ್ರ ಬಾಕಿ ಪುನು ಅಂದು ಬಲೆ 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 ಬರು ಅಣ್ಣ ನಿಖಲ ಎರ್ಮಾಲ್ ದಾಖಲ ಅನಂತ ದಾಖಲ ಉಳ್ಳಾರ ಬರನ್ನಕಲು ಬರೋಡು ಬತ್ನಕಲು ಜಲ್ದಿ ಬಿಡೋಡು ಅಣ್ಣ ಅಂದ ಹಾ ಎರ್ಮಾಲ್ ದಾಖಲ ಅನಂತಾರ್ ದಾಖಲ ಬರೋಡು ಐತ ಬೇರಿಕ್ ಕೋಲ್ನಾಡು ಚೌಕ ದಾಖಲ ಮಿಜಾರು ನಿರ್ಕರೆ ಈ ಸಾಲ್ದ ಬೇರಿಕ್ ಅನಂತಾರ್ ದಾಖಲೆ ಬಳೆ ಅನಂತಾಡಿ ವಿಕ್ರಮಕರೆ ಎರ್ಮಾಲ್ಗು ವೀರಕರೆ ಕಟೀಲ್ ಕೊಡೆತಿರುಕಿನ ನಚ್ಚು ಲತಾ ಪ್ರಸಾದ್ ಶೆಟ್ಟನೇರ್ಲು ವೀರಕರೆಟ್ ಬಲಿಪಾಡಿ ಗಾಡಿ ಮನೆ ಅನ್ವಾರ್ ಎಂ ಸಾಹೇಬೇರ್ನಲ್ಲೂ ವಿಕ್ರಮಕರೆಟ್ ಇತ ಬಿಡೋಡು ಬಲುದಯಲ್ಲಿ ವಿಭಾಗ ಎಂದರೆ ಬಲುದ ಮಲ್ಲ ವಿಭಾಗದ ಯಜಮಾನರು ದಯದಿದ್ದು ಗಮನಿಸೋಣ. ಮೂಜಿ ಸಾಲ್ ಮಾತ್ರ ಬಾಕಿ ಪುನಃ ನಾವಿರ್ದೆಲ್ಲಿ ವಿಭಾಗ ಅಣ್ಣ ಮೂಜಿ ಸಾಲ್ ಮಾತ್ರ ಬಾಕಿ ಗೊತ್ತಾಗ್ತದೆ ಬೈದೇರು ಹಲೋ. ಮಲ್ಲ ವಿಭಾಗಡು ನನಗಳು ಬರೋಡು ಓ ಓ ಒಂದು ಕಂಬಳ ಗಣಕ ದಾನಪ್ಪ ಇರುವಂತಾರೆ ಗೆಂಜಿ ಹೌದಾ ನಂಜ ಸುಧೀಶರ ಅಣ್ಣ ಸುಧೀಶರ ಉಳ್ಳೇರು ಉಳ್ಳೇರು ಅವು ನಮ್ಮ ಐತೆ ಗಂತರು ದುಂಬ ರಜ್ಜತೆ ದುಂಬ ರಜ್ಜಿ ಕಂತಡೆ ಅಂತ ಅದು ಹಾಕ್ಬಿಡ್ಪ ಅವನು ಸುಧೀಶರ ಅಂದತ್ತವು ಅವು ಆತನತೆ ಮರಾಣಿ ಸುಮಾರು ಮಾತ ಆತನ ಅವೇನು ಪೂರ ಮೂಲಿತ ಅನುಷ್ಠಾನ ಮಲ್ಪರಂದು ಅಂದ ಕಾನೂನು ಅನುಷ್ಠಾನದ ಸುರೂತ ಕಂಬಳೊಂದು ಮೂಲ ತಂದ ಬೊಕ್ಕ ಪೂರ ತಪ್ಪು ಮಾತೆರ್ಲ ಸಹಕಾರ ಕೊರಡು ಇತ್ತ ಒರಿದಿನ ಮೂಜಿ ಸಾಲದಾಗಲು ತಡಮಲ್ಪಂದ ಬರೋಡು ಬರ್ತಾರ ಗೇಟ್ ದೊಲೈ ಉಳ್ಳೇರು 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 ಹಾ ಹಾ ವೀರಕರೆ ಕಟೀಲ್ ಕೊಡುತ್ತೂರು ಕಿನ್ಲಕ್ಕಿ ಲತಾ ಪ್ರಸಾದ್ ಸಿಕ್ನಲ್ಲಿ ವಿಕ್ರಮಕರ ಪಳ್ಳಿಪಾಡಿ ಗರಡಿ ಮನೆ ಅನ್ವರ್ ಎಂ ಸಾಹೇಬರ್ ನೆರಳು 35ನೇ ಸಾಲು ಎರ್ಮಾಲ್ ದಾಖಲು ಅನಂತ ಅದೇ ನಿಖಿಲ್ ಇಂಚನೆ ಅಂತ ನಾಬಂಡ ಬಲ್ಲೋಡಿ ಸುಮ್ಮುಖ ನೀಲಾಯದಾಕಲು ಸಿದ್ದಕಟ್ಟೆ ಕೆರೆ ಬೆಳಿತಾಗಲು ಬೆಳ್ಳಿಪಾಡಿ ಕೊಡಪಟ್ಟದಾಗಲು ಕಾಪು ನಡಿ ಕೆರೆದಾಗಲು ತಯಾರಿಪೋಡು ಪೂರ್ತಾರೆ ಕಟೀಲ್ ಕೊಡತ್ತೂರು ಕಿಲ್ಲಚ್ಚಿ ಲತಾ ಪ್ರಸಾದ್ ಶೆಟ್ನರ್ಲು ವೀರ ಕರೆಕ್ಟ್ ಪಳ್ಳಿಪಾಡಿ ಗರಡಿ ಮನೆ ಅನ್ವರ್ ಎಂ ಸಾಹೇಬರ್ನಲ್ಲಿ ವಿಕ್ರಮ ಕರೆಕ್ಟ್ ವೀರ ಕರೆತ್ತ ವೀರ ಕರೆತ್ತ ಕಟೀಲ್ ಕೊಡತ್ತೂರು ಕಿಲ್ಲಚ್ಚಿ ಲತಾ ಪ್ರಸಾದ್ ಶೆಟ್ಟನ ವೀರ ಕರೆಟ್ ಬತ್ತನ 14.08 15.02 ಎರ್ಮಾಲ್ ಯಜ್ಞ ಪ್ರದರ್ಶನಕ್ಲೆಗೆ ವೀರ ಕರೆಟ್ ಅನಂತಾಡಿ ಸ್ವಾತಿ ಚಂದ್ರಶೇಖರ್ ನೆರಳು ವಿಕ್ರಮ ಕರೆಟ್ ಆಯ್ತಾ ಬೇರಿಕ ಕೋಲ್ನಾಡು ಚೌಕ ದಾಖಲ ಮಿಜಾರ್ ನೀರ್ಕೆರೆಗೆ ದಾಖಲ ಕೋಲ್ನಾಡು ಚೌಕ ದಾಖಲ ಇತ ಎರ್ಮಾಲ್ ದಾಖಲ ಅನಂತಾಡಿ ಆತ ಅಂದಂದು ಒಂತ ಜಲ್ದಿ ಮಲ್ಪೊಡು ತಮ್ಮಲು ಬಲೆ ಅಣ್ಣ ಕೋಲ್ನಾಡು ಚೌಕ ತಯಾರಲಿ ನತ್ತ ಬೇರಿಕ್ ಆ ಎರ್ಲೆಗ್ ಟ್ಯಾಂಕ್ it ನೀರು ಪಾಡ್ನಲ್ಪ ಟ್ಯಾಂಕಿದ ಉಲಾಯಿ ಪೋದು ಕೆಲವರು ಮೀಯೊಂದುಲ್ಲರ್ಗೆಣ್ಣ ಅವು ಸ್ವಿಮ್ಮಿಂಗ್ ಪೂಲ್ ಅತ್ತು ನಿಗುಲ್ ನೀರು ದೆಪ್ಪಲೆ ಬೋಡ ಎತ್ಲ ಆಯ್ತಾ ಉಲಾಯಿ ಎಲ್ಲ ದೆಪ್ಪೊಡ್ತಿ ದಯದಿದು ಯಾರು ಕುಂದಾಪುರ ಸೈಡ್ ಅವರು ಕೂಡ ಇರ್ತಾರೆ, ದಯವಿಟ್ಟು ಅದರ ಒಳಗೆ ಹೋಗಬೇಡಿ, ಇಳಿಬೇಡಿ. ಅದು ಸ್ವಿಮ್ಮಿಂಗ್ ಪೂಲ್ ಅಲ್ಲ, ನೀರು ತೆಗೀರಿ ಎಷ್ಟು ಬೇಕಾದರೂ. ಓಡಿಸೋರು ಇರ್ಬೋದು, ಕೋಣ ಹಿಡಿಯುವವರು ಇರ್ಬೋದು, ಅದರ ಒಳಗೆ ಇಳಿಬಾರ್ದು ದಯವಿಟ್ಟು. ಏರ್ಲ ಟ್ಯಾಂಕಿದಲ್ಲ ಜಪ್ಪರ ಬಲ್ಯನ್ನ ಬಾರಿ ತಂಪು ಆಪಣ ನಿಗಲೆ ಉಲಾಯಿ ನೂರು. ಎರ್ಮಾಲ್ ಹೆಗ್ಡೆ ಬ್ರದರ್ಸ್ ನಕಲೇರ್ಲು ವೀರ ಕರೆಟ್. ಅನಂತಾಡಿ ಸ್ವಾತಿ ಚಂದ್ರಶೇಖರ ನೇರ್ಲು ವಿಕ್ರಮ ಕರೆಟ್. ಅನಂತಾಡಿ ಸಾಕ್ಷಿ ಚಂದ್ರಶೇಖರ್ ನೇರ್ಲು ವಿಕ್ರಮ ಕರೆಟ್. ಬೋರ್ತಾರೆ ಎರ್ಮಾಲ್ ಹೆಗ್ಡೆ ಬ್ರದರ್ಸ್ ತಗಲು ವೀರ ಕರೆಟ್. ಅನಂತಾಡಿ ಸಾತ್ವಿ ಚಂದ್ರಶೇಖರ್ ನೇರ್ಲು ವಿಕ್ರಮ ಕರೆಟ್. ವೀರ ಕರೆತ್ತ ವೀರ ಕರೆತ್ತ ಎರ್ಮಾಲ್ ಹೆಗ್ಡೆ ಬ್ರದರ್ಸ್ನ ವೀರ ಕರೆಟ್ ಬತ್ತನ 13:77 13:86. ಕೋಲ್ನಾಡು ಚೌಕ ಮೂಸಕುಂಜಿ ಬೇರೆನಲ್ಲಿ ವಿಕ್ರಮ ಕರೆಟ್. ಮಿಜಾರ್ ನಿರ್ಕರೆ ಪೂಮಾರ ಪಾಂಡುಗೌಡರ್ನಲ್ಲಿ ವೀರ ಕರೆಟ್ 33ನೇ ಸಾಲು. ನೆತ ಬಿರಿಕ್ ಒಳ್ಳೋಡಿ ಸುಮುಖ ನಿಲಯ ಅಶೋಕ್ ಶೆಟ್ಟನ 2 ನಂಬರ್ ದೆಲ್ಲಿಗಳ ಸಿದ್ದಘಟ್ಟಕೆರೆ ಬಳಿ ಲತೀಪೇನ 1 ನಂಬರ್ ದೆಲ್ಲಿಗಳ. ಆಯ್ತಾ ಬಿರಿಕೆ ಬೆಳ್ಳಿಪಾಡಿ ಕೊಡಪಟ್ಟಿಯ ಸುರೇಶ್ ಕೃಷ್ಣಯ್ಯಾಚಾರ್ಯನ 2 ನಂಬರ್ ದೆಲ್ಲಿಗಳ ಕಾಪು ನಡಿಕೆರೆ ಸಚಿನ್ ಯತೀಶ್ ಶೆಟ್ಟನ ಎಲೆಗಳ. ಮೂಜಿ ಸಾಲು ಮಾತ್ರ ಬಾಕಿ ಇಪ್ಪುನು. ಮೂಜಿ ಸಾಲು ಮಾತ್ರ ಬಾಕಿ ಇಪ್ಪುನು. ಸಾಲ್ ಪೂರ ಗೇಟ್ ದಲ್ಪ ಉಲ್ಲೇರತ ಸಾಲ್ ದಕ್ಕಲು ಉಲ್ಲ ಇಲ್ಲೇರಿ ಉಲ್ಲ ಇಲ್ಲೇರಾ ಸಾಲ್ದ ಐತೆ ನೆತ ಬೇರ್ತ ಸಾಲ್ ದಕ್ಕಲು ಉಲ್ಲೇರಿ ಅಂದು ಏರ್ಲ ಬರಂದ ಕುಲ್ದುಜಿರತ್ತ ಅಂದು ಜಿ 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 ಬತ್ತ ಜೇರ್ದ ಇತ್ತನೆ ಎರ್ನೆ ಮುಡುಪ ಉಣ್ಣಿ ಅತ ಅವು ಅಂಚಿನ ಐಕ್ಯ ನಲ್ಲ ಬತ್ತ ಜೇರ್ದಂಡ ದಾತ ಕತೆ ಬಂಡ ಮೂಲ ಮಂಜೊಟ್ಟಿಡು ಬತ್ತದ ಬಲ್ಲುದ ಮಲ್ಲಕಲು ಬಲ್ಲುದಕ್ಕಲು ತಯಾರಾತೇರೆ ಬಾರಿ ಕಾಪವರ ಆಪುಜಿ ನಮ್ಮ ಮೂಜಿ ಸಾಲ್ ಮಾತ್ರ ಬಾಕಿ ಬಂತ ಒಂತ ಬಯ್ಯದ ದೊಮ್ಮುಲ ಹಾಕೊಂಡು ಹಾಕ್ಲಿಗೆ. ವೀರ ಕರೆಟೆ ಮಿಜಾರ್ ನೀರ್ಕೆರೆ ಪೂಮರ ಪಾಂಡುಗೌಡರ್ನಲ್ಲಿ ವಿಕ್ರಮ ಕರೆಟೆ ಕೋಲ್ನಾಡು ಚೌಕ ಮೂಸು ಕುಂಬ್ಯಾರನ ಎರ್ಲು. ಅಣ್ಣ ಬಲ್ಲೋಡಿ ದಕಲ ಸಿದ್ದಕಟ್ಟೆ ಕೆರೆ ಬೆಳೆದಾಗಲು ತಯಾರಿಪೋಡು ಬೆಳ್ಳಿಪಾಡಿ ಕೊಡಪಟ್ಟೆ ದಕಲ ಕಾಪು ನಡಿಕೆರೆ ಅದಕ್ಕೆ ಸಾಲು ಮುಗ್ಗಿಂಡು ದಯದೀದು ಬಾಕಿದ ಸಾಲು ದಾಕಲು ಕರೆ ತೊಲೆ ಬರೋಡು. ಅಣ್ಣ ಬ್ಯಾಣ ದಕಲು ತಯಾರಲಾರತ ಕೋಲ್ನಾಡು ಚೌಕ ಮೂಸು ಕುಂಜ್ ಬ್ಯಾರ್ ನೇರ್ಲು ವಿಕ್ರಮ ಕರೆಟ್. ವೀರ ಕರೆಟೆ ಮಿಜಾರ್ ನೀರ್ಕೆರೆ ಪೂಮರ ಪಾಂಡುಗೌಡರ್ ನೇರ್ಲು. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಕೋಲ್ನಾಡು ಚೌಕ ಮೂಸಕುಂಜಿ ಬ್ಯಾರನ ವಿಕ್ರಮ ಕರೆಟ್ ಬತ್ತನ 14:58 14:85. ಅಣ್ಣ ಒಳ್ಳೋಡಿ ಸುಮ್ಮಕಣ್ಣ ದಾಖಲೆ ಬಲಿ ಒಳ್ಳೋಡಿ ಬಲೆ ಎರ್ಲು ಬೈದ ಅಲ್ಲಿ ಬಲ್ಲದ ಸಿದ್ದಘಟ್ಟಕೆರೆ ಬಲಿ ತಕ್ಲಿ ಬಲಿ ಹೊಳ್ಳೋಡಿ ಸುಮ್ಮಕಣ್ಣಿಲೆ ಅಶೋಕ್ ಶೆಟ್ಟನ 2 ನಂಬರ್ದಲ್ಲೂ ವೀರ ಕರೆಟ್. ಸಿದ್ದಘಟ್ಟಕೆರೆ ಬಳಿ ಲತೀಪೇರ 1 ನಂಬರ್ದಲ್ಲೂ ವಿಕ್ರಮ್ ಕರೆಟ್. ಆಯ್ತಾ ಬೆರಿಕೆ ಬೆಳ್ಳಿಪಾಡಿ ಕೊಡಪಟ್ಟಿಯ ಸುರೇಶ್ ಕೃಷ್ಣಯಾಚಾರ್ಯನ 2 ನಂಬರ್ದಲ್ಲಿಗಳ ಕಾಪು ನಡಿಕೆರೆ ಸಚಿನ್ ಯತೀಶ್ ಶೆಟ್ಟನರ್ಲಿಗಳ ಕಡೆತ ಸಾಲಗೆ ಬಲಿ ಬರುಡು. ಕಂಬಳ ಸಮಿತಿಯ ಮಾಜಿ ಅಧ್ಯಕ್ಷರು ಎರುತ ಯಜಮಾನ್ರು ಕೇರಳ ಭಾಗಡು ಕೋಳೂರು ಪನ್ಪಿನ ಪುದರ್ನ ದೇಶ ವಿದೇಶಗೂ ಪ್ರಸಾರ ಮಲ್ತಿನೆಟ್ಟು ಒಂಜಿ ಕೋಳೂರು ಕನ್ಯಾನ ಸದಾಶಿವ ಶೆಟ್ಟರ್ಲ ಕೋಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟರ್ಲ ಪಿ ಆರ್ ಶೆಟ್ನ ಉಪಸ್ಥಿತಿನ ಗೌರವಿಸೊಂದು ಅರೆಗೆ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತದು. ಅರೆನ ಸಂದೀಪ್ ಶೆಟ್ಟರು ಶಾಲ್ ಪಾರ್ದ ಮಾನಾದಿಗೆ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಅಣ್ಣ ಬಲ್ಲುದ ಎಲ್ಲಿ ಅಂಜನೆ ಬಲ್ಲುದ ಮಲ್ಲ ವಿಭಾಗದ ಕಟ ತಾರತ್ನಾಕಲು ಕೂಡ್ಲೆ ಮಂಜೊಟ್ಟಿ ಬರಡು. ನನ್ನ ಒಂಜಿ ಸಾಲ್ ಮಾತ್ರ ಅಕೇರಿದ ನಾವಿರ್ದ ಎಲ್ಲಿ ವಿಭಾಗ ಐತ ಬೆರಿಕ್ ಕಂಬಳಕೂಟದ ಗೌರವದ ಪ್ರಕಾರ ಸಂಪ್ರದಾಯ ಪ್ರಕಾರವಾದ ಬಲ್ಲುದ ಎಲ್ಲಿ ಅಂಜನೆ ಬಲ್ಲುದ ಮಲ್ಲ ವಿಭಾಗದಿರಲು 2ನೇ ವರ್ಷದ ಕೊಡಂಗೆ ವೀರ ವಿಕ್ರಮ ಜೋಡುಕರೆ ಕಂಬಳಕೂಟಗೂ ಕರೆಕೆ ಜಪ್ಪರ ತಯಾರಾದ ಬರು ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಬಲ್ಲೋಡಿ ಸುಮುಖ ನಿಲಯ ಅಶೋಕ್ ಶೆಟ್ಟನ 2 ನಂಬರ್ದಲ್ಲಿ ವೀರ ಕರೆಟೆ ವೀರ ಕರೆಟೆ ಬಲ್ಲೋಡಿ ಸುಮುಖ ನಿಲಯ ಅಶೋಕ್ ಶೆಟ್ಟನ 2 ನಂಬರ್ದಲ್ಲೂ ಸಿದ್ದಕಟ್ಟೆ ಕೆರೆ ಲತಿಪೆರ್ರ 1 ನಂಬರ್ದಲ್ಲೂ ವಿಕ್ರಮ ಕರೆಟ್. ವೀರ ಕರೆತ್ತ ವೀರ ಕರೆತ್ತ ಬಲ್ಲೋಡಿ ಸುಮುಖ ನಿಲಯ ಅಶೋಕ್ ಶೆಟ್ಟನ 2 ನಂಬರ್ದಲ್ಲೂ 13:30 14:28. ಬೆಳ್ಳಿಪಾಡಿ ಕೊಡಪಟ್ಟೆ ಸುರೇಶ್ ಕೃಷ್ಣಯಾಚಾರ್ಯ 2 ನಂಬರ್ದಲ್ಲಿ ವೀರ ಕರೆಟ್. ಕಾಪು ನಡಿಕೆರೆ ಸಚಿನ್ ಯತೀಶ್ ಶೆಟ್ಟನಲ್ಲಿ ವಿಕ್ರಮ ಕರೆಟ್. ಅಣ್ಣ ಅಲ್ಪ ಸಾಲು ಗೇಟ್ ಬಂದ್ ಮನ್ಪುಲೆ ಬಲ್ಲದ ಮಲ್ಲ ವಿಭಾಗದಾಗ ಜಪ್ಪನಾಗ ಬರ್ತಾಂಡು ಈ ಕಡೆತ ಸಾಲ ಹಾಪುಂಡು. 72 ಜೊತೆ ನಾವಿರ್ದ ಎಲ್ಲಿ ವಿಭಾಗದಲ್ಲಿ ಸೂತ ಸುತ್ತದ ಸಾಲು ಮುಗ್ಗಿಡು. ಅಕೇರಿದ ಸಾಲದೆರ್ಲು ಕರೆಟುಲ್ಲ ಬೆಳ್ಳಿಪಾಡಿ ಕೊಡಪಟ್ಟ ಸುರೇಶ್ ಕೃಷ್ಣಯಾಚಾರ್ಯನ ರಡ್ಡ ನಂಬರ್ದಲ್ಲಿ ವೀರ ಕರೆಟ್ ಕಾಪು ನಡಿಕೆರ ಸಚಿನ್ ಯತೀಶ್ ಶೆಟ್ಟನೇರ್ಲು ವಿಕ್ರಮ ಕರೆಟುಲ್ಲ. ಇತ್ತ ಬೆರಿಕ್ ಬಲ್ಲುದ ಮಲ್ಲಾಂಚನೆ ಬಲ್ಲುದ ಎಲ್ಲೆ ವಿಭಾಗದ ಎರಡನೇ ಯಜಮಾನರಾಗಲು ಕಡದ ತಾರತ್ನಾಗಲು ತಡಮಲ್ಪಂದೆ ಮಂಜೊಟ್ಟಿದ್ದಾರೆ ಬರೋಡು ಬೈದಿನಗುಲು ಕಮ್ಮಿ ಉಲ್ಲಾರು ದಯದೀದು ಒಂಜಿ ರಡ್ಡು ಜತೆಯರ್ಲು ಕರೆಕೆ ಜಪ್ರಾಂತ ಪೊರ್ಲಾಬುಜಿ ರಡ್ಡು ವಿಭಾಗದ ಇರ್ಲುಲ ಪೂರ ಕಡನಗುಲು ಒಟ್ಟುಗು ಜತ್ತನ ಐಕೊಂಜಿ ಪೊರ್ಲುಂಡು. ರಡ್ಡನೇ ವರ್ಷದ ಹೊಕ್ಕಾಡಿಗೋಳಿ ಕೊಡಂಗೆದ ವೀರ ವಿಕ್ರಮ ಜೋಡು ಕರೆ ಕಮ್ಮಳಕೂಟ ಬಲುದ ಮಲ್ಲಾಂಚಿನ ಬಲುದ ಎಲ್ಲಿ ವಿಭಾಗದ ಇರ್ಲು ಕರೆಕೆ ಜಪ್ಪನ ಪೊರ್ತು ಬ್ಯಾಂಡ್ ದಕಲು ಅಂಚನೆ ಸಮಿತಿ ದಕಲು ಬಲುದ ಮಲ್ಲಾಂಚನೆ ಬಲುದ ಎಲ್ಲಿ ವಿಭಾಗದ ಇರ್ಲೇನೆ ಗೌರವಪೂರ್ವಕವಾದ ಕರೆಕೆ ಜಪ್ಪಟ ತಯಾರದಿಪ್ಪೋಡು ಬ್ಯಾಂಡ್ ದಗುಲು ರಥ ಬ್ಯಾಂಡ್ ದಕಲು ವಾದ್ಯ ದಕಲು ಉಲ್ಲೇರು ಬೆಳ್ಳಿಪಾಡಿ ಕೊಡಪಟ್ಟೆ ಸುರೇಶ್ ಕೃಷ್ಣಯಾಚಾರ್ಯ ರಂಡನ ಮದರ್ಲು ವೀರ ಕರೆಟ್ ಕಾಪು ನಡಿಕೆರೆ ಸಚಿನ್ ಯತೀಶ್ ಶೆಟ್ಟರಲು ವಿಕ್ರಮ ಕರೆಟ್. ಎರಡನೇ ನಂಬರ್ದ ಬಲ್ಲ ಮಲ್ಲರ್ಲು ಎರಡನೇ ನಂಬರ್ದ ಬಲ್ಲ ಮಲ್ಲರ್ಲು ಪದವು ಕಾನಡ್ಕ ಪ್ಲೇವಿಡಿ ಸೋಜರ್ನ ಎ ಪದವು ಕಾನಡ್ಕ ಪ್ಲೇವಿಡಿ ಸೋಜರ್ನ ಬಿ ಎರ್ಲು ಕರೆಕ್ ಜತ್ತೊಂದಲ್ಲ. ಕರಿನೇ ವರ್ಷದ ವೀರವಿಕ್ರಮ ಜೋಡುಕರೆ ಕಮಲಕೂಟದ ಒಂದನೇ ಎರಡನೇ ಬಹುಮಾನದ ತೀರ್ಪಡೆ ನೇರ್ಲು ಕಮಲ ಕ್ಷೇತ್ರಡ್ ಒಂದು ದಶಕದ ಮಿತ್ತು ನಾವೆರ್ದೆಯಲ್ಲಿ ವಿಭಾಗ ಬರ್ತದೆ. ನಾವೆರ್ದ ಮಲ್ಲ ವಿಭಾಗ ಬಲದೆಯಲ್ಲಿ ವಿಭಾಗ ಬಲದ ಮಲ್ಲ ವಿಭಾಗ ಇರ್ತದೆ. ಇಂಚಪದ 4 ವರ್ಷದ ಬಲದ ಮಲ್ಲ ವಿಭಾಗಡೆ ಬಹುಮಾನ ಪಡೊಂದು ಪುನರ್ ಯಜಮಾನರೇ ಪದವು ಕಾನಡ್ಕ ಪ್ಲೇವಿಡಿ ಸೋಜರ್ನ ಎ ಪದವು ಕಾನಡ್ಕ ಪ್ಲೇವಿಡಿ ಸೋಜರ್ನ ಬಿ ಎರ್ಲು ಕರೆಕ್ಟ್ ಜಾತೊಂದಲ್ಲ. ಪಣಪೀಲು ಪ್ರವೀಣ್ ಕೋಟಿ ಅಂದ್ರಲ್ಲ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರ್ಲ ಆ ಎರ್ಲೇನೆ ಗಿಡಪ್ಪನಂಚಿನ ಓಟಗಾರನಾಗಲಿ. ಸದಸ್ಯರ್ನಕಲು ಪೂರ ದಯಮಲ್ತ ಕರೆತಡೆ ಬೋಡು ಸೂರಾಲ್ ಪ್ರದೀಪ್ ಸೂರಾಲ್ ಪ್ರದೀಪ್ ಬೊಕ್ಕಂಜಿ ಯುವ ಓಟಗಾರೆಲ್ಲ ಆ ಎರ್ಲೇನ ಗಿಡಪನಲ್ಪ ತೋಜನ್ ಬರಂಜಿಪನಂಚಿನ ಓಟಗಾರೆ ಪಣಪೀಲು ಪ್ರವೀಣ್ ಕೋಟಿ ಅಂದ್ರೆ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರೆ ಸೂರಾಲ್ ಪ್ರದೀಪ್ ಆ ಎರ್ಲೇನ ಗಿಡಪ್ಪನಂಚಿನ ಓಟಗಾರನಾಗಲಿ. ಇರ್ಲೆಡ್ಡೆ ಬೋಡು ಗಿಡಪ್ಪನಾಗ್ಲೆಡ್ಡೆ ಬೋಡು ಆನಿಂದ ದಿನ ಯೋಗಲ ಕೂಡ್ದು ಬತ್ತಂದ ಬಹುಮಾನ ಪಡೆಯರಾಪಂಡು. ಬಲ್ಲದ ಮಲ್ಲೆರ್ಲು ಕರಿಗಿ ಜಪ್ಪನ ಪೊರ್ಲು ಬಲ್ಲದ ಮಲ್ಲೆರ್ಲೇನೆ ಆ ಗಿಡಪ್ಪನ ಜವಣೇರ್ನ ಆ ಮೇಯ್ಕಟ್ಟು ತುಬ್ಬನ ಪೊರ್ಲು 6 ಪ್ಯಾಕ್ 8 ಪ್ಯಾಕ್ದ ಜವಣೇರು ಕಮ್ಲಡ್ ತೋರ್ ದಿಕ್ವೇರು ಓಯನ ಮಂದ ಜಿಮ್ముగు ಪೋವಂದ ಕಮ್ಲಡ್ ಎರುಗಿಡತ್ತದೆ ಒಂಜಿ 6 ಪ್ಯಾಕ್ದ ಜವಣೇರು ಉಳ್ಳಿರಂದಾಂಡ ಅವು ಕಮ್ಲಡ್ ಎರುಗಿಡಪನ ಬಂಗ ಇಂಚಿನ ಅಂದ ನಮ್ಮ ಐನ ಅರ್ಥ ಮಲ್ತ ನೋಡು. ರತ್ನಾಕರ್ ಟೈಮ್ ಚಾಲಣ್ಣ ಸರಿ ಅಣ್ಣ ಕಡದ ರತ್ನಗಳು ಮಾತಾಡಲ ನಗಲ ಬರೋಡು ಮಂಜರ್ದಾಡೆ. ರಾಯ್ ಶೀತಲ ಅಗರಿ ರೊಟೇರಿಯನ್ ರೂಪಾ ರಾಜೇಶ್ ಬಲದ ಮಲ್ಲೆರ್ಲು ರಾಯ್ ಶೀತಲ ಅಗರಿ ರೊಟೇರಿಯನ್ ರೂಪಾ ರಾಜೇಶ್ ಬಲ್ಲದ ಮಲ್ಲೆರು ಕರೆಕ್ಟ್ ಜತನಲ್ಲ. ಉಜಿರೆ ಹೊಸಮನ್ ಸ್ಪಂದನ್ ಶೆಟ್ರ ಇರ್ಲನ್ ಗಿಡಪ್ಪನಂಚಿನ ಓಟಗಾರೆ. ಕರಿನ ಒಂಜಿ ತಿಂಗಳು ಪಿರಪ್ಪ ರೊಟೇರಿಯನ್ ದಗಲು ಆಯೋಜನೆ ಮಲ್ತುನಂಚಿನ ಸ್ನೇಹಕೂಟ ನಡತಿತ್ತಂದೆ. ರೊಟೇರಿಯನ್ ಒಂಜಿ ಸಂಸ್ಥೆ ಈ ವರ್ಷ ಕಂಬಳನ ಆಯೋಜನೆ ಮಲ್ಪನಪ್ಪ ನಮ್ಮ ಅಲ್ಪಕ್ಕಾಗಿ ಹೊಡಿಸದರೆ ಸಬ್ ಜೂನಿಯರ್ದ ಇರಲೇನು ಒಂಜಿ ಸ್ಪರ್ಧಾಕೂಟ ಮಲ್ತದೆ. ಒಂಜಿ ತಿಂಗಳದ ಪಿರಪ್ಪ ಒಂದೇ ಕರೇಟ್ ಹಲವಾರು ಕಂಜಿಲೆಗೆ ಒಂಜಿ ಅವಕಾಶ ಮಂತ್ ಕೊಡ್ತಿದ್ದಾರೆ. ಅಣ್ಣ ಕಟ್ಟುದಾರ ತಂಗ್ಳ ಬಲೆ ಟೈಮಿಂಗ್ಸ್ ಚಾಲ ಆಗ್ತದೆ. ಬಳ್ಕುಂಜೆ ಗೊತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟನ ಒಂಜನೇ ನಂಬರ್ದ ಬಲದ ಎಲ್ಲಿಯ. ಬಳ್ಕುಂಜೆ ಗೊತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟನ 2ನೇ ನಂಬರ್ದ ಬಲದ ಎಲ್ಲಿಯರ್ಲು. ಬಳ್ಕುಂಜೆ ಗೊತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟನ ಎ, ಬಳ್ಕುಂಜೆ ಗೊತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟನ ಬಿ ಎರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಕರೀನ ವರ್ಷ ಬಳ್ಕುಂಜಿನ ಕಂಬಳನ ಆಯೋಜನೆ ಮಲ್ದನಾರು. ಬಹುಶಃ ಆಧುನಿಕ ಕಂಬಳ ಪ್ರಾರಂಭ ಆಯಿ ಬೊಕ್ಕ ಜೋಡುಕರೆ ಕಂಬಳದ ಬತ್ತಿ ಬೊಕ್ಕ ಪ್ರಪ್ರಥಮ ಒಂಜಿ ಮಹಿಳಾ ಅಧ್ಯಕ್ಷ ಆದ ಮಲ್ತನಂಚಿನ ಕಂಬಳ ಬಾಳ್ಕುಂಜದ ಕಂಬಳ. ಮುರಣಿದ ಸ್ನೇಹಕೂಟಲ್ಲ ಒಂಜಿ ಜೊತೆ ಇರಲಿ ಗಿಡತ್ತದೆ ಬಹುಮಾನ ಪಡೆಯಿನಾರು. ಇಂಥ ದಿನ ಜೂನಿಯರ್ದ ಇರಲು ಕರೆಕ್ಟ್ ಜತ್ತೊಂದಲ್ಲ. ಬಲ್ಕುಂಜೆ ಗುತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟನ ಎ, ಬಲ್ಕುಂಜೆ ಗುತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟನ ಬಿ. ಗಿಡಪ್ಪನಗಲಿ ಹರೀಶ್ ಭಟ್ಕಳ ಬೈಂದೂರು ಹರೀಶ್ ಆ ಎರ್ಲನ ಗಿಡಪ್ಪನಂಚಿನ ಓಟಗಾರೆ. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ ಬಲ್ಲುದೆ ಇಲ್ಲಿ ಅದು ಕರೆಕ್ಟ್ ಜತ್ತೊಂದಿಲ್ಲ. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ 1ನೇ ನಂಬರ್ದ ಬಲ್ಲದೆ ಇಲ್ಲಿಯ. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ 2ನೇ ನಂಬರ್ದ ಬಲ್ಲದೆ ಇಲ್ಲಿ ಇರಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಕರಿನ ವರ್ಷದ ಬಕ್ಕ ಬಲದೆಲ್ಲಿ ವಿಭಾಗದಂತೆ ಪುದರ್ ಪಡೆದೆ. ಬಲದೆಲ್ಲಿ ವಿಭಾಗಡೆ ನಾಬೆರ್ದೆಲ್ಲಿ ವಿಭಾಗಡೆ ಗಿಡತ್ತದ ಬಹುಮಾನ ಪಡೆಯೊಂದು ಪುನಃ ಇರುತ್ತೆ ಚಮಾನ್ರೆ. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರನ 1ನೇ ನಂಬರ್ದ ಬಲದೆಲ್ಲಿ ಇರಲು. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರನ 2ನೇ ನಂಬರ್ದ ಬಲ್ಲುದೆ ಇಲ್ಲಿ ಇರಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಬೈಂದೂರು ವಿಶ್ವನಾಥ ದೇವಾಡಿಗಿರ್ಲ ಮಾಳ ಆದೇಶ್ ಆ ಎಲ್ಲರ ಗಿಡಪ್ಪನಂಚಿನ ಓಟಗಾರನಾಗಲಿ. ಈ ಪೊರ್ತುಡು ನಮ್ಮಡಪ್ಪ ಜಿಲ್ಲಾ ಕಂಬಳ ಸಮಿತಿ ಶಿಸ್ತು ಸಮಿತಿ ಅಧ್ಯಕ್ಷರೇ, ಕಂಬಳ ಕ್ಷೇತ್ರದ ಒಂಜಿ 5 ದಶಕದ ಇರುತ್ತೆ ಯಜಮಾನ್ರೆ. ಕಂಬಳ ಒಂಜಿ ಪೊಸ ಆಯಾಮ ಕೊಂಡು ನಂಚಿನ ಒಂಜಿ ಪ್ರಯತ್ನ ಉಡುಪನ ಕೊಳಕೆ ಇರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರಿ ಈ ಪೊರ್ತುಡು ನಮ್ಮಡಪ್ಪ ಜೊತೆ ಅವನುಲ್ಲೇರೆ. ಕೊಳಕೆ ಇರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರಿಗೆ ಸಮಸ್ತ ಕಂಬಳ ಅಭಿಮಾನ ಬರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತಂದರು. ಪದವು ಕರ್ನಾಟಕ ಫ್ರಾನ್ಸಿಸ್ ಪ್ಲೇವಿ ಡಿಸೋಜರ್ನ ಬಲದ ಮಲವಂಜ ನಂಬರ್ ತೆರಲು. ಮಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ 1ನೇ ನಂಬರ್ದ ಬಲದ ಮಲ್ಲೆರ್ಲು. ಮಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ 2ನೇ ನಂಬರ್ದ ಬಲದ ಮಲ್ಲೆರ್ಲು. ಮಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಎ, ಮಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಿ ಎರ್ಲು ಕರೆಕ್ಟ್ ಜಾತನಲ್ಲ. ಮಿಜಾರ್ ಗೊತ್ತು ಆನಂದ ಅಲ್ವೇರಿ ಒಂಜಿ ಸ್ಟೇಡಿಯಂ ಆಧಾರದ ಕಮಲ ಮಲ್ದನಾರ. ಆ ದಿನ ಕಡೆ ಮಿಜಾರ್ ಬಂದರೆ ಶಂಭು ಶೆಟ್ರು ನಾಗರದ ಮಲ್ಲ ವಿಭಾಗಡ್ ಭಾರಿ ಆತ್ ಬಹುಮಾನ ಪಡೆಯಿನಾರು. ಇಂಚಪದ ಒಂಜಿ ಎಣಮ ವರ್ಷಡ್ ಮಿಜಾರ್ಡ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರು ನಾವೆರ್ದೆಲ್ಲಿ ವಿಭಾಗದ ಬತ್ತು ಸರಣಿ ಶ್ರೇಷ್ಠ ಬಹುಮಾನ ಪಡೆಯಿರಿ. ಬಲದೆಲ್ಲಿ ವಿಭಾಗದ ಬತ್ತದೆ ಸರಣಿ ಶ್ರೇಷ್ಠ ಬಹುಮಾನ ಪಡೆಯಿರಿ. ಬಲದ ಮಲ್ಲ ವಿಭಾಗ ಎಲ್ಲ ಒಂಜಿ ವರ್ಷ ಸರಣಿ ಶ್ರೇಷ್ಠ ಬಹುಮಾನ ಪಡೆಯಿನಾರು. ಮಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 1ನೇ ನಂಬರ್ದ ಬಲದ ಮಲ್ಲೆರ್ಲು. ಮಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 2ನೇ ನಂಬರ್ದ ಬಲದ ಮಲ್ಲೆರ್ಲು ಕರೆಕ್ಟ್ ಜಾತನಲ್ಲೇರು. ಮಿಜಾರ್ ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡ್ರ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ಟರ್ ಆ ಎರ್ಲನ ಗಿಡಪ್ಪನಂಚಿನ ಓಟಗಾರೆ. ಕಂಬಳ ಕ್ಷೇತ್ರಡೆ ಪ್ರಪ್ರಥಮ ಒಂಜಿ ಓಟಗಾರನ ಗುರುತಿಸೈನಂಚಿನ ಅಂತಾರಾಷ್ಟ್ರೀಯ ಮಟ್ಟದ ಹುಸೇನ್ ಬೋಲ್ಟ್ ಹೋಲಿಸೈನಂಚಿನ ಓಟಗಾರೆ ಮಿಜಾರ್ ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡ್ರ. ಉದಯೋನ್ಮುಖ ಓಟಗಾರೆ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ಟರ್ ಈ ಇರ್ಲೇನ ಗಿಡಪುರಂಚಿನ ಓಟಗಾರನಾಗಲಿ. ಪದವು ಕರ್ನಾಟಕ ಫ್ರಾನ್ಸಿಸ್ ಫ್ಲೇವಿಡಿ ಸೋಸರ್ನ ರಡ ನಂಬರ್ದ ಬಲ್ಲ ಮಲ್ಲರ್ಲೋ. ಪದವು ಕರ್ನಾಟಕ ಫ್ರಾನ್ಸಿಸ್ ಫ್ಲೇವಿಡಿ ಸೋಜರ್ನ ರಡನೆ ನಂಬರ್ದ ಬಲ್ಲ ಮಲ್ಲರ್ಲೋ. ಕರಡು ವರಂದಪ್ಪನರ್ಲೋ. ಪದವು ಕರ್ನಾಟಕ ಬಿ. ಕೊಳಕ್ಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ ಬಲದ ಮಲ್ಲರ್ಲು. ಕೊಳಕ್ಕೆ 21 ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ ಬಲ್ಲದ ಮಲ್ಲರ್ಲು ಕರೆಕ್ಟ್ ಜತ್ತನಲ್ಲ. ಈ ಕಂಬಳದ ಅಧ್ಯಕ್ಷರೇ ಕುಟುಂಬ ಸಂದೀಪ್ ಶೆಟ್ಟರನ ತೀರ್ಥರೂಪೇರೆ ಸಂಜೀವ್ ಶೆಟ್ಟರ್ ಆನಿದ ದಿನ ಸುಬ್ಬಯ್ಯ ಕೋಟ್ಯಾನ್ರನ ಇರ್ಲನಗಿಡದ ನಾವಿರದ ಮಲ್ಲ ವಿಭಾಗದ ಬಹುಮಾನ ಪಡೆಯಿನಾರು. ಆನಿದ ಓಟಗಾರನ ಮಗೆ ಇನ್ನಿತ್ತ ಕಂಬಳದ ಅಧ್ಯಕ್ಷರೇ ಆನಿದ ನಾವಿರದ ಮಲ್ಲ ವಿಭಾಗದ ಇರ್ತ ಯಜಮಾನರು ಇನಿ ಬಲ್ಲದ ಮಲ್ಲ ವಿಭಾಗದ ಕರೆಕ್ಟ್ ಜತ್ತನುಲ್ಲರೆ. ಕೊಳಕ್ಕೆ 21 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರನ್ನ ಬಲ್ಲದ ಮಲ್ಲರ್ಲು ಕರೆಕ್ಟ್ ಜತ್ತನುಲ್ಲ. ಕಕ್ಕೆಬದವ್ ಪೆರಂಗಾಲ್ ಕೃತಿಕ್ ಗೌಡರು ಆ ಇರ್ಲನ್ ಗಿಡಪಣಂಚಿನ ಓಟಗಾರೆ. ಅಂಚನೆ ಬೊಕ್ಕ ಕೊಳಕ್ಕೆ 21 ಆನಂದಿರ್ಲ ಆ ಇರ್ಲನ್ ಗಿಡ ತುಂಡುಪನಾರೆ. ಕಂಬಳ ಕೂಟಡು ನಿರಂತರ 5 ದಶಕಡೆ ಇರ್ಲನ್ ಕಟ್ಟದನ ಸಾಧನೆ ಇಪ್ಪುನಾಗಲಿ ಕೊಳಕ್ಕೆ 21ದಾಗಲಿ. ಮೆಗ್ಗಿಪಲ ಏನಾಗಲಿ 3 ಜನಲ್ಲ 4 ಜನಲ್ಲ ಕಂಬಳ ಕೂಟಡು ನಿರಂತರ ಆಸಕ್ತಿ ಇಡಿಪನಾಗಲಿ. ಸುಬ್ಬಯ್ಯ ಕೋಟ್ಯಾನ್ರನ ಕಾಲಡ್ಲ ಕಂಬಳ ಕ್ಷೇತ್ರಗೆ ಬರ್ತದೆ ಒಂಜಿ ಶಿಸ್ತುಬದ್ಧವಾದ ಎರಿಗಿಡ ಒಂದಿತ್ತಿನ ಮನೆತನದಾಗಲಿ. ಕೊಳಕ್ಕೆ 21 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರನ್ನ ಬಲ್ಲುದ ಮಲ್ಲೆರ್ಲು ಕರೆಕ್ ಜಾತಂದುಲೆ. ರಾಯ್ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ ಬಲದ ಮಲ್ಲ ವಿಭಾಗದ ಜಾತಿಯರ್ಲೋ. ರಾಯ್ ಶೀತಲಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ ಬಲದ ಮಲ್ಲರ್ಲೋ. ರಾಯ್ ಶೀತಲಗರಿ ರೊಟೇರಿಯನ್ ರೂಪಾ ರಾಜೇಶ್ ಶೆಟ್ಟರ್. ವಾಮಂಜೂರು ತಿರುವೈಲ್ಗುತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವರ್ನ ಬಲ್ಲದೆ ಅಲ್ಲಿ ಅದು. ವಾಮಂಜೂರು ತಿರುವೈಲ್ಗುತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ಬಲ್ಲದೆ ಅಲ್ಲಿ ಕರೆಕ್ಟ್ ಜಾತನಲ್ಲ. ಕರಿನೇ ವರ್ಷ 23 ಗಂಟೆ ಕಂಬಳ ಮುಗೀತದೆ. ಆಯ್ತಾ ದುಮ್ಮದ ವರ್ಷ 23 ಗಂಟೆ ಕಂಬಳ ಮುಗೀತು ಕೊರ್ತಾ. ಒಂಜಿ ಕಂಬಳನ ಏತ್ ಪೊರ್ತುಗು ಮುಗಿಪೊಲಿ ಆ ಏತ ಶಿಸ್ತನ ಮುಗಿಪೊಲಿ ಮಾದರಿಯಾದ ತೋಜ್ಪಾಯಿನ ಕಂಬಳ ವಾಮಂಜೂರು ತಿರುವೈಲ್ಗುತ್ತದ ಕಂಬಳ. ಆ ಕಂಬಳಡೆ ಮಾತೆರ್ಲ ನಗಲ ಸಾಕಾರ ಇತ್ತಂಡ 22 ಗಂಟೆಲ್ಲ ಕಂಬಳ ಮುಗಿಪೊಲಿಂದ ಮಾದರಿಯಾದ ತೊಜ್ಪಾಯಿನ 2 ವರ್ಷದ ಕಂಬಳ ವಾಮಂಜೂರು ತಿರುವೈಲ್ಗುತ್ತದ ಕಂಬಳ. ಇಂಥ ದಿನ ಬಲ್ಲದ ಎಲ್ಲಿ ವಿಭಾಗದ ಕರೆಕ್ ಜತ್ತನಲ್ಲೇರೆ ವಾಮಂಜೂರು ತಿರುವೈಲ್ಗುತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ಬಲ್ಲುದ ಎಲ್ಲಿಯಾರು. ಬಳಕುಂಜ ಗುತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ಭಜನಾ ನಂಬರ್ದ ಬಲ್ಲುದ ಎಲ್ಲಿ ವಿಭಾಗದ ಜಾತಿಯರ್ಲೋ. ಬಳುಕುಂಜ ಗುತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ಬಾಲುದ ಎಲ್ಲಿಯರು ಕಂಡು ಬರಂದು ಪುನರ್ಲು. ಬಳುಕುಂಜ ಗುತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟರ್. ರತ್ನಾಕರ್ 30 ಎಕ್ಸ್ಟೆನ್ಷನ್ ಬೇಕು ಇದಕ್ಕೆ, 30 ನಿಮಿಷ ಎಕ್ಸ್ಟೆನ್ಷನ್ ಬೇಕು ಅಂತ ಜೂನಿಯರ್ ಮತ್ತು ಸೀನಿಯರ್ ಒಟ್ಟಿಗೆ. ಅದು ಟೈಮ್ ಕ್ಲೋಸ್ ಆಗೋ 30 ಮಿನಿಟ್ ಎಕ್ಸ್ಟೆನ್ಷನ್. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ರಡ ನಂಬರದ ಬಲ್ಲದಲ್ಲಿ ಜತಿಯರ್ಲು. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ. ಮೂಲ್ಕಿ ಸೀಮಂತವರು ನಮ್ಮ ಜವನರ್ನ ಬಲ್ಲದ ಎಲ್ಲಿಯರ್ಲು. ಮೂಲ್ಕಿ ಸೀಮಂತವರು ನಮ್ಮ ಜವನರ್ನ ಬಲ್ಲದ ಎಲ್ಲಿಯರ್ಲು ಕರೆಕ್ಟ್ ಜಾತಂದಿಲ್ಲ. ಕಣಂದಲೆ ಭವಾನಿ ಶಾಯರ್ಲು ಗಿಡಪ್ಪನಂಚಿನ ಓಟಗಾರೆ. ಒಂಚೂರು ದುಂಪು ಅಜ್ಜುತ್ತಲೇನ ಒಂದೇ ದುಂಪಲೆ ಒಂದೇ ದುಂಪಲೆ ಕುಡೊಂಜತೆ ಜಪ್ಪರಪ್ಪನ ತನಕ. ಉಳೆಪ್ಪಾಡಿ ಬುಳ್ಳೋಡಿ ಬೂಡು ಉದಯ ಶೆಟ್ಟರನ ಬಲ್ಲುದ ಎಲ್ಲಿಯರ್ಲು. ಉಳೆಪ್ಪಾಡಿ ಬುಳ್ಳೋಡಿ ಬೀಡು ಉದಯ ಶೆಟ್ಟರನ ಬಲ್ಲುದ ಎಲ್ಲಿಯರ್ಲು ಕರೆಕ್ಟ್ ಜಾತನಲ್ಲ. ಬಳಕುಂಜೆ ಗೊತ್ತು ನಿಲ್ಲಿಯವರು ಶ್ರವಣ್ ಯಶವಂತ್ ಸುಧಾಕರ್ ಕುಮಾರ್ ಗಿಡಪ್ಪನಂಚಿನ ಓಟಗಾರನಾಗಿ. ಬಳಕುಂಜೆ ಗೊತ್ತು ಬಿ. ತೆಳ್ಳಾರ್ ಸುಕೇಶ್. ನಿಂಜೂರು ಶ್ರವಣ್ ಕುಮಾರನ. ನಿಂಜೂರು ಶ್ರವಣ್ ಸುಧಾಕರ್ ಕುಮಾರನ. ಸಾಗರ್ ಬೆಲ್ಮನ್. ದೇಲಂಪಾಡಿ ಮೈಯಾಲ ಉಮೇಶ್ ಸುವರ್ಣರ್ನ. ದೇಲಂಪಾಡಿ ಮೈಯಾಲ ಉಮೇಶ್ ಸುವರ್ಣರ್ನ ಬಲ್ಲುದ ಎಲ್ಲಿಯರ್ಲು. ಕೊಕ್ಕಡ ಕೊಕ್ಕಡ ಕಿರಣ್. ಮೆಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ವಂಜನ ನಂಬರ್ದ ಬಲ್ಲದವಲ್ಲ. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಭುಜನ ನಂಬರ್ದ ಬಲ್ಲಮಲ್ಲರು. ಅಣ್ಣ ಮಂಜೋಟಿಡು ಅಂತ ಪಿರವಂತು ಅರಣಿಗಲು. ಹಲೋ ಓ ಮಂಜೋಟಿಡು ಅಂತ ಪಿರವಂತೋಡಿಗೆ ಮಂಜೋಟಿಡು. ನಂದಳಿಕೆ ಶ್ರೀಕಾಂತ ಭಟ್ರ ಭುಜನ ನಂಬರ್ದ ಬಲ್ಲ ಮಲ್ಲರ್ಲು. ನಂದಳಿಕೆ ಶ್ರೀಕಾಂತ ಭಟ್ರ ಎರಡನೇ ನಂಬರ್ದ ಬಲ್ಲ ಮಲ್ಲರ್ಲು. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮೂಜನೇ ನಂಬರ್ದ ಬಲ್ಲ ಮಲ್ಲರ್ಲು. ಕಂಬಳ ಕ್ಷೇತ್ರದ ಒಂಜಿ ದಶಕದ ಮಿತ್ತಿ ಇರ್ಲನ ಯಜಮಾನರು. ಕರೀನ ವರ್ಷದ ಬೊಕ್ಕ ಮೂಜಿ ಜತೆ ಇರ್ಲೇನ ಕಂಬಳ ಕುಟ್ಟೋಡು ಪಾಲ್ ಪಡೆಯನಾರು. A B C ಮೂಜಿ ಜತೆ ಇರ್ಲೇನ ಕಮಲಡ್ ಕೂಟಡು ಪಾಲ್ ಪಡೆ ಹೊಂದುಪ್ಪನಾರು. ಕರಿನ ವರ್ಷ ರಡ್ಡು ಕಂಬಳಡ್ ಎ ಬಿ ಬಹುಮಾನ ಪಡೆಯಿನಾರು. ಕರಿನ ವರ್ಷ ಬೆಂಗಳೂರು ನಡತನಂಚಿನ ಕಂಬಳಡ್ಲ ಬಲ್ಲ ಮಲ್ಲ ವಿಭಾಗಡು ಒಂಜನೇ ಬಹುಮಾನದ ತೀರ್ಪು ಪಡೆಯಿನಾರು. ಕಂಬಳಗೆ ಬರ್ಯಾತ್ ಕೊಡುಗೆ ಕೊರ್ನಲ್ಪಲ ತನ್ನ ಪ್ರಾಮಾಣಿಕ ಪ್ರಯತ್ನ ಮಲ್ತ ಪ್ರೋತ್ಸಾಹ ಕೊರ್ಪನಾರು. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಭುಜನೆ ನಂಬರ್ದ ಬಲ್ಲಮಲ್ಲ. ನಂದಳಿಕೆ ಶ್ರೀಕಾಂತ ಭಟ್ರ ರಡ್ಡೇ ನಂಬರ್ದ ಬಲ್ಲಮಲ್ಲ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮೂಜನೇ ನಂಬರ್ದ ಬಲ್ಲುದ ಮಲ್ಲೆರ್ಲು ಕರೆಕ್ಟ್ ಜಾತನಲ್ಲೇರೆ. ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರೆ, ಕಾವೂರು ದೋಟ ಸುದರ್ಶನ್ ರೇ, ನಲ್ಲೂರು ಸಂದೇಶ್ ಶೆಟ್ರೆ, ಎರ್ಲೇನೆ ಗಿಡಪುರಂಚಿನ ಓಟಗಾರನಗಳ. ರಿಂಜಾಳ ಶಿವೆ ಪದ್ನೆಂಟು ಜಾತಿ ಎರ್ಲೇನ ಗಿಡದ ದಾಖಲೆ ಮಾಡ್ತಾನೆ ಶಿವ. ಸಬ್ ಜೂನಿಯರ್ ಇರ್ಲೇನೆ, ಸೀನಿಯರ್ ದತ್ತೆ ಸಬ್ ಜೂನಿಯರ್ ಇರ್ಲೇನೆ. ಕಂಬಳಕೂಟೋಡು ನಿರಂತರ ಪಾಲ್ಪಡೆಯವರು, ಕಂಬಳಕೂಟೋಡು ಎಡ್ಡೆ ಇರ್ಲಿನಟು ಭಾಗವಹಿಸವಡು, ಕಂಬಳಕೂಟೋಡು ಎಡ್ಡೆ ಬಲ್ತನ ನಂಗೆ ಬಹುಮಾನ ತಿಕ್ಕೊಡು ನನ್ನ ಇರ್ತೆ ಯಶಮಾರನಗಳ ಮಡಪಲ್ಲಿರಿ. ನಮ್ಮ ಗಿಡತ್ತನೇರ್ಗೆ ಏತ್ತು ಬಂಗಾಡಲ್ಲ ನಮ್ಮ ಮೇಡಲ್ ಎತ್ಕೊಂಡು ನನ್ನ ಧೈರ್ಯದ ಛಾತಿದ ಓಟಗಾರನಗುಳ್ಲೇರೆ. ಕರೆಕ್ಟ್ ಬೂರುಂಡಲ್ಲ ಬಲ್ಲು ಬುಡಂದೆ ಗಿಡತ್ತದ ಬಹುಮಾನ ಪಡೆಯಿನ ಬಂಬ್ರಾಣ ಬೈಲು ಒಂದಿ ಶೆಟ್ರುಳ್ಳೇರೆ. ಕಂಬಳನ ಬಂಡ ಆತ ಆಸಕ್ತಿ, ಕಂಬಳನ್ ಪಂಡ ಜೀವನದ ಅತ್ಯಂತ ಪ್ರೀತಿಯ ಕ್ರೀಡೆ ಎಂದು ಭಾಗವಹಿಸೋಣ ತುಳುನಾಡದ ಜಮಣರನ್ನ ಮಡಪಲ್ಲೇರೆ. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡ ನಂಬರ್ದ ಬಲ್ಲವಲ್ಲ. ಮಿಜಾರ್ ಪ್ರಸಾದ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ರಡನೇ ನಂಬರ್ದ ಬಲ್ಲ ಮಲ್ಲರ್ಲು. ವೇಣೂರು ಕಂಬಳದ ಅಧ್ಯಕ್ಷರಾದ ನಿತೇಶ್ ಪೂಜಾರ್ ಮಿತ್ತಿಜಿ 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 ಸ್ವಾಗತಿಸುವ ಒರೇ ನಮನದ ಮಂಜೊಟ್ಟೆ ಡಾಡ್ ಗಂತ ಡಾಡ ನಿಗಿಲ್ ತಪ್ಪು ಮಲ್ಪೊಡ್ತಿ ಮಲ್ದನ ತಪ್ಪು ಹೆಚ್ಚಿಗೆ ಆತನೆ ಬೊಕ್ಕಲ ಬೊಕ್ಕಲ ಮಾ ತಪ್ಪು ಮಲ್ಪರ ಬಲ್ಲಿ. ಕಂಬಳ ಒರಿಯೋಡು, ಕಂಬಳಣ್ಣಮ್ಮನ ಗೌರವಿಸವಡು, ಕಂಬಳಣ್ಣಮ್ಮನ ಗುರುತಿಸವಡು, ಕಂಬಳದ ಕ್ರೀಡೆಲ ಒರಿಯೋಡು ಮಾತ ಇತ್ತನ್ನ ಮಾತ್ರ ನಂಗೆ ಕಂಬಳ. ಬೆಳುವಾಯಿ ಪೆರವಳಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ಟರನ ಬಲ್ಲುದ ಎಲ್ಲಿರಲು ಕರೆಕ್ಟ್ ಜಾತನಲ್ಲ. ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ಟರನ ಬಲ್ಲುದ ಎಲ್ಲಿರಲು ಕರೆಕ್ಟ್ ಜಾತನಲ್ಲ. ಕಾಬೆಟ್ಟು ಸುಧೀರ್ ಮರೋಡಿ ಶ್ರೀಧರ್ ಆ ಎರ್ಲನ ಗಿಡಪುರಂಚಿನ ಓಟಗಾರನಾಗಲಿ ಕರಿನ ವರ್ಷ ಬಲದಲ್ಲಿ ವಿಭಾಗದ ಹಲವು ಕಂಬಳದ ಬಹುಮಾನ ಪಡೆಯನಾಗಲಿ. ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ಟರನ ಬಲ್ಲುದ ಎಲ್ಲಿರಲು ಕರೆಕ್ಟ್ ಜಾತನಲ್ಲರೆ. ಈ ಪೊರ್ತು ನಮ್ಮಡಪ್ಪ ಜಿಲ್ಲಾ ಕಂಬಳ ಸಮಿತಿಯ ಮಾಜಿ ಅಧ್ಯಕ್ಷರು, ನಿರಂತರ ಕಂಬಳದ ಹೋರಾಟದ ಸಮಯ ನಮ್ಮಡಪ್ಪ ಜೊತೆ ಆದಿತ್ಯನಾರೆ ಕೂಳೂರು ಪೊಯ್ಯರು ಪಿ ಆರ್ ಶೆಟ್ಟರ್ ಜೊತೆ ಹೊಂದುಲ್ಲರೆ. ಶ್ರೀಯುತ ಪಿ ಆರ್ ಶೆಟ್ಟರ್ನ ಸಮಸ್ತ ಕಂಬಳ ಅಭಿಮಾನ ಬರವಾದ ಆತ್ಮೀಯವಾದ ಸ್ವಾಗತ ಮಾಡ್ತಾನೆ. ಅಲ್ಲಿಪ್ಪಾದೆ ದೇವಸ್ಯ ಪಡೋರು ವಿಜಯ ವಿ ಕೋಟ್ಯಾನ್ರನ ಬಲ್ಲದ ಎಲ್ಲಿರಲು. ಅಲ್ಲಿಪ್ಪಾದೆ ದೇವಸ್ಯ ಪಡೋರು ವಿಜಯ ವಿ ಕೋಟ್ಯಾನ್ರನ ಬಲ್ಲದ ಎಲ್ಲಿರಲು ಕರೆಕ್ಟ್ ಜಾತನಲ್ಲ. ಬುಧರಂಜನ ಜನ ಪಡುಸಾಂತರು ಸುಕೇಶ್ ಪೂಜಾರ್ ಆ ಎರ್ಲನ ಗಿಡಪ್ಪನಾರು ಸಬ್ ಜೂನಿಯರ್ ವಿಭಾಗದ ಬಹುಮಾನ ಮಲ್ದಾರ. ಅದೇ ಸಬ್ ಜೂನಿಯರ್ ನಾವರ್ದು ಎಲ್ಲಿ ಆಯ್ತು ಒಂದು ಮೆಡಲ್ ಮಲ್ದನಾರೆ. ಪರಸಾಂತರು ಸುಕೇಶ್ ಪೂಜಾರ್ ಅಲ್ಲಿಪಾದ ದೇವಸ್ಯ ಪಡವರು ವಿಜಯ ವಿ ಕೋಟ್ಯಾನ್ರನ ಎರ್ಲನ್ ಗಿಡಪ್ಪನಾರು. ಬಲೆ ಮೆಲಾಣೆ ಮೆಲಾಣೆ ತೊಂಬಲೆ ಮೆಲಾಣೆ ತೊಂಬಲೆ ಮೆಲಾಣೆ ಬಲೆ ಅಣ್ಣ ಇರ್ಪಿರ ಬಲೆ ಮೆಲಾಣೆ ಬಲೆ ಮೆಲಾಣೆ ಬಲೆ. ಕರಿನೇ ವರ್ಷಲ್ಲ ಬಲ್ಲದಲ್ಲಿ ವಿಭಾಗದ ಬಹುಮಾನ ಪಡೆಯಿನಾರೆ. ಅಲ್ಲಿಪ್ಪಾದೆ ದೇವಸ್ಥೆ ಪಡವರು ವಿಜಯ ವಿ ಕೋಟ್ಯಾನ್ರನ ಬಲ್ಲುದ ಎಲ್ಲಿರಲು ಕರಿಕ್ ಜತ್ತೊಂದುಲ್ಲ. ಮಿಯಾರ್ ಬಲಿಪರಮನೆ ತಿಲಕ್ರಾಜ್ ಬಲಿಪರ್ನ ಬಲ್ಲುದ ಎಲ್ಲಿಯರು ಕರಿಕ್ ಜತ್ತೊಂದುಲ್ಲ. ಮಿಯಾರ್ ಬಲಿಪರಮನೆ ತಿಲಕ್ರಾಜ್ ಬಲಿಪರ್ನ ಬಲ್ಲುದ ಎಲ್ಲಿಯರು ಕರಿಕ್ ಜತ್ತೊಂದುಲ್ಲ. ಪೆರಿಂಜ ಸಂಗಡಿ ಪ್ರಮೋದ್ ಆ ಎರ್ಲನ ಗಿಡ ಪುರಂಚಿನ ಓಟಗಾರೆ. ಕುದುರಿಪದವು ಭಂಡಾರದ ಮನೆ ಪ್ರೇಮ ಶೀನ ಗುರಿಕಾರೇನ. ಕುದುರಿಪದವು ಭಂಡಾರ ಮನೆ ಪ್ರೇಮ ಶೀನ ಗುರಿಕಾರೇನ ಬಲ್ಲುದ ಇಲ್ಲಿಯರು. ಗಿಡಪ್ಪನಾರು ಸುಕೇಶ್ ಪೂಜಾರಿ ವಿಟ್ಲ. ನಮ್ಮ ಈ ಕಂಬಳಕೂಟವು ನರಿಂಗಾನ ಕಮ್ಮಲದ ಅಧ್ಯಕ್ಷರಾದ ರತ್ನಾಕರ್. ಎಕ್ಸ್ಟೆನ್ಷನ್ ಮಾಡಿತಾ? ಆತ್ಮೀಯವಾದ ಸ್ವಾಗತಿಸುವುದಿಲ್ಲ. 2 ಮಿನಿಟ್ ಇರುವಾಗ ಮಾಡ್ತೀಯಾ? ಕಂಬಳ ಸಮಿತಿಯ ಸದಸ್ಯರಾದ ರಾಜೇಶ್ ಅವರಿಗೆ ಶಾಲು ಪಾಡ್ದು ಗೌರವಿಸೋಡು ಬಂದು ಕೇಳೋದಿಲ್ಲ. ಅಣ್ಣ ಬಲೆ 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 ಬಾರಿ ಪಡ್ತಾಳೆ. ಮಾಳಾನಂದ ನಿಲಯ ಶೇಖರ ಎ ಶೆಟ್ಟರ್ನ ಒಂದನೇ ನಂಬರ್ದ ಬಲ್ಲ ಮಲ್ಲೆರ್ಲು. ಮಾಳಾನಂದ ನಿಲಯ ಶೇಖರ ಎ ಶೆಟ್ಟರ್ 2ನೇ ನಂಬರ್ದ ಬಲ್ಲ ಮಲ್ಲೆರ್ಲು. ಮಾಳಾನಂದ ನಿಲಯ ಶೇಖರ ಎ ಶೆಟ್ಟರ್ನ ಎ, ಮಾಳಾನಂದ ನಿಲಯ ಶೇಖರ ಎ ಶೆಟ್ಟರ್ನ ಬಿ ಎರ್ಲು ಕರೆಕ್ಟ್ ಜಾತನ್ನುಲ್ಲ. 80 ಬಡಕ ಬಿಟ್ಟು ಕಲ್ಲಬಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ನ ಒಂದನೇ ನಂಬರ್ದ ಬಲ್ಲದಲ್ಲಿ ಜತ್ತಿ ಇರ್ಲು. 80 ಬಡಕ ಬಿಟ್ಟು ಕಲ್ಲಬಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ನ ಒಂದನೇ ನಂಬರ್ದ ಇರ್ಲು ಬರಂದಿ ಪುನರ್ಲು. ಮಾಳಾನಂದ ನಿಲಯ ಶೇಖರ ಎ ಶೆಟ್ಟರ್ನ ಎ, ಮಾಳಾನಂದ ನಿಲಯ ಶೇಖರ ಎ ಶೆಟ್ಟರ್ನ ಬಿ. ಕಮಲ ಕ್ಷೇತ್ರದ ಒಂದು ದಶಕದ ಮಿತ್ತು ಕಮಲ ಗುಡ್ಡೋಡಿತನಾಗಲಿ. ಬಲ್ಲದಲ್ಲಿ ವಿಭಾಗದ ಬಹುಮಾನ ಪಡೆದು ಅನಂತರ ಬಲ್ಲದ ಮಲ್ಲ ವಿಭಾಗದ ಇಂಚಪದ ಎಡಮ ವರ್ಷ 25 ವರ್ಷ ಆಯಿನ ಕಮಲದ ಮೂಜಿ ಕಮಲಲ್ಲ ಸತತವಾದ ಒಂದನೇ ಬಹುಮಾನದ ತೀರ್ಪಡೆಯಿನ ಇರುತ್ತೆ ಯಜಮಾನ್ರೆ. ಮೆಗ್ಗಿಪಲ್ಲ ಏನಾಗಿಲ್ಲ ಆಜಿ ಜನಲ ಕಂಬಳ ಕುಟುಂಬ ನಿರಂತರ ಪಾಲ್ಪಡೆ ಹೊಂದಿತ್ತದೆ. ಒಂದು ಅವಿಭಕ್ತ ಕುಟುಂಬ ಇರ್ತದೆ. ಕಮಲ ಕ್ಷೇತ್ರದ ಬಲ್ಲಮಲ್ಲ ವಿಭಾಗದ ಬಹುಮಾನ ಪಡೆದ ನಿಪುಣ ಇರುತ್ತೆ ಯಜಮಾನ್ರೆ. ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ಟರ್ನ ಎ, ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ಟರ್ನ ಬಿ ಇರಲು ಕರೆಕ್ಟ್ ಜಾತೊಂದಿಲ್ಲ. ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರೆ ಅಂಜನಿ ಭಟ್ಕಳ ಶಂಕರ್ ಆ ಇರ್ಲೇನೆ ಗಿಡಪ್ಪರಂಚಿನ ಓಟಗಾರನಾಗಲಿ. ವಾಮಂಜೂರು ತಿರುವೈಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ಬಲ್ಲದೆಲ್ಲ ಜತ್ತಿಯರ್ಲು. ವಾಮಂಜೂರು ತಿರುವೈಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ಬಲ್ಲದೆಲ್ಲ ಎರ್ಲು. ಕೊಳಕ್ಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ್ನ ಬಲದ ಮಲ್ಲ ಜಾತಿಯರ್ಲು. ಕೊಳಕ್ಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ್ನ ಬಲದ ಮಲ್ಲ. ನಿಟ್ಟ ಪರಪಾಡಿ ಉಮೇಶ್ ಆಚಾರ್ಯನ ಬಲದೈಲಿಯರು. ನಿಟ್ಟ ಪರಪಾಡಿ ಉಮೇಶ್ ಆಚಾರ್ಯನ ಮಾಂಟ್ರಾಡಿ ರಾಜೇಶ್ ಆಚಾರ್ಯ ಆ ಇರ್ಲೇನ್ ಗಿಡಪನ ಓಟಗಾರೆ. ನಿಂಜೂರು ಸುಧಾಕರ್ ಶ್ರವಣ್ ಕುಮಾರನ ನಾವರದಲ್ಲಿ ಬಲದಲ್ಲಿ ಜತಿಯರ್ಲು. ನಿಂಜೂರು ಸುಧಾಕರ್ ಶ್ರವಣ್ ಕುಮಾರನ್. ನಿಂಜೂರು ಸುಧಾಕರ್ ಶ್ರವಣ್ ಕುಮಾರನ್. ಕೂಳೂರು ಪೊಯ್ಯೇಲು ಪಿ ಆರ್ ಶೆಟ್ಟರ್ನ ಬಲ್ಲದ ಮಲ್ಯರು. ಕೂಳೂರು ಪೊಯ್ಯೇಲು ಪಿ ಆರ್ ಶೆಟ್ಟರ್ನ ಬಲ್ಲದ ಮಲ್ಯರು ಕರೆಕ್ಟ್ ಜಾತನಲ್ಲ. ಕಂಬಳದ ಸಮಿತಿ ಜಿಲ್ಲಾ ಸಮಿತಿಯ ಅಧ್ಯಕ್ಷರಾದಿದ್ದರು. ಕಂಬಳದ ಒಂದು ದಶಕದ ಮಿತ್ತ ನಿರಂತರ ಪಾಲ್ಪಡೆಬಿನ ಕೇರಳ ರಾಜ್ಯ ಕಾಸರಗೋಡು ಜಿಲ್ಲೆದಾರೆ ನಮ್ಮ ಕಂಬಳದ ತುಳುನಾಡದ ಕಂಬಳಡೆ ಪಾಲ್ಪಡೆ ಹೊಂದಿದ್ದ ಬಹುಮಾನ ಪಡೆದುಪ್ಪನ ಇರುತ್ತೆ ಯಜಮಾನ್ರೆ. ಕೂಳೂರು ಪೊಯ್ಯೇಲು ಪಿ ಆರ್ ಶೆಟ್ಟರ್ನ ಬಲ್ಲದ ಮಲ್ಯರು ಕರೆಕ್ಟ್ ಜಾತನಲ್ಲ. ಮಂಜುನಾಥ್ ಗೌಡ್ರು ಬೈಂದೂರು ಮಂಜುನಾಥ್ ಗೌಡ್ರು ಆ ಎರ್ಲನ ಗಿಡಪ್ಪನಂಚಿನ ಓಟಗಾರೆ. ಶ್ರೀ ಸ್ವಾಮಿಧಾಮ ಹೊಲೆಕಟ್ಟು ಕುಂಬಾಶಿಯವರ ಕೋಣಗಳು. ಸ್ವಾಮಿಧಾಮ ಹೊಲೆಕಟ್ಟು ಕುಂಬಾಶಿಯ ಜೂನಿಯರ್ ವಿಭಾಗದ ಕೋಣಗಳು ಕಳೆದ ವರ್ಷ ಕೂಡ ಈ ಕಂಬದಲ್ಲಿ ಬಹುಮಾನ ಪಡೆದಂತ ಕೋಣಗಳು. ಮೋಲ್ಕೆ ಶ್ರೀಮಂತರು ಜವಣ ಸಬ್ ಜೂನಿಯರ್ ವಿಭಾಗದ ಸ್ಪರ್ಧೆಯಲ್ಲೂ ಕೂಡ ಬಹುಮಾನ ಪಡೆದಂತ ಕೋಣಗಳ ಯಜಮಾನರು ಶ್ರೀ ಸ್ವಾಮಿಧಾಮ ಹೊಲೆಕಟ್ಟು ಕುಂಬಾಶಿಯ ಕೋಣಗಳು ಕರೆಗೆ ಇಳಿತಾ ಇವೆ. ಬಡಗು ಮತ್ತು ತೆಂಕುನ ಎರಡೂ ಕಂಬಳಗಳಲ್ಲಿ ಭಾಗವಹಿಸುತ್ತಾ ಬಹುಮಾನ ಪಡೆಯುವ ಕೋಣಗಳ ಯಜಮಾನರು ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಶಿಯ ಹೆಸರನ್ನ ಇಟ್ಟುಕೊಂಡು ಈ ಕಂಬಳದಲ್ಲಿ ಪಾಲ್ಗೊಳ್ತಾ ಇದ್ದಾರೆ. ಮಂಗಳೂರು ತಿಲಕರಾಜ್ ಪೂಜಾರನ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರನ ಬಲ್ಲುದ ಮಲ್ಲರು. ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರನ ಬಲ್ಲುದ ಮಲ್ಲರು ಕರೆಕ್ಟ್ ಆತಂದಿಲ್ಲ. ಕರಿನ ವರ್ಷ ಮಂಗಳೂರದ ಕಂಬಳಲ್ಲ ಪಾಲ್ಪಡೆ ಹೊಂದಿತ್ತು. ಜೂನಿಯರ್ ವಿಭಾಗದ ಬಹುಮಾನಲ್ಲ ಪಡೆತ ಯಜಮಾನ್ರಿ. ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರನ ಬಲ್ಲುದ ಮಲ್ಲರು ಕರೆಕ್ಟ್ ಆತಂದಿಲ್ಲ. ಬಾರಾಡಿ ಪ್ರಶಾಂತ್ ಇರ್ಲ ಭಟ್ಕಳ ಮನೋಜ್ ಆ ಇರ್ಲನೆ ಗಿಡಪ್ಪನಂಚಿನ ಓಟಗಾರನಾಗ. ಭಟ್ಕಳ ಬೈಂದೂರದ ಕಡೆಟ್ ಇತ್ತೆ ಆ ಭಾಗದ ಕಂಬಳದ ಆಯೋಜನೆ ಒಂದಿಲ್ಲ. ಆ ಕಂಬಳದ ನಿರಂತರ ಪಾಲ್ಪಡೆ ಒಂದು ಆ ಕೆಸರು ಕಣ್ಣುಡು ಬಲ್ತನ ಅನುಭವದ ಮಿತ್ತೆ ಈ ಕಂಬಳಡು ಗಿಡತ್ತರ ಬಹುಮಾನ ಪಡೆಪನ ಓಟಗಾರನಗಳು ನಂಗೆ ಕಣ್ಣಿಗೆ ತೋರ್ತಿಕ್ವೇರೆ. ಭಟ್ಕಳ ಬೈಂದೂರು ಮಂದಾರ್ತಿ ಈ ಭಾಗದ ಹಲವು ಜನ ಓಟಗಾರನಗಳು ನಮ್ಮನ ಈ ಭಾಗದ ಕಂಬಳಡ್ಲ ಇರಲಿನ ಗಿಡದ ಬಹುಮಾನ ಪಡೆಯೊಂದಿಲ್ಲ. ಸೀತಾರಾಮ್ ಶೆಟ್ಟರ್ ವೇದಿಕೆ ಬರಡು ಬಂದು ಕೇಳಂದಲ್ಲ. ಬೆರಿಂಜೆ ಸೀತಾರಾಮ್ ಶೆಟ್ಟರ್, ಪಲ್ಲದಡಿ ಸೀತಾರಾಮ್ ಶೆಟ್ಟರ್ ವೇದಿಕೆ ಬರಡು ಅಂತ ಕೇಳಂದಲ್ಲ. ವೇಣೂರು ಗುಂಡೂರಿ ನಮ್ಮ ಜವನೆರ, ವೇಣೂರು ನಮ್ಮ ಜವನೆರ್ನ ಬಲ್ಲುದ ಎಲ್ಲಿ ಕರೆಕ್ಟ್ ಜಾತಂದಿಲ್ಲ. ಅಲ್ಲಿಪ್ಪಾದ ದೇವಸ್ಯ ವಿಜಯ ವಿ ಕೋಟ್ಯಾಂಡ್ರನ ಬಲುದೆಯಲ್ಲಿ ಜತ್ತಿಯರ್ಲು. ಅಲ್ಲಿಪ್ಪಾದ ದೇವಸ್ಯ ಪಡೂರು ವಿಜಯ ವಿ ಕೋಟ್ಯಾಂಡ್ರನ ಬಲ್ಲುದ ಎಲ್ಲರು. ಪೇಜಾವರ ಚಿಕ್ಕಬಾರಾರಿ ಶಾರದಾ ಸತೀಶ್ ಶೆಟ್ಟರನ ಬಲ್ಲುದ ಎಲ್ಲಿಯರು ಕರೆಕ್ಟ್ ಜಾತನಲ್ಲ. ಇವರು ಗಿಡಪ್ಪನವರ ಆದಿ ಉಡುಪಿ ಕೊಡಂಕೂರು ಜಿತೇಶ್. ಕರೆನ ವರ್ಷ ನಾವರದ ಎಲ್ಲಿ ವಿಭಾಗ ಹಿಡಿತೀರಿ, ಈ ವರ್ಷ ಬಲ್ಲದ ಎಲ್ಲಿ ವಿಭಾಗ ಸ್ಪರ್ಧೆ ಇಡಲಿದೆ. ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟರನ ಬಲ್ಲುದ ಎಲ್ಲಿಯರು ಕರೆಕ್ಟ್ ಜಾತನಲ್ಲಿದೆ. ಉಳಪ್ಪಾಡಿ ಪುಲ್ಲೋಡಿ ಬೇಡು ಉದಯ್ ಶೆಟ್ಟರ್ನ ಬಲದಲ್ಲಿ ಜತ್ತಿಯರ್ಲು. ಹಲೋ ಓ ಕರೆಕ್ಟ್ ಅಂತ ನೀರು ಜಾಸ್ತಿ ಉಂಡಿಗೆ. ಅವು ಇತ್ತ ಎರ್ಲು ಅಂಚಿ ಬಂದಾಗ ಅಂಚೆ ಜ್ಞಾಪನ. ಅವು ಎರ್ಲು ಇತ್ತೆ ಪಾರ್ ಬರ್ನ ಸರಿ ಅಪ್ಪ. ಅವೇ ನೀರು ಅಂಚೆ ಬಿಡ್ಲೇನ. ಅವು ಎರ್ಲು ಈ ತರದ ಆ ತರಕ್ಕೆ ಬರ್ನಾಗ ಆ ಕರೆಕ್ಟ್ ಫುಲ್ ನೀರಾಪ ಅವೇ. ಅಣ್ಣ ಬಲ್ಲುದ ಅಂಚನೆ ಬಲ್ಲುದ ಮಲ್ಲ ಜತ್ತಿ ಇರ್ಲಿನ ಗಿಡ ಒಂದು ಫೈನ್ ಆಗಲು ಚಾನ್ಸ್ ಚಾನ್ಸ್ ಗಿಡವರ ಇರ್ಲೇನ ಗಿಡದಡಿ ಪತ್ತೊಂದು ಬತ್ತು ತಯಾರಿ ಪೊಡ್ನಿಗಲು ಕೂಡ್ಲೆ ಬಲೆ. ಬೊಮ್ಮರ ಬೆಟ್ಟು ಯುವಾಂದವರ್ನ ಮುಂದಿನ ನಂಬರ್ದ ಬಲ್ಲುದೆಲ್ಲಿಯ. ಬೊಮ್ಮರ ಬೆಟ್ಟು ಯುವಾಂದವರ್ನ ಎರಡನೇ ನಂಬರ್ದ ಬಲ್ಲುದ ಎಲ್ಲಿರಲು ಕರೆಕ್ಟ್ ಜಾತನಲ್ಲ. ಬೊಮ್ಮರ ಬೆಟ್ಟು ಯುವಾಂದವರ್ನ ಎ, ಬೊಮ್ಮರ ಬೆಟ್ಟು ಯುವಾಂದವರ್ನ ಬಿ. ಒಂದು ಯುವಕರ ಒಟ್ಟುಗಾದು ಉಡುಪಿದ ಬೊಮ್ಮರ ಬೆಟ್ಟದಲ್ಲಿ ಪಡೆದು ಬೊಮ್ಮರ ಬೆಟ್ಟು ಯುವ ಬಾಂಧವರಿಂದ ಕಮಲ ಕ್ಷೇತ್ರಡು ಪಾದಾರ್ಪಣೆ ಮಲ್ತು ಜೂನಿಯರ್ ವಿಭಾಗಡೆ ಸರಿ ಸುಮಾರು 2003-4ನೇ ಇಸ್ವಿಡ್ ಬಹುಮಾನ ಪಡೆಯಿನಂಚಿನ ಇರುತ್ತೆ ಯಜಮಾನ್ರೆ. ಆನಂತರ ಕಂಬಳಡೆ ವರ್ಷ ಇಡೀ ಗಿಡ ತೊಂದಿಪ್ಪನಗಳಿಗೆ ಹೆಚ್ಚು ಬಹುಮಾನ ಪಡೆಯಿನಗಳಿಗೆ ಸರಣಿ ಶ್ರೇಷ್ಠ ಬಹುಮಾನ ಕೊಡುವುದು ಮನ್ನೊಂದು ತೀರ್ಮಾನ ಮಂತದೆ. ಪ್ರಪ್ರಥಮವಾದ ಉಡುಪಿಡೆ ಹಿರಿಯರ ಕಡೆ ಆಂದ ದಿನ ಸರಣಿ ಶ್ರೇಷ್ಠ ಬಹುಮಾನ ಶುರು ಮಲ್ದನಾಗಲಿ 10 ಜನ ಜವಣರು ಸೇರ್ನ ಇಂಚಿನ ಮಲ್ಪುಲಿಂದ ತೋಪದ ಕೊರ್ನಾಗಲಿ. ಬೊಮ್ಮರ ಬೆಟ್ಟು ಯುವ ಬಾಂಧವರ್ನ ಒಂದನೇ ನಂಬರ್ದ ಬಲ್ಲುದ ಇಲ್ಲಿಯ. ಬೊಮ್ಮರ ಬೆಟ್ಟು ಯುವ ಬಾಂಧವರ್ನ ಎರಡನೇ ನಂಬರ್ದ ಬಲ್ಲುದ ಎಲ್ಲಿಯರ್ಲು ಕರೆಕ್ಟ್. ಶ್ರೀಕಾಂತ ಭಟ್ರನ ಒಂದನೇ ನಂಬರ್ದ ಬಲ್ಲುದ ಮಲ್ಲ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಂದನೇ ನಂಬರ್ದ ಬಲ್ಲ ಮಲ್ಲರ್ಲೋ. ನಂದಳಿಕೆ ಎ. ಸ್ವರೂಪ್ ಪಕ್ಕ ಹರೀಶ್ ಆ ಎರ್ಲನ್ ಗಿಡಪ್ಪನಂಚಿನ ಓಟಗಾರನಾಗಲಿ. ಮಾಸ್ತಿಕಟ್ಟೆ ಸ್ವರೂಪ್ ಬೈಂದೂರ್ ಹರೀಶ್. ಬೈಂದೂರಲ್ಲ, ಬೈಂದೂರ ಭಟ್ಕಳ. ಸ್ವಲ್ಪ ಮುಂದೆ ಹೋದ್ರೆ ಭಟ್ಕಳ ಸಿಗುತ್ತೆ. ಪ್ರತಿ ವಿಭಾಗಡ್ಲ ಚಾನ್ಸ್ ಗಿಡನ ಕನಿಷ್ಠ ಸಮಯಡು ಪಾರ್ನ ಇರ್ಲಿಗೆ 25 ಕಿಲೋ ಕುಡು. ಆ ಎರ್ಲ ನಟ್ಟುಗು ಬತ್ನಗಲೆ ಬಯ್ಯ ಅಡಿಗೆ ಮಲ್ಪರ 5 ಕೆಜಿ ಅರಿ. ನಿನ್ನೆ ಕಿರಣ್ ಮಂಜಿಲ ಅಭಿಮಾನಿ ಬಳಗದಾಗಲಿ ಕೊಡುಗೆ ಅದು ಕೊಡ್ತೇವೆ. ನಾವೆರ್ದೆಯಲ್ಲಿ ವಿಭಾಗದ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟನ ಎರ್ಲಿಗೆ 25 ಕಿಲೋ ಕೊಡಲ್ಲ, ಅಗಲೊಟ್ಟಿಗೆ ಬತ್ತನಗಲಿಗೆ 5 ಕಿಲೋ ಅರಿಲ್ಲ. ಇರುವೈಲು ದೊಡ್ಡ ಗೊತ್ತು ಧನಂಜಯ ಜಗದೀಶ್ ಶೆಟ್ಟನ ಒಂದನೇ ನಂಬರ್ದ ಬಲ್ಲಮಲ್ಲ. ಇರುವೈಲು ದೊಡ್ಡ ಗೊತ್ತು ಧನಂಜಯ ಜಗದೀಶ್ ಶೆಟ್ಟನ 2ನೇ ನಂಬರ್ದ ಬಲ್ಲದ ಮಲ್ಲಿರ್ಲು ಕರೆಕ್ಟ್ ಜಾತನಲ್ಲ. ಇರು ವಿಡಪನಾರೆ ಕಕ್ಕೆ ಬದ ಧನಂಜಯ ತೀರುವುದಾರೆ ಧನಂಜಯ ತರಪಾಡಿ ಧನಂಜಯ ಉದರ್ ಧನಂಜಯ ಸರಿ ರಾಕೇಶ್ ಒಕ್ಕಾಡಿಗೆ ಕಾರ್ತೇಶ್ ಹೊಸ ಜವಣೀರ್ನಗಲಿ ಕಂಬಳ ಕ್ಷೇತ್ರಕ್ಕೆ ಬರ್ಯಾತ್ ಜನ ಪದಾರ್ಪಣೆ ಮಾಡ್ತಿದ್ದಾರೆ. ಇರುವೈಲ್ ದೊಡ್ಡ ಗೊತ್ತು ಧನಂಜಯ ಜಗದೀಶ್ ಶೆಟ್ಟರ್ನ. ಧನಂಜಯ ಶೆಟ್ರಿ ಆಂಧ್ರ ದಿನ ನಮ್ಮ ಹೈಕೋರ್ಟ್ದ ದಾವೆ ನಡಪನ ಪುರ್ತುಡು ನಮ್ಮನ ಕಂಬಳದ ಪರವಾದ ಹೋರಾಟ ಮಲ್ಪುಂಡು ನಮ್ಮಡಪ್ಪ ಜೊತೆ ಆತ್ನಾರು. ಇನಿ ಸ್ವತಃ ಆರ ಆಫೀಸ್ ಮಲ್ತದೆ ವಕಾಲತ್ ಮಲ್ತದೆ ಹೈಕೋರ್ಟ್ ನ್ಯಾಯವಾದಿಲಾದಿಪನಾರೆ. ಇರುವೈಲ್ ದೊಡ್ಡ ಗೊತ್ತು ಧನಂಜಯ ಜಗದೀಶ್ ಶೆಟ್ಟರ್ನ 1ನೇ ನಂಬರ್ದ ಬಲ್ಲಮಲ್ಲ. ಇರುವೈಲ್ ದೊಡ್ಡ ಗೊತ್ತು ಧನಂಜಯ ಜಗದೀಶ್ ಶೆಟ್ಟರ್ನ 2ನೇ ನಂಬರ್ದ ಬಲ್ಲದ ಮಲ್ಲಿರ್ಲು ಕರೆಕ್ಟ್ ಜಾತನಲ್ಲೇ. ಕಡದಲ ವಿಶ್ವನಾಥ ನಿವಾಸ ಕಾಲಪಾಣಾರನ್ನ ಬಲ್ಲದೆ ಇಲ್ಲಿ ಮಾಳ ಆನಂದ ನಿಲಯ ಶೇಖರೇಶ್ವರನ ಒಂದನೇ ನಂಬರ್ದ ಬಲ್ಲಮಲ್ಲ. ಕನ್ನಡ ಬರದ ಪಡೆಯಲು ಮಾಳ ಆನಂದ ನಿಲಯ ಶೇಖರೇಶ್ವರನ ಒಂದನೇ ನಂಬರ್ದ ಬಲ್ಲಮಲ್ಲರ್ಲು. ಕಡಂದಲ ಮುಡಾಯಿ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಲುಪಾಣಾರನ್ನ ಬಲ್ಲದೆ ಎಲ್ಲಿರಲು ಕರೆಕ್ಟ್ ಆತನಲ್ಲ. ಆ ಎರ್ಲನ್ ಗಿಡಪ್ಪನಾರೆ ವಿಶ್ವನಾಥ್ ಪಾಣಾರೆ ಆರ್ನನೇ ಪುದರ್ದ ಆರ್ನನೇ ಇಲ್ಲ ಪುದರ್ದಿ ಒಂದು ಕಾಳು ಪಾಣಾರ್ರೆ ಸರಿ ಸುಮಾರು 25 ವರ್ಷದ ಬೊಕ್ಕಲ ಒಂಜಿ ಜೂನಿಯರ್ದ ವಿಭಾಗದ ಕಮಲಡ್ ಪಾಲ್ ಪಡೆದ ಬಹುಮಾನ ಪಡೆಬನ ಇರ್ತೆ ಯಜಮಾನ್ರು. ಸುತ್ತ ಮಗೇನಿ ಎರುಗಿಡೋದು ಪುನಂಚಿನ ಅಪರೂಪದ ಇರ್ತೆ ಯಜಮಾನ್ರೆ. ಕಡಂದಲೆ ಮುಡಾಯಿ ಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣಾರನ್ನ ಬಲ್ಲುದ ಎಲ್ಲಿ ಕರೆಕ್ಟ್ ಜಾತನಲ್ಲ. ಅಣ್ಣ ಚಾನ್ಸ್ ಗಿಡವರ ಗಿಡದ ಬೆಲೆ ಬಲ್ಲುದ ಎಲ್ಲಿ ಅಂಚನೆ ಬಲ್ಲುದ ಮಲ್ಲ ಎರಲನಗಲು. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ ಬಲ್ಲುದ ಎಲ್ಲಿರಲು ಕರೆಕ್ಟ್ ಆತನಲ್ಲ. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ ಬಲ್ಲುದ ಎಲ್ಲಿರಲು. ಮುನಿಯಾಲ್ ಸಂಪತ್ ಆ ಎರ್ಲನ್ ಗಿಡಪುರಂಚಿನ ಓಟಗಾರೆ. ಬೇಲಾಡಿ ಸಿದ್ಧಾರ್ಥ ನಿಲಯ ಸಾನ್ವಿ ಜಾನ್ವಿ ಗುಣಪಾಲ್ರನ ಬಲ್ಲುದ ಇಲ್ಯ ಇಲ್ಯ ನಮ್ಮಲ್ಲನ ಇಲ್ಯ ಬೇಲಾಡಿ ಸಿದ್ಧಾರ್ಥ ನಿಲಯ ಸಾನ್ವಿ ಜಾನ್ವಿ ಗುಣಪಾಲ್ ಕುಮಾರನ ಬಲ್ಲುದ ಎಲ್ಲಿರ್ಲು ಕರೆಕ್ಟ್ ಆತನಲ್ಲ. ಪುತ್ತಿಲ ಹೊಸಮನೆ ಶರಣ್ ಪೂಜಾರಿ ಆ ಎರ್ಲನ್ ಗಿಡಪ್ಪನಂಚಿನ ಓಟಗಾರೆ. ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ರಡನ ಮರದ ಬಲ್ಲದ ಮಲ್ಲರ್ಲೋ. ನಂದಳಿಕೆ ಶ್ರೀಕಾಂತ ಭಟ್ರ ರಡನೆ ನಂಬರ್ದ ಬಲ್ಲ ಮಲ್ಲರ್ಲೋ. ನಂದಳಿಕೆ ಬಿ. ಸುದರ್ಶನ್ ಮೂಡುಬಿದ್ರಿ, ಹೊಸಬೆಟ್ಟು, ಏರಿಮಾರು, ಬರ್ಕೆ, ಚಂದ್ರಾಸ, ಸಾಧು ಸನಿಲರ್ನ ಬಲ್ಲುದ ಎಲ್ಲಿಯಲ್ಲೂ ಕರೆಕ್ಟ್ ಬರ್ತನಲ್ಲ. ಮೂಡುಬಿದ್ರಿ, ಹೊಸಬೆಟ್ಟು, ಏರಿಮಾರು, ಬರ್ಕೆ, ಚಂದ್ರಹಾಸ, ಸಾಧು ಸನಿಲರ್ನ ಬಲ್ಲುದ ಎಲ್ಲಿಯಲ್ಲೂ ಕರೆಕ್ಟ್ ಬರ್ತನಲ್ಲ. ಸರಿ, ಸುಮಾರು 4 ದಶಕದ ಇರ್ಲೇನೆ ಇರುತ್ತ ಇಲ್ಲದ ಇರ್ತ ಯಜಮಾನ್ರ. ಹೊಸಬೆಟ್ಟು, ಏರಿಮಾರು, ಅಣ್ಣಯ್ಯ ಬಿ ಅಂಚನ್ರ ಇರ್ಲೇನೆ ಪುದಾಡ್ಗಿಡದು, ಅನಂತರ ಸಾಧು ಸನಿಲನ ಪುದಾಡ್ಗಿಡದು, ಇತ್ತದ ದಿನ ಚಂದ್ರಹಾಸ ಸಾಧು ಸನಿಲ್ನ ಪುದಾರು ಕಮಲ ಕ್ಷೇತ್ರದ ಪರಿಚಿತರವಾಯಿನ ಹೆಸರು. ಬಲ್ಲದೇಲಿ ವಿಭಾಗದ ನಿರಂತರ ಪಾಲ್ ಪಡೆಯುವನ ಜೊತೆ ಬಹುಮಾನಲ ಪಡೆಯುವ ಉಪನಂಚಿನ ಒಬ್ಬ ಇರುತ್ತ ಯಜಮಾನ್ರು. ಮೂಡಬಿದ್ರೆ ಹೊಸಬೆಟ್ಟಿ ಏರಿಮಾರುವರ್ಕೆ ಚಂದ್ರಾಸ್ ಚೇತನ್ ಸಾಧು ಸನಿಲರ್ನ ನನ್ನದೆಲ್ಲ ಉರಿ ಜೊತ್ತೈತೆ. ವಿಜಾರೇಶ್ವರಪುರ ಶ್ರೀನಿವಾಸ್ ಗೌಡ್ರ ಇರ್ಲನ್ ಗಿಡಪ್ಪನಂಚಿನ ಓಟಗಾರರು ಚೇತನ್ ಬುಕ್ಕ ಚಂದ್ರಾಸರು ಸಹೋದರರು. ಆ ಇಲ್ಲದ ಪುದರ್ದ ಜೊತೆ ತನ್ನ ಮೆಗೆನ ಪುದರ್ನ ಸೇರ್ಸವ ಮೂಡುಬೆದ್ರಿ. ಬಲಣ್ಣ ಬಲೆ. ಕೂಳೂರು ಪೈಯಲು ಪಿ ಆರ್ ಶೆಟ್ನ ಬಡದ ಬಲ ಜಾತಿಯರ್ಲು. ಕೂಳೂರು ಪೈಯಲು ಪಿ ಆರ್ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರನ ಬಲದೆಲ್ಲಿಯರ್ಲು. ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರನ ಬಲ್ಲದ ಎಲ್ಲಿಯರ್ಲು ಕರೆಕ್ಟ್ ಜಾತನಲ್ಲ. ಕಮಲ ಕ್ಷೇತ್ರದ ಒಬ್ಬ ಓಟಗಾರ ಆದಿತ್ಯನಾರು ಮಾಳ ಭರತ್ ಶೆಟ್ರೆ ಬಲದ ಮಲ್ಲ ವಿಭಾಗದ ಎರ್ಲಿನ ಗಿಡದ ಬಹುಮಾನ ಪಡೆಯಿನ ಒಬ್ಬ ಓಟಗಾರ ಆದಿತ್ಯನಾರು. ಕರಿನ ವರ್ಷ ಈ ವರ್ಷ ನಾವರದಲ್ಲಿ ವಿಭಾಗ ಬಲದಲ್ಲಿ ವಿಭಾಗದ ಸ್ಪರ್ಧೆ ಡಿಪ್ಪನ ಇರುತ್ತೆ ಯಜಮಾನರಾದ ಕರೆಕ್ಟ್ ಜಾತನಲ್ಲರೆ. ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರನ್ನ ಬಲ್ಲದ ಕರೆಕ್ಟ್ ಜಾತನಲ್ಲ. ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರು ಅಂಜನಿ ಬಾರಾಡಿ ನತೇಶರ್ ಆ ಎರ್ಲನ್ ಗಿಡಪ್ಪನಂಚಿನ ಓಟಗಾರನಾಗಿ. ಬಲೆ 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 ನನ್ನ ಉರಿದಿನಗಲಿ ಗಂಜಿ ಒರ್ಮನ್ ಮಿನಿಟ್ ಟೈಮ್ ಉಂಡಾತೆ. 30 ನಿಮಿಷ, ಜೂನಿಯರ್ಗೆ 30, ಸೀನಿಯರ್ಗೆ 30 ನಿಮಿಷದ ಕಾಲಾವಕಾಶ ಕೊಡ್ತುಂಡು. 1 ನಿಮಿಷದಲ್ಲಿ ಮಂಜೇಟಿ ಬರ್ತಾನೆ ಮಾತ್ರ ಜಪ್ಪರ ಅವಕಾಶ. ಪನ್ಯ ಪೊರ್ತುಗು ಇನ್ನಿತ್ತ ಕಂಬಳಡು ಮಾತ ಇರ್ಲೇನಾಗಿಲ್ಲ. ಸಮಯ ಪ್ರಜ್ಞೆಗೆ ಸರಿಯಾದ ಇರುಕು ಕರೆಗೆ ಜಾತಿದ್ದಾರೆ. ಕಾರ್ಯಕ್ರಮದ ಉಪಸ್ಥಿತರುಳ್ಳರು ಅರಣೆ ಕಮ್ಮಳ ಸಮಿತಿದ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ. ಪೆರೋಡಿ ಪುತ್ತಿಗೆ ಗೊತ್ತು, ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು. ಕೌಶಿಕ್ ದಿನಕರ್ ಶೆಟ್ಟರ್. ಶಾಲಿಗ್ರಾಮ ಕಾರ್ಕಡ ಪುಟ್ಟುಹೊಲ್ಲರ ಮನೆ ನಟರಾಜ್ ಹೊಲ್ಲರ ಕೋಣಗಳು ಕರೆಗೆ ಇಳಿತಾ ಇವೆ. ಕಾರ್ಕಡ ಪುಟ್ಟುಹೊಲ್ಲರ ಮನೆ ನಟರಾಜ್ ಹೊಲ್ಲರ್ನ ಬಲ್ಲುದ ಎಲ್ಲಿಯಲ್ಲೂ ಕರೆಗೆ ಜಾತನಲ್ಲ. ಪಣಪೀಲು ಪ್ರವೀಣ್ ಕೋಟ್ಯಾನ್ರೆ ಆ ಎರ್ಲನ್ ಗಿಡಪ್ಪನಂಚಿನ ಓಟಗಾರೆ. ಕಳೆದ ಸಾಲಿನಲ್ಲಿ ಹಲವು ಕಂಬಳಗಳಲ್ಲಿ ಬಹುಮಾನ ಪಡೆದ ಕೋಣಗಳ ಯಜಮಾನರು. ಶಾಲಿಗ್ರಾಮ ಅಂತ ಹೇಳಿದ್ರೆ ಆ ದಿನದ ಸಾಲಿಗ್ರಾಮ ಮೇಳದ ನಾವಿಡನ ಕಾಳಿಂಗ ನಾವಡರ ಆ ಭಾಗವತಿಕೆಯನ್ನು ಕೇಳಿ ಸಂತೋಷಪಟ್ಟವರು ನಾವು. ಕಳೆದ ವರ್ಷ ಈ ವರ್ಷ Saligrama ಕಾರ್ಕಡದ ಪುಟ್ಟುಗೊಳ್ಳರ ಕೋಣಗಳು ಕಂಬಳದಲ್ಲಿ ಬಂದು ಬಹುಮಾನ ಪಡೆಯುತ್ತಿರುವಂಥ ಕೋಣಗಳ ಯಜಮಾನರು ಕಾರ್ಕಡ ಸಾಲಿಗ್ರಾಮ ಪುಟ್ಟುಗೊಳ್ಳರ ಮನೆ ನಟರಾಜ್ ಹೊಳ್ಳರ ಕೋಣಗಳು ಕರೆಗೆ ಇಳಿತಾವೆ. ನಂದಳಿಕೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮೂಜನ ನಂಬರದ ಬಲ್ಲ ಮಲ್ಲರ್ಲು. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮೂಜನ ನಂಬರದ ಬಲ್ಲ ಮಲ್ಲರು. ನಂದಳಿಕೆ ಸಿ. ಈ ಪೊರ್ತು ನಮ್ಮಡಪ್ಪ ಕಾರ್ಕಳ ಎಪಿಎಂಸಿದ ಮಾಜಿ ಅಧ್ಯಕ್ಷರು ಮಿಯಾರು ಕಂಬಳ ಸಮಿತಿಯ ಉಪಾಧ್ಯಕ್ಷರಾಯಿನ ನಕ್ರೆ ಅಂತೋನಿ ಡಿಸೋಜರಿ ಜೊತೆ ಒಂದುಲ್ಲರೆ ನಕ್ರೆ ಅಂತೋನಿ ಡಿಸೋಜರಿಗೆ ಸಮಸ್ತ ಕಮಲ ಅಭಿಮಾನ ಪರ್ವದ ಆತ್ಮೀಯ ಸ್ವಾಗತ ಭಾಷೆ. ಕುದುರೆಪದವು ಭಂಡಾರದ ಮನೆ ಪ್ರೇಮ ಶೀಣಗುರಿಕಾರನ ಬಲದಲ್ಲಿ ಜಾತಿಯರ್ಲು. ಕುದುರೆಪದವು ಭಂಡಾರದ ಮನೆ ಪ್ರೇಮ ಶೀಣಗುರಿಕಾರನ ಜಾತಿಯರ್ಲು. ಹಲೋ ವಿಜಯಣ್ಣ. ಒಂಜಾತ ಜಪ್ಪರಣ ಒಂಜಾತ 5 ನಿಮಿಷ ಟೈಮ್ ಉಂಡು. ಹಲೋ ವಿಜಯಣ್ಣ. ಓ ಕರೆಕ್ ನೀರು ಪಾಡ್ನ ಜವಾಬ್ದಾರಿ ಅಡ್ಡ ಈ ತರ ಎರುಗುಡು ಪೋಣ ಪದ ನೀರು ಪೂರ್ಣ ಪಂಪುನ ಹೊರ ಬಂದ್ ಮಲ್ಪೊಡಾರು. ನೀರಾವರಿ ವ್ಯವಸ್ಥೆ ಇದ್ದಾರೆ ಕರೆಕ್ ಒಡ್ಡುನ ನೀರು ಮಂಜೊಟ್ಟಿಡು ಟಾಂಕಿದಲ್ ಪದ ನೀರು ಪೂರ್ಣಲ ಜಾಸ್ತಿ ಆಪುಂಡು, ಈ ಮೇಟ್ ಬತ್ತಿನ ಜಾಸ್ತಿ ಆಪುಂಡು. ಮಲ್ಪೇರು ಮಲ್ಪೇರು ಹೊರ ಹೊರ ಒಂಜಿ ಬಂದ್ ಮಲ್ತೇರ್ನ ಬಂದ್ಬೇರು ಮಲ್ಪೇರು ಮಲ್ಪೇರು ನೀರಾವರಿ ವ್ಯವಸ್ಥೆ ಕರೆಕ್ ಒಡ್ಡುನ ನೀರು ನುತ್ತಾರೆ. ರಡ್ಡು ಮೀಟ್ಲ ಪೋಂದುಂಡು ನೀರು ಅಣ್ಣ ಮೂಜಿಗರೆ ನೀರು ಬರೋದುಂಡು ಕರೆಕ್. ಅವು ನೀರು ಪಾಡ್ನ ಟಾಂಕಿದಲ್ಪ ನೀರು ಬರಂದಿಪ್ಪು. ಈ ಪೊರ್ತುಂಡು ನಮ್ಮಡಪ್ಪ ತೀರ್ಪುಗಾರರಾಯಿನ Mugirodi Sudhakar Shet B A B P Ed ಒಂಜಿ P T master ಆದಿತ್ತು ಕಮ್ಮಲಡು ನಿರಂತರ ಪಾಲ್ಪಡೆಪುನ ತೀರ್ಪುಗಾರ ನಮ್ಮಡಪ್ಪ ಜೊತೆ ಆವತ್ತಿಲ್ಲರೆ ಸೀತಾ ಮುಗಿರೋಡಿ ಸುಧಾಕರ್ ಶೆಟ್ಟಿಗೆ ಸಮಸ್ತ ಕಂಬಳ ಅಭಿಮಾನ ಪರ್ವದ ಆತ್ಮೀಯವಾದ ಸ್ವಾಗತ. ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ಟರ್ನ ರಡ ನಂಬರದ ಬಲ್ಲದ ಮಲ್ಲೆರ್ಲು. ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ಟರ್ ರಡ ನಂಬರದ ಬಲ್ಲ ಮಲ್ಲೆರ್ಲು. ಮಾಳ ಆನಂದ ನಿಲಯ ಬಿ. ಬಲೆ ಬಲೆ ಕಂಬಳ ಕ್ಷೇತ್ರದ ನಿರಂತರ ಪಾಲ್ಪಡುವಿಕೆ ನಗಲಿರು, ಹೊಸತಾದ ಕಂಬಳ ಕುಟುಂಬ ಬತ್ತನಗಲಿರು, ಕಂಬಳದ ಪಾಲ್ ಪಡೆದ ನಿರಂತರ ಬಹುಮಾನ ಪಡೆಯನಗಲಿರು. ಸೋತ್ರು ಅದೇ ಒಂದು ಸಲ ಬಹುಮಾನ ಪಡೆದ್ರು ಕೂಡ ಖುಷಿಯಲ್ಲಿರುವವರಿದ್ದಾರೆ. ಬಹುಶಃ ಕಂಬಳ ಅಂದ್ರೆ ಹಾಗೆ, ಒಂದು ಬಹುಮಾನ ಸಿಕ್ಕಿದ್ರೆ ಆ ಸ್ಫೂರ್ತಿ ನಮಗೆ ನಿರಂತರವಾಗಿ ಕಂಬಳದಲ್ಲಿ ಉಳಿತದೆ. ಕಂಬಳದ ಪಾಲ್ಪಡಿನ ಖುಷಿ ಬೇತೆ, ಕಂಬಳಕ್ಕೆ ಬತ್ತಿ ಬೊಕ್ಕ ಇಪ್ಪುನ ಆ ಖುಷಿ ಬೇತೆ. ಸಮಯ ಪ್ರಜ್ಞೆ ಒಂಜಿ ಬುಳೆಪಂಡ ಇಂಚಾನ್ ಪೊನ್ನ ಇನ್ನಿತ ಕಂಬಳ ಮಾತ ಇರ್ಲನಾಗಿಲ್ಲ ಭಾರಿ ಪೊಂಜಿ ಪೊರ್ಲುದ ಸಹಕಾರ ಕೊಡ್ತಾರೆ. ಈ ವರ್ಷದ ಮಾತ ಕಂಬಳ ಇಂಚೆ ನಿನಗಿಲು ಸ್ಫೂರ್ತಿಯುತ ಸಹಕಾರ ಪ್ರೋತ್ಸಾಹ ಕೊರಂಡ ಕಂಬಳ 23 ಗಂಟೆ ಮುಗಿ ಪರಾಪಣ. ಮಿಯಾರು ಬಲಿಪರಮನೆ ತಿಲಕರಾಜ್ ಬಲಿಪೇರ್ನ ಬಲುದೇಲಿ ಜತ್ತಿಯರ್ಲು. ಮಿಯಾರು ಬಲಿಪರಮನೆ ತಿಲಕರಾಜ್ ಬಲಿಪೇರ್ನ. ಬೆಲೆ ಬೆಲೆ ಅಂದ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಬಲ್ಲದ ಇಲ್ಲಿರು. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಎ, ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಬಿ ಎರ್ಲು ಕರೆಕ್ಟ್ ಜಾತೊಂದಲ್ಲ. ಕರಿನ ವರ್ಷ ಕಮಲ ಕ್ಷೇತ್ರ ಬಲದ ವಿಭಾಗದ ಭಾರಿ ಬಹುಮಾನ ಪಡೆಯಿನಾಗಲಿ. ಐದು ಮುದರ್ಶ ನಾವರ್ದ ವಿಭಾಗಲ್ಲ ಬಲದ ವಿಭಾಗದಲ್ಲಿ ಇರಲಿ ಗಿಡದ ಬಹುಮಾನ ಪಡೆಯಿನಾಗಲಿ. ಕಮಲದ ನಿರಂತರ ಪಾಲ್ ಪಡೆಯುವುದು ಜೂನಿಯರ್ ವಿಭಾಗದ ಪೊರ್ಲುದ ಎರ್ಲಿನ ಕಟ್ಟದ ಬಹುಮಾನ ಪಡೆಬನ ಇರ್ತ ಯಜಮಾನ್ರೆ ಸೊತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ್ಯನ ಒಂದನೇ ನಂಬರ್ದ ಬಲ್ಲದ ಇಲ್ಲಿಯ ಸೊತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ್ಯನ ಎರಡನೇ ನಂಬರ್ದ ಬಲ್ಲದ ಎಲ್ಲಿಯರ್ಲು ಕರೆಕ್ಟ್ ಜತ್ತನಲ್ಲ. ಭಟ್ಕಳ ಶಂಕರ್ ಆಯರ್ಲಿನ ಗಿಡಪುರಂಚಿನ ಓಟಗಾರೆ ಹಲದಂಗಡಿ ಸತೀಶ್ ಜಯವಾಡಿಗೆರೆ ಈಗ ತರಬೇತಿ ಕೊರ್ಪುನಂಚಿನ ಒಬ್ಬ ಮಾಜಿ ಓಟಗಾರ. ನಮ್ಮ ಈ ಗುರುಪುರ ಕಮಲದ ವ್ಯವಸ್ಥಾಪಕರ ಏನಿನ ಪದ್ಮನಾಭ ಧೋನಿಂಜಿ ಗುತ್ತು ನಮ್ಮೊಟ್ಟಿಗೆ ಅರಣಿ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತಿಸುವಂದಿಲ್ಲ. ಹಲೋ ಓ ಈ ಇಯರ್ಲು ಆ ತಾರೀಕು ಬತ್ತಲಿಕನೆ ಇಪ್ಪದ ಕರೆಕ್ ಚಾನ್ಸ್ ಇರಲಿಲ್ಲ ಉಲಾಯ್ ಬಿಡ್ಲೆ. ಚಾನ್ಸ್ ಇರಲಿಲ್ಲ ತಡ ಮಲ್ಪಂದೆ ಗಿಡ ಅವರು. ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರನ ಬಲದ ಮಲ್ಲ ಜತ್ತಿರ್ಲು. ಮಂಗಳೂರು ಅಶೋಕ ನಗರ ತಿಲಕರಾಜ್ ಪೂಜಾರನ ಬಲದ ಮಲ್ಲರ್ಲು. ಎರಡನೇ ವರ್ಷದ ಸಿದ್ದಘಟ್ಟ ಕೊಡಂಗಿದ ವೀರವಿಕ್ರಮ ಜೋಡ್ಕರೆ ಕಮಲಕುಟ್ಟರು ಬಲ್ಲದ ಮಲ್ಲ ವಿಭಾಗದ 15 ಜೊತೆ, ಬಲ್ಲದ ಎಲ್ಲಿ ವಿಭಾಗದ 27 ಜೊತೆ, 42 ಜೊತೆ ಬಲ್ಲದ ವಿಭಾಗದ, 116 ಜೊತೆ ನಾವೆರದ ವಿಭಾಗ, 154 ಜೊತೆ ಇರಲು ಇದಮುಟ ಸ್ಪರ್ಧೆಗೆ ಕರೆಗೆ ಜತ್ತಿದ್ದಾರೆ. ಬಲದಮಲ್ಲ ವಿಭಾಗಡೆ ಪದವ್ ಕರ್ನಾಟಕ ಪ್ಲೇವಿಡಿ ಸೋಜರ್ನ ಒಂದನೇ ನಂಬರ್ದ, ಪದವ್ ಕರ್ನಾಟಕ ಫ್ಲೇವಿಡಿ ಸೋಜರ್ನ ಎರಡನೇ ನಂಬರ್ದ, ರಾಯಶಿ ತಲಗರಿ ರೂಪಾ ರೊಟೇರಿಯನ್ ರೂಪಾ ರಾಜೇಶ್ ಶೆಟ್ಟರ್ನ, ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ನಂಬರ್ದ. 9 7 6 5 4 3 2 1. ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಬಲದಲ್ಲಿ ಜತ್ತಿಯರ್ಲು. ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟರನ ಬಲ್ಲದ ಎಲ್ಲಿಯರ್ಲು. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರನ ಒಂದನೇ ನಂಬರ್ದ, ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಎರಡನೇ ನಂಬರ್ದ, ಕೊಳಕೀರ್ಬತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾನ್ರನ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಒಂದನೇ ನಂಬರ್ದ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎರಡನೇ ನಂಬರ್ದ, ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮೂರನೇ ನಂಬರ್ದ, ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರನ ಒಂದನೇ ನಂಬರ್ದ, ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರನ ಎರಡನೇ ನಂಬರ್ದ, ಕೂಳೂರು ಪಯ್ಯಲು ಪಿ ಆರ್ ಶೆಟ್ಟರನ, ಮಂಗಳೂರು ಅಶೋಕನಗರ ತಿಲಕರಾಜ್ ಪೂಜಾರ್ಯನ, ಇರುವೈಲು ದೊಡ್ಡಗುತ್ತು ಧನಂಜಯ ಜಗದೀಶ್ ಶೆಟ್ಟರನ ಒಂದನೇ ನಂಬರ್ದ, ಇರುವೈಲು ದೊಡ್ಡಗುತ್ತು ಧನಂಜಯ ಜಗದೀಶ್ ಶೆಟ್ಟರನ ಎರಡನೇ ನಂಬರ್ದ. 15 ಜೊತೆ ಬಲ್ಲದ ಮಲ್ಲ ವಿಭಾಗಡು, 27 ಜೊತೆ ಬಲ್ಲದ ಎಲ್ಲಿ ವಿಭಾಗಡು ಪುದರ್ ಕುರ್ದು ಕರೆಕ್ ಜತ್ತಾರಣ್ಣ. ಇಲ್ಲೇ ವಿಭಾಗಡು ಬಲ್ಕುಂಜಗುತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟರನ ಒಂದನೇ ನಂಬರ್ದ, ಬಲ್ಕುಂಜಗುತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟರ ಎರಡನೇ ನಂಬರ್ದ, 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರನ ಒಂದನೇ ನಂಬರ್ದ, 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರನ ಎರಡನೇ ನಂಬರ್ದ, ವಾಮಂಜೂರು ತಿರುವೈಲ್ಗುತ್ತು ಅಭಿಷೇಕ್ ನವೀನ್ ಚಂದ್ರಾಳ್ವೇರ್ನ, ಮೂಲ್ಕಿ ಸಿಮಂತೂರು ನಮ್ಮ ಜವಣೇರ್ನ, ಉಳೆಪ್ಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟರನ, ನಿಂಜೂರು ಸುಧಾಕರ್ ಶ್ರವಣಕುಮಾರನ, ದೇಲಂಪಾಡಿ ಮೈಯಾಳ ಉಮೇಶ್ ಸುವರ್ಣನ, ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರನ, ಅಲಿಪಾದ ದೇವರ್ಷ ಬಡವರು ವಿಜಯ ಕೋಟ್ಯಾನ್ರನ, ಮಿಯಾರ್ ಬಲಿಪರ ಮನೆ ತಿಲಕರಾಜ್ ಬಲಿಪೆರ್ನ, ಕುದ್ರಿಪದವ್ ಭಂಡಾರದ ಮನೆ ಪ್ರೇಮ ಶೀನಗುರಿಕಾರ್ಯನ, ನಿಟ್ಟಪರಪಾಡಿ ಉಮೇಶ್ ಆಚಾರ್ಯನ, ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಶಿದಗಲ್ನ, ವೇಣೂರು ನಮ್ಮ ಜವಣೆರ್ನ, ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟರನ, ಬೊಮ್ಮರಬೆಟ್ಟು ಯುವಬಾಂಧವರನ ಒಂದನೇ ನಂಬರ್ದ, ಬೊಮ್ಮರಬೆಟ್ಟು ಯುವಬಾಂಧವರನ ಎರಡನೇ ನಂಬರ್ದ, ಕಡಂದಲಬಡಾಯಿ ಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರ್ಯನ, ಹಳೆಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ್ಯನ, ಬೇಲಾಡಿ ಸಿದ್ಧಾರ್ಥ ನಿಲಯ ಜಾನ್ವಿ ಸಾನ್ವಿ ಗುಣಪಾಲೆರ್ನ, ಮುಡಬಿದ್ರಿ ಹೊಸಬೆಟ್ಟಿ ಏರಿಮಾರು ಬರ್ಕೆ ಚಂದ್ರ ಚೇತನ್ ಚಂದ್ರ ಸಾಧು ಸನಿಲರ್ನ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರನ ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟುಳ್ಳರ ಮನೆ ಸಾಲಿಗ್ರಾಮ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಿನ ಒಂದನೇ ನಂಬರ್ದ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಿನ ಎರಡನೇ ನಂಬರ್ದ. ನಮ್ಮ ಈ ಕಾರ್ಯಕ್ರಮಡು ಉಮ್ಮೆಟ್ಟು ಮೇಗಿನ ಮನೆ ದಿವಂಗತ ಅಣ್ಣಿ ಶೆಟ್ರಿಯರ್ನ ಧರ್ಮಪತ್ನಿ ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಶಿದಕಲ ಬಲುದೆಲೆ ಜಾತಿಯರ್ಲೋ ಎತ್ಕೊಂಡು ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಶಿದಗಳನ್ನ ಬಲ್ಲುದೆಲೆ ಜಾತಿಯರ್ಲು ವೀರಕರಿಕ್ ಚಾನ್ಸ್ ಬರ್ತಾರೆ ಚಾನ್ಸ್ ತೆರ್ಲು ಇತ್ತ ಬರ್ರ ಅವನಿಜ್ಜಿ ಮುಲ್ಪ ಅಂತ ಇರ್ಲಿಲ್ಲ ಗೇಟ್ ಸುರುಕ್ ಬತ್ನಾಗಲೇ ವೀರಕರಡ್ ಗಿಡ ಅವ್ರ ಚಾನ್ಸ್ ಸಿಕ್ತು ಅಣ್ಣ ನಿಗಲು ಅಂತ ಎದುರು ಎದುರು ತೊಲ್ಲ ಏರ್ಲೈನ್ ಬಲೆ ಎದುರು ಬಲೆ ರತ್ನಾಕರ್ ಚಾನ್ಸ್ ನಾಲ್ಕು ಗಂಟೆಲೆ 23 ನಿಮಿಷ ಅಂದೆ. ಬೊಮ್ಮರ ಬೆಟ್ಟು ಯುವ ಬಾಂಧವರ್ನ ಬಲದಲ್ಲಿ ಒಂಜಿನ ನಂಬರ್ದಿರ್ಲೋ ಬೊಮ್ಮರ ಬೆಟ್ಟು ಯುವ ಬಾಂಧವರ್ನ ಒಂಜಿನ ನಂಬರದ ಬಲ್ಲದ ಎಲ್ಲಿ ಇರಲು ಎರಡನೇ ವರ್ಷದ ಸಿದ್ಧಕಟ್ಟೆ ಕೊಡಂಗಿದ ವೀರವಿಕ್ರಮ ಜೋಡುಕರೆ ಕಮಲಕೂಟಗ ಆಗಮಿಸೈನ ಕನೆಪ್ಪಲಾಯಿ ಬೊಕ್ಕ ಅಡ್ಡಪಲಾಯಿ ಇದರಲ್ಲಿ ಯಜಮಾನರಗಳಿಗೆ ಪ್ರೀತಿಪೂರ್ವಕವಾಯಿನ ಆತ್ಮೀಯ ಸ್ವಾಗತವನ್ನು ಬಯಸುವಣ್ಣ. 5:30 ಗಂಟೆಗೆ ಸರಿಯಾದ ಕನೆಪ್ಪಲಾಯಿ ಬೊಕ್ಕ ಅಡ್ಡಪಲಾಯಿ ಇದರಲ್ಲಿ ನಗಲಿ ಕಟ್ಟದ ಕರೆಗೆ ಜಪ್ಪರ ತಯಾರಾದ ಬರೋಡು. 4 ಗಂಟೆಲೆ 23 ನಿಮಿಷ 1 ಗಂಟೆಲ 7 ನಿಮಿಷದ ಪುರ್ಸುತ್ತುಂಡು. ಕನೆಪ್ಪಲಾಯಿ ಬೊಕ್ಕ ಅಡ್ಡಪಲಾಯಿ ಇದರಲ್ಲಿ ನಗಲಿ 5:30 ಗಂಟೆಗೆ ಸರಿಯಾದ ಕರೆಗೆ ಜಪ್ಪರ ತಯಾರಾದ ಬರೋಡು. ನಂಗೆ ಜಾಗ ಕೊರ್ನಂಚಿನ ಕೊಡಂಗಿ ಹಳೆಯಂಗಡಿ ಕೊಪ್ಪಳ ಕೃತಿ ಕೃಷ್ಣ ಪೂಜಾರನ ಬಲದಲ್ಲಿ ಜಾತಿಯರ್ಲೋ ಪೂಜಾರಿ ಹುಲಿಮೇರೆ ಉಲ್ಲೇರು ಅರೆನ ಈ ಹಳೆಯಂಗಡಿ ಕೊಪ್ಪಳ ಕೃತಿ ಕೃಷ್ಣ ಪೂಜಾರನ. ಎತ್ಕೊಂಡೊಂದುಲ್ಲ. ಹಲೋ ಓ ಒಂದು ಜತ್ತಿಯರ್ಲಿ ಅಂತ ತಡಮಲ್ ಪರಿಜ್ಜಿ ಆನಂದ್ ಬಲ್ಲು ಕೂರ್ದೆ ಬರಡಿ ನಂದಂದೆ ಅಣ್ಣ ಜತ್ತಿಯರ್ ತಡಮಲ್ ಪರಿಜ್ಜಿ ತಡಮಲ್ ಪರಿಜ್ಜಿ ಮನೆಗೆ ಅನ್ನಂದ ಮನೆ ತಡಮಲ್ಪನಾಯ್ಕ ಅನ್ನಂದ ಬಿಡ್ತಾರೆ ವೇಣೂರು ನಮ್ಮ ಜವಣರನ ಬಲುದಲ್ಲಿ ಜತ್ತಿಯರ್ಲು ವೇಣೂರು ನಮ್ಮ ಜವಣರನ ಜತ್ತಿಯರ್ಲು ಹಲೋ ಓ ಲಿಸ್ಟ್ ಬತ್ತನೆ ಈ ತರಕ್ಕೆ ಕಡಪಡ್ದಾನ ಕಡಪಡ್ದಾತನ ಚಾನ್ಸ್ ತಗೊಳ್ ಬತ್ತೇರು ವಾಣ ಜವಣ ಚಾನ್ಸರ್ ಬತ್ತಾರೆ ಬರಡೆ ಕುದರ್ ಬಂಡ 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ಬಲುದಲ್ಲಿ ಚಾನ್ಸ್ ತೆರಲು ವೀರ ಕರೆಕ್ಟ್ ನಮ್ಮ ಈ ಕಂಬಳಕೋಟಗೂ ಪೆರಿಂಜೆ ಹಾಲು ಉತ್ಪಾದಕರ ಸಂಘದ ಅಧ್ಯಕ್ಷರು ಪ್ರಗತಿಪರ ಕೃಷಿಕರು ಯಕ್ಷಗಾನ ಪ್ರೇಮಿಲು ಆಯನಂಚಿನ ಸೀತಾರಾಮ್ ಶೆಟ್ಟರ್ ಬೆರಿಂಜೆ ನಮ್ಮೊಟ್ಟಿಗೆ ಅರಣಿ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತಿಸುವಂದಿಲ್ಲ. 27 ದೊಡ್ಡ ಗೊತ್ತು ಧನಂಜಯ ಜಗದೀಶ್ ಎಂ ಶೆಟ್ಟರ್ನ ಒಂಜಿನ ನಂಬರ್ದ ಬಲದ ಮಲೆರ್ಲೋ 27 ದೊಡ್ಡ ಗೊತ್ತು ಎ 27 ದೊಡ್ಡ ಗೊತ್ತು ಧನಂಜಯ ಜಗದೀಶ್ ಶೆಟ್ಟರ್ನ ಬಲದ ಮಲ್ಲ ಒಂಜಿನ ನಂಬರ್ದಿರ್ಲು 80 ಬಡಗ ಬೆಟ್ಟು ಕಲ್ಲಪ್ಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಒಂಜಿನ ನಂಬರ್ದಿರ್ಲು ವೀರ ಕರಡಿ ಚಾನ್ಸ್ ತಯಾರ ಒಂದಿಲ್ಲ. ಅಣ್ಣ ಬಲದಲ್ಲಿ ಅಂಚನೆ ಬಲದ ಮಲ್ಲ ಜತ್ತಿ ಏರ್ಲೈನ್ ಗಿಡ ಒಂದು ಪೈ ನಿಕಲು ಚಾನ್ಸ್ ಗಿಡವರ ಕೂಡಲೇ ಏರ್ಲೈನ್ ಪತ್ತೊಂದು ಗಿಡದಡಿ ಬರೋಡ್ ನಿಕಲ ಬೊಮ್ಮರ ಬೆಟ್ಟು ಯುವ ಬಾಂಧವರನ್ನ ರಡ ನಂಬರ್ದ ಬಲದಲ್ಲಿ ಜತ್ತಿಯರ್ಲು. ಬೊಮ್ಮರ ಬಿಟ್ಟು ಯುವ ಬಾಂಧವರನ್ನ ಬಲದಲ್ಲಿ 2ನೇ ನಂಬರ್ದ. ಪ್ರಭಾಕರ್ ಪೂಜಾರ್ ಪಾಲ್ಜಾಲ್ ಮೇರು ಇಂಥ ಕಾರ್ಯಕ್ರಮದ ಉಪಸ್ಥಿತರುಳ್ಳರು ಅರೇನು ಸಂದೀಪ್ ಶೆಟ್ಟರ್ ಶಾಲ್ ಪಾಡ್ದ ಮಾನಾದಿಗೆ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ವಿಜಯನ್ನ ಚಾತ ಮಾತ ವ್ಯವಸ್ಥೆ ಬೋರ್ಡ್ ಅಂದಡಿ ವ್ಯವಸ್ಥೆ ಇತ್ತಿನಂದ ಉಂಡು. ಸ್ವಯಂ ಸೇವಕರನಕ್ಲು ಗಮನಗು ಅವಳು ಗಂತಡಿ ಎರು ಬುಡ್ಪವನಕ್ಲೆಗಲ ಮೂಲ ತೀರ್ಪುಗಾರನಕ್ಲು ಇತ್ತಿನಕ್ಲೆಗೆ ಒಂಜಿ ಚಾತ ವ್ಯವಸ್ಥೆ ಮಲ್ಪೋಡು ದಯಮಲ್ತದು. ಗಂತಡು ಎರು ಬುಡ್ಪುನಕ್ಲ ತಂಡೋಗಲ ಮೂಲ ತೀರ್ಪುಗಾರನ ತಂಡದಕ್ಲೆಗಲ ಚಾತೊಂಜಿ ವ್ಯವಸ್ಥೆ ಕೂಡ್ಲೆ ಮಲ್ಪೋಡು. ಹಲೋ ಕೊಡ್ತಾರೆ. ಮೂಡಬಿದ್ರಿ ಹೊಸಬೆಟ್ಟೇರಿ ಮಾರುಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲ್ರನ್ನ ಬಲುದೆಲೆ ಜಾತಿಯರ್ಲೋ. ಮೂಡಬಿದ್ರಿ ಹೊಸಬೆಟ್ಟೇರಿ ಮಾರುಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲ್ರನ್ನ. ಹಲೋ ಓ ಪಲ್ಲೆ. 2ನೇ ವರ್ಷದ ಕೊಡಂಗಿದ ವೀರವಿಕ್ರಮ ಜೋಡುಕರೆ ಕಮಲಕೊಟ್ಟು ನಾವರ್ದಿ ಎಲ್ಲಿ ಒಬ್ಬಗಡೆ ಎಲ್ಪತ್ತ ಎಡಮ ಜೊತೆ ಇರಲು ಕೂಟೋಡು ಪಾಲ್ ಪಡೆದಿದ್ದಾರೆ. 39 ಜೊತೆ ಇರಲು ಕೂಟೋಡು ಓರಿದ್ದಾರೆ. ನಾವೇರ್ದು ಎಲ್ಲಿ ಅಲ್ಲಿನ 2ನೇ ಸುತ್ತದ ಸಾಲು ಒಂದ್ ಜೊತೆ ಇರ್ಲಿ ಗೊತ್ತೆ, 37 ಜೊತೆ ಇರ್ಲಿಕ್ಕೆ 14 ಸಾಲು ಗೊತ್ತೆ. ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟಿ ಸಾಲು ಎಂಚ ಎರ್ಮಾಳ್ ಪುಚ್ಚಟ್ಟು ಬಿಟ್ಟು ಬಾಲಚಂದ್ರ ಲೋಕಲ್ ಶೆಟ್ಟಿನ 2ನೇ ನಂಬರ್ ಕೋಲ್ನಾಡ್ ಚೌಕ ಮೂಸಕೊಂಜಿ ಬ್ಯಾರೆಗಳೇ. ಮೂಡಬದ್ರಿ ನ್ಯೂ ಪಡಿವಾಳ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳೆಗಳ ಉಡುಪಿ ನಾಯಂಪಳ್ಳಿ ದೀಕ್ಷಾ ಚಂದ್ರಯ್ಯ ಆಚಾರ್ಯಗಳೇ. ಕಾಂತ ಅವರು ಬಾಂಧವ್ರು ನಿಖಿಲ್ ಮೋಕ್ಷ ಪೂಜಾರನ 1 ನಂಬರ್ದಲ್ಲೆಗಳ ಕಟೀಲ್ ಕುಡಿದ್ರು ಕಿನ್ನತಿ ಲತಾ ಪ್ರಸಾದ್ ಶೆಟ್ಟರೆಗಳೇ. ಎರ್ಮಾಳ್ ಪುಚ್ಚಟ್ಟು ಬೀಡು ಬಾಲಚಂದ್ರ ಲೋಕಾಯ್ ಶೆಟ್ಟನ 1 ನಂಬರ್ದಲ್ಲೆಗಳ ಕರ್ಪೆಗಡು ಸುರೇಂದ್ರ ಎನ್ ಪೂಜಾರನ 1 ನಂಬರ್ದಲ್ಲೆಗಳೇ. ಮಿಜಾರ್ ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟನ 1 ನಂಬರ್ದಲ್ಲೆಗಳ ಎರ್ಮಾಳ್ ಹೆಗ್ಡೆ ಬ್ರದರ್ಸ್ ದಗಲೆಗಳೇ. ಶಿಬ್ರೂರು ಮುಟ್ಟಿಗಲ್ ಚೇತ್ ಕೀರ್ತನ್ ರಾಜೇಶ್ ಪಾಣಾರೆಗಳ ಎಡಪದವ್ ಕಣ್ಣೂರು ಮಾಧವ್ ಗೌಡರೆಗಳೇ. ಸುರತ್ ಕಲ್ಕಂಡಿಗ ಕುಸುಮಾ ಪೂಜಾರನ 2ನೇ ನಂಬರ್ದಲ್ಲೆಗಳ ಬೆಳ್ಳಿಪಾಡಿ ಗೊಡಪಟ್ಟಿ ಸುರೇಶ್ ಕೃಷ್ಣಯ್ಯ ಆಚಾರ್ಯನ 2ನೇ ನಂಬರ್ದಲ್ಲೆಗಳೇ. ಅನಂತಾಡಿ ವೈಶಕ್ ವೈಭವ್ ಮಡಿವಾಳರಿಗಳ ಅನಾರ್ ಪಟ್ರಮೆ ಮುರಳಿಗುಂಡಿ ಶ್ರೇಷ್ಠ ಸುತ ಆನಂದ್ ಆಚಾರ್ಯಗಳೇ. ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರೆಗಳ ವಾಮತಪದ ಹೊಸಮನೆ ಶಮೀರ್ರೆಗಳೇ. ಪಣೇಲಿ ಬೈಲ್ ಬೊಳ್ಳೈ ಚಂದಪ್ಪ ಪೂಜಾರಿಗಳ ಮಿಜಾರ ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ 2ನೇ ನಂಬರ್ದಲ್ಲೆಗಳೇ. ನಲ್ಲೂರು ಬಜಗುಳ್ಳಿ ಶಿವಪ್ರಸಾದ್ ನಿಲ ದಿನೇಶ್ ಭಂಡಾರನ 1 ನಂಬರ್ದಲ್ಲೆಗಳ ಲೋರಟೆ ಮಹಲ್ ತೋಟ ಅನಿಯಾ ಆಡ್ರಿಯನ್ ಮಿನೇಸರ್ನ 3ನೇ ನಂಬರ್ದಲ್ಲೆಗಳೇ. ಒಲ್ಲೋಡಿ ಸುಮುಖ ನಿಲಯ ಅಶೋಕ್ ಶೆಟ್ಟರ್ನ 1 ನಂಬರ್ದಲ್ಲೆಗಳ ಕರ್ಪೆಗೌಡ ಸುರೇಂದ್ರ ಎನ್ ಪೂಜಾರನ 2ನೇ ನಂಬರ್ದಲ್ಲೆಗಳ. 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕಾಂತ್ ಸಂದೀಪ್ ಶೆಟ್ಟರ್ನ 1ನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು. 80 ಬಡಗ ಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಬಲ್ಲದೆಲ್ಲ 1 ನಂಬರ್ದ ಒತ್ತಾ ಇರಲು. 80 ಬಡಗ ಬೆಟ್ಟು ಎ 12 23. ಕಡಂದಲೆ ಮುಡಾಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರನ ಬಲ್ಲದೆಲೆ ಜಾತಿಯರ್ಲು. ಕಡಂದಲೆ ಮುಡಾಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣಾರೇನ ವಿಕ್ರಮ ಕರೆಕ್ಟ್ ಬರಂದಿಪ್ಪನ ಜಾತಿಯರ್ಲು. ಸುರತ್ಕಲ್ ಕಣ್ಣಿಕ ಕುಸುಮಾಕರ್ ಪೂಜಾರನ 1 ನಂಬರ್ದಾಗಲ ಪೇತ್ರಿ ಕಣ್ಣರು ಮಾಬಲ್ ನಾಯಕರಿಗಲೆ. ಲೊರೆಟ್ ಮಹತೋಟ ಅನಿಯಾ ಆಡ್ರಿಯನ್ ಮಿನೇಜರ್ನ 1 ನಂಬರ್ದಾಗಲ ಒಲ್ಲೋಡಿ ಸುಮುಖ ನಿಲೆ ಅಶೋಕ್ ಶೆಟ್ಟನ 2ನೇ ನಂಬರ್ದಾಗಲ. ದೊಂಡರಂಗಡಿ ಸೇನೆ ಬಿಟ್ಟು ರವಿ ಸುವರ್ಣರಿಗಲ ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರಿಗಲೆ. ಸುರುಬೈಲ್ ಗಂಡಿಗ ಸೈಬ್ ಸಾಹೇಬರಿಗಲ ಉಡುಪಿ ಹಿರೇಪಡಿ ದೀಕ್ಷಿತ್ ಕುಮಾರ್ ಶಿವಪ್ಪಾಣಾರಿಗಲ ಲೋರೆಟ್ ಮಹಲ್ತೋಡ ಅನಿಯ ಎಡ್ರಿಯನ್ ಮಿನೇಜರ್ನ ರಡ್ಡು ನಂಬರ್ದಲ್ಲಿಗಳ ಬೋಲ್ನಾಡು ಕುತ್ತು ಸಾಗು ಕುಸುಮಾವತಿ ಬಾಲಕೃಷ್ಣ ಶೆಟ್ಟರಿಗಲೆ ಕುರಿಯಾಲ ಲವಿನ ಅರುಣ್ ಡಿಸೋಜರಿಗಲ ಮೇರ ಮಜ್ಜಲ್ ಮಿಷನ್ ಗಾಡ್ವಿನ್ ವಾಜರಿಗಲೆ ಬೋಳಿಯಾರ್ ದೇವರಗುಂಡಿ ಆದಿಲ್ ಸಾಹೇಬರಿಗಲ ಬಂಗಾಡಿ ಕಿಲ್ಲೂರು ಹಮೀದ್ ಹನೀಫೆರೆಗಲ ಪದ್ದೊರ್ಬ ಸಾಲದ 37 ಜೊತೆ ಇರಲಿ ನಿಜಮಾಡ್ನಾಗಲು ನಾವೇರಿ ಜಿಲ್ಲೆ ಹೋಗ್ತಾರೆ ರಡ್ಡೆ ಸುತ್ತದ ಸ್ಪರ್ಧೆದ ಕರಣೀರಿ ಮಲ್ಪರ ಈ ತಾರೀಕು ಬರ್ಪರ. ರಾಯ್ ಶೀತಲ ಅಗರಿ ರೊಟೇರಿಯನ್ ರೂಪಾ ರಾಜೇಶ್ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ತೆರಲು ವೀರ ಕರೆಟೊಲ್ಲ. ರಾಯ್ ಶೀತಲ ರೋಟರಿಯನ್ ರೂಪಾ ರಾಜೇಶ್ ಶೆಟ್ಟರ್ನ ಬಲದ ಮಲ್ಲೇರು. ಮೈಕ್ದಾರವರ ಮೆತ್ತು ವೇದಿಕೆ ಬರೋಡನ್ನ ಮೈಕ್ಸ್ ಅಂಡ್ ಲೈಟ್ಸ್ ಲೈಟಿಂಗ್ಸ್ ದಾಖಲು ದಯಮಾಲ್ತದು. ಅಶ್ವತ್ರೆ ಪಲ್ಲೆ ನಾವಿರ್ದ ಎಲ್ಲಿ ಬಗದ ಪದ್ದೋರ್ಬ ಸಾಲದ 32 ಜೊತೆಯಲ್ಲಿ ನಿರ್ಮಾಣನಾಗ್ಲೇನು ರಡನೆ ಸುತ್ತದ ಸ್ಪರ್ಧೆದ ಕರಣಿ ಮಲ್ಪರ ಈ ತಾರೀಕು ಬರೋಡ್ರ ಪಂತ ಪಂತ ನಾವಿರ್ದ ಎಲ್ಲಿ ಎಲ್ಲಿ ಇರಲಿ ಯಜಮಾನನಾಗಲಿ 32 ಜೊತೆಯಲ್ಲಿ ಯಜಮಾನನಾಗಲಿ ಈ ತಾರೀಕು ಬಲೆಣ್ಣ ಬಲೆ ಕೂಡ್ಲೆ ಬರೋಡೆ. ಇರುವೈಲ್ ದೊಡ್ಡ ಗೊತ್ತು ಧನಂಜಯ ಜಗದೀಶ್ ಎಂ ಶೆಟ್ಟರ್ನ ರಡ ನಂಬರ್ದ ಬಲದ ಮಲ್ಲ ಜತಿಯರ್ಲು ವಿಕ್ರಮ ಕರೆಕ್ಟ್ ವೀರ ಗೊತ್ತದಲ್ಲ ವಿಕ್ರಮ ಕರೆಕ್ಟ್ ವೀರ ಕರೆಕ್ಟ್ ರಾಯ್ ರಾಯ್ ಶೀತಲ ರೋಟರಿಯನ್ ರೂಪಾ ರಾಜೇಶ್ ಶೆಟ್ಟರ್ನ ಬಲ್ಲ ಮಲ್ಲ ಚಾನ್ಸ್ ಇರಲು ವೀರ ಕರೆಕ್ಟ್ ವೀರ ಕರೆಕ್ಟ್ ಬತ್ತನ 13:41 ರಾಯ್ ಶೀತಲ. ಓಮಂಜೂರು ತಿರುವೈಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ಬಲುದೆಲೆ ಚಾನ್ಸ್ ತೆರಲು ವೀರ ಕರೆಕ್ಟ್. ಹಾ ವಾಮಂಜೂರು ತಿರುವೈಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ಬಲದೆಲೆ. ವಾಮಂಜೂರು ತಿರುವೈಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ಬಲದೆಲೆ ಚಾನ್ಸ್ ತರಲು. ವಾಮಂಜೂರು ತಿರುವೈಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ಬಲದೆಲೆ ವೀರ ಕರಡ್ ಬಂದಿಪ್ಪನ ವಾಮಂಜೂರು ತಿರುವೈಲ್ ಗೊತ್ತು 14:60 14.60. ಮಾಲಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನ ಬಲದೆಲೆ ಜಾತಿಯರ್ಲು. ಮಾಲಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನ ಬಳ್ಕುಂಜ ಗೊತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ವಂಜನ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತೆರಲು ವೀರ ಕರೆಕ್ಟ್. ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ವಂಜನ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತೆರಲು. ಬಲ್ಕುಂಜ ಗೊತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ಬಲದಲ್ಲಿ ವಂಜನ ನಂಬರ್ದ ಚಾನ್ಸ್ ತೆರಲು. ಬಲ್ಕುಂಜ ಗೊತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟರ್ನ ಬಲ್ಲದಲ್ಲಿ ಒಂಜನೇ ನಂಬರ್ದ 13:69. ಎಂಗಲ್ನ ಈ ಕಾರ್ಯಕ್ರಮಟು ಅಬಕಾರಿ ಇನ್ಸ್ಪೆಕ್ಟರ್ ಸಿದ್ದಗಟ್ಟೆ ಕೊಡಂಗೆ ವೀರವಿಕ್ರಮ ಜೋಡು ಕರೆ ಕಂಬಳ ಸಮಿತಿಯ ಪರವಾದ ಹೃದಯಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಸಂದೀಪ್ ಶೆಟ್ಟರು ಶಾಲ್ ಪಾರ್ದ ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲ. ಓ ನಾವೇರ್ದ ಮಲ್ಲ ವಿಭಾಗದ ಇರ್ಲಿನ ಕರ ಸಾಲ್ ಬಕ್ಕ ಕರ ನಿರ್ಣಯ ಮಲ್ತು ಪೋತೇರೆ ಅಂದ್ ನಾವೇರ್ದ ಮಲ್ಲ ವಿಭಾಗ 17 ಸಾಲು ಉಂಡು. ಬಲ್ಲದ ಎಲ್ಲಿ ಬೊಕ್ಕ ಬಲ್ಲದ ಮಲ್ಲ ಚಾನ್ಸ್ ಬೆರಿಕ್ ಅಡ್ಡಬಲ ಇದ ಬೊಕ್ಕ ಕನಪಲ ಇದೆ ಇರ್ಲು ಕರೆಕ್ ಜಪ್ಪುವ ಅಂದ್ ಅಡ್ಡಬಲ ಇದೆ ಇರ್ಲಿನ ಚಾನ್ಸ್ ಬೆರಿಕ್ ನಾವೇರ್ದ ಮಲ್ಲ 17 ಸಾಲದ 34 ಜೊತೆ ಇರ್ಲಿನ ಯಜಮಾನನಾಗಲಿ ಸ್ಪರ್ಧೆಗೆ ತಯಾರಿ ಪಡೋಣ. ದಯದೀದು ನಾವೇರ್ದ ಮಲ್ಲ ಯಜಮಾನನಾಗಲಿ ಗಮನಿಸಲೆ ಅಡ್ಡಪಲ ಇದೆ ಇರ್ಲಿನ ಚಾನ್ಸ್ ಬೆರಿಕ್ ನಾವೇರ್ದ ಮಲ್ಲ ಇರ್ಲಿನ ಸಾಲ್. ಏನೇತ ಕೂಟೋಡು ಕಾರ್ಕಡ ಸಾಲಿಗ್ರಾಮ ಪುಟ್ಟುಹೊಳ್ಳರ ಮನೆ ತಕ್ಕಲ್ಲ ಬಲುದೆಲೆ ಜಾತಿಯರ್ಲೋ. ಕಾರ್ಕಡ ಪುಟ್ಟುಹೊಳ್ಳರ ಮನೆ, ಕಾರ್ಕಡ ಸಾಲಿಗ್ರಾಮ ಪುಟ್ಟುಹೊಳ್ಳರ ಮನೆ. ಏನೇತ ಈ ಕಾರ್ಯಕ್ರಮಗಳು ತೋಟ ಮನೆ ಸೂರ್ಯ ಹಿಮಕರ್ ಶೆಟ್ರು ಉಪಸ್ಥಿತರುಳ್ಳರು. ಅರೆನ ಕಂಬಳ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತವನ್ನು ಬಯಸೊಂದುಲ್ಲ. ಅರೆಗೆ ಶಾಲಪಾಡ್ದ ಸಂದೀಪ್ ಶೆಟ್ರು ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲ. ಪಲ್ಲೆ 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 ಅಡೆಗೆ ಸರಿ ಬಂತು ಪಲ್ಲೆ ಚಾನ್ಸ್ ತೆರುತ್ತಾಡ ವರಜ್ಜಿ. ಆ ಚಾಪತೊಂದು ಪೋಯಿನಕುಲು ಈ ತರ ಚಾ ಕೊರಡು. ಬೆಳವಾಯಿ ಪೆರೋಡಿ ಪುತ್ತಿಗೋಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಬಲದೆಲೆ ಚಾನ್ಸ್ ತೆರಲು ವೀರ ಕರಟುಲ ಬರಡೆ. ಬೆಳವಾಯಿ ಪೆರಡಿ ಪುತ್ತಿಗೋಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ನ ಬಲದೆಲೆ. ಬೆಳವಾಯಿ ಪೆರೋಡಿ ಪುತ್ತಿಗೋಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ ಬಲದೆಲೆ ಚಾನ್ಸ್ ತೆರಲು. ಬೆಳವಾಯಿ ಪೆರಡಿ ಪುತ್ತಿಗೋಗುತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ ಬಲದೆಲ್ಲ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು 11.95 11.95. ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಡ್ರನ ಬಲದ ಮಲ ಚಾನ್ಸ್ ತೆರಲು ವೀರ ಕರೆಟ್. ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಡ್ರನ ಬಲದ ಮಲ್ಲ ಚಾನ್ಸ್ ಇರಲು ಅದೇ 11 ವೀರ ಕರೆಟ್. ವೀರ ಕರೆಟ್ ತಯಾರೊಂದುಲ್ಲೇರೆ ಬಲದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಆಂಡ್ರನ ಬಲದ ಮಲ್ಲ ಜತಿ ಇರಲು ನನ್ನ ಅದೇ. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಬಲದಲ್ಲೇ ಒಂಜಿನ ನಂಬರ್ದ ಜಾತಿ ಇರಲು. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಬಲದ ಎಲ್ಲ. ಹಲೋ, ವಿಕ್ರಮ ಕರೆಕ್ಟ್ ಚಾನ್ಸ್ ತರಲಿಲ್ಲ. ಏರ್ ಬತ್ತೇರಿ ಮಿಜಾರು ಪ್ರಸಾದ್ ನಳೆಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ವಂಜನ ನಂಬರ್ದ ಬಲ್ಲಮಲ್ಲ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್. ಕೊಳಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಆಂಟ್ರನ ಬಲ್ಲಮಲ್ಲ ಚಾನ್ಸ್ ತರಲು ವೀರ ಕರೆಕ್ಟ್. ವೀರ ಕರೆಕ್ಟ್ ಕೊಳಕೆ ಇರುವತ್ತೂರದಾಗಲಿ ವಿಕ್ರಮ ಕರೆಕ್ಟ್ ಮಿಜಾರ್ ಪ್ರಸಾದ್ ನಿಲಯದಾಗಲಿ. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಬಲ್ಲ ಮಲ್ಲ ಒಂಜಿನ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್ ತಯಾರ ಒಂದಲ್ಲ ವೀರ ಕರೆಕ್ಟ್ ತಯಾರ ಒಂದಲ್ಲ ಕೊಳಕೆ ಇರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟಿ ಆಂಟ್ರನ ಬಲ್ಲದ ಮಲ್ಲ ಚಾನ್ಸ್ ಇರಲು. ಅಡ್ಡಪಲ ಈ ಬಕ್ಕ ಕನಪಲದ ಯಜಮಾನರಾಗಲಿ ಬೊಕ್ಕರ ಲೆಪ್ಪಲೆ ಕೊರೊಂದುಲ್ಲ ಬಲ್ಲದ ಎಲ್ಲಿ ಬೊಕ್ಕ ಬಲ್ಲದ ಮಲ್ಲ ಇರುವತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಬಲ್ಲದ ಮಲ್ಲ ಚಾನ್ಸ್ ಇರಲು ವೀರ ಕರೆಕ್ಟ್ ಬಂದಿಪ್ಪನ ಕೊಳಕ್ಕೆ 23 12 0 3. ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ವಂಜನ ನಂಬರ್ದ ಬಲ್ಲ ಮಲ್ಲ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್ ಬಂದಿಪ್ಪನ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಬಲ್ಲದ ಮಲ್ಲ ಒಂದನೇ ನಂಬರ್ದ ಮಿಜಾರು ಪ್ರಸಾದ್ ನಿಲಯ 13 67 13.67. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ರಡ ನಂಬರ್ದ ಬಲುದೆಲೆ ಚಾನ್ಸ್ ತೆರಲು ವಿಕ್ರಮ ಕರೆಕ್ಟ್. ಮಿಯಾರು ಬಲಿಪರಮನೆ ತಿಲಕರಾಜ್ ಬಲಿಪೆರ್ನ ಬಲುದೆಲೆ ಚಾನ್ಸ್ ತೆರಲು ವೀರ ಕರೆಕ್ಟ್. ಮಿಯಾರ್ ಬಲಿಪರಮನೆ ತಗಲು ವೀರ ಕರೆಕ್ಟ್. 80 ಬಡಗು ಬೆಟ್ಟು ಕಲ್ಲಪಾಪದಾಗಲೇ ವಿಕ್ರಮ ಕರೆಕ್ಟ್ ಅದೇ 11 ವಿಕ್ರಮ ಕರೆಕ್ಟ್ 80 ಬಡಗಬೆಟ್ಟು ಬಿ ಬಿ ವೀರ ಕರೆಕ್ಟ್ ಮಿಯಾರು ಬಲಿಪರಮನೆ ಸರಿ ಕೊಡ್ತಾರೆ. ಮಿಯಾರು ಬಲಿಪರಮನೆ ತಿಲಕರಾಜ್ ಬಲಿಪೆರ್ನ ಬಲುದೆಲೆ ಚಾನ್ಸ್ ತರಲು. ಹಾ ಮಿಯಾರ್ ಬಲಿಪರಮನೆ ತಿಲಕ್ ರಾಜ್ ಬಲಿಪೆರ್ನ ಬಲುದೆಲೆ ವೀರ ಕರೆಕ್ಟ್ ಬರಂದಿಪ್ಪನ ಮಿಯಾರು ಬಲಿಪರಮನೆ ತಿಲಕ್ ರಾಜ್ ಬಲ್ಪೆರ್ನ ಬಲದಲ್ಲಿ ಚಾನ್ಸ್ ಇರಲು 15 24. ಕೋಳೂರು ಪಯ್ಯೋಲು ಪಿ ಆರ್ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ತರಲು ವೀರ ಕರೆಕ್ಟ್. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕ ಸಂದೀಪ್ ಶೆಟ್ಟರ್ನ ರಡ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್. ಅಣ್ಣ K19 25 50 ಒಂಜಿ ಕಾರನ್ನು ಮಾರ್ಗೋಡು ಅಡ್ಡದಿತ್ತಿದಾರಿಗೆ ಅಂಚೆಂಜಿ ವಾಹನ ಪೋರ ಬಾರಿ ಬಂಗ ಒಂದುಂಡು ದಯಮಲ್ತ ನಿಕುಲೈನ್ ತೆರವು ಮಲ್ತದು ಎಂಕ್ಲೆಗ್ ಅವಕಾಶ ಮಲ್ತು ಕೊಡೋದು ನಿಕಲ್ಲ ವಿನಂತಿ ಮಲ್ತೊಂದುಲ್ಲ. ಈ ಪಲ್ಲಣ್ಣ ಪಲ್ಲೆ ಪಲ್ಲೆ ಅಡಗೆ ಸರಿ ಬಂತು ಪಲ್ಲೆ. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ರಡ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಬಲದಲ್ಲಿ ರನ್ ನಂಬರ್ದ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್ ಬರಂದಿಪ್ಪನ 80 ಬಡಗಬೆಟ್ಟು ಕಲ್ಲಪಾಪು ಬಿ 12 97. ಏನಿತ ಈ ಕಾರ್ಯಕ್ರಮಡು ಅಗ್ರಜ ಬಿಲ್ಡರ್ಸದ ಆಡಳಿತ ನಿರ್ದೇಶಕರಾಯನ ಸಂದೇಶ್ ಶೆಟ್ಟರ್ ಉಪಸ್ಥಿತರಿಲ್ಲರು. ಅರೇನು ಕಂಬಳ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಬಲ್ತೊಂದೊಲ್ಲೆ ಸಂದೀಪ್ ಶೆಟ್ಟರ್ ಶಾಲ ಪಾಡದ ಮಾನಾದಿಗೆ ಮಲ್ಪಡು. ಅಂಚನೆ ಬಂಟ್ವಾಳ ತಾಲೂಕದ ಬಿಜೆಪಿದ ಅಧ್ಯಕ್ಷರಾಯನ ಚೆನ್ನಪ್ಪ ಕೋಟ್ಯಾನ್ ಉಪಸ್ಥಿತರಿಲ್ಲರು. ಅರೆಲ್ಲ ಗೌರವಿಸುವುದು ಸ್ವಾಗತ ಮಲ್ತೊಂದೊಲ್ಲ. ಅಂಚನೆ ಮಾಜಿ ತಾಲೂಕು ಪಂಚಾಯತ್ ಉಪಾಧ್ಯಕ್ಷರ ಅಲ್ಲಿಪ್ಪಾದೆ ದೇವಸ್ಯ ಪಡೋರು ವಿಜಯ ವಿ ಕೋಟ್ಯಾನ್ರನ್ನ ಬಲದಲ್ಲೇ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್. ಕಂಬಳ ಸಮಿತಿಯ ಪರವಾದ ಸ್ವಾಗತಿಸುವಂದಲ್ಲ. ಕೋಳೂರು ಪೈಯಲು ಪಿ ಆರ್ ಶೆಟ್ಟರ್ನ ಬಲದ ಬಲ ಚಾನ್ಸ್ ತರಲು ವೀರ ಕರೆಕ್ಟ್ ಬರದಿಪ್ಪನ ಕೂಳೂರು ಪುಯ್ಯಲು ಪಿ ಆರ್ ಶೆಟ್ಟರ್ ಬಲದ ಮಲ್ಲ ಕೂಳೂರು ಸ್ವಾಗತ ಮಲ್ತೊಂದಲ್ಲ. ಪುಯ್ಯಲು ಮಂಡಲ ಬಿಜೆಪಿ 12 52 ಅಣ್ಣ ಪತ್ತಿ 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 ಉಪಸ್ಥಿತರಿಲ್ಲರು. 12 52. ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾಯನ ಶ್ರೀಯುತ ದಿನೇಶ್ ವೇದಿಕೆಯುಳ್ಳರು ಅರೆಲ್ಲ ಪ್ರೀತಿಪೂರ್ವಕವಾದ ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ ಬಲದಲ್ಲೇ ಚಾನ್ಸ್ ತರಲು ವೀರ ಕರೆಕ್ಟ್. ವಿನಂತಿ ಮಾಡ್ತೊಂದು ಅಲ್ಲಿಪ್ಪಾದೆ ದೇವಸ್ಥೆ ಪಡೋರು ವಿಜಯ ವಿ ಕೋಟೆ ಅಂಡ್ರನ ಬಲದಲ್ಲೇ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್. ವಿಕ್ರಮ ಕರೆಕ್ಟ್ ಅಲ್ಲಿಪ್ಪಾದೆ ತಗಲೆ ವೀರ ಕರೆಕ್ಟ್ ವೇದಿಕೆ ಉಪಸ್ಥಿತರಿಲ್ಲ. ಅಲ್ಲಿಪ್ಪಾದೆ ದೇವಸ್ಥೆ ತಗಲೆ ಸಮಿತಿಯ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಅರೆಗೆ ಅಧ್ಯಕ್ಷರು ಶಾಲು ಪಾಡ್ದ ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಾಡ್ಕೊಂಡು. ವಿಕ್ರಮ ಕರೆಕ್ಟ್ ಅಲ್ಲಿಪ್ಪಾದೆ ದಕಲ್. ಅಲ್ಲಿಪ್ಪಾದೆ ದಕಲ್ ವಿಕ್ರಮಡ. ಹಾ, ವೀರ ಕರೆಕ್ಟ್ ಹಳೆ ಅಂಗಡಿ ಕೊಪ್ಪಳ ದಕಲ್. ಹಳೆ ಅಂಗಡಿ ಕೊಪ್ಪಳದಗಲ್ ವೀರ ಕರೆಕ್ಟ್. ಹಲೋ ಅಣ್ಣ, ಅಲ್ಪ ಟಾಂಕಿಡ್ ಎರ್ಲೆಗ್ ನೀರ್ ಪಾಡ್ನಲ್ಪ ದಯದಿದ್ದು ಆ ಕಟ್ಟೆ ಏನ ಕಟ್ಟದೇರ ಐತ ಉಲಾಯಿಡ್ದೆ ನೀರ್ ಪಾಡ್ಯಾರಡ ಇಂಚಿ ನೀರ್ ಬರ್ಬನ ಒಂಚೂರು ಉಂತುದು ಅಲ್ಪಂಜಿ ಕಿರಿಂಚಿ ಆಬನ ಪೂರ ಉತ್ತು ದಯದಿದ್ದು ಎರ್ಲೆಗ್ ನೀರ್ ಪಾಡ್ನಗಲ ಆ ಕಟ್ಟೆದ ಉಲಾಯಿಡ್ದು ಪಾಡಿ ಐನಾತ ಆಕಾರ. ಅವಳು ಡಿಪಾರ್ಟ್ಮೆಂಟ್ ಒಂಜಿ ವಿಡಿಯೋ ಶೂಟಿಂಗ್ ಮಲ್ತೊಂದುಲ್ಲ ಒಂಚೂರು ಪನ್ಲಿ ಅಣ್ಣ ಸ್ವಲ್ಪ ಹಿಂದೆ. ದಯದಿದ್ದು ಗಿಡ್ಪನಗಲಿಗೆ ಸೂಚನೆ, ದಯವಿಟ್ಟು ಓಟಗಾರರಿಗೆ ಸೂಚನೆ, ವಿಡಿಯೋ ಶೂಟಿಂಗ್ ನಡೀತಾ ಇದೆ, ಆದಷ್ಟು ಮಂಜೊಟ್ಟಿಗೆ ಬಂದ ನಂತರ ಏನು ನೀವೆಲ್ಲ ಕೆಲಸ ಮಾಡ್ತಾರೆ ಅದನ್ನು ಸ್ವಲ್ಪ ಕಡಿಮೆ ಮಾಡಿ ಕಂಬಳದ ಉಳಿವಿಗಾಗಿ ಸಹಕರಿಸಬೇಕಾಗಿ ವಿನಂತಿಯನ್ನು ಮಾಡ್ತಾ ಇದ್ದೇವೆ. ಅಣ್ಣ ಬರೋಣ ಬರೋಣ ಅಣ್ಣ ಬಾರ ದುಮ್ಮ ಇದೆ ನಿಖಿಲ್ ದುಮ್ಮ ದುಮ್ಮ ದೊಮ್ಮಪ್ಪಣ. ಅಣ್ಣ ಬಾರಿ ಬರ್ತಾ ಇದೆ ಒಂದು ರೆಡ್ ಬಾಲ್ ತಕಲ ಚಾನ್ಸ್ ಬರ್ತಾ ಇದ್ಯಾ? ಪನ್ನೋಡು ಪನ್ನೋಡು ಪನ್ನೋಡು. ಅಲ್ಲಿಪ್ಪಾದ ದೇವಸ್ಥೆ ಪಡೋರು ವಿಜಯ ಬಿ ಕೋಟೆ ಅಂಟ್ರನ ಬಲದಲ್ಲೇ ಚಾನ್ಸ್ ತರಲು. ಅಲ್ಲಿಪ್ಪಾದ ದೇವಸ್ಥೆ ಪಡೋರು ವಿಜಯ ಬಿ ಕೋಟೆ ಅಂಟ್ರನ ಬಲದಲ್ಲೇ ಚಾನ್ಸ್ ತರಲು. ಅಲ್ಲಿಪ್ಪಾದ ದೇವಸ್ಥೆ ವಿಜಯ ವಿ ಕೋಟೆ ಅಂಟ್ರನ ವಿಕ್ರಮ ಕರೆಕ್ಟ್ ವೀರ ಕರೆಕ್ಟ್ ಪತ್ತನ 14.04. ಅಲ್ಲಿಪ್ಪಾದ ದೇವಸ್ಥೆ ವಿಜಯ ವಿ ಕೋಟೆ ಅಂಟ್ರನ ವಿಕ್ರಮ ಕರೆಕ್ಟ್ ಪತ್ತನ 13.63. ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಬಲದ ಮಲ್ಲ ಒಂಜಿನ ನಂಬರ್ದ ಚಾನ್ಸ್ ತರಲು ವೀರ ಕರೆಕ್ಟ್. ಹಾ, ವೀರ ಕರೆಕ್ಟ್ ತಾರಮುಲ್ಲರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಬಲ್ಲದ ಮಲ್ಲ ಒಂಜಿನ ನಂಬರ್ದ ಚಾನ್ಸ್ ಇರಲು ವಿಕ್ರಮ ಕರೆಕ್ಟ್ ಏರ್ಬತ್ತೆ. ನೆಂಜೂರು ಸುಧಾಕರ ಶ್ರವಣ್ ಕುಮಾರನ ಬಲದಲ್ಲಿ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್. ನಿಂಜೂರು ಸುಧಾಕರ ಶ್ರವಣ್ ಕುಮಾರನ ಬಲದ ಎಲ್ಲಿ ಚಾನ್ಸ್ ಇರಲು. ಹಲೋ ಪಲ್ಲೆ ಅಡ್ಡಪಲ್ಲ ಇದ ಎರ್ಲಿನ ಚಾನ್ಸ್ ಬೆರಿಕ್ ಬರ್ತಾರೆ. ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಒಂಜನ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತರಲು. ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಬಲದ ಮಲ್ಲ ಒಂಜಿ ನಂಬರ್ದ ವೀರಕರ ಬಂದಿಪ್ಪಣ. ನಂದಳಿಕೆ ನಂದಳಿಕೆ ಎ 12.16 12.1 ಕರೆಕ್ಟ್ ಜಪ್ಪುಡ ಅಂಡಲ ಅಂದ ಇತ್ತೇನೆ ನಾವೆರ್ದ ಮಲ್ಲಾಗಲೇ ಬಣ್ಣದಾದ ಬಣ್ಣಗ ಅಡ್ಡಪಲ ಇರಲಿನ ಚಾನ್ಸ್ ಬೆರಿಕ್ ನಾವೆರ್ದ 17,034 ಜೊತೆ ಇರಲಿನ ಯಜಮಾನಗಲ್ಲ ಆಕಲು ತಯಾರಾವಡು ತಯಾರಾವಡು ನೆನಪು ಮಲ್ತೋ ನಿಪ್ಪೋಡು ಅಂದ ನೆನಪು ಕೆಲವು ಸರ್ತಿ ಮಲ್ತ. ಹಲೋ ಓ ಗಂತದಲ್ಪದ ಸ್ವಯಂ ಸೇವಕರು ರೀ ಒಂದ್ ಎರಡು ಜನ ಬರೋಡಿಗೆ ಈ ತರಕ್ ಗಂತದಲ್ಪದ ಜವಾಬ್ದಾರಿ ತಕಲ್ ಗಂತದ ಇತ್ತ ಒಂಜಿ ಕೂಡ್ಲೆ ಬರೋಡಾಕಲ್ ಅಣ್ಣ ಗಂತದ ಜವಾಬ್ದಾರಿ ತಗಲ್ ಒಂಚೂರು ಆ ತಾರೀಕು ಪೋಲಣ್ಣ. ಕೊಕ್ಕಿಪಾಡಿ ಗ್ರಾಮ ಪಂಚಾಯತಿದ ಅಧ್ಯಕ್ಷರಾಯನಂಚಿನ ಶೇಖರ್ನ ಮಟ್ಟಿಗೊಲ್ಲಿರಿ. ನಿಂಜೂರು ಸುಧಾಕರ್ ಶ್ರವಣ್ ಕುಮಾರನ ಬಲದಲ್ಲಿ ಚಾನ್ಸ್ ತರಲು. ನಿಂಜೂರು ಉಪಾಧ್ಯಕ್ಷರಾಯನಂಚಿನ ಬೇಬಿ ಶ್ರವಣ್ ಕುಮಾರನ ಅರಳ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತಿಸುವಂದಲ್ಲ. ನಿಂಜೂರು ಸುಧಾಕರ ಶ್ರವಣ್ ಕುಮಾರನ 13.26. ಬಳ್ಕುಂಜೆ ಗೊತ್ತು ಮಲ್ಲಿಕ ಯಶವಂತ ಶೆಟ್ಟರ್ನ 2 ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು. Balkunjaguttu Balkunjaguttu Mallika Yashwant ಶೆಟ್ಟನ ರಡ್ಡ ನಂಬರ್ದ ಬಳ್ಕುಂಜಗುತ್ತು 15 12. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ರಡ್ಡ ನಂಬರ್ದ ಬಲದಲ್ಲಿ ಜತ್ತಿಯರ್ಲು. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ರಡ್ಡ ನಂಬರ್ದ ಜತ್ತಿಯರ್ಲವೇ ಸುರತ್ಕಲ್ ಜತ್ತಿಯರ್ಲ ಅಲ್ಲ ಉಲ್ಲರ ಜತ್ತಿನಾಕಲ್ಲ ಆತಜ ಅಣ್ಣ ಅಣ್ಣ ಅಕಲ ಒಂದ್ ಜತ್ತಿರ್ಲು ಬಾಕಿತ್ತ. ಪದವು ಕರ್ನಾಟಕ ಫ್ರಾನ್ಸಿಸ್ ಫ್ಲೇವಿಡಿ ಸೋಸರ್ನ ವಜಿನ ನಂಬರ್ದ ಬಲದ ಚಾನ್ಸ್ ತರಲು ವೀರ ಕರೆಕ್ಟ್. ಸ್ವಯಂ ಸೇವಕರು ಬಲ್ಲುದ ಮಲ್ಲ ವಿಭಾಗಡು 15 ಜೊತೆ ಅವಳು ಬಲ್ಲುದ ವಿಭಾಗಡು 27 ಜೊತೆ ಚಾನ್ಸ್ ಪ್ರಾರಂಭ ಆಗ್ತದೆ. ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಸರ್ನ ವಜಿನ ನಂಬರ್ದ ಬಲ್ಲದ ಮಲ್ಲ ಚಾನ್ಸ್ ತರಲು ವೀರ ಕರೆಕ್ಟ್. ಬಲ್ಲುದ ಮಲ್ಲ ವಿಭಾಗ ಅಂಚನೆ ಬಲ್ಲುದ ಎಲ್ಲಿ ವಿಭಾಗದ ಚಾನ್ಸ್ ಬೆರಿಕ್. ಉಳಪ್ಪಾಡಿ ಪುಲ್ಲೋಡಿ ಬೀಡು ಉದಯ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ತರಲು. ಉಳಪ್ಪಾಡಿ ಪುಲ್ಲೋಡಿ ಬೀಡು ಉದಯ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ತರಲು. ಉಳಪ್ಪಾಡಿ ಪುಲ್ಲೋಡಿ ಬೀಡು ಉದಯ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ತರಲು. 12:70. ಅಣ್ಣ ವಿಕ್ರಮ ಕರೆಕ್ ಬಲೆ ಏರೋಳಿತ್ತೊಲ್ಲೆ ಬಲೆ ಮಾತು ಒಂಜೆ ಕರೆಕ್ ಬಂಡು ಆಪಣೊಂದು. ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಸರ್ ವಜ್ರ ನಂಬರ್ದ ಬಲ್ಲ ಮಲ್ಲ ಚಾನ್ಸ್ ತರಲು. ಪದವು ಕರ್ನಾಟಕ ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಜರ್ನ ಒಂಜಿ ನಂಬರ್ದ ಬಲುವ ಮಲ್ಲ ವಿಭಾಗದ ಚಾನ್ಸ್ ತರಲು ವೀರಕ್ಕರಟಿ ಬರಂದಿಪ್ಪುನ ಪದವು ಕರ್ನಾಟಕ 13:31. ಅಣ್ಣ ಬಲೆ ವಿಕ್ರಮ ಕರೆಕ್ ಬಲೆ ಮತ್ತು ಒಂಜೆ ಕರೆಕ್ ಬಂಡು ಆಪುಜುಂದು. ಎ ಬಿ ತನಕಲು ಒಂಜಿ ಆ ಕರೆಕ್ಟ್ ಒಂಜಿ ಈ ಕರೆಕ್ಟ್ ಗಿಡವರ ಬಲೆ ನಿಕುಲ್ ಬಲೆ. ಮಿಜಾರು ಪ್ರಸಾದ್ ನೆಲೆಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತರಲು ವೀರ ಕರೆಕ್ಟ್. ಬಲ್ಲುದ ಮಲ್ಲ ವಿಭಾಗ ಅಂಚನೆ ಬಲ್ಲುದ ಎಲ್ಲಿ ವಿಭಾಗದ ಎರಲನ ಚಾನ್ಸ್ ಬೆರಿಕ್. ಅಡಪಲಾಯದ ಅಂಜನ ಕನಪಲಾಯದ ವಿಭಾಗದ ಎರಲನ ಯಜಮಾನ್ರಗುಲ್ ದಯದಿದ್ದು ಗಮನಿಸೋಡನ್ನ ಚಾನ್ಸ್ ಬೆರಿಕ್ ಕರೆಕ್ ಜಪ್ಪರ ತಯಾರಾದ ಬರೋಡ್ನಿಗಳು. 27 ಜೊತೆ ಬಲ್ಲುದ ವಿಭಾಗಡು 15 ಜೊತೆ ಬಲ್ಲುದ ಮಲ್ಲ ವಿಭಾಗಡು. 1ನೇ ವರ್ಷದ ಹೊಕ್ಕಡಿಗೊಳಿದ ವೀರವಿಕ್ರಮ ಜೋಡುಕರೆ ಕಂಬಳಕೂಟ ಕೊಡಂಗೆದ ಕೂಟಡು ಬಲ್ಲುದ ಮಲ್ಲ ವಿಭಾಗ ಅಂಚನೆ ಬಲ್ಲುದ ಎಲ್ಲಿ ವಿಭಾಗದ ಇರಲು ಪಾಲ್ಪಡೆದ ಚಾನ್ಸ್ ನಡತೊಂದು ಚಾನ್ಸ್ ಬೆರಿಕ ಅಡ್ಡಪಲಾಯದ ಅಂಚನೆ ಕನಪಲಾಯದ ವಿಭಾಗದ ಇರಲಿನಕಲು ಕಟ್ಟಿತಾರಾದ ಬರು. ಓ 20 ದೊಡ್ಡ ಗುತ್ತು ಧನಂಜಯ ಜಗದೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ಬಲ್ಲದ ಮಲ್ಲ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್. ಮಿಜಾರು ಪ್ರಸಾದ್ ನಳೆಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡ ನಂಬರ್ದ ಬಲ್ಲದ ಮಲ್ಲ ಚಾನ್ಸ್ ತರಲು ವೀರ ಕರೆಕ್ಟ್. ಅಣ್ಣ ಬಲ್ಲದ ಎಲ್ಲಿ ವಿಭಾಗದ ಅಂಚನೆ ಬಲ್ಲದ ಮಲ್ಲ ವಿಭಾಗದ ಚಾನ್ಸ್ ಗಿಡವರ ಬಾಕಿತ್ ನಗಲು ಕೂಡ್ಲೆ ಬರೋಡು ನಿಗಲು ಕರೆತಲ್ಲ ಕೂಡ್ಲೆ ಬರೋಡು. ವೀರ ಕರೆಟೆ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ರಡ್ಡೆ ನಂಬರ್ದ ಬಲ್ಲದ ಮಲ್ಲ ವಿಭಾಗದ ಚಾನ್ಸ್ ತರಲು. ವಿಕ್ರಮ ಕರೆಟೆ 20 ದೊಡ್ಡ ಗುತ್ತು ಧನುಂಜಯ ಜಗದೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ ಇರಲಿಲ್ಲ. ಪನೋಡು ರಡ್ಡು ಪಲ್ದಕಲ ತಡಮಲ್ಪರಜ್ಜಿ ಚಾನ್ಸ್ ತರಲಿನ ತಡಮಲ್ಪರಜ್ಜಿ ತಡಮಲ್ಪರಜ್ಜಿ. ಬಾರಿ ಮಲ್ಲೊಂಜಿ ಸಾಧಕ ಅಡ್ಡಪಲಯದ ಚಾನ್ಸ್ ಬೆರಿಕ ನಾವರದ ಮಲ್ಲ ವಿಭಾಗದ ಸಾಲು ದೊಡ್ಡದ ನಾವರದ ಮಲ್ಲ ಸಾಲ ದಕ್ಲಣ ಕನಪಲಯ ಅಂಚನೆ ಅಡ್ಡಪಲಯ ದಕ್ಲ ಜಪ್ಪರ ಉಲ್ಲೇರು ಅಡ್ಡಪಲಯದ ಚಾನ್ಸ್ ಬೆರಿಕ ನಾವರದ ಸಾಲ ದಕ್ಲ ತಯಾರಾವಡು. ಸಾಕ್ಷಿ ತುಂಗಪ್ಪ ಬಂಗೇರ್ ಸ್ವಸ್ತಿಕ್ ಫ್ರೆಂಡ್ಸ್ ಕ್ಲಬ್ the ಸ್ಥಾಪಕ ಅಧ್ಯಕ್ಷರಾದ 20 ದೊಡ್ಡ ಗುತ್ತು ಧನಂಜಯ ಜಗದೀಶ್ ಶೆಟ್ಟರ್ನ ವಂಜನ ನಂಬರ್ದ ಬಲದ ಚಾನ್ಸ್ ತರಲು. 20 ದೊಡ್ಡ ಗುತ್ತು ಇನ್ನಿತರ ಹಲವಾರು ಧನಂಜಯ ಜನೋಪಯೋಗಿ ಜಗದೀಶ್ ಶೆಟ್ಟನ ಕಾರ್ಯಕ್ರಮಗಳನ್ನು ಒಂಜಿ ನಂಬರ್ ಬಲದ ಮಲ್ಲ ವಿಭಾಗದಲ್ಲೂ ಇರುವೈಲ್ ದೊಡ್ಡ ಗುತ್ತು ತುಂಗಪ್ಪ ಬಂಗೇರು ಎ 13:50 ಸಮಾಧಾನ ಚಿತ್ತೋಡು ಮಾತೆರಡಲ ಪ್ರೀತಿನ ಹೊರ್ತೊಂದು ಮಾತ ಸಮಾಜದಕ್ಲೆಲ್ಲ ಪತೊಂದು ಕಾರ್ಯಕ್ರಮ ಮಲ್ತಿನಾರು ಮಾಮಲ್ಲ ಮೇಧಾವಿ ತುಂಗಪ್ಪ ಬಂಗೇರು ಈ ಕಾರ್ಯಕ್ರಮದ ಉಪಸ್ಥಿತರುಲೇರು ಅರೆನು ಸಿದ್ಧಗಟ್ಟೆ ಕೊಡಂಗೆ ಅಣ್ಣ, ವೀರಕರ್ತಕಲು ಒತ್ತ ಪೊರ್ತಾಣಣ್ಣ, ವೀರಕರ್ತಕಲು. ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಅರೆಗು ಸಂದೀಪ್ ಶೆಟ್ಟರ್ ಶಾಲ್ ಪಾಡ್ದ ಮಾನಾದಿಗೆ ಮಲ್ಪೊಡು ವೀರಕರ್ತಕಲು ಒತ್ತ ಪೊರ್ತಾಂಡ್, ಇತ್ತ ಇತ್ತ ಪನೋಡು, ಇತ್ತ ಪನೋಡು. ಎಲ್ಯ ಮಟ್ಟದ ದುಂಬು ವೀರಣ್ಣ ಮಲ್ತೊಂದು ಗೌರವ ನಿಪುಣತ್ವ. ತುಂಗಪ್ಪಣ್ಣ ಸಂತೋಷಡು ಸ್ವೀಕಾರ ಮಲ್ಪೊಡು. ಬಜಪೆ ಗಂಡಬಿಟ್ಟು ಕೂತು ಅರುಣ್ ಕುಮಾರ್ ಶೆಟ್ಟರು ವಿಶೇಷವಾದ ಈ ವರ್ಷದ ಎರಡನೇ ವರ್ಷದ ಕೂಟಗೂ ನಮ್ಮಡಪ್ಪ ಪಾಲ್ಪಡೋದಿಲ್ಲ. ಎರಳೆ ಯಜಮಾನರಾದ ಕಂಬಳದ ಅಭಿಮಾನಿಯಾದ ಕಂಬಳದ ಸುಧಾರ್ಕೇಡೆ ಪಾತ್ರ ಪಡೆಯಿನಾರು ಬಜಪೆ ಗಂಡಬೆಟ್ಟು ಗುತ್ತು ಅರುಣ್ ಶೆಟ್ಟರು ಈ ಪೊರ್ತು ನಮ್ಮಡಪ್ಪ ಎರಡನೇ ವರ್ಷದ ಕೊಡಂಗೆದ ಕೂಟೋಡು ಪಾಲ್ಪಡೋದಿಲ್ಲ. ಆತ್ಮೀಯರನ್ನು ಕಂಬಳ ಬೆಂದಲ ಪರವಾದ ಆತ್ಮೀಯವಾದಿ ಕಂಬಳ ಕೂಟೋಗು ಎತ್ಕೊಂಡೊಂದಿಲ್ಲ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ರಡ ನಂಬರ್ದ ಬಲದ ಮಳ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್ ಕೊಡ್ತಾರೆ. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡ ನಂಬರ್ದ ಬಲದ ಮಳ ಚಾನ್ಸ್ ತರಲು. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ರಡ್ಡ ನಂಬರ್ದ ಮಿಜಾರ್ ಪ್ರಸಾದ್ ನಿಲಯ ಬಿ 12:61. ಒಂಜಿ ಕಾರ್ಯಕ್ರಮ ಮಲ್ಪುನಗ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನ ಬಲದಲ್ಲೇ ಚಾನ್ಸ್ ತರಲು ವೀರ ಕರೆಟ್. ಎಂಗಲ ಕಂಬಳ ಮಾಳಕಲ್ಲೇರಿ ಸಮಿತಿದ ಭರತ್ ಶರತ್ ಶೆಟ್ಟರ್ನ ಬಲದಲ್ಲೇ ಚಾನ್ಸ್ ತರಲು ವೀರ ಕರೆಟ್. ನಂದಳಿಕೆ ಶ್ರೀಕಾಂತ ಭಟ್ರನ ರಡ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತರಲು ವಿಕ್ರಮ ಕರೆಟ್. ಗೌರವ ಸಲಹೆಗಾರರಾಯನ ಸುರೇಶ್ ಶೆಟ್ಟರ್ನ ಧರ್ಮಪತ್ನಿ ಅರುಣಾ ಶೆಟ್ಟರ್ ವೇದಿಕೆಯುಳ್ಳಿರು ಅರೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಂಜನೆ ಮಗಲು ಚಿನ್ಮಯ ಶೆಟ್ಟರ್ಲ ವೇದಿಕೆಯುಳ್ಳರು ರಡ್ಡು ಜನಲ ಮಗಲ್ ಸಾರಿ ಚಿನ್ಮಯ ಶೆಟ್ಟರ್ಲ ವೇದಿಕೆಯುಳ್ಳರು ರಡ್ಡು ಜನಲ ರೋಟರಿದ ಸದಸ್ಯರ್ನಕಲು ಚಿನ್ಮಯ ಶೆಟ್ಟರು ವಕೀಲರು ಬಾರಿ ಒಂಜಿ ಪೊರ್ಲು ಇಂಜಿನ ಮಂಡ ಒಂಜಿ ನ್ಯಾಯವಾದಿಲಿನ ಧರ್ಮಪತ್ನಿ ಬೊಕ್ಕೊಂಜಿ ನ್ಯಾಯವಾದಿಲು ರಡ್ಡು ಜನಲ ಉಪಸ್ಥಿತರುಳ್ಳರು ಅಕಲಿಗೆ ಸ್ವಾಗತ ಮಲ್ತೊಂದುಲ್ಲ. ಅಂಜನೆ ರೋಟರಿ ಕ್ಲಬ್ದ ಹಿರಿಯ ಸದಸ್ಯರಾಯನ ಲ್ಯಾನ್ಸಿ ಶೆಟ್ಟರ್ ನಂದಳಿಕೆ ಅವರೆಲ್ಲ ಶ್ರೀಕಾಂತ ಭಟ್ರನ ರಡ ನಂಬರ್ದ ಬಲ್ಲ ಮಲ್ಲ ಚಾನ್ಸ್ ತರಲು. ನಂದಳಿಕೆ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಬಲದ ಮಲ್ಲ ರಡ್ಡೆ ನಂಬರ್ದ ಚಾನ್ಸ್ ತರಲು ವಿಕ್ರಮ ಕರಡಿ ಬಂದಿಪ್ಪುನ ನಂದಳಿಕೆ ಬಿ 13:12. ಭೋಜರಾಜ ವಾಮಂಜೂರು ದೇಲಂಪಾಡಿ ಮೈಯಳ ಉಮೇಶ್ ಸುವರ್ಣರ್ನ ಬಲುದೆಲೆ ಚಾನ್ಸ್ ತರಲು ವಿಕ್ರಮ ಕರೆಟ್. ಮಾಳಕಲ್ಲೇರಿ ಶರತ್ ಭರತ್ ಶೆಟ್ಟರ್ನ ಬಲುದೆಲೆ ಚಾನ್ಸ್ ತರಲು. ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನ ಬಲುದೆಲೆ ವಿಭಾಗದ ಚಾನ್ಸ್ ತರಲು ವೀರ ಕರೆಟ್ ಬಂದಿಪ್ರ ಮಾಳ ಕಲ್ಲೇರಿ 11:81 11:81. ಬಯ್ಯದ ಕಾರ್ಯಕ್ರಮದೊಂಜಿ ವಿಶೇಷ ಆಹ್ವಾನಿತ ಅತಿಥಿ ಭೋಜರಾಜ ವಾಮಂಜೂರು ಇನಿ ರಾಷ್ಟ್ರೀಯ ಮಟ್ಟೋಡು ಅಂತಾರಾಷ್ಟ್ರೀಯ ಮಟ್ಟೋಡು ಒಂಜಿ ನಾಟಕ ಕಲಾವಿದ ಅದು ಪುಗರ್ತ ಪಡೆಯಿನಾರು. ದೇಲಂಪಾಡಿ ಮೈಯಳ ಉಮೇಶ್ ಸುವರ್ಣರ್ನ ಬಲದಲ್ಲೇ ಚಾನ್ಸ್ ತರಲು. ಎನ್ನ ಅನುಭವ ಇದ್ದಿನ ಮಂಡ ದೇಲಂಪಾಡಿ ಮೈಯಳ ಕಲಾ ಮೇಳೋಡು ಉಮೇಶ್ ಸುವರ್ಣರ್ನ ಬಲದಲ್ಲೇ ಚಾನ್ಸ್ ತರಲು. ಕಲಾವಿದರಾದಿತ್ತಿನಾರು. ದೇಲಂಪಾಡಿ ಮೈಯಳ ಉಮೇಶ್ ಸುವರ್ಣರ್ನ ಅಪಗ ಹಾಸ್ಯದ ಪಾತ್ರ ಮಲ್ತೊಂದಿತ್ತದು. ಐದು ಒಕ್ಕ 15 ಅನುಕೂಲ 10. ಪಾಡೋದು ಶ್ರೀ ಪಾತ್ರ ಮಾಲ್ತಿನ ವ್ಯಕ್ತಿ ಇನಿ ಅಣ್ಣ ಬಲೆ ವಿಕ್ರಮ ಕರೆಗೆ ಏರುಳು ಬಲೆ ಬಲೆ ಬಲೆ. ಒಲಿವೇರು ಪನ್ಪಿನಕ್ಕೆ ಭೋಜರಾಜ ವಮ್ಮಂಜೂರು ತೂದು ಕಲ್ಪೋಡು ಸೀಮಿತ ಒಂಜಿ ವ್ಯವಸ್ಥೆ ಓ ಓ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮೋಜನೆ ನಂಬರ್ದ ಬಲ್ಲ ಬಲ್ಲ ಚಾನ್ಸ್ ತರಲು ವೀರ ಕರೆಟುಲ್ಲ ಆಯ್ತು ಜವಾಬ್ದಾರಿ ಅಣ್ಣ, ವಿಕ್ರಮ ಕರೆಗೆ ಏರುಳು ಬಲೆ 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 ಇನಿ ಪುಗರ್ತೆ ವಿಕ್ರಮ ಕರೆಗೆ ಬಲೆ. ಮಂಜೂರು ವೇದಿಕೆಡುಲ್ಲೇರು ಅರೆನು ಸಿದ್ಧಗಟ್ಟೆ ಕೊಡಂಗೆ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿದ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಸಂದೀಪ್ ಶೆಟ್ರು ಅಣ್ಣ ವಿಕ್ರಮ ಕರೆಗೆ ಬಲೆ ಏರುಳು ಇತ್ತಲ್ಲಿ ಮಾತ ಒಂಜೇ ಕರೆಗೆ ಬೋಂಡ್ ಆಪಣೊಂದು ಭೋಜರಾಜ ರಡ್ಡು ಪಾತ್ಯರ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದ ಬಲ್ಲ ಮೂಜಿನ ನಂಬರ್ದ ಚಾನ್ಸ್ ತರಲು ನಂದಳಿಕೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಮೂಜು ನಂಬರ್ದ ಬಲದ ಮಲ್ಲ ವಿಭಾಗದ ಚಾನ್ಸರ್ಲು ವೀರ ಕರೆಟ್ ಬರಂದಿಪುನ ನಂದಳಿಕೆ ಸಿ 12.87. ಅಣ್ಣ ವಿಕ್ರಮ ಕರೆಗೆ ಏರುಳು ಬಲಿ ಮಾತ ಒಂಜೇ ಕರೆಗೆ ಬೋಂಡ್ ಆಪಣೊಂದು ಬರ್ಬಿಜರ ಪೂರ ಒಂಜೇ ಕರೆಟ್ ಪೋಂದುಲ್ಲ ಇರ್ತ ಒಂಜಿ ಪಾಲ್ದಗಲ ಇಂಚಿ ವಿಕ್ರಮ ಕರೆಗೆ ಬರ್ಪನಗಲ್ ತೋಜಿ ಅಂಚ ಆಪೋಜಿಟ್ ಅಂಚ ಆಪ್ ಜತ ಮಾತ ಒಂಜೇ ಕರೆಗೆ ಬೋಂಡ ಚಾನ್ಸ್ ಮುಗ್ಗ ಕಂಬಳದ ಅಭಿಮಾನಿ ದೇವರನಗಲಿಗೆ ಬಲೆ, ಬಲೆ. ಮಾತ್ರೆಗಳ ನಮಸ್ಕಾರ. ನಮಸ್ಕಾರ. ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿ ಸಿದ್ಧಗಟ್ಟೆ ಕೊಡಂಗಿ ಬಂಟು. ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟರ್ನ ಬಲದಲ್ಲೇ ಚಾನ್ಸ್ ತರಲು ವೀರ ಕರೆಟ್. ನಮ್ಮ ತುಳುನಾಡದ ಸಂಸ್ಕೃತಿ ಸಂಸ್ಕಾರವನ್ನು ಒರಿಪವನಂಚಿನ ನಮ್ಮ ತುಳುನಾಡದ ಹೆಮ್ಮೆದ ಪುರ್ಲುದ ಗಂಡು ಕಲೆ ಈ ಬಿರ್ದದ ಕಂಬಳ. ಕಂಬಳ ಮಲ್ಪವನಂತೊಟ್ಟಿಗೆ ನಮ್ಮ ತುಳುನಾಡದ ಸಂಸ್ಕೃತಿ ಒರಿಪವನಂಚಿನ ಪುಣ್ಯದ ಕೆಲಸ ಮಲ್ಪವನಂಚಿನ ಇಂಚಿನ ಕಂಬಳದ ಅಧ್ಯಕ್ಷರಿಗೆ ಸಂದೀಪ್ ಶೆಟ್ಟರಿಗೆ ಸುರುಕಾದಿಯನ್ನು ಸೊಲ್ಮೆ ಸಂದಾವೊಂದುಲ್ಲೆ ದಯಪನ್ನಗ ಇಂಚಿನ ಕಾರ್ಯಕ್ರಮ ಮಲ್ಪನ ದಾದೊಂದು ವಿಶೇಷ ನೆಕ್ ಒಂಜಿ 10 ಜಂತ 1000 ಜಂತ ನೆಕ್ ಬೆರಿಸಾಯ ಬೋಡು ಇಂಚಿನ ಈ ಸಿದ್ಧಗಟ್ಟೆದ ಉರುಡು ಒಂದು 2ನೇ ವರ್ಷದ ಸಂಭ್ರಮದ ಈ ಜೋಡುಕರೆ ಕಂಬಳಗು ವಿಶೇಷವಾದ ಶುಭಾಶಯನ್ ಕೊರೊಂದುಲ್ಲೆ. ಕಂಬಳ ಅಂದ್ ಬಂದಾಗ ಐತ ಪಿರೋಡು ಏತ್ ಪ್ರತಿ ಒಂಜಿ ಕಂಬಳದ ಯಜಮಾನಗಳ ಐತ ಮಿತ್ತು ಏತ್ ಕಷ್ಟ ಉಂಡು ಐನ ಏತ್ ಪೊರ್ಲುಡು ಜೋಕುಲೆಕ್ಕ ಆರಾಧನೆ ಮಲ್ಪೇರು ಜೋಕುಲೆಕ್ಕ ಸಾಂಕುಯರು ಪನ್ಪುನ ವಿಚಾರ ಇಂಕಲ ತಿರುದುಂಡು. ಐತ ಆತ ಪ್ರೀತಿ ಆತ ಭಕ್ತಿ ಆತ ನಂಬಿಕೆ ಆತ ವಿಶ್ವಾಸ ಇದು ಆ ಕಂಬಳಗು ಆ ಇರ್ನು ಜಪಡವೇರು ಐತಪ್ಪುನ ಆ ಭಕ್ತಿ ಆ ಪ್ರೀತಿ ನಮ್ಮ ತುಳುನಾಡದ ಸಂಸ್ಕೃತಿ ಯಾಲ ಎಂಕಲ ಒಂಜಿ ಕಂಬಳೋಡು ಎರುಗಿಡಪ್ಪನಂಚಿನ ಯೋಗ ತಿಕ್ಕದಿಂದು ಬಿರ್ದದ ಕಂಬಳ ಬಂದಿನಂಚಿನ ಪಿಕ್ಚರ್ಡ್ ನಮ್ಮ ಖ್ಯಾತ ನಿರ್ದೇಶಕರು ನಿರ್ದೇಶನ ಮಲ್ದಿನಂಚಿನ ಚಿತ್ರ ಬಿರ್ದದ ಕಂಬಳ ಶೂಟಿಂಗ್ ಆತ ನಾವು ಅಪಗ ಎನ್ನೊಂಜಿ ಭಟ್ರನ ಪಾತ್ರ ಇಟ್ಟು ಯಾನ್ ಆ ತರ ಹಿಡ್ದು ಇರು ಗಿಡಪೊಂದು ಗಿಡ ತಂದು ಬರ್ಕೊಂಡು ಪೊರ್ತು ಖಾಲಿ ಯಾನ್ ಫಸ್ಟ್ ಟೈಮ್ ಪತ್ತನು ನುಗ್ಗತ ಬಲ್ಲು ಯಾನ್ ಫಸ್ಟ್ ಟೈಮ್ ಪತ್ತದು ನುಗ್ಗತ ಬಲ್ಲು ಪತ್ತದು ಉಂಟೋಂದೆ ಎನ್ನಾತಿಗೆ ಯಾನ್ ದಾಲ ಗಡಿಬಿಡಿ ಮಲ್ದು ಜಾನ್ ಅವಳು ದಾದ ಸಿಗ್ನಲ್ ಕೊರಿ ಇರೋದು ಗೊತ್ತುಜ್ಜಿ ಎರು ಬತ್ತು ಆಯರಿಗೆ ಬತ್ತು ಮುಟ್ಟದಾತನು ಯಾನ್ ಅರ್ಧೋಡು ಅಲಕ್ಕ ಪಲ್ಟಿ ಅದು ಬುಡ್ದಾತನು ಅಂಚ ಏತ್ ಸ್ಪೀಡ್ ಬಂದಾಗ ಆ ಸ್ಪೀಡನ್ನು ಪತ್ತರ ಸಾಧ್ಯಜ್ಜಿ ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಒಂದು ಸತೀಶ್ ಪೂರಾ ಶೆಟ್ಟರ್ನ ಬಲದಲ್ಲಿ ವಿಭಾಗದ ಅಕಲ ಚಾನ್ಸರ್. ಸಾಧನೆ ಪ್ರಯತ್ನ ಅಂಚ ವೀರವಿಕ್ರಮ ಜೋಡುಕರ ಕಂಬಳದ ಈ 14:23 ಪೊರ್ಲುದ ಕಾರ್ಯಕ್ರಮ ಈ ಕಂಬಳ ಪ್ರತಿ ವರ್ಷ ನಡತೊಂದು ಪಡು ನಿಕ್ಕ ಮಾತೇರಲ್ಲ ಪ್ರೀತಿ ಆಶೀರ್ವಾದ ಪಡು ನಮ್ಮ ತುಳುನಾಡದ ದೈವ ದೇವೇರ್ನ ಅಭಿಮಾನಿ ದೇವೇರ್ನಕಲ ಪ್ರೀತಿ ಆಶೀರ್ವಾದ ಪಡು ಪನೊಂದು ಈ ವೀರ ವಿಕ್ರಮ ಜೋಡುಕರ ಕಂಬಳೆಗೂ ಎತ್ತಿನಕ್ಕೆ ಸಂದೀಪ್ ಶೆಟ್ಟರಿಗೆ ಸುರುಕಾದ ಸೊಲ್ಮೆ ಸೊನ್ನ ಒಂದು ಎನ್ನ ಪಪ್ಪನ ಊರು ಪನೀರ ಮಸ್ತ್ ಹಿಂಗೆ ಸಿದ್ಧಗಟ್ಟೆ ಮಸ್ತ್ ಖುಷಿಯ ಒಂದುಂಡು ಹಿಂಗೆ ಹೆಮ್ಮೆ ಒಂದುಂಡು ಇಂಜಿನ ಪೊರ್ಲುದ ಕಾರ್ಯಕ್ರಮ ನಲ್ಲ ತಾವಾಡು ಕಾರ್ಯಕ್ರಮಕ್ಕೆ ಶುಭಾಶಯದೊಟ್ಟಿಗೆ ಮಾತಿರಿಗಳ ಸೊಲ್ಮೇಲು ನಮಸ್ಕಾರ. ಹಾಸ್ಯ ಪಾತ್ರಗೂ ಚ್ಯುತಿ ಬರಂದಂಗೆ ಪಾತ್ರ ಮಲ್ತಂಡ ಏಪಲ ಆ ವ್ಯಕ್ತಿ ಗೌರವ ಉಂಡು. ಮರಣಿ ಯಕ್ಷಗಾನ ರಂಗೋಡು ಬಂಟ್ವಾಳ ಜಯರಾಮಾಚಾರ್ಯ ನಮ್ಮನ್ನು ಬುಡ್ದು ಪೋಯರು. ಆಂಡ ಇಲ್ಲ ಆರ್ನ ಪುದರ್ನ ಪನ್ಪೇರು. ಆಂಡ ಭೋಜರಾಜ ವಾಮಂಜೂರು ಇನಿಮುಟ್ಟಲ ಐಕ್ ಚ್ಯುತಿ ಬರಂದೆಂಗೆ ಆ ಮೂಲ ಹಾಸ್ಯಗು ಧಕ್ಕೆ ಬರಂದೆಂಗೆ ಪಾತ್ರ ಮಲ್ತಿನಿರ್ದವರ ಜನಕುಲು ಮಾತೆರ್ಲ ಗುರುತಿಸವೇರು. ಆರ್ನ ರಡ್ಡು ಪಾತೆರಗು ಅಭಿನಂದನೆ ಸಲ್ಲಿಸ ಒಂದುಲ್ಲ. ಮಾಳಾ ಮಾಳಾನಂದ ನಿಲಯ ಎರ್ಲು ಮಾತ್ರ. ಅಣ್ಣ ಬಲೆ ವಿಕ್ರಮ ಕರಕ ಬಲೆ, ವಿಕ್ರಮ ಕರಕ ಬಲೆ ಲೆಪ್ಪಲೆ. ಬೊಮ್ಮರಬೆಟ್ಟು ಯುವ ಬಾಂಧವ್ಯರ್ನ ರಡ ನಂಬರ್ದ ಬಲ್ಲದಲ್ಲಿ ಚಾನ್ಸ್ ತರಲು. ಬೊಮ್ಮರಬೆಟ್ಟು ಯುವ ಬಾಂಧವ್ಯರ್ನ, ಬೊಮ್ಮರಬೆಟ್ಟು ಯುವ ಬಾಂಧವ್ಯರ್ನ ಬಲ್ಲುದೆಲ್ಲ ಎರಡನೇ ನಂಬರ್ದ ಚಾನ್ಸ್ ಇರಲು. 13:02. ಕಡಂದಲೆ ಮುಡೆ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣಾರನ ಬಲುದೆಲೆ ಚಾನ್ಸ್ ತರಲು ವೀರ ಕರೆಟ್. ಮೋಡಬಿದ್ರೆ ಹೊಸಬೆಟ್ಟಿ ಏರಿಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲ್ರನ ಬಲುದೆಲೆ ಚಾನ್ಸ್ ತರಲು ವಿಕ್ರಮ ಕರೆಟ್. ಸಕಲೇಶ್ ಪೊರೊಟ್ಟಿತದು ಪ್ರಗತಿಪರ ಕೃಷಿಕರಾಯನ ಕೊರಗಪ್ಪ ಪೂಜಾರ್ಲು ಈ ಕಾರ್ಯಕ್ರಮ ಬೈದಿರು. ಅರೆನ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದಲ್ಲೇ ಅರೆಗೆ ಜನಾರ್ದನ ಬಂಗೇರು ಶಾಲಪಾರದ ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದಲ್ಲೇ. ಹಲೋ ಪಲ್ಲೆ ಚಾನ್ಸ್ ತಡವರ ಬಲ್ಲಿ ಚಾನ್ಸ್ ತಡ ಅವನು ನಾನ ಅಣ್ಣ ನಿಕ್ಲೊಂದು ಪಿರ ಬಲ್ಲೆ ಆತ ಎದುರ್ದೇ ಅಂತುವಾರು ಕನಪಲ ಇದಾಗಲ್ಲ ಅಡ್ಡಪಲ ಇದಾಗಲ್ಲ ತಾರ ಒಂದುಲ್ಲರು ಅತೆ ಹಾ ಅಕ್ಕಲು ಬನ್ನಗ ಮೊಗಲ ಚಾನ್ಸ್ ಮುಗಿಯೋಡು ಮುಗಿಯೋಡು ಒಂಜಿ ಪಾಲ್ದಾಗಲು ಬತ್ತಿಲೆಕ್ಕ ತೋಜುನು ಬಂದೆ ಅಣ್ಣ ಚಾನ್ಸ್ ತಕಲು ಅಂತ ಜಲ್ದಿ ಮಲ್ಪಡು ತಡಾವರಜ್ಜಿ ಬಾರಿ ತಡ ಒಂದುಂಡು ಜಪ್ಪನ ಪುರ್ತ ಒಂದು ಬತ್ತನಗಲು ಆತ ಮೊಕ್ಕಲು ತಡ ಮಲ್ಪರಜ್ಜಿ ತಡ ಮಲ್ಪರಜ್ಜಿ ಅಂದು ಮಾತಾಯ್ಕಲ್ ಒಂಜಿ ಸಮಯದ ನಿಗದಿ ಮಲ್ದುಂಡು ಅತ್ತ ಅವೇನ್ ಪೂರ ಶಿಸ್ತುನ್ ಪೂರ ಪಾಲನೆ ಮಲ್ಪುಡ ಈ ಕಂಬಳೋಡಿ ಪ್ರಾರಂಭ ಖಂಡಿತ. ಕಡಂದಲೆ ಮಡೆ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣಾರನ ಬಲದಲ್ಲೇ ಚಾನ್ಸ್ ತರಲು. ಕಡಂದಲೆ ಮುಡಾಯಿ ಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣಾರನ ಬಲದಲ್ಲಿಯ ಚಾನ್ಸ್ ಇರಲು. 13:44. ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರನ ಬಲದಮಳ ಚಾನ್ಸ್ ತರಲು ವೀರ ಕರೆಕ್ಟ್. ವಿಕ್ರಮ ಕರತಕ್ಲು ಅಂತ ಪೊರ್ತಾಣ ಅಂದ್ ವಿಕ್ರಮ ಕರತಕ್ಲು ಅಂತ ಪೊರ್ತಾಣ ಹೆಜ್ಜೆ ಜವಾಬ್ದಾರಿದಾರಿ ಅಂದಪ್ಪ. ವೀರ ಕರೆಕೇರ್ ಬರ್ತೀರಿ. ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರನ ಬಲದಮಳ ಚಾನ್ಸ್ ತರಲು ವೀರ ಕರೆಕ್ಟ್. ನಾನೊಂಜಿ ಪತ್ತು ಪದ್ರಾಡು ಜೊತೆ ಚಾನ್ಸ್ ಇಪ್ಪು ನತೆ ಅನ್ನಂದು ಕನಪಲಾಯ ಅಡ್ಡಪಲಾಯದ ವಿಭಾಗದಾಗಲು ತಯಾರಾಡು ಚಾನ್ಸ್ ಬೆರಿಕ್ ಕರೆಕ್ ಜಪ್ಪ ಅನ್ನಂದು ಅಡ್ಡಪಲಾಯಂಚನೆ ಕನಪಲಾಯದ ಇರಲಿನ ಚಾನ್ಸ್ ಬೆರಿಕ್ ನಾವಿರ್ದ ಮಲ್ಲ ವಿಭಾಗದ ಇರಲು ಸ್ಪರ್ಧೆಗೆ ತಯಾರಾದಿ ಪೋಡು ಅತ್ತ ಕರಣೀರ್ನೆ ಮಲ್ತು ಪೋತಾರೆ ಅನ್ನಂದು 17,034 ಜೊತೆ ಇರ್ಲಿನಕಲು ಅಡ್ಡಪಲಾಯದ ಅಂಚನೆ ಕನಪಲಾಯದ ಇರಲಿನ ಚಾನ್ಸ್ ಬೆರಿಕ್ ನಿಗಲು ಸ್ಪರ್ಧೆಗೆ ತಯಾರಾದಿ ಪೋಡು ಎಕಾಡದ ಬಕ್ಕ ನೆನಪು ಮಲ್ತೋನುಂಡಾಕ್ಲೆ ಅಂದಂದು ಮೂಡಬಿದ್ರಿ ಹೊಸಬೆಟ್ಟೇರಿ ಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲ್ರನ್ನ ಬಲದಲ್ಲೇ ಚಾನ್ಸ್ ತರಲೋ ಮೂಡುಬಿದಿರೆ ಹೊಸಬೆಟ್ಟು ಏರಿಮಾರ್ ಬರ್ಕೆ ಚಂದ್ರಹಾಸ ಸಾಧು ಸನ್ಲರ್ನ ಬಲುದಲ್ಲಿ ವಿಭಾಗದ ಚಾನ್ಸಲರ್ಲು 12.77. ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ಒಂದಿನ ನಂಬರ್ದ ಬಲುದಲ್ಲೇ ಚಾನ್ಸ್ ತರಲು ವಿಕ್ರಮ ಕರೆಟ್. ಮಂಗಳೂರು ಅಶೋಕ್ ನಗರ ತಿಲಕ್ ರಾಜ್ ಪೂಜಾರಣ ಬಲುದಲ್ಲೇ ಚಾನ್ಸ್ ತರಲು ಬಲದ ಮಲ್ಲ ಚಾನ್ಸ್ ತರಲು ವೀರ ಕರೆಟ್. ಮಂಗಳೂರು ಅಶೋಕ್ ನಗರ ತಿಲಕ್ ರಾಜ್ ಪೂಜಾರನ ಬಲದ ಮಲ್ಲ ವಿಭಾಗದ ಕಲು ವೀರ ಕರೆಟ್ಟುಲ್ಲೇರು. ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ಬಲ್ಲುದ ಎಲ್ಲಿ ವಿಭಾಗದ ಒಂಜಿ ನಂಬರ್ ದತ್ತ ವಿಕ್ರಮ ಕರೆಟ್. ಅಣ್ಣ ವೀರಗಡ ತಗೊಳ್ಳುವಂತ ಪೊರ್ತಾಡು ಬಲೆ ಬಲೆ ಇತ್ತ ಬಿಡ್ರಾಣಿ ಅಡೆಗೆ ಸರಿ ಮಲ್ತು ಉತ್ತ ಬಿಡೋಡುತ್ತೆ ಉಂತಲ್ಲ ಉಂತಲ್ಲ ಅಡೆಗೆ ಉತ್ತ ಸರಿ ಮಲ್ಪಲೆ ಸರಿ ಮಲ್ತು ಪಲ್ಲೆ ಅಡೆಗೆ ಅಣ್ಣ ಒಂದು ಬಾರಿ ಪೊರ್ತಾ ಇದ್ದೇನೆ ಒಂದು ಪಿರಬಲೆ ಪಿರಬಲೆ ಅಡೆಗೆ ದೊಮ್ಮ ಬೋರ ಇದ್ದೇನೆ. ಬೊಮ್ಮರಬೆಟ್ಟು ಯುವ ಬಾಂಧವರ್ನ ಒಂದಿನ ನಂಬರ್ದ ಬಲ್ಲದಲ್ಲೇ ಚಾನ್ಸ್ ತರಲು ಬೊಮ್ಮರಬೆಟ್ಟು ಯುವ ಬಾಂಧವರ್ನ ಬೊಮ್ಮರಬೆಟ್ಟು ಯುವ ಬಾಂಧವರ್ನ ಬಲ್ಲದಲ್ಲೇ ವಿಭಾಗದ ಒಂದಿನ ನಂಬರ್ದ ಚಾನ್ಸ್ ಇರಲು ವಿಕ್ರಮ ಕರಡಿ ಬರಮಿಪ್ರ ಬೊಮ್ಮರಬೆಟ್ಟು ಎ 13.67. ಭಾಸ್ಕರ್ ಕೋಟೆ ಅಂದ್ರಲ್ಲ ಅಣ್ಣ ವಿಕ್ರಮ ಕರೆಕ್ಟ್ ರಡ್ಡು ರಡ್ಡು ಜೊತೆ ಇರಲು ಹೋದಾಡು ವೀರ ಕರೆತಕ್ಕಲ ಎಕಡೆ ಬತ್ತದರ ನನ್ನ ನಿಕಲೆ ದಾದೆ ಒಂದು ಒಂಜಿ ಉತ್ತದ ಬನೋಡ ಅಡೆಗೆ ಸರಿ ಮಲ್ತು ಬಾರಿ ಪೊರ್ತಾ ಇಜಾ ದಯಮಲ್ತ್ ಒಂತೆ ಗಟ್ಟಿ ಮಲ್ಪಲೆ ಗಂತ ಬನ್ನ ಭಾಸ್ಕರ್ ಕೋಟೆ ಅಡೆಗೆ ಸರಿ ಮಲ್ತು ಪಲ್ಲೆ ಕೋಳೂರು ಪೈಯಲು ಪಿ ಆರ್ ಶೆಟ್ಲ ವೇದಿಕೆ ಬರಡು ಶಶಿಯನ್ನ ಲೆತೊಂದು ಬಲೆ ಸಂದೀಪ್ ಶೆಟ್ಟರ್ನೊಂಜಿ ಆಹ್ವಾನದ ಮೇರೆಗೆ ನಿಕಲು ಎಂಕಲ್ ನಮ್ಮಿತ್ತ ಪ್ರೀತಿ ಬೇಲಾಡಿ ಸಿದ್ಧಾರ್ಥ ನೆಲೆಯ ಜಾನ್ವಿ ಸಾನ್ವಿ ಗುಣಪಾಲರ್ನ ಬಲುದಲ್ಲೇ ಚಾನ್ಸ್ ತರಲು ವಿಕ್ರಮ ಕರಡೆ ಬರ್ತಾರೆ. ಮಂಗಳೂರು ಅಶೋಕ್ ನಗರ ತಿಲಕ್ ರಾಜ್ ಪೂಜಾರನ ಬಲುದ ಮಲ್ಲ ಚಾನ್ಸ್ ತರಲು ಮಂಗಳೂರು ಅಶೋಕ್ ನಗರ ತಿಲಕ್ ರಾಜ್ ಪೂಜಾರನ ಮಂಗಳೂರು ಅಶೋಕ್ ನಗರ ಬಲದ ಮಲ್ಲ ವಿಭಾಗದ ಚಾನ್ಸ್ ತರಲು 13.80. ವೇಣೂರು ನಮ್ಮ ಜವಣರನ್ನ ಬಲುದಲ್ಲೇ ಚಾನ್ಸ್ ತರಲು ವೀರ ಕರೆಟ್ ವಿಕ್ರಮ ಕರೆಟ್. ಬೇಲಾಡಿ ಸಿದ್ಧಾರ್ಥ ನೆಲೆಯ ಜಾನ್ವಿ ಸಾನ್ವಿ ಗುಣಪಾಲರ್ನ ಬಲುದಲ್ಲೇ ಚಾನ್ಸ್ ತರಲು ವಿಕ್ರಮ ಕರೆಟ್. ವೇಣೂರು ನಮ್ಮ ಜವಣರನ್ನ ಬಲುದಲ್ಲೇ ಚಾನ್ಸ್ ತರಲು ವೇಣೂರು ನಮ್ಮ ಜವಣರನ್ನ ವೇಣೂರು ನಮ್ಮ ಜವಣರ್ನ ಬಲುದೆಲ್ಲಿ ವಿಭಾಗದ ಚಾನ್ಸರ್ಲು ವೀರ ಕರಟ್ ಬರಂದಿಪ್ಪನ 14.85. ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಶಿದಕಲ್ನ ಬಲುದೆಲೆ ಚಾನ್ಸ್ ತರಲು ವೀರ ಕರೆಟ್. ಅಣ್ಣ ವಿಕ್ರಮ ಕರ್ತಕ್ಲು ಬರ್ತಾಡು ಸುಮಾರು ಬರ್ತಾಣ ಅಣ್ಣ ಬೇಲಾಡಿದಕ್ಲತ್ತ ಬೇಲಾಡಿದಕ್ಲು ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಶಿದಕ್ಲು ವೀರ ಕರೆಕ್ಟ್ ಅಂದು ಅಣ್ಣ ಬಲದಲ್ಲಿಯ ಬಲದ ಮಲ್ಲ ಚಾನ್ಸ್ ಗಿಡವರ ಬಾಕಿ ನಗಲು ಬಲೆ ಕೂಡ್ಲೆ ಬಲೆ ಕೂಡ್ಲೆ ತಾರೀಕು ಪೋಡು ಅಣ್ಣ ಅಂದು ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಸಿ ದಕಲ ಬಲುದೆಲ್ಲೆ ಚಾನ್ಸ್ ತೇರ್ಲು. ಶ್ರೀ ಸ್ವಾಮಿಧಾಮ ಹೊಳೆಕಟ್ಟು ಕುಂಬಾಸಿ ಬಲುದೆಲ್ಲೆ ವಿಭಾಗದ ಚಾನ್ಸರ್ಲು ವೀರ ಕರೆಟ್ ಬರಂದಿಪ್ಪುನ ಸ್ವಾಮಿಧಾಮ ಹೊಳೆಕಟ್ಟು 12:65. ಬೇಲಾಡಿ ಸಿದ್ಧಾರ್ಥ ನಿಲಯ ಜಾನ್ವಿ ಸಾನ್ವಿ ಗುಣಪಾಲೇರ್ನ ಬಲುದೆಲ್ಲೆ ಚಾನ್ಸ್ ತೇರ್. ಬೇಲಾಡಿ ಸಿದ್ಧಾರ್ಥ ನಿಲಯ ಜಾನ್ವಿ ಸಾನ್ವಿ ಗುಣಪಾಲೇರ್ನ ಬಲುದೆಲ್ಲೆ ವಿಭಾಗದ ಚಾನ್ಸರ್ಲು ವಿಕ್ರಮ ಕರೆಟ್ ಬರಂದಿಪ್ಪುನ 14:94. ಕೊಳಕ್ಕೆ ಇರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರು. ಕಾರ್ಕಡ ಸಾಲಿಗ್ರಾಮ ಪುಟ್ಟುಹೊಳ ರಮಣ ತಕ್ಕಲ ಬಲುದೆಲೆ ಚಾನ್ಸ್ ತೇರ್ಲು ವೀರ ಕರೆಕ್ಟ್. ಅಣ್ಣ ವಿಕ್ರಮ ಕರೆಕ್ ಬಲೆ ಎರುಳೆ ತೊಲ್ಲೆ ಅಂಜನೆ ಬಲೆ ಬಲೆ ಬಲೆ. ಕಂಬಳದ ಪ್ರಧಾನ ತೀರ್ಪುಗಾರರಾಯನ ಏರ್ತೂರು ರಾಜೀವ್ ಶೆಟ್ಟರ್ ವೇದಿಕೆ ಬರಂದೊಲ್ಲೇರು ಸಮಿತಿ ದಕಲು ಅಕಲೇನು ಪ್ರೀತಿಪೂರ್ವಕ ಸ್ವಾಗತ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲ. ಅಣ್ಣ ಬಲ್ಗುರ್ಲೆ ಬಲ್ಗುರ್ಲೆ. ಅಣ್ಣ ವಿಕ್ರಮ ಕರೆಕ್ ಬರ್ಬಿಟ್ಟಾರ ಅಲ್ಲ ಒಂದೇ ಕರೆಕ್ಟಾ? ಕಂಬಳ ಸಮಿತಿದ ಅಣ್ಣ ಚಾನ್ಸ್ ಗಿಡ ಬಾಕಿ ಬಲಣ್ಣ ಕರೆತೊಲ ಬಲೆ. ಕಂಬಳ ಒಂಜಿ ಅಚ್ಚುಕಟ್ಟುಡು ಆವಡು ಪನ್ಪಿನ ನಿಟ್ಟಿಡು ಬಾರಿಯಾತ್ ಕಷ್ಟ ಬತ್ತಿನಾರು ಕೊಳಕ್ಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅನ್ರು. ಬಾರಿ ವರ್ಷ ಎರ್ಲೇನು ಕಟ್ಟದು ಬಹುಮಾನ ಪಡೆಯಿನಂಚಿನ ಒಂಜಿ ಎರುತ್ತ ಯಜಮಾನ್ರು ಮೆರೆನು ಸಿದ್ಧಕಟ್ಟೆ ಕೊಡಂಗೆ ವೀರವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿದ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಕೇದಗೆ ವಸಂತ್ ಶೆಟ್ಟರವರೆಗೆ ಶಾಲು ಪಾರ್ದು ಗೌರವಿಸೋದು ವಿನಂತಿ ಮಲ್ತೊಂದುಲ್ಲ. ವಿಕ್ರಮ ಕರೆಕ್ ಬತ್ತೇರಣ್ಣ? ಬತ್ತೇರು ಬತ್ತೇರು ಬತ್ತೇರ. ಅಂಜನೆ ಕೋಲೂರು ಪಯ್ಯಲು ಪಿ ಆರ್ ಶೆಟ್ಟಿ ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರ ಒಂಜಿನ ನಂಬರ್ದ ಬಲುದೆಲ್ಲೆ ಚಾನ್ಸ್ ತೇರ್ಲು. ಕೋಲೂರು ಕನ್ಯಾನ ವಿಕ್ರಮ ಕರೆ ಸದಾಶಿವ ಶೆಟ್ಟರು ಕೋಳೂರು ಪೊಯ್ಯಲು ಪಿ ಆರ್ ಶೆಟ್ರು ಕನ್ಯಾನ ಸದಾಶಿವ ಶೆಟ್ರು ಒಂಜಿ ಉದ್ಯಮಿಯಾದ ದಾನ ಧರ್ಮ ಮಲ್ತಿನಾರು. ಪಿ ಆರ್ ಶೆಟ್ರು ಕಂಬಳ ಕ್ಷೇತ್ರಡು ಬಾರಿ ಬೇಲೆ ಮಲ್ತದು ಅಂಚನೆ ಪುದಕರ್ತ ಪಡೆತದು ಎರು ಕಟ್ಟದು ಪುದರ್ ಪಡೆಯಿನಾರು ಪಿ ಆರ್ ಶೆಟ್ರು ಮೆರೆನ್ಲ ಕಂಬಳ ಸಮಿತಿದ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಕಾರ್ಕಡ ಸಾಲಿಗ್ರಾಮ ಪುಟ್ಟುಹೊಳ್ಳರ ಮಣತಕಲ ಬಲುದೆಲ್ಲೆ ಚಾನ್ಸ್ ತೇರ್ಲು. ಕಾರ್ಕಡ ಪುಟ್ಟುಹೊಳ್ಳರ ಮನೆ ಸಾಲಿಗ್ರಾಮ ರಾಜೇಶ್ ಶೆಟ್ಟರ್ನ ಧರ್ಮ ಪತ್ನಿ ಬಲುದೆಲ್ಲೆ ವಿಭಾಗದ ಚಾನ್ಸರ್ಲು ಕಾರ್ಕಡ ಕಂಬಳ ಸಮಿತಿದ ಪರವಾದ ಪುಟ್ಟುಹೊಳ್ಳರ ಮನೆ 12:58. ಕಂಬಳ ಕ್ಷೇತ್ರದ ಪ್ರಧಾನ ತೀರ್ಪುಗಾರನ ಎಟ್ತೂರು ರಾಜೀವ ಶೆಟ್ಟರು ಉಪಸ್ಥಿತರುಳ್ಳರು. ಅರಿಣ ವೀರವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿದ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಹಲೋ ಓಪಲ್ನೆ ಕನಪಾಲ ಅಂಚನೆ ಅಡ್ಡಪಲ ವಿಭಾಗದ ಏರ್ಲೇನೆ ಜಬಂಟ ದಯದೀದು ಗಮನಿಸೋಡು. ನಾನಾಯ್ತು ಒಂದು ಎರಡು ಮಂಡ ನಾಲ್ ಐನ್ ಒಂದ ಓ ಚಾನ್ಸ್ ಇರ್ಲೇತಲ್ಲ ಒಂಜಿ ನಾಲ್ ಐನ್ ಜೊತೆ ಇರ್ಲನ ಚಾನ್ಸ್ ಬಾಕಿ ಉಂಡು. ನಾಲ್ ಐನ್ ನಾಲ್ ಐನ್ ಒಂಬತ್ತು ಒಟ್ಟುಗು ನಾಲ್ ಐನ್ ಆಟ್ ಒಟ್ಟತ್ತು ನಾಲ್ ಐನ್ ಅಥವಾ ಐನ್. ಒಂಜಿ ಜೊತೆ ಅಲ್ಪ ಬಲ್ದಕ್ಕದ್ನಕ್ಕೆಲ್ಲ ಬರೋಡು. ನನ್ನ ಮೂಲ್ಕಿ ಸೀಮಂತೂರು ಚವಣಿರನ ಬಲುದೆಲೆ ಚಾನ್ಸ್ ತೆರಲು ವೀರ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಸುರತ್ಕಲ್ ಪಂಚಜನ್ಯ ಯೋಗೇಶ್ ಪೂಜಾರನ ಒಂಜಿನ ನಂಬರದ ಬಲುದೆಲೆ ಚಾನ್ಸ್ ತೆರಲು ವಿಕ್ರಮ ಕರೆಕ್ಟ್ ತಡ ಮಲ್ಪರಜ್ಜಿ. ಮೂಲ್ಕಿ ಸೀಮಂತೂರು ಜವಣರನ ಬಲುದೆಲೆ ಚಾನ್ಸ್ ತರಲು. ಮೂಲ್ಕಿ ಸೀಮಂತೂರು ನಮ್ಮ ಜವಣರತ್ತ ನಮ್ಮನ ನಮ್ಮ ಜವಣ ಮೂಲ್ಕಿ ಸೀಮಂತೂರು ನಮ್ಮ ನಮ್ಮ ಜವಣ ಜವಣೇರು ಜವಣೇರ ಹುಲಿ. ಜವಣೆ ಜವನೆ ಜವಣೆ ಅವಲಿ ಅಣ್ಣ ನಿಗುಲ್ ಕೂಡ್ಲೆ ಪೋಡ ಆತಾರೆ ಗಿಡ ಪೋರ್ತಂಡ ಏರೊಂದು ಏರಣ್ಣ ಏರೊಂದಿಜ್ಜಾ ಚಾನ್ಸ್ ಅತ್ತ ಕುದುರೆಪದವು ಭಂಡಾರದ ಮನೆ ಪ್ರೇಮ ಶೀಣಗುರಿಕಾರನ ಬಲದಲ್ಲಿ ಚಾನ್ಸ್ ತರಲು. ಹಾ, ಕುದ್ರಿಪದವು ಭಂಡಾರ ಮನೆ, ಕುದ್ರಿಪದವು ಭಂಡಾರ ಮನೆ ಚಾನ್ಸ್ ತರಲು. 15:66. ಹಲೋ ಓ ಓ ಓ ನಾವೇರ್ದ ಮಲ್ಲ ವಿಭಾಗದ ಸಾಲುಡು ಒಂಜಿ ಕಿಂಜ ಬದಲಾವಣೆ ಉಂಡು. ಎಂಚ? ಸುರೂತ ಸಾಲ್ಗೆ ರಡ್ನೇ ಸಾಲ್ ದಾಕಲು. ಸುರೂತ ಸಾಲ್ಗೆ ರಡ್ನೇ ಸಾಲ್ ದಾಕಲ? ರಡ್ನೇ ಸಾಲ್ಗೆ ಸುರೂತ ಸಾಲ್ ದಾಕಲು. ಬೆಳ್ಳಿಪಾಡಿ ಕೈಪ ಎ ಹೋಮದ ಪದ ಹೊಸ ಮನೆ ರಡ್ನೇ ಸಾಲ್ಗೆ, ಬೆಳ್ಳಿಪಾಡಿ ಕೈಪ ಬಿ ಸಿದ್ಧಕಟ್ಟೆ ಪಡುಂಬ ಸುರೂತ ಸಾಲ್ಗೆ ಬರೋ, ಸುರೂತ ಸಾಲ್ಗೆ ಬರೋಡಕಲ್. ಈ ಬಾರಿ ಪೊರ್ತುರ್ದು ವಿಕಾರ ಹೊಂತ ನಾವಿತ್ತೆ ದಯದೀದ ರಡ್ಡ ಬಾಲ್ ದಾಕಲ ನೆನಪದಿ ಓಡು ಬೊಕ್ಕ ಅಂಚದೆ ಇಂಚದೆ ಮನಿಯರಜ್ಜಿ ಬರ್ತದೆ ಪಂಡ್ರೆಜ್ಜಿ ಅಂದು ಸುರೂತ ಸಾಲ್ಗೆ ಅಧಿಕೃತ ಪ್ರಕಟಣೆ. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಒಂಜನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ತರಲು. ಗಂಗಾಧರ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಒಂಜನೇ ನಂಬರ್ದ ಬಲದಲ್ಲಿ ವಿಭಾಗದ ಚಾನ್ಸ್ ಇರಲು. ವಿಕ್ರಮ ಕರೆಕ್ಟ್ ಬರಲಿ ಪುನಃ ಸುರತ್ಕಲ್ ಪಾಂಚಜನ್ಯ 12:47. ಮಾಳ ಆನಂದ ನೆಲೆಯ ಶೇಖರ ಶೆಟ್ಟರ್ನ ಬಲದ ಮಳ ಚಾನ್ಸ್ ತರಲು ಒಂಜನೇ ನಂಬರ್ದ ಚಾನ್ಸ್ ತರಲು ವೀರ ಕರೆಕ್ಟ್. ಮುಖ್ಯ ಅತಿಥಿ ವಿಕ್ರಮ ಕರೆಕ್ಟ್ ಉಳ್ಳಾರ ಬಂಟ್ವಾಳ್ರು ಬರೊಂದುಲ್ಲೇರು. ಅಣ್ಣ ಚಾನ್ಸ್ ಗಿಡವರು ಬಾಕಿತ್ ನಗಲು ಬಲೆ ಬಲದಲ್ಲಿ ಅಂಚನೆ ಬಲದ ಮಲ್ಲ ವಿಭಾಗ ಚಾನ್ಸ್ ಗಿಡವರು ಬಾಕಿತ್ ನಗಲು ಕೂಡ್ಲೆ ಬರೋಡ್ ನಿಗಲು ಕೂಡ್ಲೆ ಕರತೊಲೆ ಬಲೆ ಬಲೆ ಬಲೆ. ಇನಿತ ಬಿನ್ನೆರೈನ ಪದವು ಕರ್ನಾಟಕದ ಚಾನ್ಸ್ ಗಿಡವರು ಬರೋಡು. ಪದವು ಕರ್ನಾಟಕ ಬಿ ಸಿದ್ಧಗಟ್ಟೆ ಕೊಡಂಗೆ ವೀರವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿದ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅರೆಗ್ ಸಂದೀಪ್ ಶೆಟ್ಟರ್ ಶಾಲಪಾರದ ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲ. ವಿಕ್ರಮಗರ ಕೇರಳ ಬತ್ತಿಜರಾ ಏರ್ಲೆಜ್ಜಿ ಕರೆಕ್ಟ್ ರಡ್ಡು ಪಾಲ್ ದಕ್ಕಲು ಉಳ್ಳೇರು ರಡ್ಡು ಪಾಲ್ ದಕ್ಕಲು ಅಣ್ಣ ಬಲ್ಲದಲ್ಲಿ ಅಂಚನೆ ಬಲ್ಲದ ಮಲ್ಲ ಚಾನ್ಸ್ ಗಿಡವರು ಬಾಕಿತ್ ನಗಲು ಕೂಡ್ಲೆ ಬಲೆ ಅಣ್ಣ ಕೂಡ್ಲೆ ಕರೆ ಹೋಗ್ಲಾಬುಡು. ಗಂಗಾಧರ್ ಶೆಟ್ಟರ್ನ ಉಪಸ್ಥಿತಿಯನ್ನು ಗೌರವಿಸೊಂದು ಅರೆನ ಕಂಬಳ ಸಮಿತಿದ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಅರೆಗೆ ರಾಘವೇಂದ್ರ ಭಟ್ರ ಶಾಲ್ ಪಾರ್ದು ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದು. ಬಲ್ಲದ ಮಲ್ಲ ಅಂಚನೆ ಬಲ್ಲದ ಎಲ್ಲ ವಿಭಾಗದ ಚಾನ್ಸ್ ಬಾಕಿ ನಾಲೆ ಜೊತೆ ಇಪ್ಪುನಣ್ಣ ಕನಪಾಲಯದ ಅಂಚನೆ ಅಡ್ಡಬಾಲಯದ ವಿಭಾಗದಾಗಲು ಕಟೆ ತಾರತ್ತಾಗಲು ಕೂಡ್ಲೆ ಮಂಜೋಡಿದ್ರೆ ಬರೋ ತಾಡ ಮಲ್ಪರಜ್ಜಿ. ಓ ಚಾನ್ಸ್ ಮುಗಿಪೋರತ ಚಾನ್ಸ್ ಮುಗಿಪುನತ್ತೆ ಅಕಲ್ ಬರೋಲೆತ ಅಕಲ್ ಬರೋಡು ಬರೋಡು ಲೆಪ್ಪಲೆ ಅಂಜಣ್ಣ ಏರ್ಲ ವಿಕ್ರಮ ಕರೆಕ್ಟ್ ದಾಯಿಜ್ಜೇರು. ಅರೆನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಅಣ್ಣ ಪದವು ಕರ್ನಾಟಕದಾಗಲು ಬರ್ಪರ ಚಾನ್ಸ್ ಗಿಡವರ ಮಲ್ತೊಂದುಲ್ಲ. ಈತ ನಟ ಬಾರಿ ಪೊರ್ಲದ ಸಹಕಾರ ಕೊಡ್ತಾರೆ ಅನ್ನಂದು ನನ್ನ ತಡ ಮಲ್ಪೊಡ್ಚಿ ಕರೆಕ್ಟ್ ಪೊರ್ತು ಸರಿಯಾದ ಚಾನ್ಸ್ ಎಲ್ಲ ಸರಿ ಬ್ಯಾಕ್ ತಗೊಂಡು ಬಿಡ್ತೇವೆ. ನಿಗುಲ್ದಾಯ್ತು ತಡಮಲ್ಪುರು ತಡಮಲ್ಪರಜ್ಜಿ ಬಲ್ಲಿ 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 ನಮ್ಮ ಕುಡ್ಲದಾಗಲ್ಲ ನೇರ ಪ್ರಸಾರ ಒಂದು. ಹಾ ಕರಿನ 4 ವರ್ಷ నుంచి ನಿರಂತರವಾದ ಜಿಲ್ಲಾ ಕಂಬಳ ಸಮಿತಿ ಮಾತಾ ಕಂಬಳ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ವಂಜನ ನಂಬರ್ದ ಬಲದ ಮಾಳ ಚಾನ್ಸ್ ತರಲು. ಮಾಳ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ಒಂಜಿ ನಂಬರ್ದ ಬಲದ ಮಲ ವಿಭಾಗದ ಚಾನ್ಸ್ ಏರ್ಲು ವೀರ ಕರೆಕ್ಟ್ ಬರ ಪುನಃ ಮಾಳ ಎ 13-13. ಅಣ್ಣ ಬಲೆ ನಿಕುಲು ಬಲೆ 20 ದೊಡ್ಡ ಗೊತ್ತು ಓ ವಿಕ್ರಮ ಕರೆಕ್ ಬತ್ತಿದ್ದೀರಾ ವಿಕ್ರಮ ಕರೆಕ್ ಒಂಜಿ ಬಲುದೆಲ್ಲ ಚಾನ್ಸ್ ತಕ್ಲು ಅಣ್ಣ ನೆಟ್ ಗಿಡವರ ಬರೋಡ್ತಿ ಆಗಲು ಬಲೆ ಬಲೆ 20 ದೊಡ್ಡ ಗೊತ್ತು ಧನಂಜಯ ಜಗದೀಶ್ ಶೆಟ್ಟರ್ನ ರಡ ನಂಬರ್ದ ಬಲದ ಮಲ ಚಾನ್ಸ್ ತರಲು ವೀರ ಕರೆಕ್ಟ್ ಹಾ ಅಣ್ಣ ಅಡ್ಡಪಲದ ಅಂಜನೆ ಕನಪಲದ ವಿಭಾಗದ ಇರಲಿ ಯಜಮಾನ್ರ ಕುಲ್ತಾ ಗಮನ ಗಮನಿಸೋಡು ಹಾ ಚಾನ್ಸ್ ಮುಖ್ಯ ಒಂದು ಬರ್ತದೆ ಅಂದು ಅಕೇರಿದ ರಡ್ಡು ಜಾತಿ ಮಾತ್ರ ಚಾನ್ಸ್ ಇಪ್ಪುನು ಹಾ ಕರೆಕ್ ಜಪ್ಪರೆ ತಯಾರಾದ ನಿಖಲ್ ಬರೋಡು ಹಾ ರಡ್ಡನೇ ವರ್ಷದ ಸಿದ್ಧಕಟ್ಟೆ ಕೊಡಂಗಿತ ವೀರ ವಿಕ್ರಮ ಜೋಡು ಕರೆ ಕಂಬಳ ಕೂಟಕ್ ವೈದ್ಯನ ಅಂಚಿನ ಕನಪಲ ಅಂಚಿನ ಅಡ್ಡಪಲ ಇದ ಇರ್ಲಿನ ಯಜಮಾನರಾಗ್ಲೇನು ಓಟಗಾರರಾಗ್ಲೇನು ಎರ್ಲಿನ ಒಟ್ಟು ಬಾತನ ಮಾತ ಸಮಸ್ತ ಬಂಧು ವರ್ಗದಾಗ್ಲೇನು ವಿಶೇಷವಾದ ಈ ಕೂಟೋಗು ಎತ್ಕೊನೋದು ಪೊರ್ತುಗು ಸರಿಯಾದ ಕರೆಗೆ ಜಪ್ಪೋಡ್ನ ವ್ಯವಸ್ಥೆ ಮಲ್ತೊಂದುಂಡು ದೇದಿ ಕಡೆ ತಾರತ್ನಕಲು ಮಂಜೂರು ಬರು ಬರೋಡು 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 ಒಂಜಿ ವಿನಂತಿ ಅಣ್ಣ ಒಂಜಿ 2 ನಿಮಿಷ ಪಾತೇರುಲ್ಲ ಪಾತೇರುಲ್ಲ ದಾಲ ತೊಂದರೆ ಈ ಕೂಟೋಡು ಉಪಸ್ಥಿತರುಪಿನಂಚಿನ ಎಂಕಲ್ನ ಬಾರಿ ಮುಟ್ಟದಾರು ಶ್ರೀಯುತ ಹರಿಕೃಷ್ಣ ಬಂಟ್ವಾಳ್ರು ಎಂಕಲ್ನ ಕೂಟದ ಬಗ್ಗೆ 2 ಶಬ್ದ ಪಾತೇರುಡು ವಿನಂತಿ ಮಲ್ತೊಂದುಲ್ಲೆ ಬಲಿ ಹಲೋ ಪಲ್ಲೆ ಅವ್ಳು ಏರ್ ಚಾನ್ಸ್ ಬಾಕಿ ಉಂಡರ್ಲಿ ಎತ್ತೊನ್ಲಿ ಆ ಮದ್ದೋಡು ಬಲ್ದಕ್ಕಿನಗುಲರ ಗಿಡಪ್ಪಿರ ಇಜ್ಜ ಅಂದವರ ಇಜಲ ಮುಂದೆ ಜಪುಡು ಐತೆ ಏರ್ಲಿ ಬರ್ತಾರೆ. ಗಿಡವರಿತ ಬರ್ಪೇರಿಗೆ ಮಾಳದಕಲು ಬರ್ಪ ಬಂದು ಪೋಯರು ಅಂದು ಪದವು ಕರ್ನಾಟಕದಕಲು ಅಂತ ಹೊರತು ಬಿಡೋ ಬುಡ್ದು ಗಿಡ ಒಂದು ಬಂತೇರು ಅಂಚ ಮಾತ ಮಲ್ತೆಡ್ಡ ಮುಲ್ತ ಕನಪಲದ ಅಡ್ಡ ಬಲದಕಲು ಬರ್ಪೇರವ ಅದು ಒಂತ ಸಮಸ್ಯೆ ಪದವು ಕರ್ನಾಟಕದಕಲು ಒಂತ ಹೊರತು ಬುಡ್ದು ಚಾನ್ಸ್ ಗಿಡ ಒಂದು ಬಂತೇರು ಹಾ ಇತ್ತೆ ಮಾಳದಕಲು ಇತ್ತ ಬರ್ಪ ಬಂದು ಪೋಯರು ಹಾ ಗೇಟ್ ದಡೆ ಬತ್ನಾಗ್ಲೆ ಅಪರಪ ಬುಡ್ಪಲೆ ಅಣ್ಣ ಕನಪಲದಾಗಲು ಅಡ್ಡ ಬಲದಾಗಲು ಬಲೆ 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 ಬಂದುಲೆ ಪರಶುರಾಮನ ಸೃಷ್ಟಿ ಬೆಮ್ಮೆರ್ನ ನಾಡು ಭಾರ್ಗವನ ನಾಡು ಎಂದು ಪುದರ್ ಪೋಯಿನಂಚಿತ್ತ ಸುರತ್ಕಲ್ ಬಿ ಚಾನ್ಸ್ ಬಾಕಿ ಉಂಡದೆ ಒಂಜಿ ಜಾನಪದ ಕ್ರೀಡೆ ಕಂಬಳ ಇನಿ ವೀರ ವಿಕ್ರಮ ಜೋಡುಕರ ಕಂಬಳ ಸಮಿತಿಡು ಸಂದೇಶ್ ಶೆಟ್ಟರ್ನಕಲ ನೇತೃತ್ವದ ಅಡಪ್ರಂಚಿತನ ಈ ಕಂಬಳ ಇರುವೈಲ್ ದೊಡ್ಡ ಗೊತ್ತು ಕರಾವಳಿದ ಈ ಕ್ರೀಡೆಗೆ ಒಂಜಿ ಅದ್ಭುತವಾಯಿನಂಚಿತ್ತನ ಇರುವೈಲ್ ದೊಡ್ಡ ಗೊತ್ತು ಐಕೋಸ್ಕರ ಬಿ ನೇನು 1370 ಈ ಒಂಜಿ ಕಂಬಳನ ಪೊರುಳು ಮಲ್ತದು ಕುರುಡು ಬನ್ ಪಂಚದ ತೀರ್ಮಾನಕ್ಕೆ ಬತ್ತನ ಈ ಒಂಜಿ ಸಮಿತ ಮಾತೆರೆಗಳನ್ನ ಅಭಿನಂದನೆ ಸಲ್ಲಿಸುವೆ. ಇನಿ ಕರ್ನಾಟಕದ ಕರಾವಳಿದ ಈ ಕಂಬಳ ಕರ್ನಾಟಕದ ರಾಜಧಾನಿಗಳ ಮುಟ್ಟುದುಂಡು. ಇನ್ನು ಬೇತೆ ಬೇತೆ ಕಡೆಟ್ಟು ಈ ಕಂಬಳ ಕ್ರೀಡೆಯನ್ನು ಮಲ್ಪಾಡು ಬನ್ ಪಂಚತ್ನ ಒಂಜಿ ಉತ್ಸಾಹ ಸ್ಫೂರ್ತಿ ಶಿವಮೊಗ್ಗಲ ಎತ್ತುದುಂಡು. ಬಹುಶಃ ಕರ್ನಾಟಕದಂತ ಈ ಒಂಜಿ ಕ್ರೀಡೆ ಪಸರಿಸುನು ಪನ್ಪುಣಂಚಿತ್ತನ ಒಂಜಿ ಅಭಿಪ್ರಾಯದ ಮಿತ್ತು. ಇನಿ ಬತ್ತನಂಚಿತ್ತನ ಮಾತ ಕಂಬಳ ಪ್ರೇಮಿಲೆಗ್ ಕಂಬಳದ ಎರ್ಲೇನ ಯಜಮಾನನಗ್ಲೆಗ್ ಈ ಒಂಜಿ ಕ್ರೀಡೆ ಭಾರತದ ಕ್ರೀಡೆ ಅದು ಜಗತ್ತುಗೆಲ್ಲ ತೋಜಿನಂಚಿತ ಒಂಜಿ ಕ್ರೀಡೆ ಅದು ಅನಾವರಣಗೊಳ್ಳಡು ಪಣ್ ಪಣದು ಈ ಸಂದರ್ಭ ಅವಕಾಶ ಕೊರನಂಚಿತ್ತನ ಸಮಿತಿದ ಮಾತ ಎನ್ನ ಬಂಧುಲೆಗ್ ಹೃದಯಪೂರ್ವಕವಾಗಿ ನಂಚಿತ್ತನ ಅಭಿನಂದನೆ, ಧನ್ಯವಾದ, ಜೈ ಹಿಂದ್. ಪಾತೇರುಜಿ ಪಂಡಂಡಲ ಲೆಕ್ಕೋಡು ಪಾತೇರು ಬಾರಿ ಒಂಜಿ ಪೊರ್ಲುಡು ಪಾತೇರು ಹರಿಕೃಷ್ಣ ಬಂಡೋಳ್ರೆ ಹಲೋ ಅಭಿನಂದನೆ ಸಲ್ಲಿಸೋಲ್ಲ. ರಡ್ಡು ಜತೆಯರ್ಲು ಕರೆಕ್ಟ್ ಉಲ್ಲ ವೀರ ಕರೆಕ್ಟ್ ಆ ರಡ್ಡು ಜತೆಯರ್ಲು ಮಿತ್ತು ಬತ್ತಿನ ಬೆರಕ್ ನಿಖಲ್ ಕನಪಲ ಎಂಚ ನಡ್ಡ ಬಲ ಜಕ್ಲೆ ಎಂಚ ಬಡವಲಿ ಅಂದು ಹಾ ಬಾಕಿ ಯಾರ್ಲ ಇಜ್ಜಾ ಬರ್ಬಿಜಾರ ಬಾಕಿ ಒಂಜಿ ರಡ್ಡು ಬಾಲಕ್ಲು ಚಾನ್ಸ್ ಉಂಡು. ಹಾ ಆಕಲು ಆಕಲು ಬನ್ನಾಗ ಆಕಲು ಬತ್ತಿ ಬಕ್ಕ ಕನಪಲ ಅಡ್ಡ ಬಲ ದಾಕಲು ಇಡೆ ಬತ್ತಿ ಬಕ್ಕ ಆಕಲೆ ಬುಡುಕ ಹಾ. ವಿಕ್ರಮ ಕರೆಕ್ಟ್ ಗಿಡ ಒಂದು ಬರಡ ಆಕಲು ಬತ್ತಿ ಅವು ಹೊರ ಗಿಡತನಾಗಲ್ಲ ಬುಡ್ನ್ಯಾಕಲ ಬುಡ್ನ್ಯಾಕಲು ಬತ್ತಾಣ್ ಮೊಲ್ ಬೊಕ ಮೊಕಲೆ ದಾನಿ ಸುರು ಗಿಡಪನಾಗ್ಲಿಕ್ಕೆ ಏರಿ ಬಾಕಿ ಓ ಗಿಡ ಒಂದಾಗ್ಲು ಉಲ್ಲೇರ ಬಾಕಿ ಈ ರಡ್ಡು ಪಾಲ್ದಕ್ಲು ಉಳ್ಳೇರು ಒಂಜಿ ರಡ್ಡು ಪಾಲ್ದಕ್ಲ ಸೊಂಚ ಸಮಸ್ಯೆ ಇಡುವಂತ ತಡ ಅದು ಗಿಡವೇರಿಗೆ ಅತ್ ಬತ್ತದ ಅಡ್ಡಿ ಅಡ್ಡಿ ಐತಂಡು ಮೂಲ ಕನಪಲ ದಾಕಲ ಮಂಜಟ್ಟಿ ಬೈಜೇರ್ನಲ್ಲ ಅಣ್ಣ ಒಂದು ಬತ್ತೇರು ನೆಡ್ಡು ಅಣ್ಣ ಆಕಲು ಒಂಚೂರು ಸಮಸ್ಯೆ ಬಂದು ಪೋತೇರು ಕರೆಕಾಲಿ ಒಂತ ತಡ ಪುಣ ಬಂದು ಕರೆಕಾಲಿ ದಿಪ್ಪು ಸಮರ್ಥತಿ ಅನ್ನಂದು ಇತ್ತ ಕಣಪಲ ಅಂಚ ನಡ್ಡ ಫಲ ದಕ್ಲು ಬರೋ ಬರೋಂದು ಪೂಜೆ ಇಪ್ಪುಜರುತ್ತೆ ಬರೋಡೊಂದುಲೇ ಇದ ಬೊಕ ಮಂಜಟ್ಟಿ ಈತ ಬರ್ತು ನಣ ಈತ ಬರ್ತು ಬರೋಡಿತ್ತಿನ ಆಕಲು ಹಾ ಬತ್ತೇರಿಗೆ ಹಾ ನಿಟ್ಟ ಪರಪಾಡಿ ಉಮೇಶ್ ಆಚಾರ್ಯನ ಬಲದಲ್ಲೇ ಚಾನ್ಸ್ ತರಲು ನಿಟ್ಟೆ ಪರಪಾಡಿ ಉಮೇಶ್ ಆಚಾರ್ಯನ ಬಲದಲ್ಲೇ ಚಾನ್ಸ್ ಇರಲು ನಿಟ್ಟೆ ಪರಪ್ಪಾಡಿ ಉಮೇಶ್ ಆಚಾರ್ಯನ 14-19. ಮಾಳ ಆನಂದ ನೆಲೆಯ ಶೇಖರ ಶೆಟ್ಟರ್ನ ರಡ ನಂಬರ್ದ ಬಲದ ಮಳ ಚಾನ್ಸ್ ಇರಲು ವೀರ ಕರೆಟುಲ್ಲ. ಬಲ್ಲುದ ಇಲ್ಲಿಡು ಸುರತ್ಕಲ್ ಪಾಂಚಜನ್ಯ ಬಿ ಬಾಕಿ ಉಂಡು ಚಾನ್ಸ್. ಅಂದೆ ಬಲ್ಲುದ ಮಲ್ಲೋಡು ಪದವು ಕರ್ನಾಟಕ ಬಿ ಬಾಕಿ ಉಂಡು. ಪೊರ್ತುಂಡು ಬತ್ತೆರಡಾವು ಬತ್ತೆರಡಾವು ಬರೋಡಕಲ್. ಜಿಲ್ಲಾ ಕಂಬಳ ಸಮಿತಿದ ಅನುಭವಿ ಫ್ಲಾಗ್ ತೀರ್ಪುಗಾರರು ಕಾಲೋಡು ಓಟಗಾರರಾದ ಬಹುಮಾನ ಪಡೆಯುತ್ತಾರೆ. ಅಲ್ಲಿಪಾದೆ ಅಪ್ಪು ಯಾನೆ ಒಲೆ ರೆಂಡೇಸಿರ್ ಈ ಪೊರ್ತುಡು ಪೊರ್ತುಗು ಸರಿಯಾದ ಈ ಕೂಟಗೂ ನಮ್ಮಡಪ್ಪ ಬರ್ತದೆ ಪಾಲ್ಪಡೋದಿಲ್ಲರಿ. ಶ್ರೀಯುತ ಅಪ್ಪು ಯಾನೆ ಒಲೆ ರೆಂಡೇಸಿರನೆ ಸಿದ್ಧಕಟ್ಟೆ ಪಡುವ ಈ ವರ್ಷದ 2ನೇ ವರ್ಷದ ಕಂಬಳ ಕೂಟಗೂ ಆತ್ಮೀಯವಾದ ಕಂಬಳಾತ್ಮೀಯ ಬಂಧುಲ ಪರವಾದ ಸಮಿತಿಯ ಪರವಾದ ಆತ್ಮೀಯವಾದ ಎತ್ಕೊಂಡೊಂದುಲ್ಲ. ಹಲೋ ಓ ಅಣ್ಣ ಓ ಪಲ್ಲೆ ನಾವೇರ್ದ ಎಲ್ಲಿ ಅಲ್ಲಿ ಇಷ್ಟು ಬೋದು ತಡೆಗೆ ಅಂದು ಆಯ್ತು 4ನೇ ನಂಬರ್ ಮತ್ತೆ ಎರ್ಮಾಲ್ ಪುತ್ತೊಟ್ಟು ಬೀಡು ಕರ್ಪೆಕೋಡು ಅವರೇನು 12 ಮನೆ ಸಾಲಿಗೆ ಮಲ್ಪಲೇವಾ 12 ಸಾಲ್ ಅಂದು 4ನೇ ಸಾಲಿನ 12 ಮನೆ ಸಾಲಿಗೆ ದುಂಬುಕೊನಲು ಸರಿ ಇತ್ತೇನೆ ಅಲ್ಪ ಬರೆದಿಲ್ಲ ಹಾವು ಎರ್ಮಾಳ್ ಪುತ್ತೊಟ್ಟು ಬಿಟ್ಟು ಬಾಲಚಂದ್ರ ರೆಗ್ಲ ವೀರಕರ ವಿಕ್ರಮಕರ ಕರ್ಪೆಗೋಡು ದಕ್ಲಿಗೆ ಸುರೇಂದ್ರ ಪೂಜಾರ ಒಂಜಿ ನಂಬರ್ ಅಗುಲ್ 4ನೇ ಸಾಲು ಬರ್ಕೊಂಡ್ಬಿಡ್ತಿ 12 ಸಾಲು ಬತ್ತಡಿ ಯಾವ ನಾವಿರ್ದ ಎಲ್ಲೇ ವಿಭಾಗ ನಾನು ಇತ್ತ ದಾದ ಕಥೆ ಅಣ್ಣ ನಾನು ಕರಗಾಲಿಯ ಅಣ್ಣ ಕರಪಾಲದ ಇರಲೇ ನಗಲು ಅಡ್ಡಪಲಾದ ವಿಭಾಗದ ಇರಲೇ ನಗಲು ಕಡುತ್ತಾರತ್ನಾಗಲು ಕೂಡಲೇ ಬೇಡ ಬಲಿ ಬಲಿ ನಮ್ಮ ಈ ಕಂಬಳ ನರಿಂಗಾನ ಲವಕುಶ ಜೋಡುಕರೆ ಕಂಬಳದ ಸಂಚಾಲಕರು ಇರುತ್ತ ಯಜಮಾನರು ಆಯ್ನಂಚಿನ ಮೋರ್ಲಾ ಗಿರೀಶ್ ಗಿರೀಶ್ ಆಳುವ ಬೈದಿರು ಅರಣ್ಯ ಈ ಕೂಟಗೂ ಆತ್ಮೀಯವಾದ ಸ್ವಾಗತಿಸುವಂದಿಲ್ಲ. ಮೇರೆಗೆ ನಮ್ಮ ಕಂಬಳ ಸಮಿತಿಯ ಕಿರಣ್ ಮಂಜಿಲೆ ಮೇರೆ ಶಾಲು ಪಾಡ್ದು ಗೌರವಿಸೋಡು ಬಂದು ಕೇಳೋದಿಲ್ಲ. ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ಟರ್ನ ರಡ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತರಲು ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ಟರ್ನ ಬಲದ ಮಲ್ಲ ರಡ್ನ ನಂಬರ್ದ ಚಾನ್ಸ್ ಇರಲು ವೀರ ಕರಡಿ ಬರಂದಿಪುರ ಮಾಳ ಆನಂದ ನಿಲಯ ಬಿ 13-16. ಮೂಲ್ಕಿ ಶ್ರೀಮಂತರು ಜವಣರನ ಬಲದಲ್ಲಿ ಚಾನ್ಸ್ ತರಲು ವೀರ ಕರಟುಲ್ಲ. ಹಲೋ ನಾನು ಏರ್ಲ ಉಲ್ಲಾರ ಗೇಟ್ ದಲ್ಪ ಗೇಟ್ ದಲ್ಪ ಏರ್ಲ ಇತ್ತಡ್ಡೆ ಬನ್ನಿ ಇಜಿಲ್ ನಾನು ಜಾಪುಡು ಬತ್ತೇರು ಮಗಳು. ಹಲೋ ಓ ಚಾನ್ಸ್ ಇರಲ್ಲ ಅಲ್ಪ ಗೇಟ್ ದರ ಬತ್ತನಗಳು ಇರಲ್ಲ ಉಲ್ಲೇರಾ ಇತ್ತ ಒಂಜಿ ಬಾಲ್ದಗಳು ಕರೆಕ್ಟ್ ಉಲ್ಲೇರು ವೀರ ಕರೆಕ್ಟ್ ಬಕ್ಕ ಇರಲ್ಲ ಬತ್ತನಗಳು ಉಲ್ಲೇರಾ ಇಜ್ಜಿ ಇಜ್ಜಿ ಬತ್ತನಗಳು ಇರಲ್ಲ ಇಜ್ಜಿ ಬತ್ತನಗಳು ಇಜ್ಜಿ ನಾನು ಮೂಲ ಬತ್ತನಗಳೇ ಜಾಪುಡ್ಗ ಆವು ಅದಾ ಹಾ ಹಾ ಗೇಟ್ ದಲ್ಪ ಏರ್ಲ ಬತ್ತೆಟ್ಟ ಬನ್ನೋಡಿ ಕೂಡ್ಲಿ ಆವು ಆವು ಮೂಲ ಜಾಪುಡಿ ಬಕ್ಕ ಗಿಡ ಅಜ್ಜಿ ಇಜ್ಜಿ ಇಜ್ಜಿ ಹಾ ಕನಪಲ ಇದು ಅಡ್ಡಪಲ ಇದು ಎರು ಜಪಡಾನಾಗ ಸಮಿತಿದ ಸದಸ್ಯರನಕಲು ಅಡೆಪೋಡು ದಯಮಲ್ತದ ಮೂಲ ಮಿತ್ತುಕುಲ್ಲು ನಾತು ಅಗಲಿಗೆ ನಿಕಲ ಉಪಸ್ಥಿತಿ ಪ್ರೋತ್ಸಾಹ ಕೊರ್ದು ಸಹಕಾರ ಮಲ್ಪೊಂದು ವೇದಿಕೆ ಹಿಡಿತಿನ ಮಾತ ಸದಸ್ಯರೆಲ್ಲ ಪ್ರೀತಿಪೂರ್ವಕವಾದ ವಿನಂತಿ ಮಲ್ತೊಂದುಲ್ಲೆ. ಅಣ್ಣ ಬ್ಯಾಂಡ್ ತಗೊಳಂಚು ಬೇರೆ ಉಲ್ಲಾರ. ಮೂಲ್ಕಿ ಶ್ರೀಮಂತೂರು ಜವಣರನ ಬಲದಲ್ಲಿ ಚಾನ್ಸ್ ತರಲು. ಮೂಲ್ಕಿ ಶ್ರೀಮಂತೂರು ಜವಣರನ ಬಲದಲ್ಲಿ ವಿಭಾಗದ ಚಾನ್ಸರ್ಲು ವೀರ ಕರಡು ಬರ ಮೂಲ್ಕಿ ಶ್ರೀಮಂತೂರು ಜವಣೇರ್ 13.82. ಹಲೋ ಓ ಚಪಡಲಿ ಅಣ್ಣತಾ. ಹಾ ಹಲೋ ಓ 2ನೇ ವರ್ಷದ ಹಾ ಕೋಡಂಗಿದ ವೀರ ವಿಕ್ರಮ ಜೋಡ್ಕರೆ ಕಮಲ ಕೊಟ್ಟಾಗಿ ಹಾ ಅಡ್ಡಪಲ ಅಂಚನೆ ಕನಪಲ ಇದೆ ಕರೆಕಿ ಜತ್ತೊಂದಲ್ಲ ಹಾ ಅನ್ನ ಬ್ಯಾಂಡ್ ತಗಲೆ. ಸಮಿತಿದಾಗಲು ಕರೆಕ್ ಜಪ್ಪಲೆ ಮಾತ ಮಿತ್ತು ಉಂಟು ನತ್ತ ಮುಂಡುಗಾಟ ದಯಮಾಲ್. ಅಂಚನೆ ಸಮಿತಿದಾಗಲೇ ಅಡ್ಡಪಲ ಅಂಚನೆ ಕನಪಲ್ಲದೇರಿನ ಗೌರವಪೂರ್ವಕವಾದ ಈ ಕೂಟకు ಎದ್ಕೊನರ ರಾಘವೇಂದ್ರ ಭಟ್ರಲ್ಲ ಕರೆಕ್ ಪೋಡೊಂದು ವಿನಂತಿ ಮಲ್ಪಂದು ಗೌರವದ ಶಾಲನ್ನು ಪಾಡ್ದು ಅಕ್ಲೇನ್ ಮೋಕೆಡಿ ಎತ್ಕೊನ ಪಡೊಂದು ವಿನಂತಿ ಮಲ್ತೊಂದಿಲ್ಲ. ಬಾರಿ ದೂರರ್ದು ಎರು ಪತ್ತೊಂದು ಬೈದೇರು ನಮ್ಮ ಮಾತ ಸಹಕಾರ ಕೊಡ್ನ ಅಕ್ಲೆಗಳ ಖುಷಿ ಆಪಡು ಎರು ತೇಜ ಮಾಂಟ್ರನಗಳು ಜಪ್ಪ. ನಮ್ಮ ಈ ಕಾರ್ಯಕ್ರಮಕ್ಕೆ ನಿವೃತ್ತ ವಿಜಯ ಬ್ಯಾಂಕ್ದ ಆಫೀಸರ್ ಐನಂಚಿನ ಶ್ರೀಧರ ಶೆಟ್ಟಿ ಜಪ್ಪು ನಮ್ಮಟ್ಟಿಗೊಳ್ಳರು ಅರಣಿ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತಿಸೋದಲ್ಲ. ಅಂಚನೆ ವಿಜಯ ಬ್ಯಾಂಕ್ದ ನಿವೃತ್ತ ಅಧಿಕಾರಿ ಐನಂಚಿನ ಜಯಂತ್ ಶೆಟ್ಟಿ ಮಂಗಳೂರು ನಮ್ಮಟ್ಟಿಗೊಳ್ಳರು ಅರಣ್ಯ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತಿಸೋದಲ್ಲ. ಉದ್ಯಮಿಲು ಐನಂಚಿನ ಕೇಶವ್ ಶೆಟ್ಟಿ ವಿಟ್ಲ ಮೇರೆಲ್ಲ ಈ ಸಂದರ್ಭಡು ಆತ್ಮೀಯವಾದ ಸ್ವಾಗತಿಸೋದಲ್ಲ. ನಾನು ಅಡ್ಡಪಲಾಯಿ ಬೊಕ್ಕ ಕನಪಲಾಯಿ ದೇರು ಕರೆಗೆ ಜಾತನ ಬೆರಿಕ್ ನಾಯರ್ದ ಮಲ್ಲರನ ಸಾಲೆ ನಾವೆರ್ದ ಮಲ್ಲರ ನೆಚಮರ ಜಾತಿ ಗಮನಿಸಲೆ ಅಡ್ಡಪಲಾಯಿ ಕನಪಲ ದೇರು ಜತ್ತದೆ ಅಡ್ಡಪಲಾಯಿ ದೇರನ ಚಾಂತ ಬೆರಿಕ್ ನಾಯರ್ದ ಮಲ್ಲರನ ಸಾಲ್. ಪೂಣ್ಯದ ಪಂಚದುರ್ಗಾ ಪರಮೇಶ್ವರನ ಆಶೀರ್ವಾದನಕ್ಕೇನೊಂದು ನಮ್ಮ ಸ್ಥಳೀಯ ದೈವ ಮುಚಿಲ್ನಾಯನ ಅನುಗ್ರಹನ ಬೇಡಂದು. 2ನೇ ವರ್ಷದ ಸಿದ್ದಕಟ್ಟೆ ಕೊರಂಗೆ ವೀರವಿಕ್ರಮ ಜೋಡುಕರೆ ಕಮಲಕುಟಗೆ ಕನಪ್ಪಲಾಯ್ದರ್ಲು ಅಂಚನೆ ಅಡ್ಡಪಲಾಯ್ದರ್ಲನಾಗಲಿ ಕರೆಕ್ ಜಾತನ್ನುಲ್ಲೇರು ಮೇರಮಜಲ್ ಮಿಷನ್ ಗಾರ್ಡಿಯನ್ ವಾಸರ್ನ ಕನಪ್ಪಲಾಯ್ದರ್ಲು ಮೇರಮಜಲ್ ಮಿಷನ್ ಗಾರ್ಡಿಯನ್ ವಾಸರ್ನ ಕನಪ್ಪಲಾಯ್ದರ್ಲು ಕಮಲ ಕ್ಷೇತ್ರದ ನಿರಂತರವಾದ ವಿದೇಶರಿತ್ತಂಡಲ್ಲ ಕಮ್ಮಳನ್ನು ತೂದು ಸಂತೋಷ ಪಡೆಮನಾರು ಊರುಗು ಬತ್ತದೆ ಕಮ್ಮಳದ ಎರ್ಲೆ ನೊಟ್ಟು ಕರೆಕಿ ಜಪ್ಪನ ಖುಷಿ ಪಡೆಮನ ಇರುತ್ತೆ ಯಜಮಾನ್ರು ಅಡ್ಡಪಲಾಯಿಡಿ ತಿರುಗಿಡದ ಬಹುಮಾನ ಪಡೆಯಿನ ಇರುತ್ತ ಯಜಮಾನ್ರು. ಇನಿತ ದಿನ ಕನಪಲಾಯ್ದ ವಿಭಾಗದ ಕರೆಕ್ ಜತ್ತೊಂದುಲ್ಲೆರ್. ಮೇರಮಜಲ್ ಮಿಷನ್ ಗಾರ್ಡನ್ ವಾಸರ್ನ ಕನಪಲಾಯ್ದರ್ಲು ಕರೆಕ್ ಜತ್ತೊಂದುಲ್ಲೆರ್. ಬೈಂದೂರು ರಾಘವೇಂದ್ರ ಆ ಎರಡನೇ ಗಿಡಪ್ಪನಂಚಿನ ಓಟಗಾರ. ಬೈಂದೂರು ರಾಘವೇಂದ್ರ, ಬೈಂದೂರು ಹರೀಶ, ಸುಧೀರ್ ತೆಕ್ಕಟ್ಟೆ ಇವರೆಲ್ಲ ಕೂಡ ಕನೆಹಲಗಿ ಅಡ್ಡಹಲಗಿ ವಿಭಾಗದಲ್ಲಿ ಬಹುಮಾನ ಪಡೆದು ಮಿಂಚುತ್ತಿರುವಂತ ಯುವ ಕಣಮಣಿಗಳು. ಬೋಳದ Guttu Jagadish Shettar, A B C airline ಕಡೆ ಇರುತ್ತೆ ಯಜಮಾನ್ರೆ, ಕಂಬಳದ ಒಬ್ಬ ಪ್ರೋತ್ಸಾಹಕರು, ವೀರ ವಿಕ್ರಮ ಕಂಬಳದವರು ಅಭಿಮಾನಿ ಅದಿರು ವೇದಿಕೆಗೆ ಬರೋದು ನಾನು ವಿನಂತಿ ಮಾಡ್ತಾರೆ. ಬೋಳದ ಗೊತ್ತು ಜಗದೀಶ್ ಶೆಟ್ರೆ ವೇದಿಕೆಗೆ ಬರೋಡು ಒಂದು ಕಂಬಳದ ಅಧ್ಯಕ್ಷರು ಇದೇನೆ ಏನೊಂದಿಲ್ಲ. ಕಣಪಲಾಯ್ದ ವಿಭಾಗ ಅಂದ್ರೆ ಪಣ್ಣಂಚ ಏತು ಜೊತೆ ಭಾಗವಹಿಸಬೇರ ಆತು ಜನ ನಿಶಾನೆ ನೀರು ಪಾಂಡಲ ಬಹುಮಾನ ಕೊರಡು. ಆಜರ ಏಳರ ಕುಲ್ದ ನಿಶಾನಿ ಕಡದಿಪ್ಪ ಸ್ಪರ್ಧೆ ಇಪ್ಪನು ನಿಶಾನಿಗಿಲ ಎರಲ ನಿಶಾ ಮಾಡ್ಬೇಕಲ್ಲ ಭಾಗವಹಿಸ ಮಾತ ಎರ್ಲಿಗೆ ಬಹುಮಾನ ತಿಕ್ಕು ನಂಜಿನ ಸ್ಪರ್ಧೆ ಇತ್ತಿಂದ ಅವು ಕನಪಲಾಯ್ದ ವಿಭಾಗದ ಸ್ಪರ್ಧೆ. ಸುರೂತ ವರ್ಷದ ಆಧುನಿಕ ಕಂಬಳದ 70ನೇ ಇಸ್ವಿದ ಕನಪಲಾಯ್ದ ವಿಭಾಗದ ಬಹುಮಾನ ಪಡೆಯಿನಾರೆ ಸೂರಿಂಜೆ ರಾಜು ಭಂಡಾರ ನಮಗೆ ಸತೀಶ್ ಭಂಡಾರನೆರ್ಲು ಆನಿದ ದಿನ ಕನಪಲಾಯ್ದ ವಿಭಾಗದ ಬಹುಮಾನ ಪಡೆಯಿನಾಗಲಿ. ಕನಪಲಾಯ್ದ ವಿಭಾಗದ 1.5 ವರ್ಷ ಎರಡನೇ ಕಡದ ಬಹುಮಾನ ಪಡೆಯಿನಾರ ಇತ್ತಿಂದ ಕುತ್ತೆತ್ತೂರು ಪುರಂದರ ವಿಠಲ್ ದಾಸರೇ 1.5 ವರ್ಷ ಎರಡನೇ ಕಟ್ಟದ ಕನಪಲಾಯ್ದ ವಿಭಾಗದ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನಾರು. ಕಂಬಳದ ಇತಿಹಾಸಡೆ ಮೂಜಿ ನಿಶಾನಿಗಿಲ್ಲ ರಡ್ಡು ನಿಶಾನಿಗಿಲ್ಲ ಮೂಜಿ ಸಲ ನಿಶಾನಿಗೆ ನೀರ್ಪಾಡ್ನ ಇರ್ಲಿತ್ತಂಡ ವಾಮಂಜೂರು ತಿರುವೈಲ್ಗುತ್ತು ನವೀನ್ ಚಂದ್ರ ಆಳ್ವರ್ನ, ವಾಮಂಜೂರು ತಿರುವೈಲ್ಗತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವರ್ನ ಕನಪ್ಪಲಾಯ್ದಿರ್ಲು ಕರೆಕ್ಟ್ ಜಾತನಲ್ಲ. ಬೈಂದೂರು ರಾಘವೇಂದ್ರ ಭಾಸ್ಕರ ದೇವಾಡಿಗ ಕೋಣಗಳನ್ನು ಓಡಿಸುವಂತ ಓಟಗಾರ. 2 ಸಲ 6.5 7.5 ಕೋಲ್ ನಿಶಾನಿಗೆ ನೀರು ಹಾಯಿಸಿದಂತ ದಿನದಲ್ಲೂ ಕೂಡ ಭಾಸ್ಕರ್ ದೇವಾಡಿಗ ಅವರು ಓಡಿಸಿ ಆ ಬಹುಮಾನ ಪಡೆದವರು, ಆ ಖುಷಿಯನ್ನು ಹಂಚಿಕೊಂಡವರು. ಕನೆಯಲಗಿ ವಿಭಾಗ ವಾಮಂಜೂರು ತಿರುವೈಲ್ಗುತ್ತು ಭಾಸ್ಕರ್ ದೇವಾಡಿಗ ಕಾಂಬಿನೇಷನ್ 2 ಸಲ 6.5 7.5 ಕೋಲ್ ನಿಶಾನಿಗೆ ನೀರು ಹಾಯಿಸಿದ ಕೋಣಗಳು ಕರೆಗಿಳಿತಾ ಇವೆ. 10 ವರ್ಷ ದಶಮಾನೋತ್ಸವ ಕಮಲವನ್ನು ಆಚರಣೆ ಮಾಡಿದವರು, ನಿರಂತರ ಕನೆಯಲಗಿ ವಿಭಾಗದಲ್ಲಿ ಪಾಲ್ಗೊಳ್ತಾ ಇರುವವರು. ಕನಪಲಾದಿ ವಿಭಾಗದ ಕರೆಕ್ ಜತ್ತನ ಸುರೂತ ಕಂಬಳಡೆ ಆಜರೆ ಕೋಲ್ದ ನಿಶಾನಿಗೆ ನೀರು ಪಾಡ್ಯಂಜನೆ ಇರುತ್ತೆ ಚಮಾನ್ರೆ. ವಾಮಂಜೂರು ತಿರುವೈಲ್ಗುತ್ತು ನವೀನ್ ಚಂದ್ರ ಆಳ್ವೆರ್ನೆರ್ಲು, ವಾಮಂಜೂರು ತಿರುವೈಲ್ಗುತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೆರ್ನ ಪುದರಡೆ ಕರೆಕ್ ಜತ್ತೊಂದುಲ್ಲೇರು. ಹಲೋ ಓ ಬಲ್ಲದಲ್ಲಿ ವಿಭಾಗದ ಒಂದು ಚಾನ್ಸ್ ಬಾಕಿ ಬಿಡಲತಿ ಆ ಕರೆಕ್ಟ್ ಬಿಡ್ತೀರಾ? ನಟ್ ವಿಕ್ರಮ ಕರೆಕ್ಟ್ ಬಿಡ್ಬೇರಿ. ವಿಕ್ರಮ ಕರೆಕ್ಟ್ ಬಿಡಲ? ಬಿಡ್ಲೆ ಬಿಡ್ಲೆ ಬಿಡ್ಲೆ. ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ ಈ ಕೂಟೋಡು ವೇದಿಕೆಯಲ್ಲಿ ಪಾಲ್ ಪಡೆತೀರಿ. ಸ್ವತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಬಲದಲ್ಯ ಎರಡನೇ ನಂಬರ್ದ ಚಾನ್ಸ್ ವಿಕ್ರಮ ಕರೆಕ್ಟ್. ತಮ್ಮ ಸಂದೀಪ್ ಶೆಟ್ಟರ್ ಶಾಲಪಾದ ಮಾನಾದಿಗೆ ಮಲ್ಕೊಡೋದು ವಿನಂತಿ ಮತ್ತೊಂದು. ಅಲ್ಲ ನಿಶಾನಿದ ನೀರು ತೂಪನಾಗ್ಲಿರಲ್ಲ, ನಿಶಾನಿದ ನೀರು ತೂವರ ನಿಶಾನ್ ದಡಪೋಡು. ಗಿರೀಶ್ ಜನಾರ್ದನ್ ನಾಯ್ಕೆರೆ ಬತ್ತೇರಿ ಬತ್ತೇರಿ ಆ ನಿಶಾನ್ ಅಲ್ಪ ಬೋಡು. ಕನಪ್ಪಲಾಯ್ದ ಸ್ಪರ್ಧೆ ಪ್ರಾರಂಭ ಆದ 5 ಗಂಟೆಗೆ ಪ್ರಾರಂಭ ಮಾಡಿ 9 ಗಂಟೆದಲ್ಲೇ ನಿಗಿಲ ಪಾಸ್ತಾ ಓಟ ಮುಗಿತಾವ. ನಾರಾವಿ ರಕ್ಷಿತ್ ಯುವರಾಜ್ ಜೈನರನ್ನ, ನಾರಾವಿ ಯುವರಾಜ್ ಜೈನರನ್ನ ಅಡ್ಡಪಲಾಯ್ದಿರಲು. ಅಡ್ಡಪಲಾಯ್ದ ವಿಭಾಗಡೆ 85 86ನೇ ಇಸ್ವಿಡೆ ಎರ್ಲಿನ್ ಗಿಡಪ್ಪರ ಶುರು ಮಾಡ್ತದೆ. 2020 ಮುಟಲ ಅಡ್ಡಪಲಾಯ್ ಕನಪಲಾಯ್ದ ವಿಭಾಗದ ಎರ್ಲಿನ್ ಗಿಡತ್ತದೆ ಒಂಜಿ ಬಹುಮಾನ ಪಡೆತ ನಂಚಿನ ಒಬ್ಬ ಓಟಗಾರ ಅದು ಕಂಬಳ ಕ್ಷೇತ್ರದ ಓಟಗಾರ ಅದು ಆ ಪ್ರೀತಿ ಡೇರುಗಿಡ ನೀರು ಯಜಮಾನರಾದ ಕರಿನ ವರ್ಷ ಹಲವು ಕಂಬಳಡ್ ಬಹುಮಾನ ಪಡೆಯಿನ ಬೆಂಗಳೂರದ ಕಂಬಳಡ್ಲ ಒಂದನೇ ಬಹುಮಾನದ ತೀರ್ಪು ಪಡೆಯಿನಾರು ನಾರಾವಿ ಯುವರಾಜ್ ಜೈನರನ್ನ ಅಡ್ಡಪಲಾಯ್ದಿರಲು ಕರೆಕ್ಟ್ ಜಾತದಲ್ಲ ಭಟ್ಕಳ ಹರೀಶ್ ಆ ಎರ್ಲನೆ ಗಿಡಪುರಂಚಿನ ಓಟಗಾರೆ ಕನಾಲಗಿದ್ರು ರೆಡಿ ಅಡ್ಡಾಲಗಿಗೂ ರೆಡಿ ನೇಗಿಲು ಕಿರಿಯನು ಓಕೆ ಹಗ್ಗ ಹಿರಿಯನು ಓಕೆ ಅಂತ ಇರುವಂತ ಓಟಗಾರರು ಭಟ್ಕಳದ ಹರೀಶ್ ನಾರಾವಿ ಯುವರಾಜ್ ಜೈನರ ಕೋಣಗಳನ್ನು ಓಡ್ತಾ ಇದ್ದಾರೆ. ಭರತ್ ಭರತ್ ಅಲ್ಲ ಮಂದಾರ್ತಿ ಭರತ್ ಅವರ ಅಪ್ಪ ಕೂಡ ಕನಗಲಗಿ ವಿಭಾಗದಲ್ಲಿ ಕೋಣ ಓಡಿಸ್ತಾ ಇದ್ರು. ವಾಮಂಜೂರು ಪ್ರಥಮವಾಗಿ 2 ನಿಶಾನಿಗೆ ನೀರು ಹಾಯಿಸಿದಂತ ಕನಾಲಗಿ ವಿಭಾಗದ ಕೋಣಗಳನ್ನು ಓಡಿಸಿದವರು ಭರತ್ ಅವರ ತಂದೆ ನಾರಾಯಣ ನಾಯ್ಕ ಅಲ್ಲ. ಕಂಬಳ ಅಂತ ಹೇಳಿದ್ರೆ ಬಡಗು ತಿಂಕು ಅನ್ನುವಂತ ಭೇದ ಇಲ್ಲ. ಇಂದು ಬಡಗಿನ ಓಟಗಾರರು ಬಂದ್ರೆ ಮಾತ್ರ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಬಲದಲ್ಲಿ ಎರಡನೇ ನಂಬರ್ದ ಚಾನ್ಸ್. ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರನ ಎರಡನೇ ನಂಬರ್ದ ಬಲ್ಲದ ಇಲ್ಲ ಚಾನ್ಸರ್. 13.98. ಬಲಿ ಬಲಿ ಬಲಿ. ಅಡ್ಡದೀತನ ಕಾರ್ ಕೆ 20 84 59 ಕೂಡ್ಲೆ ದೆಪ್ಪನಣ್ಣ 8459. ಮೇರೆ ಮಜಾಲ್ ಮಿಷನ್ ಗಾರ್ಡ್ ಸೇರಿನ ಕಣಪಾಲ ಇದ್ದಿರಲು ವಿಕ್ರಮ ಕರೆಟ್. ಸರಿ, ಮೇರ ಮಜಲು ಮಿಷನ್ ಗಾರ್ಡ್ವಿನ್ ವಾಸರ್ನ ಕಣಪಾಲ ಇದ್ದಿರಲು ಕರೆಕ್ಟ್ ತಯಾರ. ನಮ್ಮ ಈ ಕಾರ್ಯಕ್ರಮ ಉಡುಪಿದ ಉದ್ಯಮಿ ಏನಂಚಿನ ಗಣನಾಥ ಹೆಗಡೆ ಬಲ್ಲೆರೆ ಅದರ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತ ಸ್ವಾಗತ. ಬೆಳಗ್ಗೆ ಸಂಘದ ಅಧ್ಯಕ್ಷರಾದ ఆయన ಸಂದೀಪ್ ಶೆಟ್ಟರ್ ಶಾಲ್ ಪಾಟ್ ಗೌರವಿಸೋಡು ಬಂದು ಕೇಳಿದರು. ಅಣ್ಣ ಕರೆತ ಜವಾಬ್ದಾರಿ ಏರು ಕರೆಕ್ಟ್ ನೀರು ಜಾಸ್ತಿ ಒಂಚೂರು ಬುಡ್ಪಾಡು. ಬಲ್ಲ ಜಪ್ಪನ ತಡವಣೆ ಅಡ್ಡಪಲ ಕೆನಪಲ ಇದಾಗ್ಲಿ ನಿಗ್ಲ ಟೈಮಿಂಗ್ಸ್ ಚಾಲಾತನಣ್ಣ ಎಡಮ ನಿಮಿಷ ಟೈಮಿಂಗ್ಸ್ ಚಾಲಾದೆ ಕಡತ ಇರತ್ತಾಗ್ಲಿ ಬಲೆ ಮಾತಿರ್ಲ ಬಾರಿ ಪುರ್ಲದ ಸಹಕಾರ ಕೊಡ್ತೀರಿ. ಇನಿತ್ತ ಕಂಬಳಡೆ ಒಂಜಿ ಸಮಯಕ್ಕೂ ಸರಿಯಾದ ಸಮಯಕ್ಕೆ ಬೆಲೆ ಕೊರದು ನಾವೆರ್ದ ಇಲ್ಲ ನಾವೆರ್ದ ಮಲ್ಲ ಬಲ್ಲದ ಇಲ್ಲ ಬಲ್ಲದ ಮಲ್ಲರನಾಗಿ ಮಾತಿರ್ಲನಾಗೆಲ್ಲ ಆ ಸಮಯದ ಆ ಪೊರ್ತು ಇನ್ನು ನಮ್ಮ ಕೊರ್ತನ ಆ ಪೊರ್ತು ಕರೆಕೆ ಜಪ್ಪರ ಬರ್ತೇವೆ. ನನ್ನ ಸ್ಪರ್ಧೆದ ಪೊರ್ತುಗಳಂಚೆ ಬತ್ತಟ ಆ ಕಂಬಳಗೊಂಜಿ ಗೌರವ ಬರ್ತದೆ. ಕಂಬಳದ ಒಂಜಿ ಪೊರ್ಲುಡು ಸ್ಪರ್ಧೆ ಮುಗಿ ಪರಬಂದು ಭಾಗವಹಿಸಬನಗಲಿನ ಎರ್ಲನಗಲಿಗೆ ಎರ್ಲೆಗೆ ಎರ್ಲನ ಗಿಡಪುನಗಲಿಗೆ ಮಾತೆರ್ನ ಆರೋಗ್ಯಗಳ ಒಂಜಿ ಎಡ್ಡೆ ವ್ಯವಸ್ಥೆ ಆಪುಂಡು. ಕಂಬಳ ಸಂಘಟಕರನಗಲೆ ಪೊರ್ಲುದ ಕರೆ ನಿರ್ಮಾಣ ಮಲ್ಪೀರಿ, ಒಡಿತನಂಚಿನ ನೀರದ ವ್ಯವಸ್ಥೆ ಮಲ್ಪೀರಿ, ಬತ್ತನಂಚಿನ ಅತಿಥಿನಗಲಿಗೆ ಒಡಿತನ ಶಾಮಿಯಾನದ ವ್ಯವಸ್ಥೆ ಮಲ್ಪೀರಿ, ಗೆಂಜಿನ ಎರ್ಲನಗಲಿಗೆ ಬಹುಮಾನದ ವ್ಯವಸ್ಥೆ ಮಲ್ಪೀರಿ, ಊರ್ದ ಪರ ಊರ್ದ ಕಂಬಳಾಭಿಮಾನಿಗಳಿಗೆ ಕುಳ್ಳುನಂಚಿನ ವ್ಯವಸ್ಥೆ ಮಲ್ಪೀರಿ, ಕಂಬಳನ ತೂಪುನಂಚಿನ ವ್ಯವಸ್ಥೆ ಮಾಡ್ತೀರಿ. ಇದು ಮಾತ್ರ ವ್ಯವಸ್ಥೆಗೆ ಒಂದು ಸ್ಫೂರ್ತಿ ಆವಡ್ದಂಡ ಆ ಪೊರ್ತುಗು ಸರಿಯಾದ ನಮ್ಮ ಸ್ಪರ್ಧೆಗೆ ಕರಿಕೆ ಜಪ್ಪರ ತಯಾರಾದ ಬತ್ತನ ಮಾತ್ರ ಪುರ್ಲು. ಇಲ್ಲಿ ಬಕ್ಕ ಜಪ್ಪರೆ ಬಲೆ ಬಲೆ ಜತ್ತಿನಲ್ಲಿ ತಡ ಅನ್ಕೊಚ್ಚಿ ಅಡಿಗೆ ಬಿಡಿ. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕನಪಲ ಇದ್ದರು. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಬಲ ಇದ್ದರು. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕನಪಲಾಯ್ದ. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲಾಯ್ದಿರಲು ಕರೆಕ್ಟ್ ಜಾತೊಂದಿಲ್ಲ. ಕರಿನ ವರ್ಷ ಕನಪಲಾಯ್ದ ವಿಭಾಗದ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನಾರು. ಅಡ್ಡಪಲಾಯ್ದ ವಿಭಾಗದ ಅತಿ ಹೆಚ್ಚು ಬಹುಮಾನ ಪಡೆಯಿನಾರು. ಕರಿನ ವರ್ಷದ ಅಡ್ಡಪಲಾಯ್ದ ವಿಭಾಗದ ಸರಣಿ ಶ್ರೇಷ್ಠ ಬಹುಮಾನ ಪಡೆಯಿನಾರು. ಆ ಎರ್ಲೇನ್ ಪಲಾಯ ಮುಟ್ಟುನಾರು ಸಾವ್ಯ ಗಂಗಯ್ಯ ಪೂಜಾರ್ರು. ಕನಪಲಾಯ್ದ ಎರ್ಲೇನ್ ಪಲಾಯ ಮುಟ್ಟುನಾರು ಬೈಂದೂರು ಮಹೇಶ್. ಕಂಬಳ ಕ್ಷೇತ್ರಕ್ಕೆ ಬರ್ತದೆ ಸರಿ ಎಡಮ ಹೊರಮ ವರ್ಷದ ಪಿರಪ್ಪ ಕಮಲ ಕ್ಷೇತ್ರಕ್ಕೆ ಪಾದಾರ್ಪಣೆ ಮಾಡ್తున్నారు. ಅಡ್ಡಪಲಾಯ್ದ ವಿಭಾಗದ ಎ ಬಿ ಬಹುಮಾನ ಪಡೆಯಿನಾರು. ರಡ್ಡು ಜತೆ ಇರಲೇನೆ ರಡ್ಡು ವಿಭಾಗಗಳ ಗಿಡದ ಬಹುಮಾನ ಪಡೆಯಿನಾರು. ಮೂಜಿ ವರ್ಷದ ಪಿರಪ್ಪ ಕನಪಲಾಯ್ದ ವಿಭಾಗದ ವಾಮಂಜೂರದ ಕಮಲಡಿ ಇರ್ಲೇನ್ ಗಿಡ ಶುರು ಮಾಡ್ತದೆ. ಆನೆಯ ಬಹುಮಾನ ಪತ್ತಿ ನಡೆದ ಬೊಕ್ಕ ಒಂಜಿ ಜೊತೆ ಕನಪಲಾಯ್ಡು ಒಂಜಿ ಜೊತೆ ಅಡ್ಡಪಲಾಯ್ಡು ಇರ್ಲೇನ್ ಕಟ್ಟದ ಗಿಡ ಬನಾರು. ದುಮ್ಮದ ದಿನ ಕನಪಲಾಯ್ ಬೊಕ್ಕ ಅಡ್ಡಪಲಾಯ್ದ ರಡ್ಡು ವಿಭಾಗಗಳ ಇರ್ಲೇನ್ ಕಟ್ಟದ ಗಿಡ ಏನಾರು ಗೋಳಂತೂರು ಬಾಬು ಶೆಟ್ರು, ಕಡಂದಲ ಕರಡಿ ಮನೆ ಸುಂದರ ಪೂಜಾರ್. ರಡ್ಡು ವಿಭಾಗಗಳ ಇರ್ಲೇನ್ ಕಟ್ಟದ ಗಿಡ ಅದು ರಡ್ಡು ವಿಭಾಗಗಳ ಬಹುಮಾನ ಪಡೆಯಿನ ಇರುತ್ತೆ ಯಜಮಾನ್ರೆ. ಆ ನಂತರ ಕನಪಲಾಯಿಲ ಅಡ್ಡಪಲಾಯಿಲ ರಡ್ಡು ವಿಭಾಗಗಳ ಇರ್ಲೇನ್ ಗಿಡದು ರಡ್ಡು ವಿಭಾಗಗಳ ಬಹುಮಾನ ಪಡೆಯಿನಾರು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕನಪಲಾಯ್ದಿರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲಾಯ್ದಿರ್ಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಬೈಂದೂರ್ ಮಹೇಶ್ ಕರಿನ ವರ್ಷ ಅಡ್ಡಪಲಾಯಿಗೂ ಸೈ ಕನಹಲೆಗೂ ಸೈ ಎರಡು ವಿಭಾಗದಲ್ಲಿ ಬಹುಮಾನ ಪಡೆದಿದ್ದೀರಾ. ನೇಗಿಲು ಮತ್ತು ಹಗ್ಗ ಹಿಡಿದದ್ದು ಓಡಿಸಿದ್ದು ನೋಡಿಲ್ಲ, ಓಡಿಸಿದ್ದಿರ್ಬೋದು. ಆ ಕಡೆಯವರು ಆ ಕಂಬಳದಲ್ಲಿ ಓಡಿಸ್ತಾರೆ. ಇಲ್ಲಿ ಬಂದು ಕನೆಯಲೆಗೆ ಮತ್ತು ಅಡ್ಡಾಲೆಗೆ ಎರಡೂ ವಿಭಾಗದಲ್ಲಿ ಬಹುಮಾನ ಪಡೆದವರು. ಇಂಚಪದ ಈ ಪ್ರದೇಶದ ಅಡ್ಡಪಲಾಯಿ ಬೈಲು ಕಂಡೋಡು ಪಲಾಯಿ ಮುಟ್ಟುದು. ಅಡ್ಡಪಲಾಯ್ದಲ್ಲಿ ಕನ ಕಂಡೋಡು ಗಿಡಪ್ಪನಂಚಿನ ಬಂಡ ಪೂಜಾರ್ ದುಮ್ಮದ ಬೈಲು ಕಂಡಡು ಮಲ್ಲ ಕನ್ನಡ ಅಡ್ಡಪಲಾಯಿ ಗಿಡ ಸರ್ವಿಸ್ ಇದ್ದಂಗೆ ಕಮಲ ಪತ್ತಿ ಗಿಡ ಬಂದಿದ್ದೇವೆ. ಇನಿ ಇಂಜಿನ್ ಪಲಾಯಿ ಮುಟ್ಟನ ಉತ್ತಿನ ಹಿಡಿದು ಬೊಕ್ಕ ಬೈಂದೂರು ಭಟ್ಕಳದಾಗಲಿ ಬತ್ತನ ಮಾತ್ರ ಇನಿ ಪಲಾಯಿಡಿ ಉತ್ತರ ಜನ ತಿಕ್ಕುಡು. ಅಂಚಿನಲ್ಪ ಊರ್ದ ನಮ್ಮ ಸಾವ್ಯ ಗಂಗಯ್ಯ ಪೂಜಾರಿ ಕರಿನ ವರ್ಷಲ ಗಿಡದ ಬಹುಮಾನ ಪಡೆಯಿನಾರು. ಇನಿಲ ಅಡ್ಡ ಪಲಾಯ್ದಿರ್ಲಿನ ಗಿಡ ಪನಾರು ಸಾವ್ಯ ಗಂಗಯ್ಯ ಪೂಜಾರ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಎರ್ಲಿನ ಗಿಡ ಬೇಕು. ನಿಂಗಿಲ್ ಸೇನವರು ನಿಂಗಿಲ್ ಸೇನವರಿಂದ ಪಟ್ಟ ದಪ್ಪ ಮೀಸೆಡ ಅಡ್ಡಪಲಾಡಿ ಗಿಡದ ಬಹುಮಾನ ಪಡೆಯಿನಾರು. ಅರ್ನ ಪುತ್ರೆ ಅಪ್ಪ ಯಾನೆ ವಲೇರಿಯನ್ ಸರಿ ನೀ ಎರ್ಲೇನು ಬುಡ್ಪಾಬ್ನ ಅಲ್ಪ ದಪ್ಪ ಮೀಸೆ ಇತ್ತದು ಇರ್ಲೇನು ಭಾರಿ ಒಂಜಿ ಪೊರ್ಲುಡು ಬುಡ್ಪಾಬ್ನ ನಮ್ಮಡಪ್ಪ ಜೊತೆ ಒಂದುಲ್ಲ. ನಮ್ಮ ಸುರೂ ಕೆರುಗಿಡನಗ ಸುರೂ ಬಹುಮಾನ ಪಡೆಗ ಸುರೂಕಾದ ವಿಶ್ವ ಮಲ್ದನಾರ ಮಿಂಗಿಲ್ ಸೇನವಿರ್ಲ ಪಾದಿಲ ರಘು ಪೂಂಜರು ಪೆರಿಯಾವು ಜೀವಂದರ ಕಾಜವರ್ನಗ ಆ ದೋಸ್ತಿಕತೆ ಅಂಚೆ ಇತ್ತು ಕಂಬಳಡೆ ஒரு ಗಿಡಪನಾಯಕ ಪ್ರೋತ್ಸಾಹ ಕೊಡುವುದು ನಮ್ಮ ಮನಸ್ಸುದಾರೆ ಆನಿದಿನ ಮಿಂಗಿಲ್ ಸೇನವರಿತ್ತೇರೆ. ಇಂಥ ದಿನ ಅಪ್ಪಯ್ಯಾನೆ ವಲೇರಿಯನ್ ಡೇಸೆ ಬೊಕ ಎಂಗ್ಳು ಒಟ್ಟುಗಾದ ಏರು ಗಿಡ ಒಂದಿತ್ತಿನ ದಿನಕ್ಕೆಲ್ಲ ಉಲ್ಲ. ಇನಿ ಆ ಬಾಗಡೆ ಫ್ಲಾಗಡೆ ಅಪ್ಪಣ್ಣ ಇತ್ತೇಟ ನ್ಯಾಯಯುತ ಬಾಯಿನ ತೀರ್ಪು ಕೊರ್ಪೇರಿ ಮನ್ನಂಚಿನ ನಂಬಿಕೆ ಉಂಟು. ಅಣ್ಣ ಒಂದು ಆಯೋಜನೆಗೆ ದಾದ ಒಂದು ಅಡಿಗೆ ಸರಿ ಮಂತೊಲ್ಲ ಕಣಪ ಇದ್ದಿರ್ಲತ್ತ. ಮೇರೆ ಮಜಲ್ ಮಿಷನ್ ಗಾರ್ಡನ್ ವಾಷರ್ನ ಕಣಪಾಳೆ ಇದ್ದಿರ್ಲು. ಮೇರೆ ಮಜಲ್ ಮಿಷನ್ ಗಾರ್ಡನ್ ವಾಸರ್ನ ಮೇರೆ ಮಜಲ್ ಮಿಷನ್ ಗಾರ್ಡನ್ ವಾಸರ್ನ ಆಲದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟನ ಅಡ್ಡಪಲಾಜರ್ಲು. ಆಲದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟನ ಮುಂದಿನ ನಂಬರ್ ಅಡ್ಡಪಲಾಯ್ದ. ಆಲದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟನ ಎರಡನೇ ನಂಬರ್ ಅಡ್ಡಪಲಾಯ್ದಿರ್ಲು ಕರಿಕ್ ಜತ್ತೊಂದುಲ್ಲೆ. ಕಂಬಳ ಕ್ಷೇತ್ರದ ಈ ಒಕ್ಕಾಡಿ ಬಾಗಡೆ ಇರ್ತದೆ. ಒಕ್ಕಾಡಿದ ಕಂಬಳಡೆ ಎರ್ಲಿನ ಕಟ್ಟರ ಸುರುಮಂತದೆ. ಅಡ್ಡಪಲಾಯ್ದ ವಿಭಾಗಡೆ ಬಹುಮಾನಲ್ಲ ಪಡೆಯುವಂತಿತ್ತು ನಿರ್ದೇಶ ಮಾಡ್ರೆ. ಇಂಥ ದಿನ ಆಲದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟನ ಎ, ಆಲದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟನ ಬಿ ಇರಲು ಕರೆಕ್ ಜತ್ತೊಂದಿಲ್ಲ. ಕಂಬಳದ ಕೂತನ ಅಂಚ ಎ ಬಿ ಜೊತೆ ಭಾಗವಹಿಸೋಡು. ಎಡ್ಡೆ ಬಲ್ತಂದಂಡ ಎ ಬಿ ಬಹುಮಾನ ಪಡೆಯಲ್ಲ ಅವಕಾಶ ಉಂಟು. ಅಂಚಿನಲ್ಪ ಅಡ್ಡಬಲಾಯ್ದ ವಿಭಾಗದಲ್ಲ ಸರಿ ಸುಮಾರು ಆಜಿ ಎಡಮ ಜೊತೆಯಲ್ಲೂ ಭಾಗವಹಿಸಿ ಐತ ಸ್ಪರ್ಧೆದ ಆ ತೀವ್ರತೆ ಆತೀಪುಂಡು. ಸಂಖ್ಯಾಬಲದಲ್ಲಿ ಹೆಚ್ಚಿ ಆ ಸ್ಪರ್ಧೆದ ತೀವ್ರತೆ ಆ ಕ್ವಾಂಟಿಟಿದ ಬದಲು ಆ ಕ್ವಾಲಿಟಿ ಇತ್ತನ ಇರಲು ಅಡ್ಡಬಲಾಯ್ದ ವಿಭಾಗಗಳ ಉಲ್ಲ ಅಂತ ಪಡೆದು ಇಂಚಿನ ಪದ ದಿನ ನಮ್ಮ ತೂವೊಂದುಲ್ಲ. ವಾಮಂಜೂರು ತಿರುವೇಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ಕಣಪಲೆ ದೇರ್ಲು ವಿಕ್ರಮ ಕರೆಡ್. ಗಣೇಶ ಉಳ್ಳೂರು ಕಂದವರ ಗಣೇಶ್. ಹಲೋ. ಓ ಓ ಜತ್ತಿರ್ಲಿನ್ ತಡಮಲ್ಪಂದ್ರೆ ಬುಂದೆ ಇದ್ದೆ. ತಡಮನ್ ಪರೆಜ್ಜಿ. ಸರಿ ಸರಿ. ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕನಪಲ ಇದರಲ್ಲೂ ಕರೆಕ್ಟ್ ಜಾತೊಂದಿಲ್ಲ. ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕನಪಲ ಇದರಲ್ಲೂ ಕರೆಕ್ಟ್ ಜಾತೊಂದಿಲ್ಲ. ಇಂಥ ಪದ 5 ವರ್ಷ ಪಿರಪ್ಪ ಕನಪಲ ಇದು ವಿಭಾಗ ಬರ್ತದೆ. ಹೆಚ್ಚಿನ ಕಂಬಳಡು ಬಹುಮಾನ ಪಡೆಯ ಇರುತ್ತೆ ಯಜಮಾನರು. ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕನಪಲ ಇದರಲ್ಲೂ ಕರೆಕ್ಟ್ ಜಾತೊಂದಿಲ್ಲ. ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗ ಆ ಇರ್ಲನ್ ಗಿಡಪನಂಚಿನ ಓಟಗಾರೆ. ಕಂಬಳ ಕ್ಷೇತ್ರದ ಪಾಲ್ಪಡೆಯುವುದರ ವಿಭಾಗ ಒಂದನ್ನು ಮುಖ್ಯತೆ ಭಾಗವಹಿಸುವ ಉಮೇದ್ ಮುಖ್ಯ. ಬಹುಶಃ ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಬಾವೆ ಸದಾನಂದ ಶೆಟ್ಟರು ಬಲದ ಮಲ್ಲ ವಿಭಾಗ ಬಲದಲ್ಲಿ ವಿಭಾಗದ ಬಹುಮಾನ ಪಡೆದು ನಿಂತಾರೆ. ಅಶೋಕ್ ಶೆಟ್ಟರನ ತೀರ್ಥರು ಪೇರು ತಿಮ್ಮಪ್ಪ ಶೆಟ್ಟರು ವಾ ಇರ್ಲಿ ಇಂಚ ಸಾಂಕುಡುದು ಮನ್ನ ಭಾರ್ಯಾದ ಜನಕ್ಕೆ ಅನುಭವ ಕೊರ್ನ್ಯಾರು. ಕನಕಲಾಯ್ದ ವಿಭಾಗದ ನಿರಂತರ ಪಾಲ ಪಡೆಯುವ ಜೊತೆ ಬಹುಮಾನ ಪಡೆಯುವ ಅಪರೂಪದ ಇರುತ್ತೆ ಯಜಮಾನ್ರಿ. ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟರನ ಕನಪ್ಪಲಾಯ್ದಿರ್ಲು ಕರೆಕ್ಟ್ ಜಾತಂದ್ರು. ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟನ ಅಡ್ಡಪಾಲಾಗಿದ್ದರು. ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟನ ಅಡ್ಡಪಾಲಾಗಿರಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಇರ್ಲನ್ ಗಿಡಪ್ಪನಾರೆ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ. ಕಂಬಳದ ಪಾಲ್ಪಡೆಯುವುದು ನನ್ನ ಉಮೇದಿತ್ತಿಲ್ಲ. ಕಂಬಳದ ವಿಭಾಗವು ನನ್ನ ಮುಖ್ಯತೆ. ಕಂಬಳದ ನಮ್ಮ ಪಾಲ್ಪಡೆಯುವುದು ನಮ್ಮ ಎಲ್ಲನ ಜೊತೆ ನಮ್ಮ ಸ್ನೇಹಿತರೆಲ್ಲ ಕಂಬಳದ ಪಾಲ್ಪಡೆಯುವುದು ನನ್ನ ಅಪರೂಪದ ಇರುತ್ತೆ. ವಾಮಂಜೂರು ತಿರುವೇಲು ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ಕಣಪಳೆ ದೇರ್ಲು. ವಾಮಂಜೂರು ವಾಮಂಜೂರು ತಿರುವೇಲು ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ಕಣಪಲ ಇದ್ದರು. ಅಣ್ಣ ರಾಜಿ ಆಗದಾರ ಲೈಟಿಂಗ್ ದಾರ ಹೊರಬೋರ್ಡ್ ಇದೆ. ಬಲಿ ಬಲಿ ಎಲ್ಲನಗಲೇ ಕೇರೊಂದಿಲ್ಲ ಲೈಟಿಂಗ್ ಬೋರ್ಡ್. ಸುಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ಟರನ ಅಡ್ಡಪಲ ಇದ್ದಿರಲು ಕರೆಕ್ಟ್ ತಂದಿಲ್ಲ. ವೇಣೂರು ಠಾಣೆದ ಸಬ್ ಇನ್ಸ್ಪೆಕ್ಟರ್ ಏನ ಆನಂದ ಮೇರೆಂಗಲ್ನ ಈ ಕಾರ್ಯಕ್ರಮ ಬತ್ತದ ವೇದಿಕೆಯಲ್ಲಿ ಉಪಸ್ಥಿತರಿರಲಿ. ಅರೇ ಕಂಬಳ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಾತಲ್ಲ. ಅರೆಗೆ ಸಂದೀಪ್ ಶೆಟ್ಟರ್ ಶಾಲ ಪಾಡದ ಮಾನಾದಿಗೆ ಮಲ್ಕೊಂಡು ವಿನಂತಿ ಮಾತೊಂದು. ಅದೇ ರೀತಿ ಆರ್ನೊಟ್ಟಿಗೆ ಬೈದಿನ ಆರ್ನ ಸಿಬ್ಬಂದಿ ವರ್ಗದ ಉಡಲ್ ದಿಂಜಿದ ಸ್ವಾಗತ ಮತ್ತೊಂದು ಅಗಲಿಲ್ಲ ಸ್ವಾಗತ ಮತ್ತೊಂದಲ್ಲ. ವೇಣೂರು ಠಾಣೆದ ಹೆಡ್ ಕಾನ್ಸ್ಟೇಬಲ್ ಅಗಲೈನ ಹರೀಶ್ ಬೊಕ್ಕ ಕೃಷ್ಣ, ಅಂಜನೆ ಮಹಿಳಾ ವಿಭಾಗದ ಸಿಬ್ಬಂದಿಯನ ಕಾಳಮ್ಮ ವೇದಿಕೆಯಲ್ಲಿ ಅಗಲಿನ ವೀರವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿಯ ಪರವಾಗಿ ಹೃತ್ಪೂರ್ವಕವಾಗಿ ಸ್ವಾಗತ ಮತ್ತೊಂದು. ಒಂಜಿ ಒರ್ಮ ನಿಮಿಷ ಅಣ್ಣ ಇದು ತುಂಬಾ ನಿಗ್ಲು ಮಾತ ನನ್ನ ಜಪ್ಪರ ಬಾಕಿ ಇದ್ರೆ ಒರ್ಮ ನಿಮಿಷದಲ್ಲೇ ಮಂಜೊಟ್ಟಿಗೆ ಬತ್ತಾವಡು. ಆಯ್ತು, ಬೆರಿಕೆ ಅಡ್ಡ ಬಲದಾಗಲಿ ಚಾನ್ಸ್ ಗಿಡ ಇರ್ಬೋದು. ಅಡ್ಡ ಬಲದಾಗಲ ಚಾನ್ಸ್ ಬೆರಿಕೆ ನಾವಿರದ ಮಲ್ಲೇರಿನ ಸಾಲು, ನಾವಿರದ ಮಲ್ಲೇರಿನ ಸಾಲದ ಬೆರಿಕೆ ನಾವಿರದ ಇಲ್ಲೇರಿನ ಸಾಲು. ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಹೊಕ್ಕಾಡಿ ಗೋಲಿ ಕಂಬಳ ಕಂಬಳದ ಗೌರವಾಧ್ಯಕ್ಷರಾದ ಸಂಜಯ್ ಶೆಟ್ಟಿ ಅವರು ವೇದಿಕೆ ಬರಡು ಬಂದ ಕೇಂದ್ರ ಸಂಜೀವ ಶೆಟ್ಟಿ ಮಂಡ್ಯ, ಅಂಚನೆ ಆರಂಬೋಡಿ ಗ್ರಾಮ ಪಂಚಾಯತ್ ಸದಸ್ಯರಾದ ಸತೀಶ್ ಮಠ ಅವರ ವೇದಿಕೆ ಬರಡು ಬಂದ ಕೇಂದ್ರ. ನಂದಳಿಕೆ ಕಂಪಟ್ಟು ವಿಕ್ಟರ್ ನೋರನ್ನರ್ನ ಕನಪಲಾಜರು. ನಂದಳಿಕೆ ಕಂಪಟ್ಟು ವಿಕ್ಟರ್ ನೋರನ್ನರ್ನ ಕನಪಲಾಜರ್ಲು ಕರೆಕ್ಟ್ ಜಾತೊಂದಿಲ್ಲ. ಬಲದಲ್ಲಿ ವಿಭಾಗ ನಾವರದಲ್ಲಿ ವಿಭಾಗ ಬಹುಮಾನ ಪಡೆಯಿನಾರು. ಕೆಲವು ಇರಲು ಬಲ್ಲದ ಮಲ್ಲ ವಿಭಾಗಗಳು ಹೋದು ಬಹುಮಾನ ಪಡೆಯಿನಾರ್ಲೆ ಯಜಮಾನ್ರು. ನಿರಂತರ ಕಂಬಳ ಕುಟ್ಟೋಡು ಪಾಲ ಪಡಬನ ಜೊತೆ ನಾರಾವಿ ರಕ್ಷಿತ್ ಯುವರಾಜ್ ಜೈನ್ರನ್ನ ಅಡ್ಡ ಬಲ ಇದ್ದ ನಂಬರ್ ದೇರ್ಲು. ನಾರಾವಿ ರಕ್ಷಿತ್ ಯುವರಾಜ್ ಜೈನ್ರನ್ನ, ನಾರಾವಿ ರಕ್ಷಿತ್ ಯುವರಾಜ್ ಜೈನ್ರನ್ನ ಅಡ್ಡ ಬಲ ಇದಿರ್ಲು. ಕನ್ನಡ ಬರಂದು ಪುನರ್ಲು ನಾರಾವಿ ರಕ್ಷಿತ್ ಯುವರಾಜ್ ಜೈನ್ರ. ನಂದಳಿಕೆ ಕಂಪೊಟ್ಟು ವಿಕ್ಟರ್ ನೋರನ್ನರ್ನ ಕನಪಲ ಇದಿರ್ಲು ಕರೆಕ್ಟ್ ಜಾತೊಂದಲ್ಲ. ಸುಧೀರ ಓಡಿಸುದ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗ ಆ ಕೋಣಗಳನ್ನು ಓಡಿಸುವವರು. ಕಂಬಳದ ಅಪಾರವಾಯಿನ ಸೇವೆ ಅಣ್ಣ, ಕರೆಕ್ಟ್ ನೀರು ಜಾಸ್ತಿ ಉಂಟು, ಅಲ್ಪ ಬುಡುಡು. ಅಪಾರವಾಯಿನ ಆರ್ಥಿಕವಾದ ಬಿಡ್ತಾರೆ. ಹೊಕ್ಕಾಡಿ ಗೋಳಿ ಕಂಬಳದ ಗೌರವಾಧ್ಯಕ್ಷರಾಯಿನ ಕರೆತ ಜವಾಬ್ದಾರಿ ದಾಖಲೆ ಕರೆಕ್ಟ್ ನೀರು ಜಾಸ್ತಿ ಉಂಟು ಅಂತ ಸ್ವಾಗತಿಸವನ್ನಲ್ಲ. ಬರ್ಪಣ ನೀರು ನಂತ ಅವರು ಸಾಲ್ಪಾಟ್ ಗೌರವಿಸವಡು ಬಂದು ಕೇಳಿ ಕರೆಕ್ಟ್ ಇತ್ತು ನೀರನ್ನು ಬಿಡುಡು. ಅಂಚನೆ ಕಂಬಳದ ಬಗ್ಗೆ ಅಪಾರವಾಯಿನ ಸೇವೆ ಮತ್ತೊಂದು ಕಂಬಳದ ಬಗ್ಗೆ ಹೆಚ್ಚಿನ ಮುತುವರ್ಜಿ ವಹಿಸೊಂದಿತ್ತು ನಂಚಿನ ಆರಂಭವಾಡಿ ಗ್ರಾಮ ಬೋಲಾರ ಪಂಚಾಯತ್ ತ್ರಿಶಾಲ್ ಕೆ ಪೂಜಾರಿನ ಕಣಪಾಲ ಇದ್ದಿರಲು ವೀರ ಕರೆಕ್ಟ್. ಅರೆಲ್ಲ ಈ ಕಾರ್ಯಕ್ರಮ ವಿಕ್ರಮ ಕರೆಕ್ಟ್. ಆತ್ಮೀಯವಾದ ಸ್ವಾಗತ ಮಾಡ್ತದಲ್ಲ. ಅರೆಗಳ ಶಾಲಪಾಠ ಗೌರವಿಸೋಡು ಬಂದು ಕೇಳಿದ್ರು. ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟನ, ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟನ ಅಡ್ಡ ಫಲ ಇದಿರಲು ಕರೆಕ್ಟ್ ಜಾತೊಂದಲ್ಲ. ಕಂಬಳ ಕ್ಷೇತ್ರ ನಿರಂತರ ಪಾಲ್ಪಡಬನ ಜೊತೆ ಅಡ್ಡಫಲ ಇದೆ ವಿಭಾಗದ ಬಹುಮಾನ ಪಡೆಯ ನಿರ್ದೇಶಮಾನರು. ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟನ ಅಡ್ಡಫಲ ಇದಿರಲು ಕರೆಕ್ಟ್ ಜಾತೊಂದಲ್ಲ. ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗ ಆ ಎರ್ಲನ್ ಗಿಡ ಪುರಂಚಿನ ಓಟಗಾರೆ. ತೆಕ್ಕಟ್ಟೆ ಬೈಂದೂರು ಭಟ್ಕಳ ಇಜ್ಜಿಡ ಅಡ್ಡಫಲ ಕನಫಲಾಗಿ ನಮ್ಮ ಜನ ಇಜ್ಜಿ ಬರ್ಯಾತಿ ಜನಕ್ಕೆ ಉಮೇದಿ ಇತ್ತಂಡಲ್ಲ ಧೈರ್ಯ ಪೂಜೆ. 21 ವರ್ಷದ ಜವನಿರ್ಲ ಆ ಭಾಗದಾಗಲಿ ಕನಪಲ ಅಡ್ಡಫಲ ಇಡು ಉತ್ತು ಇರಂದ ಆ ಕಂಬಳದ ಆ ಭಾಗದ ಆ ಸಾಂಪ್ರದಾಯಿಕ ಕಂಬಳದ ಹತ್ರ ಸಾಧ್ಯ ಅಂದ ನಮ್ಮ ತಿರಿಯನಲ್ಲು. ಬರ್ಪನ ಶನಿವಾರ ದಾನಿ ಕಕ್ಕೆಪದೌದ ಸತ್ಯಧರ್ಮ ಜೋಡುಕರೆ ಕಮಲ. ಬರ್ಪನ ಶನಿವಾರ ದಾನಿ 12ನೇ ವರ್ಷದ ಕಕ್ಕೆಪದವು ಸತ್ಯಧರ್ಮ ಜೋಡುಕರೆ ಕಮಲ ರಾಮಾಂಜನ ರಾಮಾಂಜನೇಯ ಗೆಳೆಯರ ಬಳಗ ಮೈರಾ ಮೊಗಲು ಮಲ್ಪುನಂಚಿನ ಕಂಬಳ ಕೂಟ. ವೇಣೂರು ಮಾಲಿಂಗೇಶ್ವರ ದೇವಸ್ಥಾನದ ಶಾರದೋತ್ಸವ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿಲು ಅಂಜನೆ ವೇಣೂರು ಮಾಲಿಂಗೇಶ್ವರ ದೇವಸ್ಥಾನದ ಆಡಳಿತ ಮುಖ್ಯಸ್ಥರಾಯಿನ ಜಯರಾಮ್ ಶೆಟ್ಟರ್ ನಮಗೆ ಅರವಿಂದ್ ಶೆಟ್ಟರ್ ವೇದಿಕೆ ಅರೇನ ಕಂಬಳ ಸಮಿತಿದ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮತ್ತೊಂದು ಅರೆಗೆ ರಾಘವೇಂದ್ರ ಶೆಟ್ಟರ್ ಶಾಲ ಪಾಠದ ಮಾನಾದಿಗೆ ಮಲ್ಕೊಂಡು ವಿನಂತಿ ಮತ್ತೊಂದು ಧರ್ಮ ಕಾರ್ಯಡು ಬಾರಿ ಬೇಲೆ ಬೇಲೆ ಬಂತಿನಾರು ಅರವಿಂದ ಶೆಟ್ಟರ್ ಆ ವೇಣೂರು ಪಾಕಡು ಎಂಕಲೆ ಮಾತ ಅರೆಗೆ ಎಂಕಲ ಆರು ಮಂತೊಂದು ಅರೆಗೆ ತುಂಬ ಹೃದಯದ ಅಭಿನಂದನೆ. ಒಂಜಿ ವ್ಯಕ್ತಿಗೆ ಒರಿಯಡ ಏತ ಅಭಿಮಾನ ಉಂಡು ಪನ್ಪುಣಕ್ಕೆ ಸಂದೀಪ್ ಶೆಟ್ಟಿ ನಮಿತ್ ಅಭಿಮಾನದ ಇದು ಬ್ಯಾಂಗ್ಳೂರು ಮೆಕ್ಯಾನಿಕಲ್ ಇಂಜಿನಿಯರ್ ಕೆಲಸ ಮಲ್ಪುನ ರಡ್ಡು ಜನ ಒಂಜಿ ನಿಖಿಲ್ ಶೆಟ್ಟರ್ಲ ಬೊಕ್ಕೊಂಜಿ ದೇವಸ್ಯ ರಾಘವೇಂದ್ರ ಶೆಟ್ಟರ್ ಪಮ್ಮೊಂಜ ಉದ್ಯೋಗ ರಜೆ ಪಾಡ್ದು ಸಂದೀಪ್ ಶೆಟ್ಟರ್ನ ಅಭಿಮಾನದ ಮಿತ್ತ ಬದದು ಇನಿ ಕಾರ್ಯಕ್ರಮದ ಅಗಲ ಸೇವೆ ಮಲ್ತೊಂದುಲ್ಲೆರ್ ಅಗಲಿಗೆ ಕಂಬಳ ಸಮಿತಿದ ಪರವಾದ ಹೃತ್ಪೂರ್ವಕವಾಯಿನ ಸ್ವಾಗತನ ಬಯಸೊಂದಲ್ಲ. ಬೊಕ್ಕೊಂಜಿ ಎಂಕಲೆನ ಶುಭ ಸಂದೇಶ ಕಡಪಡೆದು ಬೆಳ್ಳಿಪಾಡಿ ಯಜಮಾನ ಮಂಜೆಯನೆ ಸಂಜೀವ ರೈಕುಲು ಸಾಯಿಬಾಬಿಯರ್ನ ಪುಟದಿನ ದಿನ ಆಯ್ನಿರ್ದವರ ಎಂಕ ಈ ಕಾರ್ಯಕ್ರಮಡು ಭಾಗವಹಿಸ್ಯಾರ ಆಪಜಿ ನವೆಂಬರ್ ತಿಂಗಳು 23 ತಾರೀಕು ಕಂಬಲು ಬರ್ರೆ ಸಾಧ್ಯ ಆಪಜಿ ನಿಡ್ಡೋಡಿಕ್ಕಾನ ಕಾರ್ಯಕ್ರಮಗೂ ರಾಮಸುವರ್ಣರ್ನ ನಿಡ್ಡೋಡಿಕ್ಕಾನ ರಾಮಸುವರ್ಣರ್ನ ಕನಪ್ಪಲಾಜರ್ಲು ಕರೆಕ್ಟ್ ಆತಂದಲ್ಲ ಅಭಿನಂದನೆಯನ್ನು ಸಲ್ಲಿಸುವ ಮೂಡುಬಿದ್ರಿದ ಸುರೂತ ವರ್ಷದ ಕಂಬಳಡು ನಾವೆರ್ದ ವಿಭಾಗದ ಎರಡನೇ ಬಹುಮಾನದ ತೀರ್ಪಡೆಯಿನಾರು. ಅನಂತರ ನಿರಂತರ ಇರುವ ವರ್ಷಲ ಕಂಬಳ ಕೂಟಡು ನಾವೆರ್ದ ಇಲ್ಲಿಯ ಬಲ್ಲುದೆ ಇಲ್ಲಿಯ ನಾವೆರ್ದ ಮಲ್ಲ ವಿಭಾಗಡು ಪಾಲ್ಪಡೆಯನ್ನು ಕರಿನ ವರ್ಷ ಈ ವರ್ಷ ಕನಪ್ಪಲಾಯದ ವಿಭಾಗಡು ಭಾಗವಹಿಸುವ ಪುನಃ ನಿಡೋಡಿಕ್ಕಾನ ರಾಮಸ್ವರ್ಣರ್ನ ಕನಪ್ಪಲಾಯದರು ಕರೆಕ್ಟ್ ಆತಂದಲ್ಲ. ಮಂದಾರ್ತಿ ಸುರೇಶ್ ಆ ಎರ್ಲೇನೆ ಪಾಲಾಡಿ ಮುಟ್ಟುನಾರು ಬಲದ ವಿಭಾಗದ ಎರ್ಲಿನ ಗಿಡದ ಬಹುಮಾನ ಪಡೆದಿತ್ತನಾರು. ಕನಪ್ಪಲಾಯಿ ಗಿಡದ ಕನಪ್ಪಲಾಯಿಡ್ಲ ಆ ಭಾಗದ ಬಹುಮಾನ ಪಡೆಯಿನಾರು. ಇಂಥ ದಿನ ನಿಡೋಡಿಕ್ಕಾನ ರಾಮಸ್ವರ್ಣರ್ನ ಪಲಾಯಿ ಮುಟ್ಟುನಾರು ಮಂದಾರ್ತಿ ಸುರೇಶ್. 70-80 ದಶಕದ ಸರಿಸುಮಾರು ಆಧುನಿಕ ಕಂಬಳ ಮೂಜಿ ಸಾಂಪ್ರದಾಯಿಕ ಕಂಬಳ ಮೂಜಿ ಆಜಿ ಕಂಬಳ ನಡ್ಕೊಂಡು ತ್ರಿಶಾಲ್ ಕೆ ಪೂಜಾರನ ಕಣಪ್ಪಲಾಯ್ದಿರ್ಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ. ಅಣ್ಣ ನಾಯರ್ ದೆಲ್ಲಿ ಭಾಗದ ನಾಯರ್ತ ಮಲ್ಲೈ ಭಾಗದ ಯಜಮಾನ ಗಮನಿಸಲಿ ಅಡ್ಡಪಲ್ಲ ಇದ್ದ ಆಜಿ ಚಾನ್ಸ್ ಬೆರೀಕ್ ನಾಯರ್ತ ಮಲ್ಲೈ ಭಾಗದ ಸಾಲು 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 ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ 2 ನಂಬರ್ ದಲ್ಲಿಗಳ ಸಿದ್ಧಗಟ್ಟ ಪಡುಮ ನಮ್ಮ ಜವನರಿಗಳ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ 1 ನಂಬರ್ ದಲ್ಲಿಗಳ ವಾಮದ ಪದವು ಪಾಲಿದ ಮರ ಹೊಸಮನೆ ಸಮೀರ್ ರೇಗಳ ಬೋಳದ ಗುತ್ತು ಸತೀಶ್ ಶೆಟ್ನ 1 ನಂಬರ್ ದಲ್ಲಿಗಳ ಕಟೀಲು ಕೊಡೆ ತಿರುಕಿನ ಲತಾ ಪ್ರಸಾದ್ ಶೆಟ್ಟನೆರಲೆಗಳ ಹೊಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನೆರಲೆಗಳ ಕೆಂತಲೆ ಪ್ರೀತಮ್ ಪ್ರವೀಣ್ ಡಿ ಕೋಸ್ತರೆಗಳ ನೂಜಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೇರ್ನ 2 ನಂಬರ್ ದಲ್ಲಿಗಳ ಪುತ್ತೂರು ತಿಂಗಳಾಡಿ ಲೋಹಿತ್ ಬಂಗೇರೆಗಳ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಕರ್ನ 2 ನಂಬರ್ ದಲ್ಲಿಗಳ ವೇಣೂರು ಗುಂಡೂರಿ ವಾಮಾಜೆ ಜ್ಞಾನೇಶ್ ರಮೇಶ್ ಪೂಜಾರಿಗಳ ನಕ್ರೆ ಮಹೋದಾರ ನಿವಾಸ ಇಶಾನಿ ತುಕ್ರ ಭಂಡಾರಿಗಳ ಬಂಗಾಡಿ ಮನ್ನಡ್ಕ ಶೈಲೇಶ್ ಗೌಡರಿಗಳ ಬಿಳುವಾಯಿ ಕಣ್ಣಿಗೆ ಬಾಲಿಕೆ ಮನೆ ರತ್ನಾಕರ ಶೆಟ್ಟರಿಗಳ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಕರ್ನ 1 ನಂಬರ್ ದಲ್ಲಿಗಳ ಕಕೆಬದವ ಪೆರಂಗಾಳು ಬಾಬು ತಣ್ಣೆಬಗೌಡರಿಗಳ ನಾರ್ಯಗತ್ತು ಬೋಲ್ಯಾರು ಸಂತೋಷ್ ಕುಮಾರ್ ರೈಕುಲಿಗಳ ಕಾರ್ಕರ ನಿಕ್ಲಾಜ ಗೊತ್ತು ಪ್ರವೀಣ್ ಪ್ರದೀಪ್ ಕೋಟ್ಯಾನ್ರೆಗಳ ಬೆಲ್ಲಾರ ಕೊಂಟೆಪಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರೆಗಳ 10 9 8 7 6 5 4 3 2 1. ಬಲ್ಲಮಂಜಕಾರಂದೂರು ಹೊಸಮನೆ ಶ್ರೀಮತಿ ಪುಷ್ಪಾಕೆ ಪದ್ಮನಾಭ ಕುಲಾಳ್ರೆಗಳ ಸಿದ್ಧಘಟ್ಟ ಪಡಮ ಹೊಸಮನೆ ಸರೋಜಿನಿ ಸಂಜು ಶೆಟ್ನ 2 ನಂಬರ್ ತೆರಲಿಗಳ ಮೊಗ್ಗದಾಯ್ಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಿ ಪದವು ತಂಬೆದಾರು ಜಯೇಶ್ ಶೆಟ್ರೆಗಳ ಬೋಳದ ಗುತ್ತು ಸತೀಶ್ ಶೆಟ್ನ 3 ನಂಬರ್ ತೆರಲಿಗಳ ಸಿದ್ಧಘಟ್ಟ ಪಡಮ ಹೊಸಮನೆ ಸರೋಜಿನಿ ಸಂಜು ಶೆಟ್ಟನ 1ನೇ ನಂಬರ್ ತೆರಲಿಗಳ ಇರುವೈಲುಪ್ಪಾನಿಲ ಬಾಳ ಪೂಜಾರಿಗಳ ಉಡುಪಿರ ಬೆಟ್ಟು ಪಟ್ಲ ಯಶೋಧ ವಾಸ್ತವ ಭಟ್ಟ ನೂಜಿಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಒಳ್ಳೇರ್ನ 1ನೇ ನಂಬರ್ ತೆರಲಿಗಳ ಪಿತ್ರೋಡಿ ಕಲೆಬೈಲು ಚೇತನ್ ಸುವರ್ಣರಿಗಳ ಬೋಳದ ಗೊತ್ತು ಸತೀಶ್ ಶೆಟ್ನ ರೆಡ್ಡಿ ನಂಬರ್ ದೆಲ್ಲಗಳ ನಾರ್ಯನಾಡಿ ಗೊತ್ತು ವಿಜೇಶ್ ವೇಣುಗೋಪಾಲ್ ನಾಯ್ಕೇರಿಗಳ ಮಾನಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಕೇರ್ನ ಮುಜೆ ನಂಬರ್ ದೆಲ್ಲಗಳ ಬಾರೆ ಬಲ್ಲಿದಡ್ಡ ಗೊತ್ತೆಂಡ ಪರಮೇಶ್ವರ ಡುಂಬಯ್ಯ ಗೌಡರಿಗಳ. ಆಜ್ ಜೊತೆ ಕನಪಲಾದಿ ವಿಭಾಗಡ ಆಜ್ ಜೊತೆ ಅಡ್ಡಪಲಾದಿ ವಿಭಾಗಡ ಒಟ್ಟಿಗೆ 120 ಆಜ್ ಜೊತೆ 125 ಜೊತೆ ಇರಲು 2ನೇ ವರ್ಷದ ಸಿದ್ಧಗಟ್ಟೆ ಕೊಡಂಗಿದ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟಡು ಪಾಲ್ಪಡೆಯೊಂದಿಲ್ಲ ಮಾತೆರನಗಲ ಪುರ್ತುಗು ಸರಿಯಾದ ಕರೆಗೆ ಜತ್ತರಣ್ಣ ಸಾಲದ ಸ್ಪರ್ಧೆದ ಪುರ್ತುಡ್ಲು ಅವೇ ಪುರ್ತುಗು ಬತ್ತಾಟ ಇಲ್ಲ ಬೊಲ್ಪುಗೆ ಎಡಮ ಗಂಟೆಗೆ ಬಹುಮಾನ ಕೊರುನಂಚಿನ ತೀರ್ಮಾನ ಮಾಂತದ ಆ ಪೊರ್ತುಗು ಬಹುಮಾನ ಕೊರ್ಪಲೇಕ ಆವಡು ಆವಡು ನಡ ಮಾತ ಇರ್ಲನಾಗಲಿ ಮಾತ ಪುಟ್ಟನಾಗಲಿ ಪೂರ ಸಹಕಾರ ಕೊರಡು ಅಂಚನೆ ಪೊರ್ತುಗು ಸರಿಯಾದ ಕರೆಗೆ ಬರಡು ಒಂದು ಬಂದಂಚಿನ ತೀರ್ಮಾನ ಮಂತದ ಮಾತಿರ್ಲ ನೆತ್ತ ವಿವರಣ ತಿರಿಯೊಂದು ಸ್ಪರ್ಧೆಗೆ ಲೆಪ್ಪನಾಗ ತಡಮಲ್ಪಂದೆ ಬರಡು. ಕರಿನ ವರ್ಷ ನಮ್ಮನ್ನ ಕರ್ನಾಟಕದ ರಾಜ್ಯ ರಾಜಧಾನಿ ಬೆಂಗಳೂರು ಕಂಬಳ ಆಯೋಜನೆ ಈ ವರ್ಷ ಶಿವಮೊಗ್ಗದಾಗಲ ಕಂಬಳದ ಉಮೇದಿರು ಉಲ್ಲೇರು ಅಂಚನೆ ಪ್ರವಾಸೋದ್ಯಮದ ಅಭಿವೃದ್ಧಿ ಪಿಲಿಕುಳಡ್ಲ ಒಂಜಿ ಕಂಬಳ ಆವಡು ನನ್ನಂಜಿನ ಪ್ರಯತ್ನಲು ನಡತೊಂದುಲ್ಲ ಕಾರ್ಯಕ್ರಮಗೂ ಕರೆ ಮಾತ ಬಾರಿ ಪೊರ್ಲುದ ವ್ಯವಸ್ಥೆ ಆತದೆ ಮಾತ ಅನುಕೂಲ ಕೂಡುದು ಬತ್ತಂದ ರಾಜೇಶ್ ಉಳಿಯೋಡಿ ಅವುಲ್ಲ ಒಂಜಿ ಕಂಬಳಾಪನ ಆಯೋಜನೆ ಉಂಡು ಅಂಚನೆ ಕಂಬಳ ಕುಂದಾಪುರ ಬಾಗಡ್ಲ ಒಂಜಿ ಕಂಬಳ ಮಲ್ಪನ ಜೋಡುಕರೆ ಕಂಬಳ ಆವಡು ನನ್ನ ಪ್ರಯತ್ನ ಉಲ್ಲೇರು ಮಾತ ಇರ್ಲನಗಲ್ನ ಒಂಜಿ ಭಾಗವಹಿಸಿಕೆದ ತೀರ್ಮಾನ ಇತ್ತಂಡ ಒಂಜಿ ಜೋಡುಕರೆ ಕಂಬಳ ಮಲ್ಪನ ಪ್ರಯತ್ನದ ಮುಖಂಡರ್ನಗಲೆ ಉಲ್ಲೇರು ಖಂಡಿತ. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಬಲ ಎದಿರ್ಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಬಲ ಎದಿರ್ಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಬಲ ಎದಿರ್ಲು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ. ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕಣಪ್ಪಾಳ ಎದಿರ್ಲು ವಿಕ್ರಮ ಕರೆಟ್. ಹಲೋ ಓ 126 ಜತೆಯರ್ಲು ಪಾಲ್ಪಡೆದ ಪರಂಚಿನ ಕಂಬಳಕೂಟ ಎರಡನೇ ವರ್ಷದ ವೀರವಿಕ್ರಮ ಜೋಡುಕರೆ ಕಂಬಳಡೆ 166 ಜತೆಯರ್ಲು ಅಡ್ಡಪಲೈಡ್ ಆಜಿ ಕನೆಪಲೈಡ್ ಆಜಿ ಬಲ್ಲುದ ಮಲ್ಲ ಇಟ್ಟು 15 ಬಲ್ಲುದ ಎಲ್ಲಿ ಇಟ್ಟು 27 ನಾವಿರದ ಮಲ್ಲ ವಿಭಾಗದ 34 ನಾವಿರದ ಎಲ್ಲಿ ವಿಭಾಗದ 78 ಜತೆಯರ್ಲು ಈ ಕೂಟೋಡು ಪಾಲ್ಪಡೆ ಹೊಂದಲ್ಲೇರೆ. ಈ ವರ್ಷದ ಕಂಬಳ ಲಾಪನೊಂದಿತ್ತಂದ್ರೆ ಬೆಂಗಳೂರದ ಕಂಬಳ ಸುರುತ ಕಂಬಳ ಒಂದಿತ್ತಂದ್ರೆ ಆ ನಂತರ ಪಣಪಿಲ್ದ ಸಬ್ ಜೂನಿಯರ್ ಜೂನಿಯರ್ ವಿಭಾಗದ ಸ್ಪರ್ಧೆಯಲ್ಲಿ ಒಂದಿತ್ತು ನಾವು ಆಯೋಜನೆ ಆತಂದ್ರೆ ಆ ನಂತರ ಪಿಲಿಕುಳದ ಕಂಬಳ ಇವರು ಆಚರಣೆ ಮಲ್ಪನೊಂದು ಯೋಚನೆ ನಡೀತಂದ್ರೆ ಅಂಡ ಮೂಡುಶೆಡ್ಡದ ಗ್ರಾಮ ಪಂಚಾಯತ್ ಚುನಾವಣೆದ ನೀತಿ ಸಂಹಿತೆ ಬತ್ತನ ಹಿಡಿದ ಹತ್ರ ಪಿಲಿಕುಳದ ಕಂಬಳದ ಆಯೋಜನೆ ಆತಜೆ. ಈ ವರ್ಷದ ಕಂಬಳದ ದಿನಾಂಕದ ಸುರೂತ ಮಾತಾ ವಿಭಾಗದ ಸ್ಪರ್ಧೆ ಕಂಬಳ ಅವು ಸಿದ್ಧಕಟ್ಟೆ ಕೊಡಂಗಿದ ವೀರವಿಕ್ರಮ ಜೋಡುಕರೆ ಕಂಬಳ ಆಜಿ ವಿಭಾಗದ ಸ್ಪರ್ಧೆ ಪುನಂಚಿನ 24-25ನೇ ಸಾಲದ ಸುರೂತ ಕಂಬಳ ವೀರವಿಕ್ರಮ ಜೋಡುಕರೆ ಕಂಬಳ. ಈ ಕಂಬಳ 126 ಜತೆಯರ್ಲು ಪಾಲ್ಪಡೆಯೊಂದಿಲ್ಲ. ಕರಿನ ಒಂಜಿ ತಿಂಗಳದ ಪಿರಪ್ಪ ಸಬ್ ಜೂನಿಯರ್ ದೇರ್ಲಿಗಳ ಒಂಜಿ ಅವಕಾಶ ಕೋರ್ದು ಕಂಬಳ ಆಯೋಜನೆ ಮಲ್ತನಂಚಿನ ಕಂಬಳ ಸಿದ್ಧಕಟ್ಟೆ ಕೊಡಂಗಿದ ವೀರವಿಕ್ರಮ ಜೋಡುಕರೆ ಕಂಬಳ, ಮೂಡಬಿದ್ರಿದ ಕಂಬಳ, ಮಿಯಾರ್ದ ಕಂಬಳ, ಅಂಚಿನಿ ಕರಿನವಾರ ನಡತನಂಚಿನ ಪಣಪ್ಪಿಲಿ ನಂದೊಟ್ಟದ ಜಯ ವಿಜಯ ಜೋಡುಕರೆ ಕಂಬಳ. ಸಬ್ ಜೂನಿಯರ್ ದೇರ್ಲಿನ ಸ್ಪರ್ಧೆ ಮಲ್ತನ ಬಾರ್ಯಾತ್ ಜನಕ್ಕೆ ಹೊಸ ಜವಣಿಯರಿಗೆ ಬರ್ರ ಅವಕಾಶ ತಿಕ್ಕೊಂಡು ಆ ಹೊಸ ಜವಣಿಯರು ದುಮ್ಮದ ದಿನ ಮಲ್ಲೆರ್ಲೆಲ್ಲ ಗಿಡ್ಪರ ಒಂಜಿ ಅವಕಾಶ ತಿಕ್ಕಲಿಕ್ಕೆ ಕಾಪುಡುದನ್ನ ಒಂಜಿ ದೃಷ್ಟಿಕೋನದ ಈ ಒಂದು ಈ ವರ್ಷ 4 ಕಡೆ ಸಬ್ ಜೂನಿಯರ್ ದೇರ್ಲಿನ ಸ್ಪರ್ಧೆಲು ನಡೆದ. ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕಣಪ್ಪಲ ಇದ್ದರು. ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕಣಪ್ಪಲ ಇದ್ರಲ್ಲ. ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ್. ವಿಜಯನ್ನ ಓ ಮಾತ ಕಂಬಳಲ ಸಮಿತಿ ಬಹುಮಾನ ಕಣತು ಕೊರ್ಪಿನಿ ಆಂಡ ಮುಲ್ತೊಂಜಿ ವಿಶೇಷತೆ ಇಂಜಿನ ಬಂಡ ಬಹುಮಾನ ಮಾತ ಒಂಜಿ ಪವನ್ ಅರ್ಧ ಪವನ್ ಕಾಲು ಪವನ್ ಮಾತ ದೇಣಿಗೆ ಕೊರ್ನಕಲು ಅಕಲೊಂಜಿ ಪುದರ್ ಪನೋಡತ್ತೆ ಇತ್ತೆ ಒಂಜಿ ಸಾಲ ಸರಿ ಸರಿ ಅವಕಾಶ ಕೊರ್ನ ಮಾತ್ರ. ಎರಡನೇ ವರ್ಷದ ಸಿದ್ಧಕಟ್ಟೆ ಕೊಡಂಗಿದ ವೀರವಿಕ್ರಮ ಜೋಡ್ಕೊರೆ ಕಂಬಳಡೆ ಬಲ್ಲದ ಎಲ್ಲಿಯ ವಿಭಾಗದ 27 ಜತೆಯರ್ಲು ಪಾಲ್ಪಡೆಯೊಂದಿಲ್ಲರಣ್ಣ. ಸೂತ ಸರ್ತಿದ ಸಾಲ ಎಂಚ 5 ಜತೆ ಇರ್ಲಿಕ್ಕೆ ಗೊತ್ತೆ 22 ಜತೆ ಇರ್ಲಿಕ್ಕೆ 11 ಸಾಲ ಗೊತ್ತೆ ಏರೆಗ್ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ರೆಗೆ, ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಕೌಶಿಕ್ ದಿನಕರ ಬಿ ಶೆಟ್ರೆಗೆ, 80 ಬಡಗ ಬೆಟ್ಟು ಕಲ್ಲಬಾಬು ಶ್ರೀಕಾಂತ್ ಸಂದೀಪ್ ಶೆಟ್ರನ ಒಂದಿನ ನಂಬರ್ ದರ್ಲೆಗೆ, ಸುರತ್ಕಲ್ ಪಾಂಚಜನ ಯೋಗೀಶ್ ಪೂಜಾರ್ನ ಒಂದಿನ ನಂಬರ್ ದರ್ಲೆಗೆ, ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟುಗೊಲ್ಲರ ಮನೆ ಸಾಲಿಗ್ರಾಮ ದಗಲೆಗೆ ಸಾಲ ಎಂಚ ಅಂದ ಪನ್ನೆಗೆ ಶ್ರೀ ಸ್ವಾಮಿಧಾಮ ಒಳಕಟ್ಟು ಕುಂಬಾಶಿ ದಗಲೆಗಳ ಕುದ್ರಿಪದವ ಭಂಡಾರದ ಮನೆ ಪ್ರೇಮ ಶೀನ ಗುರಿಕಾರ್ಯಗಳ, ಉಳಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ರೆಗಳ ಮಿಯಾರ್ ಬಲಿಪರ ಮನೆ ತಿಲಕರಾಜ್ ಬಲಿಪೆರೆಗಳ, ಮೂಡಬಿದ್ರಿ ಹೊಸಬೆಟ್ಟಿ ಏರಿಮಾರ್ ಬರ್ಕೆ ಚೇತನ್ ಚಂದ್ರಹಾಸ ಸಾಧು ಸನಿಲೆರೆಗಳ, ಒಳಕುಂಜ ಗೊತ್ತು ಮಲ್ಲಿಕಾ ಯಶವಂತ್ ಶೆಟ್ರ 2ನೇ ನಂಬರ್ ದರ್ಲೆಗಳ, 80 ಬಡಕ ಬಿಟ್ಟು ಕಲ್ಲಬಾಬು ಶ್ರೀಕಾಂತ್ ಸಂದೀಪ್ ಶೆಟ್ರ 2ನೇ ನಂಬರ್ ದರ್ಲೆಗಳ, ದೇಲಂಪಾಡಿ ಮೈಯಾಳ ಉಮೇಶ್ ಸುವರ್ಣರೆಗಳ, ಬೊಮ್ಮರ ಬಿಟ್ಟು ಯುವಾಂದ ಬೆರ 2ನೇ ನಂಬರ್ ದರ್ಲೆಗಳ, ಬೇಲಾಡಿ ಸಿದ್ಧಾರ್ಥ ನಿಲಯ ಜಾನ್ವಿ ಸಾನ್ವಿ ಗುಣಪಾಲರೆಗಳ, ನಿಂಜೂರು ಸುಧಾಕರ್ ಶ್ರವಣಕುಮಾರ್ ರೆಗಳ, ವೇಣೂರು ನಮ್ಮ ಜಮಣೆರೆಗಳ, ಕಡಂದಲ ಬಡಾಯಿ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣ ರೆಗಳ, ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ರೆಗಳ, ಅಲ್ಲಿಪ್ಪಾದೆ ದೇವಸ್ಯ ಪಡೂರು ವಿಜಯ ಬಿ ಕೋಟ್ಯಾನ್ ರೆಗಳ, ನಿಟ್ಟೆ ಪರಪಾಡಿ ಉಮೇಶ್ ಆಚಾರ್ಯಗಳ, ಬೊಮ್ಮರ ಬೆಟ್ಟು ಯಮಾಂದವರನ ಭಜನೆ ನಂಬರ್ ದರ್ಲೆಗಳ, ವಾಮಂಜೂರ್ ತಿರುವೇಲ್ ಗುತ್ತು ಅಭಿಷೇಕ್ ನವೀನ್ ಚಂದ್ರ ಅಳೆರೆಗಳ, 22 ಜನ ಎಲ್ಲ ಯಜಮಾನರಾಗಲ ಕರೆದೆ ಪರಬರಡು. ಬಳಕುಂಜೆ ಗುತ್ತು ಮಲ್ಲಿಕಾ ಯಶವಂತ್ ಶೆಟ್ಟನ ಭಜನೆ ನಂಬರ್ ದರ್ಲೆಗಳ, ಹಳೆಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರ್ರೆಗಳ, ಮೂಲ್ಕಿ ಸಿಮಂತೂರು ನಮ್ ಜವಣರೆಗಳ, ಸುರತ್ಕಲ್ ಪಾಂಚಜನ್ಯ ಯೋಗೇಶ್ ಪೂಜಾರಿ 2ನೇ ನಂಬರ್ ದರ್ಲೆಗಳ, 19 ಸಾಲದ 22 ಜನಲ ಕರೆದೆ ಪರಬರಡು. ಅವಳು ಪೊಂಜೋಲೆಗ್ ಸಪರೇಟ್ ವ್ಯವಸ್ಥೆ ಮಲ್ತದ ದಯಮಲ್ತ ನಿಕುಲ ಆಂಜೋಲ ಇಟ್ಟು ಕುಲ್ಯರವಲ್ಲಿ ಅಕಲೆಗ್ ಕುಲ್ಯರ ಒಂಜಿ ಅವಕಾಶ ಮಲ್ತು ಕೊಡೋಣ ನಿಕುಲ ಕೈ ಮುಗಿದ ವಿನಂತಿ ಮಲ್ತೊಂದು. ಅಡ್ಡಪಲ ಇದ ಚಾನ್ಸ್ ಬೆರಿಕೆ ನಾವಿರದ ಮಲ್ಲೇರನ ಸಾಲ, ನಾವಿರದ ಮಲ್ಲೇರನ ಸಾಲದ ಬೆರಿಕೆ ನಾವಿರದ ಎಲ್ಲರನ ಸಾಲ. ಆಲದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟನ ಅಡ್ಡಪಲ ಇದ ಒಂಜನೇ ನಂಬರ್ ದೇರ್ಲು. ಆಲದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟನ ಪುಂಜಿನೇ ನಂಬರ್ ದೇರ್ಲು. ನಾವೆರ್ದ ಎಲ್ಲರನ ಸಾಲದ ಬೆರಿಕೆ ಬಲ್ಲುದ ಎಲ್ಲಿರ್ಲಿನ ಸಾಲ್. ನಮ್ಮ ಈ ಕಾರ್ಯಕ್ರಮಡ್ ಪ್ರಗತಿಪರ ಕೃಷಿಕರಾಯನಂಚಿನ ಸುಧಾಕರ್ ಚೌಟ ಭಾವ ಹೊಸಬೆಟ್ಟು ಮೇರುಲ್ಲೇರು ಮೇರಿನ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತಿಸೋದಿಲ್ಲ. ಮೇರೆಗೆ ನಮ್ಮ ಕಮಲದ ಸಂದೇಶರು ಸದಸ್ಯರಾಯನ ಸಂದೇಶರು ಸಾಲು ಪಾಡ್ದು ಗೌರವಿಸೋಡು ಬಂದು ಕೇಳೋದಿಲ್ಲ. ಅಂಚನೆ ಈ ಕಾರ್ಯಕ್ರಮ ಹೊಕ್ಕಾಡಿಗೋಳಿದ ಪುಷ್ಪರಾಜ್ ಶೆಟ್ಟರುಳ್ಳೇರು ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತಿಸೋದಿಲ್ಲ. ಮೇರೆಗೆ ಶಾಲು ಪಾಡ್ದು ಗೌರವಿಸೋಡು ಬಂದು ಕೇಳೋದಿಲ್ಲ. ಹಲೋ, ನಮ್ಮ ಓ, ಕಾರ್ಯಕ್ರಮ ಅಡ್ಡಪಲದ ಅತ್ಯಂತ ಚಾನ್ಸ್ ಹಿರಿಯರು ಬರ್ತೀರಾ? ಒಂಜಿ ಟೈಮ್ ಪ್ರಗತಿ ಅಡ್ಡಪಲ ಚಾನ್ಸ್ ಆಗ್ಲಿ ಬರೋಡು. ನಮ್ಮ ಊರಿಗೆ ಚಾನ್ಸ್ ಫಸ್ಟ್ ಗಿಡ ಬಸ್ ಬರೋಡು. ಕಂದತನಾರು ನಿನ್ನ ಬೆರಿಕೆ ನಾವರದ ರಾಜೇಶ್ ಮಲ್ಲೇರನ ಶೆಟ್ಟರ್ ಸಾಲೆ. ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ನಾವರದ ಮಲ್ಲೇರನ ಆತ್ಮೀಯವಾದ ಸಾಲದ ಬೆರಿಕೆ ನಾವರದ ಸ್ವಾಗತಿಸೋಣ. ಎಲ್ಲರನ ಸಾಲೆ. ಮೇರೆಗೆ ನಂದು ಹರಿಪ್ರಸಾದ್ ಕುರುಡಾಡಿ ಶಾಲು ಪಾಡದು ಗೌರವಿಸೋಡು ಬಂದು ಕೇನದಲ್ಲಿ. ಕನಪ್ಪಲ ಇದಾಗಲಿ ಒರ್ಮ ಗಂಟೆದೊಲೆ ಅಗಲ ಪಾಸದ ಇನ್ನು ಪೂರ ಗಿಡದ ಅವಡು ಮಾತ ಇರ್ಲನಗಲ ಒಟ್ಟಿಗೆ ಬತ್ತಂಡೆ ಇಡ್ಡೆ. ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ ಕಣಪಾಳ ಇದಿರ್ಲು. ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ ಬೋಲಾರ ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ. ದಾದಣ್ಣ ಕರ್ನಾಟಕ ವಿಕಾಸ ನಂದಳಿಕೆ ಗ್ರಾಮೀಣ ಕಂಪೌಂಡ್ ಬ್ಯಾಂಕ್ನ ವಿಠಲ್ ನರೋನೇರ್ನ ಕಣಪಾಳೆ ದೇರ್ಲು ವಿಕ್ರಮ ಮ್ಯಾನೇಜರ್ ಕರೆಟ್. ಐನ ವಿಶ್ವೇಶ್ವರಯ್ಯ ನಂದಳಿಕೆ ಮಲ್ಲೇರು ಕಂಪೌಂಡ್ ಅವರಿಗೆ ದಕ್ಕಲ ಶಾಲು ಪಾಡ್ದು ಕಣಪಾಳೆ ದೇರ್ಲು ವಿಕ್ರಮ ಕರೆಟ್. ಗೌರವಿಸುವಂತ ವಿನಂತಿ ಮತ್ತೊಂದಲ್ಲ. ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರು ಬರೊಂದುಲ್ಲೆರ್ ದಯಮಲ್ತ್ ವೇದಿಕೆ ಬರೊಡಿರು. ಅಂಚನೆ fire service officer Naveen Chandra ಮೇರು ಈ ಕಾರ್ಯಕ್ರಮದ ಉಪಸ್ಥಿತರುಲ್ಲೆರ್. ಅರೆನ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಅರೆಗೆ ಶಾಲು ಪಾಡ್ದು ಗೌರವಿಸೊಂದು ವಿನಂತಿ ಮಲ್ತೊಂದುಲ್ಲ. ಕೊಳಚೂರು ಕಂಬಳದ ಒಂಜಿ ರೂವಾರಿ ಇಂದೆ ಪನೋಲಿ ಮುಂಬೈಡ್ ಉದ್ಯಮ ಕ್ಷೇತ್ರ ಇತ್ತದು ಬಾರ್ಯಾತ್ ವರ್ಷ ಎರುಕಟ್ಟ ಪಾಡ್ದು ಬಹುಮಾನ ನಂದಳಿಕೆ ಕಂಪೌಂಡ್ ವಿಕ್ಟರ್ ನೊರೊನ್ನೆರ್ನ ಕಣಪಲೈದೆರ್ಲು. ಸುಕುಮಾರ್ ಶೆಟ್ಟಿ ನಂದಳಿಕೆ ಕಂಪೌಂಡ್ ವಿಕ್ಟರ್ ನೊರೊನ್ನೆರ್ನ ಕಣಪಲೈದೆರ್ಲು. ವಿಕ್ರಮ ಕಡೆ ಬಂದಿಪುರ ನಂದಳಿಕೆ ಕಂಪೌಂಡ್ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿದ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಸಂದೀಪ್ ಶೆಟ್ಟರು ಶಾಲು ಪಾಡ್ದು ಗೌರವಿಸೋಣ ವಿನಂತಿ ಮಲ್ತೊಂದುಲ್ಲ. ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಎತ್ತ ವಾಮದಪದವು ಘಟಕದ ಅಧ್ಯಕ್ಷರು ಪುಂಜಾಲಘಟ್ಟದ ಘಟಕದ ಅಧ್ಯಕ್ಷರು ಯಶೋಧರ್ ಶೆಟ್ಟರು ದಂಡ ಉಪಸ್ಥಿತರಲ್ಲಿರು. ಅರೆನ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದು ಶಾಲು ಪಾಡ್ದು ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲ. ಅಣ್ಣ ಅಡ್ಡ ಬಲೆ ದಕ್ಲಿ ಚಾನ್ಸ್ ಗಿಡ ನಕಲು ಬಲೆ ವೀರಕರ ಕಾಲಿಂಡು ಅತ ಆ ಬರಡು ಬರಡು ಬರಡು. ಆಜಿ ಜೊತೆ ಅಡ್ಡ ಬಲ ಇಡು, ಆಜಿ ಜೊತೆ ಕನಪಲ ಇಡು. ನಾಯರ್ದ ಮಲ್ಲ ವಿಭಾಗದ ಸಾಲ್ ದಾಖಲು ಬತ್ತೇರ ನನ್ನ ಬೊಕ ಇಡೇಟ್ ಗಿಡಪ್ಪನ ಸಮಾಪತಿ ಅಂದಂದು ಚಾನ್ಸ್ ಗಿಡ ಔಟ್ ಅಂದು ಆಜಿ ಜೊತೆ ಇರ್ಲು. ಹಾ ಚಾನ್ಸ್ ಮುಗ್ಗಿಂಡೆ ಅತಿ ಕನಪಲದಂಚಿನ ಅಡ್ಡಪಲ ಇರಲಿನ ಚಾನ್ಸ್ ಬೆರಿಕ್ ನಾವಿರ್ತ ಮಲ್ಲ ವಿಭಾಗದ ಇರಲಿನ ಸಾಲು ನಾವಿರ್ತ ಮಲ್ಲ ವಿಭಾಗದ ಇರಲಿನ ಜಮಂಟಗುಲ್ ದಯವಿಟ್ಟು ಗಮನಿಸೋಡು. ಸ್ಟೇಷನ್ the ಸಾಲ್ ತೇರ್ಲು ತಯಾರಾದಿಪ್ಪುಡು ಶ್ರೀಮತಿ ವಾಮನ ಮೇಡಮ್ ಸಭೆಟ್ ಉಪಸ್ಥಿತರಿಲ್ಲೆರ್. ಅರೆನ ಸಮಿತಿದ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಅರೆಗೆ ಶಾಲು ಪಾಡ್ದ ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಅಂಚನೆ ಅಸಿಸ್ಟೆಂಟ್ ಸಬ್ ಇನ್ಸ್ಪೆಕ್ಟರ್ అయిన ತಾರ್ನಾತೇರು ವೇದಿಕೆಡ್ ಉಪಸ್ಥಿತರಿಲ್ಲೆರ್. ಆರ್ನ ಉಪಸ್ಥಿತಿನ ಗೌರವಿಸೊಂದು ಅರೆಗಲ ಶಾಲು ಪಾಡ್ದ ಮಾನಾದಿಗೆ ಮಲ್ಪೊಡು. ಬೊಕ್ಕೊಂಜಿ ಸ್ಟೇಷನ್ದ ಸಿಬ್ಬಂದಿ అయిన ಸಫೀನ ಮೇರೆಲ್ಲ ಸ್ವಾಗತ ಮಲ್ತೊಂದುಲ್ಲ. ಅರೆಗಲ ಶಾಲು ಪಾಡ್ದ ಮಾನಾದಿಗೆ ಮಲ್ಪೊಡು. ಬೊಕ್ಕೊರಿ ಸಿಬ್ಬಂದಿ ರಜಿತ್ ಉಲ್ಲೆರ್. ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದು ಶಾಲು ಪಾಡ್ದ ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಬಾರಿ ಒಂಜಿ ಕೇಂದ್ರ ಬಿಂದು ಅದು ಇನಿ ವೇದಿಕೆಡ್ ಉಪಸ್ಥಿತರುಲ್ಲೆರ್ ಸಂದೀಪ್ ಶೆಟ್ಟರ್ನ ಅಮ್ಮ ಪೊಡಂಬ ಹೊಸಮನೆ ಸರೋಜಿನಿ ಶೆಟ್ಟರು ವೇದಿಕೆಡ್ ಉಲ್ಲೆರ್. ತನ್ನ ಮಗಕ್ಕೆ ಈ ಕಾರ್ಯಕ್ರಮಗೂ ಆಶೀರ್ವಾದ ಮಲ್ಪುನೆತ್ತೊಟ್ಟಿಗೆ ಪ್ರೋತ್ಸಾಹ ಕೊರೊಂದು ಮಲ್ಪುಲ ಮಗ ಮಾತೆರ್ನಲ ಪ್ರೀತಿನ ಹೊರ್ತೊಂದು ಪೋಲ ಮಾತೆರೆಗಳ ಗೌರವ ಕೊರೊಂದು ಈ ಕಾರ್ಯಕ್ರಮವನ್ನು ಯಶಸ್ವಿ ಮಲ್ಪಲ ಬಂಡದ ಆಶೀರ್ವಾದ ಮಲ್ತಿನ ಸರೋಜಿನಿ ಶೆಟ್ಟರಿನ ಸಿದ್ಧಗಟ್ಟೆ ಕೊಡಂಗೆ ವೀರವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿದ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅರೆಗ್ ಶಾಲು ಪಾಡ್ದು ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲ. ಹಲೋ ಓ ಓ ದಾಲ ಸುದ್ದಿಜ್ಜಿ ಚೂರು ಉಂತರಕ್ಕೆ ಏನೊಂದಿಜ್ಜಿ ಏರ್ ಮಾತಾಡಲಿರೋಳು ತಾವೊಂದು ಪಟ್ಲ ಫೌಂಡೇಶನ್ ಪೂಂಜಾಲ ಘಟಕದ ಅಧ್ಯಕ್ಷರನ್ನ ಯಶೋಧರ್ ಶೆಟ್ಟರ್ ದಂಡೆ ಮೇರಿನ ಸ್ವಾಗತ ಮಲ್ತೊಂದು ಶಾಲು ಪಾಡ್ದು ಮಾನಾದಿಕೆ ಮಲ್ಪೊಂದು ವಿನಂತಿ ಮಲ್ತೊಂದು. ಸಭಾ ಕಾರ್ಯಕ್ರಮ ಪ್ರಾರಂಭ ಆಪಿನೆಕ್ಕು ದುಂಬೊಂಜಿ ವಿನಂತಿ. ಸಮಿತಿದ ಸದಸ್ಯರ್ನಕುಲು ಎದುರದ ಸಾಲನ್ನು ಬರ್ಪಿನ ಬಿನ್ನೆರೆಗ್ ಕುಲ್ಲೆರ್ ಅವಕಾಶ ಮಲ್ತು ಕೊಡೊಂದು ನಿಕಲ್ಡ ವಿನಯಪೂರ್ವಕವಾದ ವಿನಂತಿ ಮಲ್ತೊಂದುಲ್ಲ. ಗೌರವೋನ್ನತ ವ್ಯಕ್ತಿಲು ವನ್ನಗ ಅಕ್ಲೆನ್ ಪಿರವು ಕುಲ್ಲ ಆಪುಜಿ, ನಮ್ಮ ಎದುರು ಕುಲ್ಲಂಡನೆ ಆ ಕಾರ್ಯಕ್ರಮ ಒಂಜಿ ಪೊರ್ಲಾಪುಂಡು. ಅಂಚಾದ್ ಪುನಗ ಸದಸ್ಯರೈನ್ ತೂದು ಕುಲ್ಲೆರ ವ್ಯವಸ್ಥೆ ಮಲ್ತು ಕೊಡೊಂದು ನಿಕಲ್ಡ ಸಮಿತಿದ ಪರವಾದ ಪ್ರೀತಿಪೂರ್ವಕವಾದ ವಿನಂತಿ ಮಲ್ತೊಂದುಲ್ಲ. ಅಸ್ಲಾಂ ಅವರ ಇಡೆ ಬರೋಡಿಗೆ ಅಸ್ಲಾಂ. ನಮ್ಮ ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿರುವಂಥ ಪೂಂಜಾಲಕಟ್ಟೆ ಸ್ಟೇಷನ್ನ ಸಬ್ ಇನ್ಸ್ಪೆಕ್ಟರ್ ಅವರು ತಮ್ಮನ್ನುದ್ದೇಶಿಸಿ ಎರಡು ಮಾತುಗಳನ್ನು ಆಡಬೇಕಂತ ವಿನಂತಿಸಿಕೊಳ್ಳುತ್ತಾ ಇದ್ದೇನೆ. ಕಣ್ಣು ಕನ್ನಡಕ ಬೇಕು. ಕಾಣುತ್ತೆ ಇದೆಯಲ್ಲ ಅಲ್ಲ. ಸಂದೀಪ್ ಶೆಟ್ಟಿ ಎಲ್ಲಿದ್ದಾರೆ? ಎಲ್ಲರಿಗೂ ನಮಸ್ಕಾರ. ನಾನು ಪುಂಜಲ್ಕಟ್ಟೆ ಸ್ಟೇಷನಿಂದ ಸಬ್ ಇನ್ಸ್ಪೆಕ್ಟರ್ ಆಗಿ ಇಲ್ಲಿಗೆ ಬಂದೋಬಸ್ತ್ ಕರ್ತವ್ಯಕ್ಕೆ ಬಂದಿದ್ದೇನೆ. ಇದು ಕಂಬಳ. ಕಂಬಳ ಹೇಗೆ ಅಂತಂದರೆ ಸ್ಪೋರ್ಟ್ಸು. ನಾನು ಆ್ಯಕ್ಚುಲಿ ಸ್ಪೋರ್ಟ್ಸ್ ಮ್ಯಾನ್, ನ್ಯಾಷನಲ್. ಹಾಗಾಗಿ ಸ್ಪೋರ್ಟ್ಸ್ ಅಂದರೆ ಭಾಳ ಇಂಟ್ರೆಸ್ಟು. ಇದು ಸ್ಪೋರ್ಟ್ಸೇ. ಯಾರು ಫಸ್ಟು ಯಾರು ಸೆಕೆಂಡು ಅಂತಂದರೆ ಮನುಷ್ಯರ ಬದಲು ಮನುಷ್ಯರು ಓಡಬೇಕು, ಅದೇ ರೀತಿ ಬಾಬು ರಾಜೇಂದ್ರ ಶೆಟ್ಟನ ಅಡ್ಡ ಬಲದ ಎರಡನೇ ನಂಬರ್ ದೇರ್ಲು ಗೇಮ್ ಅಂತ ಹೇಳ್ಬೋದು. ಯಾಕಂದ್ರೆ ಇಂತ ಒಂದು ಕಾರ್ಯಕ್ರಮ ಜನರಿಗೂ ಸಂತೋಷ, ಜನರ ಮನಸ್ಸಿಗೂ ಸಂತೋಷ, ಅವುಗಳಿಗೂ ಸಂತೋಷ, ಯಾರು ಸಂತೋಷ, ನೋಡುತ್ತಾ ನಿಂತವರಿಗೆಲ್ಲರಿಗೂ ಸಂತೋಷದ ಒಂದು ವಾತಾವರಣ ಕಲ್ಪಿಸಿಕೊಡುತ್ತೆ ಮನಸ್ಸು. ಹಾಗಾಗಿ ಶರೀರ ಎಲ್ಲವಕ್ಕೂ ಸಂತೋಷ ಆಗ್ತದೆ. ಇಂಥ ಕಾರ್ಯಕ್ರಮಗಳು ಅಲ್ಲಲ್ಲಿ ನಡೆಯಲಿ ಅಂತ ಹೇಳ್ತಾ ನಡೆಸಿದಂಥ ಸಂದೀಪ್ ಶೆಟ್ಟಿ ಆ್ಯಂಡ್ ಟೀಮು ಅವರಿಗೆ ನಮ್ಮ ಪುಂಜಲ್ಕಟ್ಟೆ ಪೊಲೀಸ್ ಸ್ಟೇಷನ್ ಪರವಾಗಿ ಹಾಗೂ ಎಲ್ಲರ ಪರವಾಗಿ ತುಂಬ ತುಂಬು ಹೃದಯದ ಧನ್ಯವಾದಗಳನ್ನು ಅರ್ಪಿಸ್ತಾ ಇದ್ದೇನೆ. ಒಳ್ಳೇದಾಗ್ಲಿ, ಶುಭವಾಗಲಿ ಅಂತ ಹೇಳ್ತಾ ಗೆದ್ದು ಫಸ್ಟ್ ಬಂದವರಿಗೆ ಇನ್ನು ಕಾಂಪಿಟೇಷನ್ ಮೈಂಡ್ ಎಲ್ಲರಿಗೂ ಇರಲಿ ಅಂತ ಹೇಳ್ತಾ ನನ್ನ ಮಾತನ್ನ ಮುಗಿಸ್ತೇನೆ. ಎಲ್ಲರಿಗೂ ಶುಭ ಹಾರೈಕೆಗಳು. ವೀರಕರ ಕಾಲಿಂಡು ಗಿಡಲಿ ಗಿಡಲಿ. ಹಲೋ ಓ ಕಾಲಿದಿ ಪುಂದೆ. ಬಹಳ ಚಂದ ರೀತಿಯಲ್ಲಿ ಮಾತಾಡಿದರು, ಸಾಕಲ್ವ ಅಂತ ಕೇಳಿದರು. ಕ್ಲಬ್ತ ಸಮಯದಲ್ಲಿ ಈ ಕ್ರೀಡಾ ಕಂಬಳದ ಬಗ್ಗೆ ಅನುಭವದ ಮಾತುಗಳನ್ನು ಆಡಿದ ಶ್ರೀಮತಿ ವಾಮನವರಿಗೆ ಕಂಬಳ ಸಮಿತಿಯ ಪರವಾಗಿ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಲೈಟಿಂಗ್ ದಗಲು ದಯಮಾಲ್ತವರ ವೇದಿಕೆ ಬರೋಣ ಅರ್ಜೆಂಟ್. ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಪ್ರಗತಿಪರ ಕೃಷಿಕರಾಯನಂಚಿನ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸುವುದಿಲ್ಲ ಮೇರೆಗೆ ನಮ್ಮ ಕಂಬಳದ ಅಧ್ಯಕ್ಷರಾಯನಂಚಿನ ಸಂದೀಪ್ ಶೆಟ್ಟರ್ ಶಾಲು ಪಾಡ್ದು ಗೌರವಿಸ ಬಂದು ಏನಂದಿಲ್ಲ. ಅಣ್ಣ ಅಡ್ಡಬಲ ಚಾನ್ಸ್ ಕಡೆ ಕೂಡಲೇ ಬೋರ್ಡು ಬೋಲಾರ ತುಷಾರ್ ಕೆ ಪೂಜಾರನ ಅಡ್ಡಪಾಲೆದ ಚಾನ್ಸ್ ತರಲು ವೀರ ಕರೆಕ್ಟ್. ರಾಜಯೋಗ ಲೈಟಿಂಗ್ ಒಂಜಿ ವ್ಯಕ್ತಿ ದಯಮಲ್ತ ಅರ್ಜೆಂಟ್ ವೇದಿಕೆ ದಡೆ ಬರೋಡನ್ನ ಒಂಜಿ ಎಲ್ಲೇ ಸಮಸ್ಯೆ ಉಂಡು ಸರಿ ಮಲ್ತು ಕೊಡು. ರಾಜಯೋಗ ಲೈಟಿಂಗ್ ಒಂಜಿ ಜನ ದಯಮಲ್ತ ವೇದಿಕೆ ದಡೆ ಬರೋಡು. ಎಲೆಕ್ಟ್ರಿಷಿಯನ್ ಕೂಡಲೇ ಆತಾರೆ ಪೋಡಣ್ಣ ದನಿಕುಲು ಮುಲ್ ತೋಜುವೇರು ಎಲೆಕ್ಟ್ರಿಷಿಯನ್ ಪೋಡು. ನಿಡ್ಡೋಡಿ ಕಾಣ ರಾಮ ಸುವರ್ಣನ ಕಣಪಲ ಎದಿರ್ಲು ವಿಕ್ರಮ ಕರೆಡ್. ಓಲಿತ್ತಂಡಲ್ಲ ಆ ರಾಜ ಯೋಗ ಲೈಟಿಂಗ್ಸ್ ತಗೊಳ್ಳೋರ ವೇದಿಕೆ ದಡೆ ಬರೋಡು. ರಾಜ ಯೋಗ ಲೈಟಿಂಗ್ಸ್ ತಗೊಳ್ಳೋರ ವೇದಿಕೆ ದಜ್ಜಿ ಬರೋಡು. ಹಾಂ ಮಹಿಳೆಯರಿಗಿಂದ ಜಾಗದ ನಿಗದಿ ಮಲ್ದಂಡು ಅಲ್ಪ ಅಂಜೋನಗುಲು ಕುಲ್ದಾರ್ಗೆಣ್ಣ ಗೊತ್ತಾಂತ ಕುಲ್ದಾರ್ದಣ್ಣ ಮಲ್ಲೆಜ್ಜಿ ಹೊರ ಲಕ್ಕೊಡು ಅಲ್ತಿಡ್ದು ಪೊಂಜನಗುಲು ಮಸ್ತ್ ಜನ ಕಂಬಳ ತೋರ ಬರ್ಪೇರಿತ್ತೆ ಇತ್ತದ ಕಾಲೋಡು ಅಂಚಾದಾಗ್ಲಿಗೆ ಅವಕಾಶ ಮಲ್ತು ಕೋರುಡು ಅಂಜನಕ್ಲೆ ಬೊಡುತ್ನಾದ ಜಾಗ ಬಾಕಿದ ಪೂರ ನಿಕ್ಲೆಗ್ ಇಂದೊಂಜಿ ಜಾಗ ಮಾತ್ರ ಪುಂಜನಕ್ಲೆಗ್ ಸಾಕಾರ ಕೊರಡು ನಿಕಲು ಬಾರಿ ಮಲ್ಲ ಉಪಹಾರ ಇರ್ನ ಎಂಕುಲು ಪಂಡ ಕೇನು ಜರ ಕೈತಾಲ ಇರು ಬಂಡಾರತ್ತಿ ಲೈಟಿಂಗ್ the ರಾಜಯೋಗ ಲೈಟಿಂಗ್ the ಜನ ಬರೋಡಣ್ಣ ಅರ್ಜೆಂಟ್ ಬತ್ತೇರ ಬತ್ತೇರಿಗೆ ಮೂಲೂರಿ ಪಂಡೇರು ಬತ್ತೇರು ಅಂತ ಓಜ್ಜೇರಗುಲು ಹಲೋ ಓ ಉಡುಪಾರ ಓದೋಡ ಉಂತಲಿ ಉಂತಲಿ ತೋಡ ಉಡುಪಾರ ನಾಂಡ ಓದುಜಿ ನಿಜಲೊಂದು ಪಟ್ಟಿ ಓದರುಂಡು ನಿಡ್ಡೋಡಿಕ್ಕಾನ ರಾಮಸ್ವಾರನ ಕಣಪಲ ಇದೆರ್ಲು ನಿಡ್ಡೋಡಿಕಾನ ನಿಡ್ಡೋಡಿಕಾನ ರಾಮಸ್ವಾರನ ಕಣಪಲ ವಿಭಾಗದರ್ಲು ಎರ್ಲು ಹಲೋ ಓ ಸಿದ್ದಕಟ್ಟೆ ಕೊಡಂಗಿದ ಎರಡನೇ ವರ್ಷದ ವೀರವಿಕ್ರಮ ಜೋಡುಕರೆ ಕಮಲ ಕೂಟಾಡು ಹಾ ಬಲ್ಲುದ ಎಲ್ಲೆ ವಿಭಾಗಡು 27 ಜತೆಯಲ್ಲಿ ಕೂಟೋಡು ಪಾಲ್ ಪಡೆದಿರಿ. ಹಾ ಸುರೂತ ಸುತ್ತದ ಸಾಲು ಎಂಚ 5 ಜತೆ ಇರ್ಲಿಕ್ಕೆ ಒತ್ತೆ ವಾ 22 ಜತೆ ಇರ್ಲಿಕ್ಕೆ 11 ಸಾಲು ಒತ್ತೆ ಏರೆಗೆ ಮಾತಾ ಮಾಳಕಲ್ಲರಿ ಭರತ್ ಶೆಟ್ರಿಗೆ ಹಾ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ರಿಗೆ ಹಾ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ ಒಂಜಿ ನಂಬರ್ ದೆರ್ಲೆಗೆ ಹಾ ಸುರತ್ಕಲ್ ಪಾಂಚಜನ ಯೋಗೀಶ್ ಪೂಜಾರ್ನ ಒಂಜಿ ನಂಬರ್ ದೆರ್ಲೆಗೆ ಹಾ ಸಾಲಿಗ್ರಾಮ ಕಾರ್ಕಡ ಪುಟ್ಟುಳ್ಳರ ಮನೆ ಸಾಲಿಗ್ರಾಮ ದಗ್ಲೆಗೆ ಹಾ ಸಾಲು ಎಂಚಂದ ಮನ್ಲೆಗೆ ಶ್ರೀ ಸ್ವಾಮಿ ಧಾಮ ಒಳಕಟ್ಟು ಕುಂಬಾಸಿದಾಗ್ಲೆಗಲ ಕುದ್ರಿ ಪದಾವು ಬಂಡಾರ ಮನೆ ಪ್ರೇಮ ಸೀನಗುರಿಕಾರ್ಯಗಳ ಹಾ ವೀರಕರ ಶ್ರೀ ಸ್ವಾಮಿ ಧಾಮಗ ವಿಕ್ರಮಕರ ಕುದ್ರಿ ಪದಾವುಗು ಉಳೆಪ್ಪಾಡಿ ಪಲ್ಲೋಡಿ ಬಿಡು ಉದಯ ಶೆಟ್ರೆಗಳ ಮಿಯಾರಿ ಬಲಿಪರಮನೆ ತಿಲಕರಾಜ್ ಬಲಿಪೆರೆಗಳ ಹಾ ವಿಕ್ರಮಕರ ಉಳೆಪ್ಪಾಡಿ ದಾಖಲೆಗ ವೀರಕರ ಮಿಯಾರು ಬಲಿಪರಮನೆ ಮೂಡುಬಿದ್ರೆ ಹೊಸಬೆಟ್ಟು ಏರಿಮಾರ್ ಬರ್ಕ ಚೇತನ್ ಚಂದ್ರಾಸ ಸಾಧು ಸನ್ಲೆರೆಗಳ ಬಳುಕುಂಜಗುತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟನ ರಡ್ಡ ನಂಬರ್ ದರ್ಲೆಗಳ ಹಾ ವೀರಕರ ಮೂಡುಬಿದ್ರೆಗೆ ವಿಕ್ರಮಕರ ಬಳುಕುಂಜೆ ಗುತ್ತು 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ ರಡ್ಡ ನಂಬರ್ ದರ್ಲೆಗಳ ದೇಳಂಪಾಡಿ ಮಯ್ಯಾಲ ಉಮೇಶ್ ಸುವರ್ಣರೆಗಳ ವೀರಕರ 80 ಬಡಗಬೆಟ್ಟು ಬೀಗ್ ವಿಕ್ರಮಕರ ದೇಲಂಪಾಡಿ ದಕ್ಲಿ ಬೊಮ್ಮರಬೆಟ್ಟು ಯೋಬಾಂಧವೇರ್ನ ರಡ್ಡ ನಂಬರ್ ದರ್ಲೆಗಳ ಬೇಲಾಡಿ ಸಿದ್ಧಾರ್ಥ ನಿಲಯ ಜಾನ್ವಿ ಸಾನ್ವಿ ಗುಣಪಾಲರೆಗಳ ವೀರಕರ ಬೊಮ್ಮರಬೆಟ್ಟು ಬೀಗ್ ವಿಕ್ರಮಕರ ಬೇಲಾಡಿ ಸಿದ್ಧಾರ್ಥ ನಿಲಯ ನಿಂಜೂರು ಸುಧಾಕರ ಶ್ರವಣ್ ಕುಮಾರ್ ರೆಗಳ ವೇಣೂರು ನಮ್ಮ ಜವಣರಿಗಳ ವೀರಕರ ವೇಣೂರು ನಮ್ಮ ಜವಣರಿಗೆ ವಿಕ್ರಮಕರ ನಿಂಜೂರು ಕಡಂದಲೆ ಮುಡಾಯಿಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಪಾಣರೆಗಳ ಪೇಜಾವರ ಚಿಕ್ಕಪರಾರಿ ಶಾರದಾ ಸತೀಶ್ ಶೆಟ್ಟಿ ವೀರಕರ ಪೇಜಾವರ ದಕ್ಲಿಗೆ ವಿಕ್ರಮಕರ ಕಡಂದಲೆ ಮುಡಾಯಿ ಬೆಟ್ಟುಗು ಅಲ್ಲಿಪಾದ ದೇವಸ ಪಡೂರು ವಿಜಯ ವಿ ಕೋಟ್ಯಾಂಡಗಳ ನಿಟ್ಟೆ ಪರಪಾಡಿ ಉಮೇಶ್ ಆಚಾರ್ಯಗಳ ವೀರಕರ ಅಲ್ಲಿಪಾದೆಗೆ ವಿಕ್ರಮಕರ ನಿಟ್ಟೆ ಪರಪಾಡಿಗೆ ಬೊಮ್ಮರಬೆಟ್ಟು ಯೋಬಾಂಧವೇರ್ನ ಒಂಜಿನ ನಂಬರ್ ದರ್ಲೆಗಳ ಓಮಂಜೂರು ತಿರುವೈಲು ಗುತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೆರೆಗಳ ವೀರಕರ ಬೊಮ್ಮರಬೆಟ್ಟುಗು ವಿಕ್ರಮಕರ ಓಮಂಜೂರು ತಿರುವೈಲು ಗುತ್ತು ಬಳ್ಕುಂಜಿಗುತ್ತು ಮಲ್ಲಿಕಾ ಯಶವಂತ ಶೆಟ್ಟನ ಒಂಜಿನ ನಂಬರ್ ದರ್ಲೆಗಳ ಹಳೆ ಅಂಗಡಿ ಕೊಪ್ಪಳ ನನ್ನಗೋಕುಲ ಕತ್ತಿ ಕೃಷ್ಣ ಪೂಜಾರಿಗಳ ವೀರಕರ ಬಳ್ಕುಂಜಗುತ್ತು ಏಗ್ ವಿಕ್ರಮಕರ ಹಳೆ ಅಂಗಡಿ ಕೊಪ್ಪಳ ಕೃಷ್ಣ ಕೃತಿ ಕೃಷ್ಣ ಪೂಜಾರಿ ಮೂಲ್ಕಿ ಸೀಮಂತೂರು ಜವಣೆರೆಗಳ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ ರಡ್ಡ ನಂಬರ್ ದರ್ಲೆಗಳ ವೀರಕರ ಮೂಲ್ಕಿ ಸೀಮಂತೂರ್ಗು ವಿಕ್ರಮಕರ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ ರಡ್ನೇ ನಂಬರ್ ದರ್ಲೆಗೆ ನಾವಿರ್ದ ಮಲ್ಲ ವಿಭಾಗದ ಇರ್ಲನ ಸಾಲದ ಬೆರಿಕೆ ನಾವಿರ್ದ ಎಲ್ಲೆ ವಿಭಾಗದ ಇರ್ಲನ ರಡ್ನೇ ಸುತ್ತು ಸಾಲು ಇತ್ತ ಬೆರಿಕೆ ಬಲ್ಲುದ ಎಲ್ಲೆ ವಿಭಾಗದ ಇರ್ಲಿಕ್ಕೆ ಸಾಲು ಸಾಲು ನಂದು ಯಕ್ಷಗಾನ ರಂಗದ ಒಂಜಿ ಮೇರು ಕಲಾವಿದೆ ಸದಾಶಿವ ಶೆಟ್ಟರು ಈ ಕಾರ್ಯಕ್ರಮದ ವೇದಿಕೆ ಉಪಸ್ಥಿತರುಳ್ಳರು. ಅರೆನ ಕಂಬಳ ಸಮಿತಿಯ ಪರವಾದ ಉಸ್ಮಾನ್ ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ಟನ ಅಡ್ಡಬಲ ಇದೆರ್ಲು. ಮಾನಾದಿಗೆ ಉಸ್ಮಾರ್ ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ಟನ ಅಡ್ಡಬಲ ವಿಭಾಗದರ್ಲು ಹೊಸ್ಮಾರ್ ಹೊಸ್ಮಾ ಸೂರ್ಯಶ್ರೀ 13.97. ಜತ್ತನೇ ಇರಲು. ಜೊತೆ ಇರಲ್ಲ. ಅಂದು ಅಂದ ಈ ಪನೀರಜ್ಜ ಚಾನ್ಸ್ the ವೀರ ಕರೆಕ್ಟ್ ಮಾತ್ರ ಬಂತ ನಾನು. ಅಂದ ಹಾ ವಿಕ್ರಮ ಬಿಡ್ಬಿದ್ದೀರಾ? ಒಂದು ಜತ್ತಿನೇ ಇರಲೇನು ಬಂತನ. ಆವು ರಾಜಿ ಮಲ್ಪುಗ. ನಾರಾವಿ ಯುವರಾಜ್ ಜೈನ್ರನ ಅಡ್ಡಪಾಳ್ಯದ ಚಾನ್ಸ್ ತರಲು ವಿಕ್ರಮ ಕರೆಕ್ಟ್. ಹಲೋ ಓ ಬಲ್ಲದ ಮಲ್ಲ ವಿಭಾಗದ ಒಂಜಿ ಚಾನ್ಸ್ ಬಾಕಿ ಇತ್ತಂಡು. ಅಂದು ಬತ್ತಾರ ಬತ್ತೇರು ಬತ್ತೇರು. ಹ್ಮ್ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿ ಅಡ್ಡಪಾಳ್ಯದ ಚಾನ್ಸ್ ತರಲು. ಬೋಳಾರ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿ ಅಡ್ಡಪಲದ ವಿಭಾಗದ ಚಾನ್ಸರ್ಲು ವೀರಕರಡು ಬರಂದಿಪುರ ಬೋಳಾರ 12.65. ಪದವು ಕರ್ನಾಟಕ ಫ್ರಾನ್ಸಿಸ್ ಪ್ಲೇವಿ ಡಿಸೋಜರ್ನ ಬಲದ ಮಲ್ಲ ಚಾನ್ಸ್ ತರಲು ವೀರ ಕರೆಟ್. ಏನ ಬಿಯ ಎರಡನೇ ನಂಬರ್ ತೆರಲು ವೀರ ಕರೆಟ್. ಹಾ ಮನೆಯಲ್ಲ ಬಾಕಿ ಇದ್ದೀರತ್ತ ಬಲ್ಲದಾಯ್ತು. ಓ ಬಲ್ಲದೊಂದು ಒಂದು ಮಾತ್ರ ತಾ ಇಜ್ಜಿ ಬಲ್ಲದ ವೈಕೊಂಜಿ ಪ್ರಾಬ್ಲಮ್ ಇತ್ತಂಡು. ನಂದು ಇಜ್ಜಿ ವಾತೆ ಬೇತೆ ಇರಲ್ಲ ಇಜ್ಜಿ. ಹಾ ವಾ ವಾ ಬಲೆ ಬಲೆ. ಕಾರ್ಯಕ್ರಮ ಇಂಕುಲು ಒಂಜಿ ತತ್ತದ ಈ ಕಂಬಳ ಸಮಿತಿದ ಅಧ್ಯಕ್ಷರೈನ ಸಂದೀಪ್ ಶೆಟ್ಟನ ಧರ್ಮ ಪತ್ನಿಲ ಸಂದೇಶ್ ಶೆಟ್ಟನ ಧರ್ಮ ಪತ್ನಿಲ ವೇದಿಕೆ ಉಪಸ್ಥಿತರುಳ್ಳೇರಿ. ಅಕ್ಲಿಗೆ ಕಂಬಳ ಸಮಿತಿದ ಪರವಾದ ಹೃತ್ಪೂರ್ವಕವಾಯಿನ ಸ್ವಾಗತವನ್ನು ಬಯಸೊಂದುಲ್ಲ. ಕಂಬಳ ಕ್ಷೇತ್ರಗೂ ರೂಪ ಕೊರ್ದು ಪೊರ್ಲು ಕೊರ್ದು ಬಾರಿಯಾತ ಪುಗರ್ತೆ ಪಡೆಯಿನ ಎರ್ಮಾಳ್ ರೋಹಿತ್ ಹೆಗ್ಡೆರು ವೇದಿಕೆ ಬರಂದುಲ್ಲೇರು. ಸಮಿತಿದಕಲು ಅಕ್ಲೇನು ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತದು ವೇದಿಕೆ ಆಸೀನ ರಾವಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ರೋಹಿತ್ ಅನ್ನೆ ಬಂಡ ಒಂಜಿ ಕಾಲೋಡು ಕಂಬಳಗು ಶೋಭೆ ಕೊರ್ನಾರು ಪೊರ್ಲು ಕೊರ್ನಾರು. ಅರೇನು ಸಿದ್ಧಗಟ್ಟೆ ಕೊಡಂಗೆ ವೀರವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿದ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಅರೆಗೆ ಸಂದೀಪ್ ಶೆಟ್ರು ಶಾಲು ಪಾಡದು ಮಾನಾದಿಗೆ ಮಲ್ಪುಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಸರ್ವ ರೀತಿಯಲ್ಲ ಬುಡ್ತೇರೆ ಪದವು ಕರ್ನಾಟಕ ಫ್ರಾನ್ಸಿಸ್ ಪ್ಲೇವಿ ಡಿಸೋಜರ್ನ ಬಲದ ಮಲ್ಲ ರಡ್ಡ ನಂಬರ್ದ ಚಾನ್ಸಲರ್ ವೀರ ಕರೆಕ್ಟ್. ಪದವು ಕರ್ನಾಟಕ ಪದವು ಕರ್ನಾಟಕ ಫ್ರಾನ್ಸಿಸ್ ಪ್ಲೇವಿ ಡಿಸೋಜರ್ನ ಬಲದ ಮಲ್ಲ ವಿಭಾಗದ ಚಾನ್ಸಲರ್ ವೀರ ಕರೆಕ್ಟ್ ವತ್ನ 13.03. ವೇದಿಕೆಡು ದೀಕ್ಷಾ ಆರ್ ಶೆಟ್ರು ಉಪಸ್ಥಿತರುಳ್ಳೇರು. ಅರೆಗೆ ಪ್ರೀತಿಪೂರ್ವಕವಾಗಿ ಸ್ವಾಗತ ಮಲ್ತೊಂದು ಶಾಲು ಅಣ್ಣ, ಚಾನ್ಸ್ ಹಾಕಿ ಬರಿ, ವೀರ ಕರೆಕ್ಟ್ ಬಲೆ. ತಡಮಲ್ಪಡ್ಚಿ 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 ಏರ್ ಬತ್ತೇರು ಮಾವ್ರೆ ನಾರ ಯುವರಾಜ್ ಜೈನ್ ಅಡ್ಡಪಲ ಇದರಲ್ಲಿ ವಿಕ್ರಮ ಕರೆಟ್ ಚಾನ್ಸ್ ಆತ ಅಂದನ್ ಚಾನ್ಸ್ ಚಾನ್ಸ್ ತಡಮಲ್ಪರ ಬಲ್ಲಿ ತಡಮಲ್ಪರಜ್ಜಿ ಬಲ್ಲೇ ಬಲ್ಲಿ ಆಹಾ ಯುವರಾಜರ ಮೂರು ಉಲ್ಲೇಲು ಅಣ್ಣ ಸಿದ್ಧಾರ್ಥ ಪಡ್ಮದಕ್ಕೆ ಬೇಡ ಹಲೋ ರವೀಂದ್ರಣ್ಣ ಓ ಓ ನಾಯರ್ದ ಮಲ್ಲಕ್ಲು ಒಂಜಿ ಪಾಲಕ್ ಸಾಲ್ಕ್ ಬರ್ತದೆ ರೀ ಸಾಲ್ ದಕ್ಲಿ ಬೋದರಾ ಒಂದು ಬೆಳ್ಳಿಪಾಡಿ ಕೈಪದಕ್ಲು ಉಲ್ಲೇರಿ ಆವಲಿ ಬಾರಿ ಬರ್ಲು ಸಿದ್ಧಕಟ್ಟೆ ಪಡಮ ನಮ್ಮ ಜವನಿಯರು ಬರೋಡು ಬರೋಡು ಎಕಡೆ ಬಂತ ಅಂದ ತಡ ಮಲ್ಪ ಬಿಡ್ತಿ ಬಲೆ ಸುರುತ ಸಾಲಿಗೆ ಬಂತ ಪೂರ ಬದಲಾವಣೆ ಮಲ್ತೊಂದು ಇಪ್ಪುಗ ಬೆಳ್ಳಿಪಾಡಿ ಕೈಪದ ಎರಡನೇ ನಂಬರ್ ಇರ್ಲಿಲ್ಲ ಸಿದ್ಧಕಟ್ಟೆ ಪಡಮದಾಗ್ಲಿ ಸುರುತ ಸಾಲು ಓಕೆ ಅಣ್ಣ ತಡಮಲ್ಪರವಲ್ಲಿ ತಡಮಲ್ಪರವಲ್ಲಿ ಸರಿ ಇಪ್ಪನ ಪನ್ನೋಡು ತಡಮಲ್ಪ ತಡಮಲ್ಪ ಬಿಡ್ಚಿ ಬಾರಿ ಒಂಜಿ ಸಂತೋಷದ ವಿಚಾರ ಪಂಡ ಈ ಜಾಗ ಕೊರ್ನಂಚಿನ ಓಬಯ ಪೂಜಾರ್ಲೆನ ಧರ್ಮಪತ್ನಿ ಜಾನಕಿಯಮ್ಮ ಈ ಕಾರ್ಯಕ್ರಮದ ವೇದಿಕೆ ಉಪಸ್ಥಿತರಿಲ್ಲ ಅಡಿಗೆ ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಗೌರವ ಮಲ್ಪಡು ಪಂಡ ಸಂದೀಪ್ ಶೆಟ್ಟರ್ನ ಅಮ್ಮ ಗೌರವ ಮಲ್ಪಡು ದಯ ಪಂಡ ಬಾರಿ ಬರ್ತಾನೆ ಬಾರಿ ಬರ್ತಾನೆ ಬಾರಿ ಬರ್ತಾನೆ ಕಾರಣಕರ್ತೇರೈನ ಓಬೆ ಪೂಜಾರ್ಲೆನ ಚಾನ್ಸ್ ಇರಲ್ಲ ಅಡ್ಡಪಲ್ಲದಲ್ಲಿ ಈತು ಸಂದೀಪ್ ಬರ್ತಾನೆ ಶೆಟ್ಟರ್ನ ಸರಿ ಅಮ್ಮ ಅತ್ತೆ ಶಾಲು ಪಾರ್ದು ಗೌರವಿಸಿಕೊಂಡು ವಿನಂತಿ ಮಲ್ತೊಂದುಲ್ಲೆ ಹಲೋ ಓ ಓ ಅಡ್ಡಪಲದ ಚಾನ್ಸ್ ಅಂತ ಜಲ್ದಿ ಮಲ್ಪೊಡು ಅಂದಂದ ಅವೇ ಅಡ್ಡಪಲದ ಚಾನ್ಸ್ ಬೆರಿಕೆ ಒಂಚೂರು ಕರೆ ರಿಪೇರಿ ಮಲ್ಪರ ಉಂಡು ಹಾ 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 ಐದು ಬೊಕ್ಕ ನಾವಿರ್ದ ಮಲ್ಲ ವಿಭಾಗದ ಸಾಲು ಸಾಲು ಸುರಾಪುಂಡು ಅವಿ ಒಂಜಿ ಪಲ್ಲಕ್ಲು ಉಲ್ಲೇರು ಬೆಳ್ಳಿ ಪಡ್ದಾಕ್ಲ ಐತೆ ಎದುರು ದಕ್ಲ ಬರೋಡು ದಕ್ಷಿಣ ಬಾರಿ ಖುಷಿ ಆತೆ ಮೊಗಲ ನಿಖಿಲ್ ಫಿರಬಲೆ ನಿಖಿಲ್ ಫಿರಬಲೆ ಮಲ್ಪೊಡು ನಾರಾವಿ ಯುವರಾಜ್ ಜೈನರ ಅಡ್ಡಪಲದ ಚಾನ್ಸ್ ಇರ್ಲು ನಾರಾವಿ ನಾರಾವಿ ಯುವರಾಜ್ ಜೈನರ ಅಡ್ಡಬಲದ ವಿಭಾಗದ ಚಾನ್ಸ್ ಇರ್ಲು ವಿಕ್ರಮ ಕರೆಕ್ಟ್ ಬರೋದಿಪ್ಪನ ನಾರಾವಿ ಯುವರಾಜ್ ಜೈನ್ 12:09. ಹಲೋ ಓ ವಿಕ್ರಮ ಕರೆಕ್ಟ್ ಪಾತಿಲ ಹೊಸ ಮನೆ ರವಿರಾಜ್ ಶೆಟ್ಟರ್ ಅಡ್ಡಪಲ ಇದ್ದ ಚಾನ್ಸ್ ಇರ್ಲಿಲ್ಲ ಚಾನ್ಸ್ ತಗೊಳ್ಳ ಜತ್ತಿನ ಗೊತ್ತುಲೆ ಏನೇತ ಅಂದಾತ ಏ ಜತ್ತಿ ಕಂಬಳ ಕೂಟಗು ದಾನೆ ತಡ ಈತ್ ಬಿಡ್ತು ಬೊಕ್ಕ. ಮೂಡಬಿದ್ರೆ ಪಂಚರತ್ನ ಹಲೋ ಹೋಟೆಲ್ ರವೀಂದ್ರಣ್ಣ. ಓ ವಿಕ್ರಮ ಕರೆಕ್ಟ್ ಜತ್ತಿ ಇರ್ಲಿಗೆ ತಿಮ್ಮಯ್ಯ ಶೆಟ್ಟರು ಪಾತಿಲ ಹೊಸ ಮನೆ ತಕ್ಲವೇ ಅರೇನು ಕಂಬಳ ಜತ್ತಿ ಇರ್ಲತಾ? ಸಮಿತಿದ ಪರವಾದ ಅನ್ನ ಅಂದೆ. ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಅರೆಗೆ ವಸಂತ ಶೆಟ್ಟರು ಶಾಲ್ ಪಾರ್ದ ಮಾನಾದಿಗೆ ಮಲ್ಪೊಂದು ವಿನಂತಿ. ಸಂದೀಪ್ ಶೆಟ್ಟರು ಶಾಲ್ ಪಾರ್ದ ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ಪರು ಆರ್ನೊಟ್ಟಿಗೆ ಆರ್ನ ಸಹೋದ್ಯೋಗಿ ಮಿತ್ರ ಗೋವಿಂದ ಬೈದರು ಅರೆಲ್ಲ ಕಂಬಳ ಸಮಿತಿಯ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಅಣ್ಣ, ಏನ ಬಿಯ? ಶಾಲ್ ಪಾರ್ದು ಆಲದ ಪದ. ಗೌರವಿಸೋದು ವಿನಂತಿ ಮಲ್ತೊಂದು ಏ ಆಲದ ಪದ ಮೇಜಿನ ಮೇಲೆ ಅಜ್ಜಾಡಿ ಬಾಬುರಾಜನ್ ಶೆಟ್ಟನ ಅಡ್ಡಪ್ಪಲದ ಒಂಜೇ ನಂಬರ್ ಚಾನ್ಸ್ ಇರಲು ವೀರ ಕರೆಕ್ಟ್ ಉಲ್ಲೇರು ಚಲನಚಿತ್ರ ನಿರ್ಮಾಪಕರಾಯನ ಒಂಜಿನ ಪ್ರಜ್ವಲ್ ನಂಬರ್ ಶೆಟ್ರು ಅನ್ನ ವೇದಿಕೆ ಉಲ್ಲೇರು ಹೌದು ಅರೇನು ಈ ಕಂಬಳದ ಕೂಟಗು ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಅರೇನು ಶಾಲು ಜತ್ತಿ ಪಾಡ್ದು ತಡ ಮಲ್ಪರಲ್ಲಿ, ಮಾನಾದಿಗೆ ಜತ್ತಿ ತಡ ಮಲ್ಪೊಂದು ಮಲ್ಪರಲ್ಲಿ. ವಿನಂತಿ ಮಲ್ತೊಂದುಲ್ಲೆ. ಅಡಿಗೆ ಅಡಿ ಅಡಿಗೆ ಸರಿ ಕರಿ ಮಲ್ಪೊಡು. ವರ್ಷಲ ಎಲ್ಲಿಯ ಪ್ರಾಯದ ಬಾಲೆ ಒಂಜಿ ನಿರೂಪಕೆ వంಡ ಚಿತ್ರ ನಿರ್ಮಾಣ ಮಲ್ಪೊಂಡ ಬಾರ್ಯಾತ ತರೆ ಖರ್ಚು ಬೋಡು ಎಲ್ಲಿಯ ಪ್ರಾಯಡು ಇಂಚಿನ ಒಂಜಿ ಮಲ್ಲ ಜವಾಬ್ದಾರಿ ವಹಿಸೊಂಜಿನ ಪ್ರದೀಪ್ ಶೆಟ್ಟಿಗಾರ್ ಪ್ರಜ್ವಲ್ ಶೆಟ್ಟಿಗಾರ್ಗೆ ಹೃತ್ಪೂರ್ವಕವಾದ ಅಭಿನಂದನೆಯನ್ನು ಸಲ್ಲಿಸ ಅಡಿಗೆ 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 ಜಿಲ್ಲಾ ಧಾರ್ಮಿಕ ಪರಿಷತ್ತದ ಸದಸ್ಯರಾಯನ ದೇವಪ್ಪ ಕುಲಾಲ್ ಉಡ್ತೇರೆ. ಕಾರ್ಯಕ್ರಮದ ಆಲದ ಪದ ಮೇಜಿನ ಮೇಲೆ ಅಜ್ಜಾಡಿ ಅರೇನು ಬಾಬು ಸ್ವಾಗತ ರಾಜನ್ ಶೆಟ್ಟರನ ಮಲ್ತೊಂದು ಸಂದೀಪ್ ಶೆಟ್ಟರು ಶಾಲು ಪಾರ್ದ ಒಂಜೇ ನಂಬರ್ದ ಮಾನಾದಿಗೆ ಚಾನ್ಸ್ ಇರಲು ವೀರ ಮಲ್ಪೊಂದು ಕರೆಕ್ಟ್ ಹಾ ಆಲದ ಪದ ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟನ ಒಂಜಿ ನಂಬರ್ದ ಚಾನ್ಸ್ ಇರ್ಲವು ಚಾನ್ಸ್ ಇರ್ಲು ವೀರ ಕರೆಕ್ಟ್ ಬರೋದಿಪ್ಪನ ಪಾತಿಲ ಹೊಸ ಮನೆ ರವಿರಾಜ್ ಶೆಟ್ಟನ ಜತ್ತಿ ಇರ್ಲು ವಿಕ್ರಮ ಕರೆಕ್ಟ್ 13:60 ವೀರಕರೆ ಚಾನ್ಸ್ ಇರ್ಲು. ಬಲೆ ಚಾನ್ಸ್ ಆಗ್ಲಿ ಗಿಡ್ಪರ ಬಲೆ ಅಣ್ಣ ಅಣ್ಣ ಅಡಪಲಾದ ಚಾನ್ಸ್ ಬಾಕಿ ತಗ್ಲು ಕೂಡಲೇ ತಾರೀಕು ಬೋಡು ಅಣ್ಣ ಪಂತ್ ಎಕಡ್ ಪಂತಲು ತಡ ಮಲ್ಪರ ಬರ್ಲಿ ಎರ್ಲೇನು ಪತೊಂದು ಬರಡು ಅಂದಂದು ತಡ ಮಲ್ಪನ ಬಡ್ಚಿ ನಾವಂತ ಸಹಕಾರ ಕೊಡ್ಲಿ ಜಲ್ದಿ ಮತ್ತೆ ಬಲೆ ಅಣ್ಣ ಬೆಳ್ಳಿ ಪಾಡ್ದಾಗ್ಲಿ ಕರೆಕ್ಟ್ ಉಳ್ಳೇರಿ ಬಲ್ ಸಾಲ್ ತಕ್ಲಿ ಬರ್ತಾರಾ ಸಿದ್ಧ ಆಟ ಪಡೋಣ ಬರ್ತಾರೆ ಅವೇ ಬರ್ತಾರಾ ಬರ್ತೀರಿ ಬರ್ತೀರಿ ಕರೆ ರಿಪೇರಿ ಯಾರುಂಡು ಮೊಕಲೊಂಜಿ ಎರಡು ಚಾನ್ಸ್ ಬಾಕಿ ಉಂಟು ಒಂದೊಂದು ಮಲ್ಪಕ ಸಾಲ ಶಾಲು ಹಾಕಿ ಗೌರವಿಸಬೇಕಾಗಿ ಅಂದ ಮತ್ತೆ ಮೊಗಲು ಚಾನ್ಸ್ ಆಗಿ ಬತ್ತಂಗ್ಲು ಇರ್ಲಕ ಇಜ್ಜರಲ್ಪ ಇಜ್ಜೇರಿ ಇಜ್ಜೇರಿ ಇಜ್ಜರಾ ಇಜ್ಜೆ ಒಂದೊಂದು ಸಾಲ್ ಮಲ್ಪ್ಲೆ ಬಕ್ಕ ಒಂದು ಮಲ್ಪ್ಲೆ ಅಂದ್ ಒಂದೊಂದು ಸಾಲ್ ಮಲ್ಪಟ್ಟು ಒಂದು ಕರೆ ರಿಪೇರಿ ಮಲ್ತದ ಕೂಡ ಅಡ್ಡ ಬಲ ಬರ್ತದೆ ಕೂಡ ರಿಪೇರಿ ಮಲ್ಪಡು ಕರೆ ಓ ಇತ್ತೆ ಕರೆ ರಿಪೇರಿ ಮಲ್ತು ಕೂಡ್ಲೆಗೆ ಅಡ್ಡ ಬಲ ಬುಡಿಯಾರ ಕುಡೋರ ರಿಪೇರಿ ಮಲ್ಪಡು ಆಪಡು ಮಲ್ಲ ಜೋರ ಮಲ್ಪುಗ ಒಂಚೂರು ಉಂತುಲೆ ಇತ್ತೆ ಸಾಲ್ದಾಗ್ಲೆ ಬಿಡ್ಪಾರ ಅಂದ್ ಸಾಲ್ದಾಗ್ಲೆ ಬುಡ್ಕ ಅಂದ ಬತ್ತಾರಾ ರಡ್ಡು ಜನ ಉಳ್ಳೇರಿ ಕರೆಕ್ಟ್ ಉಳ್ಳೇರಿ ಹಾ ಒಂದು ನಿಮಿಷ ಒಂಚೂರು ಕರೆ ರಿಪೇರಿ ಮಲ್ಪವೆ ಗಣೇಶ್ ದೇವಶ್ರೀ ಮಂಜುಶ್ರೀ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಕ್ಪಣ್ಣ ರಡ್ಡ ನಂಬರ್ದಲ್ಲಿ ವೀರ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಸಿದ್ಧಗಟ್ಟೆ ಕುಟುಂಬ ನಮ್ಮ ಜವನ್ ಎನ್ನೆರ್ಲು ಶಾಲು ಪಾಡ್ದು ಗೌರವಿಸ ಪಟಕ್ಕ ಬಿಡ್ಪಾವತ್ತೆ ಸಾಲ್ ತುಲೆ ಸಿದ್ಧಗಟ್ಟೆ ಕೊಡಂಗೆ ವೀರವಿಕ್ರಮ ಜೋಡುಕರೆ ಕಂಬಳದ ಗೌರವಾಧ್ಯಕ್ಷರನ್ನ ರಮನಾಥ ರೈಕೊಲ್ಲ ಅಂಜನೆ ಏನಿತ್ತ ಒಂದು ಎರಡು ಈ ನಿಮಿಷ ಸಭಾ ಕರೆ ಕಾರ್ಯಕ್ರಮದ ರಿಪೇರಿ. ಒಂಜಿ ಎರಡು ನಿಮಿಷ ಆಪುಂಡ? ಕೇಂದ್ರ ಬಿಂದುವಾದ ಡಾಕ್ಟರ್ ಗುರುಕಿರಣ್ ಶೆಟ್ಟರ್ ಮುಗತಾಯ ಬರೊಂದುಲ್ಲೆರ್. ಉಲ್ಲೆರ್. ಪೊಯ್ಯ ಮಸ್ತ್ ಸಮಿತಿದ ಜಾರ್ದ. ಸದಸ್ಯರು ಮಾತ ಮಿತ್ತು ಪೋಡುಂದು ನಿಕಲ್ನ ವಿನಂತಿ ಮಲ್ತದು ಅಕ್ಲೇನ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತದು ವೇದಿಕೆಗೆ ಲೆತ್ತೊಂದು ಬರೊಂದು ನಿಕಲ್ನ ವಿನಂತಿ ಮಲ್ತೊಂದುಲ್ಲೆ ಬ್ಯಾಂಡ್ ದಕ್ಲು ಪೋತೀರು ಸದಸ್ಯರು ದಯಮಲ್ತು ಮಿತ್ತು ಪೋದು ಶಶಿಧರ್ ಕಲ್ಲಾಪು ಇತರಿಗೆ ಬರು. ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ವೇದಿಕೆಗೆ ಲೆತ್ತೊಂದು ಶಶಿಧರ್ ಕಲ್ಲಾಪು ಹಾ ಸರಪಡಿ ಅಪ್ಪನಿಗೆ ನೊಂದುಲೇರು ಹಾ ಹಾ ಅದು ನಿಶಾನಿದಲ್ಲಿ ತೊಳ್ಳೂರಿಗೆ ಒಂದ ಅಂದು ಗಿರೀಶರು ಮೂಲ ಬರೋನುಲ್ಲೇರು ಇಂಚಿ ಹಾ ಸಿದ್ಧಗಟ್ಟೆ ಕರಪ್ಪ ಜನಾರ್ದನ್ ನಾಯ್ಕರು ಬರೋಡು ಆರು ಉಳ್ಳೇರು ಈ ತರ ಉಳ್ಳೇರು ಅವಲ್ಲೇರಾ ಅಂದಂದು ಅರ ಅಲ್ಪ ಅಗತ್ಯ ಜಿಂದಂಡ ಇಡೇ ಬರೋಡು ಅವರು ಫುಲ್ ಉಸ್ತುವಾರಿ ಉಳ್ಳೇರು ಅಲ್ಪನಾ ಹಾ ಆ. ಕರೆ ರಿಪೇರಿದ ಉಸ್ತುವಾರಿ ಉಳ್ಳೇರು ಅವು ಮಲ್ತಿ ಕೂಡಲೇ ಬರ್ಪೇರು 34 ಜೊತೆ ನಾವಿರ್ದ ಮಲ್ಲ ವಿಭಾಗದಲ್ಲಿ ಕುಟ್ಟೋಡು ಪಾಲ್ಪಡೆಯುತ್ತ ಸುರುತ ಸುತ್ತದ ಸಾಲುಡೆ 17 ಸಾಲು ಸುರುತ ಸಾಲಿಗೆ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ್ನ ರಡ್ಡ ನಂಬರ್ದಲ್ಲಿ ವೀರಕರಕ್ಕೆ ಸಿದ್ಧಕಟ್ಟೆ ಪಡಂಬ ನಮ್ಮ ಜವಣ್ಣರಲ್ಲಿ ವಿಕ್ರಮ ಕರೆಕ್ ಅಣ್ಣ ಒರಿ ಎಲೆಕ್ಟ್ರಿಷಿಯನ್ ಈ ತರಕ್ಕೆ ಬರೋಡು ಆತಾ ಅಣ್ಣ ರಾಜಯೋಗದವರು ಎಲೆಕ್ಟ್ರಿಷಿಯನ್ ಅವರ ಗಂತಡೆ ಬರೋಡು ಅಣ್ಣ ನೇರ ಪಗಲಿ ನೇರ ಪಗಲಿ ರಡ್ಡ ಪಲ್ಲಾಗಲಿ ನೇರ ಪಗಲಿ ಅಣ್ಣ ರಡ್ಡ ಪಲ್ಲಾಗಲಿ ನೇರ ಪಗಲಿ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಂಕು ಭಂಡಾರನ ರಡ ನಂಬರ್ದಲ್ಲೂ ವೀರ ಕರೆಟ್ ಸಿದ್ಧಕಟ್ಟೆ ಪಡಮ ನಮ್ಮ ಜವಣ್ಯರ ನೆಲ್ಲು ವಿಕ್ರಮ ಕರೆಟ್ ಅಂದ ನೆತ ಬೆರಿಕೆ ಬೆಳ್ಳಿಪಾಡಿ ಕೈಪ ಎ ವಾಮತ ಪದ ಹೊಸಮನೆ ತಗಲ್ತಾರ ಅವಳು ಐತೆ ಬೆರಿಕೆ ಬೊಳದ ಗುತ್ತು ಎ ಕಟ್ಟಿಲು ಕೊಡ್ತೂರು ತಗಲ್ತಾರ ಅವಳು ಐತೆ ಬೆರಿಕೆ ಹೊಸಮಾರು ಸೂರ್ಯ ತಗಲ ಕೆಂತಲೆ ತಗಲ್ತಾರ ಅವಳು ಹಾ ಹಲೋ ರವಿದಣ್ಣ ಓ ಓ ನಾವರ್ದ ಮಲ್ಲ ಸಾಲದ ಬೆರಿಕೆ ನಾವರ್ದ ಎಲ್ಲಿ ಸಾಲತಿ ಅಂದ್ ಬಂತ ಹಾ ಅಂದಂದು ನಾವರ್ದ ಮಲ್ಲರ ಸಾಲದ ಬೆರಿಕೆ ನಾವರ್ದ ಎಲ್ಲಿ ಸಾಲದ ತಗಲ್ತಾರ ಅವಳು ಅದೇ ಎಲೆಕ್ಟ್ರಿಷಿಯನ್ ಬೋರ್ಡ್ ತೇರಿಗೆ ಓ ಎಲೆಕ್ಟ್ರಿಷಿಯನ್ ಬೋರ್ಡಾ ಬೋರ್ಡು ಭಾರಿ ಅರ್ಜೆಂಟ್ ಬೋರ್ಡು ಮೂಲ ಬೇಲೆ ಮಲ್ತೊಂದುಲ್ಲೆರು ಕಡಪಡು ಐತೆ 5 ನಿಮಿಷಡು ಹಾ ಹಲೋ ಓ ಬಿಡ್ಬಾಲೆ ಬಿಡ್ಬಾಲೆ ಓ ಹಾ ಅದ್ಯಾ ಒಂದು ನಿಮಿಷ. ನಾಯರ್ ಪಗರ್ಲಿ, ನಾಯರ್ ಪಗರ್ಲಿ. ನಾಯರ್ ಪಗರ್ಲಿ. ನಾಯರ್ ಪಗರ್ಲಿ ಪನ್ಪ. ಓ ಒಂದು ನಿಮಿಷ, ಒಂಚೂರು. ಹಾಂ ಹೌದೇ. ಹಾಂ ಬಿಡೋಲಿಗೆ ಬಿಡೋಲಿ ಅವೇ ಬಿಡೋಲ್ಯಾ ಸುರೂತ ಸಾಲ ನಾವಿರ್ತ ಮಲ್ಲ ವಿಭಾಗದ ಇರ್ಲಿನ ಬೆಳಿಪಾಡಿ ಕೈಪ ಕೇಶವ ಮಂಕು ಬಂಡರ ರಡ್ಡ ನಂಬದಲ್ಲಿ ವೀರ ಕರೆಟ್ ವಿಕ್ರಮ ಕರೆಟ್ ಸಿದ್ದಕಟ್ಟೆ ಪೊಡುಂಬ ನಮ್ಮ ಜವಣೇರ್ನ 34 ಜೊತೆ ಇರ್ಲು ಕುಟ್ಟುಡು ಪಾಲ್ಪಡಿತ ಸುರೂತ ಸಾಲು ಒಟ್ಟು 17 ಸಾಲು ಸುರೂತ ಸಾಲುಡು ಬೆಳ್ಳಿಪ್ಪಾಡಿ ಕೈಪ ರಡ್ಡ ನಂಬದಲ್ಲುಲ ಸಿದ್ದಕಟ್ಟೆ ಪೊಡುಂಬ ನಮ್ಮ ಜವಣೇರ್. ಹಲೋ ಓ ಬಾರಿ ಅರ್ಜೆಂಟ್ ಹಿಡಿತಾರೆ. ಅರ್ಜೆಂಟ್ ಹಿಡಿತ ಮೂಲ ಚೂರು ಕೆನ್ನಿ ಕೆಲಸ ಉಳ್ಳಿರಂಜಿ ಅಂದ ಏರು ಏರಂದು ಬನ್ನ ಬಾರಿ ಜನ ಉಳ್ಳಿರು. ತಾವಂದ ಅಪ್ಪಣ್ಣೆ ಅಪ್ಪಣ್ಣೆ ಸರಪಾಡಿ ಅಪ್ಪಣ್ಣೆ ಹಾ ಒಂಚೂರು ಎದುರು ಕಟ್ಟರ ಉಂಡು ಬಲ್ಲದ ಮಲ್ಲಾಗ ಲೆಪ್ಪೆ. ಹಾ ಲೆಪ್ಪರ ಲೆಪ್ಪಲಿ ಚೀಟಿಗೆ ಲೆಪ್ಪರ ಉಂಡು. ಓ ಲೆಪ್ಪಲಿ. ಬಲುದ ಮಲ್ಲ ವಿಭಾಗಡು ಇನ್ನಿತ ಕೂಟೋಡು 15 ಜೊತೆ ಇರಲು ಕೂಟೋಡು ಪಾಲ್ಪಡೆದಿರು. ಬಲುದ ಮಲ್ಲ ವಿಭಾಗದ ಕರ ನಿರ್ಣಯ ಮಲ್ಪರ ಜತ ನಿರ್ಣಯ ಮಲ್ಪರ ಪದವು ಕರ್ನಾಟಕ ಪ್ಲೇಡಿ ಸೋಜರ್ನ ಒಂಜಿನೇ ಬೊಕ್ಕ ರಡ್ಡ ನಂಬರ್ ಬರೋದು ಪದವು ಕರ್ನಾಟಕದಗಳು ರಾಯಿ ಶೀತಲಾಗರಿ ರೊಟೇರಿಯನ್ ರೂಪಾ ರಾಜೇಶ್ ಶೆಟ್ರು ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿಪ್ರಸಾದ್ ಶೆಟ್ಟರ್ನ ಒಂಜಿನೇ ಬೊಕ್ಕ ರಡ್ಡ ನಂಬರ್ ಪರವಾದ ಮಿಜಾರ್ ದಕಲು ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿನೇ ರಡ್ನೇ ಬೊಕ್ಕ ಮೂಜಿನೇ ನಂಬರ್ ಪರವಾದ ನಂದಳಿಕೆ ಶ್ರೀಕಾಂತ ಭಟ್ರು ಮಾಳ ಆನಂದ ನಿಲಯ ಶೇಖರ್ ಎಸ್ ಶೆಟ್ಟನ ಒಂಜಿನೇ ಬೊಕ್ಕ ರಡ್ಡ ನಂಬರ್ ಪರವಾದ ಮಾಳ ಆನಂದ ನಿಲಯದಕಲು ಕೂಳೂರು ಪೈಯಲು ಪಿ ಆರ್ ಶೆಟ್ರು ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರು ಇರುವೈಲ್ ದೊಡ್ಡಗುತ್ತು ಧನುಂಜಯ ಜಗದೀಶ್ ಶೆಟ್ಟನ ಒಂಜಿನೇ ಬೊಕ್ಕ ರಡ್ನೇ ನಂಬರ್ ಪರವಾದ ಇರುವೈಲ್ ದೊಡ್ಡಗುತ್ತಗಳು ಬಲದ ಮಲ್ಲ ವಿಭಾಗದ 15 ಜೊತೆ ಏರ್ಲಿನ ಯಜಮಾನಗಳು ಕರ ನಿರ್ಣಯ ಮಲ್ಪರ ಜತೆ ನಿರ್ಣಯ ಮಲ್ಪರ ಬರೋಳು. ಹಲೋ ಓ ನೆತ್ತ ಬೆರಿಕೇರ್ ಚಾನ್ಸಾಗುಲ್ಲೇರ ಸಾಲ್ದಾಗಲು ಬರ್ತಾರ ಸಾಲ್ದಾಗಲ್ ತಯಾರು ಅಂದ ಒಂಜಿ ರಡ್ಡ ಅಡ್ಡ ಪಾಲ್ದಾಗಲು ಉಲ್ಲೇರು. ಏರೇನು ಬಿಡ್ಪಾರ ಸುರು ತೂಲೆ. ಇತ್ತ ಸಾಲ್ದಲ್ಲಿ ಬಿಡುಪ. ಮೊಗಲೇನು ಬಿಡ್ಪಾರ ಮೊಗಲೇನು. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ರಡ ನಂಬರ್ದಲ್ಲಿ ವೀರಕರೆ ಸಿದ್ದಕಟ್ಟಪಡಮು ನಮ್ಮ ಜವನ ವಿಕ್ರಮ ಕರೆ ರಡಬಲೆ ಎರಡ ಬಾಲಕಲು ಬಿಟ್ಟು ಕೊಡುಗೆ ಈ ಒಂಜಿ ಪೊರ್ಲಗಿಟ್ಟದ ಕಾರ್ಯಕ್ರಮಕ್ಕೆ ಈ ಪೊರ್ತುಗು ನಮ್ಮೊಟ್ಟಿಗೂ ಬತ್ತ ಜೊತೆಯ ಒಂದೊಲ್ಲೇರು ಕರಾವಳಿ ಕರ್ನಾಟಕ ಚಿತ್ತನ ಖ್ಯಾತ ಗಾಯಕಿಯರು ಶ್ರೀಯುತ ದಾಮೋದರ ಕರ್ಪೆ ಶ್ರೀಯುತರಿನಿ ಒಂಜಿ ಕಾರ್ಯಕ್ರಮಕ್ಕೆ ಕಂಬಳ ಸಮಿತಿದ ಪರವಾದ ಆತ್ಮೀಯವಾದ ಸ್ವಾಗತಿಸುವಂದಿಲ್ಲ. ಶ್ರೀಯುತರಿನ ಕಂಬಳ ಸಮಿತಿದ ಸದಸ್ಯರು ಶಾಲದ ಮಾನಾದಿಗೆದ ಒರಟು ಲೇಸಿಗೆ ಮೋಕೆಡಿ ಎದುಕು ನೋಡೊಂದಿಡ ವಿನಂತಿನ ಮಲ್ತೊಂದಿಲ್ಲ. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರ ರಡ ನಂಬರ್ದಲ್ಲೂ ವೀರ ಕರೆಟ್ ಸಿದ್ದಕಟ್ಟೆ ಪಡಮ ನಮ್ಮ ಜವಣರಲ್ಲೂ ವಿಕ್ರಮ ಕರೆಟ್ ನಾವೇರ್ದ ಮಲ್ಲ ವಿಭಾಗದ ಸುರೂತ ಸುತ್ತದ ಸುರೂತ ಸಾಲು ವೀರ ಕರೆತ್ತ ವೀರ ಕರೆತ್ತ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಎರಡನೇ ನಂಬರ್ದ 12:22 16:02. ಹೊಸ್ಮಾರು ಸುರಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರ್ ಅಡ್ಡಬಲ್ಲದ ಚಾನ್ಸ್ ವೀರ ಕರೆಡ್ತಾರ ಒಂದುಲೇರು. ಅಣ್ಣ ನಾವರ್ದ ಮಲ್ಲ ಸಾಲದಾಗಲಿ ಬಲೆ ಕರೆತಲ್ಲ ಬಲೆ. ಅಣ್ಣ ವಾಮಂತ ಪದ ಹೊಸ ಮನೆ ತಗಲ್ ಬರ್ತಾರ. ನಾವಿರದ ಮಲ್ಲ ವಿಭಾಗದ ಬೆರೀತ ಸಾಲದಾಗುಲ್ ತಯಾರಿ ಪಡೋಣ ಬೆಳ್ಳಿಪಾಡಿ ಕೈಪ ಓಮದ ಪದವು ಬೋಳದ ಗುತ್ತು ಕಟೀಲ್ ಕೊಡೆತ್ತೂರು ಸೂರ್ಯಶ್ರೀ ಕಂತಲೆ ಪ್ರೀತಂ ಪ್ರವೀಣ್ ಡಿ ಕೋಸ್ತಾ ಈ ಕಾರ್ಯಕ್ರಮದ ನೂಜಿಪಾಡಿದಾಗಲು ಪುತ್ತೂರು ತಿಂಗಳಾಡಿ ಮಾಣಿಗುತ್ತು ವೇಣೂರು ಗುಂಡೂರಿ ಬರೊಂದೊಲ್ಲೇರು ಅರೆನ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತದು ವೇದಿಕೆಗೆ ಲೆತ್ತೊಂದು ಬಡೊಂದು ವಿನಂತಿ ಮಲ್ತೊಂದುಲ್ಲ. ಚಾನ್ಸ್ ಆಗಲು ಒಂದ ಜಲ್ದಿ ಅವಳು ಒಂದ ಜಲ್ದಿ ಅವಳು. ಬಂಗಾಡಿ ಕಂಬಳದ ವ್ಯವಸ್ಥಾಪಕರ ಹೊಸ್ಮಾರು ಸುರೇಶ್ ಜ್ಯೋತಿ ಸುರೇಶ್ ಶೆಟ್ಟರ್ನ ಅಡ್ಡಬಲ್ಲದ ಚಾನ್ಸ್ ವೀರ ಕರೆಡ್ತಾರ ಅಣ್ಣ ನೆತ್ತ ಬಿರ್ತ ಸಾಲಾಗಲಿ ಬೆಳ್ಳಿಪಾಡಿ ಕೈ ಪದಾಗಲ್ಲ ವಾಮದ ಪದ ಹೊಸ ಮನೆ ತಗಲಿ ಬಲೆ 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 ಕರೆತಲೆ ಬಲೆ. ಟಾಂಕಿಡ್ ನೀರು ಕಮ್ಮಿ ಒಂದುಂಡು ನೀರಾವರಿದ ವ್ಯವಸ್ಥೆ ದಕ್ಕಲು ಟಾಂಕಿ ಕೊಂಚ ನೀರು ಫುಲ್ ಮಲ್ಪೊಡು. ಅಕ್ಲಕ್ಲೆ ಕುರ್ತುನ ಜವಾಬ್ದಾರಿ ಅಕ್ಲಕ್ಲೆ ಮಲ್ಪೊಡು ಎದಾಗ ನೀರು ಕಮ್ಮಿ ಆನದಾಗ ಪಾಡೋಡು ಅಂದು ನೀರ್ದ ಬಾರಿ ಅಗತ್ಯ ಉಂಡು ನೀರ್ದ ವ್ಯವಸ್ಥೆ ದಕ್ಕಲು ಮೂಲ ಟಾಂಕಿಡ್ ನೀರು ಕಮ್ಮಿ ಉಂಡು ಐಕ್ ನೀರು ಪಾಡ್ನೊಂಜಿ ವ್ಯವಸ್ಥೆ ಮಲ್ಪೊಡು ನೀರು ಬೋಡಾಯ್ನಾತುಂಡು ಅಲ್ಲಿ ಪಂಪ್ ಚಾಲು ಮಲ್ತದು ನೀರು ಪಾಡ್ನೊಂಜಿ ವ್ಯವಸ್ಥೆ ಮಲ್ಪೊಡು ನಿಗಲ ವಿನಂತಿ ಮಲ್ತೊಂದುಲ್ಲ. ಅಣ್ಣ ಒಂತೆ ಜಲ್ದಿ ಅವಳು ಚಾನ್ಸ್ ಇಲ್ಲ ಒಂತೆ ಜಲ್ದಿ ಅವಳು. ಹೊಸ್ಮಾರು ಸುರೇಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ಟರ್ನ ಅಡ್ಡಪಲ ಇದೆ ಚಾನ್ಸ್ ಇರಲು. ಹೊಸ್ಮಾರ್ ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಕುಮಾರ್ ಶೆಟ್ಟರ್ನ ಹೊಸ್ಮಾರ್ ಸೂರ್ಯಶ್ರೀ ಅಡ್ಡಪಲ ವಿಭಾಗದ ಚಾನ್ಸ್ ಇರಲು ಹೊಸ್ಮಾರ್ 13:23. ನಿಡ್ಡೋಡಿ ಕಾನ ರಾಮ ಸುವರ್ಣರ್ನ ಕಣಪಲ ಎದುರು ವಿಕ್ರಮ ಕರೆಡ್ತಾರ ಒಂದುಲೇರು. ಮೇರ ಮೆಜಲ್ ಮಿಷನ್ ಗಾಡ್ವಿನ್ ವಾಜರ್ನ ಕಣಪಲ ಎದುರು ವೀರ ಕರೆಡ್ತಾರ ಒಂದುಲೇರು. ನೀರ್ದ ವ್ಯವಸ್ಥೆ ಉಮೇಶ್ ಕೊನೆರೆಬೆಟ್ಟು ಅಜಿತ್ ಜೈನ್ ಪನಕಬೆಟ್ಟು ಭಾಸ್ಕರ್ ರೈ ಮೇರು ಆ ನೀರ್ದೊಂಜಿ ವ್ಯವಸ್ಥೆಯನ್ನು ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲ. ಎಲ್ಲ ಕಂಬಳ ಮುಗ್ಗಿನ ಮುಟ್ಟಲ್ಲ ಟ್ಯಾಂಕಿ ನೀರು ಕಮ್ಮಿ ಬಲ್ಲಿ ಅಂದು ಅದೇ ಉಗ್ಗೆಲ್ಲಡ್ಲುಂಡು ಬೋರುಲುಂಡು ಟ್ಯಾಂಕಿ ಕಮ್ಮಿ ಬಲ್ಲಿ ಅಂದ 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 ಇತ್ತ ಏರ್ ಬರ್ತಾರಣ್ಣ ಮೇರೆ ಮೆಜಲ್ ಮಿಷನ್ ಗಾಡ್ವಿನ್ ವಾಜರ್ನ ಕಣಪಲ ಇದ್ರು ವೀರ ಕರೆಟ್ ತಾರೊಂದುಲೇರು. ನಿಡ್ಡೋಡಿ ಕಾನ ರಾಮ ಸುವರ್ಣನ ಕಣಪಲ ಇದ್ರು ವಿಕ್ರಮ ಕರೆಟ್ ತಾರೊಂದುಲೇರು. ರಾಘವೇಂದ್ರ ಭಟ್ರೆ ಸ್ವಾಗತ ಮಲ್ಪ. ಜಿಲ್ಲಾ ಕಂಬಳ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿ ಲೋಕೇಶ್ ಶೆಟ್ರು ವೇದಿಕೆಗೆ ಬೈದರು. ಅರಿನ ಒಕ್ಕಾಡಿಗೋಳಿ ಸಾರಿ ಸಿದ್ದಗಟ್ಟೆ ಕೊಡಂಗೆ ವಿಜಯ ವೀರವಿಕ್ರಮ ಜೋಡುಕರ ಕಂಬಳದ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಜಿಲ್ಲಾ ತುಂಗಭದ್ರಾ ಕಂಬಳ ಸಮಿತಿ ಶಿವಮೊಗ್ಗದ ಅಧ್ಯಕ್ಷರಾಯನಂಚಿನ ಲೋಕೇಶ್ ಶೆಟ್ಟಿ ಮುಚ್ಚೂರ್ ನಮ್ಮಟ್ಟಿಗಳ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತಿಸೋದಿಲ್ಲ. ನಿಡ್ಡೋಡಿ ಕಾನ ರಾಮ ಸುವರ್ಣನ ಗಣಪಲಾಯ್ದ. ನಿಡ್ಡೋಡಿ ಕಾನ ರಾಮ ಸುವರ್ಣನ ನಿಡ್ಡೋಡಿ ಕಾನ ರಾಮ ಸುವರ್ಣನ ಕಣಪಲಾಯ್ದ ಈ ಭಾಗದಿರಲು. ಮೇರೆ ಮೆಜಲ್ ಮಿಷನ್ ಗಾಡ್ವಿನ್ ವಾಜರ್ನ ಕಣಪಲಾಯ್ದ. ಮೇರೆ ಮೆಜಲ್ ಮಿಷನ್ ಗಾಡ್ವಿನ್ ವಾಜರ್ನ ಕಣಪಲಾಯ್ದಿರಲು. ಮೇರೆ ಮಜಲ್ ಗಾಡ್ವಿನ್ ಮೇರೆ ಮಜಲ್ ಗಾಡ್ವಿನ್ ವಾಜರ್ನ. ಹಲೋ, ಅವಳು ವಿ I P parking ದಲ್ಪ ಆಳದ ಪದವ ಮೇಕಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ್ನ ರಡನ್ ನಂಬರ್ದ ಅಡ್ಡಪಲಾಯ್ದ ಚಾನ್ಸ್ ಎಲ್ಲೂ ವೀರ ಕರೆಕ್ಟ್ ತಾರೊಂದು. ಮಲ್ತ ನಿಕಲು ಬಾಕಿದ ಗಾಡಿ ಉಂತಿಯಾರ ವ್ಯವಸ್ಥೆ ಮಲ್ತು ಕೊಡೋದು ನಿಕಲ ವಿನಂತಿ ಮಲ್ತೊಂದಲ್ಲ. K03 MJ 2714 Bolero ಗಾಡಿ ಐದು ಒಕ್ಕ K70 M 1466 ಗಾಡಿ ಕಾರು ದಯಮಲ್ತ ದೆಪ್ಪಡನ ಎಂಗ್ಲಿಗೆ ಬಾಕಿದ ಗಾಡಿ ಬರ್ರಲ್ಲ ಬಾರಿ ಬಂಗ ಒಂಜಿ ಅವಕಾಶ ವಿಭಾಗದ 15 ಜೊತೆ ಎರ್ಲಿನಗ್ಲೇನು ಚೀಟಿಗಳೇ ಇದ್ದ ಬೇಜಾರದ ವಿಷಯ ಬಣ್ಣ ಏರ್ಲ ಅವರಿಗೆ ಇದ್ದೀರಿ ದಯದೀದು ಬಲ್ಲದ ಮಲ್ಲ ವಿಭಾಗದ ಎಲ್ಲ ಯಜಮಾನರುಗಳು ಜೊತೆ ನಿರ್ಣಯ ಮಲ್ಪರ ಕರ ನಿರ್ಣಯ ಮಲ್ಪರ ಬರೋಡು. ಇದು ವೀರ ಕರೆಕ್ಟ್ ಅಡ್ಡಪಲದ ಚಾನ್ಸ್ ತಗೊಳ್ಳೇರು. ಹಾವು ಬಲ್ಲುದ ಮಲ್ಲ ವಿಭಾಗದ ಎರ್ಲಿನ ಯಜಮಾನರುಗಳು ಕರ ನಿರ್ಣಯ ಮಲ್ಪರ ಜೊತೆ ನಿರ್ಣಯ ಮಲ್ಪರ ದಯದಿದ್ದು ಬರೋಡು. ಮಾತಾ ವಿಭಾಗ ಮಾತಕ್ಕಲ್ಲ ಚಾನ್ಸ್ ಮುಗ್ಗಿದುಂಡು ಕರ ನಿರ್ಣಯ ಮಲ್ಪರ ಜೊತೆ ನಿರ್ಣಯ ಮಲ್ಪರ ದಯದಿದ್ದು ಬರೋಡನ್ನ ಬಲ್ಲುದ ಮಲ್ಲ ವಿಭಾಗದ ಮಾತಾ ಎರ್ಲಿನ ಯಜಮಾನರುಗಳು. ನಮ್ಮ ಈ ಹಲೋ. ಕಾರ್ಯಕ್ರಮಡ್ ಬ್ರಹ್ಮ ಬೈದರ್ಲ ಗರಡಿ ಏರ್ ಬತ್ತಂದಲ್ಲ ಅವು ಬಾರಿ ತಡ ಮಲ್ಪೊಟ್ಟು ಉತ್ಸವ ಸಮಿತಿಯ ಅಧ್ಯಕ್ಷರಾಯನಂಚಿನ ವಿಶ್ವನಾಥ್ ಸಾಲಿ ಅಣ್ಣ, ಒಂತೆ ಜಲ್ದಿ ಆಡು, ಒಂತೆ ಜಲ್ದಿ ಆಡು, ಚಾನ್ಸ್ ಸಿಗಲ್ಲ, ಒಂತೆ ಜಲ್ದಿ ಮಾಡ್ಬಿಡಿ. ಪಂಡ ಸಾಲ್ ಪ್ರಾರಂಭ ಆತನತಿ ಸಾಲ್ ದಾಖಲು ಬತ್ತು ಗೇಟ್ ತಲ್ಪ ಒಂದುದೇರು ನಿಜ ಪೂರ ಜನ ತಯಾರುಳ್ಳೇರು ನಾವರ್ದ ಮಲ್ಲ ಸಾಲದಾಗಲ ಪೂರ ಜನ ತಯಾರುಳ್ಳೇರು. ಬೊಕ ಪೊರ್ಲುದ ಸಾಕಾರ ತಾಕಲ್ನ ಪೊರ್ತುಗು ಸರಿಯಾದ ಕರೆಕೆ ಜತ್ತೀರು ಚಾನ್ಸ್ ಗಿಡದಿರು ಸಾಲಿಗೆ ಪೊರ್ತುಗು ಸರಿಯಾದ ಬೋದಿರು. ಅಣ್ಣ ಚಾನ್ಸ್ ತಗಲ್ ನೀವು ಒಂಚೂರು ಸಹಕಾರ ಕೊಡು, ಒಂತೆ ಜಲ್ದಿ ಆಡು, ಒಂತೆ ಜಲ್ದಿ ಮಲ್ಪಲಿ. ಒಂದು ವ್ಯವಸ್ಥಿತವಾದ ಕಂಬಳ ನಡ್ಕೊಂಡು ಇಪ್ಪನಾಗ ಮಾತೆಲ್ಲ ಸಹಕಾರ ಕೊರಡು. ಈ ಕಾರ್ಯಕ್ರಮಡು ಮಾಜಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರೇನ ಸುಲೋಚನ ಜಿ ಕೆ ಭಟ್ರು ಉಪಸ್ಥಿತರಿಲ್ಲರು. ರಾಜ್ಯ ನಗರ ನೀರು ಸರಬರಾಜು ಮಂಡಳಿದ ಸದಸ್ಯರಾದ ಬೇಲೆ ಮಲ್ತಿನಾರು ಅರಿನ ವೀರವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತಂದುಲ್ಲೆ. ನಾ ಬಲ್ಲದ ಮಲ್ಲ ವಿಭಾಗದ ಪದವು ದಾಖಲು ಬರಡು. ಯಜಮಾನ್ರಾಯನ ಜಿ ಕೆ ಕೂಳೂರು ದಾಖಲು ಭಟ್ರ ಬರಡು. ವೇದಿಕೆಯಲ್ಲಿರು. ಅರೆಲ್ಲ ಕಂಬಳ ಮಿಜಾರ್ ದಾಖಲು ಸಮಿತಿಯ ಬರಡು. ಪರವಾದ ಹೃತ್ಪೂರ್ವಕವಾದ ಬಾಕಿ ದಾಖಲು ಸ್ವಾಗತ ಬರ್ತೇವೆ. ಮಲ್ತಂದುಲ್ಲೆ. ಅಕ್ಲೆಗ್ ಮಿಜಾರು, ರಡ್ಡು ಕೂಳೂರು, ಜನಕ್ಲ ಪದವು. ಸಂದೀಪ್ ಶೆಟ್ರು ಶಾಲು ಪಾಡ್ದು ಮಾದ ದೀಪಿಕಾ ಶೆಟ್ರು ಸುಲೋಚನ್ ಜಿ ಕೆ ಭಟ್ರಿಗೆ ಶಾಲು ಪಾಡ್ದು ಗೌರವಿಸುವ ವಿನಂತಿ ಮಲ್ತೊಂದುಲ್ಲೆ. ಅಣ್ಣ ಅಡ್ಡಪಲ್ಲದ ಚಾನ್ಸ್ ಆಗಲ್ಲ, ಒಂಚೂರು ಸಹಕಾರ ಕೊರಡು. ಕರೆಕ್ ಬರ್ತದೆ ಏತು ಪುರ್ತಾಂಡು. ಈ ವೇದಿಕೆಯಲ್ಲಿ ಮಾಜಿ ಮುಖ್ಯಮಂತ್ರಿಗಳ ಶ್ರೀ ಈಶ್ವರಪ್ಪ ಇವರ ಮೊಮ್ಮಗಳಾದ ಕಲ್ಪನಾ ಸಂತೋಷ್ ವೇದಿಕೆಯಲ್ಲಿದ್ದಾರೆ. ಶಿವಮೊಗ್ಗ ಕಂಬಳ ಸಮಿತಿಯ ಕೋಶಾಧಿಕಾರಿಯಾಗಿ ಕಾರ್ಯನಿರ್ವಹಿಸ್ತಾ ಇದ್ದಾರೆ. ಅದಲ್ಲದೆ ನಾಗಾಕ್ಷಿ ದೇವಸ್ಥಾನ ಇದರ ಶ್ರೀ ಕ್ಷೇತ್ರ ಹೆಗ್ಗಳಿಗೆ ಇದರ ಮುಖ್ಯಸ್ಥರಾಗಿ ಸೇವೆಯನ್ನು ಸಲ್ಲಿಸ್ತಾ ಇದ್ದಾರೆ. ಇವರನ್ನು ಸಿದ್ದಕಟ್ಟೆ ಕೊಡಂಗೆ ವೀರವಿಕ್ರಮ ಜೋಡುಕರೆ ಕಾಲದ ಸಮಿತಿಯ ಪದವು ಮೇಗಿನ ಮನೆ ಪರವಾಗಿ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ್ನ ರಡನೆ ನಂಬರ್ದ ಅಡ್ಡಬಲ ಇದ್ದ ಚಾನ್ಸ್ ಇರಲು. ಅವರಿಗೆ ಆಲದ ಪದವು ಮೇಗಿನ ಮನೆ ಧರ್ಮಪತ್ನಿ ಶಾಲಾ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ್ನ ಅಡ್ಡ ನಂಬರ್ದ ಅಡ್ಡಬಲದ ವಿಭಾಗದ ಚಾನ್ಸ್ ಇರಲು ಮುಖ್ಯ ವೀರ ಅತಿಥಿ ಕರೆಕ್ಟ್ ಬರೋದಿಪ್ಪನ ಶ್ರೀಮತಿ ಪಂಕಜ ಶಿವಮೊಗ್ಗ ಅಜ್ಜಾಡಿ ಬಿ. ಕಂಬಳ ಸಮಿತಿಯ ಕಾರ್ಯಕಾರಿ ಸಮಿತಿಯ 13 ಸದಸ್ಯರಾಗಿ 34. ಈ ದಿನ ನಮ್ಮ ವೇದಿಕೆಯಲ್ಲಿ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾತ್ಮಂಡರನ ಒಂದನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ವಾಮನ ಪದವು ಹೊಸಮನೆ ಸಮೀರ್ ನೆರಳು ವಿಕ್ರಮ ವೀರ ಕರೆಕ್ಟ್. ಹಾಕಿ ಅಣಬಲೆ ವಾಮನ ಪದವು ದಕ್ಕಬಲೆ. ಗೌರವಿಸಿಕೊಳ್ತಾ ಇದ್ದೇನೆ. ಇತ್ತ ಸಾಲದಾಗುಲ ಈ ಜೊಂಜಿ ಕನ್ನಪಲ ಇದಕ್ಕೆ ಬರ್ತೀರಿ. ಹಾ. ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕನಪಲ ಇದಿರ್ಲು ವೀರ ಕರೆಕ್ಟ್ ತಾರ ಒಂದು. ಅಣ್ಣ ಮಿಜಾರ್ ದಾಖಲು ಬರ್ತಾರ? ಈ ವೇದಿಕೆಡು ಬೃಂದಾವನ ಹೋಟೆಲ್ ಒಮ್ಮದ ಮಾಲಕಿರೇನ ರಾಜೇಶ್ವರಿ ಉಪಸ್ಥಿತರುಳ್ಳಿರು. ಅರಿನ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಅರೆಗೆ ಶಾಲುಪಾಡದ ಮಾನಾದಿಗೆ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದು. ಮಿಜಾರ್ ಪ್ರಸಾದ್ ನಿಲಯ ದಾಖಲು ಬರಡು, ಬಾಕಿ ದಾಖಲು ಬರ್ತೀರಿ. ಹಲೋ, ಕಡಪಾಡಿ ಕಂಬಳದ ವ್ಯವಸ್ಥಾಪಕರು ಇರುತ್ತೆ ಯಜಮಾನರಾದಿತ್ಯನ ಎರ್ಮಾಲ್ ರೋಹಿತ್ ಹೆಗಡೆ ಈ ಪೊರ್ತುಕು ನಮ್ಮಡಪ್ಪ ಜೊತೆ ಹೊಂದಿಲ್ಲ. ಎರ್ಮಾಲ್ ರೋಹಿತ್ ಹೆಗಡೆ ಕಮಲ ಕೊಡದ ವ್ಯವಸ್ಥಾಪಕನ ಪರವಾದ ರಾಘವೇಂದ್ರ ಸೇರಿದ ಸಮಸ್ತ ಕಮಲ ಅಭಿಮಾನಿಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಆತ್ಮೀಯವಾದ ಸ್ವಾಗತಿಸೋನಲ್ಲ ಮೇರೆಗೆ ಕಂಬಳದ ಸದಸ್ಯರು ಶಾಲು ಇದೇ ಪಾಡ್ದು ಬರ್ತದೆ, ಅದೇ ಗೌರವಿಸುವ ಪೋಯಿನ. ಬಂದು ಕೇಳೋದಲ್ಲ. ಅಂದ ಬೇಗ ಒಯ್ದಿರಿ. ಇತ್ತೇರಿ ಇತ್ತೇರಿ ಬೇಗ ನತ್ತು ಇದೇ ಬಟ್ಟ ಪೋಯಿರು. ವೇದಿಕೆಡು ಮುಡಂದ್ಯಾರ್ ರಾಜೇಶ್ ಶೆಟ್ರು ಈ ಕಾರ್ಯಕ್ರಮದ ಉಪಸ್ಥಿತರುಳ್ಳರು. ಅರೆಗೆ ಹೃದಯಪೂರ್ವಕವಾದ ಸ್ವಾಗತ ಮಲ್ತದು ಸಂದೀಪ್ ಶೆಟ್ರು ಶಾಲಪಾರದ ಮಾನಾದಿಗೆ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ನಮ್ಮ ಈ ಕಾರ್ಯಕ್ರಮಡ್ ಬಂಡಾಳ ಅಣ್ಣ, ಮಿಜಾರ್ ಪ್ರಸಾದ್ ಸಚ್ಚಿದಾನಂದ ನಿಲಯ ಶೆಟ್ಟರ್ ತಗುಲು ಅವರೇ. ಏರಣ್ಣವರು ಅವರ ಈ ಬರಡು. ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಬಲದ ಮಲ್ಲ ಸ್ವಾಗತ. ವಿಭಾಗದ ಕರ ನಿರ್ಣಯ ಮಲ್ಪುರ ದಯವಿಟ್ಟು ಮೇರೆಗೆ ಬರಡಣ್ಣ. ನಮ್ಮ ಸಂದೀಪ್ ಶೆಟ್ಟರ್ ಶಾಲು ಪಾಠ ಮಿಜಾರು ಗೌರವಿಸೋಡು ಪ್ರಸಾದ್ ಬಂದು ನಿಲಯ. ಕೇನದಲ್ಲಿ. ದುರ್ಗಾ ಫೆಸಿಲಿಟೀಸ್ ನೆತ್ತ ಮಾಲಕರು ಹಲವಾರು ಕ್ಷೇತ್ರಗಳಿಗೆ ಮಾತಾ ಬೇಲೆ ಮಲ್ತದು ಕುದರ ಪಡೆಯಿನ ಸಚ್ಚಿದಾನಂದ ಶೆಟ್ಟರಿಗೆ ಸಂದೀಪ್ ಶೆಟ್ಟರು ಶಾಲು ಪಾಡ್ದು ಗೌರವ ಸಮರ್ಪಣೆ ಮಲ್ತೀವಿ. ಅಲ್ಲ, ಒಂತ ಜಲ್ದಿ ಆಡು, ಒಂತ ಜಲ್ದಿ ಆಡು, ಕನಪಲ್ಲದಾಗಲಿ. ಈ ಸಮಾರಂಭಕ್ಕೆ ಮುಖ್ಯ ಕೇಂದ್ರ ಬಿಂದುವಾಗಿ ಸಂಗೀತ ಕ್ಷೇತ್ರದಲ್ಲಿ ಸಾಧನೆ ಮಾಡಿ, ಅದೇ ರೀತಿ ಸಾಧನೆಯನ್ನು ಅವಲೋಕನ ಮಾಡಿ ಬೆಂಗಳೂರು ವಿಶ್ವವಿದ್ಯಾನಿಲಯದಿಂದ ಡಾಕ್ಟರೇಟ್ ಪದವಿಯನ್ನು ಪಡೆದ ಡಾಕ್ಟರ್ ಗುರುಕಿರಣ್ ಶೆಟ್ಟಿಯವರು ವೇದಿಕೆಗೆ ಆಗಮಿಸ್ತಾ ಇದ್ದಾರೆ. ಅವರನ್ನು ಹೃದಯಪೂರ್ವಕವಾಗಿ ನಾವು ವೇದಿಕೆಗೆ ಸ್ವಾಗತಿಸಿದ್ದೇವೆ. ಸಮಿತಿ ಎಲ್ಲ ಪದಾಧಿಕಾರಿಗಳು ದಯವಿಟ್ಟು ಅವರನ್ನು ವೇದಿಕೆ ಅಣ್ಣ, ಕರ್ಕೊಂಡು ಕನಪಲ ಬರ್ಬೇಕಂತ ಇದ್ದಾಗಲೇ, ಒಂತೆ ಜಲ್ದಿ ಆಡು, ಒಂತೆ ಜಲ್ದಿ ಆಡು. ವಿನಂತಿಸಿಕೊಳ್ತಾ ಇದ್ದೇನೆ. ಈತ ತಡ ಮಾಡಬಲ್ಲಿ. ಅಣ್ಣ, ಹೊಕ್ಕಾಡಿಗೋಳಿ ಕಾರ್ತೀಶ್ ಸಿದ್ದಕಟ್ಟೆ ಕುಟುಂಬದ ದೇವರ ಪೋಡು. ಕಾಂತಾವರ, ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ ಗಣಪಲಾಯ್ದ. ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ್ ಗಣಪಲಾಯ್ದರು. ಕಾಂತಾವರ ಬೇಲಾಡಿ ಬಾವ. ಹಲೋ, ಸಾಲದಿರಲು. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂದನೇ ನಂಬರ್ದಲ್ಲಿ ವಿಕ್ರಮ ಕರೇಟ್. ಧಾರ್ಮಿಕ ವಾಮನ ದತ್ತಿ ಪದವ ಇಲಾಖೆ ಸಮನೆ ಮಂಗಳೂರು ಶಮೀರ್ ಇದರ ನೆಲ್ಲು ವೀರ ಕರೇಟ್. ನೆತ್ತೆ ಬೆಳಿಗ್ಗೆ ಸೇವೆ ಬೋಳದ ಸಲ್ಲಿಸಿರುವ ಗುತ್ತದಗಲ ಕಟೀಲು ಶ್ರೀಮತಿ ಕೊಡತೂರು ತ್ರಿವೇಣಿ ತಾರವು. ಹಾಗೂ ಹರೀಶ್ ಅದೇ ಬೇರೆ ಅವರು ಹೊಸ್ಮಾರು ಉಪಸ್ಥಿತರಿದ್ದಾರೆ. ಸುರಕ್ಷಿತಗಲ ಕೆಂತಲ ದಗಲ್ತಾರವು. ಅವರನ್ನು ಕಮಲ ಅದೇ ಸಮಿತಿ ಬೆಳಿಗ್ಗೆ ಮೂಜಿಪಾಡಿ ದಗಲ ಪೂರಕವಾಗಿ ಪುತ್ತೂರು ತಿಂಗಳಾಡಿ ದಗಲ್ತಾರವು. ಸ್ವಾಗತಿಸಿ ಅವರಿಗೆ ಶಾಲು ಹಾಕಿ ಗೌರವಿಸಬೇಕಂತ ಸಮಿತಿಯವರ ಸದಸ್ಯರಲ್ಲಿ ವಿನಂತಿಸಿಕೊಳ್ತಾ ಇದ್ದೇನೆ. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನ ಒಂಜಿನ ನಂಬದಲ್ಲಿ ವಿಕ್ರಮ ಕರೆಕ್. ಓಮದ ಪದ ಹೊಸಮನೆ ಸಮೀರ್ ನೆರ್ಲು ವೀರ ಕರೆಕ್. ನಾವಿದ್ದ ಮಲ್ಲ ವಿಭಾಗದಲ್ಲಿ ಸುರೂತ ಸುತ್ತದ ರಡ್ನೇ ಸಾಲು ಬೆಳ್ಳಿಪಾಡ್ದಾಗಲು ವಿಕ್ರಮಕರ ವೀರಕರ ಓಮದ ಪದವು ದಾಖಲೆ. ಬತ್ತಿ ಅಲ್ಲ, ಬಲೆ, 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 ರಡ್ಡ ಬಲ್ಲಾಗಲ್ಲ, ಬಿಡ್ರಿ, ಬಲೆ. ವೇದಿಕೆಡ್ ಕುಲ್ಯರ ಅವಕಾಶ ಮಲ್ತುಕೊಡು. ಬಲೆ, ಬಲೆ, ಲೆತ್ತೋನಿ, ಬಲೆ. ಸದಸ್ಯರ ನಕಲು ಅಕಲಿನ ಕುಲ್ಯರ ಅವಕಾಶ ಮಲ್ತುಕೊಡು ವಿನಂತಿ ಮಲ್ತೊಂದುಲ್ಲೆ. ಬಲೆ, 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 ರಡ್ಡ ಬಲ್ಲಾಗಲ್ಲ, ಬಿಡ್ರಿ, ಬಲೆ. ಉಂತಲೆ ಒಂಚೂರು ಗಟ್ಟಿ ಮಲ್ಪಲಿ. ಈ ಕಾರ್ಯಕ್ರಮದ ಕೇಂದ್ರ ಬಿಂದು ಕಳೆದ ವರ್ಷ ಕೂಡ ನಮ್ಮ ಆಹ್ವಾನದ ಮೇರೆಗೆ ಪ್ರೀತಿಯಿಂದ ಸಮಯಕ್ಕೆ ಸರಿಯಾಗಿ ಬಂದು ಈ ಸಭಾ ಕಾರ್ಯಕ್ರಮದಲ್ಲಿ ಆಸೀನರಾಗಿ ನಮಗೆಲ್ಲರಿಗೂ ಶುಭವನ್ನು ಹಾರೈಸಿ, ಕಳೆದ 2 ತಿಂಗಳ ಹಿಂದೆ ಗುರುವಣ್ಣ ಒಂದು ಕಾರ್ಯಕ್ರಮ ಉಂಟು ಅಂತ ಹೇಳೋದಕ್ಕೆ ಭಾಳ ಖುಷಿಯಿಂದ ಒಪ್ಪಿಕೊಂಡು ಇವತ್ತು ಬಂದಿದ್ದಾರೆ. ಅವರನ್ನು ಸಿದ್ಧಗಟ್ಟೆ ಕೊಡಂಗೆ ವೀರವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿಯ ಪರವಾಗಿ ಹೃತ್ಪೂರ್ವಕವಾಗಿ ಸ್ವಾಗತಿಸಿದ್ದೇನೆ. ಸಂದೀಪ್ ಶೆಟ್ಟರು ಶಾಲು ಹಾಕಿ ಗುರುಕಿರಣ್ ಶೆಟ್ಟಿ ಅವರನ್ನು ಗೌರವಿಸಬೇಕಂತ ವಿನಂತಿಸಿಕೊಳ್ಳುತ್ತಾ ಇದ್ದೇನೆ. ಒಂತೆ ಗಟ್ಟಿ ಮಾಡ್ಬಿಡು, ಒಂತೆ ಗಟ್ಟಿ ಮಾಡ್ಬಿಡು. ಒಂಚೂರು ಗಟ್ಟಿ ಮಲ್ಪಲಿ. ಅದೇ ರೀತಿ ಬೆಂಗಳೂರಿನಲ್ಲಿ ಉದ್ಯಮವನ್ನು ನಡೆಸಿಕೊಂಡು ಕಳೆದ ಬಾರಿಯೂ ನಮಗೆ ಸಹಕಾರ ನೀಡಿದಂಥ ಸುಧೀರ್ ಪೂಜಾರಿ ಅವರು ನಮ್ಮ ಕರೆಗೆ ಆಹ್ವಾನ ಕೊಟ್ಟ ಕೂಡಲೇ ಆಗಮಿಸಿ ವೇದಿಕೆಯಲ್ಲಿ ಉಪಸ್ಥಿತರಿದ್ದಾರೆ. ಅವರನ್ನು ಕೂಡ ಕಂಬಳ ಸಮಿತಿಯ ಪರವಾಗಿ ಸ್ವಾಗತಿಸಿ ಅವರನ್ನು ಶಾಲು ಹಾಕಿ ಗೌರವಿಸಬೇಕಂತ ವಿನಂತಿಸಿಕೊಳ್ತಾ ಇದ್ದೇನೆ. ಗೋಪಿನಾಥ್ ಭಟ್ರು ಶಾಲು ಹಾಕಿ ಗೌರವಿಸಬೇಕು. ಸಮಯ ಮತ ನಿಗದಿ ಮಲ್ತುನತೆ. ಸಮಯ ಪೂರ ನಿಗದಿ ಮಲ್ತುನೆ ರವೀಂದ್ರಣ್ಣ. ಮತ್ತೋರ್ವ ಮುಖ್ಯ ಅತಿಥಿ ತೇಜಸ್ ಶೆಟ್ಟಿ ಬೆಂಗಳೂರಿನಲ್ಲಿ ಉದ್ಯಮವನ್ನು ಮಾಡಿಕೊಂಡು ನಮ್ಮ ಮೇಲಿನ ಅಭಿಮಾನದಿಂದ ಇಲ್ಲಿ ಬಂದು ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿದ್ದಾರೆ. ಅವರನ್ನು ಕೂಡ ಕಂಬಳ ಸಮಿತಿಯ ಪರವಾಗಿ ಸ್ವಾಗತಿಸಿ ಅವರಿಗೆ ಶಾಲು ಹಾಕಿ ಗೌರವಿಸಬೇಕಂತ ವಿನಂತಿಸಿಕೊಳ್ತಾ ಇದ್ದೇನೆ. ಬಲೆ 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 ನಿಖಿಲ್ ಬಲೆ. ಮತ್ತೋರ್ವ ನಮ್ಮ ಗುರುಕಿರಣ್ ಶೆಟ್ಟಿ ಅವರ ತಮ್ಮ ದೇವಿ ಚರಣ್ ಶೆಟ್ಟಿ ಅವರು ಯಾವಾಗಲೂ ನಮಗೆ ಪ್ರೀತಿಯಿಂದ ಅಣ್ಣ ಅಂತ ಗೌರವ ಕೊಟ್ಟು ಮಾತಾಡಿ ಪ್ರೋತ್ಸಾಹಿಸಿರುವವರು. ಅವರ ಉಪಸ್ಥಿತಿಯನ್ನು ಗೌರವಿಸಿ ಅವರನ್ನು ಕೂಡ ಸ್ವಾಗತಿಸಿದ್ದೇನೆ. ಅವರಿಗೆ ಸಂದೀಪ್ ಶೆಟ್ಟರ ಆತ್ಮೀಯ ನಿಖಿಲ್ ಶೆಟ್ಟಿ ಅವರು ಶಾಲಾ ಹಾಕಿ ಗೌರವಿಸಬೇಕಂತ ವಿನಂತಿಸಿದರು. ಸಂದೀಪ್ ಶೆಟ್ಟರ ಆತ್ಮೀಯ ನಿಮ್ಮ ಪ್ರೀತಿಯ ಮೇಲೆ ಅವರು ಬೆಂಗಳೂರಿನಿಂದ ಬಂದಿದ್ದಾರೆ, ಶಾಲಾ ಹಾಕಿ ಗೌರವಿಸಬೇಕಂತ ವಿನಂತಿಸಿಕೊಳ್ತಾ ಇದ್ದೇನೆ. ಮತ್ತೋರ್ವರು ದಕ್ಷಿಣ ಕನ್ನಡ ಜಿಲ್ಲಾ ಕಬಡ್ಡಿ ಅಸೋಸಿಯೇಷನ್ನ ಮಾಜಿ ಕಾರ್ಯಕಾರಿ ಕಾರ್ಯದರ್ಶಿಗಳು ರತನ್ ಶೆಟ್ಟಿ ಅವರು ವೇದಿಕೆಯಲ್ಲಿದ್ದಾರೆ. ಅವರಿಗೆ ರಾಘವೇಂದ್ರ ಶೆಟ್ಟಿ ವಿನಂತಿಸಿಕೊಳ್ತಾ ಇದ್ದೇನೆ. ಹಲೋ, ಇಬ್ಬರು ಕೂಡ ಎಳೆಯ ಅಭಿಮಾನದ ಮೇಲೆ ಬಂದು ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿದ್ದಾರೆ. ಸುರುತ ಸುತ್ತ ಸಾಲಿಗೆ 2 ನಿಮಿಷ. ಹಲೋ ರವೀಂದ್ರಣ್ಣ, ಸಮಯ ಇಂಚ ಚಾಲು ಮಾಡ್ಕೊಂಡು ದಾದ ಕ್ರಮ ಆಯ್ತು. ಸಾಲಿನಲ್ಲಿ ಪ್ರಮುಖರು ಕ್ರಮ ಮಲ್ಪೊಡು ಒಂದು ಜಿಲ್ಲಾ ಕಂಬಳ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿಗಳಾದಂತಹ ಲೋಕೇಶ್ ಮುಚ್ಚೂರು ಅವರು ನಮ್ಮೊಟ್ಟಿಗಿದ್ದಾರೆ. ಇವರನ್ನು ಈ ಕಂಬಳ ಸಮಿತಿಗೆ ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ಇವರಿಗೆ ನಮ್ಮ ಕಂಬಳ ಸಮಿತಿಯ ಸದಸ್ಯರು ಶಾಲು ಹಾಕಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದಾರೆ. ಕಳೆದ ಬಾರಿ ನಮ್ಮನ್ನು ಬಹಳ ಪ್ರೋತ್ಸಾಹಿಸಿ ಯಶಸ್ವಿಯಾಗಿ ಕಂಬಳ ನಡೆಸಲು ನಮಗೆ ಮಾರ್ಗದರ್ಶನ ನೀಡಿದ ಲೋಕೇಶ್ ಶೆಟ್ಟಿ ಅವರು, ಅಭಿನಂದನೆಗಳು ಲೋಕೇಶ್ ಶೆಟ್ಟಿ ಅವರೇ. ಸಮಯ ಪಾಲನದ ಬಗ್ಗೆ ಮಾತಾಡ್ಲಿಕ್ಕೆ ತೆರಿಪಾದ ಕೊಡ್ತಾನಮ್ಮ ಅತಿ ಅಂದು I ಕೊಂಚ ಪುಸ್ತಕನೇ ಪ್ರಿಂಟ್ ಮಾಡ್ತೀನಿ. ಹಲೋ, ಓ ಬಾರಿ ತಾಡ ಅಂడి. ಮಾತಾಡ್ಬೇಕು ಮಿತ್ತುಲರ ತೋಡು ಸಮಯ ಪ್ರಾರಂಭ ಅಂಡು. ಓ ಅಣ್ಣ ಬಲೆ ಮಗಳು ಉತ್ತಾದರೆ ಬಲೆ ಲೆತ್ತೋನಿ ಬಲೆ. ಕಂಬಳ ಸಮಿತಿದ ಗೌರವ ಅಧ್ಯಕ್ಷರು ಎಂಗಲ್ನ ಕಂಬಳ ಪ್ರಾರಂಭ ಮಲ್ಪುನಗ ಎಂಚಿನ ಕಷ್ಟ ಎತ್ತನ್ನೆಲ್ಲ ಸಹಕಾರ ಮಲ್ತದು ಮಾರ್ಗದರ್ಶನ ಕೊರ್ದು ಕರಿನ ವರ್ಷಡು ಕಂಬಳನ ಉದ್ಘಾಟನೆ ಮಲ್ತಿನಂಚಿನ ಮಾಜಿ ಸಚಿವರು ಬೆಳ್ಳಿಬಾಡಿ ಗೊತ್ತು ಮನೆತನದ ರಮನಾಥ್ ರೈಕುಲು ಬರೊಂದುಲ್ಲೇರು ಅರಿನ ವೇದಿಕೆಗಲ್ಲಿ ತಂದು ಬಡೊಂದು ನಿಗಲ್ದ ವಿನಂತಿ ಮಲ್ತೊಂದುಲ್ಲ. ಹಲೋ ಓ ಬಿಡ್ರಾ ಬಿಡೋಲಿಯಾ ಉಡುಪುನ ಪ್ರಯತ್ನ ಉಳ್ಳೇರು. ಅದ ಅದಕ್ಕೆ ಸೆನ್ಸಾರ್ ಟೈಮಿಂಗ್ಸ್ ಪಾಡ್ದ ದಯದೀನಿ ಗಮನಿಸಲೇನ. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ ಒಂಜಿ ನಂಬದಲ್ಲಿ ವಿಕ್ರಮ ಕರೆಕ್ಟ್ ಓಮದ ಬದ ಹೊಸಮನೆ ಸಮೀರ್ ಎರ್ಲು ವೀರ ಕರೆಕ್ಟ್. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನ ಒಂಜಿ ನಂಬರ್ದ ನಮ್ಮ ಈ ಕಾರ್ಯಕ್ರಮ 12:45 ದುರ್ಗಾದಾಸ್ ಶೆಟ್ಟಿ ಮೌಂತ್ ಅವರು 13, ಉಪಸ್ಥಿತರಿದ್ದಾರೆ. 73. ಮೇರೆ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತಿಸುವಂದಲ್ಲೇ ಮೇರೆಗೆ ನಮ್ಮ ವಾಮಂಜೂರು ಕಂಬಳದ ತಿರುವೈಲು ಗೊತ್ತು ಸಮಿತಿಯ ಅಭಿಷೇಕ್ ನವೀನ್ ಪದಾಧಿಕಾರಿಗಳು ಚಂದ್ರಾಳ್ವನ ಶಾಲಾ ಹಣಪಾಯದವರು ವೀರ ಗೌರವ ಕರೆತ ಬಂದ ಆರಂಭದಲ್ಲಿ. ಕೇಳೋದಿಲ್ಲ. ನೆತಬೆರಿಗೆ ಬೋಳದ ಗೊತ್ತದಗಲ್ಲ ಕಟೀಲು ಕೊಡೆ ತೋರದಗಲ್ ತಾರವಳು. ವಾಮಂಜೂರು ವಾಮಂಜೂರು ತಿರುವೈಲು ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರಾಳ್ವರ ಗಣಪಲಾಯದ ವಾಮಂಜೂರು ವಾಮಂಜೂರು ತಿರುವೈಲು ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರಾಳ್ವರ್ನ ಕನಪಲಾಯದರ್ಲು. ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟರ್ನ ಅಡ್ಡಪಲಾಯದ ಚಾನ್ಸ್ ಇರಲು ವೀರ ಕರೆಟ ತಾರೊಂದುಲೇರು. ಅಡೆ ಅಡ್ಡಪಲದ ಚಾನ್ಸ್ ಆಂಡ್ ಅದೇ ಅಡೆ ಚಾನ್ಸ್ ಬರಮಕಿನ್. ಐತೆ ಬೇರೆ ಸಾಲದಾಗಲು ಬರ್ಪೇರಾ? ಸಾಲದಾಗಲು ಪೂರ ತಯಾರು ಉಳ್ಳೇರು. ಉಳ್ಳೇರಾ? ನಾವೇರ್ದ ಮಲ್ಲ ವಿಭಾಗದ ಇರ್ಲೇನ ಸಾಲದ ಬೇರೆ ನಾವೇರ್ದ ಎಲ್ಲೇ ವಿಭಾಗದ ಇರ್ಲೇನ ಸಾಲು ನಾವೇರ್ದ ಎಲ್ಲೇ ವಿಭಾಗದ ಇರ್ಲೇನ ಸಾಲದ ಬೇರೆ ಬಲ್ಲುದ ಎಲ್ಲೇ ವಿಭಾಗದ ಇರ್ಲೇನ ಸಾಲು. ವಿಜಯಣ್ಣ ಎರಡು ಒಂಜಿ ಬೇಡಿಕೆ ಎಂಗುಲು ಏತು ಪೊರ್ತುಗೊಂಜಿ ಒಂಜಿ ಕಾರ್ಯಕ್ರಮ ಶುರು ಮಲ್ಪೊಲಿಂದ ಪಂಡಾರ್ ನೆಡ್ಡೆತ್ತನು ಒಂಜಿ ಅರ್ಧ ಗಂಟೆದ ಕಾರ್ಯಕ್ರಮ ಮಲ್ಪೊಲಿ ಮಲ್ಪೊಲಿಯ ಅತ್ತ ತೊಂದರೆ ಇರಬಲ್ಲಿ ನಿಕ್ಲಿಗೆ ಅವಳು ಇರುತ್ತಕಲು ಗಂತಡು ಅಂತ ಒಂದು ಕಾಪುಣು ಅಂಚ ದಾಲ ಇಜ್ಜಿ ಕಾರ್ಯಕ್ರಮ ಪ್ರಾರಂಭ ಮಲ್ಪುಲಿ ಎರ್ಲು ಮಂಜೊಟ್ಟಿ ಬರ್ನಾಗ ಅವರ ರಿಸಲ್ಟ್ ಬಂಡ ಒಂಚೂರು ಉಂತಂಡ ಯಾವ ಸರಿ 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 ಎಂಕುಲು ಹೆಚ್ಚು ಪಾತೆರುಜ ಅವು ಪಾತೆರ್ನಕುಲು ಪೂರ ವೇದಿಕೆ ಎಡುಪೇರು ಮಂಜೊಟ್ಟಿ ಬತ್ತದ ಗಂತಡೋಲು ಬುಡ್ಪುನಾಗ ಒಂಜಿ 5 ನಿಮಿಷ ಅಂದ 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 ಒಂಚೂರು ಉಂತಂಡ ಇದೇ ಬಂಡ ಹಾವು ಒಂಜಿ ರಿಸಲ್ಟ್ ಬಂಡ್ರೆ ಆತಿ ಸರಿ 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 ಬಾಕಿದ ಕಾರ್ಯಕ್ರಮ ಮುಂದುವರ್ಪುಲಿ ಸರಿ ನಿಖಿಲ ಒಂಜಿ ಆದೇಶ ಬೋರ್ಡ್ ಆಪುಣ ಎಂಕುಲಿಗೆ ಎಂಕಲ್ನ ಪೂರ್ಣ ಸಹಕಾರ ಉಂಡು ಖಂಡಿತ ಅಂತ ಮೂಡೂರು ಪಡೂರು ಕಂಬಳದ 10 ವರ್ಷ ಗೌರವಾಧ್ಯಕ್ಷರಾದ ಪ್ರಸಕ್ತ ಐತೆ ಮೂಡೂರು ಪಡೂರು ಕಂಬಳ ಬಂಟ್ವಾಳ ತಾಲೂಕದ ನಾವೂರ್ದಲ್ ಪಾಪಡು ಅಲ್ತ ಗೌರವಾಧ್ಯಕ್ಷರಾದ ರಾಜಕೀಯ ಕ್ಷೇತ್ರಡು ಬಾರ್ಯಾತ್ ಬಡ ಜನಕ್ಕಲಿಗೆ ಉಪಹಾರ ಮಲ್ತದು ಸಾಮಾಜಿಕ ಶೈಕ್ಷಣಿಕ ಧಾರ್ಮಿಕ ಕ್ಷೇತ್ರಡು ಎಂಕಲೆ ಮಾತ ಉಪಕಾರ ಮಲ್ತದು ಇನಿ ಎಂಕಲ್ನ ಸಿದ್ಧಕಟ್ಟೆ ಕೊಡಂಗೆ ವೀರವಿಕ್ರಮ ಜೋಡುಕರ ಕಂಬಳ ಸಮಿತಿದ ಗೌರವಾಧ್ಯಕ್ಷರಾದ ಕರಿನ ವರ್ಷದೊಂಚೆ ಎಂಕಲೆ ಮಾತ ಮಾರ್ಗದರ್ಶನ ಕೊರದು ಇನಿ ವೇದಿಕೆ ಉಪಸ್ಥಿತರುಪ್ಪಣಂಜಿನ ಸನ್ಮಾನ್ಯ ಬಿ ರಮನಾಥ್ ರೈಕುಲು ಬೆಳ್ಳಿಪಾಡಿ ಗೊತ್ತು ಮೆರೆಗು ಗೌರವಪೂರ್ವವಾದ ಸ್ವಾಗತ ಮಲ್ತೊಂದು ಅರೇನು ಸಂದೀಪ್ ಶೆಟ್ಟರ್ ಶಾಲು ಪಾಡ್ದು ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಅಂಜನೆ ಬಂಟ್ವಾಳ ಕಂಬಳದ ಅಧ್ಯಕ್ಷರಾಯನ ಪಿಯೂಷ್ ಎಲ್ ರೋಡ್ರಿಗಸ್ ನಿಜವಾದ ಆ ಒಂದು ದಿನ ಕಂಬಳನ್ನು ಪ್ರಾರಂಭ ಮಲ್ಪೆರೆ ಒಂಜಿ ಧೈರ್ಯ ಕೊರ್ನಾರು ಪಿಯೂಷ್ ಎಲ್ ರೋಡ್ರಿಗಸ್ ಅರೆಲ್ಲ ಕಂಬಳ ಸಮಿತಿಯ ಪರವಾದ ಸ್ವಾಗತ ಮಲ್ತದು ಶಾಲಪಾರದ ಮಾನಾದಿಗೆ ಮಲ್ಪುರ್ನ ವಿನಂತಿ ಮಲ್ತೊಂದೊಲ್ಲೆ. ಬೊಕ್ಕರಿ ಬಾರಿ ಮಲ್ಲ ವ್ಯಕ್ತಿ ಗಣೇಶೋತ್ಸವ ಸಮಿತಿದ ಒಂಜಿ ಸಂಚಾಲಕರು ಅಧ್ಯಕ್ಷರಾದ ಕಂಬಳ ಸಮಿತಿದ ಸಂಚಾಲಕರಾದ ಬಾರಿ ವರ್ಷ ಸೇವೆ ಮಲ್ತಿನಾರು ಪದ್ಮಶೇಖರ್ ಜೈನ್ ಬಲ್ಲೋಡಿ ಗೊತ್ತು ಮೇರೆಲ್ಲ ಕಂಬಳ ಸಮಿತಿಯ ಪರವ ಸ್ವಾಗತ. ರವಿರಾಜ್ ಶೆಟ್ಟರ್ ಅಡ್ಡಪಲಾಯ್ದ ಚಾನ್ಸ್ ಸೇರ್ಲು. 14:31 ಬಂಟ್ವಾಳ ಸತೀಶ್ ಶೆಟ್ಟರ್ ಒಂಜಿ ನಂಬರ್ದಲ್ಲಿ ವಿಕ್ರಮ ಕರೀಟ್ ಕಟೀಲ್ ಕೊಡೆತ್ತರು ಕಿನ್ನಚ್ಚಿ ಲತಾ ಪ್ರಸಾದ್ ಶೆಟ್ಟರ್ನಲ್ಲಿ ವೀರ ಕರೀಟ್ ಮಾತೆ ಎಂಕ್ಲೆ ಸಹಕಾರ ಕೊರಪಿನ ಬೇಬಿ ಕುಂದಾರ್ ಮೇರಿನ ಸ್ವಾಗತ ಮಲ್ತದು ಅರೆಗೆ ಶಾಲಪಾರದ ಮಾನಾದಿಗೆ ಮಲ್ಪೊಡು. ಬೊಕ್ಕೊರಿ ಹಿರಿಯಾರು ಬಂಟ್ವಾಳ ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರೇನ ಬಾಲಕೃಷ್ಣ ಅಂಚನ್ರು ಅರೆಗಲ ಹೃತ್ಪೂರ್ವಕವಾಯಿನ ಸ್ವಾಗತವನ್ನು ಬಯಸೊಂದು ಅರೆ ಶಾಲಪಾರದ ಮಾನಾದಿಕೆ ಮಲ್ಪೊಡು ವಿನಂತಿ ಮಲ್ತೊಂದುಲ್ಲ. ಸಾಲದಲ್ಲಿ ಬರ್ತಿರತ್ತಾ ಸಾಲದಾಗಲ್ಲ ಬೋಳದ ಗುತ್ತದಾಗಲ್ಲ ಕಟೀಲ್ ಕೊಡಿತ್ತೂರು ವೀರ ಕರೆಟ್ ಕಟೀಲ್ ಕೊಡಿತ್ತೂರು ಕಿಲ್ಲ ಚಿಲ್ಲತ ಪ್ರಸಾದ್ ಶೆಟ್ಟನೇರ್ಲು ವಿಕ್ರಮ ಕರೆಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಒಂಜಿ ನಮ್ಮ ದೇರ್ಲು. ಬೆರಿದ ಸಾಲ ಹೊಸ್ಮಾರು ಸುರೇಶ್ ದಗಲ ಕೆಂತಲ ದಗಲ್ತಾರ ಅವಳು ಅಡ ಹೊಸ್ಮಾರು ಸುರೇಶ್ ದಗಲ ಬಲೆ ಕರೆತಲೆ ಬಲೆ ಮಾಧ್ಯಮದ ಮುಖದಲ್ಲಿ ಓಡಿ ಬೈರ ನನಗಳು ದೃಶ್ಯ ಮಾಧ್ಯಮ ಅವಲೇನಾ ಇದೆ ಇದೆ ಮಚ್ಚ ಗೋಪಿನಾಥ ಭಟ್ರೆ ಒಂದಲೇ ಹೌದು. ಹಲೋ ಓ ಸಮಯ ಪ್ರಾರಂಭ ಆತಂತುಲಿ ಆವೋ ಎಡಮ ನಿಮಿಷ ಎಡಮ ನಿಮಿಷದ ಉಲಾಯಿ ಬಿಡೋಡು ರಡ್ಡು ಪಾಲ್ದಾಗಲ್ಲ ಒಟ್ಟುಗು ಪೊರ್ಲುಡು ಕುಂತಾದ ಕ್ರಮ ಒಟ್ಟು ಬಿಡೋಡು. ಪ್ರಯೋಗ ಲಾವಡು ಯಶಸ್ಸು ಲಾವಡು ರಡ್ಲ ಒಟ್ಟುಗೌಡು. ಬೆಳ್ಳಿಪ್ಪಾಡಿ ಸಂದೇಶ್ ಭಂಡಾರು ರೆಡಿ ಬರೋಡನ್ನ ಇರ ಅಗತ್ಯ ಮೂಲು. ವೀರಕರೆ ಕಟೀಲ್ ಕೊಡೆತ್ತೂರು ಕಿಲ್ಲಚಿಲ್ಲತ ಪ್ರಸಾದ್ ಶೆಟ್ಟನೇರ್ಲಿಗೆ ವಿಕ್ರಮಕರೆ ಬೊಳದಗುತ್ತು ಸತೀಶ್ ಶೆಟ್ಟನ ಒಂಜಿ ನಮ್ಮ ದೆಲೆ. ಬಲೆ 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 ರಡ್ಡ ಬಲ್ಲ ಬಿಡ್ರೆ ಬಲೆ. ಹಲೋ ಓ ಓ ಆಯ್ತಾ ಕೇಂದ್ರ ಅಡಿಗೆ ಕೇಂದ್ರ ಬಲೆ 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 ರಡ್ಡ ಬಲ್ಲಗಲ್ಲ ಬಲೆ. ಹಲೋ ಸಮಯ ಮುಗಿಯೋದು ಬರ್ತದೆ. ಬೋಳಗುತ್ತು ಸತೀಶ್ ಶೆಟ್ಟರ ಒಂಜಿ ನಂಬರ್ ವಿಕ್ರಮ ಕರೆಕ್ಟ್. ಕಟೀಲು ಕೊಡತ್ತೂರು ಕಿಲ್ಲಚಿ ಲತಾ ಪ್ರಸಾದ್ ಶೆಟ್ಟರ್ ವೀರ ಕರೆಕ್ಟ್. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಬೋಳಗುತ್ತು ಸತೀಶ್ ಶೆಟ್ಟರ ಒಂಜಿ ನಂಬರ್ದ 12:38 13:35. ಅಧ್ಯಕ್ಷರಾಯನ ಸಂದೀಪ್ ಶೆಟ್ಟರ್ ನಂದಲಿಕೆ ಕಂಪಟ್ಟು ವಿಕ್ಟರ್ ನರೋನರ್ನ ಕನಪಲ ಇದಿರಲು ವೀರ ಕರೆಡ್ತಾರ ಒಂದುಲೇರು. ಅಣ್ಣ ಬಲೆ ಬಲೆ ಕಂಪಟ್ಟು ತಗಲು ಬಲೆ. ಅಣ್ಣ ಸಾಲಗಲು ಬಲೆ ಸಾಲಗಲು ಬಲೆ. ಕೊಂಬು ಅಣ್ಣ ಸಭಾ ಕಾರ್ಯಕ್ರಮ ಉಂಡು. ಅಣ್ಣ ಕೆಂತಲ ತಗಲು ಬಲೆ ಕಂತ ಬಲೆ. ಅಣ್ಣ ಬಲೆ ಕೆಂತಲೆ ತಗಲು ಬಲೆ ಕನಬಲ ತಗಲು ಬಿಡ್ಬಾರ. ನಂದಲಿಕೆ ಕಂಪಟ್ಟು ವಿಕ್ಟರ್ ನರೋನರ್ನ ಕನಪಲ ಇದಿರಲು ವೀರ ಕರೆಡ್ತಾರ ಒಂದುಲೇರು. ಏಗಲ ಆಹ್ವಾನದ ಮಿತ್ ಈ ಕೂಟಗು ಬೈದೇರು ಬಲ್ಲೋಡಿ ಗೊತ್ತು ಪ್ರಕಾಶ್ ಜೈನ್ ಮೇರೇನು ಕಂಬಳ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತಂದು ಕಂಬಳ ಸಮಿತಿಯ ಸದಸ್ಯರು ಶಾಲಪಾರದ ಮಾನಾದಿಕೆ ಮಲ್ಪಡಲು ವಿನಂತಿ ಮಲ್ತಂದಲ್ಲೇ ಈತೆ ಕಂಬಳ ಸಮಿತಿಯ ಅಧ್ಯಕ್ಷರೇನ ಸಂದೀಪ್ ಶೆಟ್ಟರು ಗೌರವಾನ್ವಿತರನ್ನು ನಂದಳಿಕೆ ಕಂಪಟ್ಟು ವಿಕ್ಟರ್ ನರೋನರ್ನ ಕನಪಲಾಯ್ದ. ನಂದಳಿಕೆ ಕಂಪಟ್ಟು ವಿಕ್ಟರ್ ನರೋನರ್ನ ನಂದಳಿಕೆ ಕಂಪಟ್ಟು ಕನಪಲಾಯ್ದರು. ನಿಡ್ಡೋಡಿ ಖಾನ ರಾಮ ಸುವರ್ಣರ ಹಣಪಲ ಇದಿರಲು ವೀರ ಕರೆಡ್ತಾರ ಒಂದುಲೇರು. ಸಾಲದಾಗಲು ಬರ್ತಾರೆ ತಾಯ್ತ ಬೆರಿಕ್ ಸಾಲದಾಗಲು ನೇರ ಬಗಡ್ದು ತಯಾರುಲೇರು. ಆತ ಅಣ್ಣ ಸಭಾ ಕಾರ್ಯಕ್ರಮ ಒಂದುಂಡು ಐಕೊಂಜಿ 10-15 ನಿಮಿಷ ನಿಗುಲು ಒಂಚೂರು ನಿಖಲ ಮೈಕನ್ ಎಂಗುಲು ಕಮ್ಮಿ ಮಲ್ಪೋಡು ಒಂದು ಕೇನೊಂದಿಲ್ಲ. ಎಕಡೆ నుంచి ಎಂಕಲ ಮೈಕನ್ ನಿಗುಲು ದಿಂಜ ಕಮ್ಮಿ ಮಲ್ತಿದ್ದಾರೆ. ಅಂಚಾದಿಪ್ಪನ ಒಂಜಿ 10 15 ನಿಮಿಷ. ಹಲೋ, ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿ ಸಿದ್ದಕಟ್ಟೆ ಕೋಡಂಗೆ ಇದರ ಸಭಾ ಕಾರ್ಯಕ್ರಮವು ಸಂಬಂಧ ವೇದಿಕೆಯಲ್ಲಿ ಉಪಸ್ಥಿತರಿರುವಂಥ ಎಂಕಲ್ನ ಕಮಲಕೂಟದ ಗೌರವಾಧ್ಯಕ್ಷರಾದ ಶ್ರೀ ಬಿ ರಮಣತ್ರಾಯ್ ಅರಣ್ಯ ಸ್ವಾಗತ ಮಂತೊಂದು ಅಂಚನೆ ಖ್ಯಾತ ಸಂಗೀತ ನಿರ್ದೇಶಕ ಅಂಚಿನ ಗುರುಕಿರಣ್ ಡಾಕ್ಟರ್ ಗುರುಕಿರಣ್ ಶೆಟ್ಟಿ ಮೇರೆಲ್ಲ ಸ್ವಾಗತ ಮಂತೊಂದಿಲ್ಲ. ಲೆವೆನ್ ಎಲೆಕ್ಟ್ರಿಕ್ ಮಾಲೀಕರು ಆಯಂಚಿನ ಪಿಯೂಷ್ ರೋಡ್ರಿಗಸ್ ಮೇರೆಲ್ಲ ಎರು ಬತ್ತನ ರಾಯಿದ ದರ್ಶನ್ ಅಧ್ಯಕ್ಷ ಸಿದ್ದಕಟ್ಟೆ ಫೊಡಪದ ಟೆಂಟ್ ಪೋಡ್ಗನ. ಶಿವಮೊಗ್ಗ ಕಂಬಳ ಸಮಿತಿಯ ಅಧ್ಯಕ್ಷರಾದ ಲೋಕೇಶ್ ಶೆಟ್ಟಿ ಮುಚ್ಚೂರು ಕಲ್ಕುಡೆ ಮೆರೆಲ್ಲ ಸ್ವಾಗತ ಮಂತೊಂದಿಲ್ಲ. ಶಿವಮೊಗ್ಗ ಕಂಬಳ ಸಮಿತಿಯ ಕೋಶಾಧಿಕಾರಿ ಅಂಚಿನ ಕಲ್ಪನಾ ಸಂತೋಷ್ ಮೆರೆಲ್ಲ ಈ ವೇದಿಕೆಗೆ ಸ್ವಾಗತ ಮಂತೊಂದಿಲ್ಲ. ಶಿವಮೊಗ್ಗ ಕಂಬಳ ಸಮಿತಿಯ ಕಾರ್ಯಕಾರಿ ಸದಸ್ಯರ ಪಂಕಜ ಮೆರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತೊಂದಿಲ್ಲ. ಮಾಜಿ ಜಿಲ್ಲಾ ಸದಸ್ಯರ ಅಂಚಿನ ಪದ್ಮಶೇಖರ್ ಜೈನ್ ಮೆರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತೊಂದಿಲ್ಲ. ಬೆಂಗಳೂರಿನ ಖ್ಯಾತ ಉದ್ಯಮಿ ಅಂಚಿನ ಸುಧೀರ್ ಪೂಜಾರಿ ಮೆರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತೊಂದಿಲ್ಲ. ದುರ್ಗಾ ಫೆಸಿಲಿಟಿ ಮಾಲೀಕರ ಅಂಚಿನ ಬೊಂಡಾಲ ಸಚ್ಚಿದಾನಂದ ಶೆಟ್ಟಿ ಮೆರೆಲ್ಲ ಈ ವೇದಿಕೆಗೆ ಸ್ವಾಗತ ಮಂತೊಂದಿಲ್ಲ. ಆರಮೋಡಿ ಗ್ರಾಮ ಪಂಚಾಯತಿನ ಅಧ್ಯಕ್ಷರ ಅಂಚಿನ ಪ್ರವೀಣ್ ಚಂದ್ರ ಜೈನ್ ಮೆರೆಲ್ಲ ಈ ವೇದಿಕೆಗೆ ಸ್ವಾಗತ ಮಂತೊಂದಿಲ್ಲ. ಅಂಚನೆ ಬತ್ತಿನಂಚಿನ ಮಾತ ಗಣ್ಯರೆಲ್ಲ ಒಂಜೇ ಪಾತ್ರೆಯೋಡು ಸ್ವಾಗತ ಮಲ್ತೊಂದು ಸ್ವಾಗತ ಭಾಷಣ ಉಂತವೊಂದಿಲ್ಲ. ಹಲೋ ದಾನೆ ಮತ್ತೆ ಅಣ್ಣ ಮಕ್ಕಳನ್ನ ಬಾರಿ ಪೊರ್ಲುಡು ಸ್ವಾಗತ ಮಲ್ತಿನಾರು ಸಂದೀಪ್ ಶೆಟ್ಟರಿಗೆ ಅಭಿನಂದನೆ ಸಲ್ಲಿಸುವ ಒಂದು ಇತ್ತ ಬತ್ತಿನ ವೇದಿಕೆ ಇತ್ತಿನ ಬಿನ್ನೇರ್ನಕ್ಲೆಗ್ ಮಾತ ಸದಸ್ಯರ್ನಕುಲು ಶಾಲ ಪಾಡದ ಮಾನಾದಿಕೆ ಮಲ್ಪೊಡುನಕ್ಕೆಲ್ಲ ವಿನಂತಿ ಮಲ್ತೊಂದುಲ್ಲೆ ಪಾಡ್ಲಿ. ನಿಡ್ಡೋಡಿ ಕಾನ ರಾಮಸುವರ್ಣರ್ನ ನಿಡ್ಡೋಡಿ ಕಾನ ರಾಮಸುವರ್ಣರ್ನ ಕನಪಲಾದ ವಿಭಾಗದಲ್ಲೂ ಹಾ ಕರೆಕ್ಟ್. ನೆತ್ತ ಬೆರಿಕ ನೂಜಿಪಾಡಿ ದಗಲ ಪುತ್ತೂರು ತಿಂಗಳಾಡಿ ದಗಲ ತಾರವಳು ಅತ್ತೆ ಬೆರಿಕ ಮಾಣಿಗುತ್ತು ದಗಲ ವೇಣೂರು ಗುಂಡೂರು ದಗಲ ತಾರವಳು. ಈ ಕಾರ್ಯಕ್ರಮಡು ಉಪಸ್ಥಿತರುಪ್ಪಣಂಚಿನ ಎಂಕಲ ಕಂಬಳ ಸಮಿತಿದ ಗೌರವಾಧ್ಯಕ್ಷರಾಯನ ರಮನಾಥ್ ರೈಕುಲು ಎಂಕಲಿನ ಉದ್ದೇಶಿಸದ ರಡ್ಡು ಪಾತೆರ ಪಾತೆರೊಂದು ಅರಡ ಪ್ರೀತಿಪೂರ್ವಕವಾದ ವಿನಂತಿ ಮಾಡ್ತೊಂದುಲ್ಲೆ. ಹಲೋ ವೇದಿಕೆ ಕಾರ್ಯಕ್ರಮ ಪ್ರಾರಂಭ ಆಯ್ತು ನಾವೇ. ಹಾ ಹಾ ಬಂಟ್ವಾಳ ತಾಲೂಕದ ಸಿದ್ದಕಟ್ಟೆ ಕೊಡಂಗೆ ವೀರವಿಕ್ರಮ ಜೋಡುಕರೆ ಕಂಬಳ ಈ ವಾರ್ಷಿಕ ವರ್ಷದ ಸುರೂತ ಕಂಬಳ ಸುರೂತ ಕಂಬಳ ವಾಡಿಕೆದ ಕಂಬಳಡು ಇಂದು ಸುರೂತ ಕಂಬಳ. ಈ ಕಂಬಳದ ಸಭಾವೇದಿಕೆ ಇಪ್ಪುನಂಚಿನ ಮಾತ ಆಹ್ವಾನಿತ ಆಡ್ಯಗಣ್ಯ ಮಹನೀಯರ್ನಕ್ಲೆ ಅಂಚನೆ ಕಂಬಳದ ಎರುತ್ತ ಯಜಮಾನ್ರನಕ್ಲೆ ತೀರ್ಪುಗಾರರೇ ಮಾಧ್ಯಮದ ಸ್ನೇಹಿತರೆ ಅಂಚನೆ ಕಂಬಳದ ವ್ಯವಸ್ಥಾಪನೆದ ಯಜಮಾನ್ರಾಯನ ಸಂದೀಪ್ ಶೆಟ್ರೆ ఒక ಮಾತ ಕಂಬಳ ಸಮಿತಿದ ಪದಾಧಿಕಾರಿನಕ್ಲೆ. ಈ ವರ್ಷದ ಈ ಒಂದು ಸುರುತ್ತ ಕಂಬಳಡು ಎನ್ನ ತಿಳುವಳಿಕೆ ಪ್ರಕಾರ 120 ಜತೆ 26 ಜತೆ ಈ ಕೂಟಗೂ ಇರ್ತ ಯಜಮಾನ್ರಕ್ಲೆ ಹಲೋ ಸಮಯ ಪ್ರಾರಂಭ ಸೇರೊಂದಿರಿ ಸುರೂಟ ಅವೊಂದುಂಡು ಅದೋಟು ಈ ಒಂಜಿ ಕಂಬಳನು ಅವೊಂದುಂಡು ಅದೋಟು ತೊಂದರೆ ಇರು ಯಶಸ್ಸು ಮಲ್ಪರೆ ಸಾಕಾರ ಮಲ್ತನಂಚಿನ ಎರುತ ಯಜಮಾನ್ರನಕ್ಲೆಗ್ ಮಾತೆರೆಗ್ಲ ಈ ಒಂಜಿ ಕೂಟಡು ಯಶಸ್ವಿ ಆವಡ ನಾನು ಶುಭನ ಹಾರೈಕೆ ಮಲ್ತೋಲ್ಲೆ. ಆನುವಂಶಿಕವಾದ ಪರಂಪರಾಗತವಾದ ತುಳುನಾಡದ ಜಾನಪದ ಕ್ರೀಡೆಯ ಕಂಬಳ ಒಂಜಿ ಕಾಲುಡು ರೈತಾಪಿ ವರ್ಗ ಜನಕುಲು ಅಖಿಲ ಪುರುಸೊತ್ತು ಸಮಯಡು ಒಂಜಿ ಸಂತೋಷ ಗಾತ್ರ ಈ ಒಂಜಿ ಜಾನಪದ ಕ್ರೀಡೆನು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರಲ್ಲೂ ವಿಕ್ರಮ ಕರೆಕ್ಟ್, ಕೆಂತಲ ಪ್ರೀತಂ ಪ್ರವೀಣ್ ಡಿ ಕೋಸ್ಟರ್ನಲ್ಲೂ ವೀರ ಕರೆಕ್ಟ್. ವಿಕ್ರಮ ಕರೆತ್ತ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ ವಿಕ್ರಮ ಕರೆದ ಬತ್ತನ 12:42. ಕಂಬಳನು ಮಲ್ತೊಂದಿತ್ತರು ಕೆಲವಾರು ಪ್ರದೇಶಡು ಧಾರ್ಮಿಕ ನೆಲೆಗಟ್ಟದಾಡಿಟ್ಟು ಸಂಪ್ರದಾಯ ಕಂಬಳವಾದ ನಮ್ಮ ಊರು ನಡ್ತೊಂದು. ಕಾಲಕ್ರಮೇಣ ಸಾಮಾಜಿಕ ಬದಲಾವಣೆ ಕಾಲಘಟ್ಟಡು ಜನಕುಲ ಅಭಿರುಚಿಗೆ ಅನುಗುಣವಾದ ಕಂಬಳಡು ಬಾರಿಯಾತ್ ಮಾರ್ಪಾಟ ಆತನ ಜೋಡುಕರೆ ಬಯಲು ಕಂಬಳ ಪನ್ಪುನಂಚಿನ ಒಂಜಿ ಒಂಜಿ ವಿಶೇಷವಾಯಿನ ಆಕರ್ಷಣೆ ಕಂಬಳ ಮಲ್ಪೆರೆ ಪ್ರಾರಂಭ ಪ್ರಾರಂಭ ಬೊಕ್ಕ ಇನಿ ಅನೇಕ ಬಾಗುಡು ಒಂದು ವ್ಯವಸ್ಥಿತವಾದ ಮೇರ ಮಜಲ್ ಮಿಷನ್ ಗಾಡ್ವಿನ್ ಬಾಜರ್ನ ಕನಪಲಾದರು ಕಂಬಳದ ಸಮಿತಿ ಅಕ್ಲ ಸಾಮರ್ಥ್ಯಗೂ ಮೀರಿದು ಏನೇ ಅನೇಕ ಕಡೆ ಕಂಬಳ ಮಲ್ಪನೆ ಹೆಂಗೆ ತೋಂದಿಲ್ಲ. ಕಂಬಳ ಮಲ್ಪನಲ್ಲ ಅದು ಸುಲಭದ ಒಂದು ಕೆಲಸ ಆತು. ಪತ್ತಪ್ಪೆ ಜೋಕ್ಲನ್ನು ಒಟ್ಟು ಸೇರಿಸೋ ಒಂದು ಇರುತ್ತೆ ಯಜಮಾನ್ರನಕ್ಲಿನ ಮಾತ ಗೌರವಡು ಮರ್ಯಾದಿಡು ಕಂಬಳಗೆ ಬರ ಮಲ್ತದ ಹೂವೇ ಒಂಜಿ ರೀತಿದ ಗುರುಗುಜಿದಾತಿ ವ್ಯತ್ಯಾಸ ಆವಂದಕ ತೂಪುನಂಚಿನ ಮಲ್ಲ ಕೆಲಸ ಇನಿತ ಕಾರಡು ಕಂಬಳದ ವ್ಯವಸ್ಥಾಪಕರನ್ನ ಆದೊಂದು ಒಂಜಿ ಕಾಲ ಇತ್ತಂದು ಕಂಬಳಗ ಏರಿ ಕಟ್ಟದು ಕಂಬಳ ಕೊಡಪುಣ ಮಲ್ಲ ಸಾಧನದ ಕೆಲಸ ಅಂದು ಬಂದು ನಂಗೆ ಮಾತು ಗೊತ್ತಿತ್ತು. ಭಾರಿ ಕಷ್ಟ ಒಂದು ವರ್ತಮಾನ ದಿನಕ್ಲೆಡು ಒಂಜಿ ಕಂಬಳಡು ಒಂಜಿ ಜೊತೆ ಕಂಬಳದ ಎರುಳನ್ನು ಕಟ್ಟದು ಆಯ್ನ ಕಂಬಳ ಕೊಡಪುನವು ಭಾರಿ ಸುಲಭದ ಕೆಲಸ ಆತು. ಭಾರಿ ಕಷ್ಟಡು ಇನ್ನು ಕಂಬಳ ಕೊಡಪುನಂಚಿನ ಅನೇಕ ಜನಕ್ಲೆನ ಒಂದು ಸಾಕಾರದ ಕಂಬಳ ಇನ್ನು ಉರಿದಿಂದ ಐತ ಒಟ್ಟಿಗೆ ಕಂಬಳನು ಮಲ್ಪೊಡು ಬಣ್ಣ ಅಭಿರುಚಿನ ಪತ್ತೊಂದು ಮಾತಿರ್ಲ ಅಂದು ಅತ್ ಮಲ್ತೊಂದು ಕಂಬಳ ನಡಪುನಲ್ಲ ಅತೆ ಮಲ್ಲ ಕಷ್ಟದ ಕೆಲಸ ಪಣದು ಎನ್ನ ಅಭಿಪ್ರಾಯ. ದಯಪಂಡ ಎಂಕ್ಲ ಒಂಜಿ ಕೆಲವು ವರ್ಷಡು ಕಂಬಳನು ಆಯೋಜನೆ ಮಲ್ತದ್ದು ಐತ ಸುಖ ದುಃಖವನ್ನು ಅನುಭವಿಸದು ಕಷ್ಟ ಸುಖವನ್ನು ತೆರೆಯೊಂದು ಇನಿ ವೇದಿಕೆಡೆ ಯಾನೆ ಈ ಸಂದರ್ಭ ಪಾತ್ರೊಂದುಲ್ಲ. ಇನಿ ನಮ್ಮ ಕಂಬಳ ಸಮಿತಿ ಈ ಉಭಯ ಜಿಲ್ಲೆಡು ಈ ಒಂಜಿ ಕಂಬಳಡು ಉವೇ ಒಂಜಿ ರೀತಿದ ಲೋಪದೋಷ ಬರಂದ್ಲೆಕ್ಕ ಆವುಡು ಬಂದಂಚಿನ ಒಂಜಿ ಒಗ್ಗಟ್ಟನ್ನು ಮಲ್ಪೆರೆ ಪೊರ್ಮೊಂದಿಪ್ಪನವಲ್ಲ ಯಾನ್ ಗಮನಿಸೋಂದುಲ್ಲೆ. ಕಂಬುಲ ಸಮಿತಿದ ಕೆಲಸಲ ಬಾರಿ ಸುಲಭದ ಕೆಲಸ ಅತ್ತು. ಎರುನು ಕಟ್ಟುಪಾಡ್ದು ಕಂಬುಲಗ್ ಎರು ಸಾಂಕದ ಕೊಡಪ್ಪುನವು ಏತ್ ಕಷ್ಟನ, ಒಂಜಿ ಕಂಬುಲನ್ ಮಲ್ಪುನವು ಒಂಜಿ ಕಂಬುಲದ ಸಮಿತಿ ಏತ್ ಕಷ್ಟನ. ಅಂಚನೆ ಇನ್ನು ಜಿಲ್ಲಾ ಕಂಬುಲ ಸಮಿತಿಗೆಲ್ಲ ಒಂಜಿ ಕಷ್ಟದ ಕೆಲಸದ ಒಂಜಿ ವಿಚಾರವನ್ನು ಕೂಡ ನಮ್ಮ ತೆರಿಯೋಡಾಪುನ ಮಾತೆರ್ಲ ಕಷ್ಟ ನಮ್ಮ ಅರ್ಥ ಮಲ್ತೊಂದು ಈ ಕಂಬುಲದ ಯಶಸ್ವಿ, ಈ ಕಂಬುಲದ ಪೆರ್ಮೆ ಅವು ಮಾತ ಕಂಬುಲ ಅಭಿಮಾನಕ್ಲನ ಬೆಂಬಲದ ಮೂಲಕ ಆಪುಣು ಬಣ್ಣ ನಂಗೆ ಸತ್ಯವಾಯನ ವಿಚಾರ. ಕಂಬುಲ ಕೆಲವಾರು ಕಾರ್ ನೋಡ್ದು ಉಂತುಂಡುಗೆ ಪನ್ಪುನಂಚಿನ ಸುದ್ದಿ ತೆರಿನಾಗ ಈ ತುಳುನಾಡದ ಕಂಬಳದ ಅಭಿಮಾನಕ್ಲು ಮಾತೆರ್ಲ ನಿನ್ನೊಂದು ಸರಿ ಮಲ್ಪುಡು ಪನ್ಪುನ ದೃಷ್ಟಿಡು ಒವ್ವೇ ಒಂಜಿ ತೊಂದರೆ ಆವಾದ ಬಲ್ಲಿ ಪನ್ಪುನ ರೀತಿ ಕಂಬುಲ ಅವು ಉಂತರೆ ಬಲ್ಲಿ ಕಾನೂನದ ತೊಡಕು ಇಪ್ಪನ ಸಂದರ್ಭಡು ಆ ತೊಡಕನ್ನು ನಿವಾರಣೆ ಮಲ್ತದು. ನಮ್ಮ ಕೆಲವು ಜನ ಕಂಬಳದ ವ್ಯವಸ್ಥಾಪನೆ ಮಲ್ಪನಂಚಿನ ಸಮಿತಿ ದಕ್ಕಲು ಭಾರಿ ಪೊರುಂಬುದರು, ಬಹುಶಃ ಸರ್ಕಾರದ ಒಟ್ಟಿಗೆ ಪೊರುಂಬುದರು, ಅಧಿಕಾರಿನಕ್ಲ ಒಟ್ಟಿಗೆ ಕೂಡ ಜಗಳ ಮಲ್ಪನಂಚ ಅನಿವಾರ್ಯ ಸನ್ನಿವೇಶನು ದೀದು ಬಹುಶಃ ಕಂಬಳ ಒಂಜಿ ಒರಿಯೋಡು ಈ ಜಿಲ್ಲೆಡು ಅನುವಂಶಿಕವಾದ ನಡಪನಂಚಿನ ಕಂಬಳದ ಕೂಟ ನಿರಂತರವಾದ ಇಪ್ಪಡು ಸೂರ್ಯಚಂದ್ರೆ ಇಪ್ಪನ ಕಾಲಮುಟ್ಟ ಇಪ್ಪಡು ಬಂದಂಚಿನ ಅಭಿಲಾಷೆನ ಪತೊಂದು ಅಂಗಲಪ್ಪನ ಪತೊಂದು ಬಹುಶಃ ಭಾರಿ ಕೆಲಸ ಮಾಡ್ತಾರೆ. ಯಾಕಂದ್ರೆ ಮಾತ್ರೆಗಳ ಬಹುಶಃ ನಮ್ಮ ಧನ್ಯವಾದವನ್ನು ಸಲ್ಲಿಸೋನಲ್ಲ, ನಮ್ಮ ಮಾತೆಲ್ಲ ಕರ್ತವ್ಯ ಬಣ್ಣ ಪಾತ್ರೆಯನ್ನು ಕೂಡ ಈ ಸಂದರ್ಭ ಪಂಡ್ರೆ ಇಚ್ಛೆ ಮಲ್ಪು. ಸೂರ್ಯನ ಕಂಬಳ ಬಾರಿ ಸೋಕು ತೋಜುಂಡು ಆಂಡ ಕಂಬಳದ ಇನಿಮುಟ್ಟ ವ್ಯವಸ್ಥಿತವಾದ ಪೂಡಿತ ಕಂಬಳದ ಉಂತರ ಬಲ್ಲಿ ಪಣ್ಣ ಹೋರಾಟೋಡು ಕೆಲಸ ಮಲ್ತನಕ್ಲ ಭಾಳ ಜನ ಉಲ್ಲೇರಿ ಪಣ್ಣನ್ನು ಕೂಡ ಯಾನ್ ಈ ಸಂದರ್ಭ ನೆನಪಲ್ಪನ ಅಪೇಕ್ಷೆ ಯಾನ್ ಇನ್ ಮಲ್ತೋದಲ್ಲ. ಅಂತೂ ಇಂತೂ ಒವೇ ಸಮಸ್ಯೆ ಇತ್ತಂದಲ್ಲ ಇನಿ ಮುಟ್ಟಾಗ ಕಾನೂನು ತೊಡಕನ್ನು ನಿವಾರಣೆ ಮಲ್ತೊಂದು ಕಂಬಳ ಬಹುಶಃ ಎಡ್ಡ ರೀತಿ ನಡ್ತೊಂದುಂಡು. ಕಂಬಲಾದ ಬಂದ ಕಷ್ಟದ ಒಂಜಿ ಕೂಟ ಖರ್ಚಿ ವೆಚ್ಚ ಆಪಣಂಚ ಕೂಟ ಬಂದು ಬಹುಶಃ ನಮ್ಮ ಎನ್ನೊಂದು ಇತ್ತು ಲೆಕ್ಕನೆ ಇನ್ನು ಒಂಜಿ ಕಂಬಳದ ಕೂಟ ಒಂಜಿ ಕಾರಣ ಅಂತ ಹೊಡೆದು ಐನು ಮಲ್ಪೆರಾಮನ ಉಂತುದು ಪೋಪುನ ಸನ್ನಿವೇಶ ಬಂದಾಗ ಇನಿ ಭಾರಿ ಸಂತೋಷ ಎಂಚಿನ ಮಂಡ ಒಂಜಿ ಕಂಬಳ ಉಂತುಂದಂಡ ರಡ್ಡಿ ಕಂಬಳ ಪೊಸಾತ್ ಸುರು ಆಪನಂಚಿನ ಒಂಜಿ ವಿಚಾರ ಎಂಕಲ್ನ ಗಮನಕ್ಕೆ ಬಂದಾಗ ಭಾರಿ ಸಂತೋಷ ಅವನು ದಯಪಂಡ. ಇನಿ ಕಂಬಳದ ಅಭಿಮಾನಕ್ಲನ ಅಪೇಕ್ಷೆಗೆ ಅನುಗುಣವಾದ ಇನಿ ಕಂಬಳ ನಿರಂತರವಾದ ಆವೋಡು ಬಣ್ಣ ಆಶೆ ಆಕಾಂಕ್ಷೆ ಅಭಿಲಾಷೆ ಇತ್ತರಂಜ ಜನಕ್ಲೆಗೆ ಬಹುಶಃ ನಿರಂತರವಾದ ನಡಪಲೆಕ್ಕ ಆತನ ಬಣ್ಣ ಸಂತೋಷದ ಒಟ್ಟಿಗೆ ಇನಿ ಈ ಗ್ರಾಮೀಣ ಭಾಗವಾಯನಂಚಿನ ಈ ಸಿದ್ದಕಟ್ಟೆ ಕೊಡಂಗೆ ಈ ಪ್ರದೇಶಡು ಕರ್ನ ವರ್ಷಡು ಶುರುವಾಯನಂಚಿನ ಕಂಬಳ ಇನಿ ರಡ್ಡನೇ ವರ್ಷದ ಕಂಬಳವಾದ ಭಾಳ ಎಡ್ಡ ರೀತಿಡು ಮಾತೆರ್ನ ಪತೊಂದು ಪತೊಂದು ಪೋನಾಗ ಟೀಕೆ ಟಿಪ್ಪಣಿ ಮಾತ ಇಪ್ಪುಂಡು ಏನನ್ನು ಬಿಡ್ತೀರಿ ಆಯನ ಪತ್ತೇರಿ ಆಯನ ಬಿಡ್ತೀರಿ ಏನನ್ನು ಬಿಡ್ತೀರಿ ಬಣ್ಣ ಪಾತ್ರ ಬರ್ಪಣಂಚಿನ ಕಾಲು ಸ್ಥಿತಿನ ಇತ್ತಂದ ಅಲ್ಲ ಬಹುಶಃ ಐನ ಮಾತ ಕಂಬುಲ ಪಂಪನಂಚಿನ ಕೂಟೋಗು ದಾಲ ಕುಂದು ಕೊರತೆ ಬರದೆ ಬರಲಿ ಪಂಪನಂಚಿನ ವಿಚಾರನ ಪತೊಂದು ಮಾತ ಕಂಬುಲಾಭಿಮಾನಕ್ಲೆ ಈ ಒಂಜಿ ಕಂಬುಲ ನಿರಂತರ ನಡಪೋಡು ಬಣ್ಣ ಇರಾದಿಡು ನಮ್ಮ ಮಾತನಕ್ಕೆ ಸಹಾಯ ಮಲ್ಪನ ಅಗತ್ಯ ಉಂಡು ಬಣ್ಣ ವಿಚಾರನ ಕೂಡ ಪಂಡೊಂದು ಈ ಕಂಬುಲ ಕೂಟಗು ಯಾನು ಅಭಿನಂದನೆ ಸಲ್ಲಿಸಾದು ಎಡ್ಡೆ ವ್ಯವಸ್ಥೆನ ಕರಿ ವರ್ಷಲ ಮಲ್ತಾರೆ. ಬಹುಶಃ ಐನ ಮಧ್ಯಡು ರೋಟರಿ ದಾಖಲೆ ಒಂಜಿ ಕಂಬಳಲ್ಲ ಒಂಜಿ ಎಲ್ಲೇ ರೀತಿಡು ಈ ಭಾಗಡು ಮಲ್ಪೆರ ನಿಕ್ಕಲ ಅನುವು ಮಲ್ತು ಕೊಡ್ತಾರೆ. ಐತ ಒಟ್ಟಿಗೆ ಈ ಸರ್ತಿ ಕರಿ ವರ್ಷರ್ಲ ಎಡ್ಡೆ ಸುಂದರವಾದ ಈ ಕಂಬಳದ ನಿರ್ಮಾಣ ಮಲ್ಪನ ಕೆಲಸ ಮಲ್ತಾರೆ. ವಿಕ್ರಮ ಕರೆಕ್ಟ್ ಪುತ್ತೂರು ತಿಂಗಳ ಲೋಹಿತ್ ಬಂಗೇರ ಕಂಬಳದ ಕೂಟದ ಮಾತ ಜನಕ್ಲನ ಸಹಕಾರ ಪತ್ತೊಂದು ಒಂದು ಮಲ್ಲ ಮಟ್ಟದ ಕಂಬಳವಾದ ನಮ್ಮ ಕಾಲ ಕರೆದು ವಿಕ್ರಮ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೇರ್ ಕಿರಿಯಾಕ್ಲೆನ ಕಾಲುಗಳನ್ನು 12:34 ನಮ್ಮ 13:92 ಬೈದಂಚಿನ ಕಂಬಳ ಕೂಟದ ಒಂದು ಕೆಲಸವನ್ನು ಇನಿಮುಟ್ಟ ನಾನು ಮಾಡ್ತಾ ಬೈತಾರೆ. ನನ್ನ ನಮರ್ದ ಕಿರಿಯಾಕಲನ್ನು ಮುಂದುವರಿಸೋಣ ಒಂಜಿ ಶಕ್ತಿ ಆಕಲಿಗೆ ದೇವರು ದಯಪಾಲಿಸರ ಬನ್ನ ಪಾತ್ರ ಪಣ್ಣೊಂದು ಎನ್ ಪಾತ್ರ ಮುಕ್ತಾಯ ಮಲ್ಪ. ಜೈ ಹಿಂದ್, ಜೈ ಕರ್. 9 ತಿಂಗಳು ಮೂಜಿನೇ ಕಂಬಳ ದ್ವೇ ಕರೆಕ್ಟ್. ರಮನಾಥ್ ಕಂಬಳದ ಬಗ್ಗೆ ಭಾರಿ ಅನುಭವ ಉಂಟು. ದಯಪಂಡ ಭಾರಿ ಹತ್ತು ವರ್ಷ ಕಂಬಳ ಸಮಿತಿಯ ಗೌರವಾಧ್ಯಕ್ಷರಾದ ಆಯ್ತ ಕಷ್ಟ ಸುಖ ನಷ್ಟ ದುಃಖ ಮಾತ ಅನುಭವ ಇತ್ತದು. ಇನಿ ಭಾರಿ ಪೊರ್ಲುಡು ಪಾತಿರ್ದು ವಿಶೇಷತವಾದ ಎಂಕಲೆ ಮಾರ್ಗದರ್ಶಕರಲಾದಿತ್ತದು. ಎಂಕಲೆಗ್ ಶುಭ ನಾರೈಸರು ಅರೆಗ್ ಸಿದ್ದಗಟ್ಟೆ ಕೊಡಂಗೆ ವೀರವಿಕ್ರಮ ಜೋಡುಕರ ಕಂಬಳ ಸಮಿತಿದ ಮಾತೆರ್ನ ಪರವಾದ ಹೃತ್ಪೂರ್ವಕವಾದ ನಮ್ಮನ್ನು ಸಲ್ಲಿಸ ಒಂದಲ್ಲೇ ಇತ್ತೆ ಎಂಕಲ್ ಅಣ್ಣ ಒಂಜಿ 2 ನಿಮಿಷ, 2 ನಿಮಿಷ. ಹಲೋ, ಬಲ್ಲುದ ಮಲ್ಲ ವಿಭಾಗಡು ಇಂತ ಕೂಟೋಡು 15 ಜತೆರ್ಲು ಕೂಟೋಡು ಪಾಲ್ ಪಡೆದಿರಿ. ಸುರೂತ ಸುತ್ತದ ಸಾಲು ಒಂಜಿ ಜತೆರ್ಲೆಗ್ ಒತ್ತೆ 14 ಜತೆರ್ಲಿ 7 ಸಾಲ್ ಒತ್ತೆ. ಮಂಗಳೂರು ಅಶೋಕ್ ನಗರ ತಿಲಕರಾಜ್ ಪೂಜಾರ್ರೆಗ್ ಸಾಲು. ನಂದಳಿಕೆ ಶ್ರೀಕಾಂತ್ ಭಟ್ಟನ ಮೂಜಿನ ನಂಬರ್ದೆರ್ಲೆಗ್ಲ ಇರುವೈಲ್ ದೊಡ್ಡ ಗುತ್ತು ಧನುಂಜಯ ಜಗದೀಶ್ ಶೆಟ್ಟರ ಒಂಜಿನ ನಂಬರ್ದೆರ್ಲೆಗ್ಲ ವೀರಕರ ಇರುವೈಲು ಏಗ್ ವಿಕ್ರಮಕರ ನಂದಳಿಕೆ ಸೀಗ್ ಪದವು ಕಾರಣಕ ಪ್ಲೇವಿಡಿ ಡಿಸೋಜರ್ನ ಒಂಜಿನ ನಂಬರ್ದೆರ್ಲೆಗ್ಲ ಮಾಳ ಆನಂದ ನಿಲಯ ಶೇಖರಿಯ ಶೆಟ್ಟರ 2 ನಂಬರ್ದೆರ್ಲೆಗ್ಲ ವೀರಕರ ಪದವು ಕಾರಣಕ ಏಗ್ ವಿಕ್ರಮಕರ ಮಾಳ ಆನಂದ ನಿಲಯ ಬೀಗ್. ನಂದಳಿಕೆ ಶ್ರೀಕಾಂತ್ ಭಟ್ಟನ ಒಂಜಿನ ನಂಬರ್ದೆರ್ಲೆಗ್ಲ ವಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂಜಿನ ನಂಬರ್ದೆರ್ಲೆಗ್ಲ ವೀರಕರ ಮಿಜಾರು ಏಗ್ ವಿಕ್ರಮಕರ ನಂದಳಿಕೆ ಏಗ್. ಕೂಳೂರು ಪೊಯ್ಯಲು ಪಿ ಆರ್ ಶೆಟ್ರೆಗ್ಲ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟನ 2 ನಂಬರ್ದೆರ್ಲೆಗ್ಲ ವೀರಕರ ಕೂಳೂರು ಪೊಯ್ಯಲಿಗೆ ವಿಕ್ರಮಕರ ಮಿಜಾರು ಪ್ರಸಾದ್ ನಿಲಯ ಬೀಗ್. ನಂದಳಿಕೆ ಶ್ರೀಕಾಂತ್ ಭಟ್ಟನ 2 ನಂಬರ್ದೆರ್ಲೆಗ್ಲ ಕೊಳಕ್ಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರೆಗ್ಲ ವೀರಕರ ಕೊಳಕ್ಕೆ ಇರುವತ್ತೂರಿಗೂ ವಿಕ್ರಮಕರ ನಂದಳಿಕೆ ಬೀಗ್. ಇರುವೈಲ್ ದೊಡ್ಡಗುತ್ತು ಧನುಂಜಯ ಜಗದೀಶ್ ಶೆಟ್ಟನ 2 ನಂಬರ್ದೆರ್ಲೆಗ್ಲ ಪದವು ಕಾನಡ್ಕ ಪ್ಲೇವಿ ಡಿಸೋಜನ 2 ನಂಬರ್ದೆರ್ಲೆಗ್ಲ ವೀರಕರ ಇರುವೈಲ್ ಬೀಗ್ ವಿಕ್ರಮಕರ ಪದವು ಕಾನಡ್ಕ ಬೀಗ್. ರಾಯಿ ಸೀತಲಾಗರಿ ರೊಟೇರಿಯನ್ ರೂಪಾ ರಾಜೇಶ್ ಶೆಟ್ಟರೆಗ್ಲ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನ 1 ನಂಬರ್ದೆರ್ಲೆಗ್ಲ ವೀರಕರ ಮಾಳ ಆನಂದ ನಿಲಯ ಏಗ್ ವಿಕ್ರಮಕರ ರಾಯಿ ಶೀತಲಾಗರಿಗೆ. ಮುಂದುವರ್ಪಲೆ ಬಲೆ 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 ರಡ್ಡ ಬಲಗಲು ಬುಡ್ರನೆ ಬಲೆ. ಈ ವೇದಿಕೆ ಒಂಜಿ ಅಂಕಲು ನೆನಪು ಮಲ್ತಜಿಂದ ಭಾರಿ ಮಲ್ಲ ತಪ್ಪಾಪುಂಡು. ದಯಬಂಡ ಕಂಬಳ ಸಮಿತಿ ತಗಲು ಬಹುಮಾನ ಕೊರ್ಪೇರು ಆಂಡ ಎಂಕಲೆಗ್ ದಾನ ರೂಪಡು ಕೊರ್ನಕಲ್ನ ಪುದರನೆ ನೀನು ಖಂಡಿತ ಅಪನುಡಾಪುಂಡು. ರಾಜೇಶ್ ಶೆಟ್ಟಿ ಆರಾಧ್ಯ ಡೆವಲಪರ್ಸ್ ಜಪ್ಪಗುಡ್ಡ ಗೊತ್ತು ಮೇರು 1 ಪವನ ಬಂಗಾರ. ಅನಿಲ್ ಶೆಟ್ಟಿ ಒಡಿಪರ ಗೊತ್ತು ಮೇರು 1 ಪವನ ಬಂಗಾರ. ಒಕ್ಕಾಡಿಗೋಳಿ ರಾಮಚಂದ್ರ ಭಟ್ ಮರ್ನ ಜೋಕುಲೈನ ರಾಘವೇಂದ್ರ ಭಟ್ ಬೊಕ್ಕ ರಾಧಾಕೃಷ್ಣ ಭಟ್ರು 1 ಪವನ. ಶ್ರೀಮತಿ ಸರೋಜಿನಿ ಸಂಜು ಶೆಟ್ಟಿ ಸಿದ್ದಗಟ್ಟೆ ಪಡಂಬು ಅರ್ಧ ಪವನ. ನಾರಾಯಣ್ ಪೂಜಾರಿ ಸುರ್ಜಾಲ್ ಮುಂಬೈ ಅರ್ಧ ಪವನ. ಸುರೇಶ್ ಶೆಟ್ಟಿ ನೋಟ್ರಿ ವಕೀಲರು ಸಿದ್ದಗಟ್ಟೆ ಅರ್ಧ ಪವನ. ದಿವಂಗತ ಕುಮದಾಕ್ಷಿ ಶೆಟ್ಟಿ ಸ್ಮರಣಾರ್ಥ ಉಮಾನಂದ ಶೆಟ್ಟಿ ಕಲ್ಲಪಾಪು ದಂಡೆಗೋಳಿ ಅರ್ಧ ಪವನ. ಶ್ರೀಮತಿ ಚಂದ್ರಾವತಿ ನಾರಾಯಣ ಪೂಜಾರಿ ಮಂಜುಳಾ ಕಾಮದೇವ್ ನಿಲಯ ಆರಂಬೋಡಿ ಅರ್ಧ ಪವನ. ಸೀತಾರಾಮ್ ಶೆಟ್ಟಿ ಕೊನರಬೆಟ್ಟು ಗೊತ್ತು ಅರ್ಧ ಪವನ. ನವೀನ್ ಹೆಗ್ಡೆ ಮಣಿಪಾಲ ಸಿದ್ದಗಟ್ಟೆ ಅರ್ಧ ಪವನ. ರಾಜೇಶ್ ಶೆಟ್ಟಿ ಆನಂದ ಶೆಟ್ಟಿ ಕೊನರಬೆಟ್ಟು ಅರ್ಧ ಪವನ. ಬಾಬು ರಾಜೇಂದ್ರ ಶೆಟ್ಟಿ ಆಲದ ಪದವು ಮೇಗಿನ ಮನೆ ಅರ್ಧ ಪವನ. ಜೆರಾಲ್ಡ್ ಮೋರಸ್ ಕೊಡಮಿಟ್ಟು ಅರ್ಧ ಪವನ. ಮಾಮದ್ಯಸ್ ಟೋಟಲ್ ಕ್ಲೀನ್ ಲಾಂಡ್ರಿ ಆರಂಬೋಡಿ ಅರ್ಧ ಪವನ. ರತೀಶ್ ಆನಂದ್ ಶೆಟ್ಟಿ ಕೊನೆರಬೆಟ್ಟು ಅರ್ಧ ಪವನ. ಉದಯ್ ಶೆಟ್ಟಿ ಪರನೀರು ಸಿದ್ದಗಟ್ಟೆ ಅರ್ಧ ಪವನ. ಹರೀಶ್ ಇಂಗಾನಿ ಅರ್ಧ ಪವನ. ಗಿರೀಶ್ ಸುಜಿತ್ ಜನಾರ್ದನ್ ಕರ್ಪೆ ಉದಯ್ ಪೂಜಾರಿ ವಾಮಾಜೆ ಕಾಲ್ ಪವನ. ದೇವರಾಜ್ ಸಾಲ್ಯಾನ್ ಮಂಚಕಲ್ಲು ಜನಾರ್ದನ್ ಬಂಗೇರ ತಿಮರೊಟ್ಕ ಕಾಲ್ ಕಾಲ್ ಪವನ. ನಿತ್ಯಾನಂದ ಶೆಟ್ಟಿ ಬಗರೊಟ್ಟು ಅರ್ಧ ಪವನ. ಮಧುಸೂದನ್ ಸಾಲ್ಯಾನ್ ಕಾಲ್ ಪವನ. ಲೋಕೇಶ್ ಕೋಟ್ಯಾನ್ ತಂಡ ತಿಮ್ಮೊಟ್ಟು ಅರ್ಧ ಪವನ. ಹರಿಪ್ರಸಾದ್ ಶೆಟ್ಟಿ ಕುರುಡಾಡಿ ಕಾಲ್ ಪವನ. ಪುಷ್ಪರಾಜ್ ಶೆಟ್ಟಿ ನಂದಗೋಕುಲ ಒಕ್ಕಾಡಿಗುತ್ತು ಕಾಲ್ ಪವನ. ನಿತ್ಯಾನಂದ ಶೆಟ್ಟಿ ಬಗರೊಟ್ಟು ಕಾಲ್ ಪವನ. ಉದಯ ಪೂಜಾರಿ ಬಂಟ್ವಾಳ ವಯನಾಡು ಅರ್ಧ ಕಾಲ್ ಪವನ. ಪ್ರದೀಪ್ ಮದಕುಡ ಪಿರಿಂಜೆ ಕಾಲ್ ಪವನ. ಪ್ರಕಾಶ್ ಪೂಜಾರಿ ಹೊಸವಕ್ಲು 3 ಕೋಡಿ ಕಾಲ್ ಪವನ. ಗಣೇಶ್ ಪೂಜಾರಿ ಮಂಜುಶ್ರೀ ದೇವಸ್ಯ ಕಾಲ್ ಪವನ. ಉಮೇಶ್ ಇಂಗಾನಿ ಕಾಲ್ ಪವನ. ಸಿದ್ದಕಟ್ಟೆ ಪುಚ್ಚೇರಿ ಲತೀಫ್ ಕಾಲ್ ಪವನ. ಶಶಿಕಾಂತ್ ಶೆಟ್ಟಿ ಸರಪಾಡಿ ಕಾಲ್ ಪವನ. ಸತೀಶ್ ಪೂಜಾರಿ ಬಜ್ಪೆ ಮುಂಬೈ ಕಾಲ್ ಪವನ. ಶ್ರೀನಿವಾಸ್ ಪೂಜಾರಿ ಮಂಚಕಲ್ಲು ಮಸ್ಕತ್ ಕಾಲ್ ಪವನು. ಬಾರಿ ಒಂಜಿ ಸಂತೋಷದ ವಿಚಾರ ಪಂಡುಜಿನ ತಪ್ಪಾಪುಂಡು. ಸಮಿತಿ ದಕಲೆಗೆ ಭಾರಿ ಮಲ್ಲ ಜವಾಬ್ದಾರಿನ ಮಾತ ಈ ಬಂಗಾರ ಕೊರ್ನಕಲು ವಹಿಸೊಂದು ಸಹಕಾರ ಮಲ್ತದಿರು. ನನ್ನ ದುಂಬುಗಳ ಅಕಲ್ನ ಸಹಕಾರ ಎಂಕಲೆ ಬೋಡು ಅಕಲು ಮಲ್ಪನ ಮಾತ ಎಡ್ಡೆ ಕಾರ್ಯಗೂ ಪೂಂಜದಪ್ಪೆ ದುರ್ಗಾ ಪರಮೇಶ್ವರ ದೇವರೆಲ್ಲ ಗ್ರಾಮ ದೈವಲು ಬೆರಿಸಾಯ ದೀತದು ಅಕಲೆ ಪೂರ್ಣಾನುಗ್ರಹ ಮಲ್ಪಡ್ ಪಂಡದು ಪ್ರಾರ್ಥನೆ ಮಲ್ತೊಂದು ಎಂಕಲೆ ಸಹಕಾರ ಮಲ್ತಿನಕ್ಲೆಗ್ ಶುಭ ಹಾರೈಸೊಂದುಲ್ಲ. ಅಂಚನೆ ದೇಣಿಗೆ ರೂಪಡು ಕೊರ್ನ ಮಾತ ಗೌರವಾನ್ವಿತರೆಗಳ ದೇವರ ಎಡ್ಡೆ ಮಲ್ಪಡ್ ಪಂಡದು ಶುಭ ನಾಯಿಸದು. ಇತ್ತೆ ಮಾತೆರ್ಲ ಕಾತೊಂದಿತ್ತಾರೆ ಎಂಕಲ್ ಅಣ್ಣೆ ಡಾಕ್ಟರ್ ಗುರುಕಿರಣ್ ಶೆಟ್ರು. ಮಾಣಿಗುತ್ತು ಪ್ರಸನ್ನ ರಘುರಾಮ್ ನಾಯ್ಕರ್ನ ರಡ್ಡ ನಂಬರ್ ವಿಕ್ರಮ ಕರೆಟುಲ್ಲ. ವೇಣೂರು ಗುಂಡೂರಿ ಮಾಮಾಜೆ ಜ್ಞಾನೇಶ್ ರಮೇಶ್ ಪೂಜಾರ್ ವೀರ ಕರೆಟುಲ್ಲ. ಗುರುಕಿರಣ್ ಶೆಟ್ರು ಆರ್ನ ಸಾಧನೆಗೆ ಬ್ಯಾಂಗ್ಳೂರು ವಿಶ್ವವಿದ್ಯಾನಿಲಯದ ಡಾಕ್ಟರೇಟ್ ಪದವಿ ಪಡೆದು ಬಹುಶಃ ದಕ್ಷಿಣ ಕನ್ನಡ ಜಿಲ್ಲೆ ಸನ್ಮಾನ ಆತಂದ್ರೆ ಎಂಗಲ ಬಣ್ಸಂಗೋಡು ಐದು ಬಕ್ಕ ಸಾರ್ವಜನಿಕ ಕ್ಷೇತ್ರಡು ಕ್ರೀಡಾ ಕ್ಷೇತ್ರಡು ಒಂದು ಸುರೂತ ಕಾರ್ಯಕ್ರಮ ಗುರುಕಿರಣ್ ಶೆಟ್ಟರ್ ಅಡ್ಡ ಪಾತೆರ ಪಾತೆರೊಂದು ವಿನಂತಿ ಮತ್ತೊಂದು. ಆಜಿನ ಸಾಲತ್ತ ಆಜಿನದ ಅಂದಂದು ಅಂತಾರಾಷ್ಟ್ರೀಯ ಮಟ್ಟದ ಪುಗರ್ತ ಪಡೆಯಿನ ಜ್ಯೋತಿಷ್ಯರಾಯನ ಡಾಕ್ಟರ್ ಪ್ರವೀಣ್ ಭಟ್ ವೇದಿಕೆ ಬರೊಂದಲ್ಲಿರು. ಆದರೆ ಕರಿವರ್ಷಲ ಈ ಕಾರ್ಯಕ್ರಮ ಬತ್ತಿಂಕಲಿನ ಶುಭ ಹಾರೈಸಿದರು. ಮಾತ ವೇದಿಕೆಯಲ್ಲಿ ತಂದು ಅರಿನ ಆಸನ ಸ್ವೀಕಾರ ಮಲ್ಪಾರೆ ಸಮಿತಿ ದಾಖಲು ಅವಕಾಶ ಮಲ್ತುಕೊಳ್ಳೋದು ವಿನಂತಿ ಮಂತಂದು. ಕೊಂಬೊಂಚೂರು ಉಂತವರನ್ನು ರಮೇಶ್ ಕೊಡುಪ ಮಾಜಿ ತಾಲೂಕು ಪಂಚಾಯತ್ ಸದಸ್ಯರು ಉಪಸ್ಥಿತರಿಲ್ಲರು. ಅಂಜನೆ ಕಿಶೋರ್ ಕುಮಾರ್ ನಾಯರ್ ಮಗರು, ಪ್ರವೀಣ್ ಪೂಜಾರಿ ಹೊಸತಟ್ಟು, ಗೋಪಾಲ್ ಪೂಜಾರಿ ಹೊಸತಟ್ಟು, ವಿಶ್ವನಾಥ್ ಪೂಜಾರಿ ಪಂಜಿಕಲ್ಲು, ಅರುಣ್ ಮಾರ್ತಾ ಲೊರೆಟೋ ಇನಿ ಬಹುಮಾನ ಕೋರ್ನಾರು. ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯ್ಕರ್ನ ರಡ್ಡ ನಂಬರ್ದಲ್ಲಿ ವಿಕ್ರಮ ಕರೆಕ್ಟ್. ವೇಣೂರು ಗುಂಡೂರಿ ವಾಮಾಜೆ ಜ್ಞಾನೇಶ್ ರಮೇಶ್ ಪೂಜಾರ್ ನೇರ್ಲು ವೀರ ಕರೆಕ್ಟ್. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯ್ಕರ್ನ ರಡ್ಡೆ ನಂಬರ್ದ 12:34 14:74. ವಾಮಂಜೂರು ತಿರುವಳಿಗುತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವರ್ನ ಕಣಪಲ ಇದ್ರಲ್ಲೂ ವೀರ ಕರೆಟ ತಾರ. ಡಾಕ್ಟರ್ ಗುರುಕಿರಣ್ ಶೆಟ್ಟರ್ ಹಿಡಿದು ಎಂಕಲಿಗೆ ರಡ್ಡ ಶುಭ ಆಶೀರ್ವಾದ. ಹಲೋ ಓ ವೇದಿಕೆದ ಕಾರ್ಯಕ್ರಮ ಚಾಲುಂಡು. ಓ ವೇದಿಕೆದ ಕಾರ್ಯಕ್ರಮ ಆವನ್ನುಂಡು. 2 ನಿಮಿಷ ಎಂಕಲ್ಲ ಅಣ್ಣ ಕೊಂಚ ಅವಕಾಶ. ನನ್ನ ಐಕೆ ಅವಳು ಪನ್ನಿ. ಮಿತಚಾವಡಿದ ಬುಕ್ಕ ಮೂಲು ಸೇರಿದಿನ ಮಾತಾ ಕಂಬಳ ಪ್ರೇಮಿಲಿಗೆ ಎನ್ನ ಉಡಲ್ದಿಜ್ಜಿ ಸೊಲ್ಮೆಲು. ಒಂಜಿ ಕಂಬಳ ಒಂದು ನಮ್ಮ ನಮ್ಮ ಕಂಬಳ, ನಮ್ಮ ಕ್ರೀಡೆ, ನಮ್ಮ ಸಂಸ್ಕೃತಿ, ನಮ್ಮ ಜನಪದ ಉನೇನು ಬುಲೆಪವನ ಆಕ್ಚುಲಿ ಮಾತ ನಮ್ಮ ತುಳುನಾಡದ ಕರಾವಳಿಗೆರ್ನ ಒಂದು ಎಂಕಲ ಕರ್ತವ್ಯ. ಸೊ ಪ್ರತಿ ವರ್ಷ ಎನ್ಲೆಕ್ಕಡು ಮಲ್ಲ ಪರ್ಬವಡು ವರ್ಷದ ವರ್ಷ ಜಾಸ್ತಿ ಜನ ಸೇರೋಡು, ಜಾಸ್ತಿ ಈವನ್ ಎರುತ ಯಜಮಾನ್ರಲ್ಲ ಬಾರಿ ಪ್ರತಿಯೊಬ್ರು ಯಾವನ್ ಪನಾಗ ಪ್ರತಿಯೊರಿಯಲ್ಲ ಅದು ಮೋಕೆದಿ ಇದು ಎರುಕಲ್ನ ಮಿತ್ತು ಪೊರ್ಲುಡು ತಾಂಕದ ಕೊನ್ಬತ್ ಕೊರೊಂದಿಲ್ಲ ಇಂಚಿನ ಯಜಮಾನರು ನಲ್ಲ ಜಾಸ್ತಿ ಅವಡು. ಇತ್ತೇನೆ ಶುರುವಾತಂಡು ಅಫ್ಕೋರ್ಸ್ ಬೆಂಗಳೂರು ಕಂಬಳ ಪಾಪ್ಯುಲರ್ ಆದಾತಂಡು. ಈ ಸರ್ತಿ ಶಿವಮೊಗ್ಗಡು ಉಂಡು. ನಾನ ಪ್ರತಿಯೊಂದು ಊರುಡು ಕರ್ನಾಟಕದ ಪ್ರತಿಯೊಂದು ಊರುಡು ಆವಡನ್ ಎನ್ನ ಆಸೆ. ಕಂಬಳ ಶುರುವಾಂಡ ಒಂಜಿ ಆಜಿ ತಿಂಗಳು ಸೀಸನ್ ಆವಡು ಅಂಚ ಅಣ್ಣ ಮಾತ್ರ ನಮ್ಮ ಆಕ್ಚುಲಿ ನಮ್ಮ ಸಂಸ್ಕೃತಿ ನಮ್ಮ ಜನಪದ ಜನಕ್ಲೆಗೆಲ್ಲ ಗೊತ್ತಾಪುಂಡು. ಉದಕ್ಕೆ ಒಂದು ಮಾತಾ ಕಡೆ ಇಜ್ಜಿ ಯಾಕಂದ್ರೆ ದಾರಿಗೆ ಬಣ್ಣಗ ಪ್ರತಿಯೊಂಜಿ ನಮ್ಮ ಸಂಸ್ಕೃತಿ ನಶಿಸೊಂದು ಪುನಃ ಕಾಲಡು ಬುಲೆ ಪುಂದು ಪುನಃ ಬಣ್ಣಗ ನಂಕ್ ತುಳುವೆರೆಗ್ ಅಕಲ ಸಂಸ್ಕೃತಿದ ಮಿತ್ತ ಇತ್ತಿ ನಮ್ಮ ಓಕೆ ತೋಜ ಉಂಡು. ಸೊ ವರ್ಷ ವರ್ಷ ಜಾಸ್ತಿ ಆವಡು ಅಂಚನೆ ಮಾತೆರೆಗಿಲ್ಲ ಈ ಕಂಬಳ ಮಲ್ತಿನಕ್ಲೆಗ್ ನೆಟ್ಟು ಏರೇರ್ ಪೂರ ಪಾಲ್ ವಾಮಂಜೂರು ತಿರುವಾಯಿಲು ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವರ ಕಡಪಲಾಯ್ದ. ವಾಮಂಜೂರು ತಿರುವಾಯಿಲು ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವರ ಕಡಪಲಾಯ್ದ ವಿಭಾಗದ ಇರಲು. ಅಣ್ಣ ಬಲೆ ಬಲೆ ಸಾಲಗಳು ಬಲೆ. ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರನೆಲ್ಲು ವೀರ ಕರೆಟ್. ಬಂಗಾಡಿ ಮನ್ನಡ್ಕ ಶೈಲೇಶ್ ಗೌಡ್ರನೆಲ್ಲು ವಿಕ್ರಮ ಕರೆಟ್. ಅಣ್ಣ ನೆತ್ತೆ ಬಿರಿದ ಸಾಲಾಗಲಿ ಬೆಳುವಾಯಿ ಕಂಡಿಗೆ ತಗಲ ಮಾಣಿ ಗೊತ್ತು ತಗಲಿ ಕಕ್ಕೆ ಬದವ ಪೆರಂಗಾಲ ತಗಲ ನಾರಿಯ ಗೊತ್ತು ತಗಲಿ. ಮುಂದುವರಿಸಿ ಮುಂದುವರಿಸಿ ವೇದಿಕೆಯಲ್ಲಿ ಮುಂದುವರಿಸಿ. ಬಲೆ ಕರೆತಲೆ ಬಲೆ ನೆತ್ತೆ ಬಿರಿದ ಸಾಲಾಗಲಿ ಕರೆತಲೆ ಬಲೆ. ಒಂದೇ ಪಾತೆರ್ನ ವೇದಿಕೆ ಅತ್ತು ಕಮಲದ ವೇದಿಕೆ ಸೊ ಮಾತ ಎಡ್ಡೆ award. Thank you. Thank you. ಕ್ಲಪ್ತವಾದ ಬಾರಿ ಪೊರ್ಲುಡು ಒಂಜಿ ಸಂಗೀತ ಕ್ಷೇತ್ರಡು ಸಾಧನೆ ಮಲ್ತುಂಡಲ ಕಂಬಳದ ಬಗ್ಗೆ ಎರಡು ಅಭಿಮಾನದ ಪಾತೆರ ಪಾತೆರ್ನ ಡಾಕ್ಟರ್ ಗುರುಕಿಶೋರ್ ಶೆಟ್ಟರಿಗೆ ಅಭಿನಂದನೆ ಸಲ್ಲಿಸುವ ಒಂದು ವೇದಿಕೆಡು ಅಂತಾರಾಷ್ಟ್ರೀಯ ಮಟ್ಟದ ಜ್ಯೋತಿಷ್ಯರೇನ ಡಾಕ್ಟರ್ ಪ್ರವೀಣ್ ಭಟ್ರು ಉಪಸ್ಥಿತರುಳ್ಳಿರು. ಅರೇನು ಗೌರವಪೂರ್ವಕವಾದ ಈ ಕಂಬಳ ಕ್ಷೇತ್ರ ಬತ್ತಿನಕ್ಕೆ ಸ್ವಾಗತಿಸುವ ಒಂದು ಕಂಬಳ ಸಮಿತಿದ ಪದಾಧಿಕಾರಿಗಳು ಅಧ್ಯಕ್ಷರ ಮಾತ ಸೇರಿದು ಅರೆಗೆ ಶಾಲಪಾರ್ದ ಮಾನಾದಿಗೆ ಮಲ್ಪೊಡದು ವಿನಂತಿ ಮಲ್ತೊಂದುಲ್ಲ. ಕೆ 19 MP 0 56 3. ವೇದಿಕೆ ಈ ಗಾಡಿಯವರು ಅಲ್ಪ ದೆಪ್ಪಡು ಅರುಣ್ ಮಾಡ್ತಾ ಲೊರಟೋ ಬೇತೆ ಗಾಡಿ ಅಲ್ಪ ದೆಪ್ಪರು ದಯದೀದು ಒಂಚೂರು ಸಹಕಾರ ಕೊರಡು. ಮಾಲಕೇರ್ಲವು ಚಾಲಕೇರ್ಲವು ಗೌರವಿಸೋಡು. ಕೆ 19 MP 0 5 6 3 car ಹೊರದೆಪ್ಪಡು ಬೊಕ್ಕಾಡೆಗೆ ದಿಲೆ ವರ. ಸಂದೀಪ್ ಮಾಣಿ ಗೊತ್ತದಾಗಲಿ ಬಲೆ ಕರೆತಲೆ ಬಲೆ. ಸಂದೀಪ್ ಶೆಟ್ಟಿ ಸಾಲ್ದಾಗಲ ಸಾಲ್ದಾಗಲಿ ಸಾಲ್ದಾಗಲಿ ನಕ್ರೆಲ್ಲ ಬಂಗಾಡಿಯಾ ನನ್ನನ್ ನೆತ್ತ ಬೆರಿತ ಸಾಲಗ ಮಾಣಿ ಗೊತ್ತದಾಗಲಿ ಬರೋಡು. ಸಂದೀಪ್ ಶೆಟ್ಟಿ ಸರಪಾಡಿ ಅಪ್ಪಣ್ಣವರ ಈ ತಾರೀಕು ಬರೋಡು. ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಭಂಡಾರ್ನಲ್ಲೂ ವೀರ ಕರೆಟುಲ್ಲ ಬಂಗಾಡಿ ಮುನ್ನಡ್ಕ ಶೈಲೇಶ್ ಗೌಡನಲ್ಲಿ ವಿಕ್ರಮ ಕರೆಟುಲ್ಲ. ಅಂತಾರಾಷ್ಟ್ರೀಯ ಮಟ್ಟದ ಖ್ಯಾತ ಜ್ಯೋತಿಷ್ಯರೇನ ಡಾಕ್ಟರ್ ಪ್ರವೀಣ್ ಭಟ್ರನ ಉಪಸ್ಥಿತಿ ಗೌರವಪೂರ್ವಕವಾದ ಅರೆಗೆ ಆರ್ನ ಪಾದಗಡ್ಡ ಪೂರೊಂದು ಅರೆನ ಸಂದೀಪ್ ಶೆಟ್ರು ಗೌರವಿಸೋಡೊಂದು ವಿನಂತಿ ಮಲ್ತೊಂದುಲ್ಲೆ ಪ್ರವೀಣ್ ಭಟ್ರೆ. ಬಾರಿ ದೂರದ ಬೊಂಬೈದು ಎಂಗಲ್ನ ಆಹ್ವಾನದ ಮೇರೆಗೆ ಕಾರ್ಯಕ್ರಮ ಬೈದಿರು ಡಾಕ್ಟರ್ ಪ್ರವೀಣ್ ಭಟ್ರು ಎಂಕಲನ್ನು ಉದ್ದೇಶಿಸದ ಪಾತೆರ ಪಾತೆರೊಂದು ವಿನಂತಿ ಮಾತೊಂದು ಕರೆತಲೆ ಬಲೆ. ಪಂಚದುರ್ಗ ಪರಮೇಶ್ವರಿನ ಭಕ್ತಿ ಮಲ್ತೊಂದು ಊರ್ದ ಗ್ರಾಮದೇವರಂಚಿನ ದೇವದೇವರನ ಮಾತ್ರ ಅನುಗ್ರಹ ತಂದು ಇನಿತ ಶುಭ ದಿನೊಟ್ಟು ಬಯ್ಯದ ಪೊರ್ತುದ ಗೋಧೂಲಿ ಲಗ್ನ ಪಣ್ಣಗ ಕಾಂಡೆ ಪೆತ್ತು ಲೆಂಚ ಪಿದಾಯ್ಪೋದು ಉಲಾಯ್ಡು ಪೊಗ್ಗುನಂಚಿನ ಪೊರ್ತು ಬಣ್ಣಗ ಬಯ್ಯದ ಪೊರ್ತು ಗೋಧೂಲಿ ಲಗ್ನ ಮನ್ಪೀರ್ ಅಂಚಾದಿಪ್ಪುನಗ ಇನಿತ ವೇದಿಕೆ ಸೇರ್ದಿನ ಮಾತ ರಮಣ ತ್ರೈಕುಲಿಪ್ಪು ಗುರು ಕಿರಾಣಿಪ್ಪು ಪಣ್ಣಗ ನಮ್ಮ ಕರ್ನಾಟಕ ರಾಜ್ಯದ ಒಂಜಿ ಮಲ್ಲ ಗಾಯಕಿ ಆದಿಪ್ಪು ಗುರು ಕಿರಾನ್ ವೇದಿಕೆಡ್ ಮಾತೆರ್ಲ ಇತ್ತಿದು ಅಂಚಿನಿ ಸೇರ್ದಿನ ಮಾತ ಕಂಬ್ಲ ಅಭಿಮಾನಿ ನಕಲೆ ನಿಕಲ ಮಾತ ಆಶೀರ್ವಾದೊಟ್ಟು ಇನಿತ ಶುಭ ದಿನೊಟ್ಟು ಕಂಬ್ಲ ಒರ್ಪಾವಡು ಕಂಬ್ಲ ಬುಲಪ್ಪಾವಡು ಕಮ್ಲ ಎತ್ತರದ ಸ್ಥಾನ ಪೋಡುವನ್ಪುನ ಆಸೆ ದಿಯೊಂದು ಇನ್ನಿತ ಶುಭ ದಿನೊಟ್ಟು ಬಹುಶಃ ಯಾನ್ ಸಂದೀಪ್ ಶೆಟ್ರ್ ಬಹುಶಃ ಆರ್ನ ಟೀಮ್ ಸುರೇಶ್ ಶೆಟ್ರ್ ಆದಿಪ್ಪು, ಕಿರಣ್ ಇಪ್ಪು, ರಾಘವೇಂದ್ರ ಭಟ್ರ್ ಇಪ್ಪು, ನವೀನ್ ಇಪ್ಪು, ಮಾತು ಆರ್ನ ಟೀಮು ಎಡ್ಡೆ ಕೆಲಸ ಮಲ್ತೊಂದು ಬಹುಶಃ ನಮ್ಮನ ಇನ್ನಿತ ಶುಭ ದಿನಡು ವೇದಿಕೆ ಹತ್ತೊಂದು ಆಂಡ ಒಂದು ರೈತರ್ನ ಜಾತ್ರೆ ಎಂದು ಪನೋಲಿ ದುಮ್ಮದ ಕಾಲುಡು ಎಂಚ ಕಂಡ ದತ್ತದು ಒಂಜಿ ಲಾಸ್ಟ್ಗೆ ಪಲಾಯ ಮುಟ್ಟು ನಾನಿ ಕಮ್ಲ ಮಲ್ಪುನಂಚಿನ ಒಂಜಿ ತಿಥಿ ಇತ್ತುಂಡು. ಅವು ಇನಿ ಎತ್ತರ ಸ್ಥಾನ ಪೋದು ಕಮ್ಲದ ಮಾನಾದಿಗೆ ಒಂಜಿ ಬತ್ತುಂಡು. ಅಂಚಾದಿ ಪುನಗ ಇನಿ ಪೊರ್ಲ ರೀತಿದ ಮಸ್ತ್ ಕರ್ನಾಟಕ ರಾಜ್ಯೋಡು ನನ ಎತ್ತರದ ಸ್ಥಾನಡು ಪೋಪುನಂಚಿನ ಕಮ್ಲ ಬೊಲೆಪಾವಡು ಇತ್ತೆ 23 ಹತ್ತು 25 ಹತ್ತು 50 100 ಕಮ್ಲ ಆಪ್ಲೇಕ ನಿಖಲ ಮಾತ ಸಮಾಜ ಒಟ್ಟು ಸೇರ್ದು ಒಂದು ಎಂಕಲ್ನಂತ ನಿಖಲ ಮಾತ ಸಮಾಜದ ಒಟ್ಟು ಸೇರೊಂದು ಮಲ್ಪನಂಚಿನ ಕೆಲಸ ನನ್ನ ಹೆಚ್ಚ ನಿರ್ದೆ ಹೆಚ್ಚಾವಡು ಬಣ್ಣಗ ಯಾನ್ ಒಂಜಿಗಾಲೋಡು ಈ ಎನ್ನ ಕರ್ ಒಂದು ಭೂಮಿ ಬಣ್ಣಗ ಪುಟ್ಟುದನ ಊರು ಒಂದು ಪನೋಲಿ ಎನ್ನ ಒಂಜಿಗಾಲೋಡು ವಿಮಾನ ಪೋನುಂಡು ಎಂಕಲು ತೂಪುನಂಚಿನ ದಿನ ಎತ್ತುಂಡು. ಸ್ಕೂಲು ಪೋನಾಗ ಪೇಪರ್ ಓದುನ ಟೈಮುಡು ಆಕ್ಟರ್ ನಕ್ಲೆ ತೂಪುನ ದಿನ ಎತ್ತುಂಡು, ನೇತ ನಕ್ಲೆ ತೂಪುನ ದಿನ ಎತ್ತುಂಡು. ಇನ್ನಿತ್ತ ಎನ್ನದ ದಿನ 18 ಕಂಟ್ರಿ ಪೋದು ಅಲ್ಪದ ಜನಕ್ಲೆ ಮುಟ್ಟುದು ಬೊಂಬೆದ ಊರುಡು ಯಾನು ಆ ಆಕ್ಟರ್ ಆಡು ಕ್ರಿಕೆಟ್ ಪ್ಲೇಯರ್ ಆಡು ಮಳ ಮಳ ನೇತ ನಕ್ಲೆ ಎನ್ನ ಜಾಗ ಬರ್ಪನಂಚಿನ ದಿನ ಎಂಕ್ ಇತ್ತ ಬೈದುಂಡು. ಅಂಚೆನಿ ಸಂದೀಪನ್ನ ಬರ್ಪಿನ ವರ್ಷ ಯಾನ್ ಈತ ಅನ್ಪೆ ಇರೇ ಹಿಂದಿದ ಆಕ್ಟರ್ ಬೋಡಂಡ ಎನ್ನಡ ಬಲ್ಲೆ ಯಾನ್ ಎಂಚಂದಲ ಬತ್ತದ ಯಾನ್ ಈ ಎನ್ನ ಊರುಗು ಪನ್ಪುನ ಲೆತ ಬರ್ಪನಂಚಿನ ಯಾನ್ ಇನ್ನು ಮಲ್ಪೆ ಆಕ್ಟರ್ ಏರ ಆಡು ಆಕ್ಟರ್ ನಿಕುಲು ಪಲ್ಲೆ ಆ ಆಕ್ಟರ್ ನಕ್ಲೆ ಪೂರ ನಿಕುಲು ಸಮಾಜದಕ್ಲೆನ ಒಟ್ಟು ನಡುಟು ಕುಲ್ಲುನಂಚಿನ ಉದ್ದೇಶ ಯಾನ್ ಯಾನ್ ಮಲ್ಪಾಂದು ಕೊರೊಂದುಲ್ಲೆ ಬರ್ಪಿಯೋರ್ದ ನಿಕುಲು ಏರಂಡ ಪಲ್ಲೆ ಯಾನ್ ಖಂಡಿತವಾದ ಐತ ಓನೆ ಯಾನ್ ದಿಪೆ. ಬಹುಶಃ ಎತ್ತರ ಸ್ಥಾನದ ಈ ಕಂಬ್ಲ ಬಹುಶಃ ನನಾತೆಡ್ಡೆ ಕೆಲಸ ಉಂಡು ಒಂದು ಜಾಗ ಕೊಡ್ತೀನ ನಮ್ಮ ಬಿಲ್ಲಾವ ಸಮಾಜ ಅಕ್ಲೇನು ಈ ಊರ್ದ ಗ್ರಾಮ ದೇವರು ಮಾತ ಎಡ್ಡೆ ಮಲ್ಪೊಡು. ಅಂಚೆನಿ ನೆಟ್ ಕೆಲವು ಮಾತ ಸಮಾಜ ಕುಲ್ಲುನಂಚಿನ ವೇದಿಕೆ ಬೋಡು ಅಂಚೆನಿ ನನ್ನ ಬರ್ಪಿನ ವರ್ಷ ಹೆಂಚಿನ ಏನಾರ್ದು ಹೆಂಚಿನ ಆಪುಂಡ ಸಂದೀಪನ್ನ ಈರ್ ಪಲ್ಲೆ ಯಾನ್ ಐಕ್ ಹೆಂಚಿನ ಸಹಕಾರ ಬೋಡ ಹಿರಿಯ ಯಾನ್ ಕೊರ್ಪೆ ಖಂಡಿತ ಅವರು ಕೊರ್ಪೆ ದಯಪಣ್ಣಗ ದೇವರು ಆ ಎತ್ತರ ಸ್ಥಾನಗು ಕುಲ್ಲುನಂಚಿನ ಕೆಪಾಸಿಟಿ ಹೆಂಗೆ ಕೊಡ್ತೇರು. ಅಂಚೆದಿ ಬೊಂಬೆಡ್ ಬೋಲದು ಗುತ್ತು ಸತೀಶ್ ಶೆಟ್ರು ಜಗದೀಶ್ ಶೆಟ್ರು ಅಕ್ಲಿ ಮುರಣಿ ಸನ್ಮಾನವಂತ ನಮ್ಮ ರಾಜೀವ್ ಶೆಟ್ರು ನನ್ನ ಬರ್ಪಿನ ವರ್ಷ ಬಾಂಬೆಡ್ ಕಮಲಾ ಅಭಿಮಾನಿ ಏರ್ ಮಾತಾಡಿಟ್ಟೆ ಕೆಲಸ ಮಲ್ಪೆರ ಅಖಿಲರ ಎಡ್ಡೆ ವೇದಿಕೆನು ಬೊಂಬೆದ ರೂಪುಡ್ಯಾನು ಎಡ್ಡೆಡ್ಡೆ ಕಲಾವಿದರ ನಕ್ಲಿಗೆ ಅತ್ತು ಕಮಲದ ಮಾಲಕರೇ ನಕ್ಲಿಗೆ ಸನ್ಮಾನ ಮಲ್ಪನಂಚಿನ ಉದ್ದೇಶ ಯಾನು ಬರ್ಪಿನ ವರ್ಷ ದೀಪೆ. ಅವೇ ರೀತಿದ ನನ್ನ ದುಂಬುಗುಲ ಇಂಚೆ ನೆಟ್ಟೆ ಕೆಲಸ ಆಡು ಕಮಲ ನನಗೆ ದುಂಪಾಡು ಪಂಡದು ಎನ್ನ ರಡ್ಡು ಪಾತೇರ ನಿಖಲೇಂದ್ರ ದಿಯೋಂದುಲ್ಲೆ. ಜೈ ಹಿಂದ್, ಜೈ ಕರ್ನಾಟಕ, ಜೈ ಮಹಾರಾಷ್ಟ್ರ, ಜೈ ತುಳುನಾಡು. ಭಾರಿ ಅನುಭವದ ಪಾತೇರ ಪುಟ್ಟದ ಬಲತಿನ ಊರದ ಮಣ್ಣದ ಪರಿಮಳ ಮಲ್ಲೆಗೆ ಆ ಪರಿಮಳನೇನು ಅಂತಾರಾಷ್ಟ್ರೀಯ ಮಟ್ಟೋಡಾರ ಪುಗರ್ತೆ ಪಡೆಂಡಲ ಆ ಮಣ್ಣದ ಪರಿಮಳನು ದೀವಂದಿರು ಅವು ಭಾರಿ ಸಂತೋಷದ ವಿಚಾರ. ಒಂಜಿ ಪಾತೇರ ಪಂಡಿರು ಕಂಬಳದಕಲೇನು ಬೊಂಬಾಯಿಗಿಲೆ ತಂದು ಯಾನ್ ಮಾನಾದಿಗೆ ಮಲ್ಪು ಎಂದು ಇನ್ನು ಭಾರಿಯಾತ ಜನ ವೇದಿಕೆಡೆ ಇನ್ನು ಪನ್ಪುಜೇರು ಬಾರಿ ಏಪಲ ಪಂಡಿ ಪಾತೇರನು ನಡಪೋನಂಚಿನ ವ್ಯಕ್ತಿ ಬಹುಶಃ ಬಾಲ್ಯಡು ಆರ್ನ ಹಿರಿಯಕಲು ಕೃಷಿಕರಾದ ಪೋಡು ನಮ್ಮ ಒಂಜಿ ಪುಣ್ಯ ಅಂದ ಪನೊಲಿ ಕರಿನ ವರ್ಷಲ ಬತ್ತಿ ಇಂಕಲಿಗೆ ಬಾರಿ ಶುಭ ನುಡಿ ಕೊರ್ದು ಹಾರೈಸಿದಿರು. ಸಂದೀಪ್ ಶೆಟ್ಟರ್ ಒಂಜಿ ಅಭಿಮಾನದ ಮಿತ್ತು ಇಡೀ ಈ ತಂಡದ ಮಿತ್ತದ ಒಂಜಿ ಅಭಿಮಾನದ ಮಿತ್ತು ಬತ್ತದು ಬಾರಿ ಪೊರ್ಲುಡು ರಡ್ಡು ಮದಿಪು ಮಲ್ತಿನ ಅಂತಾರಾಷ್ಟ್ರೀಯ ಮಟ್ಟದ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಬಂಡಾರ್ನೆಲ್ಲು ವೀರ ಕರೆಕ್ಟ್, ಬಂಗಾಡಿ ಮುನ್ನಡ್ಕ ಶೈಲೇಶ್ ಗೌಡರ್ನೆಲ್ಲು ವಿಕ್ರಮ ಕರೆಕ್ಟ್. ವೀರ ಕರೆತ್ತ ವೀರ ಕರೆತ್ತ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರ ಬಂಡಾರನ ವೀರ ಕರೆತ್ತ 12:45 13:76. ರಮನಾಥ್ ರೈಕಲೆಗೆ ಬೆಳವಾಯಿ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ಟರ್ನಲ್ಲಿ ವೀರ ಕರೆ ಆಸನ ಸ್ವೀಕಾರ ಮಾಣಿಗೊತ್ತು ಪ್ರಸನ್ನ ರಘುರಾಮ ನಾಯಕರನ್ನ ಒಂದನೇ ನಂಬರ್ದಲ್ಲಿ ವಿಕ್ರಮ ಕರೆ ಪ್ರೀತದ ಮಿತ್ತು ಉದರ್ಗ ಬೋಡಾತ್ ರಮನಾಥ್ ರೈಕಲೆಗೆ ಒಂಜಿ ಸರಪಾಡಿ ಅಪ್ಪಣ್ಣವರ ಇತರಿಗೆ ಬರೋಡು ಸಹಕಾರ ಇಂಕಲೆ ಏಪಲ ಬೋರ್ಡು ಪಂಡದು ಆ ನಿಟ್ಟೆಡ್ ಸನ್ಮಾನ ಮಲ್ತೊಂದು ಸರಪಾಡಿ ಅಪ್ಪಣ್ಣೆ ಸಮಿತಿ ದಕಲು ಮಾತಿರ್ಲ ಪೋಡು ಅಪ್ಪಣ್ಣ ಸರಪಾಡಿ ಹೊರಪೊಲಿ. ಅಣ್ಣ ನೆತ್ತ ಬಿರಿತ ಸಾಲಗೆ ಕಕ್ಕೆ ಪದವು ಬೆರಂಗಾಲದಾಗಲ ನಾರೇ ಗೊತ್ತದಾಗಲಿ ಬಲೆ ಕರೆತುಲೆ ಬಲೆ ಕಾರ್ಕಳ ನೆಕ್ಲಾಜಿ ಗೊತ್ತದಾಗಲ ಬೆಳ್ಳಾರ ಕುಂಡುಪುಣಿ ಗೊತ್ತದಾಗಲಿ ಬಲೆ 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 ಕರೆತುಲೆ ಬಲೆ. ಹಲೋ ಓ ಸುದೀಪರೇ, ಓ ನಾವೇರ್ದ ಎಲ್ಲೇ ವಿಭಾಗ 14 ದಿನ ಸಾಲು ಉಂಡತಿ. ಸುರಿಬೈಲು ಕಂಡಿಗಲ್ಲ ಉಡುಪಿ ಹಿರೇಬೆಟ್ಟು ಅಕುಲು ಆಜಿನ ಸಾಲಿಗೆ ತಯಾರಾವಡಿಗೆ ಅವೇ 14 ದಿನ ಸಾಲ ಆಜಿನ ಸಾಲು ಆಜಿನ ಸಾಲ ಬರೆಗೆ ತೊನ್ಲಿ ಲೆಪ್ಪುನಾಗ ಒಂಚೂರು ಬೇಗ ಲೆಪ್ಪುಡಾಗಲಿ ಸುರಿಬೈಲು ದಾಕುಲ್ಲ ಉಡುಪಿ ಹಿರೇಬೆಟ್ಟು ದಾಕಲು ನಾವೇರ್ದ ಎಲ್ಲೇ ವಿಭಾಗಡು 14 ದಿನ ಸಾಲ ಇತ್ತಿನ ಆಜಿನ ಸಾಲದ ಬರೋಡಗಳು ಅವೇ. ಅಣ್ಣ ನೆತ್ತೆ ಬೆರಿತ ಸಾಲಾಗಲಿ ಬಲಿ ಕಕ್ಕೆ ಬದವ ಬೆರಂಗಾಲದಾಗಲ ನಾರೇ ಗೊತ್ತದಾಗಲಿ ಕಾರ್ಕಳ ನೆಕ್ಲಾದಿ ಗೊತ್ತದಾಗಲ ಬೆಳ್ಳಾರ ಗುಡ್ಡಬುಣಿ ಗೊತ್ತದಾಗಲಿ ಬಳ್ಳಮಂಜ ಕಾರಂದೂರ್ದಾಗಲ ಸಿದ್ಧಕಟ್ಟ ಪಡಮದಾಗಲಿ ಬಲೆ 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 ಕರೆತಲೆ ಬಲೆ. ಬ್ಯಾಂಡ್ ಉಂತಾಲೆ ಅಣ್ಣ. ಡಾಕ್ಟರ್ ಪ್ರವೀಣ್ ಭಟ್ರು, ಸಂಗೀತ ಕ್ಷೇತ್ರದ ದಿಗ್ಗಜರೇನ ಗುರುಕಿರಣ್ ಶೆಟ್ರು, ಮಾತಾ ಗೌರವಾನ್ವಿತರನಕಲ್ನ ಉಪಸ್ಥಿತಿಡು ರಮನಾಥ್ ರೈಕುಲೆಗ್ ಒಂಜಿ ಎಲ್ಯ ಮಟ್ಟದ ಸನ್ಮಾನ ಮಲ್ತೆರು. ನಿಕಲೆ ಮಾತೆರೆಗಳ ಅಭಿನಂದನೆ ಸಲ್ಲಿಸುವ ಒಂದು ಇತ್ತೆ ಇದೆವಲ್ಲಿ ಇತ್ತೆ ಅಂತಾರಾಷ್ಟ್ರೀಯ ಮಟ್ಟದ ಜ್ಯೋತಿಷ್ಯರೇನ ಡಾಕ್ಟರ್ ಪ್ರವೀಣ್ ಭಟ್ರಿಗೆ ಒಂಜಿ ಎಲ್ಲ ಗೌರವದ ಸನ್ಮಾನ. ಮಾತಾ ಋಣಾನು ಸಂಬಂಧಗೆ ಯೋಗಾನುಯೋಗ ಫಲಗೆ ಮಾತಾ ದೇವೇರ್ನ ಅನುಗ್ರಹ ಇತ್ತಂಡ ಊಲಾಪುಣು ಪೊರ್ಲುಡಾಪುಣು ಪನ್ಪುನೆಕ್ ಒಂಜಿ ವೇದಿಕೆ ಸಾಕ್ಷಿ ಆದುಂಡು. ದಯಪಂಡ ಮಾತಾ ಎಡ್ಡೆ ಅನುಭವದಾಕಲ್ನ ವೇದಿಕೆಡಿ ಸನ್ಮಾನ ಕಾರ್ಯಕ್ರಮ. ಎಂಕಲ್ ಅನ್ನೆ ಡಾಕ್ಟರ್ ಗುರುಕಿರಣ್ ಶೆಟ್ರು ಸಿದ್ಧಗಟ್ಟೆ ಕಂಬಳ ಬನ್ನಾಗ ಫೋನ್ ಮಲ್ತಿಪೆಟ್ಟಿಗೆ ಎಸ್ ಯಾನ್ ಡೇಟ್ ಬರೆದೀಪೆ ಅಂದ್ ಬಂತೀರು. ಬಾರಿ ಒತ್ತಡ ಹೊಡುತ್ತನಲ್ಲ ಆರ ಕೋಡಿನೇ ಬೈದೇರಿ ಕಾರ್ಯಕ್ರಮ ದಯಬನ್ನ ಎಂಕಲ್ ನಮಿತದ ಪ್ರೀತಿಡು ಕಂಬಳ ಸಮಿತಿದ ಪರವಾದ ಅರೆಗೊಂಜಿ ಹೃದಯಪೂರ್ವಕವಾಯಿನ ಗೌರವವನ್ನು ಕೊರೊಂದಲ್ಲಿರು. ಶಾಲ ಪಾಡ್ದು ಆರಾರ್ಪಣೆ ಮಲ್ತದು ಕಂಬಳದ ಕ್ರೀಡೆದ ಕುರುವುದ ಒಂಜಿ ಬೆತ್ತವನ್ನು ಕೊರೊಂದುಲ್ಲೇರು ಮೋಜಿ ಜನಕಲ ಕೊರ್ತನು. ಹಲೋ ಓ ಬೆಳುವಾಯಿ ದಾಕಲ್ಲ ಮಾಣಿಗುತ್ತು ಅದೇ ಅನ್ನನ್ ಬೆಳುವಾಯಿ ಬಾಳಿಕೆ ಮನೆ ಕಾರ್ಯಕ್ರಮಕ್ಕೂ ಗುರುಕಿರಣ್ ಶೆಟ್ಟರ್ ಬರೋಡು ಆಶೆ ಬರ್ಪರಂದು ಪನ್ಪುನ ಎಂಕಲೆಗ್ ಒಂಜಿ ಖಂಡಿತ ನಂಬಿಕೆಲ ಉಂಡು ಇರ್ನ ಮಿತ್ತು ಎಂಕಲಿನ ಏಪಲ ಕಾರ್ಯಕ್ರಮಕ್ಕೆ ಇರ್ ಬತ್ತದು ರಡ್ಡ್ ಶುಭ ನುಡಿನ ಪಾತಿರ್ದು ಎಂಕಲಿನ ಆರೈಸೋಣ ವಿನಂತಿ ಮಲ್ತೊಂದುಲ್ಲೆ. ಸನ್ಮಾನ ಮಲ್ತಿನ ಕಂಬಳ ಸಮಿತಿದ ಮಾತ ಅಧ್ಯಕ್ಷರ ಪದಾಧಿಕಾರಿಗಳಿಗೆ ಅಭಿನಂದನೆ ಸಲ್ಲಿಸೊಂದು ಇತ್ತೆ ಮೋಡೂರು ಪಡೂರು ಕಂಬಳ ಸಮಿತಿದ ಅಧ್ಯಕ್ಷರಾಯನ ಪಿಯೂಷ್ ಎಲ್ ರೋಡ್ರಿಗಾಸ್ ರಡ್ಡ್ ಶಬ್ದ ಪಿಯೂಷ್ ಎಲ್ ರೋಡ್ರಿಗಾಸ್ ರಡ್ಡ್ ಶಬ್ದ ಅನುಭವಡು. ಅನಿವಾರ್ಯ ಕಾರಣರ್ದು ಅರೆಗೆ ಮೊಲ್ತು ನಿರ್ಗಮನ ಮಲ್ಪಡಾತಂದು ಎನ್ನ ಏಪಲ ನಿಕ್ಲೆಗ್ ಸಹಕಾರ ಪಂಡದು ಅರೊಂಜಿ ಪಾತೆರ ಪಂಡೇರು ಈತನೆಟ್ಟ ಭಾಗವಹಿಸಿನ ಮಾತೆರೆಗಳ ಬೆಳುವಾಯಿ ಕಣ್ಣಿಗೆ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ಟರ್ ವೀರ ಕರೆಟ್ ಮಾಣಿಗುತ್ತು ಪ್ರಸನ್ನ ರಘುರಾಮನಾಯಕ ಒಂಜಿನ ಮೊದಲು ವಿಕ್ರಮ ಕರೆಟ್. ನಮ್ಮ ಉದ್ಯಮಿ ಸುಧೀರ್ ಪೂಜಾರಿ ಬೆಂಗಳೂರು ಇವರನ್ನು ಕೂಡ ಗೌರವಿಸುವ ಒಂದು ಕಾರ್ಯಕ್ರಮ ಉಂಟು, ಸಮಿತಿಯವರು ಮಾಡಬೇಕಂತ ವಿನಂತಿಸಿಕೊಳ್ತಾ ಇದ್ದೇನೆ. ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಬೆಂಗಳೂರು ಮಾಣಿಗುತ್ತು ಪ್ರಸನ್ನ ರಘುರಾಮ ನಾಯಕರನ್ನ ಒಂಜಿ ನಂಬರ್ದ ಯಾವಾಗಲೂ ವಿಕ್ರಮ ಕರೆಟ್ ಬತ್ತ 13:34 13:43 ಸಹಕರಿಸಿದ ಸುಧೀರ್ ಪೂಜಾರಿ ಬೆಂಗಳೂರು. ಅಭಿನಂದನೆಗಳು ಸುಧೀರ್ ಪೂಜಾರಿ ಅವರಿಗೆ. ಸನ್ಮಾನ ಮಾಡಿದ ಸಮಿತಿ ಎಲ್ಲ ನಾವರ ಮುತ್ತಪ್ಪಣ್ಣೆ ಪದಾಧಿಕಾರಿಗಳಿಗೆ ಹೊರಬರೋಡಿ. ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಾ ಕಕ್ಕೆಪದ ಬೆರಂಗಾಲ ಬಾಬು ತನ್ನಿಯಪ್ಪ ಗೌಡನಲ್ಲಿ ವೀರ ಕರೆಟ್. ನಾರೇ ಗೊತ್ತು ಬೋಳ್ಯಾರ ಸಂತೋಷ್ ಕುಮಾರ್ ರೈಕಲ್ನಲ್ಲಿ ವಿಕ್ರಮ ಕರೆಟ್. ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮತ್ತೊಂದು ಪ್ರವೀಣ್ ಜೈಂದ್ರ ಜೈನ್ರಲ್ಲ ಮಹಮ್ಮದ್ ಲೆಂಕಲ್ನ ಪ್ರೀತಿದ ಮೆತ್ತು ವೇದಿಕೆಡು ಆಸೀನರಾತಿಡು ಅಗಲೇನ ಸಮಿತಿದ ಪರವಾದ ಸ್ವಾಗತ ಮಲ್ತದು ಶಾಲದ ಮಾನಾದಿಗೆ ಮಲ್ಪೊಡೊಂದು ಸಮಿತಿದಗಲ ವಿನಂತಿ ಮಲ್ತೊಂದುಲ್ಲ. ಹಲೋ ಓ ಪೆರುಂಗಲ್ದಾಗಲ್ಲ ನಾಳೆ ಗೊತ್ತದಾಗಲ್ಲದೆ. ಅಂದ ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷರಾಯ್ಬೋಕ ಕಂಬಳ ಕ್ಷೇತ್ರಗಳು ಭಾರಿಯಾತ ಬದಲಾವಣೆ ಮಲ್ತದು ತತ್ತಂಡ ತಿದ್ದದ ಮಾರ್ಗದರ್ಶನ ಕೊರೊಂದು ಈ ಕಂಬಳ ಯಶಸ್ವಿ ಆದವಣ್ಣ ಈಗ ಕೆಲ ವ್ಯವಸ್ಥೆ ನಿರ್ಮಾಣ ಮಲ್ಪರೆ ಮಾತೆರೆಲ್ಲ ಪತ್ತೊಂದು ನಿರ್ಮಾಣ ಮಲ್ತಿನ ಕಂಬಳ ಸಮಿತಿದ ಅಧ್ಯಕ್ಷರು ಅವ್ವ ತಂದೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ದ ಸದಸ್ಯರೇನ ಬೆಳಪು ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ರು ಬೈದೇರು ಮೆರೆನು ಸಿದ್ಧಗಟ್ಟೆ ಕೊಡಂಗೆ ವೀರವಿಕ್ರಮ ಜೋಡುಕರೆ ಕಂಬಳ ಸಮಿತಿ ಕಂಬಳದ ಯಜಮಾನ್ರನಕಲ ಪರವಾದ ಕಂಬಳದ ಅಭಿಮಾನಿಲಕಲ ಪರವಾದ ಕಂಬಳ ಸಮಿತಿದಕಲ ಪರವಾದ ತೀರ್ಪುಗಾರನ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಸಂದೀಪ್ ಶೆಟ್ರು ಶಾಲ ಪಾಡ್ದು ಮಾನಾದಿಗೆ ಮಲ್ತೇರು. ಸುದೀಪರೇ ಓ ನವೆರ್ದ ಎಲ್ಲಿ ಉಪ್ಪಾಗಡ್ ಒಂಜಿ ಅಡ್ಜಸ್ಟ್ಮೆಂಟ್ ಬಂತೇವೆ. ಎಂಚ ವಿದ್ಯಾರೆ ಅವು 14ನೇ ಸಲ ಸುರುಬೈಲು ಕಂಡಿಗಳಿಗೆ ಉಡುಪಿ ಹಿರೇಬೆಟ್ಟುಲಾಗೆ ಪಡ್ಡೆ ರಾಜನೇ ಸಾಲತಿ ಅವು ಆಪುಜಿಗೆ ಒಂಜಿ ಪಾಲಗೆ ಎಂಚ ಉಂಡು ಅಂಚೆನೆ. ಅವು ಅಣ್ಣ ಸುರುಬೈಲು ಕಂಡಿಗದಾಗೆಲ್ಲ ಉಡುಪಿ ಹಿರೇಬೆಟ್ಟದಾಗೆಲ್ಲ ಗಮನಿಸಾಲೆ ಸಾಲ ಬದಲಾವಣೆ ಅಜ್ಜಿ 14ನೇ ಸಾಲೆ ನಿಗಲಿ. ಕಂಬಳ ಸಮಿತಿದ ಅಧ್ಯಕ್ಷರು ಮೋಡು ಕಾಡೆ ಬತ್ತದ ಉದ್ಘಾಟನೆ ಪೊರ್ತುಗಿಡುತ್ತೀರು. ಇನಿ ಬಯ್ಯದ ಸಭಾ ಕಾರ್ಯಕ್ರಮ ಬತ್ತದು ಎಂಕುಲ್ನ ವೇದಿಕೆ ಉಪಸ್ಥಿತರುಳ್ಳರು. ಎಂಕಲಿನ ಉದ್ದೇಶಿಸದ ರಡ್ಡು ಪಾತೆರ ಪಾತೆರೊಂದು ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ಟಡ ವಿನಂತಿ ಮಲ್ತೊಂದುಲ್ಲ. ದೇವಿಪ್ರಸಾದ್ ಶೆಟ್ರೆ ರಡ್ಡು ಶಬ್ದ ಇರೋದು. ವೀರ ವಿಕ್ರಮ ಜೋಡ್ಕರೆ ಕಂಬಳ ಸಿದ್ದಕಟ್ಟೆ ಕೊಡಂಗೆ ನಮ್ಮ 2024-25ನೇ ಸಾಲದ ಮಲ್ಲ ಕಂಬಳದ ಪೈಕಿದ ಸುರುತ್ತ ಕಂಬಳ ಈ ಒಂಜಿ ಕೊಡಂಗೇಡು ಪ್ರಾರಂಭ ಒಂದುಂಡು. ಈ ಕಂಬಳ ಸಮಿತಿದ ಅಧ್ಯಕ್ಷರು ಎನ್ನ ಆತ್ಮೀಯರಾಯಿನಂಚಿನ ಸಂದೀಪ್ ಶೆಟ್ರೆ, ಅಚ್ಚನೆ ಕಂಬಳ ಸಮಿತಿದ ಮಾತ ಪದಾಧಿಕಾರಿನ ಕುಲ, ವೇದಿಕೆ ಉಪನಂಚಿನ ಮಾತ ಗಣ್ಯರೇ, ನಮ್ಮ ಜಿಲ್ಲಾ ಕಂಬಳ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ಲೋಕೇಶ್ ಶೆಟ್ರೆ, ಎಡ್ತೂರು ರಾಜೀವ್ ಶೆಟ್ರೆ, ಅಂಚನೆ ನಮ್ಮ ಕಂಬಳದ ತೀರ್ಪುಗಾರನ ಕುಲೆ, ಮಾತ ಎರುತ್ತ ಯಜಮಾನರ ಕುಲೆ, ನಮ್ಮ ಎರು ಗಿಡವನ ಕುಲೆ, ಎರುನು ಚಾಕರಿ ಮಲ್ಪನ ಮಾತ ವರ್ಗದ ಬಂಧುಲೆ, ಕಂಬಳದ ಅಭಿಮಾನಿಲೆ. ನಮ್ಮ ಕಂಬಳ ಇದೀ ವಾ ಮಟ್ಟಿಗೆ ಪ್ರಸಿದ್ಧಿ ಪಡೆದನು ಪನ್ಪಿದೇನು ನಮ್ಮ ಮಾತೆರ್ಲ ಇನಿ ತೂವೊಂದುಲ್ಲ. ಇನಿ ಕೊಡಂಗೆದ ಈ ಗ್ರಾಮೀಣ ಮಟ್ಟದ ಕಂಬಳನು ವಿದೇಶಡುಕುದೊಂದು ತೂಪಿನಂಚಿನ ಅನೇಕ ಅಭಿಮಾನಿಲೇನು ನಮ್ಮ ನಿತ್ಯ ಅಗಲು ಈ ಕಂಬಳದ ಬಗ್ಗೆ ಆಸಕ್ತಿ ವಹಿಸೊಂದು. ಇನಿ ದುಬೈದ ಅಕುಲು ಪರ್ಯಾವು, ಅಮೇರಿಕೋಡು ಅದು ಪರ್ಯಾವು, ಬೇತೆ ಬೇತೆ ಊರುಡು ಬೇತೆ ಬೇತೆ ದೇಶಡು ಇನಿ ಕಂಬಳನು ಪೂರ ಬೇಲನ್ನ ಬುರ್ದು ಕಂಬಳನು ವೀಕ್ಷಣೆ ಮಲ್ತೊಂದುಲ್ಲೇರು. ನಮ್ಮ ಕಂಬಳ ಇನಿ ವಾ ಮಟ್ಟಡು ಪ್ರಸಿದ್ಧಿ ಪಡೆದನು ಪಂಡ ಅಂತಾರಾಷ್ಟ್ರೀಯ ಮಟ್ಟೊಳ್ಳ ಕಂಬಳದ ಗೌರವ ಘನತೆ ಹೆಚ್ಚಾತನ್. ಇನಿ ನಮ್ಮಲ ಐಕ ಸರಿಯಾದ ಕಂಬಳ ವ್ಯವಸ್ಥಿತವಾದ ನಡಪಡು. ಇನಿ ನಮ್ಮ ಕಂಬಳ ಅವು ಕೇವಲ ಒಂಜಿ ಮೋಜಿ ಮಸ್ತಿಗೆ ನಡಪುನತ್ತು ಒಂದೊಂಜಿ ರೈತಾಪಿ ವರ್ಗದ ಜಾನಪದ ಕ್ರೀಡೆ ಅದು. ಕಂಬಳ ಜನಮನ್ನಣೆ ಪಡೆದಂಚಿನ ಕ್ರೀಡೆ ಅದು. ನಿಮಿಷ ಈ ಕಂಬಳಗೂ 2 ನಿಮಿಷ ಒಂಜಿ ಮೆರುಗು ಕೊರಡುಂದಾಂಡ ಈ ಕಂಬಳ ವ್ಯವಸ್ಥಿತವಾದ ನಡಪಡುಂದಾಂಡ ಈ ಕಂಬಳದ ವ್ಯವಸ್ಥಾಪಕರನಗುಲು ನವ ಮಾತೆರ್ಲ ಸೇರ್ದು ಜವಣೇರು ಕಂಬಳನು ಸಮಯ ಪಾಲನ ದೊಡ್ಡಗೂ ಕಂಬಳನು ಮುಗಿಪುನಂಚಿನ ವ್ಯವಸ್ಥೆಯನ್ನು ಮಲ್ಪೋಡು. ನೆಕ್ಕೆ ಎಂಗುಲು ಜಿಲ್ಲಾ ಸಮಿತಿ ಇರ್ದು ಅನೇಕ ಆಧುನಿಕ ಸ್ಪರ್ಶವನ್ನು ಕೊರ್ದು ಇನಿ ಎರುಕುಲ ಯಜಮಾನಗುಲ್ಲ ತೀರ್ಪುಗಾರನಗಲ್ಡ ಎರುಕುలను ಗಿಡಾವ್ನಕಲಿಗೆ ಎರುಕುలను ಮಾದಾ ಬುಡುಪಿನಕಲಿಗೆ ಎರುಕುಲನ ಚಾಕ್ರಿ ವರ್ಗದಕಲಿಗೆ ಮಾತೆರಗಿಲ್ಲ ಆಯ್ತ ಬಗ್ಗೆ ಸರಿಯಾಯಿನಂಚಿನ ಮಾಹಿತಿನ ಕೊರ್ದು ಕಂಬಳ ದಾಯಗೆ ಬೇಗ ಮುಗಿಯೋಡು ಕಂಬಳೋಡು ಒವ್ವೇ ರೀತಿಯ ಹಿಂಸೆ ಅವರ ಬಲ್ಲಿ ಕಂಬಳ ಅವು ನಮ್ಮ ಜನಮನಸದ ಕ್ರೀಡೆ ಅವಡು ಇದು ಎರುತ್ತ ಯಜಮಾನಗಳು ಕಂಬಳದ ಒಂಜಿ ಎರುನು ತಾಂಕೊಡು ಅಂಡ ಅಗಲ್ನ ಜೀವನೇ ಮುಡಿಪಾದ್ದಿದ್ದು ತನ್ನ ಸಂಸಾರೊಡ್ದು ಜಾಸ್ತಿ ಎರುಕುಲೆಂದು ಪ್ರೀತಿ ಮಲ್ತದೆ ಇನ್ನು ಎರುಕುಲೆಂದು ತಾಂಕೊಂದುಲ್ಲೇರು ಇದು 365 ದಿನಲ ಎರುಕುಲೆಂದು ತಾಂಕದು ಕೆಲವೇ ಕೆಲವು ಸ್ಪರ್ಧೆ ಎರುಕುಲೆಂದು 19 ಆ ಸ್ಪರ್ಧೆದ ಮೂಲಕ ಇದು ನಮ್ಮ ಕೊರ್ಪಿನಿ ಒಂಜಿ ಪವನ ರಡ್ಡು ಪವನ ಅಂಡಲ ಆ ಒಂಜಿ ಗೌರವ ಘನತೆಗೋಸ್ಕರ ಇದು ಎರುತ್ತ ಯಜಮಾನರುಗಳು ನಿತ್ಯ ಈ ಕಂಬಳೋಡು ಅಗಲ್ನ ಕೆಲಸ ಮಲ್ತೊಂದುಳ್ಳೇರು. ಇದು ನಮ್ಮ ಎಡ್ಮ 7 6 5 4 3 ಉಡ್ಪರ ದಯಮಲ್ತದೆ ಸಮಯದ ಪಾಲನೆ ಮಲ್ಪುಲೆ. ಒಂದು ಸಮಯ ನಮ ದೀತಿನಿ ನಂಗೆ ಬೊಕ್ಕರಿಯಾಗ ತೂವರೆ ಪೊರ್ಲು ತೋಜರತ್ತು ಸಮಯದ ವ್ಯವಸ್ಥೆ ಸರಿಯಾದ ಎರು ಬುಡುಪಿನಂಚಿನ ಕೆಲಸವನ್ನು ಮಲ್ಪುಲೆ. ನಮ್ಮ ಪಿರೌಡು ನಮ್ಮನ್ನು ಏತ್ ಈ ಕಂಬಳದ ಬಗ್ಗೆ ಏತ್ ನಮ್ಮ ಸಂತೋಷ ಪಡುವನ ಏತ್ ನಮ್ಮ ಈ ತುಳುನಾಡದ ಜನಕುಲಿ ಕಂಬಳನು ಆಯ್ಕೆ ಆಯ್ತಾ ಪಿರೌಡು ಕೆಲಸ ಮಲ್ತೊಂದುಲ್ಲೇರ. ಅಂಡ ನಮ್ಮ ಪಿರೌಡು ಒಂಜಿ ವರ್ಗ ಈ ಕಂಬಳದ ಕಂಬಳ ಉಂತಾವುಡು ಪನ್ಪಿನ ಕೆಲಸ ಮಲ್ತೊಂದುಲ್ಲೇರು ಪನ್ಪಿನ ನಿಪ್ಕಿಲ್ನ ಜಾಗೃತಿ ಉಪ್ಪಾಡು. ನಿರಂತರವಾದ ಹೈಕೋರ್ಟ್ ಎಂಗುಲು ಹೋರಾಟ ಮಲ್ತೊಂದುಲ್ಲ. ಹೈಕೋರ್ಟ್ಗಳ ವಕೀಲರ ನಿಗುಲ್ ಪೂರ ಪೇಪರ್ ತೂವೊಂದುಲ್ಲಾರು. ಇದು ಬೆಂಗಳೂರದ ಕಂಬಳಾವರೆ ಬಲ್ಲಿ, ಇದು ಊರುಡ್ದು ಬೇತಗಡೆ ಕಂಬಳಾವರೆ ಬಲ್ಲಿ, ಇದು ಬೇತೆ ಬೇತೆ ರೀತಿಡ್ ಕಂಬಳಗೆ ಹಿಂಸೆ ಕೊರೊಂದುಲ್ಲೇರು ಪನ್ಪಿನದು ನಮ್ಮ ಮಾನ್ಯ ನ್ಯಾಯಾಲಯಕ್ಕೂ ತೆರಪಾವೊಂದುಲ್ಲೇರಿ. ಯಾನು ನಿಗಲ್ಡ ಅತ್ಯಂತ ಕಳಕಳಿದ ಮನವಿ ಮಲ್ತೊಂದುಲ್ಲ. ಸರ್ಕಾರ ನಂಗೆ ಕೆಲವು ಕಟ್ಟುಪಾಡನ್ನು ಮಲ್ತದೆ ಕಂಬಳಗೆ ಅನುಮತಿ ಕೊಡ್ತೀರಿ. ನಮ್ಮ ಅವೇನು ಒವೇ ರೀತಿ ನಿರ್ಲಕ್ಷ್ಯ ಮಲ್ಪಂದೆ ನಮ್ಮದ ಆಯ್ನಾತ್ ಪೂರನ್ನ ನಮಕ್ ಅವೇನು ಸರಿ ಮಲ್ತೊಂದು ಪೋರ ಸಾಧ್ಯ ಅಜ್ಜಿ. ಅಂಡ ಅಜ್ಪ ಪರ್ಸೆಂಟ್ ಅಂಡಲ ಸರಿ ಮಲ್ಪನಂಚಿನ ವ್ಯವಸ್ಥೆಯನ್ನು ಮಲ್ತಿಜಿಂದ ಅಂಡ ದುಂಬದ ದಿನೊಟ್ಟು ನಂಗೆ ತೊಂದರೆ ಆಪಿನಂಚಿನ ಪರಿಸ್ಥಿತಿ ಉಂಟು. ನಿಗುಲು ಮಾತಿರಲ ಈ ಬಗ್ಗೆ ಎಚ್ಚರದೀದು ಸಮಯ ಪಾಲನೆ ಮಲ್ತದೆ. ಇದು ನಮ್ಮ ಸ್ಕೈವೇ the Ratnakar ವಿಶೇಷ ಆವಿಷ್ಕಾರ ಮಲ್ತದೆ. ಸಮಯದ ವ್ಯವಸ್ಥೆ ನಾವು ಗಂತಡು ಮಲ್ತೇರಿ. 2 ಮಿನಿಟ್ ಅನಗತ್ಯ ವಿಳಂಬ ಎಂಗುಲು ಎರು ಬುಡ್ಪಿನಾಕಲೆಗಿಲ್ಲ ಮಾದಾದ ಬುಡ್ಪಿನಾಕಲೆಗಿಲ್ಲ ಲೆತ್ತದು ಭಾಸ್ಕರ್ ಕೋಟೆಯನ್ನ ನೇತೃತ್ವಡು ಶಿಸ್ತು ಸಮಿತಿದ ಕಕ್ಕೆ ಪದ ಬೆರಂಗಾಲ್ ಬಾಬು ತನೇಪ ಗೌಡರಿಗೆ ವೀರಕರೆ ನಾರೆಗುತ್ತು ಬೋಳಿಯರ್ ಸಂತೋಷ್ ಕುಮಾರ್ ರೈಕಳಿಗೆ ವಿಕ್ರಮಕರೆ. ವೀರಕರೆತ್ತ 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 ವೀರಕರೆಟ್ ಬತ್ತನ ಕಕ್ಕೆ ಪದವು ಪೆರಂಗಾಲ ಬಾಬು ತನೇಪ ಗೌಡರ ನೆರಳು 12:03 13:46. ಹಲೋ ಇದು ಎರುತ್ತ ಯಜಮಾನರುಗಳು ತೀರ್ಪುಗಾರನಕುಲು ಮಾತೆಲ್ಲ ಸೇರಿ ಬೋಳಾರ ತ್ರಿಶಾಲ್ಕೆ ಬುಜರ ಗಣಪಲ ಇದ್ರು ವೀರ ಕರೆಡ್ತಾರ ಒಂದು ನೀರ್ ನೀರ್ ತೂಪನಗ್ಲಿ ಬರಡೆ ಅಣ್ಣ, ನೀರ್ ತೂಪನಗ್ಲೆ ಗಿರೀಶ್ ಶಿಸ್ತು ಜನಾರ್ದನ್ ನಾಯ್ಕರು ಒಂದು ಪುಸ್ತಕನೇ ಜನಾರ್ದನ್ ನಾಯ್ಕರು ಅವರ ನಿಶಾನ ತಡೆ ಸರಿಯಾದ ತೂದು ನಿಗುಲು ಕಂಬಳ ಸಮಿತಿಗೆ ಸಹಕಾರ ಮಲ್ಪುಲೆ. ಮಾತಿರಲ ನಮ್ಮ ಕಂಬಳ ಕೂಟ ಬಂದಾಗ ನಮ್ಮ ಒಂದು ಕುಟುಂಬ ಐತಿ ಲೆಕ್ಕ ಆಯ್ತು. ಒವ್ವೇ ರೀತಿದ ಏರ್ಲ ಮಿತ್ತು ತೀರ್ಥ ಪನ್ಪಿನಜ್ಜಿ ಇದು ಬಡವೆ ಬಲ್ಲಿದೆ ಜಾತಿ ಪಕ್ಷ ಭೇದ ದಾಂಚಿನ ಒಂಜಿ ಕ್ರೀಡೆ ಇತ್ತಂಡ ಕಂಬಳ. ಈ ಕಂಬಳದ ಮೆರುಗುನು ನನಾತಿ ಎತ್ತರಗು ಕೊಂಡ್ರೆ ನಮ್ಮ ಮಾತಿರ್ಲ ಒಂಜಾದ ಸಾಕಾರ ಮಲ್ಪುಗ ಸರ್ಕಾರಗಳು ತಿಕ್ಕುನಂಚಿನ ಅನುದಾನ ಇನ್ನು ಪ್ರತಿ ಕಂಬಳಗುಲ 5 ಲಕ್ಷ ರೂಪಾಯಿ ಅನುದಾನ ಕೊರಡು ಒಂದು ನಮ್ಮ ಸರ್ಕಾರಗೂ ಮನವಿ ಮಲ್ದ ಪೋಯ್ ಸರ್ತ ಅನುದಾನ ನಂಗೆ ತಿಕ್ಕದು. ಈ ಸರಿ ಬಜೆಟ್ ಡೇ ಘೋಷಣೆ ಮಲ್ತದೆ. ಮಾತ ಕಂಬಳಗಳ ಅನುದಾನ ಕೊರಪಿನ ಬಗ್ಗೆ ಈ ಕರಾವಳಿ ಭಾಗದ ಮಾತ ಶಾಸಕರ ನಕಲಿಗೆ ಸಂಸದರ ನಕಲಿಗೆ ಮನವಿ ಮಲ್ದ ಭಾರತ ಸರ್ಕಾರಗಳ ನಮ್ಮ ಕಂಬಳಗೂ ವಿಶೇಷವಾಗಿ ನಂಚಿನ ಮಾನ್ಯತೆ ಕೊರಡು ಪನ್ಪಿನ ಒಂಜಿ ವಿಚಾರನ್ಲ ಕ್ರೀಡಾ ಇಲಾಖೆಗೆ ತೆರಪಾದ ಅಂಚಾದ ಭಾರತ ಸರ್ಕಾರ ಕರ್ನಾಟಕ ಸರ್ಕಾರ ರಡ್ಡು ಸರ್ಕಾರಲ ನಮಕ್ ಬೆರಿಸಾಯದ ಉಂಡು. ಇನಿ ಕರ್ನಾಟಕ ಸರ್ಕಾರದ ಅಡ್ವೊಕೇಟ್ ಜನರಲ್ ಶಶಿಕಿರಣ್ ಶೆಟ್ರು ಬಾರಿ ಪೊರ್ಲುಡು ಹೈಕೋರ್ಟ್ಗೂ ಮನವರಿಕೆ ಮಲ್ತು ಕೊಡ್ತೇವೆ. ಕಂಬಳ ಕೇವಲ ತುಳುನಾಡಿಗೆ ಮಾತ್ರ ಸೀಮಿತ ಇಡೀ ದೇಶದ ಇನಿ ಕಂಬಳ ಆವಡು ಪನ್ಪಿನ ಇರಾದೆ ವ್ಯಕ್ತಪಡಿಸಾದೇರಿ. ಅಂಚಾದ ಕಂಬಳ ಒಂದು ತುಳುನಾಡದ ಹಿರಿಮೆನು ಇಡೀ ದೇಶೋಡು ತೆರ್ತು ತೋಜವನ ಕ್ರೀಡೆ ಪನ್ಪಿನ ಇದು ನಮ್ಮ ಹೈಕೋರ್ಟ್ಗೂ ತೆರ್ಪಾದೇರಿ. ಅಂಚಾದ ನಮ್ಮ ಮಾತೆರ್ಲ ಈ ಕ್ರೀಡೆಗೆ ಏತ್ ಗೌರವ ಉಂಡ ಆ ಗೌರವವನ್ನು ವರ್ಪಾದ ಕೊರಪಿನಂಚಿನ ಕೆಲಸವನ್ನು ನಮ್ಮ ಮಾತೆರ್ಲ ಕೂಡ್ದು ಮಲ್ಪುಗ ಅಂದು ಪಣಂದು ನಿಗಲೆ ಮಾತೆರೆಲ್ಲ ವಂದಿಸಾದೆ. ವಿಶೇಷವಾದ ನಮ್ಮ ಬಂಟ್ವಾಳದ ಈ ಸಿದ್ಧಕಟ್ಟೆಡು ವರ್ಮ ತಿಂಗಳು ಮೂಜಿ ಕಂಬಳ ಒಂದೊಂದು ವಿಶೇಷತೆ. ಪೋಯ್ ಸರಿ ಒಂಜೇ ದಿನ ರಡ್ಡು ಕಂಬಳಾಂಡು ಎಂಗುಲು ಭಾರಿ ಪ್ರಯತ್ನ ಮಲ್ತ ಬಾತ ರೀತಿಡ್ಲ ಮನವರಿಕೆ ಮಲ್ತ ಹಿರಿಯರ್ನ ಪೂರ ಸೇರ್ದು ಒಂಜಿ ಸಂಧಾನ ಮಲ್ಪರೆ ಪೋಯ. ತ್ರಿಶಾಲ್ ಕೆ ಪೂಜಾರನ ಕಣಪಲಾಯ್ದ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಬೋಳಾರ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಕಣಪಲಾಯ್ದರು. ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟನ ಕಣಪಲಾಯ್ದಿರ್ಲು ವಿಕ್ರಮ ಕರಡಿ ತಾರ ಒಂದುಲಿರು. ನನ್ನ ಬೇತೆ ಬಲ್ದಾಗಲು ಉಲ್ಲೇರ ಸುದೀಪರೇ ಬೇತೆ ಒಂಜಿ ಬಲ್ದಾಗಲು ಉಲ್ಲೇರು ಬತ್ತೇರು ಡೆಡ್ಡೆ ನೀರು ತೂಬನಗಲೆಗ್ ಅದೇ ಅಂಚಿಂಚಿ ಬೋಬನಂಚಿನ ಬೇಲೆ ಬರುಂಡು ಒಟ್ಟುಗೆ ಬತ್ತಂಡ ಬಾರಿ ಬಂದು. ಇದು ನಮ್ಮ ಕೊಡಂಗೆಲ ಅಜ್ಜನೆ ಮುರಣಿ ಒಂಜಿ ಮೂಲು ರೋಟರಿದಾಕುಲ್ಲು ಒಂಜಿ ಕಂಬಳ ಮಲ್ತಿತ್ತೆ ರೈಕಲೆ ಅನ್ ಬತ್ತಿತ್ತೆ ಮುರ ಎಲ್ಲಂಜಿ ಒಕ್ಕಾಡಿಗೋಳಿಡ್ಲ ಕಂಬಳ ರಕ್ಷಿತ್ ಶ್ರೇಷ್ಠನ ನೇತೃತ್ವಡ್ಲ ನಡಪರುಂಡು. ಇಂಚ ಕಂಬಳ ಪೊರ್ಲಗಂಟೆಡು ಮಾತೆರ್ಲ ಸಹೋದರತ್ವಡು ಕಂಬಳ ನಡಪುಲೆಕ್ಕ ಆವಡು ಎಂದು ನಾನು ಆಶಿಸ ಒಂದು. ಇನಿ ನಮ್ಮ ಸಂದೀಪ್ ಶೆಟ್ಟರು ಪಂಡಿರಿ ಎಲುತ್ತ ಯಜಮಾನ್ರಕುಲು ಎರು ಉಡುಪಿನಕುಲು ಎರುತ್ತ ಮಾದಾ ಉಡುಪಿನಕುಲು ಮಾತೆರ್ಲ ಎಡ್ಡ ರೀತಿಯ ಸಹಕಾರ ಮಲ್ತೊಂದುಲ್ಲೆರಿ. ಕಂಬಳ ಭಾರಿ ವೇಗವಾದ ನಡತೊಂದುಂಡುಂದು ನಿಖಲಿಗೆ ಅಭಿನಂದನೆಯನ್ನು ಸಲ್ಲಿಸಾವೆ. ನಮ್ಮ ತೀರ್ಪುಗಾರನಕುಲು ನಮ್ಮ ಮಾತ ಕಂಬಳದ ಮಾತ ಏರೇರು ಸೇವೆ ಮಲ್ತೊಂದುಲ್ಲೆರ ಆಕಲು ಪೂರ ಎಡ್ಡ ರೀತಿಡು ಆ ಕೆಲಸವನ್ನು ಮಲ್ತೊಂದುಲ್ಲೆರಿ. ಅಗಲಿಗೆ ಕಂಬಳ ಸಮಿತಿದ ಪರವಾದಿಯನ್ನು ಕೊಡೋರ ಅಭಿನಂದನೆಯನ್ನು ಸಲ್ಲಿಸ ಒಂದು. ನಾವು ಮಾತೆರ್ಲ ಈ ಕಂಬಳಗು ನನಾತ್ ಸಹಕಾರ ಮಲ್ಪನಂಚಿನ ಕಾರ್ಯಕ್ರಮವನ್ನು ಪಾಡೋನು ಪನೊಂದು ಎನ್ನರೆಡ್ಡು ಪಾತ್ರನು ಮುಕ್ತಾಯ ಮಲ್ತೊಂದುಲ್ಲೆ. ಜೈ ಕಂಬಳ. ಮಾತ ಧರ್ಮದಕುಲ ಪ್ರೀತಿ ಮಲ್ಪುಣ ಕ್ರೀಡೆ ಕಂಬಳ. ಒಂಜಿ ಅಧ್ಯಕ್ಷರಾದ ಮೇರಮಜಲ್ ಮಿಷನ್ ಗಾಡ್ವಿನ್ ವಾಜರ್ನ ಕಣಪಲಾಯ್ದಿರ್ಲು ವೀರ ಕರೆಟ್ ತಾರಂದುಲ್ಲೆ. ವಿಕ್ರಮ ಕರೆಟ್ ಕಾಂತಾವರ ಬೆಲ್ಲಾಡಿ ಬಾಬಾ ಅಶೋಕ್ ಶೆಟ್ಟನ ಕಣಪಲಾಯ್ದಿರ್ಲು ವೀರ ಕರೆಟ್ ಮೇರಮಜಲ್ ಮಿಷನ್ ಗಾಡ್ವಿನ್ ವಾಜರ್ನ ಕಣಪಲಾಯ್ದಿರ್ಲು. ಅಧ್ಯಕ್ಷರಾದ ಡಾಕ್ಟರ್ ಬೆಳಪು ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ರು. ದೇವಿಪ್ರಸಾದ್ ಶೆಟ್ರೆ ನಿಕುಲ ಮಲ್ತಿನ ಈ ಕಾನೂನು ಪಾಲನೆ ಇನಿತ ಕಂಬಳೋಡು ಭಾರೀ ಪೊರ್ಲು ನಡತನ ಸಮಯನು ಅವಳು ಎರುವುಡುಪುನಕುಲ್ಲ ಮೂಲು ತೀರ್ಪುಗಾರನಕುಲ್ಲ ಒಂಜಿ ಆದೇಶ ಪೊರ್ಲುಡು ಕೊರೊಂದು ಐನು ವ್ಯವಸ್ಥಿತವಾದ ಮಲ್ತದೇರು. ಬಹುಶಃ ಐನಾತ ಬೇಗ ಈ ಕಂಬಳ ಮುಗ್ಗಿಂಡು ಪನ್ಪುನ ಭರವಸೆ. ಕಾಂತಾವರ ಬೇಲಾಡಿ ಬಾಬಾ ಅಶೋಕ್ ಶೆಟ್ಟನ ಕಣಪಲಾಯ್ದ. ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕಣಪಲಾಯ್ದಲ್ಲ. ಕಾಂತಾವರ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕಣಪಲಾಯ್ದಲ್ಲ. ಮರೋಡಿ ಕೆಳಗಿನ ಮನೆ ಏತೇತ್ ಪಾಸಾಂಡ್ ಹೃದಯಪೂರ್ವಕವಾದ ಸ್ವಾಗತ. ಬೇಲಾಡಿ ದಕಲ ರಡ್ಡು ಪಾಸಾಂಡ್ ಮೇರ ಮಜಲ್ ದಕಲ ಇಡಿ ಮೂಜಿ ಪಾಸಾಪುಂಡು ಇಡೀಗ ಅಂದು. ಎಂಗಲ ವೇದಿಕೆಡು ರಾಯ್ ಗ್ರಾಮ ಪಂಚಾಯತ್ದ ಅಧ್ಯಕ್ಷರಾಯನ ಸಂತೋಷ್ ಕುಮಾರ್ ರಾಯ್ ಬೆಟ್ಟುಲ್ಲೇರು ಅರೆನು ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಅರೆಗೆ ಶಾಲು ಪಾರದ ಮಾನಾದಿಕೆ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲೆ. ರಾಯ್ ಗ್ರಾಮ ಪಂಚಾಯತ್ ಮಾಜಿ ಅಧ್ಯಕ್ಷರಾಯನ ಶ್ರೀಮಾನ್ ಹರೀಶ್ ಆಚಾರ್ಯರು. ಕನಪಲ ಇದಾಗಲ್ಲ ಕೆಲವೆರಡ ನನ್ನೆಲ್ಲ ರಡ್ ರಡ್ ಪಾಸ್ ಉಂಡು. ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಕೆಲ ರಡ್ಡು ಪಾಸ್ ಉಂಡು, ಕೆಲ ಜನ ಮೂಜಿ ಪಾಸ್ ಉಂಡು. ಅಂದು ಈ ಕಾರ್ಯಕ್ರಮದ ಅಕೇರಿಡು ಕನಪಲ ಇದು ವಿಭಾಗದ ಸ್ಪರ್ಧೆ ಮೂಜಿ ಗಂಟೆದಲ್ಲೇ ಮುಗಿಪೊಡೊಂದು ಬಂತ. ಧನ್ಯವಾದ. ಆಜಿ ಗಂಟೆಗೆ ಕನಪಲ ಎರ್ಲು ಜೌದ ಅಂದು ಅಲೆಕೋಡು 9 ಗಂಟೆಗೆ ಮುಗ್ಯೋಡಿ ಇತ್ತಂಡು. ಮುಗ್ಗೊಡಿತುಂಡು. ಈ ಕಾರ್ಯಕ್ರಮದ ಉಪಸ್ಥಿತ ಇಪ್ಪುನಂಚಿನ ರಾಜೇಶ್ ಎಂ ಪೂಜಾರಿ ಕುಂಜಾಡಿ ಗಾಡಿ ಮನೆ ಮೇರೆನ ಆತ್ಮೀಯವಾದ ಸ್ವಾಗತಿಸವಂದಲ್ಲ. ಮೇರೆಗೆ ಕಂಬಳ ಸಮಿತಿದ ಅಧ್ಯಕ್ಷರಾಯನಂಚಿನ ಸಂದೀಪ್ ಶೆಟ್ಟರ್ ಶಾಲ್ ಪಾಡ್ದು ಗೌರವಿಸೋಡು ಬಂದು ಕೇನೊಂದಿಲ್ಲ. ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಸಿದ್ಧಕಟ್ಟೆ ಕೊಡಂಗೆ. ಈ ಕಂಬಳ ಹೇಳಿದ್ರೆ ತುಳುನಾಡಿನ ಐತಿಹಾಸಿಕ ಮತ್ತು ಪಾರಂಪರಿಕವಾದ ವಿಷಯಗಳು ಬಂದಾಗ ಇಲ್ಲಿನ ಕಲೆ ಮತ್ತು ಸಂಸ್ಕೃತಿಯನ್ನು ಬಿಂಬಿಸುವಂತಹ ಐತಿಹಾಸಿಕ ಸಾಂಸ್ಕೃತಿಕ ಕ್ರೀಡೆಯೇ ಕಂಬಳ. ಪ್ರಾಣಿ ಜೀವನ ಮತ್ತು ಮನುಷ್ಯ ಜೀವನಗಳ ಮಧ್ಯೆ ಇರತಕ್ಕಂಥ ಅವಿನಾಭಾವ ಸಂಬಂಧವನ್ನು ವ್ಯಕ್ತಪಡಿಸುವಂತಹ ಸಾಂಸ್ಕೃತಿಕ ಕ್ರೀಡೆ ಹೇಳಿದರೆ ಅದು ಕಂಬಳ. ತಾನು ಸಾಕಿದ ಮೂಕ ಪ್ರಾಣಿಯಲ್ಲಿ ತನ್ನ ಶಕ್ತಿ ಪ್ರದರ್ಶನಕ್ಕೆ ಯೋಗ್ಯವಾದ ಜಾಗ ಅಂತ ಹೇಳಿದರೆ ಅದು ಕಂಬಳ. ಮೂಕ ಪ್ರಾಣಿಯೊಂದು ತನ್ನ ಶಕ್ತಿ ಮತ್ತು ಯುಕ್ತಿಗಳನ್ನು ಉಪಯೋಗಿಸಿಕೊಂಡು ತನ್ನ ಯಜಮಾನನ ಹೆಸರುಗಳನ್ನು ರಾಜ್ಯ ಮಟ್ಟ, ರಾಷ್ಟ್ರಮಟ್ಟ, ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಮಿನುಗುವ ತರ ಮಾಡುವಂತಹ ಒಂದು ಸಾಂಸ್ಕೃತಿಕ ಕ್ರೀಡೆ ಹೇಳಿದರೆ ಅದು ಕಂಬಳ. ತಾನು ಸಾಕಿದ ಪ್ರಾಣಿಗಳಲ್ಲಿಯೂ ದೇವರನ್ನು ನೋಡುವಂತಹ ಸಾಂಸ್ಕೃತಿಕ ಕ್ರೀಡೆ ಹೇಳಿದರೆ ಅದು ಕಂಬಳ. ತುಳುನಾಡಿನ ಸಂಸ್ಕೃತಿಯನ್ನು ಜಗದುದ್ದಕ್ಕೂ ಜಗದಗಲಕ್ಕೂ ಜಗದ್ವ್ಯಾಪಿಯಾಗಿ ಪ್ರಸರಿಸಿದಂತಹ ಸಾಂಸ್ಕೃತಿಕ ಕ್ರೀಡೆ ಹೇಳಿದರೆ ಅದು ಕಂಬಳ. ಒಂದು ಬಾರಿ ನೋಡುವ ಎಂದು ಮನ ತಪ್ಪಿಸುವಂತಹ ಸಾಂಸ್ಕೃತಿಕ ಕ್ರೀಡೆ ಹೇಳಿದರೆ ಕಂಬಳ. ಒಂದು ಬಾರಿ ನೋಡಿದರೆ ಮತ್ತೆ ಮತ್ತೆ ನೋಡುವುದರೊಂದಿಗೆ ಜನ ಮನರ ಮನ ದಾಳದಲ್ಲಿ ಮರೆ ಸಾಂಸ್ಕೃತಿಕ ಕ್ರೀಡೆ ಹೇಳಿದರೆ ಮಿಷನ್ ಗಾಡ್ವಿನ್ ವಾಜರ್ನ ಗಣಪಲದಲ್ಲೋ ವೀರ ಕರಡು ಬರದಿಪ್ಪನ ಮೇರ ಮಜಲು ಮಿಷನ್ ಗಾಡ್ವಿನ್ ವಾಜರ್. ಹಲೋ ಸಾಲದಿರಲು ಕಾರ್ಕಳ ನೆಕ್ಲಾಜಿ ಗೊತ್ತು ಪ್ರವೀಣ್ ಪ್ರದೀಪ್ ಕೋಟಿ ಅಂಡರ್ನಲ್ಲಿ ವಿಕ್ರಮ ಕರೆ. ಬೆಳ್ಳಾರ ಕುಂಟುಪಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನಲ್ಲಿ ವೀರ ಕರೆ. ವೀರಕರೆ ಬೆಳ್ಳಾರಿ ಕುಂಟುಪೋಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರಿಗೆ ವಿಕ್ರಮ ಕರೆ. ಕಾರ್ಕಳ ನೆಕ್ಲಾಜಿ ಗೊತ್ತು ಪ್ರವೀಣ್ ಪ್ರದೀಪ್ ಕೋಟಿ ಅಂಡರ್ನಲ್ಲಿ. ಸಭಾ ಕಾರ್ಯಕ್ರಮದ ಅಂತಿಮ ಹಂತವೇ ಧನ್ಯವಾದ ಕಾರ್ಯಕ್ರಮ. ಈ ಧನ್ಯವಾದ ಕಾರ್ಯಕ್ರಮದಲ್ಲಿ ಈ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಾಡಿದಂತಹ ಶ್ರೀ ರಮಾನಾಥ ರೈ ಅವರಿಗೆ ಅವರ ಅನುಪಸ್ಥಿತಿಯಲ್ಲಿ ಆತ್ಮೀಯವಾಗಿ ಧನ್ಯವಾದಗಳನ್ನು ಹೇಳ್ತಾ ಇದ್ದೇವೆ. ಹಾಗೂ ಕೊಟ್ಟದ್ದು ನನ್ನದಲ್ಲ, ಕೊಡಿಸಿದ್ದು ನನ್ನದಲ್ಲ, ಗಳಿಸಿದ್ದು ನನ್ನದಲ್ಲ, ಉಳಿಸಿದ್ದು ನನ್ನದಲ್ಲ, ಗಳಿಸಿ ಉಳಿಸಿದ್ದರಲ್ಲಿ ನಾನು ಏನಾದರೂ ಕೊಟ್ಟಾಗ ಕೊಟ್ಟಂತ ವ್ಯಕ್ತಿ ಪಟ್ಟಂತ ಖುಷಿ ನನ್ನದು ಹೇಳುವ ರೀತಿಯಲ್ಲಿ ಈ ಕಂಬಳಕ್ಕೆ ನನ್ನಿಂದಾಗುವ ಸಹಾಯ ಮಾಡುತ್ತೇನೆ ಹೇಳುವುದಲ್ಲದೆ ತನ್ನ ಮಾತಿನ ಮುಖಾಂತರವೇ ನಮ್ಮ ಕಂಬಳ ಸಮಿತಿಗೆ ಒಂದು ಗಜಬಲವನ್ನು ನೀಡಿದಂತಹ ಅಂತಾರಾಷ್ಟ್ರೀಯ ಖ್ಯಾತಿಯ ಆಧ್ಯಾತ್ಮಿಕ ಜ್ಯೋತಿಷ್ಯರಾದಂತಹ ಡಾಕ್ಟರ್ ಎಂ ಜೆ ಪ್ರವೀಣ್ ಭಟ್ ಅವರಿಗೆ ಕಂಬಳ ಸಮಿತಿಯ ಪರವಾಗಿ ಹೃತ್ಪೂರ್ವಕವಾಗಿ ಧನ್ಯವಾದಗಳು ಸೂಚಿಸ್ತಾ ಇದ್ದೇನೆ. ಹಾಗೂ ಈ ಕಾರ್ಯಕ್ರಮದ ಕೇಂದ್ರ ಬಿಂದುವಾದಂತಹ ಖ್ಯಾತ ಸಂಗೀತ ನಿರ್ದೇಶಕರಾದ ಗುರುಕಿರಣ್ ಅವರನ್ನು ಕೂಡ ಈ ಕಾರ್ಯಕ್ರಮದಲ್ಲಿ ಅವರ ಅನುಪಸ್ಥಿತಿಯಲ್ಲಿ ಧನ್ಯವಾದಗಳನ್ನು ಹೇಳ್ತಾ ಇದ್ದೇನೆ. ಹಾಗೂ ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತ ಇರತಕ್ಕಂಥ ಶಿವಮೊಗ್ಗ ಕಂಬಳ ಸಮಿತಿಯ ಅಧ್ಯಕ್ಷರಾದಂತಹ ಲೋಕೇಶ್ ಶೆಟ್ಟಿ ಮುಚ್ಚೂರು, ಜಿಲ್ಲಾ ಕಂಬಳ ಸಮಿತಿಯ ಅಧ್ಯಕ್ಷರಾದ ಬಳಪು ದೇವಿ ಪ್ರಸಾದ್ ಶೆಟ್ಟಿ ಧನ್ಯವಾದಗಳನ್ನು ಹೇಳ್ತಾ ಇದ್ದೇನೆ. ಹಾಗೂ ಈ ಮುಂಭಾಗದ ಎಡ ಮತ್ತು ಬಲಗಳಲ್ಲಿ ಆಸೀನರಾಗಿರತಕ್ಕಂತಹ ಎಲ್ಲಾ ಕಂಬಳದ ಹಿತೈಷಿಗಳು, ಕಂಬಳದ ಪೋಷಕರು, ಕಂಬಳದ ಪ್ರೇಕ್ಷಕರುಗಳಿಗೂ ಕೂಡ ಧನ್ಯವಾದಗಳನ್ನು ಹೇಳುವುದರೊಂದಿಗೆ ವೀರ ವಿಕ್ರಮ ಕಂಬಳ ಸಿದ್ಧಕಟ್ಟೆ ಕೊಡಂಗಿಯ ಅತೀವವಾದ ಆಸಕ್ತಿಯಿಂದ ಸಿದ್ಧಕಟ್ಟೆ ಕೊಡಂಗಿ ಕಂಬಳದ ಮೇಲಿನ ಪ್ರೀತಿಯಿಂದ ಬಂದಂತಹ 166 ಧನ್ಯವಾದಗಳು. ಸೂಚನೆ ಕೊರಡು ಅಶ್ವತ್ರೆ ನಾಯರ್ ಪಗರಿ ಕೂಡ್ಲೆ ರಡ್ಡು ಪಾಲ್ದಾಗಲ ಪಗರ್ದಿ ಕೂಡ್ಲೆ ಇಡೀ ಒಂಜಿ ಸೂಚನೆ ಕೊರಡು ಅಲ್ಪಡ್ದು ಸಮಯ ಪ್ರಾರಂಭ. ಸರಿ ಸರಿ ಸರಿ. ಕಾರ್ಕಳ ನೆಕ್ಲಾಜಿ ಗೊತ್ತು ಪ್ರವೀಣ್ ಪ್ರದೀಪ್ ಕೋಟಿ ಅಂಟರ್ನೆರ್ಲು ವಿಕ್ರಮ ಕರೆಟ್ ವೀರ ಕರೆಟ್ ಬೆಳ್ಳಾರಿ ಕೊಂಟಿಪೊನ್ನೆ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನೆರ್ಲು ರಡ್ಡು ಪಾಲ್ದಾಗಲ ಬಿಡ್ರನೆ ಕಂಬಳ ಸಮಿತಿದ ಪರವಾದ ಉಂತಲೆ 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 ನಡಪ್ಪ ವರ್ಚಿ ಉಂತಲೆ ದುಮ್ಮ ದುಮ್ಮ ಪತೊಂದು ಮಂಡ ಆಪುಜಿ ಒಂದು ಉಂತವರ ಪನ್ನೆರಡು ಉಂತವಡು ರಡ್ಡು ಪಾಲ್ದಾಗಲ ಬಲೆ ಪಿರಬಲೆ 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 ನಿಕಲ ಪಿರಮಲ್ ಪ್ಲೇ ಅಣ್ಣ ನೆತ್ತ ಬಿರುತ್ತೆ ಸಾಲದಕಲ ಬತ್ತೆರ ಸಿದ್ದಕಟ್ಟೆ ಪಡುಮದಕಲ್ಲ ಬಳ್ಳಮಂಜ ಕಾರಂದೂರು ದಕ್ಕಲು ಬತ್ತಾರ? ಸಿದ್ದಕಟ್ಟೆ ಪಡುಮದಕಲ್ಲಾರ ಬಳ್ಳಮಂಜ ದಕ್ಕಲು ಬತ್ತಾರಣ? ಆಯ್ತಾ ಬೇರೆಕ್ ಮೊಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಣಿರಲ್ಲ ಪದವು ದಂಬಿದಾರು ಜಯೇಶ್ ಶೆಟ್ಟರ್ನೆರ್ಲು ಅಣ್ಣ ನಿಗಲ ತಯಾರದ ಬರಡು. ನಾವರದ ಮಲ ವಿಭಾಗದ ಸಾಲದ ಬೇರೆಕೆ ನಾವರದ ಎಲ್ಲಿ ಎರಡನ ಸಾಲು ನಾವರದ ಎಲ್ಲಿ ಸಾಲದ ಬೇರೆಕೆ ಬಲ್ಲುದ ಎಲ್ಲಿ ಎರಡನ ಸಾಲು ಬಲ್ಲುದ ಎಲ್ಲಿಯ ಸಾಲದ ಬೇರೆಕೆ ಬಲ್ಲುದ ಮಲ್ಲ ಎರಡನ ಸಾಲ ಅತೆ ಈ ಮಧ್ಯೋಡು ಆ ನಾವರದ ಮಲ್ಲ ಒಂಜಿ ಸಾಲ ಅವರ ಉಂಡು ಉಂಡತೆ ಆ ಒಂಜಿ ರೌಂಡ್ ಬರೋಡತೆ ಅಂದ ಅಂದ ರೋಟರಿ ಕ್ಲಬ್ ದ ಕಂಬಳ ಸರಿ. ಬೈದೇರು ಇನಿತ ಕಂಬಳ ಅಣ್ಣ ನಿಕಲು ಉಂತವರ ಪನ್ನಡೆ ಉಂತವಡು ನಿಕಲು ನಡಪ ಒಂದು ಪೊತ್ತೊಂಬೊಂಡ ಆಪುಜಿ ಒಂದು ಉಮೇಶ್ ಕುಮಾರ್ ಮೇರನ ದಯದಿದು ಒಂತ ಸಹಕಾರ ಕೊರ್ಲೆ ಉಂತವರ ಪನ್ನಡೆ ಉಂತವಡೆ ರಾಘವೇಂದ್ರ ಭಟ್ರು ಶಾಲು ಪಾಡ್ದ ಮಾನಾದಿಗೆ ಮಲ್ಪೊಂದು ವಿನಂತಿ ಮಲ್ತೊಂದುಲ್ಲೆ. ನೆ ಉಂತಲೆ ತುಕ ರೆಡ್ ಬಾಲ್ ತಕಲ ಉಂತಲೆ ಅಡೆ ಉಂತಲೆ ಅಣ್ಣ ಒಂದು ಪ್ರತಿ ಸರ್ತಿ ಉಂತೋಡು ಬಣ್ಣ ನಡಪ ಒಂದು ಪತ್ತೊಂದು ಮೊಂಡ ಆಪುಂಡೆ ಮಿತ್ತು ಟೈಮ್ ಬೂರ್ದುಂಡು ಟೈಮ್ ಬೂರ್ದುಂಡು ಒಂಚೂರು ಸಹಕಾರ ಕೊರಡು ಗಂತಗ ಬನ್ನಗ ಬುಡ್ರ ಆನಗ ಎದುರು ಪತ್ತೊಂದು ಬಂಡ ಆಪುಂಡವ ಉಂತವರಪ್ಪ ನಡೆ ಉಂತವರು ದಯದಿದ್ದೆ ನೆ ಉಂತಲೆ ಅಡಿಗೆ ಉಂತಲೆ ನಿಗು ಲೆಪ್ಲೆನ ಬಲೆ ಎದುರು ಬಲೆ ಲೆಪ್ಪಲೆ ಎಂಕಲ್ನ ಕಂಬಳ ಸಮಿತಿಯ ಗೌರವ ಸಲಹೆಗಾರರನ್ನ ಕೇದಗೆ ವಸಂತ್ ಶೆಟ್ಟರ್ನ ಮಗಲು ಕೃತಿ ಶೆಟ್ಟಿ ಉಪಸ್ಥಿತರಿಲ್ಲರು. ಅರಣ ಸಿದ್ದಕಟ್ಟೆ ಕೊಡಂಗೆ ವೀರವಿಕ್ರಮ ಜೋಡುಗರೆ ಕಂಬಳ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಬರ್ತೊಂದಿಲ್ಲ. ಟೈಮ್ ತೂಲೆ ಇತ್ತ ಬುಡ್ರನೆ ಬರೋಡು ರಡ್ಡ ಬಾಲ್ದಕ್ಲ ಬುಡ್ರನೆ ಬರೋಡು ಡಕ್ಲಾಜ ಗುತ್ತಾಗಲು ವಿಕ್ರಮ ಕರೆಕ್ಟ್ ಬೆಳ್ಳಾರೆ ಕುಂಟು ಬೋಣಿ ಗುತ್ತಾಗಲು ವೀರ ಕರೆಕ್ಟ್ ಕಾರ್ಕಾಲ ನೆಕ್ಲೇಜ್ ಪ್ರವೀಣ್ ಪ್ರದೀಪ್ ಕೋಟೆ ವಿಕ್ರಮ ಕರೆಕ್ಟ್ ಬೆಳ್ಳಾರೆ ಕುಂಟಿಬೋಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟಿನಲ್ಲೂ ವೀರ ಕರೆಕ್ಟ್ ವೀರ ಕರೆತ ವೀರ ಕರೆತ ವೀರ ಕರೆತ ವೀರ ಕರೆಟ್ ಬತ್ತನ ಬೆಳ್ಳಾರೆ ಕುಂಟಿಪೋಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನೆರ್ಲು 13:42 14:12 Nandalike ಕಂಪಟ್ಟು ವಿಕ್ಟರ್ ನರುಣನ ಕಣಪ್ಪಲ ಎದರ್ಲು ವಿಕ್ರಮ ಕರೆಟುಲ್ಲ ಅಣ್ಣ ಟಪಕ್ಕ ಬಿಡ್ಪ ನಿಗಲು ಹಲೋ ವಿದ್ಯಾರ ಕಣಪ್ಪಲ ಎದಕ್ಕಲು ಮಾತಪಾಲದಕ್ಕಲು ಒಟ್ಟು ಬರೋಡೊಂದು ಬಂತನತೆ ಬರೋಡದ್ದು ಬಂತು ನಂದೆ ಅಗಲು ಬರೋಡ್ಲ ಇತ್ತಂಡೆ ಬೇತೆ ಬೇತೆ ಟೈಮ್ ಬತ್ತೆರಡು ದಾದ ಇತ್ತೆ ಸುರುತ ಕಂಬಳ ಬರ್ಪಿ ಕಂಬಳ ಮಗಳು ಚೂರು ಸಾಕಾರ ಇತ್ತೆ ಮಧ್ಯೋಡು ಬೈದೇರು ಸಾಲದ ಮಧ್ಯೋಡು ಬತ್ತಿದೇರು ದಾದ ಮಲ್ಪನು ಇತ್ತ ಟಪಕ ಬಿಡ್ಪ ಮಗಳು ಇತ್ತೆ ಅಗಲ ಮುಗಿಪೋಡಪ್ಪ ಓಡ್ತಾರೆ ನಂದಳಿಕೆ.